ಮಹಿಳಾ ವಿಭಾಗ ಸೋಮನಾಥ ಸೇವಾ ಸಮಿತಿ ಅಂಚನೆ ವರ್ಮ ಮಾಗಣೆ ಸೀಮೆದ ಗುರ್ಕಾರ್ಲೆನ ಸಹಕಾರಡು ನಾಯಿಗೇರ್ ಮೇಲ್ಡೇರ್ನ ಮಾರ್ಗದರ್ಶನಡು ನಡಪೆರೆತದು ನಿಕ್ಲೆನ್ ಮಾತೆರಡ್ಲ ಮೋಕೇಡು ಎದುಕೊಂದಂಚಿನ ಅಮೃತ ಮಹೋತ್ಸವ ಸಮಿತಿದ ಮಾತಾ ಬಂದುಳೆಗ್ ನನವರ ಮೋಕೇಡು ಅಕ್ಲೆಗ್ ಸೋಲೈತದು ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲ ಬಂದುಳೆ ಈ ಒಂಜಿ ಕಾರ್ಯಕ್ರಮದ ಉದಿಪನದ ಲೇಸನ್ ನಮ್ಮ ಒಟ್ಟುಗು ಇತ್ತೇನೆ ಬತದು ಸೇರಿದು ಈ ಕಾರ್ಯಕ್ರಮಗೂ ಒಂಜಾತು ಎಡ್ಡೆಪ್ಪುದ ಮದಿಪು ಕೊರೆಪ್ಪುನ ಮಾತ ಗಣ್ಯ ಬಿನ್ನೆರಣ ಮೋಕೆಡಿ ಎದುಕೊನೊಂದು ಇತ್ತೇನೆ ಈ ಸಮಾಜ ಭವನಡು ಮಾತಾ ವಿಘ್ನನು ಕಳೆವು ನಂಚಿನ ವಿಘ್ನ ನಿವಾರಕ ಮಹಾಗಣಪತಿನ ಒಂಜಿ ಗಣಹೋಮದ ಕಾರ್ಯಕ್ರಮ ನಡತಂಡು ನನ್ನ ಒಂತೆ ಪೊರ್ತುಡು ಈ ಒಂಜಿ ಮಿತ್ತ ಚಾವಡಿಡು ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಮೆರ್ನ ಆಶೀರ್ವಚನದ ಹೊರಟು ಸಬೆತ್ತ ಒಂಜಾತು ಎಡ್ಡೆಪ್ಪುದ ಮದಿಪುದ ಈ ಒಂಜಿ ಕಜ್ಜ ನನ್ನ ದುಂಬತ್ತ ನಡಪೆರಂಡು ಐತ ಒಟ್ಟುಗು ಈ ಕಾರ್ಯಕ್ರಮದ ಉದಿಪನದ ಲೇಸನು ಮಲ್ಪೆರೊಲ್ಲರು ಶ್ರೀ ಹರಿನಾರಾಯಣ ಅಸ್ರಣ್ಯರು ಶ್ರೀ ಕ್ಷೇತ್ರ ಕಟೀಲ್ದ ಪರಮ ಪೂಜ್ಯರು ಈ ಕಾರ್ಯಕ್ರಮದ ಗುರ್ಕಾರ್ಮೇನು ವಹಿಸೋನೆರೊಲ್ಲರು ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ ಉಡುಪಿ ಈ ಒಂಜಿ ಉದಿಪನದ ಸಬೆತ್ತ ಲೇಸದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗು ಪಾಲು ಪಡೆಯರೊಲ್ಲರು ಶ್ರೀ ರವೀಂದ್ರನಾಥ ರೈ ಗುರ್ಕಾರ್ಲು ವ್ಯವಸ್ಥಾಪನಾ ಸಮಿತಿ ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರ ಶ್ರೀ ಮಹಾಬಲೇಶ್ವರ MS ಗುರ್ಕಾರ್ಲು ಕರ್ನಾಟಕ ಬ್ಯಾಂಕ್ ಶ್ರೀ ಸತೀಶ್ ಭಂಡಾರಿ ಡೀನ್ KS ಹೆಗ್ಡೆ ವೈದ್ಯಕೀಯ ಕಾಲೇಜು ದೇರಳಕಟ್ಟೆ ಶ್ರೀ ಜಯರಾಮ್ ಶೆಟ್ರು ಗುರ್ಕಾರ್ಲು ಬಂಟರ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಶ್ರೀಕೃಷ್ಣ ಶೆಟ್ಟಿ ಕೋಟೆಕಾರ ಗುರ್ಕಾರ್ಲು ಕೋಟೆಕಾರ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಶ್ರೀ ವಿಜಯ ಜೆ ಗಟ್ಟಿ ಬಿಕ್ಕರ್ನಕಟ್ಟೆ ಸಿವಿಲ್ ಇಂಜಿನಿಯರ್ ಕುಡ್ಲ ಡಾಕ್ಟರ್ ಹರಿಕಿರಣ್ ಕುಟ್ಟತ್ತಜ್ಜೆ MS ಆರ್ಥೋ ಡಿಪಾರ್ಟ್ಮೆಂಟ್ ಶ್ರೀ SK ಗಟ್ಟಿ ನಿವೃತ್ತ ASI ತಲಪಾಡಿ ಡಾಕ್ಟರ್ ಭರತ್ ಗಟ್ಟಿ ಡಾಕ್ಟರ್ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ನೆಲ್ಲಿಕಾರ್ ಮೂಡಬಿದ್ರೆ ಡಾಕ್ಟರ್ A ನಾರಾಯಣ್ ಪ್ರೊಫೆಸರ್ ಅಜೀಂ ಪ್ರೇಮ್ಜಿ ಯೂನಿವರ್ಸಿಟಿ ಶ್ರೀ ಸುಬ್ರಾಯ ಗಟ್ಟಿ ಹಿರಿಯಾರು ಪಿಲಾರು ಶ್ರೀ KR ಗಟ್ಟಿ ಕೊರಂತೋಡಿ ಶ್ರೀ ನರಸಿಂಹಗಟ್ಟಿ ಕಪಿತಾನ್ಯೋ ಉದ್ಯಮಿಲು ಮೊಕ್ಕಲ ಮಾತ ಕೂಡಾಟಿಕೆಡು ಈ ಒಂಜಿ ಧರ್ಮ ಚಾವಡಿಡು ಧರ್ಮ ಸಭೆ ನಡಪೆರೆತದು ಮಾತೆರ್ಲ ಒಟ್ಟು ಸೇರ್ದಿ ಸಭೆನಿ ಎಡ್ಡೆ ಮಂತದ ಕೊರಡು ಮಧ್ಯಾಹ್ನದ ಪೊರ್ತುಗು ಪೊರ್ಲಕಂಠದ ಅನ್ನಪ್ರಸಾದದ ಸೇವೆದ ಒಟ್ಟುಗು ಮಹಿಳಾ ವಿಭಾಗದ ನೇತೃತ್ವಡು ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ಅಂತಾರಾಜ್ಯ ಮಟ್ಟದ ವಿನೂತನ ವಾಯಿನಂಚಿನ ಒಂಜಿ ಸ್ಪರ್ಧಾ ಕಾರ್ಯಕ್ರಮಲ ನಡಪೆರೆತದು ಮಾತ ನೆರೆಕರೆತ ಬಂಧು ಬಾಂಧವರು ಸಮಾಜದ ಮಾತ ಕಲಾಭಿಮಾನಿಲೆಗ್ ಸಮಾಜದ ಮಾತ ಬಂಧುಳೆಲ್ಲ ಪೊಲದವರ ಯಾನೆ ಗಟ್ಟಿ ಸಮಾಜ ಸೇವಾ ಸಂಘದ ಒಂಜಿ ಪೊರ್ಲಕಂಠದ ನಿಕ್ಲೆಗ್ ಲೆಪ್ಪೋಲೆ ಕೊರಂದುಲ್ಲ ಬಂದುಳೆ ಓಳಿತ್ತಂಡಲ ನಿಕ್ಲನ ಬೇಲೇನು ಮಾತ ಕಜ್ಜೆರ್ದು ಈ ಒಂಜಿ ಸಮಾಜಗೂ ನಿಕ್ಲನ ಆಶೀರ್ವಾದ ಕೊರ್ಲೆ ಈ ಸಮಾಜನ ಬುಳೆಪ್ಪಾಲೆ ಈ ಸಮಾಜದ ಒಟ್ಟುಗೂ ಎಂಕ್ಲೆನ ಉಪ್ಪುಲೆ ಪನ್ಪೆನ ಎಡ್ಡೆಪ್ಪದ ಒಟ್ಟುಗೂ ನನ್ನ ನಡಪು ನಂಚಿನ ಮಾತ ಕಜ್ಜಲಿಲ್ಲ ಪೊರ್ಲಕಂಠಡು ನಡಪಡು ಪನ್ಪಿನ ಎಡ್ಡೆಪ್ಪದ ಒಟ್ಟುಗು ಸ್ವಾಮೀಜಿನ ಎದುಕೊನೆರೆ ಮಾತೃ ಸಂಘದ ಗುರ್ಕಾರ್ಲು ಅಮೃತೋತ್ಸವದ ಸಮಿತಿದ ಗುರ್ಕಾರ್ಲು ಮಾತ ಕೂಟದಕ್ಕಲ್ಲ ಇತ್ತೇನೆ ಈ ಒಂಜಿ ಚಾವಡಿದ ಎದುರದ ಒಂಜಿ ಮುಂದಾಲಿಕೆಡು ಮಾತ ಒಟ್ಟು ಸೇರಂದೇರು ಸ್ವಾಮೀಜಿಲು ಈ ಒಂಜಿ ಕಜ್ಜೋಡು ಸೇರಂದು ಪರಮ ಪೂಜ್ಯ ಸ್ವಾಮೀಜಿಲೆನ ಶ್ರೀ ಹರಿನಾರಾಯಣ ಅಸ್ರಣ್ಯರ್ನ ಆಶೀರ್ವಾದ ಒಟ್ಟುಗು ಸಬೆತ್ತ ಗುರ್ಕಾರ್ಲು ಕೂಡಾಟಿಕೆದ ಮಲ್ಲ ಗಣ್ಯ ಬಿನ್ನೇರ್ನ ಆಶೀರ್ವಾದಡು ಈ ಧರ್ಮಸಭೆ ನಡಪೆರಂಡು ಅಂಚೆನೆ ಬಂದುಳೆ ಎಲ್ಲೆದ ದಿನತ್ತಾನಿ ಒಂಜಾತು ಎಡ್ಡೆಪ್ಪುದ ಕಾರ್ಯಕ್ರಮದೊಟ್ಟುಗು ಕಾಂಡೆನೆ ಕುಣಿತ ಭಜನೆ ಈ ಒಂಜಿ ಸೋಮನಾಥ 9 ಮಾಗಣೆ ಸೀಮೆ ಗಟ್ಟಿಯವರ ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಮೊಕಲ್ನ ಮುತಾಲಿಕೆಡೆ ನಡಪೆರಂಡು ಐದು ಬೊಕ್ಕ ಧರ್ಮ ಚಾವಡಿದ ಸಭಾ ಕಾರ್ಯಕ್ರಮ ಗೌರವಾರ್ಪಣೆ ನಡಪೆರಂಡು ಅಂಚೆನೆ ಸಮಾರೋಪದ ಸಮಾರಂಭಡು ವೇದಮೂರ್ತಿ ಬ್ರಹ್ಮಶ್ರೀ ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲೆನ ಒಂಜಿ ಶುಭ ನುಡಿತ ಒಟ್ಟುಗಿ ಕಜ್ಜದ ಮಧ್ಯೋಡು ಒಂಜಾತು ಸಮಾಜದ ಬಾಂಧವ್ಯರಿಗೆ ಪ್ರತಿಭಾ ಪುರಸ್ಕಾರ ಯುವಜನ ವಿಭಾಗದ ಮುತಾಲಿಕೆಡು ಪ್ರಶಸ್ತಿ ವಿಜೇತ ಪ್ರಶಂಸಾ ತಂಡ ಕಾಪು ಮುಕ್ಳೆಡ್ದು ಬಲೆ ತೆಲಿಪುಲೆ ಪನ್ಪಿನ ಪೊರ್ಲಕಂಠದ ಒಂಜಾತು ಕುಸಲದ ಎಸಲು ನಿಕ್ಲೆಗೋಸ್ಕರ ಬಂದುಳೆ ಈ ಮಾತ ಕಜ್ಜೋಗುಲ ನಿಕ್ಲು ಭಾಗವಹಿಸಿದು ಸ್ವಜಾತಿ ಬಾಂಧವರಿಗೆ ಕೊರ್ಪುನಂಚಿನ ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ಅಂಚೆನೆ ಮುರಣಿ 2 ವಾರಡು ನಡತಿನಂಚಿನ ಗೊಬ್ಬು ಪಂತದ ಇನಾಮು ಪಟ್ಟುನ ಲೇಸಲ ಈ ಒಂಜಿ ಧರ್ಮ ಚಾವಡಿಡು ನಡಪೆರೆತದು ನನವರ ಮಾತ ಸಮಾಜ ಬಾಂಧವ್ಯರನ್ನ ಪರವಾದ
ಇತ್ತೀಚಿನ ಸಮಾಜದ ಮಾತಾ ಬಂಧುಳೆಗ್ ಸಂಘ ಸಂಸ್ಥೆಲೆಗ್ ಬೆತೆ ಬೇತೆ ಒರುತ್ತ ಒಕ್ಕೂಟದಕ್ಲೆಗ್ ಎಂಕ್ಲು ಮೋಕೆಡು ಲೆಪ್ಪೊಲೆ ಕೊರಂದುಲ್ಲ ನನ್ನ ಒಂತೆ ಪೊರ್ತುಡು ಸ್ವಾಮೀಜಿನ ಆಗಮನದ ಒಟ್ಟುಗು ಈ ಧರ್ಮ ಚಾವಡಿಡು ಧರ್ಮ ಸಭೆ ನಡಪೆರಂಡು ಸರ್ವೆ ಜನ ಸುಖಿನೋ ಭವಂತು. महागणपतिं महागणपतिं मनसा
ಸ್ಮರಾಮಿ ಮಹಾಗಣಪತಿಂ ಮನಸಾ ಸ್ಮರಾಮಿ ವಸಿಷ್ಠವಾಮದೇವಾದಿವಂದಿತ ಮಹಾಗಣಪತಿಂ ಸ್ವಾಮೀಜಿಲು ಸುಬ್ರಹ್ಮಣ್ಯ ಭಟ ಕೊಂಬು ವಾದ್ಯ ಚೆಂಡೆದ ಮೆರವಣಿಗೆದ ಒಟ್ಟುಗು ಸಮಾಜದ ಹಿರಿಯಕ್ಕೆನ ಗಣ್ಯಾತಿ ಗಣ್ಯ ಬಿನ್ಯರ್ನ ಒಟ್ಟುಗು ಮೋಕ್ಷದ ಎಡ್ಡೆಪ್ಪದ ಮದಿಪ್ಪುದ ಒಂಜಿ ಪುರ್ಲನ್ನು ಕೊರಿಯರೆ ಸ್ವಾಮೀಜಿಲು ಈ ಒಂಜಿ ಗಟ್ಟಿ ಸಮಾಜ ಭವನದ ಅರ್ನ ದಿವ್ಯ ಹಸ್ತದ ಒಟ್ಟುಗು ಸಮಾಜದ ಹಿರಿಯ ಬಂಧುಳು ಸ್ವಾಮೀಜಿನ ತುಳುನಾಡ ಸಂಸ್ಕೃತಿದ ಒರಟು ಕಾರಗ ನೀರ್ ಮೈತದ ಮೋಕೆಡು ಎದುಕೊನ್ನಂಚಿನ ಸಂಭ್ರಮ ನಮ್ಮ ಮಾತ ತೂವೊಂದುಲ್ಲ ಬಂದುಳೆ ಬತ್ತಿಂಚಿ ಸ್ವಾಮೀಜಿಲೆಗ್ ಮಹಿಳಾ ವಿಭಾಗದ ಮುತಾಲಿಕಡು ಪೊರ್ಲ ಕಂಠದ ಆರತಿನ ಬೆಳಗಾದ ಆ ಆರತಿದ ಒಂಜಿ ಎಡ್ಡೆಪ್ಪದ ಮದಿಪ್ಪು ಸದಾ ಇಂಕ್ಲೆನ ಸಮಾಜದ ಮಿತ್ತ ಸ್ವಾಮೀಜಿಲೆನ ಆಶೀರ್ವಾದ ಉಪ್ಪಡು ಪನ್ಪನ ಎಡ್ಡೆಪ್ಪದ ಒಟ್ಟುಗು ಕೊಂಬು ವಾದ್ಯ ಚೆಂಡೆದ ಮೆರವಣಿಗೆ ಅಕ್ಕನಕ್ಲೆನ ಪೊರ್ಲಕಂಠದ ಕಲಶದ ಒರಟು ಪರಮ ಪೂಜ್ಯ ಸ್ವಾಮೀಜಿಲು ಸಮಾಜದ ಗಣ್ಯ ಬಿನ್ನೇರ್ನ ಮಾತೃ ಸಂಘದ ಗುರ್ಕಾರ್ಲಾಯ್ನಂಚಿನ ಶ್ರೀ ದಯಾನಂದ ಪಿಲಿಕೂರ್ ಅಮೃತ ಮಹೋತ್ಸವ ಸಮಿತಿದ ಗುರ್ಕಾರ್ಲಾಯ್ನಂಚಿನ ಸನ್ಮಾನ್ಯ ಶ್ರೀ ರೋಹನ್ ಗಟ್ಟಿ ಮುಕಲ್ನ ಮಾತ ಒಟ್ಟು ಸೇರಿಗೆಡು ಯೋಂಜಿ ಸಮಾಜದ ಭವನಗು ಬರಂದುಲ್ಲೆರು ಅರೆನ ಮೋಕೆಡು ಎದುಕೊನೊಂದು ಒಂಜಗಳಿಗೆ ಚೆಂಡದಕಲು ಧರ್ಮಸಭೆತ ಚಾವಡಿಡು ನಮಗ ಒಂಜಾತು ಮದಿಪು ಕೊರ್ಪನಂಚಿನ ಶ್ರೀ ಹರಿನಾರಾಯಣ ಅಸ್ರಣ್ಯರು ಶ್ರೀ ಕ್ಷೇತ್ರ ಕಟೀಲು ಮೇರೊಟ್ಟುಗುಲ್ಲೆರು ಸನ್ಮಾನ್ಯ ಮಲ್ಲ ಬಿನ್ನರಾಯನಂಚಿನ ಡಾಕ್ಟರ್ ಸತೀಶ್ ಭಂಡಾರಿ ಉಪಕುಲಪತಿಲು ನಿಟ್ಟೆ ವಿಶ್ವವಿದ್ಯಾನಿಲಯ ಸನ್ಮಾನ್ಯ ಶ್ರೀ ರವೀಂದ್ರನಾಥ ರೈಕುಲು ಮಹಾಬಲೇಶ್ವರರು ಅಂಚನೆ ಸನ್ಮಾನ್ಯ ಶ್ರೀ ಜಯರಾಮ್ ಶೆಟ್ರು ಮೊಕಲ ಮಾತ ಒಟ್ಟು ಸೇರಿಗೆಡು ಈ ಸಮಾಜದ ಧರ್ಮ ಚಾವಡಿಗೆದ ಧರ್ಮ ಗದ್ದುಗೆದ ಚಾವಡಿಡು ಕುಲ್ಲುದು ಬತ್ತಿಂಚಿ ಬಿನ್ನೆರ ಮಾತಿರ್ಲ ಮೋಕೆಡು ಈ ಒಂಜಿ ಮಿತ್ತ ಚಾವಡಿಡು ಅಟ್ಟಣೆ ಮಂತಿನಂಚಿನ ಪೊರ್ಲ ಒಂಜಿ ಆಸನನ ಸ್ವೀಕಾರ ಮಲ್ಪಡು ಪಂಡದು ಸಮಾಜ ಬಾಂಧವ್ಯರ್ನ ಪರವಾದ ಕೇನೊಂದಿತದು ಮಾತ ಅಕ್ಕನಕಲ್ಲ ತನ್ನ ಪೂರ್ಣ ಕುಂಭ ಕಲಶನು ಆ ಒಂಜಿ ಧರ್ಮ ಚಾವಡಿದ ಎದುರುಡುದೀದು ಎಂಕ್ಲೊಟ್ಟಿಗೂ ಸಾಕಾರ ಕೊರಡು
ಬಂದುಳೆ ಈ ಕಾರ್ಯಕ್ರಮಕ್ಕೆ ಆಶೀರ್ವಚನದೊಟ್ಟುಗು ನಮ್ಮೊಟ್ಟುಗು ಶ್ರೀ ಕಮಲಾದೇವಿ ಅಸ್ರಣ್ಯರು ನಮ್ಮೊಟ್ಟುಗು ಸೇರೊಂದರು ಅಂಚನೆ ಗಣ್ಯ ಭಿನ್ನರಾಯಿನಂಚಿನ ರವೀಂದ್ರ ರೈಕುಲು ಮಹಾಬಲೇಶ್ವರರು ಸನ್ಮಾನ್ಯ ಶ್ರೀ ಜಯರಾಮ್ ಶೆಟ್ರು ಕೃಷ್ಣ ಶೆಟ್ಟಿ ಕೋಟೆಕಾರು ಶ್ರೀಮತಿ ಭಾರತಿ ಶ್ರೀ ವಿಜಯ್ ಜೆ ಗಟ್ಟಿ ಬಿಕ್ಕರ್ನಕಟ್ಟೆ ಡಾಕ್ಟರ್ ಹರಿಕಿರಣ್ ಗಟ್ಟಿ ಕೂಟತ್ತಾಜೆ ಶ್ರೀ ಎಸ್ ಕೆ ಗಟ್ಟಿ ಡಾಕ್ಟರ್ ಭರತ್ ಗಟ್ಟಿ ಡಾಕ್ಟರ್ ಎ ನಾರಾಯಣ್ ಪ್ರೊಫೆಸರ್ ಶ್ರೀ ಸುಬ್ರಾಯ ಗಟ್ಟಿ ಪಿಲಾರ್ ಶ್ರೀ ಕೆ ಆರ್ ಗಟ್ಟಿ ಕೊರಂತೋಡಿ ಶ್ರೀ ನರಸಿಂಹ ಗಟ್ಟಿ ಕಪಿತಾನ್ಯೋ ಮಕ್ಕಳ ಮಾತ ಕೂಡಾಟಿಕೆದ ಹೊರಟು ದುಂಬತ್ತ ಈ ಧರ್ಮ ಚಾವಡಿಡ್ ಧರ್ಮ ಸಭೆತ ಆಶೀರ್ವಾದದ ಮದಿಪದ ಒಟ್ಟುಗು ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿಲು ಸುಬ್ರಹ್ಮಣ್ಯ ಮಠ ಮೇರು ಓಲೈಕೆ ಆತಿರ ಐತ ಒಟ್ಟುಗು ಮಾತ ಅಕ್ಕ ನಕಲು ಐನಾತ್ ಬೇಗ ಕಲಶನ ಮಿತ್ತ ಚಾವಡಿದ ಎದುರುದೀದ್ ಐನಾತ್ ಬೇಗ ಮಿತ್ತ ಚಾವಡಿದ ಅಗಪ್ಪೊಡು ಪಂದ್ ಕೇನೊಂದುಲ್ಲ ಬತ್ತಿಂಚಿನ ಬಿನ್ನೆರನ ಈ ಧರ್ಮ ಚಾವಡಿದ ಲೇಸನ ದುಂಬತ್ತ ನಡಪಾದ ಕೊರಿಯರುಲ್ಲರು ಎಂಕ್ಲೆನ ಅಮೃತ ಮಹೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯಿನಂಚಿನ ಸನ್ಮಾನ್ಯ ಶ್ರೀ ವಿಶ್ವನಾಥ್ ಗಟ್ಟಿ ಒಗ್ಗ ಈ ಧರ್ಮ ಚಾವಡಿದ ಲೇಸದ ಸಭೆನ ನಡಪಾದ ಕೊರೆಲ್ಲರು ಮಾತ ಬಂದುಳುಲ ಎದುರುದಿತ್ತಿನಂಚಿನ ಆಸನನ ಸ್ವೀಕಾರ ಮಲ್ಪಡು ಈ ಧರ್ಮ ಚಾವಡಿದ ಸಭೆನ ಪೊರ್ಲ ಕಂಟೆಡ್ ನಡಪಾದ ಕೊರಡು ಪಂದ್ ಕೇನೊಂದು ನನವರ ಕುಲಸ್ವಾಮಿ ಶ್ರೀ ಸೋಮನಾಥನ ಆಶೀರ್ವಾದ ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರನ ಆಶೀರ್ವಾದಡ್ ದುಂಬತ್ತ ಧರ್ಮ ಚಾವಡಿದ ಸಭೆ ನಮಕಾದು ಶುಕ್ಲಾಂಬರಧರಂ ವಿಷ್ಣುಂ ಶಶಿವರ್ಣಂ ಚತುರ್ಭುಜಂ ಗಾಯೇ ಸರ್ವವಿಘ್ನೋಪಶಾಂತಿಯೇ ಗಜಾನನಂ ಭೂತಗಣಾದಿ ಸೇವಿತಂ ಕಪಿಸ್ಥ ಜಂಬೋಬಲಸಾರ ಭಕ್ಷಿತಂ ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭವೇ ಮಹಾದೇವಾಯ ತೇ ನಮಃ. ಫಲದವರ ನೆಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಇದರ ಅಮೃತ ಮಹೋತ್ಸವದ ಸಮಾರಂಭ ನಡೆಯುತ್ತಾ ಉಂಟು. ಈ ಸಭೆಗೆ ಆಗಮಿಸಿದಂತಹ ಎಲ್ಲ ಸಮಾಜ ಬಾಂಧವರನ್ನು ಸ್ವಾಗತಿಸುತ್ತಾ ವೇದಿಕೆಯಲ್ಲಿರುವ ಮಾನ್ಯರಿಗೆ ನಮಿಸುತ್ತಾ ಪ್ರಥಮವಾಗಿ ನುಡಿಪೀಠದಲ್ಲಿ ಆಸೀನರಾಗಿರುವ ಶ್ರೀ ಶ್ರೀ ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಇವರನ್ನು ಫಲ ಪುಷ್ಪಗಳನ್ನು ನೀಡಿ ಅಮೃತ ಮಹೋತ್ಸವ ಸಮಿತಿಯ ಗೌರವಾಧ್ಯಕ್ಷರಾದ ಚಂದ್ರಶೇಖರ್ ಗಟ್ಟಿ ಗುಂಡ್ಯಮ ಹಾಗೂ ಸುಪ್ರೀತಾ ಇವರು ಬಂದು ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಪೂಜ್ಯ ಶ್ರೀಗಳು ಸದ್ವಿದ್ಯೆಯ ಸಂಪಾದನೆಯನ್ನು ಮಾಡಿ ಮನಸ್ಸಿನ ಪ್ರಸನ್ನತೆಯನ್ನು ಹೊಂದಿದವರು. ಪರಮಪೂಜ್ಯ ಶ್ರೀ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಶ್ರೀಪಾದಂಗಳವರು ಸದ್ವಿದ್ಯೆಯನ್ನು ಜಗದ ಜನರಿಗೆ ಅನುಗ್ರಹಿಸಿ ಆ ಮೂಲಕ ಪ್ರಸನ್ನತೆಯನ್ನು ಹೊಂದುವವರು. ಧರ್ಮಶಾಸ್ತ್ರದ ಸರಳ ಮಾತುಗಳ ಮೂಲಕ ಸರ್ವರಿಗೂ ವೇದ್ಯವಾಗುವಂತೆ ತಿಳಿ ಹೇಳಿ ಮನುಕುಲದ ಕಲ್ಯಾಣದ ಕನಸು ಕಂಡ ಪೂಜ್ಯ ಶ್ರೀಗಳ ಅಮೃತ ಸಿಂಚನದ ಮಾತುಗಳನ್ನು ನಾವು ಕೇಳಲಿದ್ದೇವೆ. ಪೂಜ್ಯರು ಧರಿಸುವ ಕಾವಿ ವಸನ ಅಂತರಂಗದ ಶುದ್ಧ ಭಕ್ತಿಯ ಪ್ರತಿಬಿಂಬವಂತೆ ಗೌರವಿಸಲ್ಪಡುತ್ತದೆ. ಪ್ರಥಮವಾಗಿ
ಕ್ಷಮಿಸಿ, ಸೋಮನಾಥ ಸೇವಾ ಸಮಿತಿಯ ಅಧ್ಯಕ್ಷರಾದ ಯಾದವಗಟ್ಟಿ ಮಡ್ಯಾರ್ರವರು ವೇದಿಕೆಗೆ ಆಗಮಿಸಬೇಕು. ಅದೇ ರೀತಿ ನಾಯಿಗಮೇಳರು ಯೋಜನಾ ವಿಭಾಗದ ಅಧ್ಯಕ್ಷರು ಇದರ ವೇದಿಕೆ ಬರಬೇಕೆಂದು ಕೇಳಿಕೊಳ್ತೇನೆ. ಮೂಡನದಿ ಮೇಲೆದ್ದು ಬರುವ ದಿನಮಣಿಯನ್ನು ಶುಭ ದಿನಕ್ಕಾಗಿ ಹಕ್ಕಿಗಳ ಇಂಚರ ಪ್ರಾರ್ಥಿಸುವಂತೆ ಇಂದಿನ ಮಂಗಳ ಕಾರ್ಯಕ್ರಮದ ಯಶಸ್ಸಿಗಾಗಿ ದೇವರಲ್ಲಿ ಪ್ರಾರ್ಥಿಸುತ್ತಾನೆ. ಪ್ರಾರ್ಥನೆ ಇದೀಗ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಸರ್ವಕಾರ್ಯೇಷು ಸರ್ವದಾ. ಸರ್ವಕಾರ್ಯೇಷು ಸರ್ವದಾ. ವಿಘ್ನ ವಿನಾಶಕನ ಪ್ರಾರ್ಥನೆಯನ್ನು ಮಾಡುವುದರ ಮುಖಾಂತರ ಸರ್ವ ವಿಘ್ನಗಳು ದೂರಾಗಲಿ ಎನ್ನುವ ಆಶಯದೊಂದಿಗೆ ಮುಸ್ಸಂಜೆಯ ಹೊತ್ತು ಮೂಡಿಬರುವ ಚಂದ್ರಮನನ್ನು ನೈದಿಲಿ ಅರಳುತ್ತಾ ಸ್ವಾಗತಿಸುವಂತೆ ಅಂತರಂಗದ ಭಾವ ಕುಸುಮವನ್ನು ಅರಳಿಸಿ ನುಡಿ ತೋರಣದೊಂದಿಗೆ ಸೇರಿರುವ ಸದ್ಭಕ್ತ ಬಂಧುಗಳನ್ನು ಸ್ವಾಗತಿಸುತ್ತಾರೆ ಮಮತಾ DS ಗಟ್ಟಿ. ಕ್ಷಮಿಸಿ, ಸ್ವಾಗತ ಭಾಷಣ ದಯಾನಂದ ಗಟ್ಟಿ, ಪಿಲಿಕೂರು ಮಾತೃ ಸಂಘದ ಅಧ್ಯಕ್ಷರಿಗೆ. ದಯವಿಟ್ಟು ಕ್ಷಮಿಸಿ, ಸ್ವಾಮೀಜಿಗಳಿಗೆ ತುರ್ತಾಗಿ ಬೇರೆ ಕಡೆಗೆ ಹೋಗಲಿರುವುದರಿಂದ ಕಟೀಲು ಕ್ಷೇತ್ರದ ಕಮಲಾದೇವಿ ಅಸ್ರಣ್ಣರವರು ದೀಪ ಬೆಳಗಿಸಿದ ನಂತರ ಸ್ವಾಮೀಜಿಯವರು ಅನುಗ್ರಹ ನುಡಿಯನ್ನು ನೀಡಿ ತಾವು ನಿರ್ಗಮಿಸ್ತಾ ಇದ್ದಾರೆ. ದಯವಿಟ್ಟು ಕಮಲಾದೇವಿ ಅಸ್ರಣ್ಣರವರು ದೀಪವನ್ನು ಬೆಳಗಿಸುವುದರ ಮುಖಾಂತರ ಈ ಕಾರ್ಯಕ್ರಮಕ್ಕೆ ಊರದ ದೈವ ದೇವರಿಗೆ ಕೈ ಮುಗಿಯೊಂದು ಈ ವೇದಿಕೆಡಪ್ಪನ ಪೂಜ್ಯ ಸ್ವಾಮೀಜಿಲೆಗಿಲ್ಲ ಅಂಚ ಮಾತಾ ಗುರು ಹಿರಿಯರಿಗಿಲ್ಲ ಪುಡ್ಯಾಡೊಂದು ಸೇರ್ದಿನ ಸಭೆ ಮಂದಲೆಗೆ ಮುಲ್ತುರದೆ ಕೈ ಮುಗಿಯೊಂದು ಪೂಜ್ಯ ಸ್ವಾಮೀಜಿಲೇನೆ ಸಮಾಜದ ಪರವಾದ ಅಮೃತೋತ್ಸವ ಮಹೋತ್ಸವದ ಸಮಿತಿಯ ಪರವಾದ ಬತ್ತಿನಿಂಚಿನ ಬಿನ್ನೇರ್ನ ಗಣ್ಯರ್ನ ನಿಖಿಲ ಮಾತೇರ್ನಲ ಪರವಾದ ಅರ್ತಿ ಪಿರ್ತಿಡೆ ಮೋಕೆಡೆ ಅರೆನೆ ಇನ್ನಿತ ಈ ಅಮೃತ ಮಹೋತ್ಸವದ ಉದ್ದೀಪನದ ಸಭೆಗೆ ಸ್ವಾಗತ ಮಂತೊಂದಿಲ್ಲೆ.
ಅಮೃತ ಮಹೋತ್ಸವದ ಉದ್ದೇಶ ಈ ಕಾರ್ಯಕ್ರಮದ ಪ್ರಸ್ತಾಪನೆ ನಿತ್ತೆ ಮಮತಾ DS ಗಟ್ಟಿ ಮೇರು ಮಲ್ತೊಂದುಲೇರು. ಓಂ ಶ್ರೀ ಸೋಮನಾಥ ದೇವರಿಗೆ ಮನಸಾರೆ ವಂದಿಸ ಒಂದು ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಇದರ ಅಮೃತ ಮಹೋತ್ಸವದ ಶುಭ ಸಂದರ್ಭದಲ್ಲಿ ಆಗಮಿಸಿದ ಶ್ರೀ ಶ್ರೀ ಸುಬ್ರಹ್ಮಣ್ಯ ಸ್ವಾಮಿಗಳಿಗೆ ಮನಸಾರೆ ವಂದಿಸಿ, ವೇದಿಕೆಯಲ್ಲಿರ್ತಕ್ಕಂಥ ಕಾರ್ಯಕ್ರಮದ ಅಧ್ಯಕ್ಷರೇ, ಉದ್ಘಾಟಕರೇ, ಸರ್ವ ವೇದಿಕೆಯಲ್ಲಿರುವ ಗಣ್ಯರಿಗೂ ವಂದಿಸಿಕೊಂಡು ಮಾಧ್ಯಮದವರಿಗೂ ಎಲ್ಲರಿಗೂ ಅಮೃತ ಮಹೋತ್ಸವದ ಶುಭಾಶಯಗಳು. ಈ ವರ್ಷದ ವಿಶೇಷತೆ ಈ ದೇಶದ 75ನೇ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವ ಹಾಗೂ ನಮ್ಮ ಸಮಾಜದ ಅಮೃತ ಮಹೋತ್ಸವ ಒಟ್ಟಿಗೆ ಆಚರಿಸಿರೋದು ಸಂತಸ ಹಾಗೂ ಸಂಭ್ರಮ. ಸ್ವಾತಂತ್ರ್ಯ ಪೂರ್ವದಲ್ಲಿ ನಮ್ಮ ಪೂರ್ವಜರು ನಮ್ಮ ಸಂಘವನ್ನು ಸ್ಥಾಪಿಸಿ ಅಂದಿನ ಕಾಲದಲ್ಲಿ ಹಾಕಿಕೊಟ್ಟ ಪ್ರತೀಕವಾಗಿ ಇವತ್ತು ಇಷ್ಟೊಂದು ಮಟ್ಟದಲ್ಲಿ ಬೆಳೆದು ಅಮೃತ ಮಹೋತ್ಸವವನ್ನು ಆಚರಿಸಲು ಕಾರಣೀಭೂತರಾದಂಥ ಎಲ್ಲ ಹಿರಿಯರಿಗೆ ಮೊದಲಾಗಿ ಈ ವೇದಿಕೆಯ ಮುಖಾಂತರ ವಂದಿಸಿಕೊಳ್ತಾ ಇದ್ದೇನೆ. ಗಟ್ಟಿ ಸಮಾಜದ ಕುಲದೇವರಾದ ಶ್ರೀ ಸೋಮನಾಥ ಕ್ಷೇತ್ರದ ಸೋಮನಾಥ ದೇವರನ್ನು ಅನಾದಿ ಕಾಲದಿಂದಲೂ ನಂಬಿಕೊಂಡು ಬಂದಿರುವ ನಾವು ಅಂದಿನಿಂದಲೂ ನಮ್ಮ ಪೂರ್ವಜರು ನಮ್ಮ ಸಮಾಜದ ಎಲ್ಲ ಶುಭ ಸಮಾರಂಭಗಳಿಗೆ ಕುಲಸ್ವಾಮಿಯ ಪ್ರಸಾದವನ್ನು ಕಾರ್ಯಕ್ರಮವನ್ನು ಮುನ್ನಡೆಸಿಕೊಂಡು ಬಂದು ಈ ಸಂಪ್ರದಾಯವನ್ನು ಇಂದಿಗೂ ಕೂಡ ನಾವು ಬೆಳೆಸಿಕೊಂಡು ಬಂದಿದ್ದೇವೆ. ನಮ್ಮ ಸಮಾಜದ ಪ್ರತಿಯೊಂದು ಮನೆಯ ವಂತಿಕೆ ರೂಪದಲ್ಲಿ ಕ್ಷೇತ್ರದ ಧಾರ್ಮಿಕ ಕಾರ್ಯಕ್ರಮಗಳು, ಜಾತ್ರಾ ಮಹೋತ್ಸವ, ಲಕ್ಷದೀಪ ಎಲ್ಲವನ್ನೂ ಒಗ್ಗಟ್ಟಿನಿಂದ ನಡೆಸಿಕೊಂಡು ಬಂದಿದ್ದೇವೆ. ಈಗ ಧಾರ್ಮಿಕ ದತ್ತಿ ಇಲಾಖೆಯ ಅಧೀನದಲ್ಲಿದ್ದರೂ ನಮ್ಮ ಅದೇ ಸಂಪ್ರದಾಯವನ್ನು ನಾವು ಒಗ್ಗಟ್ಟಿನಿಂದ ಮುಂದುವರಿಸಿಕೊಂಡು ಬಂದು ಸೋಮನಾಥ ಸೇವಾ ಸಮಿತಿಯ ಸಹಕಾರ, ಸಮಾಜದ ಹಿರಿಯ ಗುರಿಕಾರರ ಸಹಕಾರದ ಮುಖಾಂತರ ಮುನ್ನಡೆಸಿಕೊಂಡು ಬರ್ತಾ ಇದ್ದೇವೆ. ಲದವರ ಯಾನೆಯವರ ಕುಲ ಕಸುಬು ಕೃಷಿ ಪ್ರಧಾನವಾಗಿದ್ದು ಶೇಕಡ 70% ಜನರು ಕೃಷಿಯನ್ನು ನಂಬಿಕೊಂಡು ಬಂದವರು. ಇವತ್ತು ನಮ್ಮ ಸಮಾಜದ ಬಾಂಧವರು ಶೈಕ್ಷಣಿಕವಾಗಿ, ಸಾಮಾಜಿಕವಾಗಿ, ಆರ್ಥಿಕವಾಗಿ ಬೆಳೆದು ವಿವಿಧ ಸ್ತರಗಳಲ್ಲಿ ತನ್ನ ಛಾಪವನ್ನು ಹೊಂದಿದ್ದಾರೆ. ನಮ್ಮ ಸಮಾಜವು ದಕ್ಷಿಣ ಕನ್ನಡ, ಕಾಸರಗೋಡು, ಬೆಂಗಳೂರು, ಮುಂಬೈ ಹಾಗೂ ದೇಶ ವಿದೇಶಗಳಲ್ಲಿಯೂ ನೆಲೆಸಿರುತ್ತಾರೆ. ಸುಮಾರು 25,000 ಜನರಷ್ಟು ಹೊಂದಿರುವಂಥ ನಮ್ಮ ಸಣ್ಣ ಸಮಾಜದ ಎಲ್ಲ ಶುಭ ಸಮಾರಂಭಗಳಿಗೂ ಕೂಡ ನಾಯಿಗರು ಹಾಗೂ ಮೇಲ್ಡರು, ಗುರಿಕಾರರು ಹಾಗೂ ಹಿರಿಯರು ನಿಂತು ನಡೆಸುವ ಸಂಪ್ರದಾಯವನ್ನು ಮುಂದುವರಿಸಿಕೊಂಡು ಬಂದಿದೆ. ಇವತ್ತಿನ ಅಮೃತ ಮಹೋತ್ಸವದ ಆಚರಣೆಯನ್ನು ಮಾತೃಸಂಘ ಹಾಗೂ ಸಮಾಜದ ಎಲ್ಲ ಬಂಧುಗಳ ಒಮ್ಮತದಿಂದ ಅಮೃತ ಮಹೋತ್ಸವ ಸಮಿತಿಯನ್ನು ರಚಿಸಿ ಈ ಉತ್ಸವಕ್ಕೆ ಚಾಲನೆಯನ್ನು ನೀಡಿದ್ದೇವೆ. ಇದರ ಅಂಗವಾಗಿ ಕೆಲವೊಂದು ಉದ್ದೇಶಗಳನ್ನು ಇಟ್ಟುಕೊಂಡು ಕಾರ್ಯವನ್ನು ಕೂಡ ರೂಪಿಸಿದ್ದೇವೆ. ಮೊದಲಾಗಿ 9 ಮಾಗಣೆಯ ಸೀಮೆಯ ಗುರಿಕಾರರ ಸಹಕಾರ ಹಾಗೆ ಸರ್ವರಿಗೂ ಆರೋಗ್ಯ ಎನ್ನುವಂತಹ ನೆಲೆಯಲ್ಲಿ ಈ ನಿಟ್ಟಿನಲ್ಲಿ ವಿವಿಧ ಕಡೆಗಳಲ್ಲಿ ನಾವು ಆರೋಗ್ಯ ಶಿಬಿರಗಳನ್ನು ಅಮೃತ ಮಹೋತ್ಸವದ ವತಿಯಿಂದ ಹಮ್ಮಿಕೊಂಡಿದ್ದೇವೆ. ನುರಿತ ವೈದ್ಯರ ಸಹಕಾರದೊಂದಿಗೆ, ವಿವಿಧ ಮೆಡಿಕಲ್ ಕಾಲೇಜುಗಳ ಸಹಕಾರದೊಂದಿಗೆ, ನಮ್ಮ ಗೌರವಾಧ್ಯಕ್ಷರಾಗಿರ್ತಕ್ಕಂಥ ರೋಹನ್ ಗಟ್ಟಿಯವರ ಸಂಪೂರ್ಣ ಸಹಕಾರದೊಂದಿಗೆ, ವಿವಿಧ ವೈದ್ಯಾಧಿಕಾರಿಗಳ ಸಹಕಾರದೊಂದಿಗೆ ನಮ್ಮ ಈ ಒಂದು ಸರ್ವರಿಗೂ ಆರೋಗ್ಯ ಎನ್ನುವಂತಹ ನೆಲೆಯಲ್ಲಿ ನಾವು ಈ ಕಾರ್ಯಕ್ರಮಗಳನ್ನು ಕೊಟ್ಟಿದ್ದೇವೆ. ಸಮಾಜ ಅವರಿಗೆ ಅಭಾರಿಯಾಗಿದೆ. ಅವರಿಗೆ ಈ ವೇದಿಕೆಯ ಮುಖಾಂತರ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತೇವೆ. ಎರಡನೆಯ ಸಮಾಜದ ಪ್ರಮುಖವಾಗಿ ನಮ್ಮ ಸಮಾಜದ ಪ್ರತಿಭಾವಂತ ಮಕ್ಕಳಿಗೆ ಪ್ರತಿಭಾ ಪುರಸ್ಕಾರ ಕಾರ್ಯಕ್ರಮ, ಹಾಗೆ ಯೋಜನಾ ವಿಭಾಗದಿಂದ ಸ್ಪೋರ್ಟ್ಸ್ ಮೀಟ್, ಮಹಿಳಾ ವಿಭಾಗದಿಂದ ಅಂತಾರಾಜ್ಯ ಮಟ್ಟದ ಸಾಂಸ್ಕೃತಿಕ ವಿವಿಧ ಕಾರ್ಯಕ್ರಮಗಳನ್ನು ಕೂಡ ಹಮ್ಮಿಕೊಂಡು ಅಮೃತ ಮಹೋತ್ಸವಕ್ಕೆ ಸಾಕ್ಷಿಯಾಗಿ ಇವತ್ತು ಈ ವೇದಿಕೆ ಸಾಕ್ಷಿಯಾಗಿದೆ. ನಮ್ಮ ಸಂಘವು ಈ ಮಟ್ಟದಲ್ಲಿ ಬೆಳೆದು ನಿಲ್ಲಲು ನಮ್ಮ ಹಿಂದಿನ ಇದಕ್ಕೆ ದುಡಿದಂಥ, ನಮ್ಮ ಸಂಘಕ್ಕೆ ದುಡಿದಂಥ ಹಿರಿಯರು ಹಾಗೆ ಎಲ್ಲ ಮಾಜಿ ಅಧ್ಯಕ್ಷರುಗಳು, ಗಟ್ಟಿ ಸಮಾಜದ ಸಮಿತಿಯು ಪ್ರಮುಖ ಅವರ ಸೇವೆಯನ್ನು ಈ ವೇದಿಕೆಯ ಮುಖಾಂತರ ಸ್ಮರಿಸಿಕೊಂಡು ಅವರಿಗೂ ಕೂಡ ವಂದನೆಗಳನ್ನು ಅರ್ಪಿಸುತ್ತಿದ್ದೇವೆ. ನಮ್ಮಂತಹ ಈ ಸಣ್ಣ ಸಮಾಜ ಮುಂದೆ ಬರಬೇಕಾದರೆ ಸಮಾಜದ ಇತರ ಎಲ್ಲ ವರ್ಗದವರ ಸಹಕಾರ ಅತಿ ಅಗತ್ಯ. ನಮ್ಮ ಚಿಂತನೆಯ ಎಲ್ಲ ಉತ್ತಮ ಉದ್ದೇಶ ಯೋಜನೆಗಳಿಗೆ ವೇದಿಕೆಯಲ್ಲಿರ್ತಕ್ಕಂಥ ಎಲ್ಲ ಗಣ್ಯರ ಸಹಕಾರ ಹಾಗೂ ಸ್ವಾಮೀಜಿಗಳ ಆಶೀರ್ವಾದವನ್ನು ಬೇಡಿಕೊಂಡು ಮುಂದಿನ ದಿನಗಳಲ್ಲಿ ನಮ್ಮ ಸಮಾಜದ
ಎಲ್ಲ ಕಾರ್ಯಕ್ರಮಗಳು ಅಭಿವೃದ್ಧಿಯನ್ನು ಹೊಂದಿ ಮುಂದಿನ ದಿನಗಳು ವಿಜೃಂಭಣೆಯಿಂದ ಶತಮಾನೋತ್ಸವ ಸಂಭ್ರಮ ಕಾಣುವಂತಾಗಲಿ ಎಂದು ದೇವರಲ್ಲಿ ಪ್ರಾರ್ಥಿಸಿ ಪ್ರಾಸ್ತಾವಿಕ ನುಡಿಗಳಿಗೆ ಮುನ್ನುಡಿಯನ್ನು ಬರೀತಾ ಇದ್ದೇನೆ. ಜೈ ಸೋಮನಾಥ, ಜೈ ಭಾರತ್, ಜೈ ಹಿಂದ್. ಥ್ಯಾಂಕ್ ಯು. ಮನೆಗೆ ನೀರು ಕೇಳಲು ಬಂದವರಿಗೆ ಬೆಲ್ಲ ನೀರು ಕೊಡುವ ಸಂಸ್ಕೃತಿ ನಮ್ಮದು. ಮಮತಾ DS ಗಟ್ಟಿಯವರು ಪ್ರಸ್ತಾವನೆ ಮುಖಾಂತರ ತಮ್ಮೆಲ್ಲರಿಗೆ ಗಟ್ಟಿ ಸಮಾಜದ ಹಿರಿಯರ ಕಾಲದಿಂದಲೂ ನಂಬಿಕೆ ಸಂಪ್ರದಾಯ, ಅದೇ ರೀತಿ ಸೋಮೇಶ್ವರದ ಸೋಮನಾಥ ಸ್ವಾಮಿಯನ್ನು ಕುಲಸ್ವಾಮಿ ಎಂದು ಆರಾಧಿಸುತ್ತಾ ದೇವಸ್ಥಾನದಲ್ಲಿ ನಡೆಯುವಂಥ ಪಂಚಪರ್ವ ಉತ್ಸವಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಿ ಅಭಿವೃದ್ಧಿಯನ್ನು ಮಾಡುವಂಥ ಉದ್ದೇಶ, ಅದೇ ರೀತಿ ಗಟ್ಟಿ ಸಮಾಜ ಸಾಮಾಜಿಕವಾಗಿ, ಸಾಂಸ್ಕೃತಿಕವಾಗಿ, ಆರ್ಥಿಕವಾಗಿ, ದೈಹಿಕವಾಗಿ ಸರ್ವ ರಂಗಗಳಲ್ಲೂ ಮುಂದುವರಿಯಬೇಕೆಂಬ ಮಹತ್ವದ ಕಲ್ಪನೆಯನ್ನಿಟ್ಟು 1947ನೇ ಇಸವಿಯೆಂದು ಅಂದಿನ ಹಿರಿಯರು ಈ ಸಮಾಜ ಸೇವಾ ಸಂಘವನ್ನು ಆರಂಭಿಸಿದರು. ಅಂದಿನಿಂದಲೂ ಇಂದಿನವರೆಗೆ ಗಟ್ಟಿ ಸಮಾಜ ಸೇವಾ ಸಂಘಕ್ಕೆ ಅವಿರತವಾಗಿ ದುಡಿದು ಈ ಸಂಘದ ಯಶಸ್ಸಿಗೆ ಕಾರಣೀಭೂತರಾದ ಹಿರಿಯರನ್ನು ಸ್ಮರಿಸುವುದು ನಮ್ಮೆಲ್ಲರ ಆದ್ಯ ಕರ್ತವ್ಯವಾಗಿದೆ. ಬೆಳೆದ ಮಗುವಿನಂತೆ ಕಾಣುವ ಈ ಸಂಘ ಯಾವ ರೀತಿಯಾಗಿ ಈ ಸಮಾಜದಲ್ಲಿ ತನ್ನ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದೆ ಎಂದು ಇದೀಗ ಮಮತಾ DS ಗಟ್ಟಿಯವರು ತಿಳಿಸಿದ್ದಾರೆ. ಮುಂದಿನೆಯದಾಗಿ ಸ್ವಾಗತವನ್ನು ಮಾಡಲಿದ್ದಾರೆ ಗಟ್ಟಿ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾದ ದಯಾನಂದ ಗಟ್ಟಿ ಪಿಲಿಕೂರ್. ಶರಣ್ ಪಂಪಲ್ರವರು ವೇದಿಕೆಗೆ ಆಗಮಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಸಮಯದ ಅಪಾಯದಿಂದ ವಿದ್ಯಾಪ್ರಸನ್ನ ಸ್ವಾಮೀಜಿಯವರ ನುಡಿಮಂತ್ರವನ್ನು ಕೇಳಲು ತಾವೆಲ್ಲ ಕಾತರರಾಗಿದ್ದೇವೆ. ಕರು ಅಂಬ ಎಂದಾಗ ಹಸುವು ಅದರ ಬಳಿ ಓಡೋಡಿ ಬಂದಂತೆ ಇದೀಗ ಸುಬ್ರಹ್ಮಣ್ಯ ಮಠದ ಸ್ವಾಮೀಜಿಗಳಿಂದ ನುಡಿಮಂತ್ರ. ಪ್ರವಿಶ್ಯ ಮಮ ವಾಚಮಿಮಾಂ ಪ್ರಸುಪ್ತಾಂ ಸಂಜೀವಯತ್ಯಖಿಲ ಶಕ್ತಿಧರ ಸ್ವಧಾಮ್ನಾ ಅನ್ಯಾಶ್ಚ ಹಸ್ತಚರಣ ಶ್ರವಣತ್ವಗಾದೀನ್ ಪ್ರಾಣಾನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಭವತಿ ಯದನುಭಾವಾದೇಡಮೂಕೋಪಿ ವಾಗ್ಮೀ ಜಡಮತಿರಪಿ ಜಂತುರ್ಜಾಯತೆ ಪ್ರಾಜ್ಞಮೌಲಿಃ ಸಕಲ ವಚನಚೇತೋ ದೇವತಾ ಭಾರತೀ ಸಾ ಮಮ ವಚಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸೇ ಚ. ನಮ್ಮ ಪ್ರತಿಯೊಂಜಿ ವ್ಯಕ್ತಿತ್ವಗಳ ಬೊಕ್ಕ ಸಮಾಜಗಳ ಐತನೇ ಆಯ್ನಂಚಿತ್ತನ ಸಂಸ್ಕೃತಿ ಬೊಕ್ಕ ಆಚರಣೆ ಉಂಡು. ಅವು ಕಾಲ ಕಾಲಕ್ಕೆ ಬದಲಾವಣೆ ಆವಂದಿತ್ತುಂಡಲ ಐಕೊಂಜಿ ಮೂಲ ಚೌಕಟ್ಟು ಬಣ್ಪನೆ ಹೆಂಚಿನ ಉಂಡ ಅವಿನ ಒರಿಪಾವುಂಡ ನಮ್ಮ ಮಲ್ಲ ಜವಾಬ್ದಾರಿ. ಒಂದು ಪರಂಪರೆಡ್ದು ಬತ್ತನ ಒಂಜಿ ವ್ಯವಸ್ಥೆ ಅಂಚಾದಿಪ್ಪನಗ ಕಾಲಘಟ್ಟದ ಪರಿಣಾಮವಾದ ನಮ್ಮ ಬದಲಾವಣೆ ಸಹಜವಾದಿತ್ತುಂಡಲ ಮೂಲ ಸ್ರೋತಸ್ಸು ಅಥವಾ ಅನಾದಿ ಕಾಲದಿಂದ ಬತ್ತನ ಆಚರಣೆನ ಮಾತ್ರ ನಮ್ಮ ಬುಡ್ರೆ ಬಲ್ಲಿ. ಪ್ರತಿಯೊಂದು ಸಮಾಜಗಳ ಐತನೇ ಆಯ್ನಂಚಿತ್ತನ ಆಚರಣೆ ಉಂಡು. ಸಮಗ್ರ ಹಿಂದೂ ಸಮಾಜಗಿತ್ತನ ಒಂಜಿ ಆಚರಣೆ ಇತ್ತುಂಡಲ ಆಯ್ತ ಒಂಜಿ ಅಂಗವಾದ ಬೇತೆ ಬೇತೆ ಗೆಲ್ಲುಲು ಇತ್ತಲಕ್ಕ ಹಿಂದೂ ಸಮಾಜ ಬಣ್ಪನ ಒಂಜಿ ವೃಕ್ಷದ ಗೆಲ್ಲುಲು ಯವು ಕೆಂಡ ಬೇತೆ ಬೇತೆ ಸಮಾಜದ ಅಂಗವಲು. ಅಂಚೆಪ್ಪನಗ ಗಟ್ಟಿ ಸಮಾಜಲ ಒಂಜಿ ಪರಂಪರ ಹಿಡಿದು ಬತ್ತನ ಒಂಜಿ ಮಲ್ಲ ಸಮಾಜ. ಈತ ಪಣ್ಣಿನ ಪ್ರಕಾರ ಒಂಜಿ 25,000 ಜನ ಅಂದಾಂಡಲ ಐಟು ನಿಗುಲು ಜನ ಸೇರಿನ ಭಾರಿ ವಿಶೇಷ. ಲಕ್ಷಗಟ್ಟಲೆ ಇತ್ತಿನ ಸಮಾಜಡ್ ಜನ ಸೇರಿನ ಕಷ್ಟ ಅಂದ ಇಪ್ಪನಗ 25,000 ಸಂಖ್ಯೆಡಿ ಜನ ಸೇರಿದಾರ ಪಂಡ ಒಂಜಿ ಮಲ್ಲ ಸಾಧನೆ. ಐಟ್ಲ ಭಾರತ ಒಂಜಿ ಕೃಷಿ ಪ್ರಧಾನವಾಯಿನಂಚಿತನ ರಾಷ್ಟ್ರ. ಅಂಚ ಇಪ್ಪನಗ ಆ ಪದ ಸಾರ್ಥಕ ಆವಡೊಂದಾಂಡ ಕೃಷಿಗೆ ನಮ್ಮ ಆದ್ಯತೆ ಕೊರಡು. ಇನಿ ಐತ ಆದ್ಯತೆ ಕಡಿಮೆ ಒಂದುಂಡು. ಆಯ್ತ ಮದ್ದೆಡೆ ಗಟ್ಟಿ ಸಮಾಜ ಕೃಷಿಗೆ ಆದ್ಯತೆ ಕೊರೊಂದು 70% ಜನ ಕೃಷಿತ ಮದ್ದೆಡು ಉಲ್ಲೇರ ಬಣ್ಣ ಒಂದು ಸಂತೋಷದ ಸಂಗತಿ. ಅಂಚೆ ಇಪ್ಪನಾಗ ಗಟ್ಟಿ ಸಮಾಜ ಬೇತೆ ಬೇತೆ ಮಹನೀಯರ ನಗಲು ಬೇತೆ ಬೇತೆ ಕ್ಷೇತ್ರ ಸಾಧನೆ ಮಲ್ತದೆ. ಧಾರ್ಮಿಕ ಪರಂಪರೆ, ದೈವಿಕ ವಾಯನಂಚಿತ್ತನ ಶ್ರದ್ಧೆ ಐತೆ ಒಟ್ಟಿಗೆ ಆರ್ಥಿಕ ವಾಯನಂಚಿತ್ತನ ಬಲ ನಿನ್ನ ಮಾತ ಪಡೆತ್ತೊಂದು ಇನಿ ಸಮಾಜಕ್ಕೆ ಗುರುತಿಸೋಳ್ಳಕ್ಕೆ ಒಂದು ಎಡ್ಡೆ ಸ್ಥಾನಮಾನಡು ಉಳ್ಳೇವೆ.
ಇನಿ ಎಂಕ್ 11 ಗಂಟೆಗೆ ಹಿರಿಯಡಕ್ಕೆ ತಲುಪ ಕಾರ್ಯಕ್ರಮ ಅಂಚಾದ ಯಾನು ನೆಕ್ ಬರ್ಪನ ಬಾರಿ ಬಂಗಡೆ ಬರ್ಪನ ಬಂದಿದ್ದೆ ಅವು ಬಾರಿ ಸಮಯ ದುಂಬು ನಿಘಂಟ ಆಯ್ನ ಕಾರ್ಯಕ್ರಮ ಅಂಡ ಮಮತಾ ಗಟ್ಟಿ ಬೊಕ್ಕ ಸಮಾಜದ ಕೆಲವರು ಮತ್ತ ಮಸ್ತ್ ಕಾಲದ ದಿಂಚಿ ಎಂಕ್ ಪರಿಚಯ ಅಂಚೆಪನ ಅಗಲ್ನ ಮೋಕೆದ ಲೆಪ್ಪುನು ತಿರಸ್ಕಾರ ಮಲ್ಪರೆ ಸಾಧ್ಯನೆ ಇಜ್ಜಿ ಪಂಡೆ ಅನ್ ಪ್ರೀತಿಲು ಬೈದೆ ಇನಿ ನಿಗಲ್ನ ಸಮಾಜ ಅಡಿಪಿನ ಕೆಲವು ಜನಕ್ಕಲು ಅಂಡಲ್ಲ ರಾಜಕೀಯ ವಾಯಿನಂಚದನ ಕ್ಷೇತ್ರಲ್ಲ ಮಸ್ತ್ ದುಂಪತಾರ ಪಂಪಣಿ ಸಂತೋಷದ ಸಂಗತಿ ಇನಿ ನಮ್ಮ ನಮ್ಮ ಕಮಲಾ ಪ್ರಸಾದ್ ಹಸರಣೇರುಳ್ಳೇರು ಸಮಾಜದ ಮೇತ ಬಂದು ಈ ಚಾವಡಿಡುಳ್ಳೇರು ಉದ್ಘಾಟನೆ ಆವಡು ಆಯ್ತಾ ಮಧ್ಯಾಹ್ನ ಎಂಕ್ ಬಾರಿ ತುರ್ತೈತಿ ನಡೆದವ್ರು ನಾನು ಚುರುಕು ಪಾತ್ರದ ಬೋಪ ಅಂತ ಪಂಡೆ 75 ವರ್ಷದ ಸಾಧನೆ ಪಂಡ ಅವು ಸಾಧಾರಣ ಸಾಧನೆ ಅಸಾಧಾರಣವಾಯಿನ ಚಿತ್ರ ಸಾಧನೆ ಒಂದೊಂಜಿ ಸಂಘ ಒಂಜಿ 10 ವರ್ಷ ಬದುಕುನೇ ಕಷ್ಟ ಅಂಚೆ 75 ವರ್ಷ ಬದುಕದಂಡು ಸಂಘದ ಸದಸ್ಯರನ್ನ ಬಂತ ಇನಿಕ್ಲ ಎಡ್ಡೆ ಉತ್ತಾಸುಡುಳ್ಳೇರು ಆಯ್ತಾ ಮಧ್ಯಾಹ್ನ ಎಡ್ಡೆ ಲೊಕೇಶನ್ ಎಡ್ಡೆ ಜಾಗಡ್ ಒಂಜಿ ಪರ್ಲುದ ಕಟ್ವಾಣ ಕಟ್ಟದು ಐಟ್ಲ ಸಮಾಜ ಬಂಧುಲಿಗೆ ಬೊಡಿತರಕ್ಕೆ ಇತ್ತನ ಎಂಚಿನ ಸಭೆ ಸೇರಿನ ಇಪ್ಪು ಅಗಲ್ನ ಅಭಿಪ್ರಾಯನ ರೂಪಣೆ ಮಲ್ಪನ ಇಪ್ಪು ನೆಕ್ ಮಾತು ಅವಕಾಶ ಬೈದಿಂಡು ರಾಜಕೀಯ ವಾಯಿನಂಚಿತ್ತನ ನಮ್ಮ ಬೇಡಿಕೆಯನ್ನು ನಮ್ಮ ಪಡೆತು ನೋಡುಂದಾಂಡಲ ಸಮಾಜದ ಸಂಘ ಬಂಡ ಗಟ್ಟಿ ಬೋಡು ಅಂಚೆ ಇಪ್ಪರಾಗ ಗಟ್ಟಿ ಸಮಾಜ ಸೇವಾ ಸಂಘದಗಳು 75 ವರ್ಷ ಇಂಚಿಲ ಬೇತೆ ಕ್ಷೇತ್ರ ಬೆಂದದು ಆರ್ಥಿಕ ವಾಯಿನಂಚಿತನ ಸಂಪತ್ತನ್ನು ಪಡೆತೊಂದು ಆಯ್ತು ಒಟ್ಟಿಗೆ ಸಾಮಾಜಿಕ ವಾಯಿನಂಚಿತನ ಮನ್ನಣೆಲ್ಲ ಪಡೆತೊಂದು ರಾಜಕೀಯ ವಾಯಿನಂಚಿತನ ಮನ್ನಣೆಲ್ಲ ಪಡೆತೊಂದು ಆಯ್ತು ಒಟ್ಟಿಗೆ ನಿಗಲು ರಾಜಕೀಯವಾದ ದಾದ ಪಡೆತೋನೋಡ ಸರ್ಕಾರದ ದಾದ ಪಡೆತೋನೋಡ ಅವನು ಪಡೆತೊಂಡ್ರೆ ಬಡಿತಕ್ಕೆ ತನ್ನ ಬಲನ್ನು ಪಡೆತೊಂಡ್ರಿಗೋಸ್ಕರ ಅದು ಎಡ್ಡೆ ಸಂಘ ನಿರ್ಮಾಣ ಮಲ್ದಾರೆ ನನ್ನ ದುಬದ ಪರಂಪರೆಲ್ಲ ಈ ಸಂಘನ ಗಟ್ಟಿ ಮಲ್ತೊಂದು ಹೋದು ಹಿರಿಯರನ ಆಚರಣೆ ದೇವರನ ಬಗೆಟ್ ಇತ್ತಿನ ನಂಬಿಕೆ ಸಮಾಜದ ಐತನೇ ಆಯ್ನಂಚಿತನ ಆಚರಣೆ ನೆನಪುರ ಒರಿಪಾ ಒಂದು ಬುಲೆಪಾ ಒಂದು ಪೊಂಡ ಸಮಾಜ ಒಂಜಿ ಮಲ್ಲ ಸಂಪತ್ತಾಪುಂಡು ಇಂಚಿನ ಸಮಾಜಗೆ ಎಡ್ಡೆ ರೀತಿಯ ಶ್ರೇಯಸ್ಸು ದೇವರ ಕೊರಡೆ ನನ್ನೆಲ್ಲ ಹೆಚ್ಚು ಸಾಧನೆ ಮಲ್ಪಲಕ್ಕಿತ್ತಿನ ಅವಕಾಶನ ಈ ಸಮಾಜದ ಮಾತ ಬಂಧುರೆಲ್ಲ ಕೊರಡು ಪಂಪನ ಪಾತೆರ ಪಣೊಂದು ಸಮಾಜದ ಮಾತ ಸದಸ್ಯರನ್ನಾಗಲ್ನ ಅಧ್ಯಕ್ಷರು ಗೌರವಾಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಮಾತ ಅಗಲ್ನ ಉತ್ತಾಸಡು ನಿಗಲ್ನ ಮಾತ ಸೇರಿಕೆಡಿ ಈ ಕಾರ್ಯಕ್ರಮ ಪೊರ್ಲುಡಾವಡು ನಿಗಲ್ನ ಎಂಚಿನ ಭವಿಷ್ಯದ ಯೋಜನೆ ಉಂಡ ಅವಿನ ಪುರ ದೇವರ ನಡಪಡಾದ ಕೊರಡು ಪಂಪನ ಪಾತೆರ ಪಣೊಂದು ನಿಗಲಿಗೆ ಮಾತೆರೆಗಳ ಆರಾಧ್ಯ ಮೂರ್ತಿ ಲಕ್ಷ್ಮೀ ನರಸಿಂಹ ದೇವರನ್ನೆಲ್ಲ ಎಂಕಲ್ನ ಕ್ಷೇತ್ರದ ಅಧಿಪತಿ ನಂಚಿತರ ಸುಬ್ರಹ್ಮಣ್ಯ ದೇವರನ್ನ ಅನುಗ್ರಹ ನಟೊಂದು ಎನ್ನರಡ್ಡು ಪಾತೆರ ಮುಗಿಪ್ಪೆ ಭಾವುಕ ಭಕ್ತರ ಪೂಜ್ಯ ಸ್ವಾಮೀಜಿಗಳು ನುಡಿ ಮಂತ್ರಕತೆಯಿಂದ ಭಾವುಕ ಭಕ್ತರ ಮನಸ್ಸಿಗೆ ತನ್ಮತೆಯನ್ನು ನುಡಿದಂತಹ ಪೂಜ್ಯ ಶ್ರೀಗಳು ಮತ್ತು ಕಟೀಲು ಕ್ಷೇತ್ರದ ಹರಿನಾರಾಯಣ ಅಸ್ರನರಿಂದ ದೀಪ ಪ್ರಜ್ವಲನ್. ಅದೇ ರೀತಿ ನಿಟ್ಟ ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಗಳಾದ ಸತೀಶ್ ಭಂಡಾರಿ, ನಾಯಿಗ ಮೇಲ್ಡರು, ಗೌರವಾಧ್ಯಕ್ಷರಾದ ಡಾಕ್ಟರ್ ರೋಹನ್ ಚಂದ್ರಗಟ್ಟಿ, ಜಯರಾಮ್ ಶೆಟ್ಟಿ, ದಯಾನಂದ ಗಟ್ಟಿ ಪಿಲಿಗೋರು, ಚಂದ್ರಶೇಖರ್ ಗುಂಡಿಯಾ, ನಾಯಿಗ ಮೇಲ್ಡರು ಈ ಎಲ್ಲ ಐತಿಹಾಸಿಕ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾಗಿದ್ದೇವೆ. ದೀಪ ಜ್ಞಾನದ ಸಂಕೇತ. ಅಜ್ಞಾನವೆಂಬ ಕತ್ತಲನ್ನು ಹೋಗಲಾಡಿಸಿ ಸುಜ್ಞಾನವೆಂಬ ಜ್ಞಾನದ ಬೆಳಕನ್ನು ನೀಡಲಿ. ಗಟ್ಟಿ ಸಮಾಜ ಇನ್ನು ಮುಂದಕ್ಕೂ ದೀಪ ಪ್ರಜ್ವಲಿಸುವಂತೆ ಮುಂದೆ 100-150 ವರ್ಷಗಳ ಇತಿಹಾಸವನ್ನು ನಿರ್ಮಿಸಲೆಂದು ದೀಪ ಬೆಳಗಿ ಶುಭ ಹಾರೈಸಿದಂಥ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯಮಾನ್ಯರಿಗೆ ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಪರವಾಗಿ ಅನಂತ ಕೃತಜ್ಞತೆಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಪೂಜ್ಯ ಸ್ವಾಮಿಗಳು ತುರ್ತು ಕಾರ್ಯನಿಮಿತ್ತ ಹೋಗಲಿರುವುದರಿಂದ ತಾವೆಲ್ಲರೂ ಎದ್ದು ನಿಂತು ಗೌರವ ಸೂಚಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ದಯವಿಟ್ಟು ಕ್ಷಮಿಸಬೇಕು. ಸ್ವಾಮೀಜಿಗಳ ತುರ್ತು ನಿರ್ಗಮನದ ಕಾರಣ ಕಾರ್ಯಕ್ರಮದಲ್ಲಿ ಸ್ವಲ್ಪ ವ್ಯತ್ಯಾಸವಾಯಿತು. ವ್ಯತ್ಯಾಸ ಅದು ಸಹಜ. ಅದನ್ನು ಸರಿಪಡಿಸಿಕೊಂಡು ಹೋಗೋದು ನಮ್ಮೆಲ್ಲರ ಧರ್ಮ. ಆದ್ದರಿಂದ ಧರ್ಮಸಭೆಯ ಸಂಪ್ರದಾಯದಂತೆ ಈಗ ವೇದಿಕೆಯಲ್ಲಿರುವ ಗಣ್ಯಮಾನ್ಯರನ್ನು ಸ್ವಾಗತಿಸಲಿದ್ದಾರೆ.
ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾದ ದಯಾನಂದ ಗಟ್ಟಿ ಪಿಲಿಕೋರು. ಉಡವರ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಬತ್ತಿಂಚಿನ ಮಾತ ವೇದಿಕೆಡಿಪ್ಪನ ಮಲ್ಲ ಭಿನ್ನೆರೆಲ್ಲ ಅಂಚೆನೆ ಗಣ್ಯರೆಲ್ಲ ನಿಕ್ಕಲೆಲ್ಲ ಎದುಕೊನ್ನ ಕಜ್ಜೆಗೆ ದುಂಬರಿ ತೊಂದಲೆ ನಮ್ಮ ಮಿತ್ತದ ಮೋಕೆಡು ಸ್ವಾಮೀಜಿ ಬತ್ತೇರೆ ನಂಗೆ ಎಡ್ಡೆಪ್ಪನ ಬಯಕದೆ ಕುಡಂಜಿ ಊರದಗಲ ಎಡ್ಡೆಪ್ಪನ ಬಯಕರೆ ದುಂಬಾತೆರೆ ಅರೆಗೆ ಬೊಕ್ಕರ ದೂರೊಡ್ದೆ ಕೈಮುಗಿಯೊಂದು ಕಜ್ಜೋಗು ಮುಂದುವರಿಪೆ ಇನ್ನಿತ ಕಾರ್ಯಕ್ರಮದ ಗುರುಕರ್ಮೇನು ವಹಿಸೊಂದೇರಿ ನಮ್ಮ ಅಮೃತ ಮಹೋತ್ಸವ ಸಮಿತಿದ ಗೌರವ ಅಧ್ಯಕ್ಷರಾಯಿನ ಡಾಕ್ಟರ್ ರೋಹನ್ ಗಟ್ಟಿಯರಿ ಮೇರ್ನ ಬಗ್ಗೆ ದಾಲ ಪನೋಡೊಂದಿಜ್ಜಿ ಸಮಾಜೋಡು ಕರ್ನಾಟಕಡು ಬಹುಶಃ ಇನ್ನು ದೇಶವ್ಯಾಪಿದ್ದಿ ಇಲ್ಲ ಡಾಕ್ಟರ್ ರೋಹನ್ ಗಟ್ಟಿ ಪನ್ಪುನ ಒಂಜಿ ವೈದ್ಯರ ಬಗ್ಗೆ ತೆರಿಯಂದು ನಕಲು ಬಾರ ಕಮ್ಮಿ ಪನ್ಪುನವು ಗಟ್ಟಿ ಸಮಾಜಗೊಂಜಿ ಮಲ್ಲ ಪೆರ್ಮೆದ ವಿಚಾರ ಮೇರೆನೆ ಪುಗರಡ ಹೆಚ್ಚಾವಂದೆ ವೈದ್ಯಕೀಯ ಸೇವೆದ ಜೊತೆಗೆ ಇನಿ ಸಮಾಜದ ಉಲೈ ಪೊಗ್ಗುದಲ ಸಮಾಜ ಸೇವೆ ಮಲ್ಪೊಡು ಪನ್ಪುನ ಒಂಜು ಮನಸ್ಸದ ತುಡಿತೊಡು ಇನಿ ಸಮಾಜದ ಅಮೃತ ಮಹೋತ್ಸವ ಸಮಿತಿದ ಗೌರವ ಗುರುಕರಾದ ಎಂಕಲ್ನೊಟ್ಟಿಗೆ ಸೇರೊಂದು ಈ ಕಾರ್ಯಕ್ರಮವನ್ನು ಈತು ಮುಂದತ್ತೊಂದು ಪೋಯರೆ ಸಾಕಾರ ಮಲ್ದೇರಿ ಅರೆಗೆ ಸಮಾಜದ ಪರವಾದ ವೇದಿಕಡುಪನ ಮಾತಾ ಹಿರಿಯರನ ಪರವಾದ ಸ್ವಾಗತ ಮಂತೊಂದಿಲ್ಲ ವೇದಿಕಡುಪನ ನನ್ನೊಂಜಿ ಮಲ್ಲ ಬಿನ್ನೆರಿ ದಯವಿಟ್ಟು ಉಪಾಧ್ಯಕ್ಷರಾದ ಉಮೇಶ್ ಗಟ್ಟಿಯವರು ಗೌರವ ಅಧ್ಯಕ್ಷರಿಗೆ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರಾದ ರವೀಂದ್ರನಾಥ ರೈ ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ನಾನು ಸ್ವಾಗತಿಸ್ತೇನೆ. ಡಾಕ್ಟರ್ ರೋಹನ್ ಚಂದ್ರ ಗಟ್ಟಿಯವರಿಗೆ ಉಮೇಶ್ ಗಟ್ಟಿಯವರು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಈ ಸಂದರ್ಭದಲ್ಲಿ ವಿನಯಪೂರ್ವಕವಾಗಿ ನಾನು ಕೇಳಿಕೊಳ್ಳುತ್ತೇನೆ. ವೇದಿಕೆಡುಪ್ಪನ ಕುಡಂಜಿ ಮಲ್ಲ ಬಿನ್ನೇರು ಬಹುಶಃ ಇನಿ ದೇಶತ್ತೆ ವಿದೇಶೋಡ್ಲ ಪುಗರ್ತೆ ಎಂದು ಪಂಡ ಒವೇ ಕಷ್ಟ ಬನ್ನಗ ಸುರು ನೆನಪಾಪನಿ ಅಪ್ಪೆ ಬಣ್ಣದು ಅವು ಕಟೀಲಪ್ಪೆ ಅಂಚಿನ ಕಟೀಲಪ್ಪೆನ ಪುರಪುಡು ನಂಗೆ ಮಾತೆರಗಲ ಎಲ್ಲೇ ಜೋಕ್ಲೆಡ್ದು ಮಲ್ಲಕ್ಲೆಗೆ ಮುಟ್ಟಲ್ಲ ನೆನಪು ಬರಪಣಿ ಅಸ್ರಣ ಪನ್ಪುನ ಮೂಜಿ ಶಬ್ದ ನೇತ ಉಲೈಪುನ ಅಕ್ಕಲು ಆತ ಬ್ರಾಣ್ಯರ್ನ ಒಂಜಿ ಕುಟುಂಬ ಐಟ ಒರಿ ಇನಿ ನಮ್ಮೊಟ್ಟಿಗೆಲ್ಲರು ಶ್ರೀ ಕಮಲಾ ಅಸ್ರಣ್ಣ ಮೇಲೆ ಮಕ್ಕಳು ಯಕ್ಷಗಾನ ಹಾಡು ಸಾಂಸ್ಕೃತಿಕ ಹಾಡು ಶೈಕ್ಷಣಿಕ ಹಾಡು ಧಾರ್ಮಿಕ ಹಾಡು ಈ ಕ್ಷೇತ್ರಗೂ ಪ್ರತಿವರಿಲ್ಲ ಕೊಡುಗೆ ಕೊಡ್ತೀನಿ ಪಂಡ ಐನು ಪಂಡದ ಪುಗಾರು ಅಂಚಿನತ್ತಿ ಅಂಚಿನ ಕಟೀಲಿ ಕ್ಷೇತ್ರದ ಅರ್ಚಕೆರೆಡ್ಲ ಓರಿ ಪ್ರಧಾನ ಅರ್ಚಕೆರೆಡ್ ಓರಿಯನ್ನ ಶ್ರೀ ಕಮಲಾಸರಣ್ಯರು ನಮ್ಮೊಟ್ಟಿಗೆಲ್ಲರಿ ಅರೆಗೆ ಸಮಾಜದ ಪರವಾದ ವೇದಿಕೆಡುಪನ ಮಾತ ಭಿನ್ನೆರ ಪರವಾದ ಮೋಕೆಡೆ ಎದುಕೊಂದುಲೆ ತ್ಯಾಗ ಸೇವೆ ಮನುಷ್ಯತ್ವಕ್ಕೆ ದೈವತ್ವದ ಕೊಡುಗೆ ನೀಡುತ್ತದೆ. ಹೂ ಹರಳಿದಾಗ ದುಂಬಿಗಳು ಮುತ್ತುವಂತೆ ದೃಢ ನಿರ್ಧಾರದ ಪ್ರಯತ್ನಕ್ಕೆ ಅದೃಷ್ಟ ತಾನಾಗಿ ಒಲಿದು ಬರುತ್ತದೆ. ಅಂತ ಕಟೀಲು ಕ್ಷೇತ್ರದ ಕಮಲಾದೇವಿ ಅಸ್ರಣ್ಣರವರಿಗೆ ಚಂದ್ರಶೇಖರ್ ಗುಂಡ್ಯರವರು ಬತ್ತು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ನನಂಜಿ ಮಲ್ಲ ಬಿಲ್ಲೇರೆ ನಮ್ಮೊಟ್ಟಿಗೆ ಇರಲೇರೆ ಡಾಕ್ಟರ್ ಸತೀಶ್ ಭಂಡಾರಿ ಮೇರ್ಲಂಚನೆ ವೈದ್ಯಕೀಯ ವೃತ್ತಿಡೆ ಏತು ಪುಗರ್ತೆ ಪಂಪೇರ್ ಪಂಪನೇನೆ ಇತ್ತೆ ತೆರೆಯೋನಿಗ ನಿಟ್ಟೆ ಯೂನಿವರ್ಸಿಟಿಯಲ್ಲಿ ಉಪಕುಲಪತಿಯಾದ ಡಾಕ್ಟರ್ ಸತೀಶ್ ಭಂಡಾರಿ ಅವರು ವೈದ್ಯಕೀಯ ಕ್ಷೇತ್ರದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಬಹಳಷ್ಟು ಸಂಶೋಧನೆಗಳನ್ನು ಮಾಡಿದ್ದಾರೆ ಮತ್ತು ಲೇಖನಗಳನ್ನು ಬರೆದಿದ್ದಾರೆ. ಹಲವು ವೈದ್ಯಕೀಯ ಗೌರವಗಳನ್ನು ಮತ್ತು ಬಿರುದುಗಳನ್ನು ಪಡೆದಿದ್ದಾರೆ. ಇವರು ಆರೋಗ್ಯ ಉದ್ದೇಶಿಸುವ ಬಹಳಷ್ಟು ಸಾಮಾಜಿಕ ಕಾರ್ಯಕ್ರಮಗಳನ್ನು ಉಪಕುಲಪತಿಯಾಗಿ ಹಾಗೂ ವೈಯಕ್ತಿಕವಾಗಿ ನೆರವೇರಿಸಿದ್ದಾರೆ. ಸದಾ ಹಸನ್ಮುಖಿಯಾದ ಇವರನ್ನು ಏಪತುಂಡಲ ಮೋನೆಡಿ ತೆಲಿಕೆ ಡಾಕ್ಟರಾದ ಉಡಲಡಿ ಏತ್ ಆ ರೋಗಿಲೇನ ನೆನಪುದಿದ್ದಿತ್ತೇಡಲ ಅವಿನ ಓಲ ತೆರಿಪಂದೆ ವೈದ್ಯಕೀಯ ವೃತ್ತಿದೊಟ್ಟಿಗೆ ಮಾತಾ ಸಮಾಜದೊಟ್ಟಿಗೆ ಸೇರೊಂದು ಸಮಾಜ ಸೇವೆಯನ್ನ ಮನ್ಪುನಂಚಿನ ಮಲ್ಲ ಒಂಜಿ ಬುಡು ಉಡಲ್ದ ಡಾಕ್ಟರ್ ಸತೀಶ್ ಭಂಡಾರ್ಲೆಗೆ ವೇದಿಕೆದ ಹಿರಿಯರ ಪರವಾದ್ಲ ಬತ್ತಿಂಚಿನ ಸಮಾಜದ ಪರವಾದ್ಲ ಮೋಕೆ ಸೂಕೆಡೆ ಎದ್ಕೊಂದುಲೆ.
ಸುಂದರ ಮುಖವು ಶಿಫಾರಸು ಪತ್ರವಾದರೆ ಸುಂದರ ಹೃದಯ ವಿಶ್ವಾಸ ಪತ್ರದ ಎಂಬಂತೆ ಇವರನ್ನು ಗೌರವಿಸಲಿದ್ದಾರೆ ಪುರುಷೋತ್ತಮ ಗಟ್ಟಿ ಭಟ್ನಗರ. ಕುಡರಿ ಮಲ್ಲಬಿನ್ನೆ ನಮ್ಮನ್ನು ಇತ್ತೆಬತ್ತು ಕೂಡೊಂದೇರೆ ನಮ್ಮ ಊರ್ದಾರೆ ಬಹುಶಃ ಗಟ್ಟಿ ಸಮಾಜದೊಟ್ಟಿಗೆ ಒಂದು ನಿಕಟ ಸಂಪರ್ಕ ಇತ್ತನಾರೆ ರವೀಂದ್ರ ರೈಕುಲು ನ್ಯಾಯವಾದಿಲು ಮೇರೆ ಶ್ರೀ ಕ್ಷೇತ್ರ ಸೋಮೇಶ್ವರದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಲಾಂಡೆ ಕರೀನ 2 ವರ್ಷದಲ 2 ಅವಧಿದಲ ಬ್ರಹ್ಮಕಲೋತ್ಸವ ಸಮಿತಿದ ಅಧ್ಯಕ್ಷರಲಾಂದೆ ಮೇರೆ ನ್ಯಾಯವಾದಿಲಾದೆ ಆ ತುರ್ತು ಕಾರ್ಯದ ನಿಮಿತ್ತಲ ಸಮಾಜದೊಟ್ಟಿಗೆ ಸ್ಪಂದನೆ ಮಂತೊಂದು ಮಾತಾ ಸಮಾಜದ ಕಾರ್ಯಕ್ರಮವನ್ನು ಜೊತೆ ಮಲ್ತೊಂದು ಇನಿ ನಮ್ಮ ಗಟ್ಟಿ ಸಮಾಜದೊಟ್ಟಿಗೆ ನಿರಂತರವಾದ ಸಂಪರ್ಕದಿದೆ ನಮ್ಮ ಮೋಕ್ಯದಲ್ಲೆಪ್ಪಗೂ ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದೇರೆ ಆ ರವೀಂದ್ರ ರೈಕುಲೆಗಳ ವೇದಿಕೆದ ಹಿರಿಯರನ ಪರವಾದ ಸಮಾಜದ ಪರವಾದ ಮೋಕೆಡೆ ಸ್ವಾಗತ ಬಯಕೊಂದುಲೆ. ಕಕ್ಷಿಗಾರನಿಗೆ ನ್ಯಾಯವಾದಿಗಳ ಧರ್ಮ. ಸರ್ವ ಕ್ಷೇತ್ರಗಳಲ್ಲೂ ಮುಂಚೂಣಿಯಲ್ಲಿರುವ ಬಂಟ ಸಮಾಜದ ರವೀಂದ್ರನಾಥ್ ರೈಯವರು ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಗಿ ಸರ್ವಾಂಗೀಣ ಅಭಿವೃದ್ಧಿಯನ್ನು ಕಾಣುವುದರ ಮುಖಾಂತರ ಐತಿಹಾಸಿಕವಾದ ಬ್ರಹ್ಮರಥದ ಒಂದು ಕೊಡುಗೆಯನ್ನು ನೀಡಿದವರು. ಈ ಸಂದರ್ಭದಲ್ಲಿ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾಗಿ ಅತ್ಯಂತ ಯಶಸ್ವಿಯಾಗಿ ಸೋಮೇಶ್ವರ ದೇವಸ್ಥಾನವನ್ನು ನಡೆಸಿಕೊಂಡು ಬಂದವರು. ಅವರಿಗೆ ನಮ್ಮ ಜಯರಾಮ್ ಗಟ್ಟಿ ಪಿಲಾರ್ರವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಮಲ್ಲಬಿನ್ನೆ ಬಹುಶಃ ನಮ್ಮ ಓಲು ಓವು ಪುದರ್ಲೆನ್ನು ಓದನಗಲ್ಲ ಶೆಟ್ಟಿ ಗಟ್ಟಿ ಒಂಜಿ ಅಕ್ಷರದ ವ್ಯತ್ಯಾಸ ಅಂಚಿನ ಬಾಂಧವ್ಯನು ಶೆಟ್ರನಕಲ್ಲ ಗಟ್ಟಿನಕಲ್ಲ ಆನಿಡ್ದು ಇನಿಮುಟ್ಟಲ ಒರಿತೊಂದು ಬೈದೇರಿ ನಮ್ಮ ದುಂಬುಗಲ ಒರಿಯೊಂದು ಬೋರ್ಡ್ ಪನ್ಪನೆಗೆ ಒಂಜಿ ಸಾಕ್ಷಿ ಇನಿ ಬಂಟರ್ ಸಂಘದ ಒಂಜಿ ವಲಯದ ಅಧ್ಯಕ್ಷರೇ ಜಯರಾಮ್ ಶೆಟ್ರೆ ನಮ್ಮೊಟ್ಟಿಗೆಲ್ಲೇರಿ ಅರ್ನ ಏತ್ ಅಗತ್ಯದ ಕಾರ್ಯ ಇತ್ತನಲ್ಲ ಅವೇನು ಮಾತಾಡ್ದು ನಮ್ಮ ಒಂಜಿ ಲೆಪ್ಪುಗು ಈ ಅಮೃತೋತ್ಸವದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಭಾಗಿಯಾತೇರೆ ಅರೇನೆ ಸಮಾಜದ ಪರವಾದ ನಮ್ಮ ವೇದಿಕೆಡುಪನ ಗಣ್ಯನ ಪರವಾದ ಮೋಕೆಡಿ ಈ ಕಾರ್ಯಕ್ರಮಗೂ ಎದ್ಕೊಂದುಲ್ಲೆ. ಜಯರಾಮ್ ಶೆಟ್ಟಿಯವರು ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರಾಗಿ ಸಾಮಾಜಿಕ ಕ್ಷೇತ್ರದಲ್ಲಿ ಮೈಗೂಡಿಸಿಕೊಂಡು ರೋಟರಿ ಕ್ಲಬ್ನ ಅಧ್ಯಕ್ಷರಾಗಿ ಸಾಮಾಜಿಕ ಚಿಂತನೆಯನ್ನು ಮೈಗೂಡಿಸುವುದರ ಮುಖಾಂತರ ಯಶಸ್ವಿ ಉದ್ಯಮಿಯಾಗಿ ಕಾಣುತ್ತಿರುವವರು. ಅವರಿಗೆ ದಿನೇಶ್ ಗಟ್ಟಿ ಕುತ್ತಾರ್ರವರು ಬಂದು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ನನ್ನರಿ ಬಿನ್ನೆ ನಮ್ಮ ಒಟ್ಟಿಗೆ ನಮ್ಮನ್ನು ಇತ್ತೆ ಬತ್ತು ಸೇರೊಂದನಾರೆ ಶರಣ್ ಪಂಪೊಯ್ಲ್ ಬಜರಂಗ ದಳದ ನಮ್ಮ ಈ ಭಾಗದ ಮುಖ್ಯ ಸಂಚಾಲಕರು ಅರೆಡ್ದು ಬಕ್ಕ ಮಾತಾ ಕಾರ್ಯಕರ್ತೆರ್ಲ ಅರ್ನ ಓವು ವಾಕುಂಡ ಅವೆಂದೆ ತಂದು ಕಾರ್ಯಕ್ರಮಕ್ಕೆ ಶುರುವಾಪನಿ ಇನ್ನು ಹಿಂದೂ ಧರ್ಮದ ಒಂಜಿ ವ್ಯವಸ್ಥಿತವಾದ
ಒಂಜಿ ಸಾಧ್ಯಡೆ ನಡಪಡು ಒಂಜಿ ಕಾರ್ಯಕ್ರಮಲು ವ್ಯವಸ್ಥಿತವಾದ ಪೋಪಡು ಪಂಪನೆಗೆ ಶರಣ್ ಪಂಪಲ್ ಮೇರೆನೆ ಎದುರು ಅಂತದು ಈ ಕಾರ್ಯಕ್ರಮನು ಇನ್ನು ಜವನೇರೆ ಮತ ಹಿಂದೂ ಸಂಘಟನೆ ದಕ್ಕಲಿ ಈ ಕಾರ್ಯಕ್ರಮನ ಆಯೋಜನೆ ಮಾಡ್ತದೆ ಆ ಪಾತೆರ ಪ್ರಕಾರ ನಡತೊಂದು ಪೋಪೇರ್ ಪಂಪನೆಗೆ ಶರಣ್ ಪಂಪೈಲ್ ಒಂಜಿ ಉದಾಹರಣೆ. ಬಹುಶಃ ಹೆಚ್ಚಿನ ಅಕ್ಲೆಗೆ ಶರಣ್ ಪಂಪೈಲ್ನ ಜವನೇರೆಗೆ ಬಿಟ್ಟ ಪ್ರಾಯದಕ್ಲೆಗೆ ಆತ ಪೊಲಬಿಜ್ಜಿ ಅಂಚಿನ ಅವಕಾಶ ಇನ್ನು ನಮ್ಮ ವೇದಿಕೆಡಾತನೆ ಈ ಶರಣ್ ಪಂಪೈಲರಿಗೆ ಸಮಾಜದ ಪರವಾದ ವೇದಿಕೆದ ಪರವಾದ ಯಾನು ಉಡಲದಿಂಜಿದ ಸ್ವಾಗತವನ್ನು ಬಯಸುವುದಿಲ್ಲ. ಶರಣ್ ಪಂಪಲ್ ಇವರಿಗೆ ಪದ್ಮನಾಭಗಟ್ಟಿ ಬಜಲೇಕೇರಿಯವರು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ನಮ್ಮ ವೇದಿಕೆಡುಪ್ಪನಿ ಮಾತಾ ನಮ್ಮ ಸಮಾಜದ ಗಣ್ಯ ಭಿನ್ನರಿ ಸಮಾಜದ ಗುರುಸ್ಥಾನನು ಕರೀನ ರಡ್ಡು ವಾರಡ್ದುಂಬು ಗಡಿಸ್ಥಾನದೆತ್ತು ನಂಚಿನ ನಾಯಿಗೆರು ಮೇಳ್ಳೆರೆ ನಮ್ಮೊಟ್ಟಿಗೆಲ್ಲೇರಿ ಸಮಾಜದ ಒವ್ವೇ ಕಾರ್ಯಕ್ರಮ ಆಡು ದೇವಸ್ಥಾನದ ಪಂಚಪರ್ವ ಕಾರ್ಯಕ್ರಮ ಆಡು ನಾಯಿಗೆರೆನ್ ಮೇಳ್ಳೆರೆನ್ ದುಂಬುದಿದು ಗಟ್ಟಿ ಸಮಾಜ ಆ ಕಾಲೋಡ್ದು ಇನ್ನು ಮುಟ್ಟಲ ಮುಂದುವರಿಂದುಂಡು ಅಂಚಿನ ನಾಯಿಗೆರಿನ ಸಾನನು ಮುರಣಿ ವಯಸ್ಸೋನು ಅಂಚಿನ ಹರಿಶ್ಚಂದ್ರ ಗಟ್ಟಿ ಬೊಂಬಾಯಿ ಮನೆ ಮೇರೆ ನಮ್ಮೊಟ್ಟಿಗೆಲ್ಲೇರಿ ಮೇರೆನೆ ಮಾತೆರ್ನಲ ಪರವಾದ ಮೋಕೆಡ್ ಎದ್ಕೊಂದುಲೆ. ರತ್ನಾಕರ್ ಗಟ್ಟಿಯವರು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಪುಡರಿ ಗುರುಸ್ಥಾನ ಡುಪ್ಪನಾರು ಯಾದವಗಟ್ಟಿ ಪಿಲಾರ್ ಅರೆಲ್ಲ ಸಮಾಜದ ಪರವಾದ ವೇದಿಕೆದ ಭಿನ್ನರ ಪರವಾದ ಈ ಅಮೃತ ಮಹೋತ್ಸವದ ವೇದಿಕೆಗೆ ಕುಡರ ಸ್ವಾಗತ ಬಯಸುವುದಿಲ್ಲ. ಮೇಲ್ಡರಿಗೆ ಮೋಹನ್ ಗಟ್ಟಿ CB ಕಂಪೌಂಡ್ ವೇದಿಕೆಗೆ ಹೋಗಿ ಶಾಲು ಹೊದಿಸಿ ಸ್ಮರಣಿಕೆಯನ್ನು ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಬಹುಶಃ ನಮ್ಗೆ ಮಾತ ಒಂಜಿ ಸಂತೋಷದ ವಿಷಯ ಪಂಡ ಇನ್ನು ಸಮಾಜ ಏತು ಮುಂದುವರಿದಂಡೆ ಏತು ಡಾಕ್ಟರ್ ನಕ್ಲು ನಮ್ಮೊಟ್ಟಿಗೆ ಸೇರೊಂದಿರ ಪನ್ಪನಕ್ಕೆ ಇನ್ನಿತ ವೇದಿಕೆ ಒಂಜಿ ಸಾಕ್ಷಿ ಹಾಪುಂಡು ಸಮಾಜದ್ದು ಏತು ಡಾಕ್ಟರ್ ನಕ್ಲೆ ಆರೋಗ್ಯ ಸೇವೆಗೆ ತಯಾರಾವದುಲ್ಲೇರು ಪನ್ಪನಕ್ಕೆ ನೊನರಿ ಇನ್ನಿತ ಭಿನ್ನೆ ಆದುಪ್ಪನಾರೆ ಡಾಕ್ಟರ್ ಹರಿಕಿರಣ್ ಗಟ್ಟಿ ಕೂಟತಜ್ಜೆ ಮೇರ್ಲ ಅಂಚೆನೆ ಆ ಡಾಕ್ಟರ್ ವೃತ್ತಿದೊಟ್ಟಿಗೆ ಸಮಾಜ ಸೇವೆ ಅಂಚೆನೆ ಊರ್ದ ಸೇವೆಗಳ ಪೆದರ್ತೇರು ಉಳ್ಳಾಲ್ತಿ ಅಮ್ಮ ಕೂಟತಜ್ಜೆ ಇಂದೇತ ಆಡಳಿತ ಭಕ್ತೇಸರಾದ ಕರೀನ ಮೂಜಿ ವರ್ಷದಿಂದ ಸೇವೆಯನ್ನು ಸಂದಾಯಿತ ಮಲ್ತೊಂದುಲ್ಲೇರಿ ಐತೊಟ್ಟಿಗೆ ಸಮಾಜದ ಮಾತ ಕಜ್ಜೋಡ್ಲ ಭಾಗವಹಿಸೊಂದುಲ್ಲೇರಿ ಮೊರೆಗೆ ವೇದಿಕೆಡುಪನ ಮಾತ ಹಿರಿಯರನ ಪರವಾದ ಸೇರಿದಿನ ಬಂಧುನ ಪರವಾದ ಮೋಕ್ಯದ ಸ್ವಾಗತವನ್ನು ಬಯಕೊಂದುಲ್ಲೆ. ಸೀತಾರಾಮ ಗಟ್ಟಿ ಪಡೆಯವರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಪುಡೇರಿ ಡಾಕ್ಟರ್ ನಮ್ಮೊಟ್ಟಿಗೆ ಡಾಕ್ಟರ್ ಭರತಗತ್ತಿ ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ನೆಲ್ಲಿಕಾರ್ ಮುಡಬಿದ್ರೆ ಬಹುಶಃ ಹೆಚ್ಚಿನ ಗಟ್ಟಿಲೆಗೆ ಮೆರ್ನ ಗುರ್ತ ಇನ್ನೇ ಆಪನೆಂದು ಎಂಕು ತೋಜೊಂದುಂಡು ಹೊಸತುವರಿ ನಾಯಕಿ ಸಮಾಜಗೂ ಬೈದರೆ ಸೇವೆದೊಟ್ಟಿಗೆ ಸಮಾಜದ ಸೇವೆಲ್ಲ ಮಲ್ಪಡೊಂದು ಎಂಕಲ ಆಶಯ ಅರೆಲ್ಲ ಮಾತೆರ್ನ ಪರವಾದ ಮೋಕೆಡೆ ಈ ಕಾರ್ಯಕ್ರಮಗೂ ಎದ್ಕೊಂದುಲೆ. ಮಾತೃ ಸಂಘದ ಉಪಾಧ್ಯಕ್ಷರಾದ ಹರೀಶ್ ಗಟ್ಟಿ ಸೆಂಚುರಿ ಟೈಲರ್ ವೇದಿಕೆಗೆ ಬಂದು ಡಾಕ್ಟರ್ ಭರತ್ ಗಟ್ಟಿ ಅವರನ್ನು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ.
ಸಮಾಜಡು ಒರ್ಮ ಮಾಗಣೆ ಅಂಚನೆ ಸೀಮೆಂಡು ಒವೇ ಕಾರ್ಯಕ್ರಮ ಮನ್ಪುಂಡಲ ಖಾಲಿ ನಮ್ಮ ಮಾಗಣೆ ದಕ್ಕಲು ಸೇರ್ದು ಮನ್ಪುಣತ್ತು ಆನಿದ ಹಿರಿಯಕ್ಕನ ಕಾಲದ್ದು ಇನಿ ಮುಟ್ಟಲ ಮಾಗಣೆ ಸೀಮೆ ಸೇರಿದ ಕಾರ್ಯಕ್ರಮವನ್ನು ಮಲ್ತೊಂದಿಲ್ಲ ಅಂಚನೆ ಸೀಮೆ ದಕ್ಲೆಗಲ ನಮ್ಮ ಈ ಕಾರ್ಯಕ್ರಮ ಏಪಲ ಒಂಜಿ ಮುಖ್ಯ ಗೌರವವನ್ನು ಕೋರೊಂದಿಲ್ಲ ಇನ್ನಿತ್ತ ಬಿನ್ನೆರಡು ಓರಿಯಾದು ಪುನರ್ SK ಗಟ್ಟಿ ಮಧೂರ್ ಇತ್ತೆ ಮಧೂರ್ದ ಜಾಗೆಯನ್ನು ಬಿಡ್ದು ತಲಪಾಡಿ ಕೇರಳ ರಡ್ಡೆತ ನಡುಟು ಇಂಚಿಗೆಲ ಆಪು ಲೆಕ್ಕ ಉಂಡು ಬಂಡದು ಸುಮಾರು 10 ವರ್ಷದಿಂದ ಇಲ್ಲ ಮಲ್ತದೆ ತಲಪಾಡಿಡೆ ವಾಸವೇನು ಮಲ್ತಂದೇರೆ ಮೇರೆ ಪೊಲೀಸ್ ಬರುತ್ತೇಡೆ ಸುರುಕಾದ ಕುಡ್ಲಾಡು ಬೇಲೆಗೆ ಸೇರಿಯರಿ 5 ಬಕ್ಕ ಉಡುಪಿಗೆ ಹೋಯರಿ ಬಕ್ಕ ಕುಡ್ಲಾಗ ಬತ್ತೇರಿ ಉಪ್ಪಿನಂಗಡಿಗೆ ಹೋಯರಿ ಕೂಡ ಉಡುಪಿಡಿ ನಿವೃತ್ತಿದೆ ತಂದು ಇತ್ತ ರಡ್ಡು ರಾಜ್ಯದ ಮದ್ದೊಡು ನೆಲೆಯದು ಉಂತದೇರಿ SK ಗಟ್ಟಿ ತಲಪಾಡಿ ಮೇರೆಗೆ ಸಮಾಜದ ಪರವಾದ ಬತ್ತಿಂಚಿನ ಮಾತ ಪಿನ್ನೆರ್ನ ಪರವಾದ ಮೋಕೆಡಿ ಎದ್ಕೊಂದುಲ್ಲೆ ವಿಜಯ ಜೆ ಗಟ್ಟಿ ನಂದಾವರ ಇವರು ವೇದಿಕೆಗೆ ಬಂದು SK ಗಟ್ಟಿಯವರನ್ನು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿದರು. ಬುಡರಿ ಇನ್ನಿತ ಬಿನ್ನೆ ಸಮಾಜದಾರೆ ಬಹುಶಃ ಸಮಾಜೋಡು ಹೆಚ್ಚಿನ ಕ್ಲೇ ಗುರ್ತೋಪನಾರ್ ಬಂಡ ಸೀತಾರಾಮ ಗಟ್ಟಿ ಮುಂಬೈ ಇನ್ನು ಬೊಂಬೈನ ಬಿಡ್ತೇರೆ ಅಂದಾಡಿ ಸಜಿಪಡೆ ನೆಲೆ ಅದು ಏತುಮಲ್ಲ ಬೇಲೆಡಿತ್ತನಲ್ಲ ಒಂಜಿ ಪಾತೆರ ಹಿರಿಯಕಲ್ ಬಂದ್ಪೇರಿ ಈ ಓಡೆ ಪೋಂಡಲ ಬರಡು ಮಗ ಮಣ್ಣಗೆಂದು ಅಂಚಿನ ಕಜ್ಜೋಗೆ ಇನಿ ಜೈದನಾರು ಸೀತಾರಾಮ ಗಟ್ಟಿ ಮುಂಬೈ ಮೇರೆ ಇನಿ ಕೃಷಿನ ಅಂದಾಡಿಡುವಂಥದ್ದು ಕೃಷಿ ಕಾರ್ಯವನ್ನು ಮಂತೊಂದುಲೇರಿ ಮೊರೆಗೆ ಬಂದುಲ್ನ ಪರವಾದ ವೇದಿಕೆಡುಪನ ಮಾತ ಹಿರಿಯರನ ಪರವಾದ ಮೋಕೆಡೆ ಎದ್ಕೊಂದುಲೆ ಸೀತಾರಾಮ ಗಟ್ಟಿಯವರಿಗೆ ಯಜ್ಞೇಶ್ವರ ಗಟ್ಟಿ ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಅಮೃತ ಮಹೋತ್ಸವದ ಈ ಪೊರ್ಲ ಪರ್ಬದೊಟ್ಟಿಗೆ ವಿಶೇಷವಾದ ಸಮಾಜೋಡು ಆನಿಡ್ದು ಬೆಂದದು ಸೊಂದನ ಹಿರಿಯಕ್ಲೇನು ಗುರುತ ಮಲ್ಪಡ್ಬನ್ಪನ ಉದ್ದೇಶೋಡು ನಮ್ಮ ಮಾತ ಒಟ್ಟು ಸೇರ್ದು ಅಂಚಿನ ಹಿರಿಯಕ್ಲೇಗೆ ಗೌರವ ಉಪಸ್ಥಿತಿ ವೇದಿಕೆಡು ಗೋರ್ಪನ ಉದ್ದೇಶೋಡು ಮಾತೆರಗಲ ಫಲಬಿತ್ತನಂಚಿನ ಸುಬ್ರಾಯ ಗಟ್ಟಿ ಪಿಲಾರ್ ಬಹುಶಃ ಅರೇನು ಗಟ್ಟಿಯಿಂದ ಪನ್ಪಲಿಲ್ಲ ಸುಬ್ರಾಯ ಮಾಸ್ಟರ್ ಎಂದು ಪಂಡ ಮಾತೆರಗಲ ಗೊತ್ತದು ಅಂಚಿನ ಒಂಜಿ ಮಲ್ಲ ಹಿರಿಯರು ಸಮಾಜದ ಬಹುಶಃ ಹಿರಿಯ ವ್ಯಕ್ತಿ ಪಂಡ ಇನ್ನು ಸುಬ್ರಾಯ ಗಟ್ಟಿ ಪಿಲಾರ್ ಮೇರೆ ನಮ್ಮ ಪ್ರೀತಿಡೆ ಸಮಾಜದ ಒಂಜಿ ಆಶೀರ್ವಾದ ಕೊರಿಯರ ಬೈದೇರೆ ಅರ್ನ ಗೌರವ ಉಪಸ್ಥಿತಿಯನ್ನು ಬಯಕದೆ ಅರೆಗೆ ಸಮಾಜದ ಪರವಾದ ವೇದಿಕೆದ ಮಲ್ಲ ಬಿನ್ನೆರ್ನ ಪರವಾದ ಮೋಕೆಡೆ ಕುಡಾರ ಎದ್ಕೊಂದುಲ್ಲೆ ಸದ್ರಿಯವರಿಗೆ ದಯಾನಂದ ಗಟ್ಟಿ ಪಿಲಾರ್ ರವರು ಬಂದು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಕೊಡಂಜಿ ಸಮಾಜದ ಹಿರಿಯರೇ ಪ್ರಾಯುಡು ಹಿರಿಯರತ್ತೆ ಅನುಭವದ ಹಿರಿಯರೇ ಸಮಾಜದ ಸೇವಾ ಸಮಿತಿ ಆದುಪ್ಪು ಮಾತೃ ಸಂಘ ಆದುಪ್ಪು 4 ಸಂಘದಲ್ಲೊಟ್ಟಿಗೆ ಮಸ್ತ್ ಅನುಭವ ಇರ್ತದೆ ಎಂಕ್ಲಿಗೆ ಎಲ್ಲಿಯಕ್ಲಿಗೆ ಜೋರು ಮಂತದೆ ಮಲ್ಯಕ್ಕಲ್ಡ ಬಾರಿ ಬಾಮಿತ್ತದ ಪಾತ್ರೊಂದಿತ್ತನಾರು ಬಂಡ KR ಗಟ್ಟಿ ರುಕ್ಮಾ ಗಟ್ಟಿ ಕೊರಂತೋಡಿ ಇನ್ನು KR ಗಟ್ಟಿ ಪನ್ಪನ ಪುದರ್ ಸಮಾಜೋಡು 3-4 ಜನ ದಿವೊಂದುಲ್ಲೇರೆ ಅಂಚ ಅದು ರುಕ್ಮಾ ಗಟ್ಟಿ ಅರೇನು ಪರಿಚಯ KR ಗಟ್ಟಿ ಕೊರಂತೋಡಿ ಆರೆ ಇನಿ ನಮ್ಮೊಟ್ಟಿಗೆ ವೇದಿಕೆಡುಲ್ಲೇರೆ ಅರೆಗೆ ಅಮೃತ ಮಹೋತ್ಸವದ ಪರ್ವದ ಪುರ್ತುಡು ಗೌರವ ಉಪಸ್ಥಿತಿಯನ್ನು ಕೊರ್ತಾ ಅರೇನು ಸಮಾಜದ ಪರವಾದ ವೇದಿಕೆದ ಬಿನ್ನೇರ್ನ ಪರವಾದ ಮೋಕೆಡೆ ಎದ್ಕೊಂದುಲ್ಲೆ ಸುಬ್ರಾಯ ಮಾಸ್ಟರ್ ಪಿಲಾರ್ ರವರಿಗೆ ನಿತಿನ್ ಗಟ್ಟಿಯವರು ಬಂದು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ
KR ಗಟ್ಟಿಯವರಿಗೆ ನಿತಿನ್ ಗಟ್ಟಿಯವರು ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಈ ಅಮೃತ ಮಹೋತ್ಸವ ಪರ್ವದ ಕುಡಂಜಿ ಮುಖ್ಯ ಉಪಸ್ಥಿತಿ ಬಂಡ SN ಗಟ್ಟಿ. ಬಹುಶಃ ಈ ಪುದರ್ಲಂಚನೆ ಹೆಚ್ಚಿನ ಕ್ಲೆಗೆ ಗೊತ್ತಿಜ್ಜಿ ಇತ್ತ ಬರ್ಪುನ ಜವನೇರಿದ್ದು ದುಂಬು ಸುಮಾರು 10-20 ವರ್ಷ ಮುಟ್ಟ ಮುಖ್ಯ ಜವಾಬ್ದಾರಿ ಹಿಡಿದು ಕಜ್ಜೋನ್ ನಡಪ ಒಂದು ಬರಂದಿತ್ತನಾರೆ ನರಸಿಂಹ ಗಟ್ಟಿ ಕಪಿತಾನ್ ನೀವು ಮೇರೆ ನಮ್ಮೊಟ್ಟಿಗೆ ವೇದಿಕೆಡುಲ್ಲೇರೆ ಇತ್ತ ಒಂಜಿ 5 ವರ್ಷಡು ಅರ್ನ ಉದ್ಯಮದ ಒಂಜಿ ತುರ್ತು ಕಜ್ಜೋಡು ದಾತ್ರ ಸಮಾಜೋಡು ಬೆರಕೆಯಾರೆ ಬಂಗಾದುಲ್ಲೇರೆ ಅಂಚಾದ ಆರಿನಿ ನಮ್ಮ ಮೋಕೆಡು ಆ ದುಂಬದ ಕಜ್ಜೋಲೆನಿ ಎನ್ನಿದು ನಮ್ಮೊಟ್ಟಿಗೆ ಬೊಕ್ಕ ಕೂಡೊಂದೇರೆ ನರಸಿಂಹಗಟ್ಟಿ ಕಪಿತಾನೆ ಮೇರೆಗೆ ಸಮಾಜದ ಪರವಾದ ವೇದಿಕೆದ ಗೌರವ ಬಿನ್ನೆರ್ನ ಪರವಾದ ಮೋಕೆಡು ಎದುಕೊಂದುಲೆ. ಸತೀಶ್ ಗಟ್ಟಿಯವರು ಬಂದು ನರಸಿಂಹಗಟ್ಟಿಯವರನ್ನು ಸ್ಮರಣಿಕೆ ನೀಡಿ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸೇವಾ ಸಮಿತಿ ನೇತಾ ಅಧ್ಯಕ್ಷರೇ ಯಾದವಗಟ್ಟಿ ಮಡ್ಯಾರ್. ಬಹುಶಃ ನಮ್ಮ ವರ್ಮ ಮಾಗನೆಡೆ ಗುರುಕರ್ನಡೆ ಇತ್ತಿಂದಾಂಡ ಉಳ್ಳಾಲ ಬಿ ಮಾಗನೆಡೆ ಒಂಜಿ ಗುರಿಕಾರೆ ಯಾದವಗಟ್ಟಿಯರೇ ಐತೊಟ್ಟಿಗೆ ಸಮಾಜದ ಮಾತಾ ಮಾಗಣೆನ ಒಂಜಿ ಮಲ್ಪನಂಚಿನ ಸೋಮನಾಥ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಕರೀನ 4 ವರ್ಷಡು ಕಜ್ಜೋಡು ಮುಂದುವರಿಯೊಂದಿಲ್ಲರೆ ಅರೆಗಲ ಅಮೃತ ಮಹೋತ್ಸವದ ಈ ಪರ್ವದ ಪೊರ್ತುಡು ಸಮಾಜದ ಪರವಾದ ವೇದಿಕೆದ ಗೌರವದ ಬಿನ್ನೆರ್ನ ಪರವಾದ ಮೋಕೆಡು ಸ್ವಾಗತ ಬಯಕೊಂದಿಲ್ಲ. ರತ್ನಾಕರ್ ಗಟ್ಟಿಯವರು ಕ್ಷಮಿಸಿ ಪವಿತ್ರ ಕುಮಾರ್ ಗಟ್ಟಿಯವರು ಯಾದವಗಟ್ಟಿ ಪಿಲಾರ್ರವರನ್ನು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಂಡು ದೇಶದ ಶಕ್ತಿ ಪಂಡ ಅವು ಯುವಶಕ್ತಿ ಅಂಚಿನನೇ ಒಂಜಿ ನೆಂಪುಡು ಆ ಹೊರಟು ಸಮಾಜೋಡ್ಲ ಯುವಜನ ವಿಭಾಗ ಬಂಡದ ಹಿರಿಯಕಲು ಉಂಡು ಮಂತದ ಕೆಲವು ಕಾಲ ಕರೆಂಡೆ ಆ ಯುವಜನರನ್ನ ಪುಂಡು ನಮಡಲ ಒಂಜಿ ಉಂಡು ಐತ ಗುರುಕಾರ್ ಮೇರೆ ವಯಸ್ಸಿನಾರೆ ಪ್ರಶಾಂತ ಗಟ್ಟಿ ಅಡ್ಕ ಮೇರೆ ಸುಮಾರು 5 ವರ್ಷದ ಈ ಕಜ್ಜೋಡು ಮುಂದುವರಿಂದುಲ್ಲೇರೆ ಒಂಜಾತು ಸಮಾಜದ ಜವನೇರನ ಜೊತೆಗೂಡೊಂದು ಯುವಜನ ವಿಭಾಗವನ್ನು ಗಟ್ಟಿ ಮತ್ತೊಂದುಲ್ಲೇರೆ ಮೆರೆಗಲ ಅಮೃತ ಮಹೋತ್ಸವದ ಈ ಪರ್ವದ ಕಾಲೋಡು ಸಮಾಜದ ಪರವಾದ ಬಿನ್ನೆರ್ನ ಪರವಾದ ಮೋಕೆಡೆ ಸ್ವಾಗತ ಬಯಕೊಂದಿಲ್ಲ. ಪ್ರಶಾಂತ್ ಗಟ್ಟಿ ಅವರಿಗೆ ರಾಜೇಶ್ ಗಟ್ಟಿ ಕೋಶಾಧಿಕಾರಿ ಬಂದು ಶಾಲು ಹೊದಿಸಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕು. ಪ್ರಪಂಚಡು ಪೊಣ್ಣಗ ಗೌರವ ಕೋರ್ನ ದೇಶ ಪಂಡಂಡ ಅವು ಭಾರತ ಅಂಚಿನ ಭಾರತಡಿತ್ತದೆ ನಮಲ ಮಹಿಳಾ ಸಂಘದ ಒಂಜಿ ಸಂಘಟನೆಯನ್ನು ಹಿರಿಯಕಲು ದುಂಬುಡ್ದಿಂಚ ಮಲ್ತೊಂದು ಬೈದೇರಿ ಅಂಚಿನ ಮಹಿಳಾ ವಿಭಾಗದ ಗುರ್ಕರ್ದಿಯಾದ ಕರೀನ 1.5 ವರ್ಷದಿಂದ ಜವಾಬ್ದಾರಿಯಿಂದ ತಂದು ಆ ಘಟಕವನ್ನು ಮುಂದುವರಿತೊಂದುಲೇರೆ ಶ್ರೀಲತಾ ಗಟ್ಟಿ ಪಡಿಲ್ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಪಡಿಲ್ ಮೇರೆಲ್ಲ ಮೋಕಡಿ ಪರ್ವಕಾಲಡು ಎದ್ಕೊಂದುಲೆ. ಧನಲಕ್ಷ್ಮಿ ಗಟ್ಟಿಯವರು ಶ್ರೀಲತಾ ಗಟ್ಟಿಯವರನ್ನು ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ.
ವೇದಿಕೆಡುಪುನ ಮಾತ ಗಣ್ಯಾದಿ ಗಣ್ಯರಿಗೆ ಭಿನ್ನರಿಗೆ ಕುಡಾರ ಸ್ವಾಗತ ಬೈಕೊಂದು ಸೊಲ್ಮೇಲ್ ಸಂತಾಯಿತು ಮಂತೊಂದು ಸೇರ್ದಿನ ಸಭೆ ಸರ್ವೇರೆಗಳ ಸೊಲ್ಮೇಲ್ ಸಾಯ್ತ ಅಂತ ಮಂತೊಂದು ಎನ್ನ ರಡ್ಡು ಪಾತೆರಗು ಬರೆವೈತೊಂದುಲೆ ಸೊಲ್ಮೇಲ್ ಸ್ವಾಗತವನ್ನು ಮಾಡಿದಂತಹ ದಯಾನಂದ ಗಟ್ಟಿ ಪಿಲಿಕೂರ್ರವರಿಗೆ ಧನ್ಯವಾದಗಳು. ಮುಖ್ಯವಾಗಿ ಸಭೆಯಲ್ಲಿ ಆಸೀನರಿರುವ ಗಣ್ಯಮಾನ್ಯರನ್ನು ಸಭೆಯು ಸ್ವಲ್ಪ ವಿಳಂಬವಾಗಿ ತಡವಾದರೂ ಸಹ ಕ್ಷಮಿಸುತ್ತಾ ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರುವ ಗಣ್ಯಮಾನ್ಯರನ್ನು ಗುರುತಿಸುವುದು ನಮ್ಮೆಲ್ಲರ ಆದ್ಯ ಕರ್ತವ್ಯವಾಗಿದೆ. ಮುಖ್ಯವಾಗಿ ಜಿಲ್ಲಾ ಪಂಚಾಯತ್ನ ಉಪಾಧ್ಯಕ್ಷರಾದ ಸತೀಶ್ ಕುಂಪಲ್ರವರು, ಅದೇ ರೀತಿ ಅನಿಲ್ ದಾಸ್ರವರು, ಈ ಸಂಘಕ್ಕೆ ಅವಿರತವಾಗಿ ದುಡಿದಂತಹ ಮಾಜಿ ಅಧ್ಯಕ್ಷರು ಕಣ್ಣಿಮನೆ, ಅದೇ ರೀತಿ ಹಿರಿಯ ಚೇತನಗಳು ತುಂಬ ಜನರು ಈ ಸಂಘಕ್ಕೆ ಅವಿರತವಾಗಿ ದುಡಿದಿದ್ದಾರೆ. ಈ ಸಂದರ್ಭದಲ್ಲಿ ಅವರನ್ನು ನೆನಪು ಮಾಡಿಕೊಳ್ಳುವುದು ನಮ್ಮೆಲ್ಲರ ಆದ್ಯ ಕರ್ತವ್ಯವಾಗಿದೆ. ಸ್ವಾಗತವನ್ನು ಮಾಡಿದಂತಹ ದಯಾನಂದ ಗಟ್ಟಿ ಪಿಲಿಕೂರ್ರವರನ್ನು ಸಹ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತಾ ಮುಖ್ಯವಾಗಿ ಗಟ್ಟಿ ಸಮಾಜ ಸೇವಾ ಸಂಘವು ಸ್ಥಾಪನೆಯಾಗಿ 75 ವರ್ಷಗಳು ಮುಂದುವರಿದರೂ ಈ ಹಂತಕ್ಕೆ ಬರಲು ಮುಖ್ಯ ಕಾರಣೀಕರ್ತರಾದವರು ನಮ್ಮ ಹಿರಿಯರು. ಅದರಲ್ಲಿ ಸ್ವಾತಂತ್ರ್ಯ ನಂತರ ದೇಶದಲ್ಲಿ ಆದಂತಹ ಅಮೂಲಾಗ್ರ ಬದಲಾವಣೆಗಳನ್ನು ಕಂಡು ಇತರ ಸಮಾಜದಂತೆ ಗಟ್ಟಿ ಸಮಾಜವು ಮುಂದುವರಿಯಬೇಕೆಂಬ ಮಹತ್ವದ ಕಲ್ಪನೆಯನ್ನಿರಿಸು ನಮ್ಮ ಹಿರಿಯರು ಸಂಘವನ್ನು ಸ್ಥಾಪಿಸಿ ಹಂತ ಹಂತವಾಗಿ ಪರಿಶ್ರಮ ಪಟ್ಟರೂ ಸಹ ಒಂದು ಭದ್ರವಾದ ನೆಲೆಯನ್ನು ಕಂಡುಕೊಳ್ಳಲು ಭಾರಿ ಕಷ್ಟಪಡಬೇಕಾಯಿತು. ಆದರೆ ಸೋಮೇಶ್ವರ ದೇವಸ್ಥಾನದ ಸ್ವಾಮಿಯ ಅನುಗ್ರಹದಂತೆ 20 ವರ್ಷಗಳ ಹಿಂದೆ ಈ ಪ್ರದೇಶವನ್ನು ಖರೀದಿಸಿ ಅದರಲ್ಲಿ ಇಂಥ ಸುಸಜ್ಜಿತವಾದ ಸಭಾಂಗಣವನ್ನು ನಿರ್ಮಿಸಲು ಕಾರಣೀಭೂತರಾದವರು ನಮ್ಮ ಗಟ್ಟಿ ಸಮಾಜದ ಹಿರಿಯರು. ಆ ಸಂದರ್ಭದಲ್ಲಿ ದೊಡ್ಡ ಮೊತ್ತದ ಕೊಡುಗೆಯನ್ನು ನೀಡಿದವರು ಕೊಡಿಯಾಲ್ಗುತ್ತು ಮೋಹನ್ ದಾಸ್ ಬಂಗೇರ, ಕುದ್ರೋಲಿ ಮೋಹನ್ ಬಂಗೇರ, ಅದೇ ರೀತಿ ಗುಂಡ್ಯ ಗುರುವಪ್ಪ ಗಟ್ಟಿ, ಅದೇ ರೀತಿ ದಿನೇಶ್ ಗಟ್ಟಿ ಕುತ್ತಾರು. ಇವರನ್ನು ನಾವು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ಳುವುದು ನಮ್ಮೆಲ್ಲರ ಆದ್ಯ ಕರ್ತವ್ಯವಾಗಿದೆ. ಇಂತಹ ಉದಾರ ಮನಸ್ಸಿನ ಹಿರಿಯರು ಇನ್ನು ಮುಂದಕ್ಕೂ ಈ ಸಮಾಜಕ್ಕೆ ಸೇವೆಗೈಯುವಂತ ಒಂದು ಮನಸ್ಸನ್ನು ಶ್ರೀ ಸೋಮನಾಥ ಸ್ವಾಮಿ ದೇವರು ಕರುಣಿಸಲೆಂದು ಈಗ ದೀಪವನ್ನು ಬೆಳಗಿಸಿ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ನೀಡಿದಂತಹ ಕಮಲಾದೇವಿ ಅಸ್ರಣ್ಣರವರಿಂದ ಈಗ ಶುಭ ನುಡಿ. ತರುಣಶಕಲಮಿಂದೋ ಬಿಭ್ರತಿ ಶುಭ್ರಕಾಂತಿ ಕುಚಭರ ನಮಿತಾಂಗಿ ಸನ್ನಿಷಣ್ಣ ನಿಶಾಬ್ದೆ ನಿಜ ಕರ ಕಮಲೋದ್ಯತ್ ಲೇಖನೀ ಪುಸ್ತಕಶ್ರೀ ಸಕಲ ವಿಭವ ಸಿದ್ಧ್ಯೈ ಪಾತು ವಾಗ್ದೇವತಾ ನಃ ಭವತಿ ಯದನುಭಾವಾತ್ ಏಡ ಮುಕೋಪಿ ವಾಗ್ಮಿ ಜಡಮತಿರಪಿ ಜಂತುಃ ಜಾಯತೆ ಪ್ರಾಜ್ಞಮೌಲಿಃ ಸಕಲ ವಚನಚೇತೋ ದೇವತಾ ಭಾರತೀ ಸ ಮಮ ವಚಸ್ಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸಿ ಚ. ವೇದಿಕೆಯಲ್ಲಿ ಆಸೀನರಾಗಿರತಕ್ಕಂತಹ
ಅಧ್ಯಕ್ಷರೇ ಹಾಗೂ ಎಲ್ಲ ಮಹನೀಯರೇ, ಇಲ್ಲಿ ನೆರೆದಿರತಕ್ಕಂತಹ ನನ್ನ ಅಧ್ಯಾತ್ಮ ಬಂಧುಗಳೇ, ಯಾವ ಭಾಷೆಯಲ್ಲಿ ಮಾತಾಡೋದು ಅಂತ ಗೊಂದಲ ಆಯ್ತು ನನಗೆ. ಸ್ವಾಮೀಜಿಗಳು ತುಳುವಿನಲ್ಲಿ ಮಾತಾಡಿದರು, ಸ್ವಾಗತ ಭಾಷಣ ಮಾಡಿದವರು ತುಳುವಿನಲ್ಲಿ ಮಾತಾಡಿದರು. ಆದರೆ ಕನ್ನಡದಲ್ಲಿ ಮಾತನಾಡುವಂತಹ ಕುತೂಹಲ ಹೆಚ್ಚು ನನಗೆ. ಯಾಕಂದರೆ ನಮ್ಮ ಭಾಷೆಯಲ್ಲಿ ಮಾತಾಡುವಾಗ ಎಲ್ಲಿಯೂ ಅಪಶಬ್ದ ಬರ್ತದೋ ಎಂಬ ಹೆದರಿಕೆ. ಅದಕ್ಕೆ ನನಗೆ ಅನುವಾಗಿ ನಮ್ಮ ಕಾರ್ಯಕ್ರಮ ನಿರೂಪಿಸುವವರು ಕನ್ನಡದಲ್ಲಿ ಮಾತಾಡಿದ್ರಿಂದ ಒಂದು ಧೈರ್ಯ. ಕನ್ನಡದಲ್ಲಿ ಮಾತಾಡ್ತೇನೆ. ಯಾಕಂದರೆ ನಾವು ಯಕ್ಷಗಾನದಲ್ಲಿ ಹೆಚ್ಚಾಗಿ ಕನ್ನಡವನ್ನೇ ಮಾತಾಡೋದ್ರಿಂದ ಕನ್ನಡವೇ ನಮ್ಮಲ್ಲಿ ಬೇರೂರಿದು ಬಿಟ್ಟಿದೆ. ಮತ್ತು ನಮ್ಮ ಭಾಷೆಗೂ ಈ ತುಳು ಭಾಷೆಗೂ ಸ್ವಲ್ಪ ವ್ಯತ್ಯಾಸ ಉಂಟು. ನಮ್ಮ ಈ ಬ್ರಾಹ್ಮಣರ ಸುಳು ಭಾಷೆಗೂ. ಹಾಗಾಗಿ ಕೆಲವೊಮ್ಮೆ ನಮ್ಮ ಬ್ರಾಹ್ಮಣ ಭಾಷೆ ಬಂದುಬಿಡ್ತದೆ. ಅದು ಬೇಡ, ಗೊಂದಲವೇ ಬೇಡ ಅಂತ ನಮ್ಮ ರಾಜ್ಯದ ಭಾಷೆ ಅಂತ ಕನ್ನಡದಲ್ಲೇ ಮಾತಾಡೋಣ ಅಂತ ಇವತ್ತು ಒಂದು ಗೀತೆಯಲ್ಲಿ ಒಂದು ಮಾತು ಬರ್ತದೆ, ಎದೃಚ್ಛಾ ಲಾಭ ಸಂತುಷ್ಟ ದ್ವಂದ್ವಾತೀತೋ ವಿಮತ್ಸರಃ. ಉತ್ತಮರು ಯಾವ ರೀತಿ ತಮ್ಮ ಇದನ್ನು ಅನುವರ್ತಿಸಬೇಕು ಅಂತಂದರೆ, ಎದೃಚ್ಛಾ ಲಾಭ ಸಂತುಷ್ಟ, ನಮಗೆ ಲಾಭ ಆಗ್ತದೆ ಎಂಬ ನಿರೀಕ್ಷೆ ಅಲ್ಲ, ಅದು ಯಾದೃಚ್ಛಿಕವಾಗಿ ನಾವು ಇಚ್ಛಿಸಿದದೇ ನಮಗೆ ಯಾವುದು ಲಾಭ ಆದರೆ ಅದೊಂದು ದೊಡ್ಡದಾದಂತಹ ಲಾಭ ಅಂತ ತಿಳ್ಕೊಳ್ಬೇಕಂತ. ನಾವು ಇಚ್ಛಿಸದೇ ಆಗುವಂಥದ್ದು. ಇವತ್ತು ನನಗೆ ಅದೇ ಲಾಭ ಆಯಿತು ಅಂತ ನಾನು ಭಾವಿಸುವುದು. ನನ್ನ ತಮ್ಮನಾದಂತಹ ಹರಿಹಾಸ್ರಣ್ಣರು ಇಲ್ಲಿಗೆ ಬರಬೇಕಿತ್ತು. ಇನ್ವಿಟೇಷನಲ್ಲಿ ಅವರ ಹೆಸರೇ ಇರುವುದು. ಆದರೆ ಯಾದೃಚ್ಛಿಕವಾಗಿ ಅವರು ಹರಿದ್ವಾರ ಕಾಶಿಗಳಿಗೆ ಹೋಗಬೇಕಾಗಿದ್ದರಿಂದ ನನಗೆ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂತಹ ಒಂದು ಭಾಗ್ಯ ಬಂತು. ಹಾಗಾಗಿ ಇದು ಯದೃಚ್ಛಾ ಲಾಭ ಸಂತುಷ್ಟ, ಯಾದೃಚ್ಛಿಕವಾಗಿ ಬಂದಂತಹ ಲಾಭ ಇದು. ಹಾಗಾಗಿ ಬಹಳ ಉತ್ತಮವಾದಂತಹ ಒಂದು ಈ ಕಾರ್ಯಕ್ರಮಕ್ಕೆ ಬಂದಿದ್ದೇನೆ ಅಂತ ಭಾವಿಸ್ತೇನೆ. ಯಾಕಂದರೆ ಇಷ್ಟರವರೆಗೆ ನನ್ನ ಒಡನಾಟದವರು ಚಂದ್ರಶೇಖರ್ ಗಟ್ಟಿ ಮೊದಲಾದ ಅನೇಕ ಗಟ್ಟಿ ಸಮಾಜದ ಅನೇಕ ವ್ಯಕ್ತಿಗಳು ನಮ್ಮೊಡನೆ ಒಡನಾಟದಲ್ಲಿದ್ದರು. ಆದರೆ ಗಟ್ಟಿ ಅಂದರೆ ಏನು, ಈ ಗಟ್ಟಿ ಸಮಾಜ ಎಂದರೇನು ನನಗೆ ಇಲ್ಲಿಗೆ ಬಂದದ್ದೇ ನನಗೆ ಗೊತ್ತಾದ್ದು ಏನು ಗಟ್ಟಿ ಸಮಾಜ ಅಂತ. ಅದಕ್ಕೊಂದು ಸಮಾಜ ಇದೆ, ಅದೊಂದು ಇಷ್ಟು ರೀತಿಯಾದಂತಹ ಒಂದು ವೈಭವ ಇದೆ. ಅದಕ್ಕೆ ಅದರದೇ ಆದಂಥ ಒಂದು ಸಂಪ್ರದಾಯ ಉಂಟು, ಅದರದೇ ಆದಂಥ ಒಂದು ಸಂಸ್ಕೃತಿ ಉಂಟು, ಅದಕ್ಕೆ ಒಂದು ಮೂಲ ಉಂಟು. ಎಲ್ಲವೂ ನನಗೆ ಅರಿವಾಯಿತು ಇವತ್ತು. ಹಾಗಾಗಿ ಇನ್ನೊಂದು ಕಡೆ ಗಟ್ಟಿ ಸಮಾಜ ಅಂದರೆ ಏನು ಅಂತ ಹೇಳಲಿಕ್ಕೆ ನನಗೆ ಅದಕ್ಕೊಂದು ನಿಶ್ಚಯವಾಗಿ ಹೇಳಲಿಕ್ಕೆ ಈ ಕಾರ್ಯಕ್ರಮ ನನಗೆ, ಈ ಅಮೃತ ಮಹೋತ್ಸವ ನನಗೆ ವಿಶಿಷ್ಟವಾದಂತಹ ಒಂದು ಲಾಭವನ್ನು ನನಗೆ ದೊರಕಿಸಿಕೊಟ್ಟಿತು ಅಂತ ಭಾವಿಸ್ತೇನೆ. ಗಟ್ಟಿ ಅಂದರೆ ನಾನು ಪ್ರತಿಯೊಂದರಲ್ಲೂ ಕೂಡ ಒಂದು ಆಧ್ಯಾತ್ಮವನ್ನು ಹುಡುಕುವಂತಹ ಹುಚ್ಚು ನನಗೆ. ನಾನು ಒಂದು ಸಂದರ್ಭದಲ್ಲಿ ಮೂಲ್ಯ ಜನಾಂಗದ ಒಂದು ಸಮಾರಂಭಕ್ಕೆ ಹೋಗಿದ್ದೆ. ಅಲ್ಲಿ ಆ ಮೂಲ್ಯ ಅಂತ ಹೆಸರು ಯಾಕೆ ಬಂತು ಅಂತ ಹೇಳಿದರೆ, ಅದು ಅಮೂಲ್ಯವಾದಂತಹ ಜನಾಂಗ, ಅದರಿಂದ ಮೂಲ್ಯ ಬಂತು ಅಂತ ನಾನು ಅಲ್ಲಿ ಹೇಳಿದಾಗ ಭಾಳ ಸಂತೋಷ ಆಯಿತು ಅವರಿಗೆ. ಆಮೇಲೆ ಮೊಘವೀರರ ಸಮಾಜಕ್ಕೆ ಅಲ್ಲಿಗೂ ಕರೆದಿದ್ರು ನಮ್ಮನ್ನು. ಅಲ್ಲಿಯೂ ಹೇಳಿದೆ ನಾನು, ಅವರಿಗೆ 2 ಹೆಸರು, ಒಂದು ಮೊಘವೀರ, ಒಂದು ಮರಕಲರು ಅಂತ. ಮರಕಲರು ಅಂತ ಹೇಳಿದರೆ ಕೆಲವರಿಗೆ ಒಂದು ಕೀಳು ಭಾವನೆ ಬರ್ತದೆ. ಈಗ ಕೀಳು ಭಾವನೆ ಇಲ್ಲ ಅದರಲ್ಲೂ ಒಂದು ಅಧ್ಯಾತ್ಮ ಇದೆ. ಅದನ್ನು ಹೇಗೆ ಕೇವಲ ನಾವು ಶಬ್ದವನ್ನು ಮಾತ್ರ ಅದಕ್ಕೆ ಅರ್ಥ ಮಾಡುವುದಲ್ಲ, ಭಾರತೀಯ ಸಂಸ್ಕೃತಿಯಿಂದ ಅರ್ಥ ಮಾಡಿದರೆ ಬಹಳ ಉತ್ತಮವಾದಂತಹ ಅರ್ಥ ಬರ್ತದೆ ಅದಕ್ಕೆ. ನಾನು ಹೇಳಿದೆ ಮರಕಲರು ಅಂತಲ್ಲ, ಅಮರಕಲಾ ಅಂತ ಅದಕ್ಕೆ ಅರ್ಥ ಮಾಡಿದರೆ ತುಂಬ ಒಳ್ಳೆಯ ಅರ್ಥ ಆಗ್ತದೆ ಅಂತ. ಅವರ ಆ ಸಮುದ್ರದ ಜೀವನೇ ಒಂದು ಒಂದು ಯಾರೂ ಮರೆಯದ ಅಂತಹ ಉತ್ತಮವಾದಂತಹ ಒಂದು ಕಲೆ ಅಂತ ಹೇಳಿದರೆ ಎಷ್ಟು ಚಂದವಾದಂಥ ಅರ್ಥ ಆಗ್ತದೆ ನೋಡಿ. ಆಗ ಅದಕ್ಕೆ ನಾವು ಆ ಶಬ್ದಕ್ಕೆ ನಮಗೇನು ವೈಯರ್ಥ ಬರುವುದಿಲ್ಲ. ಆಮೇಲೆ ಮೊಘವೀರರು ಅಂತ, ಮೊಘವೀರರನ್ನು ಹೇಗೆ ಅರ್ಥ ಮಾಡೋದಂದರೆ ಅಮೋಘ ವೀರರು ಅಂತ ನಾವು ಅರ್ಥ ಮಾಡಬೇಕು. ಅಮೋಘ ಅಂದರೆ ಅದು ಎಲ್ಲಿಯೂ ಸಿಗದಂತಹ ವೀರಭಾವ ಅವರಲ್ಲಿ ಇದ್ದದರಿಂದ ಅಮೋಘ ವೀರರು ಅಂತ ಅರ್ಥ ಮಾಡಿದರೆ ಬಹಳ ಉತ್ತಮವಾದ ಅರ್ಥ ಆಗ್ತದೆ ಅಂತ ಹೇಳಿದಾಗ ಆ ಸಮಾಜಕ್ಕೆ ಬಹಳ ಸಂತೋಷ ಆಯಿತು ಆ ದಿವಸ. ಇವತ್ತು ನಾನು ಈ ಗಟ್ಟಿ ಸಮಾಜಕ್ಕೆ ಏನು ಅರ್ಥ ಮಾಡ್ತೇನೆ ಅಂತಂದರೆ, ಗಟ್ಟಿ ಅಂದರೆ ಯಾವ ಶಬ್ದದಿಂದ ಬಂತು ಅಂತ ನಾವು ಮೊದಲ ಮೂಲವನ್ನು ಅರ್ಥ ಮಾಡಿಕೊಳ್ಳೋಣ. ಗರಿಷ್ಠ ಶಬ್ದದಿಂದ ಈ ಗಟ್ಟಿ ಅಂತ ಬಂದಿರಬಹುದು. ಈ ಗರಿಷ್ಠ ಅಂದರೆ ಅತ್ಯಂತ ಮೇಲಿನ ಮಟ್ಟಕ್ಕೆ ನಾವು ಗರಿಷ್ಠ ಅಂತ ಹೇಳೋದು. ಅಂತಹ ಗರಿಷ್ಠ ಶಬ್ದದ
ಅಪಭ್ರಂಶ ಅಂದರೆ ಅದರಿಂದ ಬಂದಂತಹ ಶಬ್ದವೇ ಈ ಗಟ್ಟಿ ಅಂತ ಆಗಿರಬೇಕು. ಇಲ್ಲದಿರೋ ಒಂದು ಸಮಾಜಕ್ಕೆ ಅಂತಹ ಒಂದು ಹೆಸರು ಯಾಕೆ ಬರ್ತದೆ ಅಂತ ಹೇಳಿದರೆ ಅದು ಒಂದು ಯಾವುದೋ ಒಂದು ಮೂಲದಿಂದ ಖಂಡಿತ ಬಂದಿರಬೇಕು. ಹಾಗಾಗಿ ಈ ಗಟ್ಟಿ ಸಮಾಜ ಕೇವಲ ಕೆಳಗಿನ ಸಮಾಜ ಅಲ್ಲ, ಅಲ್ಪಸಂಖ್ಯಾತರ ಸಮಾಜ ಅಲ್ಲ, ಇದು ಗರಿಷ್ಠವಾದಂತಹ ಸಮಾಜ ಅಂತ ನಾವು ಗಟ್ಟಿಯಾಗಿ ಹೇಳ್ಬೋದು. ಗಟ್ಟಿ ಅಂದರೆ ಇನ್ನೊಂದು ಭದ್ರ ಅಂತ ಅರ್ಥ ಉಂಟು ನಮ್ಮಲ್ಲಿ. ಗಟ್ಟಿ ಅಂದರೆ ಭದ್ರವುಳ್ಳಂತಹ ಸಮಾಜ, ಯಾವತ್ತೂ ವಿಚಲಿತರಾಗದ. ಈಗಾದರೆ ನಮ್ಮ ಸಂಖ್ಯೆ ಬಹಳವಾಗಿದ್ದರೂ ಕೂಡ ಅದರಲ್ಲಿ ವಿಚಲಿತತ್ವ ಬಂದರೆ ಆ ಸಮಾಜಕ್ಕೆ ಬೆಲೆ ಇಲ್ಲ. ಇದು 25,000 27,000 ಸಂಖ್ಯೆ ಇದ್ದರೆ ಸಣ್ಣ ಸಂಖ್ಯೆಯಲ್ಲಿದ್ದಷ್ಟು ಭದ್ರತೆ ದೊಡ್ಡ ಸಂಖ್ಯೆಯಲ್ಲಿ ಇರುವುದಿಲ್ಲ. ಹಾಗಾಗಿ ಇದು ಗಟ್ಟಿ ಸಮಾಜ, ಇದು ಭದ್ರ ಸಮಾಜ, ಇದು ಗರಿಷ್ಠ ಸಮಾಜ ಅಂತ ಹೇಳಿದರೆ ಬಹಳ ಉತ್ತಮವಾದಂತಹ ಒಂದು ಅನ್ವರ್ಥ ಆಗ್ತದೆ ಅಂತ ನಾನು ಭಾವಿಸ್ತೇನೆ. ಅಂತಹ ಉತ್ತಮ ಸಮಾಜದ ಉತ್ತಮ ಹೊಸ್ತಿಲಲ್ಲಿ ನಾವಿದ್ದೇವೆ. 75 ವರ್ಷ ಸ್ವಾಮಿಗಳು ಹೇಳಿದಾಗೆ 75 ವರ್ಷ ಪೂರೈಸುವುದು ಅಂದರೆ ಅದು ಸಾಧಾರಣವಾದಂತಹ ವಿಷಯ ಅಲ್ಲ ಅದು. ಯಾಕಂದರೆ ಅಂತಹ ನಮ್ಮ ಮೋಹನ್ ಭಾಗವತರು ಒಂದು ವರ್ಷದ ಹಿಂದೆ ಒಂದು ಭಾಳ ಉತ್ತಮವಾದಂತಹ ಒಂದು ಭಾಷಣ ಮಾಡುವಾಗ, ಅವರು ಸ್ಪೀಚ್ ಮಾಡುವಾಗ ಒಂದು ಅಂಶವನ್ನು ಹೇಳಿದರು. ಭಾರತದಲ್ಲಿ ಜಾತಿ ಹೆಚ್ಚು, ಅಲ್ಲಲ್ಲಿ ಜಾತಿ ಇದ್ದದ್ರಿಂದ ನಮ್ಮಲ್ಲಿ ಒಡಕುಗಳು ಹುಟ್ಟಿದ್ದು ಅಂತ ಈಗಿನ ರಾಜಕಾರಣ ಅದನ್ನು ಬಹಳವಾಗಿ ಒತ್ತು ಹೇಳ್ತದೆ. ಆದರೆ ಅದೇ ರಾಜಕಾರಣ ರಾಜಕಾರಣ ಮಾಡ್ತದೆ, ಜಾತಿಗೆ ಮಾತ್ರ ಬೆಲೆ ಕೊಡ್ತದೆ, ಜಾತಿ ಜಾಸ್ತಿ ಅಂತ. ಯಾವತ್ತು ಭಾರತದ ಜಾತಿಗಳು ಒಂದು ಕೆಟ್ಟದಾಗಿ ಹುಟ್ಟಿದ್ದಲ್ಲ, ಜಾತಿ ಮತ ಭೇದ ಉಂಟು ಅಂತ ಕೆಟ್ಟದಾಗಿ ಹುಟ್ಟದಲ್ಲ. ಪ್ರತಿಯೊಂದು ಜಾತಿಗೂ ಅದರದೇ ಆದ ಒಂದು ಸಂಸ್ಕೃತಿ ಉಂಟು, ಒಂದು ವೈಶಿಷ್ಟ್ಯ. ನೀವು ಒಂದು ಜಾತಿಯ ಬಗ್ಗೆ ನೀವು ಏನಾದರೂ ಅದಕ್ಕೆ ಅಧ್ಯಯನ ಮಾಡಲಿಕ್ಕೆ ಹೊರಟ್ರೆ ಅದರದ್ದೇ ಆದ ಒಂದು ವೈಶಿಷ್ಟ್ಯ, ಅದರದ್ದೇ ಆದ ಒಂದು ಸಂಸ್ಕೃತಿ, ಅದರದ್ದೇ ಆದಂತಹ ಕೊಡುಗೆ. ಹಾಗಾಗಿ ಆ ಮೋಹನ್ ಭಾಗವತರು ಹೇಳಿದರು, ಜಾತೀಯತೆಯಿಂದ ಭಾರತ ಕೆಟ್ಟದ್ದಲ್ಲ, ಜಾತಿಯಲ್ಲಿರ್ತಕ್ಕಂತಹ ಮತಭೇದದಿಂದ ಕೆಟ್ಟದ್ದು. ಮತ ಅಂದರೆ ಏನು? ಅಭಿಪ್ರಾಯ. ನಮ್ಮ ಅಭಿಪ್ರಾಯಗಳು ಬೇರೆ ಬೇರೆ ಆದದ್ದರಿಂದ ಕೆಟ್ಟದ್ದೇ ಹೊರತು ಜಾತೀಯತೆಯಿಂದ ಭಾರತ ಕೆಡಲಿಲ್ಲ. ನಾವು ಒಂದೇ ಅಭಿಪ್ರಾಯಕ್ಕೆ ಎಲ್ಲರೂ ಬಂದರೆ, ಒಂದು ಅಭಿಪ್ರಾಯ, ಒಂದು ಮೂಲಕ, ಒಂದು ಇದಕ್ಕೆ ನಾವು ಒಟ್ಟಾಗಿ ನಾವು ಬಂದರೆ ನಮ್ಮ ಜಾತಿಯ ಪ್ರಜ್ಞೆಯೇ ನಮಗೆ ಬರುವುದಿಲ್ಲ. ಯಾವುದು? ಹಿಂದೂ ಭಾವನೆ. ನಾವೆಲ್ಲ ಹಿಂದೂಗಳು ಅಂತ ನಾವು ಒಂದು ಭಾವನೆಗೆ ನಾವು ಹೊರಟ್ರೆ ನಮಗೆ ಜಾತೀಯತೆ ಪ್ರಜ್ಞೆ ಬರುವುದಿಲ್ಲ. ನಾವೆಲ್ಲ ಹಿಂದೂಗಳು ಎಂಬಂತಹ ಧಾವಂತ ಹೊರಡ್ತದೆ. ನಮ್ಮ ಬಜರಂಗ ದಳದ ಮುಖ್ಯಸ್ಥರು ಇಲ್ಲಿದ್ದಾರೆ, ನಾವು ಹಿಂದೂ ಎಂಬಂತಹ ಭಾವನೆ ಅಷ್ಟೇ. ಈಗ ನಾವು ನರೇಂದ್ರ ಮೋದಿಯವರನ್ನು ಯಾವಕ್ಕೆ ನಾವು ವಿಶಿಷ್ಟವಾದಂತಹ ನಾವು ವ್ಯಕ್ತಿ ಮಾಡ್ತೇವೆ, ನಮ್ಮ ಹಿಂದೂ ನಾಯಕ ಅಂತ ನಾವು ಅವರನ್ನು ಹೊಗಳೋದು, ನಮ್ಮ ಹಿಂದೂ ಅಂತ. ಹಾಗಾಗಿ ಆ ಒಂದು ಮೂಲಕ್ಕೆ ನಾವು ನಮ್ಮ ಅಭಿಪ್ರಾಯಗಳನ್ನು ಬದಲಿಸಿಕೊಂಡು ಆ ಮೂಲಕ್ಕೆ ನಾವು ಹೊರಟ್ರೆ ಅಂತ ಆದರೆ ಯಾವ ಜಾತೀಯತೆಯೂ ಯಾವುದಕ್ಕೂ ತೊಂದರೆ ಬರುವುದಿಲ್ಲ. ಹಾಗಾಗಿ ಅಂತಹ ಸಮಾಜಗಳು ಅಂತಹದ್ರ ತಮ್ಮ ಭದ್ರತೆಯನ್ನು ತಾವು ಉಳಿಸಿಕೊಳ್ಬೇಕು. ಯಾಕಂದರೆ ನಾವು ಸಮಾಜಗಳನ್ನು ಬೇರೆ ಬೇರೆ ರೀತಿಯಾಗಿ ಯಾಕೆ ಕಾಣ್ಬೇಕಂದ್ರೆ ಒಂದಕ್ಕೆ ಒಂದು ನಮಗೆ ರಕ್ಷಣೆ ಬೇಕು. ಒಂದು ಗಟ್ಟಿ ಸಮಾಜದವರು ತಮ್ಮಲ್ಲಿರತಕ್ಕಂತಹ ಪ್ರತಿಯೊಬ್ಬ ಸದಸ್ಯರನ್ನು ಕೂಡ, ಪ್ರತಿಯೊಬ್ಬ ಪ್ರಜೆಯನ್ನು ಕೂಡ ತಾವು ಗೌರವಿಸಿಕೊಳ್ಬೇಕು. ಅವರಿಗೆ ಯಾವುದೇ ರೀತಿಯಾದ ತೊಂದರೆಯಾಗದೆ, ಬಡತನವೆಂಬುದು ಅವರಲ್ಲಿ ಮನೆ ಮಾಡದೆ, ಪ್ರತಿಯೊಬ್ಬರು ಕೂಡ ಅನ್ನಕ್ಕೂ ವಸ್ತ್ರಕ್ಕೂ ಅಥವಾ ಆರೋಗ್ಯಕ್ಕೂ ತೊಂದರೆ ಆಗದ ಹಾಗೆ ನೋಡಿಕೊಂಡ್ರೆ, ಪ್ರತಿಯೊಂದು ಸಮಾಜ, ಅನೇಕ ಸಮಾಜಗಳು ಭಾರತದಲ್ಲಿವೆ, ಪ್ರತಿಯೊಬ್ಬರು ಕೂಡ ತಮ್ಮ ಸಮಾಜದವರು ಯಾವುದೇ ರೀತಿಯ ಬಡತನಕ್ಕೆ ಬಲಿಯಾಗಬಾರದು, ಅಥವಾ ಆರೋಗ್ಯದ ದೃಷ್ಟಿಯಲ್ಲಿ ಬಲಿಯಾಗಬಾರದು, ಅಥವಾ ವಿದ್ಯಾ ಅರ್ಹತೆಯಲ್ಲಿ ಬಲಿಯಾಗಬಾರದು ಅಂತ ಪ್ರತಿಯೊಬ್ಬ ಆಲೋಚನೆ ಮಾಡಿದರೆ ಯಾವ ಜಾತಿಯೂ ಕೂಡ ಅತ್ಯಂತ ಶ್ರೇಷ್ಠವಾದಂತಹ ಮಟ್ಟವನ್ನು ಮಿಡುತ್ತದೆ. ಹಾಗಾಗಿ ನಾವು ಏನು ಮಾಡಬೇಕು? ಅಂತಹ ಒಂದು ವೈಶಿಷ್ಟ್ಯಕ್ಕೆ ಹೊರಡಬೇಕು, ಅಂತಹ ಒಂದು ಸಾಧನೆಗೆ ನಾವು ಹೊರಡಬೇಕು. ಹಾಗಾಗಿ ಈಗ ನಾವು ಹೆಚ್ಚಿ ತೊಂದರೆಗೊಳಗಾಗುವುದು ಆಸ್ಪತ್ರೆಗೆ ಹೊರಟಾಗ. ಆಸ್ಪತ್ರೆಯಲ್ಲಿ ದೊಡ್ಡದಾದಂತಹ ಒಂದು ಬಿಲ್ಲು ಬರ್ತದೆ, ಬಿಲ್ಲು ಬಂದಾಗ ಏನು ಮಾಡುವುದು ಅಂತ ಅವರಿಗೆ ಕಾಣುವುದಿಲ್ಲ. ಆ ಸಂದರ್ಭದಲ್ಲಿ ಅನೇಕ ಕಷ್ಟಗಳನ್ನು ಕಾಣತಕ್ಕಂತಹ ಒಂದು ಇದು ಇದೆ. ಆ ಸಂದರ್ಭದಲ್ಲಿ ನಾವು ನಮ್ಮ ಸಮಾಜದವರು, ಅನೇಕರು ಸಮಾಜದವರು ಬಡವರು ಇರ್ತಾರೆ, ಶ್ರೀಮಂತರು ಇರ್ತಾರೆ. ಶ್ರೀಮಂತರಿಗಿರತಕ್ಕಂತಹ ಯಾವುದೇ ರೀತಿಯಾದಂಥ ಅವರ ಆ ಸಂಪತ್ತಿಗೆ ನಾವು ಹರಿವು ಕೊಡಬೇಕು. ಹರಿವನ್ನು ಕೊಟ್ಟು ಒಂದು ದೊಡ್ಡದಾದಂತಹ ಒಂದು ಟ್ರಸ್ಟನ್ನು ಏನೋ ಮಾಡಿ, ಅದರಿಂದಾಗಿ ಯಾರು ಆರೋಗ್ಯಹೀನರೋ, ಯಾರು ಬಡತನದಲ್ಲಿದ್ದಾರೋ, ಯಾರಿಗೂ ಅನ್ನ ಇಲ್ವೋ, ಬಟ್ಟೆ ಇಲ್ವೋ, ಯಾರಿಗೆ ಅನೇಕ ವ್ಯಕ್ತಿಗಳು ನಮ್ಮ ಸಮಾಜದಲ್ಲಿ ದೊಡ್ಡ ದೊಡ್ಡ ವ್ಯಕ್ತಿಗಳಿರ್ತಾರೆ, ಎಷ್ಟೋ ಸಾಧನೆ ಮಾಡತಕ್ಕಂತಹ ವಿದ್ಯಾರ್ಥಿಗಳಿರ್ತಾರೆ, ಅವರಿಗೆ ಶ್ರೇಷ್ಠವಾದಂತಹ ವಿದ್ಯೆಯನ್ನು ಕಲೀಲಿಕ್ಕಾಗುವುದಿಲ್ಲ. ಆ ಸಂದರ್ಭದಲ್ಲಿ ಅವರನ್ನು ಗುರುತಿಸಿ ಅವರಿಗೆ ಬೇಕಾದಂತಹ ಸೌಲಭ್ಯವನ್ನು ಕೊಟ್ಟರೆ ಅದು ಇನ್ನೂ ಗಟ್ಟಿ ಸಮಾಜ ಆಗ್ತದೆ ಅಂತ ನಾನು ಭಾವಿಸ್ತೇನೆ. ಅಂತಹ ಸಾಧನೆಯನ್ನು ಇವತ್ತಿನ ಈ ಅಮೃತ ಮಹೋತ್ಸವದಲ್ಲಿ ಪ್ರತಿಯೊಬ್ಬರು ಮಾಡಿದರೆ, ಆಗ ಶತಮಾನೋತ್ಸವವನ್ನು ಕಾಣುವಾಗ ಗಟ್ಟಿ ಸಮಾಜದವರೆಲ್ಲ
ಮನೋಭಾವದಲ್ಲಿ ಆಗಲಿ ಆರ್ಥಿಕವಾಗಲಿ ಎಲ್ಲದರಲ್ಲೂ ಶ್ರೀಮಂತರಾಗ್ತಾರೆ ಅಂತ ನಾನು ಭಾವಿಸ್ತೇನೆ. ಅಂತಹ ಉತ್ತಮವಾದಂತಹ ಇದು ಸಭೆ, ಪ್ರತಿಯೊಬ್ಬರಿಗೂ ಒಂದು ಸಂದೇಶವನ್ನು ಕೊಡತಕ್ಕಂತಹ ಸಭೆ. ಆ ಸಭೆಯಲ್ಲಿ ಪೇಜಾರ ಸ್ವಾಮಿಗಳು ಹೇಳಿದ, ನಾನು ಎಲ್ಲ ಕಡೆಯಲ್ಲಿ ಹೇಳ್ತೇನೆ ಇದನ್ನು, ಅದು ಪುನರುಕ್ತಿ ಆದರೂ ಕೂಡ ಅದರ ಬಗ್ಗೆ ನನಗೆ ಒಂದು ಹೆಮ್ಮೆ ಇದೆ. ಅವರು ಪೇಜಾರ ಸ್ವಾಮಿಗಳು ತಮ್ಮ ಅವಸಾನ ಕಾಲದ 2 ತಿಂಗಳ ಮುಂಚೆ ಒಂದು ಸ್ಪೀಚಲ್ಲಿ ಹೇಳಿದರು, ಉಜಿರೆಯಲ್ಲಿ ಆದ ಸ್ಪೀಚ್ ಅಂತ ನಾನು ಭಾವಿಸ್ತೇನೆ. ಅಲ್ಲಿ ಒಂದು ಹೇಳಿದರು, ಇಡೀ ನಮ್ಮ ಭಾರತ ದೇಶವನ್ನು ಕುರಿತು ಹೇಳಿದ್ದು, 2 ಬಿಡಿ, 2 ಸ್ವೀಕರಿಸಿ, 2 ಬೇಕು, 2 ಬೇಡ ಅಂತ. ಯಾವುದು 2 ಬೇಕು, 2 ಬೇಡ? 2 ಬೇಕು ಯಾವುದು ನೋಡುವ, ಮತ್ತೆ ಬೇಡದ್ದು ನೋಡುವ. ನಮಗೆ ಬೇಕಾದದ್ದು ಅವರು ಹೇಳಿದ್ದು 2 ಬೇಕಾದದ್ದು, ಒಂದು ದೇವಾಭಿಮಾನ, ಒಂದು ದೇಶಾಭಿಮಾನ. ಇದನ್ನು ನೀವು ಎಲ್ಲರೂ ಇಟ್ಟುಕೊಳ್ಬೇಕು. ಪ್ರತಿಯೊಬ್ಬರಿಗೂ ಕೂಡ ತಮ್ಮ ದೇವರ ಬಗ್ಗೆ, ತಮ್ಮ ನಾಡಿನ ದೇವರ ಬಗ್ಗೆ, ತಮ್ಮ ದೇವರುಗಳ ಬಗ್ಗೆ ಪ್ರತಿಯೊಂದರಿಗೂ ಕೂಡ ಅಭಿಮಾನ ಬೇಕು. ಆಗ ಒಂದು ದೇವರ ಹೊರಟದ್ದು ಪ್ರತಿಯೊಂದು ಕೂಡ ಒಂದು ದೇವರ ಕಡೆಯಿಂದ, ಒಂದು ದೇವ ಸೃಷ್ಟಿಯನ್ನು ನಾವು ಪ್ರತಿಯೊಂದಕ್ಕೂ, ನಮ್ಮ ಶಾಸ್ತ್ರ ಯಾವತ್ತೂ ಹೇಳೋದು ಒಂದು ದೇವ ಸೃಷ್ಟಿ ಅಥವಾ ಒಂದು ದೇವತೆಯನ್ನು ನಂಬಿದರೆ ನಮಗಿಂತ ಮೇಲಾದಂತಹ ಒಂದು ಶಕ್ತಿ ಇದೆ ಅಂತ ನಮ್ಮ ಅಹಂಕಾರ ಭಾವ ತುಂಬ ಕಡಿಮೆ ಆಗ್ತದೆ. ಹಾಗಾಗಿ ದೇವ ಭಾವ ಎಂಬುದು ಪ್ರತಿಯೊಬ್ಬರಿಗೂ ಕೂಡ ಉತ್ತಮವಾದಂಥ ಸಂಸ್ಕೃತಿಯನ್ನು ಮೂಡಿಸಲಿಕ್ಕೆ ದೇವ ಭಾವ ಬೇಕು. ನಮ್ಮ ದೇವರು ಹೇಗಿದ್ದಾರೆ ಹಾಗೆ ನೀವು, ಈಗ ನಿಮಗೆ ಗಟ್ಟಿ ಸಮಾಜದವರಿಗೆ ಸೋಮನಾಥ ದೇವರ ಮೂಲ ಅಂತ ಹೇಳಿದರೆ, ಸೋಮನಾಥ ದೇವರ ಆದರ್ಶಗಳೆಲ್ಲ ನಿಮ್ಮಲ್ಲಿ ತುಂಬಬೇಕು. ಸೋಮನಾಥ ದೇವರು ಏನು ಸಾಧನೆ ಮಾಡಿದ್ದಾರೆ, ಅಥವಾ ಸೋಮನಾಥ ದೇವಾಲಯದಿಂದ ಈ ಲೋಕಕ್ಕೇನು ಉಪಕಾರ ಆಗಿದೆ, ಅಥವಾ ಈ ನಾಡಿಗೇನು ಉಪಕಾರ ಆಗಿದೆ, ಅಂತಹ ಒಂದು ಆದರ್ಶವನ್ನು ಅವರು ರೂಪಿಸಿಕೊಂಡ್ರೆ ಸೋಮನಾಥ ದೇವರನ್ನು ನಾವು ಭಜನೆ ಮಾಡಿದ್ದಕ್ಕೂ ಭಕ್ತಿ ಮಾಡಿದ್ದಕ್ಕೂ ಒಳ್ಳೆಯದಾಗ್ತದೆ, ನಮ್ಮ ಸಮಾಜವು ಉದ್ಧಾರ ಆಗ್ತದೆ. ಈ ರೀತಿಯಾದಂಥ ದೇವಭಾವ ಮೊದಲು ಬೇಕು ನಮಗೆ. 2ನೇದು ದೇಶಭಾವ. ನಮ್ಮ ದೇಶವನ್ನು ಎಲ್ಲಿಯೂ ಬಿಟ್ಟು ಕೊಡಬಾರ್ದು. ನಾವು ಎಲ್ಲಿಯೂ ಬೇಕಾದ್ರೆ ಇರಿ, ನೀವು ಅಮೆರಿಕದಲ್ಲಿರಿ, ಇಂಗ್ಲೆಂಡಲ್ಲಿರಿ, ಎಲ್ಲಿ ಬೇಕಾ, ಲಂಡನ್ ಅಥವಾ ನಮ್ಮ ಎಲ್ಲಿಯೂ ಜರ್ಮನಿಲಿ ಬೇಕಾದರೆ ಇರಿ, ದೇಶವನ್ನು ನಾವು ಒಳ್ಳೆಯ ಅಭಿಮಾನದಿಂದ ಕಾಪಾಡಿಕೊಳ್ಬೇಕು. ಯಾಕಂದರೆ ಭಾರತ ದೇಶದಷ್ಟು ಉತ್ತಮವಾದ ದೇಶ ಪ್ರಪಂಚದಲ್ಲೇ ಇಲ್ಲ ಅಂತ ನಾವು ಹೇಳ್ಬೋದು. ಯಾಕೆ? ಪ್ರತಿಯೊಂದು ಕೂಡ ನೀವು ನೋಡಿ, ಒಂದು ನಾವು ಬದುಕತಕ್ಕಂತಹ ರೀತಿ, ನಾವು ಬದುಕತಕ್ಕಂತಹ ಪ್ರತಿಯೊಂದು ಕೂಡ ಪರದೇಶದಲ್ಲಿ ಕಾಣಲಿಕ್ಕೆ ಸಾಧ್ಯವೇ ಇಲ್ಲ. ನಾನು ಎಲ್ಲ ಸಭೆಯಲ್ಲಿ ಹೇಳಿದ್ದುಂಟು, ಒಂದು ಗಂಡ ಹೆಂಡಿರು ಒಟ್ಟಿರಬೇಕಾಗಿರೋದು ಭಾರತ ದೇಶಕ್ಕೆ ಕಲಿಬೇಕು. ನಾವು ನಮ್ಮ ಸುಬ್ರಹ್ಮಣ್ಯ ಸ್ವಾಮಿಗಳು ಒಂದು ಟೌನ್ ಹಾಲಲ್ಲಿ ಒಬ್ಬರಿಗೆ ವಿಶ್ವಕರ್ಮ ಬ್ರಾಹ್ಮಣರ ಅವರ ಒಂದು 25ನೇ ವರ್ಷದ ಒಂದು ಮದುವೆಯಾಗಿ 25 ವರ್ಷ ಸಮಾರಂಭಕ್ಕೆ ಅವರು ಹೋಗಿದ್ದರು. ನಾನು ಆ ಸಭೆಯಲ್ಲಿದ್ದೆ. ಆಗ ಅವರ ಮಿತ್ರ ಫಾರಿನ್ ಅವರೊಬ್ಬರು ಬಂದಿದ್ದರು. ಅವ್ರು ಹೇಳಿದರು, ಅವರಿಗೆ ಇದು ಆಶ್ಚರ್ಯ ಆಯಿತು, 25 ವರ್ಷ ಒಂದು ಮುಗಿಸಿದ್ದು ಅಂತ. 25 ಇಯರ್ಸ್ ಅವ್ರು ಹೇಳಿದ್ದು, 25 ಇಯರ್ಸ್ ಅವರಿಗೆ ಆಶ್ಚರ್ಯ. ನಮ್ಮಲ್ಲಿ 50 ವರ್ಷ ತುಂಬಿದ ಎಷ್ಟೋ ದಂಪತಿಗಳನ್ನು ನಾವು ಕಾಣ್ತೇವೆ, ಎಷ್ಟೋ ದಂಪತಿಗಳನ್ನು ನಾವು ಕಾಣ್ತೇವೆ. ಇದು ಯಾವುದು ಭಾರತ ದೇಶದ, ಬೇರೆ ಯಾವ ದೇಶದಲ್ಲೂ ಇಲ್ಲ. 1 ವರ್ಷ, 1 ತಿಂಗಳು 2 ತಿಂಗಳು ಇರುವುದಿಲ್ಲ ಡೈವರ್ಸ್. ಎಷ್ಟೋ ಮದುವೆಗಳಾಗ್ತೇವೆ. ನಾನು ವಿಕ್ಟೋರಿಯಾ ಅಂತ ಒಬ್ಬ ರಾಣಿ ಅಲ್ಲ, ಒಬ್ಬಳು ಮಹಿಳೆಯ ಒಂದು ಇದು ನೋಡಿದ್ದೆ, 35-40 ಮದುವೆ ಆದಂತಹ ಉದಾಹರಣೆ ಅವಳಿಗೆ. ನಮ್ಮ ಭಾರತದಲ್ಲಿ ಇಲ್ಲ. ಈಗ ಶುರುವಾಗಿದೆ ಅನೇಕ ವಿರಸಗಳು. ಮೊದಲಲ್ಲಿ ನಮ್ಮ ವಿರಸ ಇಲ್ಲ. ಲಕ್ಷ್ಮೀನಾರಾಯಣರನ್ನು ಆವಾಹನೆ ಮಾಡತಕ್ಕಂತಹ ವಿಶಿಷ್ಟ ಸಂಪ್ರದಾಯ ಭಾರತದಲ್ಲಿರುವುದು. ಅಂತಹ ವಿಶಿಷ್ಟ ಸಂಪ್ರದಾಯವನ್ನು ಹೊತ್ತಂತಹ ಇದರಿಂದ ನಾವು 50 ವರ್ಷ ಕಳೆದಂತಹ ಅನೇಕ ದಂಪತಿಗಳು ನೋಡ್ತೇವೆ. ನನ್ನ ಅಣ್ಣನಾದಂಥ ವಾಸುದೇವಾಸರಣ್ಣರು ಮೊನ್ನೆ 50ನೇ ದಾಂಪತ್ಯ ಜೀವನದ ಹೊಸ್ತಿಲಿಗೆ ಮುಟ್ಟಿದರು. ಇದು ಭಾರತ ದೇಶದ ವೈಶಿಷ್ಟ್ಯ. ಇದು ಯಾವ ದೇಶದಲ್ಲಿ ಉಂಟು ಹೇಳಿ? ಅಲ್ಲಿ ಉಂಟಾದರೆ ಇಲ್ಲಿಯ ಅನುಸರಣೆಯನ್ನು ಅವರು ಮಾಡೋದು ಬೇರೆ ಯಾವ ದೇಶದಲ್ಲೂ ಇಲ್ಲ. ಒಂದು ಮಕ್ಕಳೊಡನೆ ಮಾಡತಕ್ಕಂತಹ ಜೀವನ, ನಾವು ಮೊಮ್ಮಕ್ಕಳು ಮರಿಮಕ್ಕಳ ಗೋಡ್ಕೊಂಡು ಜೀವನ ಮಾಡ್ತೇವೆ. ಅಲ್ಲಿ ಮಕ್ಕಳಿಗೆ ತಮ್ಮ ತಂದೆ ತಾಯಿ ಯಾರು ಅಂತ ಗೊತ್ತಿರುವುದಿಲ್ಲ. ತಮ್ಮ ತಂದೆ ತಾಯಿಗಳನ್ನು ಹುಡುಕಿಕೊಂಡು ಹೋಗಬೇಕು. ಫಾದರ್ಸ್ ಡೇ, ಮದರ್ಸ್ ಡೇ ಅಂತ ಮಾಡಿ ತನ್ನ ತಂದೆ ತಾಯಿಗಳು ಎಲ್ಲಿದ್ದಾರೆ ಅಂತ ಹುಡುಕಬೇಕು. ಯಾರೊಟ್ಟಿಗೋ ಇರ್ತಾರೆ. ನಿಮ್ಮ ಅಮೆರಿಕದ ಅಪ್ಲಿಕೇಶನ್ ಫಾರ್ಮ್ ನೋಡಿ ಹೇಗುಂಟು ನೋಡಿ, ಆಗ ಗೊತ್ತಾಗ್ತದೆ ಭಾರತ ಎಷ್ಟು ದೊಡ್ಡದು ಅಂತ. ಅಮೆರಿಕದ ಫಾರ್ಮ್ ಎಲೆಗೊಂಡು ನಮ್ಮ ಅಪ್ಲಿಕೇಶನ್ ಫಾರ್ಮಲ್ಲಿ ಇರುವುದು ತಂದೆ ಹೆಸರು, ತಾಯಿ ಹೆಸರು, ಪೋಷಕ ಹೆಸರು, ಫಾದರ್ಸ್ ನೇಮ್, ಮದರ್ಸ್ ನೇಮ್, ಗಾರ್ಡಿಯನ್ ನೇಮ್. ಅಲ್ಲಿ ಹಾಗಲ್ಲ, ಪ್ರೆಸೆಂಟ್ ಫಾದರ್, ಪಾಸ್ಟ್ ಫಾದರ್, ಹಿಂದಿನ ತಂದೆ ಮತ್ತೆ ತಂದೆ. ನಮಗೆ ಹಾಗುಂಟ ಹೇಳಿ? ನಮ್ಮ ಭಾರತದಲ್ಲಿ ಪ್ರತಿಯೊಬ್ಬರು ಕೂಡ ಒಂದೇ ತಂದೆ ಒಂದೇ ತಾಯಿಯನ್ನು ಪಡೆದಂತಹ ಪ್ರತಿಯೊಬ್ಬರು ಕೊಡೋದು 2-3 ತಂದೆ ತಾಯಿಗಳನ್ನು ಹೊಂದಿದಂತಹ ವ್ಯಕ್ತಿ ಅಲ್ಲ ನಮ್ಮದು. ಅಂತಹ ಆದರ್ಶವನ್ನು ಕಾಣಬೇಕಿದ್ರೆ ದೇಶವೇ ಆಗಬೇಕು. ಇದನ್ನೇ ನಮ್ಮ ನರೇಂದ್ರ ಮೋದಿಯವರು ಹೇಳಿದ್ದು ಆತ್ಮನಿರ್ಭರ ಭಾರತ ಅಂತ. ನಮ್ಮ
ಆತ್ಮನಿರ್ಭರ ಅಂದರೆ ನಮ್ಮ ಮನಸ್ಸು ದೊಡ್ಡದು. ಆತ್ಮ ಅಂದರೆ ಒಂದು ಮನಸ್ಸು ಅಂತ ಅರ್ಥ ಉಂಟು, ದೇಶ ಅಂತ ಅರ್ಥ ಉಂಟು, ಅಥವಾ ಆತ್ಮ ಅಂತಂದರೆ ದೇಹ ಅಂತ ಅರ್ಥ ಉಂಟು, ಆತ್ಮ ಅಂದರೆ ಪರಮಾತ್ಮ ಅಂತ ಅರ್ಥ ಉಂಟು. ಇದನ್ನೆಲ್ಲ ನೀವು ರೂಢಿಸಿಕೊಂಡು ಆತ್ಮನಿರ್ಭರ ಭಾರತ ಅಂತ ಆಗಬೇಕೇ ಹೊರತು ಬೇರೆ ಯಾವುದು. ದೇಶಾಭಿಮಾನ, ದೇವಾಭಿಮಾನ, ದೇಶಾಭಿಮಾನ ಇದನ್ನು ಎರಡು ಉಳಿಸಿಕೊಟ್ರೆ ಸಾಕು. ನಾವು ಬೇರೆ ಯಾವುದು ಯಾವುದೇ ಸಮಾಜದ ನಾವು ಆದರ್ಶ ಮಾಡುವಾಗ ಹೆಚ್ಚು ಉದ್ದಾಯಿತ ಅಂತ ಕಾಣ್ತೇನೆ. ಯಾವುದೇ ರೀತಿಯಾದಂತಹ ಒಂದು ಇದನ್ನು ನಾವು ಮಾಡುವಾಗ ಸಮಾಜವನ್ನು ಗಟ್ಟಿಗೊಳಿಸಿದಾಗ ಭಾವ ಒಂದೇ ಇರಬೇಕು. ನಮ್ಮ ದೇಶ ದೊಡ್ಡದು. ಆ ದೇಶದ ಬಗ್ಗೆ ನಾನು ನಿನ್ನೆ ಒಂದು ಕ್ರಿಶ್ಚಿಯನ್ ಇದಕ್ಕೆ ಹೋದಾಗ ನಾನು ಅದೇ ಹೇಳಿದ್ದು. ಕ್ರಿಶ್ಚಿಯಾನಿಟಿ ಅಂತ ನಾವು ಹೇಳ್ತೇವೆ, ಅದೆಲ್ಲಕ್ಕೂ ಕೂಡ ಭಾರತದ ಕ್ರಿಶ್ಚಿಯಾನಿಟಿ ಬೇರೆ, ನಿಮ್ಮ ವಿದೇಶದ ಕ್ರಿಶ್ಚಿಯಾನಿಟಿ ಬೇರೆ. ಒಬ್ಬರು ರೈಲಲ್ಲಿ ನಾವು ಹೋಗುವಾಗ 2 ಕ್ರಿಶ್ಚಿಯನ್ ದಂಪತಿಗಳು ಇದ್ದರು. 75 ವರ್ಷ ಆಗಿತ್ತು ಅವರ ಗಂಡನಿಗೆ, ಅವರಿಗೆ 70 ವರ್ಷ ಆಗಿತ್ತು. ಅವರು ತನ್ನ ಮಕ್ಕಳು ಅಮೇರಿಕದಲ್ಲಿದ್ದಾರೆ ಅಂತ ಎಲ್ಲ ಹೇಳಿದರು. ನನ್ನಲ್ಲಿ ನಾವು ಹೇಳುವಾಗ ಅವರು ಹೇಳಿದರು, ಅಲ್ಲಿಯ ಎ ಸಿಯನ್ನು, ನಮ್ಮ ಎ ಸಿ ಕಂಪಾರ್ಟ್ಮೆಂಟನ್ನು ದೂರಿಸಿ ಅಮೇರಿಕದ ಎ ಸಿ ಹೇಗುಂಟು ಅಂತ ಹೇಳ್ತಾ ಇದ್ರು. ಹೌದು, ಅಮೇರಿಕದ ಎ ಸಿ ಎಲ್ಲ ದೊಡ್ಡದೇ, ಆದರೆ ನೀವು ಕ್ರಿಶ್ಚಿಯಾನಿಟಿಯಲ್ಲಿ ಇದ್ದು 75 ವರ್ಷ ನಿಮಗೆ ಇರುವ ಇಷ್ಟೂರಿನ ದಂಪತಿಗಳು ಒಟ್ಟಿಗಿದ್ದಿರೋದು ಭಾರತದ ಕೊಡುಗೆ, ನಿಮಗೆ ಅಲ್ಲಿದ್ದ ಕೊಡುಗೆ ಅಲ್ಲ ಅಂತ. ನೀವು ಕ್ರಿಶ್ಚಿಯಾನಿಟಿ ಕೂಡ ಒಟ್ಟಾಗಿರಬೇಕಿದ್ರೆ ಅವರಿಗೆ ಈ ಕೊಡುಗೆ, ನಮ್ಮ ದಾಂಪತ್ಯದ ಒಂದು ಏನು ಒಂದು ಸಂಬಂಧ ಉಂಟು ಅದು ಅವರಲ್ಲಿಯೂ ಬೆಳೆಯಿತು, ಮುಸಲ್ಮಾನರಲ್ಲಿಯೂ ಬೆಳೆಯಿತು. ಇದು ನಮ್ಮ ಭಾರತೀಯ ತತ್ವದ ಕೊಡುಗೆ. ಹಾಗಾಗಿ ದೇಶವನ್ನು ಬಿಟ್ಟು ಯಾರೂ ದೇಶವನ್ನು ದೂರಲಿಕ್ಕೆ ಹೋಗಬೇಡಿ. ಎಲ್ಲಿದ್ರೂ ಹೇಗೆ ಇರಬೇಕಾದ್ರೆ ಇರಿ, ದೇಶವನ್ನು ಬಿಡಬೇಡಿ. ದೇಶವನ್ನು ಸಮರ್ಥಿಸ ಹೊರಟಿ. ಭಾರತದ ಇಂತಹ ಒಂದು ಸಮಾಜ ಒಗ್ಗೂಡುವಿಕೆ, ಎಲ್ಲರೂ ಬಂದು ಸೇರುವುದು ಒಂದು ಕಡೆ, ಒಂದು ಸಮಾಜಕ್ಕಾಗಿ, ಬೇರೆ ಎಲ್ಲಿಯೂ ಇಲ್ಲ. ಒತ್ತಿಗೆ ಸ್ವಾಮಿಗಳು ಅಲ್ಲಿ ಫಾರಿನಿಗೆ ಹೋಗುವಾಗ ಅವರಿಗೆ ಅದೇ ಅನುಭವ. ಯಾವುದೂ ಇಲ್ಲ ಅಲ್ಲಿ, ಎಲ್ಲವನ್ನೂ ಅಲ್ಲಿ ಮೊದಲಿನಿಂದ ಪ್ರಾರಂಭ ಮಾಡಬೇಕು ಅಂತ ಹೊರಟಿದ್ದಾರೆ ಅವರು. ಎಂಥದೂ ಇಲ್ಲ, ಯಾರಿಗೂ ಯಾವ ದುಃಖಕ್ಕೂ ಯಾರಿಗೂ ಇಲ್ಲ. ಅನೇಕ ಮನೋರೋಗಿಗಳನ್ನು ಕಾಣ್ತೇವೆ ನಾವು ಇಲ್ಲಿ. ನಮ್ಮ ಮನೋರೋಗಕ್ಕೆ ಪರಿಹಾರಗಳು ಅನೇಕ ದೇವಸ್ಥಾನಗಳು, ಸ್ವಾಮೀಜಿಗಳು, ಅನೇಕ ಚಿಂತಕರು ಇರುವುದರಿಂದ ಅತಿ ದೊಡ್ಡದಾದಂತಹ ದೇಶ ಭಾರತ. ಇದನ್ನು ಉಳಿಸಿಕೊಳ್ಳಿ. ಆಮೇಲೆ ಎರಡನ್ನು ಬಿಡಬೇಕು ಅಂತ ಹೇಳಿದ್ದವರು, ಒಂದು ದುರ್ವ್ಯಸನ. ನಮ್ಮ ಸಮಾಜ ಹಾಳಾಗುವುದು ನಮ್ಮ ದುರ್ವ್ಯಸನದದ್ದಾಗಿ ನಮಗೆ ಏನನ್ನು ಮಾಡ್ತೇವೆ ಅಂತ ನಮಗೆ ಗೊತ್ತಿರುವುದಿಲ್ಲ. ಹಾಗಾಗಿ ಮದವನ್ನು ಉಂಟು ಮಾಡತಕ್ಕಂತಹ ಎಲ್ಲವುದರಿಂದ, ವ್ಯಸನಗಳಿಂದ ನೀವು ದೂರ ಆಗಬೇಕು. ಮುಂದಿನ ಜನಾಂಗಕ್ಕೆ ಅದಕ್ಕೆ ಉತ್ತಮವಾದಂತಹ ಸಂದೇಶವನ್ನು ನಾವು ಕೊಡಬೇಕು. ದುರ್ವ್ಯಸನಕ್ಕೆ ಬಲಿಯಾಗಬಾರದು. ಮೊನ್ನೆ ನಾವು ಬೆಂಗಳೂರಿಗೆ ಹೋಗುವಾಗ ನಮ್ಮ ಒಂದು ಟಿ.ಟಿಯನ್ನು ಒಬ್ಬರು 2 ಹುಡುಗರು ನಿಲ್ಲಿಸಿ ಹಣ ಕೇಳಿದರು. ಕೊಡದದ್ದಕ್ಕೆ ಅವರು ಕಲ್ಲನ್ನು ಬಿಸಾಡಿದರು ಆ ಟಿ.ಟಿಗೆ. ಯಾವುದರಿಂದ? ಅವರು ಗಾಂಜಾವನ್ನು ಸೇವಿಸಿದ್ರಿಂದ. ಶುದ್ಧ ಮನಸ್ಸಿಗೆ ಕೆಟ್ಟದಾದದನ್ನು ಮಾಡುವಂತಹ ಯಾವ ಭಾವವೂ ಬರುವುದಿಲ್ಲ. ಒಳ್ಳೆಯದಾದಂತಹ ಮನಸ್ಸನ್ನು ನಾವು ಕಾಪಾಡಬೇಕಿದ್ರೆ ದುರ್ವ್ಯಸನದಿಂದ ದೂರಾಗಿ, ಆಗ ಸಮಾಜವು ನಮಗೆ ಶುದ್ಧವಾಗಿ ಕಾಣ್ತದೆ. ಹಾಗಾಗಿ ದುರ್ವ್ಯಸನದಿಂದ ದೂರಾಗಿ. ಎರಡನೇದ್ದು ಅವರು ಹೇಳಿದ್ದು, ಈಗಿನ ಕಾಲಕ್ಕೆ ಎಷ್ಟು ಮಹತ್ವವನ್ನು ಹೇಳ್ತಕ್ಕಂತಹ ಎರಡನೇ ಬಿಡಬೇಕು ಅಂತ ಏನು ಹೇಳಿದ್ದು, ಭ್ರಷ್ಟಾಚಾರವನ್ನು ಬಿಡಬೇಕು ಅಂತ. ಭ್ರಷ್ಟಾಚಾರ ಬೇಡ ನಮಗೆ, ಶುದ್ಧವಾದ ಸಂಪಾದನೆ ಮಾಡೋಣ. ಸ್ವಾರ್ಜಿತಂ ಉತ್ತಮಂ ಅಂತ ಹೇಳೋದು ನಮ್ಮ ಇದರಲ್ಲಿ ಭಾಷೆಯಲ್ಲಿ ಹೇಳಿದಾಗೆ. ಆದರೆ ಸ್ವಾರ್ಜಿತಂ ಉತ್ತಮ, ನಾವು ಅರ್ಜನೆ ಮಾಡೋದು ಉತ್ತಮ. ಇದು ಗಟ್ಟಿ ಸಮಾಜ ಉತ್ತಮವಾದಂಥ ಸಂಪಾದನೆಗೆ, ಸ್ವಾರ್ಜಿತವಾದ ಸಂಪಾದನೆಗೆ ಈ ಗಟ್ಟಿ ಸಮಾಜ ಉದಾಹರಣೆ ಅಂತ ಹೇಳಿದ್ರಿಂದ ಲದವರ ಅಂತ ಹೇಳಿದ್ದು. ಲದವರವರು ಅವರು ಕೃಷಿಕರು. ಅವರು ಕೃಷಿಕರಿಗೆ ಸ್ವಾರ್ಜಿತವಾದದ್ದೇ ಸಂಪಾದನೆ ಹೊರತು ಬೇರೆ ಯಾವ ಸಂಪಾದನೆ ಅವರಿಗೆ ಇರುವುದಿಲ್ಲ, ಯಾವ ಭ್ರಷ್ಟತೆ ಇರುವುದಿಲ್ಲ ಅವರಲ್ಲಿ. ಹಾಗಾಗಿ ಅಂತಹ ಉತ್ತಮ ಸಮಾಜವನ್ನು ಕಟ್ಟುವಲ್ಲಿ ಪ್ರತಿಯೊಬ್ಬರು ಅವರು ತಮ್ಮ ಇದನ್ನು ವಿಶಿಷ್ಟವಾದಂತಹ ಕೊಡುಗೆಯನ್ನು ಕೊಡಬೇಕು. ಹಾಗಾಗಿ ಇಷ್ಟನ್ನೇ ಹೇಳಿ ನನಗೊಂದು ಅತ್ಯಂತ ವಿಶಿಷ್ಟವಾದಂತಹ ಅವಕಾಶವನ್ನು ಕೊಟ್ಟದ್ದಕ್ಕಾಗಿ, ಭಾಷಣ ಸ್ವಲ್ಪ ದೊಡ್ಡದಾಯಿತು ಅಂತ ಭಾವಿಸ್ತೇನೆ. ಕುಸಿತಂ ಬಹುಭಾಷತೆ ಅಂತ, ಕೆಟ್ಟದ್ದನ್ನು ತುಂಬ ಹೇಳಿದರೆ ಅದನ್ನು ವಾಚಾಳಿ ಅಂತ ಹೇಳ್ತಾರಂತ. ಹಾಗಾಗಿ ಬೇಡ. ನಾನು ಎಲ್ಲರಿಗೂ ಕೂಡ ನಮ್ಮ ಕಟೀಲು ಆರಾಧ್ಯ ದೇವರು ಕಟೀಲು ದುರ್ಗಾ ಪರಮೇಶ್ವರಿಯು ಅವರು ಅಂತ ಆ ದೇವರನ್ನು ಎಲ್ಲರೂ ಆರಾಧಿಸ್ತಾರೆ. ಹಾಗಾಗಿ ಎಲ್ಲರೂ ನನ್ನ ಬಂಧುಗಳಂತೆ ನಾನು ಭಾವಿಸಿ ನನಗೆ ಅವಕಾಶ ಕೊಟ್ಟದ್ದಕ್ಕಾಗಿ ನಾನು ಚಿರಋಣಿ. ಎಲ್ಲರಿಗೂ ನಾನು ಕೃತಜ್ಞತೆಯನ್ನು ಸಲ್ಲಿಸುತ್ತಾ, ಇಂಥ ಅವಕಾಶಗಳು ನನಗೆ ಮತ್ತೆ ಮತ್ತೆ ಸಿಗಲಿ ಅಂತ ಭಾವಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಎಲ್ಲರೂ ಶುಭವಾಗಿ. ನುಡಿ ಮಂತ್ರಕತೆಯಿಂದ ಭಾವುಕ ಭಕ್ತರ ಮನಸ್ಸಿಗೆ ತನ್ಮತೆಯನ್ನು ಉಂಟು ಮಾಡಿದಂಥ ಕಟೀಲಿನ ಕಮಲಾದೇವಿ ಅಸ್ರಣ್ಣನವರಿಗೆ ಗಟ್ಟಿ ಸಮಾಜ ಸೇವಾ ಸಂಘದ ಪರವಾಗಿ ಅಭಿನಂದನೆ. ಗಟ್ಟಿ ಸಮಾಜ ಸೇವಾ ಸಂಘದ ಅಧ್ಯಕ್ಷರಾದ
ದಯಾನಂದ ಗಟ್ಟಿ ಪಿಲ್ಕೂರ್ರವರಿಗೆ ಮಾಜಿ ಅಧ್ಯಕ್ಷರಾದ ಜನಾರ್ದನ ಗಟ್ಟಿ ಕನ್ನಿಮನೆ ಶಾಲು ಹಾಕಿ ಸ್ಮರಣಿಕೆ ನೀಡಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ನಿದ್ದೆಯಲ್ಲಿ ಕಾಣುವ ಕನಸು ಕನಸಲ್ಲ, ನಿದ್ದೆ ಬರದಂತೆ ಕಾಣುವ ಕನಸೇ ನಿಜವಾದ ಕನಸು. ಸಾಮಾಜಿಕ, ಶೈಕ್ಷಣಿಕ, ಕ್ರೀಡಾಪಟುವಾಗಿ ಸೋಮೇಶ್ವರ ದೇವಸ್ಥಾನದ ಅಭಿವೃದ್ಧಿಗಾಗಿ ಶ್ರಮಿಸಿದ ನಮ್ಮೆಲ್ಲರ ಯಾವಾಗಲೂ ಅವರನ್ನು ನಾವು ಯಾವಾಗಲೂ ಮಾತಾಡದೇ ಇರ್ತೇವೆ. ನಮ್ಮೆಲ್ಲರ ಮಿತ್ರರಾದ ರವೀಂದ್ರನಾಥ್ ರೈ ಅವರಿಂದ ಗಟ್ಟಿ ಸಮಾಜ ಸೇವಾ ವೇದಿಕೆಯಿಂದ ಸಂದೇಶ. ಮಾಗಣೆ ದೇವರು ಸ್ವಾಮಿ ಸೋಮನಾಥ ಸಾಷ್ಟಾಂಗ ಪ್ರಣಾಮ ತಂದು ಗಟ್ಟಿ ಸಮಾಜದ ಈ ಒಂಜಿ ಅಮೃತ ಮಹೋತ್ಸವ ಕಾರ್ಯಕ್ರಮ ಬತ್ತದ ಆಶೀರ್ವಚನ ಕೊನ್ನಂಚಿತ್ತಿನ ವಿದ್ಯಾಪ್ರಸನ್ನ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮೇರೆಗೆ ಅಡ್ಡಬರುವೊಂದು ವೇದಿಕೆ ಇತ್ತಿನ ಕಟೀಲ್ದ ಹಸ್ರನೆಗಳ ಸಾಷ್ಟಾಂಗ ಪ್ರಣಾಮ ತಂದು ಮಸ್ತ್ ಜನ ಬಿನ್ನೆರುಳ್ಳೇರು ವೇದಿಕೆ ಡಾಕ್ಟರ್ ಸತೀಶ್ ಬಂಡಾರ್ಲು ಶರಣ್ ಪಂಪೆಲ್ ಇಂಚ ಮಸ್ತ್ ಜನ ಉಳ್ಳೇರು ಮಾತ್ರೆಗಳ ಎನ್ನೋ ಒಂಜಿ ಗೌರವವನ್ನು ಸಲ್ಲಿಸ ಒಂದು ಮೂಲು ಸೇರಿದಿನ ಬಂಧು ಭಗಿನಿಯರೇ ಕಾಕತಾಳೀಯ ಬಂಡ ನಮ್ಮ ದೇಶದಲ್ಲ ಗಟ್ಟಿ ಸಮಾಜದಲ್ಲ ಅಮೃತ ಮಹೋತ್ಸವ ಒಟ್ಟಿಗೆ ರಡ್ಲ ಬಾರಿ ಒಂಜಿ ಅರ್ಥಪೂರ್ಣವಾದ ಕಾರ್ಯಕ್ರಮ ಮೂರು ಮಲ್ತೊಂದುಲ್ಲೇರು ಸ್ವಾಗತ ಭಾಷಣ ಉಂಟುನಾಗ ದಯಾನಂದ ಗಟ್ಟಿ ಅಲ್ಲಿ ಬಂದಿರು ಅಧ್ಯಕ್ಷರು ರವೀಂದ್ರನಾಥ್ ರೈ ಬಂಡ ಗಟ್ಟಿ ಸಮಾಜಕ್ಕೆ ಬಾರಿ ನಿಕಟವಾದ ಸಂಬಂಧ ಇತ್ತನಾರು ಖಂಡಿತವಾದಲ್ಲ ಅಂದು ನಿಕಟವಾದ ಬಂಡ ಯಾನು ಒಂದು ಸಾಧಾರಣ 20-25 ವರ್ಷದ ಸೋಮನಾಥ ದೇವರನ್ನ ಒಂದು ಸೇವೆ ಮಾಡ್ಪಡ ಹಿಂಗೆ ಭಾಗ್ಯ ತಿಕ್ಕಂಡು ಆ ಸಂದರ್ಭ ನಾನು ಈ ಸಮಾಜ ಬಂಡ ಈ ಸಮಾಜ ಸೋಮನಾಥ ಬಂಡ ಒಂಜಿ ಕುಲದೇವರ ಲೆಕ್ಕ ಅಕ್ಕಲನೊಟ್ಟಿಗೆ ಭಾರಿ ನಿಕಟ ಸಂಪರ್ಕ ಇತ್ತು. ಈ ಸಂದರ್ಭ ಕೆಲವರು ನಾನು ಎನ್ನೋಡ ಆಪುಂಡು ಬಂಡ ಗಟ್ಟಿ ಸಮಾಜ ಮಸ್ತ್ ಜನ ಮಿತ್ರ ಇರಲಿಲ್ಲ ಅಂದರೆ ಕೆಲವರನ್ನ ಹೆಂಗೆ ಯಾಪಲ್ಲ ಮರಪೆರ ಸಾಧ್ಯ ಇಜ್ಜಿ ಅವು ಬಂಡ 2005 ಬ್ರಹ್ಮಕಲಶ ಸಂದರ್ಭ ಜೀರ್ಣೋದರಾದ ಕೆಲಸ ಮಂತೊಂದಿತ್ತ ಜೀರ್ಣೋದರಾದ ಬ್ರಹ್ಮಕಲಶ ಅನ್ನಾಗ ಪೂರ ಸೇರಿದೆ ನಾನು ಅಧ್ಯಕ್ಷ ಮಂತ್ರಿ ಹೆಂಗೆ ಧಾರ್ಮಿಕದ ಭಾಗ ಆತ್ ಇಂದು ಆ ಸಂದರ್ಭ ಹೆಂಗೆ ಒಂಜಿ ಇಂದುಕೊರ್ನಾರು ಒಂಜಿ ಧೈರ್ಯ ಒಂಜಿ ಮಾನಸಿಕ ಇಂದುಕೊರ್ನಾರು ದಿವಂಗತ ಸಂಜೀವ ಗಟ್ಟಿ ಅಲ್ಲ ಮಮತಕ್ಕನ ಪಪ್ಪ ಆರು ಬಂಡೇರು ದಾಲಾಪುಜಿರವಣ್ಣ ಸೋಮನಾಥಲ್ಲಿ ಈ ಅಧ್ಯಕ್ಷರಲ್ಲಿ ಅವಕ್ಕೆ ತಂತ್ರಿದಾರಲ್ಲ ಮೋರ್ಚಾ ಅರ್ಚಕೆಲ್ಲ ಈ ಅಧ್ಯಕ್ಷರಲ್ಲೇ ಪೊರ್ಲೋಡು ಆಪುಣು ಭಾರಿ ವಿಜೃಂಭಣೆ ಅಂಡು ಆ ಸಂದರ್ಭ ಭಾರಿ ಹೆಂಗೆ ಒಂಜಿ ಸಮಾಜದ ಹೆಂಗೆ ಒಂಜಿ ಶಕ್ತಿ ಪಿರವಡ್ದಿತ್ತುಂಡು ಐಡದ ಬೊಕ್ಕ ಒಂದು ಮೇಂಡೇರ್ ಇತ್ತು ನಾರಾಯಣ ಗಟ್ಟಿಯಲ್ಲ ಒಂದು ದಿವಂಗತ ಆರು ಪ್ರತಿ ಸರ್ತಿ ಪೋನಾಗ ಒಂಜಿ ಪ್ರೀತಿ ಯಾರೊಂಜಿ ಪ್ರೀತಿ ತೋಜವನಿ ಆರು ಕೊರ್ಪುನೊಂದು ಆಶೀರ್ವಾದ ಮುರಾಣಿ ರಥೋತ್ಸವದನೇ ನಾನು ಕೈ ಬತ್ತೀರಿ ಬ್ರಹ್ಮ ರಥೋತ್ಸವದಲ್ಲಿ ಹೆಂಗೆ ಬ್ರಹ್ಮ ರಥೋತ್ಸವ ಅಂತ ತಿಳ್ಕೊಂಡು ಭಾಗ್ಯ ತಿಕ್ಕನು ದೇವರು ಸೋಮನಾಥ ಹಿರಿಯಕ್ಕೆ ಇನ್ನೂ ಮಲ್ಪಡೋದು ನಾನು ಅರ್ನ ಕಾರ್ ಬತ್ತೆ ಅದನ್ನ ಕನ್ನ ನೀರು ಬೈದು ನಾನು ತೂತೇನೆ ಅಷ್ಟೊತ್ತ ಒಂಜಿ ಹಿಂಗೆ ಅವನ್ನ ಮರಪೆರ ಸಾಧ್ಯ ಬೊಕ್ಕೊಂಜಿ ವಿಶ್ವನಾಥ್ ಗಟ್ಟಿ ಅಲ್ಲ ಅಪಗಾರ ಈ ಸರ್ತಿದ ಎಂಗ್ಲ ಬ್ರಹ್ಮಕಲಶ ಸಂದರ್ಭಡು ಎಂಗ್ಲು ಜೀರ್ಣೋದ್ಧಾರ ಕೆಲಸ ಕೈಪಡ್ನಾಗ ಆರು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ ಇರ್ತಾರೆ ಎಂಗ್ಲು ಮಾರಿಮಲ್ಲ ಒಂಜಿ ಕೆಲಸ ಕಾರ್ಯ ಕೈಪಾಡ್ನಾಗ ಆರು ಭಾರಿ ಸಹಕಾರ ಕೊರಿಯರು ಅನ್ನ ಕಾರಣಾಂತರದಾದ 2020 ಅಪ್ಪನ ಬ್ರಹ್ಮಕಲಶ ಕೊರೋನಾಡ್ದಾದ ಪಿರಫೋಂಡು ಅಂಡ್ ಆರ್ನ ಸಹಕಾರ ನಾನು ಮರೆಪರ ಸಾಧ್ಯ ಇದಕ್ಕೆ ಮಸ್ತ್ ಜನ ಬಣ್ಣ ಪವಿತ್ರ ಗಟ್ಟಿ ಇರ್ತಾರೆ KR ಗಟ್ಟಿ ಪದ್ಮನಾಭ ಗಟ್ಟಿ ಯಾದವಣ್ಣೆ ಇಂಚೆ ಮಸ್ತ್ ಜನ ಯಾನ ಕೃಷ್ಣಣ್ಣೆ ನಮ್ಮ ನಿವೃತ್ತ ಸೈನಿಕ ಮಸ್ತ್ ಜನ ಆಯಮ್ಮೇನು ಬಂದು ಜನ ಊರೆಲ್ಲ ಇಂಕ ಒಂಜಿ ಸೋಮನಾಥನ ಕ್ಷೇತ್ರದ ಒಂದು ಇನ್ನೂ ಒಂದು ಪೇರೆ ಇಂಕ ಭಾರಿ ಸಹಕಾರ ಕೊರ್ನತ್ತನ ಒಂದು ಸಮಾಜ ಇನಿ ಈ ಸಮಾಜದ ಅಮೃತ ಮಹೋತ್ಸವದ ಒಂದು ಕಾರ್ಯಕ್ರಮ ಮಮತಕ್ಕ ಬಂಡಿ ಇದು ಬರೋಡೆ ಎಂದು ಪಂಡ ಎಂಗ್ಲ ಇನ್ನು ಊರ್ದ ಜಾತ್ರೆ ಬಂಡಾರಿ ಹಿಡಿದು ನೇಮ ಒಂದುಂಡು ಪಟ್ಟು ಕೊಣಜೆಡ್ ನೇಮ ಒಂದು ಇತರ ಫೋನ್ ಬರೋದುಂಡು ಹಿಂಗೆ ಅಲ್ಪ ಬೂಲಿಯದ ತೊಂದರೆ ಪೋಯರುಂಡು ಅಂಥದ್ದು ಇರು ಬತ್ತದು ಒಂಜಿ 10 ನಿಮಿಷ ಉತ್ತದ ಫೋನ್ ಮಮತಕ್ಕ ಬಂಡಿರಿ ಎನ್ನ ಭಾರಿ ಪ್ರೀತಿದಾರರು ಸೊ ಇಂಚಿ ಬೈದೆ ನಿಕ್ಲೆ ಇಂಜಿ ಹೆಂಗೆ ನೇಟ್ ಭಾಗವಹಿಸೋ ಅವಕಾಶ ಕೊಡ್ತಾರೆ ಈ ಸಮಾಜದಲ್ಲಿ ನಿಕ್ಲೆಗೆ ನನಾತ್ ಸೋಮನಾಥೆ ಸಮಾಜ ಸೇವೆ ಸೋಮನಾಥ ಕ್ಷೇತ್ರದ ಸೇವೆ ಮನ್ಪೇರು ಸೋಮನಾಥ ನಿಕ್ಲೆ ಸಕಲ ಸೌಭಾಗ್ಯ ಕೊರಡು ಈ ಸಂದರ್ಭ ಪಣೊಂದು ಎನ್ನ ರಾಡ್ ಪಾತ್ರೆ ಅಂತಾರೆ. ಗಟ್ಟಿ ಸಮಾಜಕ್ಕೂ ಸೋಮೇಶ್ವರ ದೇವಸ್ಥಾನಕ್ಕೂ ಇರುವ ಅವಿನಾಭಾವ ಸಂಬಂಧವನ್ನು ವೇದಿಕೆಯಲ್ಲಿ ಸಂದೇಶ ನೀಡಿದಂಥ
ರವೀಂದ್ರನಾಥ್ ರೈ ಅವರು ನಿರ್ಗಮಿಸ್ತಾ ಇದ್ದಾರೆ. ಅವರಿಗೂ ಸಮಾಜದ ಪರವಾಗಿ ಧನ್ಯವಾದಗಳು. ಅಧಿಕಾರವೆಂಬುದು ಸೇವೆಗೆ ದೊರಕುವ ಅಪೂರ್ವವಾದ ಅವಕಾಶ. ಕಟೀಲಿನ ಕಮಲಾದೇವಿ ಅಸ್ರಣ್ಣನವರು ತುರ್ತು ಕೆಲಸದ ನಿಮಿತ್ತ ನಿರ್ಗಮಿಸ್ತಾ ಇದ್ದಾರೆ. ಚಂದ್ರಶೇಖರ್ ಗುಂಡ್ಯರವರು ಸಹಕರಿಸಬೇಕಾಗಿ ಕೇಳಿಕೊಳ್ಳುತ್ತೇವೆ. ಅಧಿಕಾರವೆಂಬುದು ಸೇವೆಗೆ ದೊರಕುವ ಅಪೂರ್ವವಾದ ಅವಕಾಶ. ಆಗ ಹೇಳಿದಾಗೆ ಸುಂದರ ಮುಖವು ಶಿಫಾರಸು ಪತ್ರವಾದರೆ ಸುಂದರ ಹೃದಯ ವಿಶ್ವಾಸ ಪತ್ರದಂತೆ. ಮೂಕಂ ಕರೋತಿ ವಾಚಾಲಂ ಪಂಗುಂ ಲಂಘಯತಿ ಗಿರಿಮನ್ ಎನ್ನುವಂತೆ ಸತತ ಪ್ರಯತ್ನ ಮತ್ತು ತ್ಯಾಗ ಸೇವೆಗಳಿಂದ ದೈವತ್ವದ ಕೊಡುಗೆ ಬಂದ ಹಾಗೆ ಡಾಕ್ಟರ್ ಸತೀಶ್ ಭಂಡಾರಿ ಅವರು ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಗಾಲಿ ಗಂಟಲು ಮೂಗು ಕಣ್ಣು ಇದರ ತಜ್ಞರಾಗಿ ಸೇವೆಯನ್ನು ಸಲ್ಲಿಸುತ್ತಿದ್ದಾರೆ. ಈಗ ಡಾಕ್ಟರ್ ಸತೀಶ್ ಭಂಡಾರಿ ಅವರಿಂದ ಗಟ್ಟಿ ಸಮಾಜ ಸೇವಾ ಸಂಘದ ಬಂಧುಗಳಿಗೆ ಸಂದೇಶ. ಈ ಸಮಾರಂಭದಲ್ಲಿ ಬಹಳಷ್ಟು ಗಣ್ಯರು ನೆರೆದಿದ್ದಾರೆ, ಭಾಳಷ್ಟು ಜನ ಮಾತಾಡಲಿಕ್ಕಿದ್ದಾರೆ. ಯಾಕಂದರೆ 75ನೇ ವರ್ಷ ಅಂತ ಹೇಳಿದರೆ ಅವರು ಇದು ಒಂದು 75 ವರ್ಷದಲ್ಲಿ ಒಡನಾಟದಲ್ಲಿ ಮಾಡಿದಂಥ ಕಾರ್ಯಗಳನ್ನು ನೆನಪಿಸಿಕೊಂಡ್ರೆ ಇದಕ್ಕೆ ಈ 2 ಗಂಟೆಯ 3 ಗಂಟೆಯ ಕಾರ್ಯಕ್ರಮ ಸಾಕಾಗಲಿಕ್ಕಿಲ್ಲ. ಅಂಥ ಸಂದರ್ಭದಲ್ಲಿ ಮಾತನಾಡುವುದನ್ನು ನಾವು ಬಹಳಷ್ಟು ಜಾಗ್ರತೆಯಲ್ಲಿ ಬೇಕಾದಷ್ಟೇ ಮಾತಾಡಬೇಕಾಗ್ತದೆ ಅಂತ ನನ್ನ ಭಾವನೆ. ಯಾಕಂತ ಹೇಳಿದರೆ ಈ ಸಂದರ್ಭದಲ್ಲಿ ಗಟ್ಟಿ ಸಮಾಜದ ಬಹಳಷ್ಟು ದೊಡ್ಡ ಧುರೀಣರು, ಈ ಸಮಾಜ ಬೆಳವಣಿಗೆಗೆ ತನ್ನ ಕೊಡುಗೆಯನ್ನು ನೀಡಿದಂಥ ಎಲ್ಲ ದೊಡ್ಡ ಗಣ್ಯರು ಈ ಸಭೆಯಲ್ಲಿ ನೆರೆದಿದ್ದಾರೆ. ಈ ಸಂದರ್ಭದಲ್ಲಿ ಅವರನ್ನೆಲ್ಲ ನಾನು ಅಭಿನಂದಿಸ್ತೇನೆ ಮತ್ತು ಅವರೆಲ್ಲರ ಆಶೀರ್ವಾದವನ್ನು ಬೇಡಿಕೊಂಡು 2 ಮಾತುಗಳನ್ನು ಹೇಳಲಿಕ್ಕೆ ಇಚ್ಛಿಸ್ತೇನೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವಂಥ ರೋಹನ್ ಗಟ್ಟಿಯವರು, ಅವರ ಆಮಂತ್ರಣ ಮೇರೆಗೆ ಮತ್ತು ಮಮತಾ ಗಟ್ಟಿಯವರು ಕೂಡ ಬಂದಿದ್ದರು. ಇನ್ನಿತರ ಸಂಘದ ಈ ಸಂಸ್ಥೆಯ ಹಿರಿಯರು ಬಂದಿದ್ದರು ನನ್ನನ್ನು ಕರೆಯಲಿಕ್ಕೆ. ರೋಹನ್ ಗಟ್ಟಿಯವ್ರಿಗೂ ಅವರು ಫೋನ್ ಕೂಡ ಮಾಡಿದರು. ರೋಹನ್ ಗಟ್ಟಿಯವರ ಬಗ್ಗೆ ಈಗಾಗಲೇ ಹೇಳಿದ್ರಿ, ನೀವು ಅವರು ಹೇಳಬೇಕಾಗಿಲ್ಲ. ಯಾಕಂತ ಹೇಳಿದರೆ ರೋಹನ್ ಗಟ್ಟಿಯವರು ಒಳ್ಳೆ ನನ್ನ ಮಿತ್ರರು ಕೂಡ. ಹಾಗೆ ಒಂದು ಕ್ಯಾನ್ಸರ್ ತಜ್ಞರಾಗಿ ಈ ಪರಿಸರ, ಈ ಭಾಗದ, ಭಾರತ ದೇಶದ ಈ ಭಾಗದಲ್ಲಿ ಒಂದು ಹೆಸರನ್ನು ತನ್ನದೇ ಆದಂಥ ಛಾಪನ್ನು ಮೂಡಿಸಿದಂಥ ಒಂದು ವಿಶಿಷ್ಟವಾದ ತಜ್ಞರು. ಅವರು ಕೇಳಿದಾಗ ನನಗೆ ಈ ಸಮಾರಂಭಕ್ಕೆ ಬರುವುದಿಲ್ಲ ಅಂತ ಹೇಳಲಿಕ್ಕಾಗಲಿ, ಯಾಕಂದರೆ ಇನ್ನಿತರ ಕಾರ್ಯಕ್ರಮಗಳಿದ್ದು ಅದರ ಬಗ್ಗೆ ನಾನು ಯೋಚಿಸಲಿಕ್ಕೆ ಹೋಗುವುದಿಲ್ಲ. ಆದರೂ ಕೂಡ ಈ 75ನೇ ವರ್ಷದಲ್ಲಿ ಗಟ್ಟಿ ಸಮಾಜ ನಡೆದು ಬಂದ ರೀತಿಯನ್ನು ನಾವು ಒಂದು ಸಮಾರಂಭದ ಮೂಲಕ ಹಂಚಿಕೊಳ್ಳಲಿಕ್ಕೆ ಈ ಕಾರ್ಯಕ್ರಮವನ್ನು ಮಾಡಿದ್ದೀರಿ ಅಂತ ನಾನು ಎಣಿಸ್ಕೊಳ್ತೇನೆ. ಯಾಕಂತೇಳಿ ಈಗಾಗಲೇ ಹೇಳಿದ್ದಾರೆ, ದೇಶದ 75ನೇ ವರ್ಷದ ಮುಂದೆ, ಅದಕ್ಕೆ ಮೊದಲೇ ಸ್ವಾತಂತ್ರ್ಯ ಬರುವ ಮೊದಲೇ ಗಟ್ಟಿ ಸಮಾಜ ಈ ಸಂಸ್ಥೆ ಆರಂಭ ಆಗಿತ್ತು ಅಂತ ಹೇಳಿದರೆ ಆಗಿನ ಹಿರಿಯರ ದೂರದರ್ಶಿತ್ವವನ್ನು ನಾವು ಹೇಳಬೇಕಾಗ್ತದೆ. ಈಗಲೇ ನಾನು ಕೇಳಿದೆ 10,000 ಈ ಜಾಗದಲ್ಲಿ, ಹೊರಗಿನವರೆಲ್ಲ ಸೇರಿ ಒಂದು 20-25 ಸಾವಿರ ಜನ ಇರುವಂಥ ಒಂದು ಸಮಾಜ 75 ವರ್ಷದ ಹಿಂದೆ ಎಷ್ಟಿರ್ಬೋದು ನನಗೆ ಗೊತ್ತಿರಲಿಲ್ಲ, ಎಷ್ಟು ಜನಸಂಖ್ಯೆ ಇತ್ತು ಅಂತ ಆ ಸಮಯದಲ್ಲಿ. ಆದರೆ ಒಂದು ಸಂಸ್ಥೆ ಬೇಕು, ಯಾಕಂದರೆ ಮನುಷ್ಯ ಒಬ್ಬ ಸಂಘಜೀವಿ. ನಮಗೆ ಒಬ್ಬರಿಗೆ ಇರಲಿಕ್ಕೆ ಸಾಧ್ಯ ಇಲ್ಲ. ಒಬ್ಬರೇ ಇದ್ದರೆ ನಮಗೆ ಕಾಯಿಲೆಗಳು ಬಂದು ಯಾವಾಗಲೂ ಸತ್ತು ಹೋಗ್ತಿದ್ದೇವೆ. ನಾವು ಜನರ ಒಡನಾಟದಲ್ಲಿ ಜನರ ಸೇವೆಯನ್ನು ಮಾಡುತ್ತಾ ಕಳೆಯುವುದು ಮತ್ತು ಅದರಿಂದಾಗಿ ನಮ್ಮಲ್ಲಿ ಏನು ಸಮಾಜಕ್ಕೆ ಕೊಡಬಹುದು ಅನ್ನೋದನ್ನು ಚಿಂತನೆ ಮಾಡಬೇಕಾಗ್ತದೆ. ಯಾಕಂದರೆ ನಾವು ಯಾವಾಗಲೂ ಹೇಳ್ತಾ ಇರ್ತೇವೆ ಗಿವ್ ಬ್ಯಾಕ್ ಟು ದ ಸೊಸೈಟಿ ಅಂತ.
ಈಗ ಒಂದು ಚಿಕ್ಕ ಕತೆ ನಾನು ಹೇಳ್ತೇನೆ. ಅಲೆಕ್ಸಾಂಡರ್ ದ ಗ್ರೇಟ್ ಅಂತ ಹೇಳಿ. ಅಲೆಕ್ಸಾಂಡರ್ ಗ್ರೇಟ್ ಅನ್ನೋನು ಬದುಕಿದ್ದು ಕೇವಲ 33 ವರ್ಷ ಅಂತೆ. ಅವನೆಲ್ಲ ಅಂದರೆ ಬಹಳ ದೊಡ್ಡ ಸಾಮ್ರಾಜ್ಯವನ್ನು ಗೆದ್ದು ಕಡೆಗೆ ಭಾರತಕ್ಕೆ ಬರ್ತಾನೆ. ಅವನು ಸಾಯುವಾಗ ಅವನಿಗೊಂದು ಕಾಯಿಲೆ ಬರ್ತದೆ ಕಡೆಗೆ. ಯಾವುದು ಕಾಯಿಲೆ ಅಂತ ಗೊತ್ತಿಲ್ಲ, ಆಗಾಗ ಚಿಕಿತ್ಸೆ ಮಾಡುವಂಥ ಡಯಾಗ್ನೋಸ್ ಮಾಡುವಂಥ ಇದಿರಲಿಲ್ಲ. ಆಗ ಅವನು ಸಾಯುವಾಗ ಅವನಿಗೆ ಆ ಕಾಯಿಲೆ ಬಂದು ಮರಣ ಶೈಲಿಯಲ್ಲಿರುವಾಗ ಇತರರು ಕೇಳ್ತಾರೆ, ನಿನ್ನ ಕಡೆಯ ಇಚ್ಛೆ ಏನು ಅಂತೇಳಿ. ಆಗ ಹೇಳ್ತಾನೆ ಅವನು, ನನ್ನನ್ನು ಹೂಳುವಾಗ ನನ್ನ 2 ಕೈಗಳನ್ನು ಹೊರಗಿಡಿ ಅಂತ, ಮಣ್ಣಿನ ಒಳಗೆ ಹಾಕಬೇಡಿ, ನನ್ನನ್ನು ಹೂಳುವಾಗ 2 ಕೈಗಳು ಹೊರಗಿರಲಿ ಅಂತ. ಆಗ ಕೇಳ್ತಾರೆ, ಯಾಕಪ್ಪ ನಿನ್ನ ಇಷ್ಟು ದೊಡ್ಡ ಸಾಮ್ರಾಜ್ಯದ ಒಬ್ಬ ದೊರೆಯನ್ನು ನಾನು ಮಣ್ಣಿನ ಒಳಗಿಟ್ಟು ಭಾಳ ಸಂತೋಷದಲ್ಲಿ ದೊಡ್ಡದಲ್ಲಿ ರೀತಿಯಲ್ಲಿ ಮಾಡುವ ಕ್ರಮವನ್ನು ನನ್ನ 2 ಕೈಗಳನ್ನು ಯಾಕೆ ಹೊರಗಿರಬೇಕು ಅಂತ ಕೇಳಿದರೆ, ಈ ಪ್ರಪಂಚವನ್ನು ಗೆದ್ದಂಥ ದೊರೆಗೆ ಕೂಡ ಹೋಗುವಾಗ ಏನು ಕೊಂಡೋಗ್ಲಿಕ್ಕೆ ಆಗಲಿಲ್ಲ ಅಂತೇಳಿ. ಅವನು ಹೋಗುವಾಗ ನಾನು ಕೂಡ ಈ ಎಂಪರರ್ ಕೂಡ ಹೋಗುವಾಗ ಬರೆ ಕೈಲಿ ಹೋಗ್ತಾ ಇದ್ದೇನೆ, ಇದನ್ನು ನಿಮ್ಮ ಸಮಾಜಕ್ಕೆ ತೋರಿಸ್ಬೇಕು ಅಂತೇಳಿ. ನಾವು ಎಷ್ಟು ಬೇಕಾದರೂ ಹಣ ಸಂಪಾದನೆ ಮಾಡ್ಬೋದು, ಎಷ್ಟು ಬೇಕಾದರೂ ಮನೆಗಳನ್ನು ಮಾಡ್ಬೋದು, ಸಂಪಾದನೆ ಮಾಡ್ಬೋದು, ಕಡೆಗೆ ಕೊಂಡು ಹೋಗುವಾಗ ನಮ್ಗೆ ಏನಿರೋದಿಲ್ಲ. ಅಂಥ ಸಂದರ್ಭದಲ್ಲಿ ಸಮಾಜಕ್ಕೆ ನಾವು ಏನು ಕೊಡ್ತೇವೆ ಅದು ಕೂಡ ಭಾಳ ಮುಖ್ಯ. ಯಾಕಂತೇಳಿ ನಮ್ಮ ಮನೆಯವರನ್ನು ನಮ್ಮ ಜನರನ್ನು ಕೂಡ ನೋಡಬೇಕಾಗ್ತದೆ. ತಮ್ಮ ಹೆಂಡತಿ ಮಕ್ಕಳನ್ನು ನೋಡಬಾರ್ದು ಅಂತ ಇಲ್ಲ, ನೋಡಬೇಕಾಗ್ತದೆ. ಆದರೆ ತನ್ನ ಗಳಿಕೆಯಿಂದ ಸ್ವಲ್ಪ ಅದರ ಒಂದು ಭಾಗವನ್ನು ಸಮಾಜದ ಒಳಿತಿಗೆ ಬೇಕಾಗಿ ಕೂಡ ಕೊಡಬೇಕು ಅನ್ನೋ ಒಂದು ಸಂದೇಶವನ್ನು ಆ ಕಥೆ ಹೇಳ್ತದೆ. ಹಾಗೆ ಹೀಗೆ ಗಟ್ಟಿ ಸಮಾಜ ಈಗ ಈ 75 ವರ್ಷದಲ್ಲಿ ಬಂದ ರೀತಿಯಲ್ಲಿ ನೋಡುವಾಗ ಭಾಳಷ್ಟು ಜನರಿಗೆ, ಯಾಕಂದರೆ ಸಮಾಜದಲ್ಲಿ ಅದು ಗಟ್ಟಿಯಾಗಬೇಕಾದ್ರೆ ಶೈಕ್ಷಣಿಕವಾಗಿ ಬಲಾಢ್ಯವಾಗಬೇಕು. ಯಾಕಂತ ಹೇಳಿದರೆ ಬೇರೆ ಯಾವುದರಲ್ಲೂ ನಾವು ಸಾಧ್ಯ ಇಲ್ಲ. ನಮಗೆ ಗೊತ್ತಿದೆ ಎಷ್ಟು ಹಳ್ಳಿಯಲ್ಲಿ ಎಷ್ಟು ಕಷ್ಟದಿಂದ ನಾವು ಜೀವನ ಸಾಗಿಸ್ತೇವೆ ಅಂತ ಹೇಳಿದರೆ. ನಮ್ಮ ತಂದೆ ತಾಯಿಗಳು ಭಾಳಷ್ಟು ಕಷ್ಟದಿಂದ ತಮ್ಮ ಕಷ್ಟಗಳಿಂದ ಕೂಡ ಮರೆತು, ನನ್ನ ತಾಯಿಗೆ ನಾವು 6 ಮಕ್ಕಳು, ಎಲ್ರಿಗೂ ಒಂದು ಎಜುಕೇಷನ್ ಕೊಡಬೇಕು ಅನ್ನೋ ರೀತಿಯಲ್ಲಿ ಮಕ್ಕಳು ಕಲಿಬೇಕು ಅಂತೇಳಿ. ಹೆಚ್ಚಿನವ್ರು ಹೇಳ್ತಿದ್ರು, ಯಾಕೆ ಅವರನ್ನು ಅಷ್ಟು ಕಷ್ಟಪಟ್ಟು ಸಾಲ ಮೂಲ ಮಾಡಿ ಕಲಿಸ್ತದೆ ಅಂತ ಹೇಳಿದರೆ, ಕಡೆಗೆ ಬೇಕಾಗಿರೋದು ನಮಗೆ ಶಿಕ್ಷಣ. ಅದು ಹೆಂಗಸರಾಗಿರಿ ಗಂಡಸರಾಗಿರಿ ಹೆಂಗಸರಾಗಿರಿ. ಹಾಗೆ ಹೆಂಗಸರಿಗೆ ಶಿಕ್ಷಣ ಕೊಡೋ ಕ್ರಮವೇ ಇರಲಿಲ್ಲ. ಅವರು ಒಂದು 4ನೇ ಕ್ಲಾಸ್ 5ನೇ ಕ್ಲಾಸ್ 7ನೇ ಕ್ಲಾಸ್ ಆದಾಗ ಮನೇಲಿ ಕೂತ್ಕೊಳಿಸೋದು. ಯಾಕೆ ಶಾಲೆಗೆ ದಾದಾ ಇರೋಣ ನಿಕ್ ನಾನು ಕಲ್ದನ ಎಲ್ಲ ಮಾದಿ ಮೇಲೆ ಪೋಯರಂಡು ದಾಯ ಕಲ್ಪುನಿ. ದಿಸ್ ಈಸ್ ದ ಆ್ಯಟಿಟ್ಯೂಡ್ ಆಗ ಇದ್ದದ್ದು. ಆಗ ಕೂಡ ನಮ್ಮ ಸಮಾಜದವರು, ಅದು ಗಟ್ಟಿ ಸಮಾಜ ಇರಬಹುದು, ಬಂಟ ಸಮಾಜ, ಇತರ ಸಮಾಜ ಇರಬಹುದು, ಮಕ್ಕಳಿಗೆ ಶಿಕ್ಷಣ ಕೊಡಬೇಕೆನ್ನೋ ರೀತಿಯಲ್ಲಿ ಕಷ್ಟಪಟ್ಟು ಕಲಿಸಿ. ಈಗ ರೋಹನ್ ಗಟ್ಟಿ ಆಗಿರ್ಬೋದು, ಈಗ 2 ವೈದ್ಯರನ್ನು, ಅವರ ಹೆಸರು ಗೊತ್ತಿಲ್ಲ ನನಗೆ, ಅವರು ವೈದ್ಯರಾಗಿ ಹೆಸರನ್ನು ಸಂಪಾದಿಸಿ ಈಗ ನಮ್ಮ ಸಮಾಜದಲ್ಲಿ ಒಂದು ತನ್ನ ಕಾಲಲ್ಲಿ ತಾವು ನಿಂತು ಸಮಾಜ ಸೇವೆಗೆ ತೊಡಗಿದ್ದೀರಿ ಅಂತ ಹೇಳುವಾಗ, ಅದೇ ರೀತಿ ಅದು ಇಂಜಿನಿಯರ್ಸ್ ಇರ್ಬೋದು, ತುಂಬ ಜನ ಇಂಜಿನಿಯರ್ಸ್ ಇರ್ಬೋದು ಗಟ್ಟಿ ಸಮಾಜದಲ್ಲಿ, ವಿವಿಧ ಹುದ್ದೆಗಳಲ್ಲಿ ಇರ್ಬೋದು. ಬಹಳ ನಾನು ಯಾವುದು ಇದು ಅಂತ ಹೇಳೋದಿಲ್ಲ, ಹುದ್ದೆ ತುಂಬ ಶೈಕ್ಷಣಿಕವಾಗಿ ಬಲಾಢ್ಯರಾಗಿ ಸ್ವಂತ ಉದ್ದಿಮೆಗಳನ್ನು ಮಾಡುತ್ತಿರುವಂಥ ಜನರು ಇರ್ಬೋದು. ಹಾಗೆ ಗಟ್ಟಿ ಸಮಾಜದಲ್ಲಿ ಈಗ ನೋಡುವಾಗ ಬಹಳಷ್ಟು ಜನ ಶಿಕ್ಷಣದಿಂದಾಗಿ ಮುಂದುವರಿದಿದ್ದಾರೆ ಅಂತ ಹೇಳುವಾಗ ಅದು ಭಾಳಷ್ಟು ಸಂತೋಷ ಆಗ್ತಾ ಇದೆ. ಹಾಗೆಯೇ ಶಿಕ್ಷಣ ಮತ್ತು 2 ನಮ್ಮ ಮುಖ್ಯವಾಗಿ ಬೇಕಾಗಿರೋ ಶಿಕ್ಷಣ ಮತ್ತು ಆರೋಗ್ಯ. ನಿಮ್ಮ ಈಗ 75 ವರ್ಷದಲ್ಲಿ ಈ ಘಟ್ಟದಲ್ಲಿ ನಾವು ಇನ್ನು 25 ವರ್ಷ ಏನು ಮಾಡ್ಬೋದು ಸಮಾಜಕ್ಕೆ ಅನ್ನೋದು ಒಂದು ರೀತಿಯಲ್ಲಿ ಸ್ಟ್ರಾಟಜಿಕ್ ಪ್ಲ್ಯಾನ್. ಈಗ ಈ ರೀತಿಯ ದೊಡ್ಡ ಒಂದು ಸಭಾಭವನವನ್ನು ಕಟ್ಟಿದ್ದೀರಿ, ಇದು ದೊಡ್ಡ ಒಂದು ಕೊಡುಗೆ. ಇನ್ನು ಮುಂದಕ್ಕೆ ಏನು ಮಾಡಬಹುದು ಅನ್ನೋ ರೀತಿಯಲ್ಲಿ ಶಿಕ್ಷಣವನ್ನು ಕೊಡುವುದು ಮತ್ತು ಆರೋಗ್ಯವನ್ನು ಮಕ್ಕಳಿಗೆ ಆರೋಗ್ಯವನ್ನು ಕೊಡುವ ರೀತಿಯಲ್ಲಿ ಏನು ನಮ್ಮ 25 ವರ್ಷ, ಅದು 5 ವರ್ಷ ಇರ್ಬೋದು, 10 ವರ್ಷ ಇರ್ಬೋದು, ನಮಗೊಂದು ಮುಂದಾಲೋಚನೆ ಬೇಕಾಗ್ತದೆ. ಆ ವಿಚಾರದಲ್ಲಿ ಈ ಸಮಾಜವು ಈ ಘಟ್ಟದಲ್ಲಿ ಚಿಂತನೆ ಮಾಡುತ್ತದೆ ಅನ್ನೋ ಒಂದು ಭರವಸೆಯೊಂದಿಗೆ ಇನ್ನೂ ಕೂಡ ಈ ಸಮಾಜವು ಬಹಳಷ್ಟು ಕೆಲಸವನ್ನು ಮಾಡಲಿಕ್ಕೆ ಇದೆ. ಇದರಲ್ಲಿರುವಂಥ ಮುಖ್ಯವಾಗಿ ಯುವಕರ ಮುಂದಾಳು ಅಂತ ಕೇಳಿದೆ, ಬಹಳಷ್ಟು ಕೆಲಸ ಮಾಡ್ತಾ ಇದ್ದಾರೆ ಅನ್ನುವ ರೀತಿಯಲ್ಲಿ ಮಾತಾಡಿದರು. ಅವರು ಕೂಡ ತಮ್ಮ ಹಿರಿಯರನ್ನು ಮುಂದೆ ಇಟ್ಟುಕೊಂಡು ಈ ಸಮಾಜದ ಬೆಳವಣಿಗೆ ಯಾವ ರೀತಿಯಲ್ಲಿ ನಮ್ಮ ಸಹಕಾರವನ್ನು ಕೊಡ್ಬೋದು, ಯಾವ ರೀತಿಯಾಗಿ ಕೊಡುಗೆಯನ್ನು ಕೊಡುವ ನಿಟ್ಟಿನಲ್ಲಿ ಚಿಂತನೆ ಮಾಡ್ತೀರಿ.
ಈ ಆಗುವಂಥ ಕಾರ್ಯಕ್ಕೆ ಎಲ್ಲ ಸೋಮನಾಥ ದೇವರ, ನಿಮ್ಮ ಕುಲದೇವರಾದ ಸೋಮನಾಥ ದೇವರ ಆಶೀರ್ವಾದ ಇರಲಿ. ವಿದ್ಯಾಸಂಸ್ಥೆಗಳಿದ್ದಾವೆ, ನಾವು ನಿಟ್ಟೆ ವಿಶ್ವವಿದ್ಯಾಲಯ ಇದೆ, ಇಲ್ಲಿ ಇತರ ಸಂಸ್ಥೆಗಳಿದ್ದಾವೆ. ನಮ್ಮಿಂದ ಆಗುವ ಏನು ಸಹಕಾರವನ್ನು ನಾವು ಕೊಡಲಿಕ್ಕೆ ತಯಾರಾಗಿದ್ದೇವೆ ಎನ್ನುವ ಭರವಸೆಯೊಂದಿಗೆ ಈ ಅವಕಾಶವನ್ನು ಕೊಟ್ಟಂಥ ಎಲ್ಲ, ಇನ್ನೊಬ್ಬರು ನಮ್ಮ ಮಿತ್ರರಾದಂಥ ಚಂದ್ರಶೇಖರ್ ಗಟ್ಟಿಯವರು ಇದ್ದಾರೆ, ಹಾಗೆ ತುಂಬವರು ಇದ್ದಾರೆ, ತುಂಬ ಗಟ್ಟಿಯವರಿದ್ದಾರೆ. ಒಂದು ಮಾತನ್ನು ನಾನು ಈ ಸಂದರ್ಭದಲ್ಲಿ, ಒಂದು ಗಟ್ಟಿ ಹಿರಿಯರನ್ನು ನೆನಪಿಸಲಿಕ್ಕೆ ನಾನು ಇಚ್ಛಿಸ್ತೇನೆ. ಎಷ್ಟು ಜನರಿಗೆ ಗೊತ್ತಿದೆ ಅಂತ ಗೊತ್ತಿಲ್ಲ. ಕುರ್ನಾಡ್ ಹೈಸ್ಕೂಲ್ನಲ್ಲಿ ಮೋನಪ್ಪ ಗಟ್ಟಿಯವರು ಅಂತ ಇದ್ದಾರೆ. ನನಗೆ ಅವರು ಎಲ್ಲಿದ್ದಾರೆ, ಅವರ ಮಕ್ಕಳು ಏನು ಮಾಡ್ತಾ ಇದ್ದಾರೆ ಅಂತ ಗೊತ್ತಿಲ್ಲ. ಇವ್ರು ಸಿಕ್ಕಿದ್ರೆ ಅವರನ್ನು ಒಂದು ಅವರ ಮನೆಯವರನ್ನು, ಅವರು ಈಗ ಇರಲಿಕ್ಕಿಲ್ಲ. ಮೋನಪ್ಪ ಗಟ್ಟಿಯವರು ಕನ್ನಡ ಪಂಡಿತರು. ಅವರು ಒಂದು ಕನ್ನಡ ಪಾಠ ಮಾಡಿದರೆ, ಈಗೇನಾದ್ರು ಸ್ವಲ್ಪ ಕನ್ನಡ ಗೊತ್ತಿದ್ದರೆ ಅವರಿಂದಾಗಿ ನನಗೆ. ಆ ಮೋನಪ್ಪ ಗಟ್ಟಿಯವರು ಒಂದು ಸ್ವಲ್ಪ ಎಲೆ ಅಡಿಕೆ ಕೂಡ ಹಾಕುವರು ಅಲ್ಲಿ. ಆಗ ಮೇಷ್ಟ್ರುಗಳಿಗೆ ಎಲೆ ಅಡಿಕೆ ಹಾಕ್ಬೋದು. ಎಲೆ ಅಡಿಕೆ ಹಾಕಿದರೆ ಅದಕ್ಕೊಂದು ರೀತಿಯ ಘನತೆ ಇರ್ತದೆ. ಅವರು ಎಲೆ ಅಡಿಕೆ ಹಾಕಿಕೊಂಡು ಯಾವುದಾದ್ರೂ ಒಂದು ಚಿಕ್ಕ ನೀವು ಮಹಾಭಾರತ ಇರ್ಬೋದು, ರಾಮಾಯಣ ಇರ್ಬೋದು, ಮಹಾಭಾರತದಲ್ಲಿ ತುಂಬ ಉಪಕಥೆಗಳು ಬರ್ತದೆ. ಅಂದರೆ ಈ ಒಂದು ಅಧ್ಯಾಪಕರು ಮಾಡಬೇಕು. ನಾವು ಯಾವಾಗಲೂ ಹೇಳ್ತೇವೆ, ವೈಸ್ ಚಾನ್ಸಲರ್ ನಾನು ಹೇಳ್ತೇನೆ, ಇದೆ ಪಾಠ ಮಾಡೋದು ಕೂಡ ಒಂದು ಕಲೆ. ಅದು ಸುಮ್ಮನೆ ನೀವು ಒಂದು ಮಾತಾಡ್ತಾ ಹೋದರೆ ಅದರಲ್ಲಿ ಏನು ಸ್ವಾರಸ್ಯ ಇರುವುದಿಲ್ಲ, ಮಕ್ಕಳಿಗೆ ಅರ್ಥನೂ ಆಗುವುದಿಲ್ಲ. ಸ್ವಲ್ಪ ಹೊತ್ತು ಒಂದು ಕ್ಲಾಸಲ್ಲಿ ಹೇಳ್ತಾರೆ, 20 ನಿಮಿಷ ಒಬ್ಬ ವಿದ್ಯಾರ್ಥಿಯ ಅದನ್ನು ಮನಸ್ಸಲ್ಲಿ ಇಟ್ಟುಕೊಡುವಂಥ ಒಂದು ಸಮಯ. 20 ವರ್ಷದ ಈಗ ನೀವು ಕೂಡ ನಾನು ಹೆಚ್ಚು ಮಾತಾಡಿದ್ರೆ ಅಂತ ಮಾತಾಡ್ತೇನೆ, ಆಕಳಿಕೆ ಬರ್ತದೆ. ಈ ಮೋನಪ್ಪ ಗಟ್ಟಿಯವರು ಏನಾದರೂ ಪಾಠ ಮಾಡುವಾಗ ಒಂದು ಉಪಕಥೆ ತರುವರು ಅದರಲ್ಲಿ ಮಧ್ಯದಲ್ಲಿ. ಆಗ ಉಪಕಥೆ ಕೊಂಡು ಡೈರೆಕ್ಟಾಗಿ ಹೇಳುವುದಿಲ್ಲ, ಅದನ್ನು ಸ್ಟಾರ್ಟ್ ಮಾಡಿ ಕಿಟಕಿ ಹತ್ರ ಹೋಗಿ ಈ ಎಲೆ ಅಡಿಕೆಯ ಅದನ್ನು ಉಗುಳುವರು ಅಲ್ಲಿ ಹೊರಗೆ. ನಾವೆಲ್ಲರೂ ಇನ್ನು ಏನು ಕತೆ ಬರ್ತದೆ ಅನ್ನುವ ರೀತಿಯಲ್ಲಿ ನಮ್ಮೆಲ್ಲ ಮನಸ್ಸು ಕೇಂದ್ರೀಕೃತವಾಗ್ತದೆ. ಆಮೇಲೆ ಇಂದು 20 ನಿಮಿಷ 25 ನಿಮಿಷ ಪಾಠ. ಈ ರೀತಿಯಾಗಿ ಈ ನಮ್ಮ ಪಾಠವನ್ನು ಮೇಷ್ಟ್ರುಗಳು ಹೇಗೆ ಪಾಠ ಮಾಡುವುದಕ್ಕೆ ಒಂದು ಉದಾಹರಣೆ ಅಂತ ಹೇಳ್ಬೋದು. ಅಂತ ಮೋನಪ್ಪ ಗಟ್ಟಿಯವರಿಗೆ ನಾನು ಈ ಸಂದರ್ಭದಲ್ಲಿ ನನ್ನ ಕೃತಜ್ಞತೆಗಳನ್ನು ಅರ್ಪಿಸ್ತೇನೆ. ಅವರ ಪಾದಕ್ಕೆ ನಾನು ಸ್ಮರಣೆಯನ್ನು ಮಾಡ್ತೇನೆ ಅವರನ್ನು ಈ ಸಂದರ್ಭದಲ್ಲಿ. ಹಾಗೆ ಮತ್ತೊಬ್ಬರು ನಾನು ಕೆ ಟಿ ಗಟ್ಟಿಯವರನ್ನು ಅಂತ ಯಾಕೆಂತ ಹೇಳಿದ್ರೆ, ಕೆ ಟಿ ಗಟ್ಟಿಯವರನ್ನು ನಾನು ನೋಡಿಲ್ಲ. ಆದರೆ ಕೆ ಟಿ ಗಟ್ಟಿಯವರ ಅಂದರೆ ಗಟ್ಟಿ ಸಮಾಜಕ್ಕೆ ಹೆಸರು ಕೊಟ್ಟಿದ್ದರೆ ಇನ್ನೊಬ್ಬರು ಕೆ ಟಿ ಗಟ್ಟಿಯವರು ಅಂತ ನನ್ನ ಭಾವನೆ. ಯಾಕಂತ ಹೇಳಿದರೆ ಕೆ ಟಿ ಗಟ್ಟಿಯವರ ಒಂದು ಕಾದಂಬರಿಗಳು, ಅವರು ನಮ್ಮ ವರ್ತಮಾನ ಪತ್ರಿಕೆಗಳಲ್ಲಿ ಬರೆತಿದ್ದಂಥ ಲೇಖನಗಳು, ಅವರು ಈಗಲೂ ಗಟ್ಟಿ ಸಮಾಜಕ್ಕೆ ಒಂದು, ಯಾಕಂದರೆ ಪ್ರತಿ ಸಮಾಜದಲ್ಲಿ ನನಗೆ ನಿಮ್ಮ ಸಂಘ ಮತ್ತು ಅವರ ಬಾಂಧವ್ಯ ನನಗೆ ಗೊತ್ತಿಲ್ಲ. ಆದರೆ ನಾವು ಹೊರಗಡೆ ನೋಡುವವರಿಗೆ ಕೆ ಟಿ ಗಟ್ಟಿಯವರು ಗಟ್ಟಿ ಸಮಾಜಕ್ಕೆ ಒಂದು ಕೊಟ್ಟಂಥ ಕೊಡುಗೆ, ಒಂದು ಯಾವಾಗಲೂ ರೆಪ್ಯುಟೇಷನ್ ಅಂತ ಹೇಳ್ತೇವೆ. ಯಾವ ಸಮಾಜಕ್ಕೆ ಒಂದು ರೆಪ್ಯುಟೇಷನ್ ಬೇಕು. ನಾವು ಹೊರಗೆ ಹೋದಾಗ ಕೂಡ ಕೇಳಬೇಕಾದ್ರೆ ಕೆಲವರಿಗೆ ಹೊರಗಿನವರಿಗೆ ಗೊತ್ತಿಲ್ಲ, ಇಷ್ಟು ನಮ್ಮಲ್ಲಿ ಜಾತಿಗಳಿದ್ದಾವೆ, ನಾವು ಬ್ಯಾಂಗ್ಳೂರು ಹೋಗ್ಬೋದು, ಇನ್ನೊಂದು ಕಡೆಗೆ ಹೋಗ್ಬೋದು, ಅಥವಾ ಈಗ ನಾವು ಇದೊಂದು ಗ್ಲೋಬಲ್ ವಿಲೇಜ್ ಅಂತ ಹೇಳ್ತೇವೆ. ಒಂದು ಸಮಾಜ ಈಗ ನಾವು ಕೇವಲ ಮಂಗಳೂರಿಗೆ ಸೀಮಿತವಾಗಿಲ್ಲ, ಇದೆಲ್ಲ ಹೊರಗಡೆ ಕೂಡ ಇದೆ, ಬೇರೆ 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 ಪಟ್ಟಣಗಳು ಇರ್ತವೆ. ಅಂಥ ಸಮಾಜದಲ್ಲಿ ಗಟ್ಟಿ ಸಮಾಜವನ್ನು ಗುರುತಿಸುವಂತೆ ಮಾಡಿದ್ರಲ್ಲಿ ಒಂದು ಕೊಡುಗೆ ನನ್ನ ಮಟ್ಟ ಹೇಳುವುದು ಅದೇ ಕೆ ಟಿ ಗಟ್ಟಿಯವ್ರದ್ದು ಇದೆ ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳಿಕ್ಕಿದ್ದೇನೆ. ಇನ್ನಷ್ಟು ಭಾಳಷ್ಟು ಈಗ ಇನ್ನು ರೋಹನ್ ಗಟ್ಟಿಯವರು ಕೂಡ ಈ ರೀತಿಯಾಗಿ ಗಟ್ಟಿ ಸಮಾಜಕ್ಕೆ ಒಂದು ಹೆಸರನ್ನು ಕೊಡುವಂಥ ರೀತಿಯಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಹಾಗೆ ಇನ್ನಿತರ ಎಲ್ಲ ನಾನು ಹೆಸರು ಹೇಳುವುದಿಲ್ಲ, ಎಲ್ಲರೂ ಭಾಳಷ್ಟು ಸ್ಪೋರ್ಟ್ಸಲ್ಲಿ ಇರ್ಬೋದು, ಇತರ ವಿವಿಧ ಸ್ತರಗಳಲ್ಲಿ ನೀವು ಕೆಲಸ ಮಾಡ್ತಾ ಇರ್ಬೋದು. ಎಲ್ಲರೂ ಈ ಗಟ್ಟಿ ಸಮಾಜದ ಉಳಿತಿಗಾಗಿ ಉನ್ನತಿಗಾಗಿ ಕೆಲಸ ಮಾಡ್ತೀರಿ ಅನ್ನೋ ಭರವಸೆಯೊಂದಿಗೆ ನನ್ನ 2 ಮಾತುಗಳನ್ನು ನಿಲ್ಲಿಸ್ತೇನೆ. ಅತ್ಯಂತ ಪರಿಣಾಮಕಾರಿ ಮಾತುಗಳಿಂದ ಎಡೆಬಿಡದ ಕಾರ್ಯಕ್ರಮಗಳಿದ್ದರೂ ಸಹ ಗಟ್ಟಿ ಸಮಾಜದ ಮೇಲೆ ಪ್ರೀತಿ ಇಟ್ಟು ಬಂದು ಈ ಕಾರ್ಯಕ್ರಮಕ್ಕೆ ಸಂದೇಶ ನೀಡಿದಂಥ ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಉಪಕುಲಪತಿಗಳಾದ ಸತೀಶ್ ಭಂಡಾರಿ ಅವರಿಗೆ ಗಟ್ಟಿ ಸಮಾಜದ ಪರವಾಗಿ ಅನಂತ ಧನ್ಯವಾದಗಳು. ಡಾಕ್ಟರ್ ಸಾಮಾಜಿಕ ಚಟುವಟಿಕೆಯಲ್ಲಿ ಎಡೆಬಿಡದ ಕಾರ್ಯಕ್ರಮದ್ದು ಸಹ ಬಂಟರ ಸಂಘದ ಬೆಳ್ತಂಗಡಿ
ಘಟಕದ ಅಧ್ಯಕ್ಷರಾದ ಜಯರಾಮ್ ಶೆಟ್ಟಿ ಅವರಿಂದ ಒಂದೆರಡು ಸಂದೇಶ. ಓಂ ನಮಃ ಶಿವಾಯ. ವೇದಿಕೆ ಗುರುಂಚಿನ ಮಾತಾ ಗಣ್ಯರೇ, ಗಟ್ಟಿ ಸಮಾಜದ ಅಧ್ಯಕ್ಷರೇ, ಪದಾಧಿಕಾರಿಗಳೇ, ಒಕ್ಕ ಮುಂಬಾವಡಿತನ ಮಾತಾ ಸಮಾಜದ ಬಂಧುಲೆ, ಪತ್ರಿಕಾ ಮಾಧ್ಯಮದರೇ, ವಿಶೇಷ ಅವನಿತರೆ, ನಮ್ಮ ಗಟ್ಟಿ ಸಮಾಜದ ಈ ಅಮೃತ ಮಹೋತ್ಸವದ ಕಾರ್ಯಕ್ರಮಕ್ಕೂ ನಮ್ಮಲ್ಲಿ ಇದ್ದಾರೆ. ಇಂದು ಒಂಜಿ ನಮ್ಮ ಒಂಜಿ ಬತ್ತಿನ ಪತ್ತಂಡ ಅವು ಬೆಳಕನ್ನು ಒಂಜಿ 10 ನೂದು ಪೊತ್ತವಲಿ ಒಂಜಿ ಬತ್ತಿಡು ಅಂಚನೆ ನಮ್ಮ ಈ ಸಂತೋಷನು ಪಟ್ಟರಾದ್ರ ಏತ್ಲ ಒಂಜೆಡ್ದು ನೂದು 200 ಜನಕ್ಕಲ ಸಂತೋಷ ಪಟ್ಟವಲಿಗೆ ಅಂಚನೆ ಈ ದೀಪದ ಲೆಕ್ಕನೆ ಆಯ್ತಾ ಬೆಳಕುದೆಲ್ಲ ಕಮ್ಮಿ ಆಪುಜಿ ಒಂಜಿ ಬತ್ತಿದ ಅಂಚನೆ ಸಮಾಜದ ಮಾತಾ ಒಂಜಿ ಜಾತಿ ಬಾಂಧವ್ಯರನ್ನು ಲೆತ್ತದು ನಿಕ್ಲು ಈ ಅಮೃತ ಮಹೋತ್ಸವನ ಮಲ್ತೊಂದುಲ್ಲರು ಅಂಚನ ಈ ಸಂತೋಷಗೂ ನಮ್ಮಲ್ಲಿ ಇದ್ದಾರೆ. ಅಂಚ ಈ ಒಂಜಿ ಅಮೃತೋತ್ಸವದ ಸಮಾರಂಭಡು ನಿಕ್ಲೆಗ್ ಶುಭಾಶಯನ ಪಂಡೊಂದು ಅಭಿನಂದನೆ ಪಂಡೊಂದು ಈ ಒಂಜಿ ಸಮಾಜ ನಮ್ಮ ದುಂಬದಂಜಿ ಚರಿತ್ರೆ ತೂನಾಗ ರಾಣಿ ಹಬ್ಬಕ್ಕನಂಚಿನ ವೀರ ಮಹಿಳೆನ ಈ ಒಂಜಿ ನಮ್ಮ ಸೈನಿಕರಾದ ಕೆಲಸ ಮಲ್ತನೆಲ್ಲ ಒಂಜಿ ನಿಕ್ಲು ಪೂರ ಸೇರಿದ ಮಲ್ದರಿಗೆ ಒಂದು ದೇಶಾಭಿಮಾನ ದೇಶದ ರಕ್ಷಣೆಗಲ್ಲ ಕೆಲಸ ಮಲ್ದಾರ ಅಂಚನೆ ನಮ್ಮ ಈ ಭಾರತದ ಸಂಸ್ಕಾರ ಸಂಸ್ಕೃತಿ ಬೊಕ್ಕ ಆಚರಣೆ ನೆಕ್ ನಮ್ಮ ಮಾತ ಸಮಾಜದ ಕೊಡುಗೆಂಡು ಐಟ ಗಟ್ಟಿ ಸಮಾಜಲ ದಲ್ಲ ಕಮ್ಮಿಜ್ಜಿ ಅಂಚನೆ ನಮ್ಮ ತೂಪುಂಡ ಈ ರಾಮನ ಮಹಾಭಾರತ ಆದೀಪು ಅವತ್ತಂದು ಶ್ರೀಕೃಷ್ಣನ ಮಹಾಭಾರತ ಆದೀಪು ರಾಮಾಯಣದ ಆದೀಪು ರಾಮಾಯಣ ಆದರ್ಶ ಶ್ರೀಕೃಷ್ಣನ ಲೋಕೋದ್ಧಾರ ಕಾರಣ ಇದನ್ನ ಧರ್ಮ ಅಧರ್ಮದ ಯುದ್ಧಡು ನಮ್ಮ ಭಗವದ್ಗೀತೆ ನಂಗೆ ಭಾರಿ ಒಂಜಿ ದಾರಿದೀಪ. ಈ ಧರ್ಮದ ಅಧರ್ಮದ ವಿಷಯ ತುಂಡ ನಮ್ಮ ಭೂಮಿಲ ಕೆಲವೊಂದು ಆಧಾರ ಸ್ತಂಭಡೆ ಉಂತುದುಂಡು ಹೌದಾದಂದು ಪಂಡ ಒಂಜಿ ಕುಟುಂಬ ಆದೀಪು ನಮ್ಮ ಒಂಜಿ ದಯಾ ಆದೀಪು ಬೊಕ್ಕ ಒಂಜಿ ನಮ್ಮ ಮಾನವತೆ ಆದೀಪು ಪ್ರಾಮಾಣಿಕತೆ ಆದೀಪು ಬೊಕ್ಕ ಒಂಜಿ ಪ್ರೀತಿ ವಿಶ್ವಾಸ ಆದೀಪು ನೆತ್ತ ಪೂರ ಆಧಾರ ಐಕ್ಲ ಒಂಜಿ ಪಿಲ್ಲರ್ ಫೌಂಡೇಶನ್ ಆದ ಪಂಡ ಒಂಜಿ ಪ್ರೀತಿ ವಿಶ್ವಾಸ ಸಮಾಜಡು ನಮ್ಮ ಒರಿಯಕ್ಕೊರಿ ಪ್ರೀತಿ ವಿಶ್ವಾಸದ ಪಂಡ ಎಂಚ ನಮ್ಮ ಸಮಾಜಡು ದುಂಬು ಬರಲಿ ಐಕ್ ನಮ್ಮ ಬೇಸಿಕ್ ಎಂಜಿನ ಪಂಡ ವಿದ್ಯೆ ಆರೋಗ್ಯ ಅವಡು ಪರಿಸರ ಅವಡು ಒಂದು ಪೂರಲ ಕಾರಣಕರ್ತ ತಿಪ್ಪುಂಡು ನಮ್ಮ ಒಂಜಿ ಕನಸಿಗೆ ಎಂಚ ನಮ್ಮ ಸ್ಫೂರ್ತಿಯ ನಮ್ಮ ಒಂಜಿ ಕನಸು ಅಂಚನೆ ನಂಬಿಕೆಗಳ ಒಂಜಿ ಕೆಲಸ ಸ್ಫೂರ್ತಿ ಅಂಚನೆ ಈ ಒಂಜಿ ಹೃದಯಗೆ ಎಂಚ ಸ್ಫೂರ್ತಿಯ ಅಂಚೆ ಒಂಜಿ ಮುಗುಲ್ನಾಗೆಲ್ಲ ನಂಗೆ ಮಾತ ಒಂಜಿ ಸ್ಫೂರ್ತಿದ ಲೆಕ್ಕನೆ ಹಾಕೊಂಡು ನೆಕ್ ಮಾತೆಕ್ಲ ಅಂಚನೆ ನಮ್ಮ ದುಂಬದ ಕತೆ ಈ ಭಾರತ ದೇಶ ಒಕ್ಕ ನೆತ್ತ ಪ್ರಗತಿ ಆರ್ಥಿಕ ಸಾಮಾಜಿಕ ವೈದ್ಯಕೀಯ ಒಂಜಿ ಕ್ಷೇತ್ರಗಳು ತುಂಡಲ್ಲ ನಮ್ಮ ಪ್ರಗತಿ ಸಾಧಿಸೋದಿಲ್ಲ ಅಂಚನೆ ಮಾತ ಸಮಾಜದ ಕೊಲ್ಲ ನೆಕ್ ಕಾರಣಕರ್ತೇರು ಅಂಚನೆ ಹಿಂದೂ ಸಮಾಜ ಬಂಡ ನೆಟ್ಟು ಸುಖ ಶಾಂತಿ ನೆಮ್ಮದಿ ಬನ್ಪನು ಜಿಪ್ಪುಂಡು ಅವು ಬಾಕಿದಕ್ಕನೆಲ್ಲ ಅನುಕರಣೆಲ್ಲ ನೆಕ್ ಬೋಡಾಪುಂಡು ಪಂಡ ಧರ್ಮ ಅಧರ್ಮ ಬಂಡ ಈ ಭಗವಂತೆ ಅಧರ್ಮ ಜಾಸ್ತಿ ಅಂಡಲ್ಲ ಒಬ್ಬ ಆತ ಒಂಜಿ ಅವತಾರಡು ಬರ್ಪೇರನ್ ಪನ್ಪು ನಮ್ಮ ಕೇಂದ್ರ ಒಂಜಿ ಮಹಾತ್ಮ ಗಾಂಧಿ ಅದೀಪು ಸ್ವಾಮಿ ವಿವೇಕಾನಂದ ದೀಪು ಇತ್ತದ ಕೆಲವು ನಮ್ಮ ಇತ್ತದ ಡೈನಮೋ ಕೆಲವು ಲೀಡರ್ಲ ಆದೀಪು ಈ ಅಧರ್ಮ ಧರ್ಮವನ್ನು ಕಂಟಿನ್ಯೂ ಮಲ್ಪರೆ ಹತ್ರ ಈ ಧರ್ಮದ ರಕ್ಷಣೆಗೆ ಓವಣ್ಣ ರೂಪೋಡು ಬರ್ಪೇರೆ ಪಂಪುನ ಒಂಜಿ ಶ್ರೀಕೃಷ್ಣನ ಒಂಜಿ ಪಾತ್ರ ನಮ್ಮ ಈ ಆಧುನಿಕತೆಡು ಈ ಒಂಜಿ ಕಂಪ್ಯೂಟರ್ ಯುಗಡು ಅವಸರದ ಜೀವನಡು ನಂಗೆ ಮಾತಾರಿಕ್ಲ ಈ ಒಂಜಿ ಭಗವದ್ಗೀತೆ ಮಾರ್ಗದರ್ಶನ ಅಂಚನೆ ನಮ್ಮ ಇತ್ತೆ ತೂಪ ಈ ನಮ್ಮ ಹಿರಿಯರು ಭಾರಿ ಬಂಗಡು ಕೃಷಿ ಪ್ರಧಾನವಾದ ದೇಶ ಅಂಚ ಈ ನಮ್ಮ ಬಂಗ ಬರೋದು ಕೃಷಿ ಮಲ್ತಂದು ಪುನಃ ಏರ್ಯಾರು ನಂಗೆ ಅಡ್ಡ ಬತ್ತೇರ ಅಕ್ಲಿ ಪೂರ ಕೈ ಮುಗಿದು ನಮಸ್ಕಾರ ಮಲ್ತದು ಈ ಭೂಮಿನ ದೇವರಿಡ್ದು ನಾಗಾಡ್ದು ರಕ್ಷಣೆ ಮಲ್ತಂದು ಅಕ್ಲಿ ನಂಬೊಂದು ಮಲ್ತಿನಂಚಿನ ಒಂಜಿ ಸಮಾಜ ಅವಲ ಈ ಪರಶ್ರಮ ಸೃಷ್ಟಿ ಬಂದ್ಪು ನಾವು ಭಾರಿ ಒಂಜಿ ವಿಭಿನ್ನ ಮೂಲಿತನಾತ್ ಒಂಜಿ ಆರಾಧನೆ ನಮ್ಮ ಈ ದೇಶೋಡವಡು ಓಲಾಂಡಲ ಆತೊಂಜಿದಲ್ಲ ಇಜ್ಜಿ ಭಾರಿ ವೈವಿಧ್ಯಮಯ ಭಾರಿ ಒಂಜಿ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕೊಡಂಡ ಈ ದೈವಸ್ಥಾನ ಈ ನಾಗಾರಾಧನೆಲ್ಲ ನಂಗೆ ಬೋಡಾಪುಂಡು ನಾನು ಪೂರ ನಮ್ಮ ಆಚರಿಸೋ ಒಂದು ಅನುಕರಿಸೋ ಒಂದು ಮುಂದೆ ಪುನಃ ನಂಗೊಂಜಿ ಪೊರ್ಲು ಈ ಒಂಜಿ ಗಟ್ಟಿ ಸಮಾಜಲ್ಲ ಪೂರ ಕ್ಷೇತ್ರಡ್ಲ ಮಾತ ಒಂಜಿ ಉನ್ನತ ಮಟ್ಟಕ್ಕೆ ಪೋರ್ಲ ಅಕ್ಲೆಡ್ಲ ಕೆಲವು ಸಮಾಜಡು ಅನಿವಾರ್ಯತೆ ದೀಪು ಕೆಲವೊಂಜಿ ಬಡ ಕುಟುಂಬಲಪ್ಪು ಕೆಲವೊಂಜಿ ಬಂಗದ ಕೊಲ್ಲಪ್ಪು ಆ ಸಮಾಜವನ್ನು ಮಾತ ಒಟ್ಟುಕೊನಪುನ ಹಿರಿಯರು ನಕ್ಲೆಡ್ದುಂಡು ನನ್ನ ನೆಕ್ಸ್ಟ್ ಜನ್ರೇಷನ್ಲ ದುಮ್ಮುಕೊನಪುನಂಚಿನ ಜವಾಬ್ದಾರಿ ಇಲ್ಲ ಅಕ್ಲೆಗೊಂಡು ಸಮಾಜಡು ಬಂಗದಕ್ಲೇನಿ ಗುರಿಸಸ್ ಅಕ್ಲೆಲ್ಲ ಮಿತ್ತು ಕೊನಪುನಂಚಿನ ಮಲ್ಪುಲೆ ಬಾಕಿ ಸಮಾಜಲ್ಲ ಅಂಚನೆ ಇತ್ತ ಮೂರ ಮಿತ್ತು ಕೊನೊಂದುಲ್ಲೇರು ವಿದ್ಯೆಗಾವಾಡು ಆರೋಗ್ಯಗಾವಾಡು ವೈವ ಒಂಜಿ ಸಮಸ್ಯೆ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಪನ್ಪನ ಸಂದೇಶ ವಿದ್ಯೆನೇ ಮಾತೆಗ್ಲ ಸರ್ವಸ್ವ ಪಂಡ
ವಿದ್ಯಾರ್ಥಿ ಹತ್ರ ನಮ್ಮ ಓಲ್ಲ ಎಂಚಿನ ಬೋಲಿ ಯಾನ್ಲ ಒಂಜಿ 21 ವರ್ಷ ಬೇತೆ ದೇಶೋಡು ಉನ್ನತ ಹುದ್ದೆ ಹಿಡಿತನೆ ಅವಲ ಎಂಚ ಪೋತುಂಡು ದಾದಂದು ಗೊತ್ತಿಜ್ಜಿ ನಮ್ಮ ಒಂಜಿ ಸಾಧನೆ ಪರಿಶ್ರಮ ನೆಕ್ ಮಾತ ಬೋಡಾಪುಂಡು ಪ್ರಾಮಾಣಿಕತೆ ಮುಖ್ಯವಾದ ಬೋಡಾಪುಂಡು ಯಾನೊಂಜಿ ಓಲ ಸಮಾಜೋಡಿ ತಂಡ ಆ ಪ್ರಾಮಾಣಿಕತೆ ಒಂಜಿ ಚಿನ್ನಾದಿಪ್ಪು ಯಾನು ದಕ್ಷಿಣ ಕನ್ನಡ ಪ್ರಿಂಟ್ ಅಸೋಸಿಯೇಷನ್ ಅಧ್ಯಕ್ಷ ಆದಿಪ್ಪು ರೋಟರಿ ಕ್ಲಬ್ ಇಷ್ಟದ ಪ್ರೆಸಿಡೆಂಟ್ ಆದಿಪ್ಪು ಎಂಕುಲ ಮುಲ್ಪ RCC ಕೊಲ್ಯಾಂದುಂಡು ಎಂಕಲೊಂಜಿ ಕೋಆರ್ಡಿನೇಟರ್ ಕಮಿಟಿ ಐಟ್ಲ ನಮ್ಮ ಸಮಾಜ ಸೇವೆ ಮಲ್ತೊಂದುಲ್ಲ ಅಂಚನೆ ಯಾನ್ಲ ಒಂಜಿ ದೇವಸ್ಥಾನದ 10 ವರ್ಷ ಅಧ್ಯಕ್ಷ ಆದಿತ್ಯ ಒಡಿಲು ಮಾಲಿಂಗೇಶ್ವರ ಅಂದ್ಕೊಂಡು ಕೇಂದಿಪ್ಪರ್ನಿಕಲು ಅಂಡಲ ನಮ್ಮ ಸಮಾಜ ದಾದಾಂಡ್ಲ ಒಂಜಿ ಸಂದವಣ್ ಪನ್ಪುನ ಆ ದೇವರನ್ನ ಬರೆತನಿತ್ತಂಡ ಐನು ಒಲ್ಲ ತಪ್ಪವರೇ ಆಪುಜಿ ಏನಲ್ಲ ಒಂಜಿ ಗುತ್ತದ ಮನೆತನ ಶಾಲೆ 1938 72 ಮಟ್ಟ ಎನ್ನ ಇಲ್ಲೆಲ್ಲ ಶಾಲೆ ಚಾವಡಿಂದ ಇತ್ತಂಡು ನಮ್ಮ ಹಿರಿಯರ್ಲ ಈ ಶಾಲೆಗೆ ಹತ್ರ ಬಾರಿ ಭಂಗವಾದದ್ದು ಇಲ್ಲೇ ಕಟ್ಟದು ಸುತ್ತಮುತ್ತಲ ಇಲ್ಲೇ ಕಟ್ಟದು ಶಾಲೆ ಚಾವಡಿ ಮಲ್ತು ಕೊಡ್ತನಕಲು ಅಂಚನೆ ನಮ್ಮ ದಯೆ ದಾಕ್ಷಿಣ್ಯ ನ್ಯಾಯ ಧರ್ಮ ನೀತಿ ಇತ್ತಂಡ ಅವೇ ನಮ್ಮ ಹೃದಯವಂತಿಕೆ ಶ್ರೀಮಂತಿಯರ ಅಕುಲೆ ಮಲ್ಲಕಲು ಒಂದು ಪಂಡೊಂದು ಈ ಒಂಜಿ ಅವಕಾಶ ಕೊಡ್ತಾನಂಚಿನ ವಿಶ್ವನಾಥ ಗಟ್ಯಾದಿಪ್ಪು ನಮ್ಮ ಸೋಮಾಧ್ಯಕ್ಷದ ರವಿನಾಥ್ ಅದಿಪ್ಪು ನಮ್ಮ ಸತೀಶ್ ಭಂಡಾರ್ಲ ಅದಿಪ್ಪು ಈ ವೇದಿಕೆ ಪುನಃ ಮಾತ ಗಟ್ಟಿ ಸಮಾಜ ಗಣ್ಯಲು ಒಕ್ಕ ಮಾತ ನಿಕ್ಲ ಸದಸ್ಯರಿಗೆ ಕರೆ ತಗ್ಗದು ಎನ್ನ ರಡ್ಡು ಪಾತ್ಯರ ಸರಳ ಸಜ್ಜನಿಕೆಯ ಸ್ನೇಹಶೀಲ ವ್ಯಕ್ತಿತ್ವದ ಜಯರಾಮಣ್ಣನವರಿಗೆ ಧನ್ಯವಾದಗಳು. ಡಾಕ್ಟರ್ ಸತೀಶ್ ಭಂಡಾರಿಯವರು ತುರ್ತು ಕೆಲಸ ನಿಮಿತ್ತ ನಿರ್ಗಮಿಸ್ತಾ ಇದ್ದಾರೆ. ಇನ್ನು ಮುಂದೆ ದಕ್ಷಿಣ ಪ್ರಾಂತ್ಯದ ವಿಶ್ವ ಹಿಂದೂ ಪರಿಷತ್ನ ಸಂಚಾಲಕರಾದ ಶರಣ್ ಪೊಂಪೆಲ್ ಇವರಿಂದ ಸಂದೇಶ. ತಾಯಿ ಭಾರತ ಮಾತೆಗೆ ವಂದಿಸುತ್ತಾ ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಈ ಅಮೃತ ಮಹೋತ್ಸವ ಸಮಾರಂಭದ ವೇದಿಕೆ ಮೇಲೆ ಆಸೀನರಾಗಿರುವ ಎಲ್ಲ ಹಿರಿಯರೇ ಗಣ್ಯರೇ, ಇಲ್ಲಿ ಸೇರಿರುವಂತಹ ಬಂಧುಗಳೇ, ಶ್ರದ್ಧೆಯ ತಾಯಂದಿರೇ, ಪತ್ರಿಕಾ ಬಂಧುಗಳೇ, ಒಂದು ಸಮಾಜ ಸುಮಾರು 75 ವರ್ಷಗಳ ಕಾಲ ಸಮಾಜವನ್ನು ಕಟ್ಟಿಕೊಂಡು ಆ ಸಮಾಜದ ಒಳಗಡೆ ಸಂಘಟನೆಯನ್ನು ಮಾಡಿಕೊಂಡು ಅದು ಧಾರ್ಮಿಕವಾಗಿರ್ಬೋದು, ಸಾಂಸ್ಕೃತಿಕವಾಗಿರ್ಬೋದು, ಸಾಮಾಜಿಕವಾಗಿರ್ಬೋದು, ಆ ಎಲ್ಲ ಕಾರ್ಯಕ್ರಮಗಳ ಮುಖಾಂತರ ನಾವು ಒಂದು ಸಮಾಜವಾಗಿ ಬದುಕಬೇಕು, ನಮ್ಮ ಸಮಾಜದಲ್ಲಿರುವಂಥವರನ್ನು ಎಲ್ಲರನ್ನು ಒಟ್ಟು ಮಾಡಬೇಕು ಎಂಬ ದೃಷ್ಟಿಯಿಂದ ಕಳೆದ 75 ವರ್ಷಗಳಿಂದ ಕಾರ್ಯಗಳನ್ನು ಮಾಡಿಕೊಂಡು ಬಂದಿರ್ತದೆ. ಹಾಗಾಗಿ ಅಂಥ ಒಂದು ಸಂಘದ 75ನೇ ವರ್ಷವನ್ನು ಆಚರಣೆ ಮಾಡುವುದು ಬಹುಶಃ ಅದೊಂದು ಸಂತೋಷನೂ ಹೌದು, ಅದೊಂದು ಹೆಮ್ಮೆನೂ ಹೌದು. ಹಾಗಾಗಿ ಈ ಸಂಘವನ್ನು ಪ್ರಾರಂಭ ಮಾಡಿದಂಥ ಯಾರು 75 ವರ್ಷಗಳ ಮುಂಚೆ ಪ್ರಾರಂಭವನ್ನು ಮಾಡಿದ್ದಾರೆ ಅಂಥ ಹಿರಿಯರನ್ನು ನಾವೆಲ್ಲರೂ ಸ್ಮರಣೆಯನ್ನು ಮಾಡಬೇಕಾಗಿದೆ. ಬಹುಶಃ ಅವತ್ತೇನಾದರೂ ಅವರು ಸಮಾಜವನ್ನು ಕಟ್ಟದಿದ್ದರೆ ಇವತ್ತು ನಮಗೆ ಈ 75 ವರ್ಷವನ್ನು ಆಚರಣೆ ಮಾಡಲಿಕ್ಕೆ ಆಗ್ತಾ ಇರಲಿಲ್ಲ. ಹಾಗಾಗಿ ಪ್ರಾರಂಭ ಮಾಡಿದವರು, ಕಳೆದ 75 ವರ್ಷಗಳಿಂದ ಮುಂದೆ ಕೊಂಡೋದವರು, ಈಗ ಯಾರು ಈ ಸಂಘದ ಪದಾಧಿಕಾರಿಗಳಿದ್ದಾರೆ ಅವರಿಗೆಲ್ಲರಿಗೂ ನಾನು ಅಭಿನಂದನೆಯನ್ನು ಈ ಸಂದರ್ಭದಲ್ಲಿ ಸಲ್ಲಿಸ್ತಾ ಇದ್ದೇನೆ. ಬಂಧುಗಳೇ, ನಾವೆಲ್ಲರೂ ಹಿಂದೂಗಳು. ನಮ್ಮೆಲ್ಲರ ಸೌಭಾಗ್ಯ, ನಮ್ಮೆಲ್ಲರ ಪುಣ್ಯ ನಾವು ಈ ಭಾರತದಲ್ಲಿ ಜನಿಸಿದ್ದೀವಿ. ಅಷ್ಟು ಮಾತ್ರ ಅಲ್ಲ, ಹಿಂದೂಗಳಾಗಿ ಹುಟ್ಟಿದ್ದು ಇದು ನಮ್ಮೆಲ್ಲರ ಸೌಭಾಗ್ಯ ಅಂತ ನಾನು ಅಂದ್ಕೊಳ್ತೀನಿ. ಸಹಜವಾಗಿ ಈಗ ನಮ್ಮ ದೇಶದಲ್ಲಿ ಸಾವಿರಾರು ಜಾತಿಗಳಿದೆ, ಸಾವಿರಾರು ಸಮುದಾಯಗಳಿದೆ. ಆದರೆ ನಮ್ಮ ಇತಿಹಾಸವನ್ನು, ಚರಿತ್ರೆಯನ್ನು ನೋಡಿದರೆ ಜಾತಿಗಳಿರಲಿಲ್ಲ. ನಮ್ಮ ದೇಶದಲ್ಲಿ 4 ವರ್ಣಗಳಿಂದ ನಮ್ಮನ್ನು ಗುರುತಿಸಿಕೊಳ್ತಾ ಇದ್ರು: ಬ್ರಾಹ್ಮಣರು, ಕ್ಷತ್ರಿಯರು, ವೈಶ್ಯರು ಮತ್ತು ಶೂದ್ರರು. ಆದರೆ ಕಾಲಕ್ರಮೇಣ ನಮ್ಮ ಕಸುಬಿನ ಆಧಾರದ ಮೇಲೆ
ಒಂದು ಸಮುದಾಯವನ್ನು ಸೇರಿಸಿಕೊಂಡು ಒಟ್ಟು ಮಾಡಿಕೊಂಡು ಒಂದು ಜಾತಿ ಎಂಬಂಥ ಸಂಪ್ರದಾಯ ಬಂತು. ಅಂಥ ಒಂದು ಜಾತಿಗಳಲ್ಲಿ ಇವತ್ತು ಫಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ. ನಾನು ಮಾತಾಡಬೇಕಾದ್ರೆ ಹೇಳಿದೆ ಮೂಲ ಕಸುಬು ಏನು ನಮ್ಮ ಜಾತಿದ್ದು ನಮ್ಮ ಸಮಾಜದ್ದು ಅಂತೇಳಿ. ಆಗ ಹೇಳಿದರು ಕೃಷಿ ಅಂತೇಳಿ. ನನಗೆ ಯಾಕೆ ಸಂತೋಷ ಆಯಿತು ಅಂತ ಕೇಳಿದರೆ, ಇವತ್ತೇನಾದರೂ ಜಗತ್ತಿಗೆ ಇವತ್ತು ನಮ್ಮ ದೇಶ ಇಷ್ಟು ದೊಡ್ಡದ ರೀತಿಯಲ್ಲಿ ಅಭಿವೃದ್ಧಿ ಕೊಂಡೋಗ್ಬೇಕಾದ್ರೆ ಈ ದೇಶ ಕೃಷಿ ಆಧಾರಿತ ದೇಶ. ಇದರ ಮೂಲ ಆಧಾರನೇ ಕೃಷಿಯೇ ನಮ್ಮ ದೇಶದ್ದು. ಹಾಗಾಗಿ ಆ ಕೃಷಿಯೇ ನಮ್ಮ ಮೂಲ ಕಸುಬು ಅಂತೇಳಿ ಹೇಳಬೇಕಾದ್ರೆ ನನಗೂ ತುಂಬ ಸಂತೋಷ ಆಯಿತು. ಈ ದೇಶದ ಅಭಿವೃದ್ಧಿಯಲ್ಲಿ ಫಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾದ ಒಂದು ಪಾತ್ರನೂ ಇದೆ ಅಂತೇಳಿ ಬಹಳ ಸಂತೋಷ ಆಗ್ತಾ ಇದೆ. ಬಂಧುಗಳೇ, ನಾನೊಬ್ಬ ವಿಶ್ವ ಹಿಂದೂ ಪರಿಷತ್ನ ಕಾರ್ಯಕರ್ತನಾಗಿ ನಮ್ಮ ಸಮಾಜ, ನಮ್ಮ ಧರ್ಮ, ನಮ್ಮ ಸಂಸ್ಕೃತಿಯ ಬಗ್ಗೆನೇ ನಾನು ಮಾತಾಡೋದು. ಜಾತಿ ನಾವು ಯಾವುದೋ ಇರ್ಬೋದು, ಆದರೆ ನಮ್ಮಲ್ಲಿ ಭಾವನೆ ಇರಬೇಕಾದದ್ದು ನಾನೊಬ್ಬ ಹಿಂದೂ, ನಾನು ಈ ಭಾರತದಲ್ಲಿ ಹುಟ್ಟಿದ್ದೀನಿ, ಹಾಗಾಗಿ ನನ್ನ ಧರ್ಮ, ನಮ್ಮ ಸಂಸ್ಕೃತಿ ಇದರ ಬಗ್ಗೆ ನನಗೆ ಹೆಮ್ಮೆ ಇರಬೇಕು, ಅಭಿಮಾನ ಇರಬೇಕು. ಆವಾಗ ಮಾತ್ರ ಈ ದೇಶ ಉಳಿತದೆ, ಈ ಹಿಂದೂ ಸಮಾಜ ಉಳಿತದೆ. ಅಷ್ಟು ಮಾತ್ರ ಅಲ್ಲ, ನಮ್ಮ ಏನು ಸಮಾಜ ಇದೆ ಅದು ಸಮಾಜನೂ ಉಳಿತದೆ. ಇವತ್ತಿನ ನಮ್ಮ ದೇಶದ ವಾತಾವರಣವನ್ನು ನೋಡಿದರೆ ಒಂದು ರೀತಿಯಲ್ಲಿ ಹಿಂದೂ ಸಮಾಜದ ಮೇಲೆ ಬೇರೆ ಬೇರೆ ರೀತಿಯಲ್ಲಿ ದಾಳಿಗಳಾಗುತ್ತೆ. ಆದರೆ ಯಾರು ನಮ್ಮ ವಿರುದ್ಧ ಅನ್ಯಾಯ, ಅಪಚಾರ, ದಾಳಿ ಮಾಡ್ತಾರೆ ಅವರು ಜಾತಿಯನ್ನು ನೋಡಲ್ಲ. ಅವ್ರು ನೋಡ್ತಿರೋದು ಅವನು ಹಿಂದೂ ಆಗಿದ್ರೆ ಸಾಕು. ನಮಗೆ ಬೇರೆ ಬೇರೆ ರೀತಿಯಲ್ಲಿ ತೊಂದರೆ ಕೊಡುವಂಥ ಇವತ್ತು ಕೃತ್ಯಗಳು, ಕೆಲಸಗಳು ಇವತ್ತು ಆಗ್ತಾ ಇದೆ. ಅದರ ಬಗ್ಗೆ ನಾವೇನಾದರೂ ಜಾಗೃತಿ ಆಗ್ಬೋದಾ? ನಮ್ಮ ಸಮಾಜದಲ್ಲೂ ನಮ್ಮ ಧರ್ಮದ ಬಗ್ಗೆ, ನಮ್ಮ ಸಂಸ್ಕೃತಿಯ ಬಗ್ಗೆ ನಾವು ಜಾಗೃತಿ ಮೂಡಿಸ್ಬೋದಾ? ನಮ್ಮ ಸಮಾಜದ ಒಳಗಡೆನೂ ನಮ್ಮ ಮಕ್ಕಳಿಗೆ, ನಮ್ಮ ಸಮಾಜದವರಿಗೆ ಧರ್ಮ ಶಿಕ್ಷಣದ ಏನು ಇವತ್ತು ಕೊರತೆ ಇದೆ, ಆ ಧರ್ಮ ಶಿಕ್ಷಣವನ್ನು ಕೊಡುವಂಥ ಕಾರ್ಯವನ್ನು ನಾವೇನಾದರೂ ಮಾಡ್ಬೋದಾ? ದಯಾನಂದ್ ಅವರು ಮಾತಾಡಬೇಕಾದ್ರೆ ಹೇಳಿದರು, ನನ್ನ ಊರಲ್ಲಿ ಪ್ರತಿ ವಾರ, ಪ್ರತಿ ತಿಂಗಳು ನಾವು ಧರ್ಮ ಶಿಕ್ಷಣದ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದ್ದೀವಿ ಅಂತ. ನಾನು ಯಾಕೆ ಧರ್ಮ ಶಿಕ್ಷಣದ ಅಗತ್ಯ ಇದೆ ಅಂತ ನಾನು ಹೇಳ್ತಿರುವುದು, ಅದರಲ್ಲಿ ಒಂದು ಇವತ್ತು ನಮ್ಮ ಸಮಾಜಕ್ಕೆ ಮಾರಕವಾದಂಥದ್ದು ನಾನು ಹೇಳಲೇಬೇಕಾದದ್ದು ಲವ್ ಜಿಹಾದ್. ಪ್ರೀತಿ ಪ್ರೇಮದ ಹೆಸರಿನಲ್ಲಿ ನಮ್ಮ ಹೆಣ್ಮಕ್ಕಳನ್ನು ಒಂದು ಮತಾಂತರ ಮಾಡುವಂಥ ವ್ಯವಸ್ಥಿತವಾದಂಥ ಷಡ್ಯಂತ್ರ ಇವತ್ತು ನಮ್ಮ ದೇಶದಲ್ಲಿ ಆಗ್ತಾ ಇದೆ. ಬಂಧುಗಳೇ, ಪ್ರೀತಿ ಮಾಡುವುದಕ್ಕೆ ನಮ್ದು ಏನು ವಿರೋಧ ಇಲ್ಲ. ಅದನ್ನು ನಾವು ಪ್ರಶ್ನೆ ಮಾಡಿದರೆ ಅದು ಸರಿಯಲ್ಲ. ಅದು ಪ್ರೀತಿ ನಾವು ಮಾಡಲೇಬೇಕು. ಆದರೆ ಯಾರನ್ನು ಪ್ರೀತಿ ಮಾಡಬೇಕು, ಯಾರನ್ನು ಪ್ರೀತಿ ಮಾಡಬಾರ್ದು, ಅದು ನಮ್ಮ ಹೆಣ್ಮಕ್ಳಿಗೆ ಗೊತ್ತಿರಬೇಕು. ಇವತ್ತು ಸಮಸ್ಯೆ ನಮ್ಮ ಸಮಾಜದಲ್ಲಿ ಅದು. ಮೊನ್ನೆ ಒಬ್ಳು ದೆಹಲಿಯಲ್ಲಿ ಶ್ರದ್ಧಾ ಅಂತ ಒಬ್ಳು ಹೆಣ್ಮಗಳ ಕತೆ ನಾವೆಲ್ಲರೂ ನೋಡಿದ್ದೀವಿ. ಆ ಹೆಣ್ಮಗಳನ್ನು ಕಲಿಬೇಕೆಂಬ ಕಾರಣಕ್ಕೋಸ್ಕರ ಮಹಾರಾಷ್ಟ್ರದಿಂದ ದೆಹಲಿಗೆ ಕಳಿಸ್ತಾರೆ ತಂದೆ ತಾಯಿ. ತಂದೆ ತಾಯಿಗೆ ಗೊತ್ತಾಗುತ್ತೆ ನನ್ನ ಒಬ್ಬ ಹೆಣ್ಮಗಳು ಯಾರೋ ಒಬ್ಬ ಮುಸಲ್ಮಾನ ಹುಡುಗನನ್ನು ಪ್ರೀತಿ ಮಾಡ್ತಾಳೆ ಅಂತೇಳಿ. ಆದರೆ ಹೆಣ್ಮಗಳು ಬಂದು ತಾಯಿ ಹತ್ರ ಹೇಳ್ತಾಳೆ, ಅಮ್ಮ ನಾನು ಆ ಹುಡುಗನನ್ನು ಮದುವೆ ಆಗ್ತೀನಿ. ಆಗ ತಾಯಿ ಹೇಳ್ತಾಳೆ, ನೋಡಮ್ಮ ಅದು ಸರಿಯಲ್ಲ, ಸರಿ ಬರುವುದಿಲ್ಲ. ಇವತ್ತು ನಮ್ಮ ದೇಶದಲ್ಲಿ ಬೇರೆ ಬೇರೆ ಬಗ್ಗೆ ಇದರ ಬಗ್ಗೆ ಸಂಶಯಗಳಿದೆ, ಸಮಸ್ಯೆಗಳಿದೆ. ನೀನು ಬೇಕಾದರೆ ಯಾರು ಬೇಕಾದರೂ ಹಿಂದೂವನ್ನು ಮದುವೆ ಆಗು, ಅವನನ್ನು ಮದುವೆ ಆಗಬೇಡ ಅಂತೇಳಿ. ಆಗ ಹೆಣ್ಮಗಳು ಹೇಳ್ತಾಳೆ, ಇಲ್ಲಮ್ಮ, ನಾನು ಪ್ರೀತಿ ಮಾಡುವಂಥ ಹುಡುಗ ಅದು ಒಳ್ಳೆಯದಿದ್ದಾನೆ, ಅವನು ಬೇರೆಯವರ ರೀತಿ ಅಲ್ಲ. ತಾಯಿ ಹೇಳಿದ್ರು ಹೌದು ಅನಿಸಿರ್ಬೋದು. ತಾಯಿಗೆ ಅನಿಸಿತು, ಏನೋ ನನ್ನ ಮಗಳು ಒಪ್ಪಿಕೊಂಡಿದ್ದಾಳೆ, ಇರಲಿ ಅಂತೇಳಿ, ಜೀವನ ಮಾಡಲಿ ಅಂತೇಳಿ ಕಲಿಸಿಕೊಟ್ರೆ ಆ ಇವತ್ತು ಹೆಣ್ಮಗಳು ಮನುಷ್ಯ ಹುಟ್ಟಿದ ಮೇಲೆ ಸಾಯಲೇಬೇಕು. ಆದರೆ ಆ ತಾಯಿಗೆ ದೌರ್ಭಾಗ್ಯ, ತಾಯಿಯ ದೌರ್ಭಾಗ್ಯ ಅಂದರೆ ನನ್ನ ಹೆಣ್ಮಗಳು ಸತ್ತಿದ್ದಾಳೆ, ಆದರೆ ಆ ಹೆಣ್ಮಗಳ ಮೃತದೇಹವನ್ನು ನೋಡುವಂಥ ಅವಕಾಶ ಇಲ್ಲ. ಯಾಕೆ ಕೇಳಿ, ಆ ಹೆಣ್ಮಗಳನ್ನು ಆ ಯುವಕ 32 ತುಂಡುಗಳನ್ನಾಗಿ ಮಾಡಿ ರಸ್ತೆಯಲ್ಲಿ ಬಿಸಾಡಿದ್ದಾನೆ. ಇದು ಇವತ್ತಾಗ್ತಾ ಇರುವುದು ಲವ್ ಜಿಹಾದ್. ಅಂದರೆ ಇದು ಪ್ರೀತಿ ಪ್ರೇಮದ ಹೆಸರಿನಲ್ಲಿ ನಮ್ಮ ಹೆಣ್ಮಕ್ಳನ್ನು ಉಪಯೋಗ ಮಾಡ್ತಾರೆ, ಬೇರೆ ಬೇರೆ ಇದಕ್ಕೆ ಉಪಯೋಗಿಸ್ತಾರೆ, ಕೊನೆಗೆ ಈ ರೀತಿಯ ಚಟುವಟಿಕೆಗೆ ಉಪಯೋಗಿಸ್ತಾರೆ.
ನಾವೇನಾದರೂ ಇದರ ಬಗ್ಗೆ ಜಾಗೃತಿ ಮೂಡಿಸ್ಬೋದಾ? ನಾನು ಹೇಳ್ತಿರೋದು ಯಾರೋ ಒಬ್ಬರ ವಿರೋಧ ನಾನು ಮಾತಾಡ್ತಾ ಇಲ್ಲ. ಯಾರೋ ಮುಸಲ್ಮಾನರ ವಿರುದ್ಧನ, ಕ್ರಿಶ್ಚಿಯನ್ರ ವಿರುದ್ಧನ, ಅಥವಾ ಇನ್ಯಾರೋ ವಿರುದ್ಧನ ನಾನು ಮಾತಾಡ್ತಾ ಇಲ್ಲ. ನಮ್ಮ ಧರ್ಮದಲ್ಲಿ ಆಗುತ್ತಿರುವಂಥ ಸಮಸ್ಯೆಗಳ ಬಗ್ಗೆ ನಾನು ಹೇಳ್ತಾ ಇದ್ದೀನಿ. ಇಲ್ಲಿ ನಮ್ಮ ಉಳ್ಳಾಳದಲ್ಲಿ ಒಬ್ಳು ದೀಪ್ತಿ ಮಾರ್ಲಾ ಅಂತ ಒಬ್ಳು ಹೆಣ್ಮಗಳಿದ್ಲು. ಹೋಗಿ ಹೋಗಿ ನಮ್ಗೆ ಗೊತ್ತಿದೆ, ಇಲ್ಲಿಯ ಮಾಜಿ ಜನಪ್ರಿಯ ಶಾಸಕರು ಇದಿನಬ್ಬ ಅವರ ಮೊಮ್ಮಗಳು ಅವಳನ್ನು ಪ್ರೀತಿಯಾಗಿ ಮದುವೆ ಮಾಡಿದ್ದಾಳೆ. ಕತೆ ನೋಡಿ, ಕೊಡಗಿನ ಮೂಲದ ಒಬ್ಬಳು ಹೆಣ್ಮಗಳು ಮದುವೆ ಆಗ್ತಾಳೆ. ಕೊನೆಗೆ ಇವಳು ಇವತ್ತು ಆ ಹುಡುಗಿಯನ್ನು ನೋಡಿದರೆ NIA ಅವರು ಅರೆಸ್ಟ್ ಮಾಡಿಕೊಂಡು ಇವತ್ತು ಜೈಲಲ್ಲಿದ್ದಾಳೆ. ಯಾಕೆಂತ ನೋಡಿದರೆ ಸಿರಿಯಾದಲ್ಲಿರುವಂಥ ಭಯೋತ್ಪಾದಕರ ಜೊತೆ ಸಂಪರ್ಕ ಅವಳಿಗೆ. ಅಂದರೆ ಈ ರೀತಿ ನಮ್ಮ ಹೆಣ್ಮಕ್ಕಳನ್ನು ಪ್ರೀತಿ ಮಾಡಿಸಿ ಮದುವೆ ಮಾಡಿಸಿ ಇದಕ್ಕೆ ಉಪಯೋಗಿಸ್ ಮಾಡ್ತಾರೆ. ಹಾಗಾಗಿ ತಾಯಂದಿರಿದ್ದೀರಿ, ಎಲ್ಲ ನಾವು ಹಿರಿಯರಿದ್ದೀರಿ, ನಾವೇನಾದರೂ ನಮ್ಮ ಹೆಣ್ಮಕ್ಕಳ ಬಗ್ಗೆ ಇದರ ಬಗ್ಗೆ ಜಾಗೃತಿ ಮೂಡಿಸ್ಬೋದಾ? ಇದರಲ್ಲಾಗಿ ನಾವು ಅರಿವು ಮೂಡಿಸ್ಬೋದಾ? ಇದನ್ನು ಯೋಚನೆ ಮಾಡಬೇಕಾಗಿದೆ ಬಂಧುಗಳೇ. ಯಾಕೆಂತ ಹೇಳಿದರೆ ನಾವು ಉಳಿದರೆ ತಾನೇ ನಮ್ಮ ಈ ಸಮಾಜ ಉಳಿಯುವುದು. ಹಿಂದೂ ಧರ್ಮ ಉಳಿದರೆ ಮಾತ್ರ ನಾಳೆ ಗಟ್ಟಿಯವರ ಸಮಾಜ ಇರುವುದು ಅಥವಾ ಇನ್ನೊಂದು ಯಾವುದೋ ಸಮಾಜ ಇರುವುದು. ನಮ್ಮ ಸಂಸ್ಕೃತಿ ಉಳಿದರೆ ಮಾತ್ರ ನಮ್ಮದು ಈ ಸಮಾಜ ಇರುವುದು. ನಾವು ಉಳಿದರೆ ಮಾತ್ರ ಇವತ್ತು ಈ ನಮ್ಮ ಜಾತಿಗಳ ಸಮಾವೇಶ ಕಾರ್ಯಕ್ರಮಗಳು ಮಾಡಲಿಕ್ಕೆ ಆಗುತ್ತೆ. ನಾವೇ ಇಲ್ಲದಿದ್ದರೆ, ನಮ್ಮ ಸಂಸ್ಕೃತಿಯೇ ಇಲ್ಲದಿದ್ದರೆ, ನಮ್ಮ ಹೆಣ್ಮಕ್ಳೇ ಇಲ್ಲದಿದ್ದರೆ ಮುಂದೆ ಈ ಖಂಡಿತವಾಗಲೂ ಇದನ್ನು ಮಾಡಲಿಕ್ಕೆ ಸಾಧ್ಯನೇ ಇಲ್ಲ. ಆ ಹಿನ್ನೆಲೆಯಲ್ಲಿ ನಾವೆಲ್ಲರೂ ನಮ್ಮ ಮಕ್ಕಳ ಹೆಣ್ಮಕ್ಕಳ ಬಗ್ಗೆ ಕಾಳಜಿ ವಹಿಸೋಣ, ನಮ್ಮ ಧರ್ಮವನ್ನು ಉಳಿಸೋಣ, ನಮ್ಮ ಸಂಸ್ಕೃತಿಯನ್ನು ಉಳಿಸೋಣ ಅಂತೇಳಿ ಹೇಳುತ್ತಾ, ನಮ್ಮ ಅಧ್ಯಕ್ಷರು ನನ್ನ ಹತ್ರ ಮಾತಾಡಬೇಕಾದ್ರೆ ಹೇಳಿದರು, ಎಲ್ಲ ಸಮುದಾಯದವರನ್ನು ಕರೆದಿದ್ದೀನಿ. ಅಂದರೆ ನಮಗೆ ಕೇವಲ ನಮ್ಮ ಸಮುದಾಯ ಮಾತ್ರ ಅಲ್ಲ, ನಾವು ಎಲ್ಲರೂ ಒಟ್ಟು ಇರಬೇಕೆಂಬಂಥ ಒಂದು ಸಂದೇಶ ಹೋಗಬೇಕು. ತುಂಬ ಸಂತೋಷ ಆಯಿತು ನನಗೆ. ಕೇವಲ ನಮ್ಮ ಸಮುದಾಯದವರು ಮಾತ್ರ ಅಲ್ಲ, ನೀವು ಎಲ್ಲರನ್ನು ಕರೆಸಿ ಇಲ್ಲಿ ಸಭೆಯಲ್ಲಿ ಕರೆಸಿ ಮಾತಾಡಿದಿರಿ, ಅವರಿಗೆ ಗೌರವವನ್ನು ಕೊಟ್ಟಿದ್ದೀರಿ. ಇದೇ ಇವತ್ತು ಸಮಾಜದಲ್ಲಿ ಆಗಬೇಕಾದದ್ದು. ಅಂಥ ಒಂದು ಕಾರ್ಯಕ್ರಮವನ್ನು ತಾವೆಲ್ಲರೂ ಮಾಡಿದ್ದೀರಿ. ಹಾಗಾಗಿ ನನಗೆ ತುಂಬ ಖುಷಿನೇ ಆಗ್ತಾ ಇದೆ. ಅಷ್ಟು ಮಾತ್ರ ಅಲ್ಲ, ಈ ಸಮಾಜದ ಮೇಲೆ ನನಗೂ ಹೆಮ್ಮೆನೂ ಅನಿಸ್ತಾ ಇದೆ. ಇಂಥ ಒಂದು ಕಾರ್ಯಕ್ರಮದಲ್ಲಿ ವಿಶ್ವ ಹಿಂದೂ ಪರಿಷತ್ನ ಪ್ರಮುಖನಾಗಿ ನನಗೆ ಇಲ್ಲಿ ಕರೆದು ಮಾತನಾಡಿಸಿ ನನಗೆ ಗೌರವವನ್ನು ಕೊಟ್ಟಿದ್ದೀರಿ. ನಾನು ನಿಮಗೆ ಕೃತಜ್ಞತೆಯನ್ನು ಸಲ್ಲಿಸ್ತಾ ಇದ್ದೀನಿ. ಯಾವುದೇ ರೀತಿಯ ತೊಂದರೆ ಬರಲಿ, ನಿಮ್ಮ ಸಮಾಜಕ್ಕೆ ಯಾವುದೇ ವಿರೋಧಿಗಳ ಮುಖಾಂತರ ತೊಂದರೆ ಬರಲಿ, ಯಾವುದೇ ಸಂದರ್ಭದಲ್ಲಿ ನಮ್ಮ ಸಂಘಟನೆಗೆ ನನಗೆ ತಿಳಿಸಿ, ನಾನು ಪೂರ್ತಿಯಾಗಿ ತಮ್ಮೊಟ್ಟಿಗೆ ಇದ್ದೇನೆ ಅಂತೇಳಿ ಹೇಳುತ್ತಾ ನನಗೆ ಮಾತನಾಡಲಿಕ್ಕೆ ಅವಕಾಶ ಕೊಟ್ಟದ್ದಕ್ಕೆ ವಂದಿಸುತ್ತಾ ನಾನು ಮಾತನ್ನು ಮುಗಿಸ್ತೀನಿ. ಬೋಲೋ ಭಾರತ್ ಮಾತಾ ಕಿ. ಸವಿಯನ್ನು ಸವಿದವಂಗೆ ಗೊತ್ತು, ಜೇನಿನ ಸವಿ ಸಿಂಚನದಾಗೆ ಭಾರತದ ಹಿಂದೂ ಧರ್ಮದ ಸಂಸ್ಕೃತಿಯನ್ನು ನಮ್ಮಲ್ಲಿ ಸಂದೇಶ ನೀಡಿದಂತಹ ಶರಣ್ ಪಂಪಾಳ್ರವರಿಗೆ ಸಮಾಜದ ಪರವಾಗಿ ಅಭಿನಂದನೆಗಳು. ಜಯರಾಮ್ ಶೆಟ್ಟಿಯವರು ಕಾರ್ಯನಿಮಿತ್ತ ನಿರ್ಗಮಿಸ್ತಾ ಇದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ರತ್ನಾಕರ್ರವರು ಸಹಕಾರ ನೀಡಬೇಕಾಗಿ ಕೇಳಿಕೊಳ್ಳುತ್ತಾರೆ. ಎಲ್ಲಾದರೂ ಇರು, ಎಂತಾದರೂ ಇರು, ಮೊದಲು ನೀ ಕನ್ನಡಿಗನಾಗರು ಅಂತ ಹೇಳಿದಾಗೆ ಗಟ್ಟಿ ಸಮಾಜದವರು ಎಲ್ಲಿದ್ದರೂ ಸಹ ತಮ್ಮ ಹುಟ್ಟಿದ ಜಾಗವನ್ನು ಮರೆಯುವುದಿಲ್ಲ. ಅಂತ ಒಂದು ಸ್ನೇಹಶೀಲ ವ್ಯಕ್ತಿತ್ವದ ಸೀತಾರಾಮ್ ಗಟ್ಟಿಯವರಿಂದ ನಮ್ಮ ಹಿರಿಯರಾದ ಸೀತಾರಾಮ್ ಗಟ್ಟಿಯವರಿಂದ ಈಗ ಒಂದೆರಡು ಸಂದೇಶ. ನಮ್ಮ ಸಮಾಜದ ಹಿರಿಯರಾದ ಮಳಿ ನಾರಾಯಣ್ ಗಟ್ಟಿಯವರನ್ನು ಸ್ವಾಗತಿಸಿದ್ದೇನೆ. ವೇದಿಕೆಯಲ್ಲಿರುವ ಗಣ್ಯಮಾನ್ಯರೇ,
ನೆರೆದಿರುವ ಸರ್ವರಿಗೂ ನನ್ನ ಸಮಾಜದ ಸೇವಾ ಸಂಘದ ಸ್ಥಾಪನೆಗಾಗಿ 75 ವರ್ಷಗಳು ಕಳೆದವು. ಅದರ ಸವಿನೆನಪಿಗಾಗಿ ಸಂಭ್ರಮ ಆಚರಣೆಯನ್ನು ಮಾಡುತ್ತಿದ್ದೇವೆ. ನಮ್ಮ ಸಮಾಜ ಆರ್ಥಿಕವಾಗಿ, ಶೈಕ್ಷಣಿಕವಾಗಿ, ಸಾಮಾಜಿಕವಾಗಿ ಅಭಿವೃದ್ಧಿಯಾಗಬೇಕೆಂಬ ಮಹತ್ವದ ಕಲ್ಪನೆಯಿಂದ ಈ ಸಮಾಜ ಸಂಘವನ್ನು ಹಿರಿಯರು ನಿರ್ಮಿಸಿದರು. ಒಂದು ಕಾಲದಲ್ಲಿ ನಾವು ಸೋಮನಾಥ ದೇವಸ್ಥಾನದ ಪರಿಸರದಲ್ಲಿ ಈ ಎಲ್ಲ ಸಭೆಯನ್ನು ಮಾಡುತ್ತಿದ್ದೆವು. ಈಗ ಅದು ಎಂಡೋಮೆಂಟ್ನಲ್ಲಿ ಹೋದ ಕಾರಣ ನಮ್ಮ 20 ವರ್ಷಗಳ ಹಿಂದೆ ನಾವೊಂದು ಹಾಲ್ ನಿರ್ಮಿಸಿ ಈ ಎಲ್ಲ ಕಾರ್ಯಕ್ರಮಗಳನ್ನು ಇಲ್ಲಿ ಮಾಡುತ್ತಾ ಇದ್ದೇವೆ. ಇದಕ್ಕೆ ನಮ್ಮ ಸಮಾಜದಲ್ಲಿ ಎಲ್ಲ ಹಿರಿಯರು ಅನುದಾನ ನೀಡಿ ಈ ಹಾಲನ್ನು ಕನ್ಸ್ಟ್ರಕ್ಷನ್ ಮಾಡಿದರು. ಇದು ತುಂಬ ಸಂತೋಷದ ವಿಷಯ. ಈಗ ನಮಗೆ ನಮ್ಮ ಒಂದು ಗುರುತು ಸಿಕ್ಕಿದೆ. ನಾವು ಇಷ್ಟು ಸಣ್ಣ ಸಮಾಜವಿದ್ದರೂ ಕೂಡ ಈಗ ನಮ್ಮ ಮಕ್ಕಳು ಎಲ್ಲ ತುಂಬ ವಿದ್ಯಾವಂತರಾಗಿ ಎಲ್ಲ ಕೆಲಸ ಮಾಡುತ್ತಾ ಅವರು ತುಂಬ ಕಾರ್ಯಗಳನ್ನು ಮಾಡುತ್ತಾ ಇದ್ದಾರೆ. ಎಲ್ಲರೂ ಕೂಡ ಈಗ ತನುಮನ ಧನದಿಂದ ಈ ಸಂಘ ಸಂಸ್ಥೆಯನ್ನು ಒಳ್ಳೆಯದು ಮಾಡಬೇಕಂತ ಪ್ರಯತ್ನಿಸ್ತಾ ಇದ್ದಾರೆ. ನಮ್ಮ ಕುಲಸ್ವಾಮಿ ಸ್ವಾಮಿನಾಥ ದೇವರು ತಾವೆಲ್ಲರಿಗೂ ಆರೋಗ್ಯವನ್ನು ತಂದು ಒಂದು ಈಗ ಕಾರ್ಯವನ್ನು ಒಳ್ಳೆಯ ರೀತಿಯಲ್ಲಿ ನಡೆಸುವಂತೆ ನಾನು ಹೇಳಿ ಈ ಮಾತನ್ನು ಮುಗಿಸ್ತೇನೆ. ನುಡಿದೆಡೆ ಮುತ್ತಿನ ಹಾರದಂತಿರಬೇಕನ್ನುವಂತೆ ಸೀತಾರಾಮ ಗಟ್ಟಿಯವರು ಹುಟ್ಟಿದ ಜನ್ಮ ನೀಡಿದ ನಮ್ಮ ಈ ತುಳುನಾಡಿನ ಒಂದು ಸಂಸ್ಕೃತಿಯನ್ನು ಬಿಂಬಿಸಿದ್ದಾರೆ. ನಮ್ಮಂತಹ ಮಾರ್ಗದರ್ಶನ ಇನ್ನು ಮುಂದಕ್ಕೂ ನಮಗೆಲ್ಲ ಸಿಗಲಿ ಎಂದು ಹೇಳುತ್ತಾ ನಮ್ಮ ಸಮಾಜದ ನಾಯಕರಾದ ಹರಿಶ್ಚಂದ್ರ ಗಟ್ಟಿಯವರಿಂದ ಈಗ ಒಂದೆರಡು ಮಾತು. ಓಂ ನಮೋ ಶಿವಾಯ. ಶ್ರೀ ಗುರುಭ್ಯೋ ನಮಃ. ಸ್ವಾಮಿ ಸೋಮನಾಥ ದೇವರನ್ನು ಮಹಾಗಣಪತಿ ದೇವರನ್ನೆಲ್ಲ ಮನಸ್ಸನ್ನು ನೆನೆತಂದು ಈ ಅಮೃತ ಮಹೋತ್ಸವದ ಈ ವೇದಿಕೆ ಇತ್ತಿನ ಗಣ್ಯರಿಗೆ, ಸಭೆಟಿತ್ತಿನ ಗಟ್ಟಿ ಸಮಾಜ ಬಾಂಧವ್ಯರು ಬಕ ಇತರ ಸಮಾಜ ಬಾಂಧವ್ಯರಿಗೆಲ್ಲ ಪೂರ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದಾವನಿಲ್ಲ. ಲದವರ ಯಾನೆ ಗಟ್ಟಿ ಸಮಾಜ ಸೇವಾ ಸಂಘ ಸ್ಥಾಪನೆ ಆದಿ 75 ವರ್ಷದ ಈ ಸಂದರ್ಭದ ನಮ್ಮ ಒಂಜಿ ಈ ಕಾರ್ಯಕ್ರಮನ ಎಡ್ಡ ರೀತಿಯ ಮನ್ಪನ ಒಂಜಿ ಉದ್ದೇಶದ ಒಂದು ಅವಿಸ್ಮರಣೀಯವಾದ ಉಪ್ಪಡು ಮನ್ಪಿನ ಒಂಜಿ ಉದ್ದೇಶದ ಒಂದು ಈ ಕಾರ್ಯಕ್ರಮದ ಒಂದ 1947ನೇ ಇಸವಿಡು ನಮ್ಮ ಈ ಸಂಘದ ಮುಖ್ಯ ಉದ್ದೇಶ ಕುಲಸ್ವಾಮಿ ಶ್ರೀ ಸೋಮನಾಥ ದೇವರಿನ ಸೇವೆಯನ್ನು ನಿರಂತರವಾದ ಪೂರ ಸಮಾಜ ಬಾಂಧವರು ಒಟ್ಟು ಸೇರಿದ ಮನ್ಪುನಂಚಿನ ಒಂಜಿ ದೃಢ ಸಂಕಲ್ಪದೊಟ್ಟಿಗೆ ಒಂಜಿ ಸಂಘನ ಸ್ಥಾಪನೆ ಮಂತೇರು. ಐತ ಒಟ್ಟಿಗೆ ಸಾಮಾಜಿಕವಾದ, ಧಾರ್ಮಿಕವಾದ, ಶೈಕ್ಷಣಿಕವಾದ, ಆರ್ಥಿಕವಾದ ಬೆಳೆದು ಬರಡು ಪನ್ಪಿನ ಒಂಜಿ ಅಭಿವೃದ್ಧಿ ಹೊಂದಡ ಪನ್ಪಿನ ಒಂಜಿ ಸದುದ್ದೇಶನ ದಿವೊಂದ್ಲ ಈ ಸಂಘನ ಸ್ಥಾಪನೆ ಮಂತೇರು. ಅಪಗದ ಈ ಸಂಘ ಸ್ಥಾಪನೆ ಮನ್ಪುನಾಗ ಎಂಕ ಈ ದಿನತ 1947ನೇ ಸಮಯಡ್ ಆ ಸಂಘ ಸ್ಥಾಪನೆ ಮನ್ಪುನಾಗ ನಮ್ಮ ಸೋಮೇಶ್ವರ ದೇವಸ್ಥಾನದ ಆಡಳಿತ ಪೂರ ಗಟ್ಟಿ ಸಮಾಜದಗಳು ಮಂತೋದಿತ್ತೇರು. ಅಪಗದ
ನಾಯಗಿರಾಯನ 1935 ಇಸುವಿಡು ಪಿಲಾರ್ ಲಕ್ಷ್ಮಣ್ ಗಟ್ಟಿ ಆರ್ ನಾಯಗರ್ಲ ಆದಿತ್ಯರು ಅಂಚನೆ ಆಡಳಿತ ಮುಕ್ತೇಸರ್ಲ ಆ ಸಮಯದ ಆದಿತ್ಯರು ಅಂಚನೆ 1947 ಆರ್ನ ಆಡಳಿತ ಅವಧಿ ಮುಗಿಬೇಕ ಬೇತೆ ಗಟ್ಟಿ ಸಮಾಜ ಬಾಂಧವರ ಆಡಳಿತ ಅದು ಪುನಗ ಈ ಸಮಾಜ ಸೇವಾ ಸಂಘ ಕಟ್ಟನಾಗ ಐತ ಮುಖ್ಯವಾದ ಅಪಗದ ಅಧ್ಯಕ್ಷರು ಶಿವರಾಮ್ ಗಟ್ಟಿ ಐತ ಒಟ್ಟಿಗೆ ಸಹಕಾರ ಕೊರದಿತ್ತಿನಕಲು ಬೊಂಬಾಯಿ ಮನೆ ಲೋಕಯ್ಯ ಗಟ್ಟಿ ಅಂಚನೆ ಪಿಲಾರ ಲಕ್ಷ್ಮಣ ಗಟ್ಟಿ ಅನೇಕ ವಕ ಅಂಚನೆ ಅಮ್ಮೆಂಬಳ ಮುತ್ತಪ್ಪ ಗಟ್ಟಿ ಲೇಡಿ ಮುತ್ತಪ್ಪ ಗಟ್ಟಿ ಅಂಚನೆ ಅನೇಕ ನಮ್ಮ ಸಮಾಜ ಬಾಂಧವರು ಒಂಜಿ 11-16 ಜನಗಳು ಸೇರೊಂದು ಅಪಗದ ಈ ಸಂಸ್ಥೆಯನ್ನು ಕಟ್ಟಿಯರು ನೇಡು ಸಂತೋಷದ ವಿಷಯದಾದ ಬಂಡ ಎನ್ನ ಸ್ವಂತದಾದ ಬಂಡ ಪಿಲಾರ್ ಲಕ್ಷ್ಮಣ ಗಟ್ಟಿ ಆರ್ ನಮಗೆ ಬೊಂಬಾಯಿ ಮನೆ ಲೋಕಯ್ಯ ಗಟ್ಟಿ ಅಪಗದ ಸಂಗಡಿತ್ಯರು ಅಂಚನೆ ಆರು ಮಂಗಳೂರು ಪೇಟೆ ಮಾಡಿದ ಗುರಿಕರ ಆದ್ಲ ಒಂಜಿ 40 ವರ್ಷ ಸೇವೆಲ್ಲ ಕೊಡ್ತಿತ್ತೇರು ಇನ್ನಿತ ಈ ಸಂದರ್ಭ ಆರ್ನ ಮೊಮ್ಮಗೆ ಆದ ಪುಳ್ಳಿ ಆದ ಯಾನು ಈ ನಾಯಕನ ಸ್ಥಾನವನ್ನು ವಹಿಸೊಂದೆ ಅಂಚ ಬಾರಿ ಒಂಜಿ ಸಂತೋಷದ ವಿಷಯ ಆ ಒಂಜಿ ಪರಂಪರೆ ಆ 75 ವರ್ಷದ ತುಂಬ ಇತ್ತಿನ ಆ ನಾಯಕ ಸ್ಥಾನಕ್ಕೆ ಎನ್ನ ಅಜ್ಜರಿ ಇತ್ತೇರು ಅವಾಗ ಈ ಸಂದರ್ಭ ಎಂಕೊಂಜಿ ಈ ಒಂಜಿ ಸೌಭಾಗ್ಯ ಒದಗದು ಬತ್ತಿನೇಕ್ ಸೋಮನಾಥ ದೇವರಿಗೆ ಎನ್ನ ಒಂಜಿ ಒಂದನೇ ಆರೆಗ ಎನ್ನ ಸಲ್ಲಿಸ ಒಂದುಲ್ಲ ಈ ಗೌರವವನ್ನು ಸೋಮನಾಥ ದೇವರಿಗೆ ಸಲ್ಲಿಸ ಒಂದುಲ್ಲ ಸಮಾಜ ಬಾಂಧವರೇ ಈ ಪೊರ್ತುಡು ನಮ್ಮ ಈ 75 ವರ್ಷದ ಈ ಅಮೃತ ಮಹೋತ್ಸವವನ್ನು ಒಂಜಿ ಬಾರಿ ಒಂಜಿ ಸಮಾಜಕ್ಕೆ ಒಂಜಿ ನಮ್ಮ ಒಂಜಿ ನಮೂನೆಡು ಒಂಜಿ ಆ 75 ವರ್ಷದ ಬತ್ತ ಪನ್ಪಿನ ಬೆಳವಣಿಗೆ ಆಂಡ್ ಸಮಾಜ ಅಂಚನೆ ನನರ ದುಂಬುಗು ನಮ್ಮ ಒಂಜಿ ಶತಮಾನೋತ್ಸವ ಆಚರಿಸರ ನಮ್ಮ ದುಂಬು ತೂವೊಂದುಲ್ಲ ಅವಾಗ ಈ ಸಮಾಜ ನೇಡ್ಲ ಎಡ್ಡೆ ರೀತಿಯಲ್ಲಿ ಬೆಳಗ್ಗೆ ಬರ್ತದೆ ಆ ಶತಮಾನೋತ್ಸವ ನನಲ ಒಂಜಿ ಪೊರ್ಲುಡೆ ವಿಜೃಂಭಣೆ ನಡಪಡು ಬಂದು ಆ ಸೋಮನಾಥ ದೇವರ ಈ ಪೊರ್ತುಡು ನಟ್ಟೊಂದು ಎನ್ನ 2 ಪಾತ್ರವನ್ನು ಮುಗಿಪು ಸ್ವಾಮಿ ಸೋಮನಾಥ. ಈ ಸಂಘಕ್ಕೆ ಸ್ಥಾಪನೆಗೆ ಕಾರಣೀಭೂತರಲ್ಲಿರುವವರಾದ ನಮ್ಮ ಸುಬ್ರಾಯಗಟ್ಟಿ ಪಿಲಾಳ್ರವರು ಆರಂಕುಶ ವಿಟ್ಟುಡಂ ನೆನೆವುದೆನ್ನ ಮನಂ ಎನ್ನುವಂತೆ ಪಂಪಕವಿ ಬನವಾಸಿಯನ್ನು ನೆನೆದಂತೆ ಸುಬ್ರಾಯ ಮಾಸ್ಟರ್ ಅವರು ಯಾವುದೇ ಒಂದು ಕಾರ್ಯಕ್ರಮ ಇಲ್ಲಿ ಜರುಗುವಾಗ ತನ್ನ ಸಂಪೂರ್ಣ ಸಹಕಾರವನ್ನು ನೀಡಿದವರು. ಅವರಿಂದ ಈಗ ಒಂದೆರಡು ಮಾತು. ಸಮಾಜದ ಸರ್ವೇರಿಗಳ ಎನ್ನ ಉಡಾಲ್ ತುಂಬುನ ನಮಸ್ಕಾರ. ಉದ್ದೇಶದಾದ ಪಣ್ಣಂಡ ನಮ್ಮ ಸಮಾಜ ಪುಟ್ಟುದು ಸಮಾಜದ ಸಂಘಟನೆ ಶುರುವಾದ ಇತ್ತೆಗೆ 75ನೇ ವರ್ಷ ಆಂಡಲ ಐಕು ದುಂಬುಲ ಸಮಾಜ ಇತ್ತುಂಡಲ ಈ ಸಮಾಜದ ಕ್ರಿಯೆಗಳು ಈತ ಸಕ್ರಿಯವಾದ ಇಜ್ಜಂಡು ಐದು ಕ್ರಮೇಣ ಅಭಿವೃದ್ಧಿ ಯಾವುದು ಬರ್ತಂಡು ಸುಮಾರು 82ನೇ ವರ್ಷಗಾನಾಗ ನಮ್ಮ ಸಮಾಜದ ಮಿತ್ತಡು ಬಾಕಿ ಸಮಾಜದ ಕೆಲ ಒಂಜಿ ರೀತಿಯ ದಬ್ಬಾಳಿಕೆಯಲ್ಲಿ ಶುರುವಾಯಿನ ಸಂದರ್ಭಡು ನಮ್ಮ ಮತ್ತೆ ನಿಷ್ಕ್ರಿಯವಾದ ಪಡಾಂಡು ಈ ಸಂದರ್ಭಡು ದೇವೇರ್ನ ನಿತ್ಯದ ಕಾರ್ಯಕ್ರಮಗಳಿಗೆ ಕೂಡ ಪತ್ವಾರ ಆಯ್ನ ಸಂದರ್ಭಡು ಇತ್ಯದ ಪೂಜೆದ ಪೊಳ್ಳೆರು ಆರು ಎಂಕಲ ಒಂಜಿ ರೀತಿದ ಧೈರ್ಯ ತುಂಬಿಯರು ಈರ್ಲ ಈ ಸಮಾಜದೊಟ್ಟಿಗೆ ಇತ್ತದು ಈ ದೇವಸ್ಥಾನದ ಶ್ರೇಯಸ್ಸಿಗಾದು ಹಿರಿಯರ್ದು ತೀರ್ನಾಥ ಸಹಾಯ ಮಲ್ಪಡು ಸಹಕಾರ ಕೊರಡು ಬಣ್ಣಕ್ಕೆ ಅಪಘಾತ ಪೊರ್ತುಡು ಅಲ್ಪ ಒಂಜಿ ಪೂಜೆ ಮಲ್ತದು ಒಂಜಿ ಹಣ್ಣುಕಾಯಿ ಮಲ್ಪವನು ಅಂಚಿನ ಕೂಡ ದುರ್ಲಭ ಆದಿತ್ತಂಡು ಕಾರಣ ಐಕ್ ಸಹಕಾರ ಕೊರ್ಪುನಕ್ಲು ಕಡಿಮೆ ಆದಿತ್ತೇರು ಇಂಚಿನ ಪೊರ್ತುಡು ಯಾನಲ ಏನಾದ್ರು ಸೇರ್ನಾಥ ಸಹಕಾರ ಮಾಡ್ತದೆ ಅವತ್ತ ಸದ್ಯಗೂ ಅಗತ್ಯ ಪೂರ್ಣಂಚಿನ ಕಾರ್ಯಕ್ರಮಗಳು ಎನ್ನುವಂಥ ಒಂಜಿ 2 ವರ್ಷ ಕಾರ್ಯಕ್ರಮ ಮಾಡ್ತದನೇರ್ದಾದ್ದು ಎಂಕೆ ಈ ಸಮಾಜದಕ್ಕಲು ಸಹಕಾರ ಕೊಡ್ತೇರೆ ಅಪಗಲ ಆ ಅಂಚಾಯಿನೇರ್ದಾದ್ದು
ಇತ್ತೆಗಳ ಅಕಲಿ ಅಪಗ ಇತ್ತಿನ ಅಕಲಿಗೆ ಕೆಲವು ಇತ್ತಿನ ಅಕಲಿ ಆ ನೇನು ಸಹಕಾರವನ್ನು ನೆನೆತೊಂದುಳ್ಳೇರಿ. ಈ ಸಂದರ್ಭಡು ಸಮಾಜ ಅದನ್ನು ಬುಡ್ದು ಬಾಕಿದ ಸಮಾಜದಕ್ಕೆಲ್ಲ ಒಟ್ಟುಗೂಡ್ದು ದೇವಸ್ಥಾನವನ್ನು ಅಭಿವೃದ್ಧಿ ಮಲ್ಪಂಚಿನ ಕಾಲ ದುಂಬು ಬರ್ತುಂಡು. ಇತ್ತೆ ಸುಮಾರು 5 ವರ್ಷದಿಂಚಾಗಿ ನಮ್ಮ ಸಮಾಜದ ಅಕಲೆ ಮೊದಲು ದುಂಬು ಹೋದು ಅಕಲೆ ಐಕ್ಯ ಬೋಡಾಯಿನ ಬೆಳವಣಿಗೆಗೆ ಬೋಡಾಯಿನ ಸಂಪತ್ತಲೇನು ಅಥವಾ ಪಣಕಾಸಲೇನು ಒಟ್ಟು ಮಾಡ್ತದೆ. ಇತ್ತೆ ದೇವಸ್ಥಾನದ ಅಭಿವೃದ್ಧಿಗೆ ಜೀರ್ಣೋದ್ಧಾರಗೂ ಬೊಕ್ಕ ಆಯ್ತ ಬೆಳವಣಿಗೆಗೆ ಸಂಪೂರ್ಣ ಸಹಕಾರ ಮಾಡ್ತದೆ. ಮಲ್ತನೇರ್ದಾದು ಆಯ್ತು ನಮ್ಮ ಸಮಾಜದ ಒಂಜಿ ನೆನಪು ಇತ್ತೆಲ್ಲ ದೇವರಿಗೆ ದುಂಬುದಿದ್ದು ಪ್ರತಿವರಿಲ ಒಂಜಿ ಅಕಲ ಅಡ್ಡ ಕಾರ್ಯಗೂ ದೇವರ ಹೆಸರೇ ಬೋದು ಪ್ರಸಾದಕ್ಕೆ ಒಂದು ಕೊನತದು ಆ ಕಾರ್ಯಕ್ರಮ ಮಲ್ಪನವು ಇತ್ತೆಲ್ಲ ನಡೆಸೊಂದುಂಡು. ಐನು ದುಂಬುಲ ಮಲ್ತೊಂದು ದುಂಬುಗಳ ನಡಪಾವಿಲಕ್ಕ ನಿಖಲ್ ಮಾತಾರಲ್ಲ ಸಹಕಾರ ಮಾತಾಡ ಒಂದು ನಮ್ಮ ಸಮಾಜದ ಬೆಳವಣಿಗೆಗೆ ಒಂತೆ ಪ್ರಯೋಜನ ಒಂದು ಪಂಡದು. ಯಾನು ನಿಕಲ್ಡ ದೈನ್ಯಡು ಕೇಳೋನಲ್ಲ ಇನಿ ಎಂಕಲ ಅನಾರೋಗ್ಯ ಅದು ಕೆಲವು ಸರ್ತಿ ಬರಿಯರ ಬಂಡಿರಿ ಬಕ ದಯಾನಂದ ನಕಲೆ ಮತ ಬರ್ತದೆ ಒಂಜಿ ಬರ್ತದೆ ಇರು ಉಂತಿ ಅರ್ಧ ಯಾರು ಬೆತ್ತದ ಹಾಲ ಮಾಡ್ಕೊಡ್ತೀನಿ ಬಣ್ಣಕ್ಕೆ ಯಾರು ಬರ್ತೀನಿ ಹೆಂಗನರ್ದು ಪಾಚೇರಿಯರ ತೀರುಜಿಂದತ್ತು 89 ವರ್ಷಗೂ ಕಾರ್ದಿಯಾನು ಆಂಡ ಇತ್ತೆಗಲ ಎಂಕ್ ಈ ಗಟ್ಟಿ ಸಮಾಜದ ಒಂಜಿ ಬೆಳವಣಿಗೆಯನ್ನು ತೂರ್ಯರೆ ಭಾರಿ ಆಸಕ್ತಿ ಅವು ಸಂಪೂರ್ಣ ಆಯರೆ ಏನಾರ್ಲ ತೀರ್ನಾಥ್ ಸಹಾಯ ಅನ್ನ ಮಾಡ್ತದೆ. ಆಂಡ ಐನು ಯಾನ್ ಪನ್ಪುನಿ ಹತ್ತು ಎಂಕ್ ನಿಖಲು ಮಾತಾಡಲ್ಲ ಐನು ದುಮ್ಕೊಂಡು ಬಂದು ಮಾತ್ರ ಅಂಚಿನೆ ಸಮಾಜಗಳು ಆಯ್ತಾ ಪ್ರಯೋಜನ ಸಿಕ್ಕಾಡು ಬಂಡದು ಯಾನು ನಿಕಲ್ಡ ಮಾತಾಡಲ್ಲ ಕೈ ಮುಗಿದು ಎಂದು ಎನ್ನ ಎರಡು ಪಾತ್ರನು ಉಂಟಾಗ ಸುಬ್ರಾಯ ಗಟ್ಟಿ ಪಿಲ್ಲರ್ ಈ ಸಮಾಜಗೂ ಎಡೇನ ಭಂಗ ಬತ್ತದು ನೆಕ್ಕೊಂಜಿ ಭದ್ರವಾಯಿನ ಬುನಾದಿ ಪಾಡ್ರೆ ಕಾರಣೀಭೂತಿರು ಆದುಲ್ಲೆರು. ಈ ಸಂದರ್ಭಡು ಸಾರತ್ತ ವರ್ಮನತ್ತ 47ನೇ ಇಸವಿಡು ಈ ಸಂಘಗೂ ಸ್ಥಾಪನೆ ಕಾರಣೀಕರ್ತನಾಯಿನಕಲು ಲಕ್ಷ್ಮಣ್ ಗಟ್ಟಿ ಗುಂಡ್ಯ, ಶಿವರಾಮ ಗಟ್ಟಿ ಮಣ್ಣಗುಡ್ಡೆ, ಕೃಷ್ಣಪ್ಪ ಗಟ್ಟಿ ಬೊಕ್ಕಪಟ್ನ, ಕೆ ಮುತ್ತಪ್ಪ ಗಟ್ಟಿ ಲೇಡಿಗಿಲ್, ತನಿಯಪ್ಪ ಗಟ್ಟಿ ಸರಕಾರಿ ಕಾಲೇಜು ಮಂಗಳೂರು, ಮುತ್ತಪ್ಪ ಗಟ್ಟಿ ಅಮ್ಮೆಂಬಳ ಕುರ್ನಾಡ್, ಲೋಕಯಗಟ್ಟಿ ಸೋಮೇಶ್ವರ, ಕೊರಗಗಟ್ಟಿ ಶರವು, ಕೋಟಿಗಟ್ಟಿ ಅಂಬ್ಲಮೊಗರು ಮುನೆಪ್ಪು, ಸೋಮಪ್ಪಗಟ್ಟಿ ತ್ರಿಶೂಲೇಶ್ವರ ದೇವಸ್ಥಾನ ಮಂಗಳೂರು, ಎಂ ನಾರಾಯಣ ಗಟ್ಟಿ ಈ ಸಂದರ್ಭಡು ಅಕಲ್ನ ಕುಟುಂಬದ ಕಲಿನ ಈ ಸಂದರ್ಭಡು ಎಂಕಲ ನೆನಪು ಮನ್ಪ. ಅವೇ ರೀತಿ ಈ ಸಂಘದ ಪ್ರಥಮ ಶಿಲಾನ್ಯಾಸ ಆಯ್ನ ಸಂದರ್ಭಡು ಸುರೂತ ನೆತ್ತ ಒಂಜಿ ಕಾಂಟ್ರಾಕ್ಟರ್ ಆಯ್ನ ಮೇರಿಗಿಲ್ ನರಸಿಂಹ ಗಟ್ಟಿ ಇರಲ್ಲ. ಅವೇ ರೀತಿ ಬೊಕ್ಕದ ಕಾಂಟ್ರಾಕ್ಟರ್ ನಮ್ಮ ಸಂಜೀವ ಗಟ್ಟಿ ಲಕ್ಷ್ಮೀಗುಡ್ಡೆ ಅಕ್ಲೇನಿ ಈ ಸಂದರ್ಭಡು ನಮ್ಮ ನೆನಪು ಮನ್ಪೋಡು. ಅಂದು ಹರಿದ ಹನಿ ಬೆವರು, ಅಂದು ಸುರಿದ ಹನಿ ಬೆವರು ಎಂದು ಹರಿದಿದೆ ಅಮೃತವೆಂಬ ಉಸಿರು ಪಂಡಿಲೆಕನೆ ಆನಿ ಅಕಲ್ನ ಬೆಗರ್ ಪನಿಯಾದ ಸುಬ್ರಾಯ ಮಾಸ್ಟರ್ ಅಕಲ್ನ ಪನಿಯಾದ ಬೆಗರ್ ಜತ್ತಿ ನಡೆದಾತರ ಇನ್ನು ನಮಕ್ ಮೂಲು ಕುಲಿದು ಒಂಜಿ ವ್ಯವಸ್ಥೆ ಮಲ್ಪರೆ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಅಂಡು ಕೆಲವು ಪನ್ವೇರು ಒಂದು ಉದ್ದೇಶದಾದ ಅಂದ್ ಪಂಡ ಉದ್ದೇಶ ಪಂಡ ನಮ್ಮ ಈ ಸಂಗೋಡ್ದು ಬರ್ಪುನ ಆದಾಯಡು ವಾ ರೀತಿದ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ನನ್ನ ದುಂಬು ಎಂಚ ಮನ್ಪೊಡು ನಮ್ಮ ದುಂಬುದ ಪೀಳಿಗೆಗೆ ವಾ ರೀತಿದ ಸಂದೇಶನು ಕೊರಡು ಪನ್ಪುಣ ಒಂಜಿ ಕಾರ್ಯಕ್ರಮನೇ ಒಂದು ಅಮೃತ ಮಹೋತ್ಸವದ ಕಾರ್ಯಕ್ರಮದ ಒಂಜಿ ಮುಖ್ಯ ಉದ್ದೇಶ ಅಂದ್ ಪಂಡದು ವೇದಿಕೆ ಡಿತನ KR ಗಟ್ಟಿ ಇರುಲ್ಲೇರು ಅರ್ಲ ಎಜುಕೇಶನ್ ಟ್ರಸ್ಟ್ ಈ ಸಂದರ್ಭಡು ಆ ಸುಂದರ್ ಗಟ್ಟಿ, ಸಂಜೀವ ಗಟ್ಟಿ, ವೆಂಕಟೇಶ್ ಗಟ್ಟಿ, ಧರ್ಮಕಿ ಸಂಜೀವ ಗಟ್ಟಿಯರೇನು ಯಾನ್ ಪುದರ್ ನೆನಪಾಪುಜಿ ಮೂಲು ಸೇಸಪ್ಪ ಗಟ್ಟಿ ಉಳ್ಳೇರು, ಶಿವರಾಮ್ ಗಟ್ಟಿ ಉಳ್ಳೇರು, ನಮ್ಮ ಗುರಿಕಾರರು ಉಳ್ಳೇರು, ಬಾಬು ಗಟ್ಟಿ
ವಹಿಸುವುದಿಲ್ಲ. ಮಹಾಗಣಪತಿ ಸ್ವಾಮಿಗೆ ಅಡ್ಡಬೂರಂದು ಅಂಚನೆ ಕುಲಸ್ವಾಮಿ ಸೋಮನಾಥಗೆ ಶಿರಸ ವಂದಿಸೊಂದು ವೇದಿಕೆಡು ಉಪಸ್ಥಿತಿನ ಮಾತಾ ಗಣ್ಯರಿಗೆಲ ವಂದಿಸೊಂದು ನಮ್ಮ ಸಮಾಜದ ಪೆರ್ಮೆದ ಕಜ್ಜಾಯಿನ ಅಮೃತ ಮಹೋತ್ಸವಡು ಪಾಲ್ಗೊಳ್ಳರೆ ಮಸ್ತ್ ಖುಷಿ ಅವೊಂದುಂಡು. ದಾಯಪಂಡ ನಮ್ಮ ಪೆರ್ಮೆ ಮಾತ್ರ ಅತ್ತು ನಮ್ಮ ಗರ್ವ. ದಾಯಪಂಡ 75ನೇ ವರ್ಷದ ಈ ಸಂಭ್ರಮಾಚರಣೆ ಆ ಬತ್ತನ ಸಾದಿ ಸಿಂಹಾವಲೋಕನ ಮನ್ಪುಂದಾಂಡ ಭಾರಿ ಕಷ್ಟಡು ಈ ಒಂಜಿ ಸಾದಿ ನಮ್ಮ ಸವೆದು ಇತ್ತದ ಒಂಜಿ ಪ್ರೆಸೆಂಟ್ ಈ ಒಂಜಿ ಸ್ಟೇಜಿಡುಲ್ಲ ಪೂರ ಸ್ತರಟ್ಲ ಸಮಾಜದ ಪೂರ ಸ್ತರಟ್ಲ ನಮ್ಮ ಒಂಜಾತ್ ಪುಗರ್ತೇನು ಒಂಜಾತ್ ಏಳ್ಗೆನದೊಂದು ದುಂಬು ಪೋಂದುಲ್ಲ. ಸುಮಾರು ಜನ ನಮ್ಮಕ್ಲು ದೇಶಡು ವಿದೇಶಡು ಉನ್ನತ ಹುದ್ದೆಡು ಮಿಂಚೊಂದುಲ್ಲೇರು. ಆಂಡ ಬತ್ತನ ಸಾದಿ ಮಾತ್ರ ಏರ್ಲ ಮರಪೆರವಲ್ಲಿ ಒಂಜಿ ಕಾಲಡು 35 ವರ್ಷಕ್ಕೆ ತುಂಬು ಎನ್ನ ವೈದ್ಯಕೀಯ ಶಿಕ್ಷಣಗೆ ದುವೆ ಗಟ್ಟಿ ಸಮಾಜ ಆರ್ಥಿಕವಾದ ಮಸ್ತ್ ನೆರವು ಮಂತದ ಒಂಜಿ ಸಂದರ್ಭ. ಆಂಡ ಕೆರೆ ನೀರನ್ನು ಕೆರೆಗೆ ಚಿಲ್ಲಿ ಪನ್ಲೆಕ ನಮ್ಮ ಯಾಪಲ ಆ ರನಟ್ಟು ಮುಕ್ತಾಯರ ತೂಪ ಆಪುಜಿ ಎತ್ತಿತ್ತನಲ್ಲ ಆಂಡ ಒಂಜಿ ಕಿಂಚಿತ್ತಾದ ನಂಗೆ ಇತ್ತೆ ಆ ಒಂಜಿ ಸೇವೆ ಕೊರಪನ ಭಾಗ್ಯ ಸೋಮನಾಥೆ ಆ ಒಂಜಿ ಶಕ್ತಿ ಅಂಚಿನ ಒಂಜಿ ಮಾನಸಿಕ ಒಂಜಿ ಸ್ಥೈರ್ಯನ ಕೊಡ್ತೇರು. ಐಕೆ ನಾನು ಸ್ವಾಮಿಗೆ ಆಭಾರಿ ಆದುಲ್ಲೆ ಅಂಚನೆ ಸಮಾಜಗುಲ ಏತ ಆಭಾರಿ ಅಂಡಲ ಅವು ಕಮ್ಮಿಂದೆ ಪನೊಲಿ. ಗುರು ಹಿರಿಯರನ್ನ ಆಶೀರ್ವಾದಡು ಅಂಚನೆ ಅಪ್ಪಮ್ಮನ ಆಶೀರ್ವಾದಡು ನಮ್ಮ ಈ ಒಂಜಿ ನಮ್ಮ ಸಮಾಜದ ಒಂಜಿ ಮೇಲ್ಮೆನು ಅತ್ತನ್ನ ಒಂಜಿ ಪುಗರ್ತೆನ ಒರಿಪುನ ಒಂಜಿ ಕೆಲಸ ಮಂತೊಂದುಲ್ಲ. ಅಂಚನೆ ಅಮೃತ ಮಹೋತ್ಸವ ಸಂದರ್ಭಡ್ಲ ನಮ್ಮ ಸಮಾಜದ ಕೆಲವೊಂಜಿ ಸಾಮಾಜಿಕ ಚಟುವಟಿಕೆಗಳು ಮಸ್ತ್ ಶ್ಲಾಘನೀಯವಾದ ಬಾರಿ ಎಡ್ಡೆ ರೀತಿ ನಡತು ಬೈದನು. ಪಂಡ ಮೆಡಿಕಲ್ ಕ್ಯಾಂಪ್ ಆದಿಪ್ಪಡು ಬೇತೆ ಬೇತೆ ಸಾಮಾಜಿಕ ಕಾರ್ಯಕ್ರಮ ನಡತು ಬತ್ತನು. ಒಂಜಿ ನಿಜವಾಯಿನ ಒಂಜಿ ಗಮನಾರ್ಹವಾಯಿನ ಅಂಶನೇ. ನನಾತ ಕಾರ್ಯಕ್ರಮಗಳು ಸಮಾಜಕ್ಕೆ ಬೋಡಾದು ನನಾತ ಬರೋಡು ಅಂಚನೆ ಒಂಜಿ ವಿದ್ಯಾಭ್ಯಾಸಡು ದಾಯಪಂಡ ನಮ್ಮ ಶೈಕ್ಷಣಿಕಡ್ಲ ಆರ್ಥಿಕಡ್ಲ ಗಟ್ಟಿ ಅವಡು ಇದನ್ನ ಸಮಾಜದ ಉದ್ಧಾರ ಕಷ್ಟ. ಪಂಡ ಸರಸ್ವತಿಲ ಲಕ್ಷ್ಮಿಲ ಉಪ್ಪೋಡು ಸರಸ್ವತಿ ಸುರುಬೋಡು ಸರಸ್ವತಿ ನಲ್ಪನೆ ಲಕ್ಷ್ಮಿ ಬರ್ಪಲ್ಗೆ ಅಂಚಾದಪ್ಪನಾಗ ನಮ್ಮ ನನಾತ ದುಂಬು ಪೋಡುಂದಾಂಡ ಈರಡ್ಡು ವ್ಯವಸ್ಥೆಲು ಆತ ಅದು ಗಟ್ಟಿ ಆದ ಪೋಡು ಅವು ಎಂಚ ಗಟ್ಟಿ ಆಪುಣ ಪಂಡ ನಮ್ಮ ಕುಟುಂಬದ ನಮ್ಮ ಸಮಾಜದ ಆರ್ಥಿಕ ವ್ಯವಸ್ಥೆ ಇಂಪ್ರೂವ್ ಆವೋದು ಪಂಡ ಶೈಕ್ಷಣಿಕವಾದ ನಮ್ಮ ದುಂಬು ಬರೋಡು ಐಕ್ ಬೋಡಾಯಿನ ಮೂಲಬಾಯಿನ ಒಂಜಿ ಸೌಕರ್ಯ ಪಂಡ ಬ್ಯಾಂಕಿಂಗ್ ವ್ಯವಸ್ಥೆ ಬರೋಡು ನಮ್ಮನೆ ಬೇತೆ ಸಮಾಜದ ಕಲ ತುಂಡ ಸುಮಾರು ಸಹಕಾರ ಬ್ಯಾಂಕ್ ಇಂಚ ಪೂರ ಎಪ್ಪುನಗ ನಮ್ಮಲ ಒಂಜಿ ಬ್ಯಾಂಕಿಂಗ್ ವ್ಯವಸ್ಥೆಲ ಮನ್ಪೋಡು ಅಂಚನೆ ಒಂಜಿ ಎಜುಕೇಷನ್ ಸ್ಥಾಪನೆ ಎಜುಕೇಷನ್ ಒಂಜಿ ಸಂಸ್ಥೆ ನಮ್ಮ ಶುರು ಮನ್ಪೋಡು ದಯಪಂಡ ಐಡ್ದಾದು ನನಾತ್ ಜವನೇರಿಗೆ ಜನಕ್ಲೆಗೆ ಯುವ ಜನಕ್ಲೆಗೆ ಜೋಕ್ಲೆಗೆ ವಿದ್ಯಾಭ್ಯಾಸ ಅದು ಆ ಒಂಜಿ ರಂಗಡು ಕ್ರಾಂತಿ ಬರೋಡು ಪಂಡದು ವೈಯಕ್ತಿಕವಾದಿಯನ್ನ ಒಂಜಿ ಆಕಾಂಕ್ಷೆ ಅವು ಸೋಮನಾಥರು ಸ್ವಾಮಿ ಸೋಮನಾಥ ನೆರವೇರದ ಕೊರಲು ಪನ್ಪುನ ಒಂಜಿ ಅಭಿಲಾಷೆ ನಕೊಂಡು ಅಂಚನೆ ಸಮಾಜದ ಬೇತೆ ಬೇತೆ ಸ್ತರಟ್ಟು ಮುಂಚು ನುಡಿತ್ತು ನಕಲು ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಏರ್ಲ ಅವಡು ಅಕಲು ಯಂಗ್ಸ್ಟರ್ಸ್ನ ಪಂಡ ಜವನೇರೇನು ಕೊರ್ಪುನ ಮೋಟಿವೇಶನಲ್ ಒಂಜಿ ಕಾರ್ಯಕ್ರಮ ಪ್ರತಿ ತಿಂಗಳು ಮಂತಲ್ಲಿ ಎಡ್ಡೆ ಅಂತ ಹೋಚುನು ದಯಪಂಡ ಅಕ್ಲೇನು ತರ್ಪದು ಇಂಥ ಜನತೆಗೆ ಒಂಜಿ ಕರೆಕ್ಟ್ ಆಯ್ನ ಮಾರ್ಗದರ್ಶನ ಮೋಟಿವೇಶನ್ ಕೊರಂಡ ಜನತೆ ಒಂಜಿ ಎಡ್ಡೆ ಸಾದಿರಿ ಪೋಪುನ ಮಾತ್ರ ಅತ್ತಂದೆ
ಅಕ್ಲನ ಏನೋ ಒಂದು ಕೆಲಸಡು ಅತನ ಹುದ್ದೆಡು ಹೆಚ್ಚಿನ ಒಂಜಿ ಜ್ಞಾನ ಸಿಕ್ಕುದು ಒಂಜಿ ಎಡ್ಡೆ ರೀತಿದ ಅಕ್ಲು ದುಂಬು ಹೋಗಿರು ಪನ್ಪನ ಒಂಜಿ ಕನಸು ಅವೇ ನಾನು ಅಧ್ಯಕ್ಷರೆಲ್ಲ ಡಿಸ್ಕಸ್ ಮಂತೆ ಐಕ ಒಂಜಿ ಪೂರಕವಾದ ಸ್ಪಂದನೆ ಕೊಡ್ತೇರು ಅವು ಆಂಡ ಮಾತ್ರ ಅವು ಭಾರಿ ಎಡ್ಡೆ ಕೆಲಸ ಅಂಚ ಈ ಸಂದರ್ಭಡು ಕೂಡವರ ಈ ಸಮಾಜಗ ಬೆಂತನ ಹಿರಿಯ ಅಕ್ಲೇನ ಕೂಡವರ ನಿನ್ನೊಂದು ಅಕ್ಲೆಗೆ ಮನಸ್ಸ ವಂದಿಸೊಂದು ಇತ್ತ ಬೆನ್ಪುನ ಕಾರ್ಯಕ್ರಮದ ಮಾತ ಪದಾಧಿಕಾರಿಗಳ ಕುಡರ ವಂದಿಸೊಂದು ನನಾತ್ ನಮ್ಮ ಸಮಾಜ ಬೇಜ ಸಮಾಜದೊಟ್ಟಿಗೆ ಒಂದು ಕಾಂಪಿಟ್ ಮನ್ಪುನ ಅಂಚಿನ ಒಂಜಿ ಧೈರ್ಯ ಒಂಜಿ ಗರ್ವ ನಂಗೆ ಬರಡು ಮಾತಿರ್ಲ ಮಾತ ರೀತಿರ್ಲ ಸರ್ವ ಸಹಕಾರಲ್ನ ಈ ಒಂಜಿ ಕಜ್ಜಗ ಈ ಒಂಜಿ ಕಾರ್ಯಗಡು ಅದು ನನ್ನ ದುಂಬಗಾಪನ ಕೆಲಸ ಕಾರ್ಯಕ್ರಮಗಳು ನಿಖಲಿಗೆ ಮಾತ್ರ ಕುರುಡು ಪನ್ಪುನ ಒಂಜಿ ವಿಶ್ವಾಸಡು ಏನು ಕುಡರ ನಿಖಲಿಗೆ ನಮಿಸೊಂದು ಪಾತ್ರ ಅವಕಾಶ ಕೊರ್ನ ಪದಾಧಿಕಾರಿಗಳಿಗೆ ಅಂಚನೆ ಬಾಂಧವರಿಗೆ ಗುರು ಹಿರಿಯರಿಗೆ ಕುಡೋರ ಅಡ್ಡ ಬೋರೊಂದು ಎನ್ನ ಪಾತ್ರೆಗೆ ಮುಕ್ತಾಯದ ಚುಕ್ಕಿದೀವಿ ಒಂದೊಳ್ಳೆ ನಮಸ್ಕಾರ ವಾ ಉದ್ದೇಶದಿದ್ದು ಈ ಸಮಾಜ ಸೇವಾ ಸಂಘವನ್ನು ಸ್ಥಾಪನೆ ಮಲ್ತೆರ ನಮ್ಮ ಸಮಾಜದ ಯುವಕರು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ದುಂಬು ಬರಡು ಒಂದು ಪನ್ಪುನ ಉದ್ದೇಶ ಇತ್ತಿನಡ್ದಾತ್ರನೇ ಇನ್ನೊಂದು ಡಾಕ್ಟರ್ ಬತ್ತದ ಮುಲ್ಪ ಒಂಜಿ ಪಾತೆರ್ನಂಚಿನ ಒಂಜಿ ಪೊರ್ಲುನು ನಮಕ್ ತೂಪುನ ಭಾಗ್ಯ ಬೈದನು ಡಾಕ್ಟರ್ ಹರಿಕಿರಣರಿಗೆ ಎಂಕಲು ಧನ್ಯವಾದ ಸಮರ್ಪ ಚಂದ್ರಶೇಖರ್ ಉಚಿಲ್ರೇನ ಚಂದ್ರಶೇಖರ್ ಗಟ್ಟಿಗುಂಡ್ಯ ಅವರನ್ನ ಉಪಸ್ಥಿತಿಯನ್ನು ಗೌರವಿಸೋಡ್ಪಣ್ಣದು ವಿನಂತಿ ಮಲ್ಪ ಕಾರ್ಯಕ್ರಮದ ವೇದಿಕೆಡಿತನ ಮಾತ ಗಣ್ಯಮಾನ್ಯರ ಸಂದೇಶ ಕೇಂದಾಂಡ್ ಇತ್ತೆ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸನಂಚಿನ ನಮ್ಮಾರ್ಯಾಯಿನ ಡಾಕ್ಟರ್ ರೋಹನ್ ಚಂದ್ರ ಆರ್ಗಟ್ಟಿ ರೋಹನ್ ಚಂದ್ರ ಆರ್ಗಟ್ಟಿಯರ್ನ ಪರಿಚಯ ಪನ್ನೊಡೊಂದಿಜ್ಜಿ ಇನಿ ಒಲ್ಪಬೋದು ಕೇಂಡಲವ ರೋಹನ್ ಗಟ್ಟಿ ಪಂದು ಪನ್ಪುನ ಪುದರ್ನಂಕ ಕೇಂಡು ಸುರುಕಾದ ಅರೆಗೆ ಜನ್ಮ ಕೊರ್ನ ಅರ್ನ ಅಪ್ಪೆಮ್ಮಗ ಈ ಸಂದರ್ಭಡು ಅರೇನ ಅಕ್ಕಲಿಗೆ ನಮ್ಮ ಮೂಲು ಗೌರವಿಸೋಡು ಡಾಕ್ಟರ್ ರೋಹನ್ ಚಂದ್ರ ಗಟ್ಟಿ ಕ್ಯಾನ್ಸರ್ ತಜ್ಞರಾದ ಕಂಕನಾಡಿ ಫಾದರ್ ಮುಲ್ಲರ್ಸ್ ಹಾಸ್ಪಿಟಲ್ HOD ಆದ ತನ್ನ ಕಾರ್ಯ ವ್ಯಾಪ್ತಿನ ಮಲ್ತೊಂದುಲ್ಲೇರು ಆಂಡಲ ಎಂಕ್ ಒಂಜಿ ಮನುಷ್ಯಗ ಮೂಜಿ ಋಣ ಬಾಕಿ ಪುಣಿಗೆ ಒಂಜಿ ಜನ್ಮ ಕೊರಿನ ಅಪ್ಪೆಮ್ಮನ ಋಣ ಬೊಕ್ಕ ಒಂಜಿ ಸಮಾಜದ ಋಣ ಬೊಕ್ಕೊಂಜಿ ದೇವೇರ್ನ ಋಣ ಆರು ಮೂಜಿ ಋಣಲ್ಲ ಒಂಜಿ ಸಂದವನಂಚಿನ ಒಂಜಿ ವಿಚಾರಡು ಉಲ್ಲೇರು ಆರು ಸಮಾಜೋಗ ಬತ್ತದು ಯಾನೊಂಜಿ ಆತ್ಮಲ್ಲ ಒಂಜಿ ಡಾಕ್ಟರ್ ಆಂಡಲ ಯಾನ ಸಮಾಜದ ಕೊಲ್ನಟ್ಲಿಗೆ ಯಾನ್ಲ ಉಲ್ಲೆ ಅಂದು ಪನ್ಪಣ ಒಂಜಿ ಸಂದೇಶ ನಾರು ಕೊರೊಂದುಲ್ಲೇರು ಸುರುಕಾದ ಅರೆಗೆ ಎನ್ನ ವೈಯಕ್ತಿಕ ನೆಲೆಗಿಟ್ಲ ಅರೆಗೆ ಯಾನ ಕೃತಜ್ಞತೆಯನ್ನು ಸಲ್ಲಿಸಾದ ಈಗ ಡಾಕ್ಟರ್ ರೋಹನ್ ಚಂದ್ರ ಗಟ್ಟಿಯರ್ನ ಸಂದೇಶ ಈ ಸಭೆಟ್ ನೆರೆದಿನ ಮಾತ ಗಟ್ಟಿ ಸಮಾಜದ ಬಾಂಧವ್ಯರಿಗೆ ಎನ್ನ ಸೈಡ್ ಥ್ಯಾಂಕ್ಸ್ ಆ್ಯಕ್ಚುಲಿ ಫ್ರ್ಯಾಂಕ್ ಅದು ಬನ್ನೋಡಂಡ ಫಸ್ಟ್ ಬರ್ತದ ಮೇರ ಹರೀಶ್ ಟೇಲರ್ ಪಂಡರ್ ಇಲ್ಲಿ ಗೌರವ ಅಧ್ಯಕ್ಷರು ಆವಡು ಪಂಡದು ಎಂಕ್ಲು ಬೇಸಿಕಲಿ ಮೆಡಿಕಲ್ ಫೀಲ್ಡ್ ಎಂಕ್ಲು ಜಾಸ್ತಿ ಪಿದಾಯಿ ಸಮಾಜಡ್ ಬರ್ಪುನಿ ಕಮ್ಮಿ ಎಂಕ್ಲು ಜಾಸ್ತಿ ಹೊರ್ತು ಪೇಷಂಟ್ ಒಟ್ಟಿಗೆ ಉಪ್ಪುನಿ ಅಥವಾ ಪೇಷಂಟ್ ಕ್ಯಾರೆಡ್ ಉಪ್ಪುನ ಕಾರಣ ಎಂಕ್ಲೆಗ್ ಜನಸಂಪರ್ಕ ಭಾರಿ ಕಮ್ಮಿ ಜಾಸ್ತಿ ಬಂಡ ಎಂಕ್ಲೆನ ಫ್ರೆಂಡ್ಸ್ ಬಂಡ ಪೇಷಂಟ್ಸೇ ಆಕ್ಲೆನ ಫ್ಯಾಮಿಲೀಸ್ ಆಕ್ಲೆಡ ಇಂಟ್ರ್ಯಾಕ್ಟ್ ಮಂತದ್ದು ಐಟೆ ಎಂಕ್ಲೆಗ್ ಜಾಸ್ತಿ ಗೊತ್ತಾಪುನು ಸೊ ಅಂಚಾದ ಎಂಕ್ಲೆ ಫ್ರ್ಯಾಂಕ್ ಆದ ಪನೋಡಂಡ ಈ ಒಂಜಿ ಕಟ್ಟು ನಿಟ್ಟು ಅಥವಾ ಎಂಚ ಪಾತೆರಡು ಒಂದು ಪನ್ಪುನ ಭಾರಿ ಕಷ್ಟ ಆಪುನು ಫ್ರ್ಯಾಂಕ್ ಆದೆ ಪನ್ಪೆ ಇತ್ತೆ ಯಾನು ಇಡೆ ಬತ್ತಿ ಬೊಕ್ಕ ವಾಟ್ ಐ ಸಾ ಇಸ್ ಈ ಒಂಜಿ ಲಡ್ಡು ತಿಂಗಳು ದಿಂಚಿ ಈ
ಸಮಾಜ ಬಾಂಧವ್ಯರನೊಟ್ಟಿಗೆ ಬೇರೆ ಒಂದು ಪುನಃ ಮಸ್ತ್ ಕಲಿತೆ. ಈ ನಾರ್ಮಲ್ ಇದಾದ ಎಂಕ್ಲು ಸೈನ್ಸ್ ಬ್ಯಾಕ್ಗ್ರೌಂಡ್ ಅಕ್ಲು ಎಂಕ್ಲೆನ ಯೋಚನೆ ರೀತಿ ಅಂಡ ಬ್ರೈನ್ ಉಪ್ಪುನ ರೀತಿ ಬೇತೆ ಐನ್ ಎಂಚಾಪುಂಡ ಎಂಕ್ಲೊಂಜಿ ಫಸ್ಟ್ ತೂಪುನಿ ಅಬ್ಜೆಕ್ಟಿವ್ ಉಂಡ ಪಂಡ ಪರ್ಪಸ್ ದಾದ ಪಂಡ ಇದೇ ಪೂರೆಟ್ಲ ಪರ್ಪಸ್ ಎಂಕ್ಲೆ ಗೊತ್ತಾಪುಜಿ ಪರ್ಪಸ್ ದಾದ ಪಂಡ್ ಓವೇ ಒಂಜಿ ವರ್ಕ್ ಮಲ್ಪನಾಗ ನೇತ ಅಬ್ಜೆಕ್ಟಿವ್ ಪನ್ಪ ಪಂಡ ಪರ್ಪಸ್ ದಾದ ಪಂಡ್ ಅಂಚ ಈ ಸಮಾಜ ಸಮುದಾಯ ನೇತ ಡಿಫರೆನ್ಸ್ ಲೆಂಕ್ ಜಾಸ್ತಿ ಗೊತ್ತಿಜ್ಜಂಡ್. ನವೀನ್ ಕೋಣೇಜಲ್ ಪಂಡೇರು ಸಮುದಾಯ ಪಂಡ ಒಂಜೇ ಕೆಲಸ ಅನ್ಪುನ ಗುಂಪು ಆಕಲ್ ಪೂರ ಸೇರ್ದು ಮನ್ಪುನ ಕಟ್ಟು ನಿಟ್ಟಲು ಪೂರ ಐಕ್ ಸಮುದಾಯ ಅನ್ಪನ್ಪ. ಸಮಾಜ ಪಂಡ ನಮ್ಮ ಮಾತೆ ಸೇರ್ದು ಬಾಂಧವ್ಯರು ಒಂಜಿ ಸಂಸ್ಕೃತಿ ಒಂಜಿ ಕಟ್ಟು ಈ ಸಂಪ್ರದಾಯ ನೇನು ಆಚರಣೆನ್ ಪೂರ ಕನಪ ಅಪಗ ಒಂಚ ಆಪುಂಡು ಪಂಡ ಅಪಗ ಹೆಂಗೆ ಅರ್ಥ ಅಂಡು ಓಕೆ ಇಂದು ಪರ್ಪಸ್ ಬೇಸಿಕ್ ಪರ್ಪಸ್ ದಾದ ಪಂಡ ಇಂದು ಪಂಡ್. ಬಟ್ ನೇರ್ದು ಜಾಸ್ತಿ ಈತೆ ನಮ್ಮ ಮಸ್ತ್ ಜನ ಬತ್ತಿತ್ತೇರು ಮೂಲು ಬರ್ಷೋಕ್ ಅದು ಮೇರೆ ಸತೀಶ್ ಭಂಡಾರಿ ಬಂಡೇರು ನಮ್ಮ 25 ವರ್ಷ ಫ್ಯೂಚರ್ದ ಪ್ಲ್ಯಾನ್ ಮಾಡ್ಕೊಡು ಎಂಕ್ ಭಾರಿ ಖುಷಿ ಅಂಡವು ಕೇಂದ್ರ ಯಾನ್ಲ ಐತೆ ಈ ಲಾಸ್ಟ್ 2 ತಿಂಗಳು ತೂವಂದುಲ್ಲ ಎಂಕ್ಲೆಗ್ ಒಂಜಿ ಯಾನಿತ್ತೆ ಒಂಜಿ ಟೀಚರ್ ಯಾನ್ ಪ್ರೊಫೆಸರ್ ಐಟ್ ಎಂಚಾಪುಡು ಬಂಡ ಎಂಕ್ಲೆಗ್ ಒಂಜಿ ಅಸೆಸ್ಮೆಂಟ್ ಇತ್ತ ಹೊಸದು ನ್ಯೂ ಎಜುಕೇಷನ್ ಪಾಲಿಸಿ ಅನ್ಬೈದಣಿ ಅಂಡ್ ಅಸೆಸ್ಮೆಂಟ್ ಪಂತದು ಎಂಕ್ಲೆಗ್ ಆಕ್ಲೆ ಫೀಡ್ಬ್ಯಾಕ್ ಕೊರೆ ಉಂಡು ಜೋಕ್ಲೆಗ್ ಆ ಫೀಡ್ಬ್ಯಾಕ್ ಎಂಚ ಕೊರಪ ಬಂಡ ಫಸ್ಟ್ ಎಡ್ಡೆ ಬನೋಡು ನಡುಟು ಒಂಚೂರು ಆಕ್ಲೆನ ಎರರ್ಸ್ ಚೋದಿಪೋಡು ಕೂಡ ಥರ್ಡ್ ಆಕ್ಲೆನ ಎಂಚ ಐನಿ ಇಂಪ್ರೂವ್ ಮನ್ಪೋಲೆ ಅನ್ಪನೊಲಿಗೆ ಅಂತ ಪಂದು ಕೊರ್ತೇರು ಅವೇ ವಿದಟ್ ಪನೆರ ಟ್ರೈ ಮನ್ಪೆ ನೀಟ್ ಏರೆಗ್ಲ ಬೇಜಾರು ಮನ್ಪುನ ಉದ್ದೇಶ ಇಜ್ಜೆ ಎಂಕ್ ಮಾತೆಲ್ಲ ಎಡ್ಡೆ ಹೊಡು ಪನ್ಪುನೇ ಉದ್ದೇಶ ಏನು ಈ ಪಾತೆರ್ನಾಗ ಡಿಸ್ಕಸ್ ಮಾಡ್ಪನ ಏನು ತೂತೆ ಎತ್ತು ಹುರುಪುಂಡು ಕೋಡೆ ರಾತ್ರಿ ಹಿಂದೆ ಈತು ಪೊರ್ಲುದ ಸ್ಟೇಜ್ ಮನ್ಪೆರೆ ಎತ್ತು ಬಂಗವೈದೇರು ಬಂಡ ಹೆಂಗೆ ಗೊತ್ತು ಯಾನ್ ರಾತ್ರಿ 10 ಗಂಟೆ ಉಂಟಾಯ್ತೆ ಯಾನ್ ಪೋತೆ ಕಾಂಡೆ ಬಂದಾಗ ಆರು ಪದ್ಮನಾಭ ಬಜಲಕೇರಿ ಹರೀಶ್ ಟೇಲರ್ ಅಕಲ್ ಜೈದಿಜೇರು ರಾತ್ರಿ ಮೂಲ ರಾತ್ರಿ ಅಲ್ಪ ನೆಲಟ್ಟು ಕುಲ್ಲದು ಒಣಸ್ ಮಂತ ಒಂದು ಇತ್ತೇರು ಅಕಲ್ ಹಿರೇಪಾಡು ಅಕಲ್ ಕುಂಟು ಸಣ್ಣ ಪೂರ ಮೂಲಕಂತ ಮಂತಿದ್ದೇರು ಒಂದು ಒಂಜಿ ಡೆಡಿಕೇಶನ್ ನೇಕೆ ಎಂಕಲ್ ಎತ್ತು ಪಂಡಲ ಎತ್ತು ಐನು ಪ್ರೈಸ್ ಮಂತಂಡಲ್ಲ ಯಾವಚಿ ಈತ ಎಂಕ್ಲೆಗೆ ಒಂಜಿ ಪೊಸಿಷನ್ ತಿಕ್ಕು ಬಟ್ ಎಂಕಲ್ ಯಾನ್ ಫ್ರ್ಯಾಂಕ್ ಅದು ಪನೋಡಂಡ ಯಾನ್ ಎತ್ತು ಕಂಟ್ರಿಬ್ಯೂಟ್ ಮಂತಿದೆ ಎಂಗೆ ಗೊತ್ತುಜಿ ಎಂಕ್ ದಾಲ ಕಂಟ್ರಿಬ್ಯೂಟ್ ಮಂತಿಲೆಕ್ಕಲ್ಲ ಆಪುಜಿ ಅಂಡ್ ಎಂಕ್ಲೆಗೆ ಈ ಪೊಸಿಷನ್ ತಿಕ್ಕು ಬಟ್ ಎಂಕ್ಲೆನ ಪಿರಾವಡ್ ಈ ಸ್ಟೇಜದ ಪಿರಾವಡ್ ಬೇಲೆ ಅಂತಿನಕು ಸುಮಾರು ಜನ ಉಲ್ಲೇರು ಏತೋ ಪ್ರತಿಭಾವಂತರುಲ್ಲೇರು ಯಾ ಅಕ್ಲೆಡ ಇಂಟ್ರ್ಯಾಕ್ಟ್ ಮನ್ಪುನಾಗ ಈ ಯಂಗ್ ಜನರೇಷನ್ಡ ಪಾತೆರೊಂದಿತ್ತೆ ಈ 2 ತಿಂಗಳು ಯಾನ್ ತೂತೆ ಎತ್ತು ಒಂಜಿ ಐನು ಇಂಕ್ಲು ಮೈನಿಂಗ್ ಪಂಡ ಐರನ್ ಓರು ಅಥವಾ ಗೋಲ್ಡ್ ನೇನು ಪೂರ ತೂನಾಗ ಐನು ಇಂಕ್ಲು ಮೈನ್ ಮಂತ್ ದೆಪ್ಪುವ ಐಟ್ ದಾದ ಪಂಡ ಈ ಓರ್ ದೆಪ್ಪೋಡು ನಮ್ಮ ಮೆಟಲ್ನ ಎಕ್ಸ್ಟ್ರಾಕ್ಟ್ ಮನ್ಪಡು ಅಂಚನೆ ನಮ್ಮೆಟ್ ದಾದ ನಂಡ ಮಾತೆರ್ನ ಎಟ್ಲ ಒಂಜಿ ಎಬಿಲಿಟಿ ಉಂಟು ಮಾತೆರ್ನ ಎಟ್ಲ ಒಂಜಿ ಎಡ್ಡೆ ಮನ್ಪುನ ಒಂಜಿ ಇಚ್ಛೆ ಉಂಟು ಮಾತೆರ್ನ ಎಟ್ಲ ಒಂಜಿ ಕೆಪಾಸಿಟಿಲ ಉಂಟು ಅಂಡ್ ಐತೊಟ್ಟಿಗೆ ಈ ಕೆಲವು ಕನ್ಫ್ಯೂಷನ್ಸ್ ಕೆಲವು ಟಾಕ್ ಕೆಲವು ಕ್ರಾಸ್ ಟಾಕ್ ಕೆಲವು ಬಿಲೀಫ್ಸ್ ಕೆಲವು ಅಕ್ಲೆನ ಬೇಸರ ಅಥವಾ ಅಕ್ಲೆನ ಇಂಪಾರ್ಟೆನ್ಸ್ ಇಂದು ಪೂರ ನಡುಟು ಬರೋಂದುಪ್ಪುಂಡು ಈ ಓರನ್ ದೆಪ್ತಿಜಿಡ ನಂಕ ಬೋಡಾಯಿನ ಮಿನರಲ್ ತಿಕ್ಕುಜಿ ಅಂಚನೆ ದಾನೆ ಆಪುಂಡು ಮೂಲು ನಮ್ಮ ಸಮಾಜಡ್ ನಮ್ಮಕ್ಕಲು ನಮ್ಮೆಟ್ಟು ಇತ್ತಿನ ಐನು ಆ ಓರನ್ ದೆಪ್ಪುನ ಕಾರ್ಯ ನಮ್ಮ ಮನ್ಪೋಡು ಬೊಕ್ಕ ನಮ್ಮೊಟ್ಟಿಗೆ ಎತ್ತಿನ ಹಿರಿಯರು ಈ ಇಂಚಿನ ಒಂಜಿ ಎಲ್ಲೆಲ್ಲಿಯ ವಿಷಯನು ಅಥವಾ ಒಂಜಿ ಮನಸ್ತಾಪ ಬರ್ಪುನ ಅಥವಾ ಇಂದು ಆಪನೇನು ನಮ್ಮ ಅಕ್ಲಿಗೆ ಸಾಧಿಸೋಜಿಪ್ಪವಡು ಎಂದು ಯಾನ್ ಪನರಿಗೆ ಇಷ್ಟ ಆಡ್ಪೆ ಅಂಚನೆ ಇತ್ತೆ ಅಸೆಸ್ಮೆಂಟ್ ಮನ್ಪುನಾಗ ಕುಡೊಂಜಿ ವಿಷಯ ಇಂಚಿನ ಬಣ್ಣ ಬಹಳಷ್ಟು ಕಾರ್ಯಕ್ರಮನ ಪೂರ ಪ್ಲ್ಯಾನ್ ಮಂತಿದ್ದೇರು ಮುರಣಿ ಪಾತೆರ್ನಾಗ ಕೆಲವು ಯಂಗ್ ಜನರೇಷನ್ದಕ್ಕಲು ಬತ್ತು ಪಂಡೇರು ನಮ್ಮ ಹಿರಿಯರು ಬೊಕ್ಕ ಅಕ್ಲೆನ ಫ್ಯಾಮಿಲಿದ ಮೂಲ ಎಂಚಿನ ನಾಡದು ಐನು ಪೂರ ನಮ್ಮ ಒಂಜಿ ಗ್ರೂಪ್ ಮನ್ಪುಗ ಬೊಕ್ಕ ಏರ್ಯಾರು ಪ್ರತಿಭೆ ಉಳ್ಳೇರು ಅಕ್ಲೆನ ಮಾತು ಒಂಜಿ ಗುಂಪು ಮನ್ಪುಗ ಅಕ್ಲೆನ ಇತ್ತಿನ ಕೇಪಬಿಲಿಟೀಸ್ನ ಪೂರ ಒಂಜಿ ಬ್ಯಾಂಕ್ ಲೆಕ್ಕ ಇದು ನಮ್ಮ ಹ್ಯೂಮನ್ ರಿಸೋರ್ಸ್ ಬ್ಯಾಂಕ್ ಲೆಕ್ಕ ನಮ್ಮ ಎಲ್ಲ ಸಮಾಜ ಉಪ್ಪೆರೆ ಯಾವು ಅಂಡ್ ಮುರಣಿ ಉಮೇಶ್ ಗಟ್ಟಿ ಬಂಡೇರು ಬಾರಿ ಪೊರ್ಲದ ಪಾತೆರ ಬಂಡೇರು ಜ್ಯೂಸ್ ಕಮ್ಯುನಿಟಿ ಬಂಡದು ಉಂಟು ಅವು ಒಂಜಿ ಎಲ್ಲಿಯ ಕಮ್ಯುನಿಟಿ ಇಸ್ರೇಲ್ ಪನ್ಪುನ ಒಂಜಿ ದೇಶ ಈತೆ ಎಲ್ಲಿಯ ದೇಶ ಐತೆ ಸುತ್ತ
ಸುತ್ತಲ ಎನಿಮೀಸ್ ಉಂಡು ಆಂಡ ಅಕ್ಲೆನ ಒಂಜಿ ಕೆಪಾಸಿಟಿ ಪವರ್ ತೂಂಡ ಅಕ್ಲೆನ ಮುಟ್ಟೆರೆ ಸಾಧ್ಯ ಒಂದಿಜ್ಜಿ ಈತೆಲ್ಲ ಒಂಜಿ ಗಾಜಾ ಸ್ಟ್ರಿಪ್ದ ಜಾಗೆ ಪಂಡ ಅಕ್ಲೆನ ಒಂಜಿ ಅವು ದಾಯಿ ಪಂಡ ಅಕ್ಲೆನ ಇಟ್ಟು ಒರಿ ಇಸ್ರೇಲ್ ಇಲ್ಲ ಅಂಚನೆ ಅನ್ವೆ ಯಾರು ನಮ್ಮ ಸ್ವಾಮೀಜಿ ಹಸಿರು ಪಂಡಿಲಕ್ಕಲೆ ದೇಶಭಕ್ತಿ ಪಂಡ ಖಾಲಿ ಜಿಂಗೋಯಿಸಮ್ ಅನ್ಪುನತ್ತು ಪಾತ್ಯರ್ನತ್ತು ಯಾನು ತಿಗಲೆ ಕೊರ್ದು ಎದುರು ಪೋಪೆ ಅಂಚತ್ತು ನಮ್ಮಡ ಇತ್ತಿನ ಪೊಟೆನ್ಷಿಯಲ್ ಸ್ಟ್ರಾಂಗ್ ಪೊಟೆನ್ಷಿಯಲ್ ನಮ್ಮ ಎಬಿಲಿಟಿ ನಮ್ಮ ಪಿದೈಕನವ್ರು ಅವು ಪೇಟ್ರಿಯಾಟಿಸಮ್ ಅವು ಕಂತಂಡ ನಮ್ಮಲ್ಲ ಇಸ್ರೇಲ್ ಲೆಕ್ಕ ಅವಲಿ ಅಂಚನೆ ನಮ್ಮ ಜಾತಿಡು ಎನ್ನ ಒಂಜಿ ಅನಿಸಿಕೆ ಹೆಂಚಿನ ಬಂಡ ಈ ಒಂಜಿ ಪೊಟೆನ್ಷಿಯಲ್ ನಮ್ಮಡ ಮಾತಾಡಲ್ಲ ಇತ್ತಿನ ಪೊಟೆನ್ಷಿಯಲ್ನ ನಮ್ಮ ಐನ್ ಅರ್ಥ ಮಂತೊಂದು ಐನ್ ಬ್ಯಾಂಕ್ ಮಂತದ್ದು ಐನ್ ನಮ್ಮ ಉಪಯೋಗಿಸರೆ ನಮ್ಮ ಫ್ಯೂಚರ್ ಜನರೇಷನ್ ಕುಡಲ ಎಡ್ಡೆ ಬೆಳೆಯೋಡು ನಮ್ಮ ಒಂಜಿ ಜ್ಯೂಸ್ ಕಮ್ಯುನಿಟಿ ಲೆಕ್ಕನೆ ಎಲ್ಲಿ ಆಂಡಲ್ಲ 25,000 ಆಂಡಲ್ಲ ಉಮೇಶ್ ಕಟ್ಟಿ ಬಂಡ ಲೆಕ್ಕ ಒಂಜಿ ಕ್ವಾಲಿಟಿ ಉಪ್ಪೋಡು ಕ್ವಾಂಟಿಟಿ ಇಂಪಾರ್ಟೆಂಟ್ ಅತ್ತು ಕ್ವಾಲಿಟಿ ಉಪ್ಪೋಡು ಬಂಡು ಆವು ಒಂಜಿ ಬರೋಡು ಪನ್ಪುನ ಒಂಜಿ ಉದ್ದೇಶ ಯಾನ್ ದೀತೆ ಆ ವಿಷಯಡು ಪಂಡದು ಲಾಸ್ಟ್ ಅದು ಮುರಣಿ ತೂತೇನ ಮಸ್ತ್ ಕಾಂಪಿಟೇಷನ್ ಉಪ್ಪುಂಡು ಒಂಜಿ ಪೋಸ್ಟ್ ಉಪ್ಪುಂಡು ಐಕ್ ಸುಮಾರು ಜನಕ್ಕೆ ಇಷ್ಟ ಉಪ್ಪುಂಡು ಅವು ಮನ್ಪೆರೆ ಐಟು ವ್ಯತ್ಯಾಸ ಬರ್ಪುಂಡು ಅಕ್ಲೆನ ಅನಿಸಿಕೆ ಬರ್ಪುಂಡು ಎಂಕ ಅರ್ಥ ಆಯ್ನ ಮಟ್ಟಿಗೆ ತುಲೆ ನೆಟ್ ಒಂಜಿ ಫ್ಯಾಮಿಲಿಡು 5 ಜನ ಉಪ್ಪೇರು ಒರೇ ಅಮ್ಮೆ ಉಪ್ಪೆ ಐ ಮಸ್ತ್ ಕಮಾಯಿ ಮನ್ಪೆ ಒಂಜಿ ಬಾಲೆ ಉಪ್ಪುಂಡು ಅಲ್ದಲ್ಲ ಕಮಾಯಿ ಮನ್ಪುಜಲ್ಲ ಐತ ಅರ್ಥ ಬಾಲೆ ನಮ್ಮ ಪಿದಾಯಿ ಪಾಡುಜ ಅವು ನಮ್ಗೆ ಅರ್ಥ ಅವಡು ಒಂಜಿ ನಮ್ಮ ಪ್ರತಿಭೆ ನಮ್ಮ ಎಬಿಲಿಟಿ ನಮ್ಮ ಒಂಜಿ ಕೆಪಾಸಿಟಿನ ನಮ್ಮ ಮೆಜರ್ದಿದ್ದು ಐನೇ ನಮ್ಮ ಪತ್ತೊಂದು ನಮ್ಮ ಇನ್ನು ಕುಡೋರಿಯಾನ ತಿರ್ತಕನಪ್ಪನ ಅಥವಾ ಕುಡೋರಿಯಾಗ ಬೇನೆ ಅನ್ಪುನ ಕೆಲಸ ಅನ್ಪರೆ ಬಲ್ಲಿ ಸಮಾಜ ಬಂಡ ಒಂಜಿ ಫ್ಯಾಮಿಲಿ ಇತ್ತಿ ಲೆಕ್ಕನೆ ಆ ಫ್ಯಾಮಿಲಿಡು ಮಸ್ತ್ ಸಾಧಿಸಿದ ನಕ್ಲ ಉಲ್ಲೇರು ಸಾಧಿಸಿದ ಉಪ್ಪಿನ ನಕ್ಲ ಉಲ್ಲೇರು ಅಕ್ಲೇನು ಮಿತ್ತು ಕನಪನ ಕೆಪಾಸಿಟಿ ಸಾಧಿಸಿದ ನಕ್ಲೇನ ಅಂಚಾದ ಆ ಕೆಲಸನ ನಮ್ಮ ಮಾತೆಲ್ಲ ಮನ್ಪಡು ಪನ್ಪನ ಒಂಜಿ ಉದ್ದೇಶ ಇಂಕು ಪನೆರೆತ್ತುಂಡು ಐನ ಪಂಡ್ಯ ಬೊಕ ಲಾಸ್ಟ್ ಅದು ಪನೋಡಂಡ ಯಾನೊಂಜಿ ಬ್ರಹ್ಮಕುಮಾರಿ ಸಮಾಜದ ಒಂಜಿ ಪೇಷಂಟ್ಗೆ ಆಪ್ರೇಟ್ ಮಂತಿತ್ತೆ ಆರು ಏನನ್ನು ಒಂಜಿ ಶಿವಾನಿನ ಒಂಜಿ ಡಿಸ್ಕಷನ್ಗೆ ಲೆತ್ತಿತ್ತೇರು ಡಿಸ್ಕೋರ್ಸ್ ಆ ಶಿವಾನಿನ ಡಿಸ್ಕೋರ್ಸ್ ಇಡು ಆರು ಶಿವಾನಿ ಭಾರಿ ಪೊರ್ಲದ ಪಾತೆರ ಬಂಡೇರು ಆರು ಒಂಜಿ ಎಡ್ಡೆ ಸ್ಟೋರಿ ಬಂಡೇರು ಒಂಜಿ ಸಿಂಪಲ್ ಸ್ಟೋರಿ ಅಣ್ಣ ಭಾರಿ ಮಾರ್ಮಿಕ ಅದು ಆಯ್ತು ಉಲಾಯ ಅರ್ಥ ಉಂಟು ಎಂಚಿನ ಪಂಡ ಒರಿ ಇಲ್ಲಾಡ್ದು ಪಿದಾಡ್ವೆ ಒಂಜಿ ಎಕ್ಸಿಕ್ಯೂಟಿವ್ ಆಫೀಸರ್ ಇಲ್ಲಡ್ದು ಪಿದಾಡ್ನಾಗ ಆಯ್ನ ವರ್ತನೆ ತುಯರೆ ಬಂಡೇರಾರು ವರ್ತನೆ ಎಂಚ ಬಂಡ ಫಸ್ಟ್ ಎಂಟರ್ ಆನಾಗ ಅಲ್ಪ ಗೇಟ್ದ ಉಪ್ಪೆ ಆಯ್ ಬನ್ಪೆ ಸಲಾಂ ಸಾಬ್ ಬನ್ ಆಯ್ನ ಇಗ್ನೋರ್ ಮನ್ಪೆ ಪಣ ಆಯ್ನ ತೂಪುನ ಲೆಜ್ಜೆ ಸೀದಾ ಬೋಪೆ ನೆಕ್ಸ್ಟ್ ಒಂಚೂರು ಉಲಾಯ್ ಪೋಯ್ಗ್ಲಕ್ಕನೆ ಕಾರ್ ಪಾರ್ಕಿಂಗ್ ಆದು ಐ ಲಿಫ್ಟ್ ಬೋಪೆ ಗುಡ್ ಮಾರ್ನಿಂಗ್ ಸರ್ ಅಂತ ಪನ್ಪೇರ ಅಲ್ಪ ಇಂಚ ಒಂಚೂರು ಪಂದಾವೆ ಆಯ್ನ ಇಗ್ನೋರ್ ಮನ್ಪೆ ಒಂತ ಮಿತ್ತು ಪೋನಾಗ ಆಯ್ನ ಕೊಲೀಗ್ಸ್ ತಿಕ್ಕನಾಗ ಅವೇ ಲಿಫ್ಟ್ ನಲ್ಪನೆ ಪೋಸ್ಟಡ್ CEO ಒಲ್ಲೇರು ನಲ್ಪನೆ ಫ್ಲೋರ್ಡ್ CEO ಒಲ್ಲೇರು ನೆಕ್ಸ್ಟ್ ಫ್ಲೋರ್ಡ್ ಆಯ್ನ ಜೂನಿಯರ್ಸ್ ಬರ್ಪೇರು ಗುಡ್ ಮಾರ್ನಿಂಗ್ ಸರ್ ಐ ಗುಡ್ ಮಾರ್ನಿಂಗ್ ಅಂತ ಪನ್ಪೆ ಕೂಡ ಪೋನಾಗ ಅಂಚ ಮಿತ್ತು ಪೋನಾಗ ಆಯ್ನ ಬದಲಾವಣೆ ಎಂಚ ಆಪುಂಡ ಫೈನಲಿ CEO ಆಫೀಸ್ ಪೋನಾಗ ಅಂಬೆ CEO ಅತ್ತು ಅಪ್ಪಗ ಆಯ್ ಬಾಕಿಲ್ದೆತ್ತದೆ CEO ಬಂದಾಗ ಗುಡ್ ಮಾರ್ನಿಂಗ್ ಸರ್ ಪನ್ಪೆ ಏರು ಇಂಬೇನೆ ಅಂಚಾದ ಇಂಬೇನ ಒಂಜಿ ಪರಿವರ್ತನೆ ತುಲೆ ತಿರ್ತಿರ್ದು ಮಿತ್ತು ಮುಟ್ಟ ಒಂಜಿ ಖಾಲಿ ಒಂಜಿ 10 ನಿಮಿಷ ಎಂಚ ಪರಿವರ್ತನೆ ಆಪೆ ಬಂಡ್ ಅದು ದಾಯ್ ಪಂಡ ಹೀಸ್ ಥಿಂಕಿಂಗ್ ವಾಟ್ ಹೀಸ್ ಪಂಡ ನಮ್ಮ ಕೆಲಸ ನಮ್ಮ ಪ್ರತಿಭೆ ನಮ್ಮ ಕೆಪಾಸಿಟಿದ ಮಿತ್ತು ನಮ್ಮ ಅಂತ ಬಟ್ ಈಸ್ ನಾಟ್ ಥಿಂಕಿಂಗ್ ಹೂ ಈಸ್ ಪನ್ಪುನ ಡಿಫ್ರೆಂಟ್ ವಾಟ್ ಈಸ್ ಪನ್ಪುನ ಡಿಫ್ರೆಂಟ್ ಪಂಡ ಈ ಒಂಜಿ ನಡುತ್ತ ವ್ಯತ್ಯಾಸ ನಮ್ಮ ಮಸ್ತ್ ಸೂಕ್ಷ್ಮವಾದ ಅರ್ಥ ಅನ್ಪೋಡು ನಮ್ಮ ಏತ್ ಮಲ್ಲ ಜನ ಪನ್ಪುನ ಇಂಪಾರ್ಟೆಂಟ್ ಆಯ್ತು ನಮ್ಮ ಏತ್ ಕುಡೋರಿಯಾಗ ಉಪಯೋಗ ಆಪ ಏತ್ ಕುಡೋರಿಯಾಗ ಪ್ರಯೋಜನಕ್ಕೆ ಬರ್ಪ ಅವು ಮುಖ್ಯ ಪಂಡದು ಈತ ಪಂಡದು ಏನ ರಡ್ಡು ಪಾತೆರನ್ನು ಮುಗಿಪೆ ನಮ್ಮ ಸಮಾಜ ಕುಡಲ ತುಂಬು ಬರೋಡು ಉಮೇಶ್ ಕಟ್ಟಿ ಪಂಡಿಲಕ್ಕನೆ ಒಂಜಿ ಎಲ್ಯ ಸಮಾಜ ಅಂಡಲ ಮಲ್ಲ ಹೆಜ್ಜಿ ಕ್ವಾಲಿಟಿ ಉಪ್ಪೋಡು ಅವೇ ನಮ್ಮ ಎನ್ನೋಡು ನಮ್ಮ ಕ್ವಾಲಿಟಿ ಬರೋಡು ಪಂಡ ನಮ್ಮ ಇತ್ತಿನ ಈ ಎಲ್ಲೆಲ್ಲ ಕಾಲ್ಮಾಶನ್ ಪೂರ ದೆತ್ತದು ನಮ್ಮ ಒಂಜಿ ಬ್ರಾಡ್ ಮೈಂಡೆಡ್ ಆವಡು ಪನ್ಪುನ ಒಂಜಿ ಪಾತೆರ ಪಂಡದು ಎನ್ನ ದಡ್ಡ ಪಾತೆರ ಮುಗಿಪು ಸಾಧಕರೊಬ್ಬ ಹೆಜ್ಜೆ ಹೆಜ್ಜೆಗೂ ತನ್ನ ಬದುಕನ್ನು ಅವಲೋಕನ ಮಾಡಿದಂತೆ ಆ ಮೂಲಕ ಸುಂದರ ಸಾರ್ಥಕ ಬದುಕನ್ನು ಸಾಧಿಸಲು ಸಾಧ್ಯ ಎನ್ನುವ ಒಂದು ಸಂದೇಶವನ್ನು ನೀಡಿದ ನಮ್ಮ ನಿಮ್ಮೆಲ್ಲರ ಅಚ್ಚುಮೆಚ್ಚಿನ ಡಾಕ್ಟರ್ ರೋಹನ್ ಗಟ್ಟಿಯವರಿಗೆ ಗಟ್ಟಿ ಸಮಾಜದ ಪರವಾಗಿ ಧನ್ಯವಾದ.
ಕೃತಜ್ಞತೆಗಳನ್ನು ಸಲ್ಲಿಸ್ತೇನೆ. ಈಗ ಕಾರ್ಯಕ್ರಮದ ಕೊನೆಯ ಹಂತ ಧನ್ಯವಾದ ಸಮರ್ಪಣೆ ಉಮೇಶ್ ಗಟ್ಟಿ ಮೆಸ್ಕಾಂ ಇವರಿಂದ. ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಇದರ ಸಾರ್ಥಕ 75 ವರ್ಷಗಳ ಒಂದು ನಡೆದು ಬಂದ ಹಾದಿಯಲ್ಲಿ ನಮ್ಮ ವ್ಯಕ್ತಿ ವಿಜೃಂಭಣೆಯ ಹೊರತು ನಮ್ಮ ಸಾಧನೆಗಳು ಹಾಗೂ ನಮ್ಮ ಮುಂದಿನ ಯೋಜನೆಗಳೇ ನಮಗೆ ದಾರಿದೀಪವಾಗಲಿ ಎಂಬ ಸದುದ್ದೇಶದಿಂದ ಈ ಒಂದು 75 ವರ್ಷದ ಅಮೃತ ಮಹೋತ್ಸವ ಸಮಾರಂಭವನ್ನು ಯೋಚಿಸಿದ್ದೇವೆ. ಎಲ್ಲ ಗುರು ಹಿರಿಯರು ನಮ್ಮ 1947ರಿಂದ ಈ ಸಂಘಕ್ಕಾಗಿ ದುಡಿದು ಒಂದು ಆಗ ಆರ್ಥಿಕ ಸಂಪನ್ಮೂಲ ಇಲ್ಲದಿದ್ದರೂ ನಮ್ಮ ಹತ್ರ ಯಾವುದೇ ರೀತಿಯ ಒಂದು ಬೆಂಬಲ ಇಲ್ಲದಿದ್ದರೂ ಒಂದು ಹಂತದಲ್ಲಿ ಒಂದು ಸಂಘ ಸ್ಥಾಪಿಸಿ ಆಗ ಒಂದು ಒಳ್ಳೆಯ ಒಂದು ಬೀಜ ಬಿತ್ತಿ ಈ ರೀತಿಯಾಗಿ ಒಂದು ಎಮ್ಮರವಾಗಿ ಬೆಳೆಯುವ ನಿಟ್ಟಿನಲ್ಲಿ ಎಲ್ಲರನ್ನೂ ನೆನೆಸ್ತಾ ಈ ಸಂದರ್ಭದಲ್ಲಿ ಈ ಸಮಾರಂಭದಲ್ಲಿ ಉಪಸ್ಥಿತರಿರುವ ಮೊದಲನೇದಾಗಿ ನಮ್ಮ ಈ ಸಮಾರಂಭಕ್ಕೆ ಆಗಮಿಸಿ ನಮಗೆ ಆಶೀರ್ವಚನ ನೀಡಿ ನಮ್ಮ ಸಮಾಜದ ಬಗ್ಗೆ ಒಂದು ಒಳ್ಳೆಯ ಮಾತಾಡಿಕೊಟ್ಟು ನಮ್ಮನ್ನು ಪ್ರೇರೇಪಣೆ ನೀಡಿದ ಶ್ರೀ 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 ವಿದ್ಯಾಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಭಟ್ಟ ಇವರಿಗೆ ನಾನು ನಮ್ಮ ಮಹೋತ್ಸವ ಸಮಿತಿ ಹಾಗೂ ಎಲ್ಲ ವಿಭಾಗಗಳ ಪರವಾಗಿ ಹೃತ್ಪೂರ್ವಕವಾಗಿ ವಂದನೆ ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಈ ಸಂದರ್ಭದಲ್ಲಿ ಶ್ರೀ ಕ್ಷೇತ್ರ ಕಟೀಲು ಶ್ರೀ ಹರಿನಾರಾಯಣ ಅಶ್ರನ್ನ ಇವರು ನಮ್ಮ ಒಂದು ಏನಿದೆ ನಮ್ಮ ಉಪಮೆ ಒಂದು ಜಾತಿಯ ಹೆಸರು ಇದೆ, ಅದರ ಬಗ್ಗೆ ಏನು ಸಂಭವನೀಯ ಯಾವುದೇ ರೀತಿ ಹುಟ್ಟಿರಬಹುದು ಅಂತ ಹೇಳುವ ಒಂದು ಜಿಜ್ಞಾಸೆಗೆ ಕಾರಣಕರ್ತರಾಗಿದ್ದುಕೊಂಡು ನಮ್ಮ ಸಂಘದ ಕಟ್ಟುಕಟ್ಟಳೆ ಇರಲಿ ಸಂಪ್ರದಾಯ ಇರಲಿ ಇದರ ಬಗ್ಗೆ ಗೌರವ ವ್ಯಕ್ತಪಡಿಸಿ ನಮಗೆ ಒಂದು ಶುಭ ಸಂಶನೆ ಮಾಡಿದ್ದಾರೆ. ಇವರಿಗೂ ನಾನು ಹೃತ್ಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಈ ಸಂದರ್ಭದಲ್ಲಿ ನಾಡೋಜ ಡಾಕ್ಟರ್ ಜಿ ಶಂಕರ್ ಫ್ಯಾಮಿಲಿ ಟ್ರಸ್ಟ್ ಉಡುಪಿ ಇವರು ಬರಬೇಕಾಗಿತ್ತು. ಒಂದು ಸಮಾಜ ಒಂದು ಮೊಗವೀರ ಸಮಾಜದ ಮುಂದಾಳುವಾಗಿ ಉಚ್ಚಿಲ ಮಹಾಲಕ್ಷ್ಮಿ ಸಂಪತ್ತಿ ಅಂತ ಒಂದು ಒಳ್ಳೆಯ ಉತ್ಕೃಷ್ಟ ಮಟ್ಟದ ಒಂದು ದೇವಾಲಯ ನಿರ್ಮಿಸಿ ಅದು ಬ್ಲಡ್ ಡೊನೇಷನ್ ಕ್ಯಾಂಪ್ ಇರಲಿ ಯಾವುದೇ ಒಂದು ಸಹಾಯ ಹಸ್ತ ನೋಡುವಲ್ಲಿ ಒಂದು ಯೂತ್ ಐಕಾನ್ ಅಂತ ಹೇಳಿಕೊಂಡು ಗುರುತಿಸಿರುವ ಇವರು ನಮಗೆ ಬರಬೇಕಿತ್ತು. ಅವರ ವೈಯಕ್ತಿಕ ಕಾರಣಕ್ಕಾಗಿ ಅವರಿಗೆ ಬರಲಿಕ್ಕೆ ಆಗಿಲ್ಲ. ಅದಕ್ಕಾಗಿ ಅವರ ಅನುಪಸ್ಥಿತಿಯಲ್ಲೂ ಅವರಿಗೆ ನಾವು ಗೌರವ ಸಲ್ಲಿಸಲು ಬಯಸ್ತೇವೆ. ಈ ನಿಟ್ಟಿನಲ್ಲಿ ಶ್ರೀ ರವೀಂದ್ರ ರೈ ನಮ್ಮ ಪ್ರಖ್ಯಾತ ನ್ಯಾಯವಾದಿ, ನಮ್ಮ ಸೋಮನಾಥ ದೇವಸ್ಥಾನದ ಜೀರ್ಣೋದ್ಧಾರದ ಅಧ್ಯಕ್ಷರು ಹಾಗೂ ನನಗೆ ಒಂದು 30 ವರ್ಷದಿಂದ ಗೊತ್ತಿರುವ ಹಾಗೆ ನಮ್ಮ ಬಾಡಿ ಬಿಲ್ಡಿಂಗ್ ಅಸೋಸಿಯೇಷನ್ ಕರ್ನಾಟಕದ ಅಧ್ಯಕ್ಷರು ಆಗಿದ್ದರು. ಇವರಿಗೂ ನಾನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದ ಧನ್ಯವಾದ ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಕರ್ನಾಟಕ ಬ್ಯಾಂಕ್ ಅಧ್ಯಕ್ಷರಾದ ಶ್ರೀ ಮಹಾಬಲೇಶ್ವರ MS ಇವರು ಬರಬೇಕಾಗಿತ್ತು. ಅವರಿಗೂ ಅನಿವಾರ್ಯ ಕಾರ್ಯಗಳಿಂದ ಬರಲಿಕ್ಕಾಗಿಲ್ಲದಿದ್ದರಿಂದ ಶುಭವನ್ನು ಹಾರೈಸಿ ನಮ್ಮನ್ನು ಹಾರೈಸಿದ್ದಾರೆ. ಇವರಿಗೂ ನಾನು ಹೃತ್ಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ನಮ್ಮ ನಿಟ್ಟೆ ವಿಶ್ವವಿದ್ಯಾಲಯದ ಉಪಕುಲಪತಿಯಾದ ಶ್ರೀ ಡಾಕ್ಟರ್ ಸತೀಶ್ ಭಂಡಾರಿ ಇವರು ಆಗಮಿಸಿ ನಮ್ಮ ಹಿರಿಯರನ್ನು ನೆಲೆಯುವುದಲ್ಲದೆ ತಾವು ಒಂದು ತಮ್ಮ ಬೆಳೆದು ಬಂದ ಮೂಲವನ್ನು ನೆನಪಿಸಿದಲ್ಲದೆ ಒಳ್ಳೆಯ ಒಂದು ಸಂದೇಶ ಕೊಟ್ಟಿದ್ದಾರೆ. ಸಮಾಜದ ಬಗ್ಗೆ ಅಭಿಮಾನವನ್ನು ವ್ಯಕ್ತಪಡಿಸಿದ್ದಾರೆ. ಇವರಿಗೂ ನಾನು ನಿಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕ ಧನ್ಯವಾದಗಳು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದ ನಮ್ಮ ಬೆಳ್ತಂಗಡಿ ಬಂಟರ ಸಂಘದ ಅಧ್ಯಕ್ಷರಾಗಿದ್ದ ಶ್ರೀ ಜಯರಾಮ್ ಶೆಟ್ಟಿ ಅವರಿದ್ದರು. ಇವರು ನಮ್ಮ ಏನು ಸಂಪ್ರದಾಯ ಇದನ್ನೆಲ್ಲ ಒಂದು ನೆನಪಿಸಿಕೊಟ್ಟು ನಮಗೂ ಒಂದು ಇದನ್ನು ಮುಂದಕ್ಕೆ ಪಾಲಿಸಲಿಕ್ಕೆ ಅನುಷ್ಠಾನ ಮಾಡಲಿಕ್ಕೆ ಒಂದು ಪ್ರೇರೇಪಣೆ ನೀಡಿದ್ದಾರೆ. ಇವರಿಗೂ ನಾನು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಶ್ರೀ ಕೃಷ್ಣ ಶೆಟ್ಟಿ ಕೋಟೆಗಾರು ಅಧ್ಯಕ್ಷರು ಕೋಟೆಗಾರ ಗ್ರಾಮ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಇವರು ಆಗಮಿಸಬೇಕಾಗಿತ್ತು. ತಮ್ಮ ವೈಯಕ್ತಿಕ ಕಾರಣಗಳಿಗಾಗಿ ಶುಭ ಸಂದನೆ ಕಳಿಸಿದ್ದಾರೆ. ಇವರಿಗೂ ನಾನು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಲಯನ್ 2ನೇ ರಾಜ್ಯಪಾಲೆ D17 ಇದರ ಶ್ರೀ ಭಾರತಿಯವರು ಆಗಮಿಸಬೇಕಾಗಿರೋದು. ಇವರು ಬಂದಿರೋದಿಲ್ಲ. ಆದರೂ ನಮಗೆ ಶುಭ ಸಂಶನೆ ಕೊಡಿ ಮುಂದಿನ ಸಮಾರಂಭದಲ್ಲಿ ಭಾಗವಹಿಸ್ತೇನೆಂಬ ಹೇಳುವ ಒಂದು ನಮಗೆ ಇದು ಕೊಟ್ಟಿದ್ದಾರೆ. ಇವರಿಗೂ ನಾನು ಹೃತ್ಪೂರ್ವಕವಾಗಿ ಧನ್ಯವಾದ ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ನಮ್ಮ ವಿಜಯ ಸಿವಿಲ್ ಕಾಂಟ್ರಾಕ್ಟರ್ ನಮ್ಮದೇ ಸಮಾಜದ ಈ ಒಂದು ಕಟ್ಟಡದ ಕೆಲವೊಂದು ಕಾರ್ಯಗಳಲ್ಲಿ ತಾವು ಇದಕ್ಕೆ ನಾವು ಒಗ್ಗಿಸಿಕೊಂಡು ಇದರಲ್ಲಿ ಕೆಲಸ ಮಾಡಿದವರು. ಇವರ ಅನುಪಸ್ಥಿತಿಯಲ್ಲೂ ಅವರಿಗೆ ಅವರಿಗೆ ಧನ್ಯವಾದ ಸಲ್ಲಿಸಲು ಬಯಸ್ತೇನೆ. ಹಾಗೆಯೇ ಡಾಕ್ಟರ್ ಕಿರಣ್ ಕೋಟತ್ತಾಜೆ ನಮ್ಮ ಸಮಾಜದ ಡಾಕ್ಟರ್. ಆದರೆ ಇವರು ಸಹ ತಮ್ಮ ಮೂಲದಲ್ಲಿ ನಮ್ಮ
ಸ್ಕಾಲರ್ಶಿಪ್ ಇದೆ, ಇದರ ಫಲಾನುಭವಿ ಅಂತ ಹೇಳಿಕೊಂಡು ಒಂದು ಬಿಚ್ಚು ಮನಸ್ಸಿನಿಂದ ತಮ್ಮ ಒಂದು ಅಭಿಮಾನವನ್ನು ಹೇಳಿಕೊಂಡು ಸಂಘದ ಒಳ್ಳೆಯ ಕೆಲಸಗಳು ಕಾರ್ಯ ಆಗಲಿ ನಾವು ಪಡೆದದನ್ನು ಸಮಾಜಕ್ಕೆ ಹಿಂದಿಟ್ಕೊಡುವಂಥ ಒಂದು ಒಳ್ಳೆಯ ಉದ್ದೇಶದಿಂದ ಹಲವು ಯೋಜನೆಗಳನ್ನು ಜನರು ಮುಂದಿಟ್ಟಿದ್ದಾರೆ. ನಿಮ್ಮಂಥವರ ಸಹಕಾರದೊಂದಿಗೆ ಇಂಥ ಸಾಧನೆಗಳನ್ನು ನಾವು ಮುಂದಕ್ಕೆ ಸಾಧಿಸ್ತೇವೆ ಅಂತ ಹೇಳಿಕೊಂಡು ಎಲ್ಲರೂ ಸೇರಿಕೊಂಡು ಇದಕ್ಕೆ ಒಮ್ಮತದಿಂದ ಒಪ್ಪಿಗೆ ಕೊಡ್ತಾ ಈ ಬಗ್ಗೆ ತಮಗೂ ಧನ್ಯವಾದಗಳನ್ನು ಸಲ್ಲಿಸ್ತೇನೆ. ಹಾಗೆಯೇ ನಿವೃತ್ತ ASI ತಲಪಾಡಿಯಾಗಿರುವ SK ಗಟ್ಟಿ ಅವರು ಸಮಾಜದ ಹಿರಿಯರು, ಹಲವು ಕಡೆ ತಮ್ಮ ಸೇವಾ ಕಂಕರ್ಯಗಳನ್ನು ಮುಗಿಸಿಕೊಂಡು ಇದ್ದರು. ಈಗ ರಿಟೈರ್ಡ್ ಆದರೂ ಸಹ ನಮ್ಮೊಂದು ಸಂಘದ ಮೇಲೆ ಪ್ರೀತಿ ಇಟ್ಟುಕೊಂಡು ಬಂದಿದ್ದಾರೆ. ಸಂಘದ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ಪಾಲ್ಗೊಳ್ಳುವಾಗ ಒಳ್ಳೆಯ ಸಲಹೆ ಸೂಚನೆಗಳನ್ನು ನೀಡುವಂಥ ಒಂದು ಮನಸ್ಸು ಹೊಂದಿದ್ದಾರೆ. ಇವರಿಗೆ ನಾನು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸುತ್ತೇನೆ. ಹಾಗೆಯೇ ಡಾಕ್ಟರ್ ಭರತ್ ಗಟ್ಟಿ ಈಗಿನ ಹಳೆ ಬೇರ್ನೊಟ್ಟಿಗೆ ಹೊಸ ಚಿಗುರು ಅಂತ ಹೇಳಿಕೊಂಡು ವೈದ್ಯಾಧಿಕಾರಿ, ಪ್ರಾಥಮಿಕ ಆರೋಗ್ಯ ಕೇಂದ್ರ ನೆಲ್ಲಿಕಾರ ಮೂಡಬಿದ್ರೆ, ಇವರನ್ನು ಈ ಸಂದರ್ಭದಲ್ಲಿ ಇವರು ಬಂದಿದ್ದು ನಮ್ಮ ಮುಂದಿನ ಜನಾಂಗಕ್ಕೆ ಒಂದು ಪ್ರೇರಣೆ ಆಗಲಿ, ಇವರಂತೆ ನಾವಂತ ಅದು ಆಗುವ ಅಂತ ಹೇಳುವ ರೀತಿಯ ಒಂದು ಪ್ರೇರಣೆ ಆಗಲಿ ಅಂತ ಹೇಳುವುದಕ್ಕೆ ನಾವು ಎಲ್ಲರನ್ನೂ ಇದನ್ನು ಸೇರಿಸಿಕೊಂಡು ಉತ್ತಮ ರೀತಿಯಲ್ಲಿ ಮಾಡಿದ್ದೇವೆ. ಇವರಿಗೂ ನಾವು ಎಲ್ಲರ ಪರವಾಗಿ ಧನ್ಯವಾದ ಸಲ್ಲಿಸ್ತೇವೆ. ಹಾಗೆಯೇ K ಸುಬ್ರಾಯ ಗಟ್ಟಿ ಪಿಲಾರು, ಇವರನ್ನು ನಾವು ಸಂಘದ ಹಿಂದೆ ನಮ್ಮ ತಂದೆಯವರೊಟ್ಟಿಗೆ ಒಂದು ಸಂಘದ ಕಾರ್ಯಕ್ರಮ ಇರಲಿ, ನಮ್ಮ ಸೋಮನಾಥ ದೇವಸ್ಥಾನದ ಜಾತ್ರೆ ಇರಲಿ, ಹಾಗೂ ಇಂದಿನ ಒಂದು ಸ್ಪೋರ್ಟ್ಸ್ ಇರಲಿ, ಆ ಟೈಮಲ್ಲಿ ಬಂದಾಗ ಇವರನ್ನೆಲ್ಲ ನೋಡಿದಾಗ ಮುಂದಕ್ಕೆ ಇವರ ಒಂದು ಸೇವೆಯ ಒಂದು ಇದರಲ್ಲಿ ಅಡಿಯಲ್ಲಿ ತುಂಬ ಮಂದಿಗೆ ಒಂದು ಅವಕಾಶ ಕೊಟ್ಟಿದ್ದಾರೆ, ಬೆಳೆಯುವಂತೆ ಮಾಡಿದ್ದಾರೆ. ಮುಂದಕ್ಕೂ ಇದು ನಾವು ನಮ್ಮ ಸಾಧನೆಯುವುದು ನಿಂತ ನೀರಾಗಬಾರ್ದು, ಅರಿವ ನೀರಾಗಬೇಕು ಅಂತ ಹೇಳುವ ನಿಟ್ಟಿನಲ್ಲಿ ಒಂದು ಸಂದೇಶವನ್ನು ಕೊಟ್ಟಿದ್ದಾರೆ. ಇವರಿಗೆ ನಾನು ಹೃತ್ಪೂರ್ವಕವಾಗಿ ಧನ್ಯವಾದ ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ KR ಗಟ್ಟಿ ಕೊರಂತೋಡು, ಅವರ ಏನು ಬಾಡಿ ಶರೀರದಂತೆಯೇ ಅವರ ಇದರಲ್ಲಿ ಒಂದು ಉನ್ನತ ವ್ಯಕ್ತಿತ್ವದಲ್ಲಿ ಇಟ್ಟುಕೊಂಡು ಹಲವು ನಮ್ಮ ಸಂಘದ ಇಂದಿನ ಪದಾಧಿಕಾರಿಗಳಾಗಿ ಹಲವತ್ತು ಯೋಜನೆಗಳನ್ನು ರೂಪಿಸಿ ಯುವಕರಿಗೆ ಪ್ರೇರಣೆ ಕೊಟ್ಟಿದ್ದಾರೆ. ಹಾಗೂ ಒಳ್ಳೆಯ ಕೆಲಸ ಮಾಡುವ ಎಲ್ಲರಿಗೂ ಅವರು ಸದುದ್ದೇಶದಿಂದ ಮಾಡುವಂಥ ಎಲ್ಲ ಕಾರ್ಯಗಳಿಗೂ ಬೆಂಬಲ ನೀಡುವುದಾಗಿ ಅವರು ಯಾವಾಗಲೂ ಹೇಳ್ತಾ ಬರೆದಿದ್ದಾರೆ. ಇವರಿಗೆ ನಾನು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿದ್ದ ಕಪಿತಾನ್ಯೋ ಶ್ರೀ ನರಸಿಂಹಗಡ್ಡಿ ಉದ್ಯಮಿ, ಇವರು ಸಹ ನಮಗೆ ಈ ಸಂದರ್ಭದಲ್ಲಿ ಉಪಸ್ಥಿತಿದ್ದಾರೆ ಹಾಗೂ ನಮ್ಮ ಸಂಘದ ಕಾರ್ಯಗಳಿಗೆ ಆರ್ಥಿಕ ಬೆಂಬಲ ಹಾಗೂ ಇತರ ಬೆಂಬಲವನ್ನು ನೀಡಿದ್ದಾರೆ. ಇವರಿಗೆ ನಾನು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಈ ಸಂದರ್ಭದಲ್ಲಿ ಉಪಸ್ಥಿತರಿರುವ ನಮ್ಮ ಬೊಂಬಾಯಿ ಸೀತಾರಾಮ ಗಟ್ಟಿ ಅವರು, ಇವರ ಮನೆಗೆ ಹೋದಾಗ ನಾವು ಇವರ ಹತ್ರ ಇಂದಿನ ಅವರ ಇದರಲ್ಲಿ ಅವರೊಂದು ಕೇಳಿದಾಗ ನಮಗೆ ಆಶ್ಚರ್ಯ ಆಯಿತು. ಇಂದಿನ ಅವರ ಉಚ್ಛ್ರಾಯಶಾಯದಲ್ಲಿ ಇರುವ ರೀತಿಯಲ್ಲಿ ಅವರು ಹೇಳಿದರು, ಗಟ್ಟಿ ಸಂಘದ ಕಟ್ಟಡವನ್ನು ನಾನೇ ಕೊಡ್ತೇನೆ ಅಂತ ಹೇಳುವ ಒಂದು ಓಪನ್ ಆಗಿ ಅವರು ಒಂದು ಆಶಯವನ್ನು ಇಟ್ಟುಕೊಂಡಿದ್ದವರು. ಈ ನಿಟ್ಟಿನಲ್ಲಿ ಇವರಿಗೆ ನಮ್ಮ ಈ ಒಂದು ಅಮೃತ ಮಹೋತ್ಸವ ಸಂದರ್ಭದಲ್ಲಿ ಕೇಳಿಕೊಂಡಾಗ ನಮಗೆ ಆರ್ಥಿಕ ಬೆಂಬಲವನ್ನು ಕೊಡಿಸಿದ್ದಲ್ಲದೆ ಅವರಿಗೆ ಇವತ್ತು ರಾತ್ರಿ ಬೊಂಬೈಗೆ ಹೋಗ್ಲಿಕ್ಕೆ ಇರುವುದರಿಂದ ನಾನು ಇವತ್ತು ಬರ್ತೇನೆ, ಖಂಡಿತ ಬರ್ತೇನೆ ಅಂತ ಹೇಳಿಕೊಂಡು ಬಂದು ನಮ್ಮನ್ನು ಹರಿಸಿದ್ದಾರೆ. ಇವರಿಗೂ ನಾನು ಹೃತ್ಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆ ನಮ್ಮ ಹಿಂದೂ ನಾಯಕ ಹಾಗೂ ಎಲ್ಲ ಕೆಲಸಗಳಲ್ಲೂ ಕೃತಿ ಮತ್ತು ನಮ್ಮ ಮಾತಿಗೆ ಸಾಮ್ಯ ಇರುವಂಥ ಶರಣ್ ಪೆಂಪುವಲ್ಲಿ ಬಂದು ಇಲ್ಲಿ ಉಪಸ್ಥಿತರಿದ್ದರು. ನಿಮ್ಮ ಸಮಾಜಕ್ಕೆ ನನ್ನ ಎಲ್ಲ ರೀತಿಯ ಬೆಂಬಲ ನೀಡುವುದಾಗಿ ಒಂದು ಉದ್ಘೋಷ ಮಾಡಿದ್ದಾರೆ. ಇವರಿಗೂ ನಾನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸ್ತೇನೆ. ಹಾಗೆಯೇ ಈಗ ವೇದಿಕೆಯಲ್ಲಿರುವ ನಮ್ಮ ಸಮಾಜದ ನಾಯಕರಾದ ಬೊಂಬಾಯಿ ಮನೆ ಹರಿಶ್ಚಂದ್ರ ಗಟ್ಟಿ ಅವರು ಹಾಗೂ ಮೇಲ್ದರರಾದ ರಾಜೀವ್ ಗಟ್ಟಿ ಬಿಲಾರು, ಇವರು ಇತ್ತೀಚೆಗೆ ನಡೆದ ಗಡಿ ಪ್ರದಾನ ಸಮಾರಂಭದಲ್ಲಿ ನಮ್ಮ ಸಮಾಜಕ್ಕೂ ಒಂದು ದಿಕ್ಕು ದೆಸೆ ತೋರಿಸುವಲ್ಲಿ ಧಾರ್ಮಿಕ ನಮ್ಮ ಕೈಂಕರ್ಯ ಇರಲಿ, ಧಾರ್ಮಿಕ ಚಟುವಟಿಕೆ ಇರಲಿ, ಆಚರಣೆಗಳಲ್ಲಿರಲಿ ನಮಗೆ ಎದುರು ನಿಂತು ಅರಸಿ ಒಂದು ನಮ್ಮನ್ನು ಉರಿದುಂಬಿಸಲಿಕ್ಕೆ ಹಾಗೂ ಎಲ್ಲ ಕಾರ್ಯಕ್ರಮಗಳ ಮುಂದಾಳತ್ವವನ್ನು ವಹಿಸಿಕೊಂಡು ನಮ್ಮ ಸಮಾಜಕ್ಕೆ ಸೋಮನಾಥ ದೇವಸ್ಥಾನದಲ್ಲೂ ಒಂದು ಉಪಸ್ಥಿತಿ ಇರುವುದನ್ನು ನಾವು ಹೆಮ್ಮೆ ಪಡುತ್ತೇವೆ. ಹಾಗೂ ಈ ಸಂದರ್ಭದಲ್ಲಿ ನಿಮಗೆ ಹೃತ್ಪೂರ್ವಕವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ ಬಯಸುತ್ತೇವೆ. ಹಾಗೆಯೇ ಈ ಸಂದರ್ಭದಲ್ಲಿ ಉಪಸ್ಥಿತಿರುವ ಸೋಮನಾಥ ಸೇವಾ ಸಮಿತಿಯ ಯಾದವ್ ಗಟ್ಟಿ, ಯುವ ವಿಭಾಗದ ಪ್ರಶಾಂತ್, ಮಹಿಳಾ ವಿಭಾಗದ ಶ್ರೀಲತಾ ಗಟ್ಟಿ ಹಾಗೂ ವಿವಿಧ ಸಮಿತಿಗಳ ಮುಖ್ಯಸ್ಥರು ಹಾಗೂ ಕಾರ್ಯಕರ್ತರು ಎಲ್ಲರನ್ನೂ ಈ ಸಂದರ್ಭದಲ್ಲಿ ನಾನು ನಿಮ್ಮ ಕೆಲಸ ಕಾರ್ಯಗಳಿಗಾಗಿ ಹಾಗೂ ಮುಖ್ಯವಾಗಿ ಎಲ್ಲ 9 ಸೀಮೆಯ ಗುರಿಕಾರರು, ಸೀಮೆಯ ಎಲ್ಲ ಮುಖ್ಯಸ್ಥರು ಹಾಗೂ
ವಿವಿಧ ನಮ್ಮ ತರವಾಡು ಮನೆಗಳ ಮುಖ್ಯಸ್ಥರು, ಸಮಿತಿಯ ಅಧ್ಯಕ್ಷರು ಹಾಗೂ ಪದಾಧಿಕಾರಿಗಳು ಸರ್ವರನ್ನು ಈ ಸಂದರ್ಭದಲ್ಲಿ ನಾನು ನಿಮ್ಮ ಸೇವೆ ಹಾಗೂ ಬೆಂಬಲಕ್ಕೆ ನಾನು ಹೃತ್ಪೂರ್ವಕವಾಗಿ ಧನ್ಯವಾದ ಬಯಸ್ತೇನೆ. ಹಾಗೂ ಮುಖ್ಯವಾಗಿ ನಮ್ಮ ವಸಂತ್ ಕೋಣಾಜೆ ಹಾಗೂ ಇವರ ನೇತೃತ್ವ ಹರೀಶ್ ಹಾಗೂ ಇವರ ಒಂದು ಪ್ರಚಾರ ಸಮಿತಿಯ ನೇತೃತ್ವದಲ್ಲಿ ಪತ್ರಿಕಾ ಮತ್ತು ಟಿ ವಿ ಮಾಧ್ಯಮದ ಒಂದು ಏನು ಕವರೇಜ್ ಇದೆ ಇದನ್ನು ಮಾಡಲಿಕ್ಕೆ ಅವರು ಶ್ರಮಪಟ್ಟಿದ್ದಾರೆ. ಇವರಿಗೂ ಹಾಗೂ ಎಲ್ಲ ರೀತಿಯ ಕೆಲಸ ಕಾರ್ಯಗಳಲ್ಲಿ ತೊಡಗಿಸಿಕೊಂಡು ನಮ್ಮನ್ನು ಹಾಗೂ ಎಲ್ಲರನ್ನು ನಾನು ಈ ಸಂದರ್ಭದಲ್ಲಿ ಪ್ರತ್ಯಕ್ಷ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲರಿಗೂ ವಂದಿಸುತ್ತಾ ಧನ್ಯವಾದ ಸಲ್ಲಿಸ್ತೇನೆ. ಧನ್ಯವಾದಗಳು. ಧನ್ಯವಾದವನ್ನು ಮಾಡಿದ ಉಮೇಶ್ ಗಟ್ಟಿಯವರಿಗೆ ಧನ್ಯವಾದಗಳು. LV ಕ್ರಿಯೇಷನ್ಸ್ ಇದರ ಮಾಲಕರಾದ ಲೋಕೇಶ್ ಅವರು ವೇದಿಕೆಗೆ ಬಂದು ಗೌರವಾಧ್ಯಕ್ಷರಾದ ರೋಹನ್ ಗಟ್ಟಿಯವರಿಂದ ಗೌರವಾರ್ಪಣೆ ಸ್ವೀಕರಿಸಬೇಕಾಗಿ ಕೇಳಿಕೊಳ್ತೇನೆ. LED ಮುಖಾಂತರ TV ಪರದೆಯ ಮೂಲಕ ಸಂದೇಶವನ್ನು ರವಾನಿಸುವಂಥ ಲೋಕೇಶ್ ಅವರು ಅದೊಂದು ಸೇವೆಯಾಗಿ ಅವರು ಮಾಡ್ತಾ ಇದ್ದಾರೆ, ಅದು ಫ್ರೀಯಾಗಿ. ಆದ್ದರಿಂದ ಇಂಥ ಒಂದು ಉದಾರ ಮನಸ್ಸು ನಮ್ಮ ಸಮಾಜದ ಎಲ್ಲರಿಗೂ ಬರಲಿ ಎಂದು ಆಶಿಸ್ತಾ ಧನ್ಯವಾದ. ಅದೇ ರೀತಿ ಈ ಸಮಾಜ ಭವನ ನಿರ್ಮಾಣ ಮಾಡುವಂಥ ಸಂದರ್ಭದಲ್ಲಿ ನಿವೇಶನವನ್ನು ಖರೀದಿಸಲು ಅತ್ಯಂತ ಶ್ರಮಪಟ್ಟಂಥ ನಮ್ಮ ಸಂಘದ ಅಧ್ಯಕ್ಷರಾದ ಕೇಶವ ಗಟ್ಟಿಯವರನ್ನು ಸಹ ಈ ಸಂದರ್ಭದಲ್ಲಿ ನೆನಪಿಸ್ತೇವೆ. ಅದೇ ರೀತಿ ಸೋಮೇಶ್ವರ ದೇವಸ್ಥಾನದಲ್ಲಿ ಲಿಂಗಪ್ಪ ಗಟ್ಟಿಯವರು ಮಾಡಿದಂಥ ಸೇವೆಯನ್ನು ಗೌರವಿಸುತ್ತಿದ್ದೇವೆ. ಅದೇ ರೀತಿ ಸೇಸಪ್ಪ ಗಟ್ಟಿಯಾಗಲಿ, 9 ಮಾಗಣೆ ಸೀಮೆ ಗುರಿಕಾರರುಗಳಾಗಲಿ, ಅಲ್ಲಿ ಸೀತಾರಾಮ್ ಗಟ್ಟಿಯವರೆಲ್ಲಿದ್ದಾರೆ, UK ಗಟ್ಟಿ, ಎಲ್ಲ ಸಮಾಜದ ಬಂಧುಗಳನ್ನು ಈ ಸಂದರ್ಭದಲ್ಲಿ ಧನ್ಯವಾದ ಸಮರ್ಪಣೆ ಮಾಡಿದಂಥ ಎಲ್ಲರಿಗೂ ಮಗದೊಮ್ಮೆ ಶ್ರೀ ಸೋಮನಾಥ ದೇವರು ಆರೋಗ್ಯಪೂರ್ಣವಾದ ದೀರ್ಘಾಯುಷ್ಯವನ್ನು ಕರುಣಿಸಲೆಂದು ಮಗದೊಮ್ಮೆ ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ಕಾರ್ಯಕ್ರಮಕ್ಕೆ ಪೂರ್ಣ ವಿರಾಮವನ್ನು ನೀಡುತ್ತೇವೆ. ತಿನ್ನಂಡ ದಯಮಂತದ ಸುರುಕ್ಕಾದ ಆ ಬಾರದಿರಟ್ ಒನಸ್ಮಲ್ಪಡು 5 ಬಕ್ಕ 10 ಇಂಚಿನ ಮಾತ ಬಿನ್ನೆರೆಗ್ಲ ಸಮಾಜ ಬಾಂಧವರೆಗ್ಲ ಬಾರಿ ಪೊರ್ಲದ ಅಟ್ಟಿಲದ ವ್ಯವಸ್ಥೆ ಆತಂಡ ಅಮೃತ ಮಹೋತ್ಸವದ ಈ ಪೊರ್ಲ ಪೊರ್ತದ ಈ ಒಂಜಿ ವನಸದ ಕೂಟೋಡ್ಲ ಪಾಲು ಪಡೆದು ಬಂಜಾರ ವನಸು ಬಂಜಿಗ್
ಮನಸಾರ ವನಸ್ ಕಣ್ಣಿಗೆ ನನ್ನ ಒಂತೆ ಪೊರ್ತುಡು ಈ ಮಿತ್ತ ಚಾವಡಿಡು ಗಟ್ಟಿ ಪೊಣ್ಣುಲೆನ ಗಟ್ಟಿ ಕೂಟೋಡು ಅಂತಾರಾಜ್ಯ ಮಟ್ಟದ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ಸ್ಪರ್ಧಾ ಕಾರ್ಯಕ್ರಮ ನಿಕ್ಲೆಗಾದು ಬಂದುಳೆ ಉದಿಪನದ ಲೇಸ್ ಕರಿಂಡ್ ಮಧ್ಯಾಹ್ನದ ಪೊರ್ತುಡು ಇತ್ತಿನೇ ಪಂಡಿಂಚ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ವಿನೂತನವಾಯಿನ ಸ್ಪರ್ಧಾ ಕಾರ್ಯಕ್ರಮ ಬಯ್ಯಡ್ 6 ಗಂಟೆದ ಬೊಕ್ಕ ತುಳುನಾಡ ಈ ಒಂಜಿ ಸಂಸ್ಕಾರದ ಸಂಸ್ಕೃತಿಡ್ ಪುದರ್ಡೆ ಗಟ್ಟಿಲು ಪನ್ಪಿಲಕನೆ ಮಿಸ್ಟರ್ ಕ್ಲಾಸಿಕ್ ಗಟ್ಟೀಸ್ ಪನ್ಪಿನ 2022 ಪನ್ಪಿನ ವಿನೂತನವಾಯಿನ ಜಿಲ್ಲಾ ಮಟ್ಟದ ದೇಹದ್ರಾಢ್ಯ ಸ್ಪರ್ಧೆ ಈ ಒಂಜಿ ಮಿತ್ತ ಚಾವಡಿದ ಪೊರ್ಲಕಂಠದ ಲೇಸಡು ನಡಪೆರಂಡು ಅಂಚೆನೆ ಎಲ್ಲೆ ಕಾಂಡೆ ವರ್ಮ ಗಂಟೆಡ್ದು ಒಂಜಾತ್ ತಂಡದಕ್ಲನ ಒಟ್ಟು ಸೇರಿಗೆಡು ವರ್ಮ ಮಾಗಣೆ ಸೀಮೆಗಟ್ಟಿಲ್ನ ಕುಲಸ್ವಾಮಿ ಶ್ರೀ ಸೋಮನಾಥ ಸೇವಾ ಸಮಿತಿ ರಿಜಿಸ್ಟರ್ಡ್ ಮೊಕಲ್ನ ಮುತಾಲಿಕೆಡು ಕುಣಿತ ಭಜನೆ ನಡಪೆರೆತದು ಈ ಒಂಜಿ ಧಾರ್ಮಿಕ ವಿಧಿವಿಧಾನದ ಕಾರ್ಯಕ್ರಮಲ್ನ ಈ ಅಮೃತ ಮಹೋತ್ಸವಗೂ ನಮ್ಮ ಲೋಕಾರ್ಪಣೆ ಮಲ್ಪೆರಲ್ಲ ಐದು ಬೊಕ್ಕ ಪಿರೊಂಜಿ ಸಭಾ ಕಾರ್ಯಕ್ರಮ ಧರ್ಮಗದ್ದುಗೆದ ಈ ಚಾವಡಿಡು ನಡಪೆರೆತದು ಈ ಕಾರ್ಯಕ್ರಮದ ಆಶೀರ್ವಚನ ಕೊರಿಯರುಲ್ಲೆರು ಶ್ರೀ ಸೂರ್ಯನಾರಾಯಣ ಹೊಳ್ಳೆರು ಪ್ರಧಾನ ಅರ್ಚಕರು ಸೋಮನಾಥ ದೇವಸ್ಥಾನ ಸೋಮೇಶ್ವರ ಸಬೆತ್ತ ಗುರ್ಖಾರ್ಮೆನು ವಹಿಸರುಲ್ಲೆರು ಶ್ರೀ ಬಾಲಕೃಷ್ಣ ಗಟ್ಟಿ ನಿವೃತ್ತ ಪ್ರಾಂಶುಪಾಲರು SVS ಕಾಲೇಜು ಬಂಟ್ವಾಳ ಉದಿಪನದ ಕಾರ್ಯಂತೆರಾದ ನಮ್ಮೊಟ್ಟುಗು ಸೇರುಲ್ಲೆರು ಶ್ರೀ ಬಾಲಕೃಷ್ಣ ಗಟ್ಟಿ ನಿವೃತ್ತ ಪ್ರಾಂಶುಪಾಲರು ಗುರ್ಕಾರ್ಲಕನೆ ಕೇಶವಗಟ್ಟಿ ಕುಂಟಿಕಾನ ಮಾಜಿ ಗುರ್ಕಾರ್ಲು ಮಾತೃ ಸಂಘ ಗೌರವದ ಉಪಸ್ಥಿತಿಡು ನಮ್ಮೊಟ್ಟುಗು ಸೇರುಲ್ಲೆರು ಶ್ರೀ ದೇರಣ್ಣಗಟ್ಟಿ ಶ್ರೀ ಕ್ಷೇತ್ರ ಕೂಟತ್ತಾಜೆ ಶ್ರೀ ಪದ್ಮನಾಭಗಟ್ಟಿ ಕಟ್ಟಪುಣಿ ಮಾಜಿ ನಾಯಿಗೆರು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗು ಪಾಲು ಪಡೆಯುವ ನಕಲು ಶ್ರೀ ಸಂಕಪ್ಪಗಟ್ಟಿ ಬಳ್ಳೂರು ಗುರ್ಕಾರ್ಲು ಕುಂಬ್ಳೆ ಗಟ್ಟಿ ಸಮಾಜ ಶ್ರೀ ಮುರಳಿಗಟ್ಟಿ ಮಧೂರು ಗುರ್ಕಾರ್ಲು ಗಟ್ಟಿ ಸಮಾಜ ಮಧೂರು ಶ್ರೀ ಜಯಂತಗಟ್ಟಿ ಆದಾಯ ತೆರಿಗೆ ಅಧಿಕಾರಿಲು ಕುಡ್ಲಾ ಶ್ರೀ ಸೀತಾರಾಮ್ ಗಟ್ಟಿ ಉದ್ಯಮಿಲು ಮುಂಬೈ ಅಂಚೆನೆ ಮಧ್ಯಾಹ್ನ 11 ಗಂಟೆ ಹಿಡಿದು 12 ಗಂಟೆ ಮುಟ್ಟ ಶ್ರೀ ಸತ್ಯನಾರಾಯಣ ಪೂಜೆ ನಡಪೆರೆತದು ಅಂಚೆನೆ ಮಧ್ಯಾಹ್ನ 1 ಹಿಡಿದು 4 ಮುಟ್ಟ ಯುವಜನ ವಿಭಾಗದ ಮುತಾಲಿಕೆಡು ಪ್ರಶಸ್ತಿ ವಿಜೇತಾಯಿ ನಂಚಿನ ಪ್ರಶಂಸಾ ತಂಡ ಕಾಪು ಮುಕ್ಲೆಡ್ದು ಬಲ್ಲೆ ತೆಲಿಪುಲೆ ಪನ್ಪಿನ ವಿನೂತನವಾಯಿನ ತೆಲಿಕೆದ ಗೊಂಚಿಲು ನಿಕ್ಲೆಗಾದ ಬಯ್ಯದ ಸಮಾರಂಭದ ಮುಗಿತಲದ ಲೇಸಡು ಬಂದುಳೆ ಶುಭ ಸಂದೇಶನ ಕೊರಪುನಾರ್ ವೇದಮೂರ್ತಿ ಬ್ರಹ್ಮಶ್ರೀ ಶ್ರೀ ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲು ಸಬೆತ ಗುರ್ಖಾರ್ಮೆನು ವಹಿಸಿರುಲ್ಲೆರು ಸನ್ಮಾನ್ಯ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮಾನ್ಯ ಸಂಸದರು ಮಂಗಳೂರು ಲೋಕಸಭಾ ಕ್ಷೇತ್ರ ಮಾನ್ಯ ರಾಜ್ಯಾಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಸಮೇತ ಉದಿಪ್ಪನದ ಲೇಸನ ಕರೆಪೆರುಲ್ಲರು ಸನ್ಮಾನ್ಯ ಶ್ರೀ ವಿ ಸುನಿಲ್ ಕುಮಾರ್ಲು ಮಾನ್ಯ ಇಂಧನ ಬೊಕ್ಕ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಗುರ್ಕಾರ್ಲು ಸಚಿವರು ಕರ್ನಾಟಕ ಸರ್ಕಾರ ಅಂಚೆನೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಸ್ತುವಾರಿ ಸಚಿವರ ಗುರ್ಕಾರ್ಮೆದ ಬಂದುಳೆ ಮಲ್ಲ ಬಿನ್ನೆರಾದ ಸನ್ಮಾನ್ಯ ಶ್ರೀ ಕೋಟಾ ಶ್ರೀನಿವಾಸ್ ಪೂಜಾರ್ಲು ಮಾನ್ಯ ಸಮಾಜ ಕಲ್ಯಾಣ ಬೊಕ್ಕ ಹಿಂದುಳಿದ ವರ್ಗಗಳ ಅಭಿವೃದ್ಧಿ ಇಲಾಖೆದ ಸಚಿವರು ಕರ್ನಾಟಕ ಸರ್ಕಾರ ಸನ್ಮಾನ್ಯ UT ಖಾದರ್ ವಿಧಾನಸಭಾ ಸದಸ್ಯರು ಮಂಗಳೂರು ಬೊಕ್ಕ ವಿಧಾನಸಭೆದ ಉಪ ಪ್ರತಿಪಕ್ಷದ ನಾಯಕರು ಸನ್ಮಾನ್ಯ ಶ್ರೀ ವೇದವ್ಯಾಸ ಕಾಮತ್ ಶಾಸಕರು ಮಂಗಳೂರು ದಕ್ಷಿಣ ಕ್ಷೇತ್ರ ಸನ್ಮಾನ್ಯ ಶ್ರೀ ಪ್ರತಾಪ್ ಸಿಂಹ ನಾಯಕ್ ವಿಧಾನ ಪರಿಷತ್ತದ ಸದಸ್ಯರು ಶ್ರೀ ರಮಾನಾಥ ರೈಕುಲು ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಶ್ರೀ ಅಭಯಚಂದ್ರ ಜೈನರು ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ
ಶ್ರೀ ಸಂತೋಷ್ ಕುಮಾರ್ ಬೋಳ್ಯಾರ್ ಮಾಜಿ ಅಧ್ಯಕ್ಷರು ಮೈಸೂರು ಎಲೆಕ್ಟ್ರಿಕಲ್ ಕಂಪನಿ, ಸನ್ಮಾನ್ಯ ಶ್ರೀ ಸತೀಶ್ ಕುಂಪಲ ಮಾಜಿ ಜಿಲ್ಲಾ ಪಂಚಾಯತ್ ಉಪಾಧ್ಯಕ್ಷರು, ಸನ್ಮಾನ್ಯ ಶ್ರೀ KR ಗಟ್ಟಿ ರಿಟೈರ್ಡ್ ಜನರಲ್ NH ಟ್ರಿಬ್ಯುನಲ್ಸ್ ಅಂಡ್ ಡೆಪ್ಯೂಟಿ ಸೆಕ್ರೆಟರಿ ಗವರ್ಮೆಂಟ್ ಆಫ್ ಇಂಡಿಯಾ, ಶ್ರೀ ರವಿಶಂಕರ್ ಗಟ್ಟಿ ಬೆಂಗಳೂರು ಅಬಕಾರಿ ಉಪ ಆಯುಕ್ತರು ಬೆಂಗಳೂರು, ಡಾಕ್ಟರ್ ಯೋಗೀಶ್ ಗಟ್ಟಿ MS ಜನರಲ್ ಸರ್ಜನ್, ಡಾಕ್ಟರ್ ಅಭಿರಾಮ್ ಗಟ್ಟಿ MS ಜನರಲ್ ಸರ್ಜನ್, ಶ್ರೀ ಕೃಷ್ಣ ಗಟ್ಟಿ ಅಡ್ಕ ಮಾಜಿ ಗುರ್ಕಾರ್ಲು ಮಾತೃ ಸಂಘ, ಶ್ರೀ ರವೀಂದ್ರ ಗಟ್ಟಿ ಕನ್ನಿಮನಿ ನಿಕಟಪೂರ್ವ ಅಧ್ಯಕ್ಷರು ಮಾತೃ ಸಂಘ, ಶ್ರೀ ವಿಶ್ವನಾಥ ಗಟ್ಟಿ ವಗ್ಗ ನಿಕಟಪೂರ್ವ ಗುರ್ಕಾರ್ಲು ಮಾತೃ ಸಂಘ, ಶ್ರೀ ಪವಿತ್ರ ಕುಮಾರ್ ಗಟ್ಟಿ ಗುರ್ಕಾರ್ಲು ಮಾತೃ ಸಂಘದ ನಿಕಟಪೂರ್ವ ಗುರ್ಕಾರ್ಲು, ಶ್ರೀ ದಿನೇಶ್ ಗಟ್ಟಿ ಕುತ್ತಾರು ಮಾಜಿ ಕೌನ್ಸಿಲರ್ ಉಳ್ಳಾಲದ ಪುರಸಭೆ, ಶ್ರೀ ಮೋಹನ್ ದಾಸ್ ಬಂಗೇರ ಕೊಡಿಯಾಲ್ಬೈಲ್ ಉದ್ಯಮಿಲು, ಶ್ರೀ ಮೋಹನ್ ಬಂಗೇರ ಕುದ್ರೋಳಿ ಉದ್ಯಮಿಲು, ಶ್ರೀ ಚಂದ್ರಶೇಖರ್ ಗುಂಡ್ಯ ಉದ್ಯಮಿಲು ಮೊಕಲ ಮಾತ ಒಟ್ಟು ಸೇರಿಗೆಡು ಎಲ್ಲದ ಸಮಾರೋಪದ ಮುಗಿತಲದ ಪೊರ್ಲಕಂಠದ ಲೇಸದ ಒಟ್ಟುಗು ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಅಮೃತ ಮಹೋತ್ಸವದ ಮುಗಿತಲದ ಲೇಸ್ ಎಲ್ಲೆ ದ್ವೇ ಮಿತ್ತದ ಧರ್ಮ ಚಾವಡಿಡು ನಡಪೆರೆತದ ಬಂದುಳೆ ಎಲ್ಲ ಸ್ವಜಾತಿ ಬಾಂಧವ್ಯರ್ನ ಜೋಕ್ಲೆಗೆ ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ಅಂಚಿನೆ ಕರಿನ ರಡ್ಡು ವಾರಡು ನಡತಿನಂಚಿನ ಗೊಬ್ಬು ಪಂತ ಲೇಸದ ಇನಾಮು ಪಟ್ಟುನ ಈ ಮಾತ ಕಜ್ಜೊಲೆಗ್ಲ ಮಾತ ಸಮಾಜ ಬಾಂಧವ್ಯರನ್ಲ ನನವರ ಮೋಕೆದ ಲೆಪ್ಪೊಲೆದ ಒಟ್ಟುಗು ಬಂದುಳೆ ಒನಸು ಮಲ್ಪಂದಿನಕ್ಲ ಐನಾತ್ ಬೇಗ ಒನಸು ಮಲ್ಪೊಡು 1:30 ಗಂಟೆಗೆ ಒಂದ್ವೇ ಒಂಜಿ ಮಿತ್ತ ಚಾವಡಿಡು ರಂಗು ರಂಗಿತದ ಬೊಲ್ಪುದ ಒಟ್ಟುಗು ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ಒಂಜಿ ವಿನೂತನವಾಯಿನಂಚಿನ ಸ್ಪರ್ಧಾ ಕಾರ್ಯಕ್ರಮ ನಡಪೆರೆತದು ಮಾತ ಸಮಾಜ ಬಾಂಧವ್ಯರ್ಲ ಈ ಒಂಜಿ ಕಜ್ಜೋಡು ಪಾಲು ಪಡೆಯೋಡು ಪಂದು ಸಂಘಟಕರ್ನ ಪರವಾದ ಕೇನೊಂದುಲ್ಲ. Come on now, follow my lead. Come on now, follow my lead. Gama bala, gama, gama bala, gama esa. Gama bala, gama, gama bala, gama esa. Mabani pa gama, gama bala, gama esa. Za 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 za, gama basa, gama. I'm in love with your body. Oh why, oh why, oh why, oh why. Niri bama ba, niri bama ba, kari suni. Oh why, oh why, oh why, oh why. Pani sa sa, pani sa sa, pani sa sa. Oh why, oh why, oh why, oh why. Kari ni sa, ba, kari sa ni da ba. Oh why, oh why, oh why, oh why. Takar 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 takar, kat kat kat. Sani da ba mani ba magari magari. Ani ba magari sa la li li la la li li la now follow my lead. Gama ba ma gama ma gama ba ma gama sa gama ba ma gama gari sa ni ba ma gari ni sa gama ba ni sa why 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 ni ni ba ma ba ni ni ba ma ba gari sa ni why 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 ba ni sa sa ba ni sa sa ba ni sa sa why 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 ni sa ma gari sa ni ba ma gari why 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 come now follow my lead.
ರಾಜ್ಯೋತ್ಸವ ಪ್ರಶಸ್ತಿ ಯೂತ್ ಸೆಂಟರ್ ಪಡೀಲ್ ರಿಜಿಸ್ಟ್ರೇಡ್ ಬೊಕ್ಕ ಯೂತ್ ಸೆಂಟರ್ ಮಹಿಳಾ ಮಂಡಳ ನೃತ್ಯ ಶಿವಂ ಡಾನ್ಸ್ ಸ್ಟುಡಿಯೋ ವಾಮಂಜೂರು ರಿದಮ್ ಡಾನ್ಸ್ ಸ್ಕೂಲ್ ಪೆರುನಾಡು ಕುಂಬ್ಳೆ ಅರಸು ಮುಂಡಿತ್ತಾಯ ಡ್ಯಾನ್ಸ್ ಅಕಾಡೆಮಿ ಮಂಜೇಶ್ವರ ಪೂರ್ಣಿಮಾ ಬೊಕ್ಕ ಬಳಗ ಕೊಣಾಜೆ ಈತ ತಂಡಲು ತನ್ನ ಪುದರ್ನು ಕೊರ್ತುಂಡು ಅಕ್ಲೆಗೆ ಟೋಕನ್ ಕೊರ್ತುಂಡು ತೀರ್ಪುಗಾರರು ಆಲ್ರೆಡಿ ನಮ್ಮೊಟ್ಟಿಗೂ ಬೈದೇರು ಎಂಕಲ್ ಮಾತೈತೆ ರೆಡಿಯಾ ಒಂದು ಉಪ್ಪನಿ ಪೊರ್ಲ ಕಂಟದ ಎಲ್ಲ ಫೇಸ್ಬುಕ್ ವಾಟ್ಸಪ್ ನಿಕಲ್ ಮಾತ ಎಂಕ್ಲನ ಪೊರ್ಲು ನುತ್ತುವುದು ಖುಷಿ ಪಡೆಯೋಡು ಸಮಾಜದ ಅಕ್ಕನಕ್ಲಿಗೆ ಒಂದೊಂಜಿ ಅವಕಾಶ ಅಮೃತ ಮಹೋತ್ಸವದ ಈ ಪೊರ್ಲು ಅಮೃತದ ಲಕ್ಕನೆ ಅಕ್ಕನಕ್ಲನ ಅಣ್ಣನಕ್ಲನ ಬಾಳುಡು ಉರ್ಕರ್ದು ಬರಡು ಪನ್ಪಿನ ಎಡ್ಡೆಪ್ಪದ ಒಟ್ಟುಗು ಒಂಜಿ ಪೊಟ್ಟತಾರ ರೆಡಿ ಉಲ್ಲೆ ರುಂತಾದೇರು ಸೊ ಐದು ಬೊಕ್ಕ ಇಮಿಡಿಯೇಟ್ ಆದ ಎಂಕಲ್ನ ಕಾರ್ಯಕ್ರಮನ ಶುರು ಮಲ್ಪುವ.
ಬಂದುಳೆ ತುಳುವಿರೆಂಕುಲು ತುಳುವನಾಡದ ಪೊಣ್ಣುಲು ಬತ್ತಿ ಬಾಕಲು ಜತ್ತಿ ಬಾಕಲು ಪೆರ್ಮೆ ಕುರ್ಪುನ ಕಣ್ಣುಳು ನಾಗ ನಡೆತ ಸರ್ಪ ಜಡತ ಪಂಚವರ್ಣದ ಪಂಚಬೂಡದ ನಾಡು ಅವು ನಮ್ಮ ತುಳುನಾಡು. ಈ ತುಳುನಾಡು ಗಟ್ಟಿ ಸಮಾಜ ಕಾಂಡೆ ಅಸ್ರಣ್ಯರ ಪಲ್ಲಕನೆ ಆ ಪಾತೆರನು ಬೊಕ್ಕ ಬೊಕ್ಕ ಮದಿಪುಗು ಕನ ಒಂದುಲ್ಲೆ ಬಂದುಳೆ ಮಾತಾ ಸಮಾಜದೊಟ್ಟುಗು ಎಂಕ್ಲುಲ ದಾಲ ಕಮ್ಮಿ ಇಜ್ಜಿ ಎಂಕ್ಲೆನ ಗಟ್ಟಿ ಪೊಣ್ಣುಲ ದಾಲ ಕಮ್ಮಿ ಇಜ್ಜಿ ಪನ್ಪುನೇಕ್ ಈ ಅಂತಾರಾಜ್ಯ ಮಟ್ಟದ ಸಾಂಸ್ಕೃತಿಕ ಸಂಗಮಡು ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ವಿನೂತನವಾಯಿನಂಚಿನ ಸ್ಪರ್ಧೆನಿ ನೀ ನಮ್ಮ ಅಟ್ಟಣೆ ಮಂತದ ಭಾಗವಹಿಸಿನ ಮಾತ ತಂಡೊಲುಲ ಕ್ಲಪ್ತ ಸಮಯಗ ಬತ್ತದ ಎಂಕ್ಲೆಗ್ ಪೊರ್ಲದ ಒಂಜಿ ಸಾಕಾರ ಕೊಡ್ತಾರೆ. ಮಾತೃ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಸನ್ಮಾನ್ಯ ಶ್ರೀ ದಯಾನಂದ್ ಪಿಲಿಕೂರ್ಲು, ಅಮೃತ ಮಹೋತ್ಸವದ ಗುರ್ಕಾರ್ಲಾಯಿನಂಚಿನ ರೋಹನ್ ಚಂದ್ರ ಗಟ್ಟಿಯಲ್ಲು, ಮಹಿಳಾ ವಿಭಾಗದ ಗುರ್ಕಾರ್ಲಾಯಿನಂಚಿನ ಶ್ರೀಲತಾ ಗಟ್ಟಿ, ಕಾರ್ಯಂತರಾಯಿನ ಶಾಂತ ಅಂಚನೆ ಅಮೃತ ಮಹೋತ್ಸವ ಸಮಿತಿದ ಉಪಾಧ್ಯಕ್ಷರಾಯಿನಂಚಿನ ಮಮತಾ ಗಟ್ಟಿ ಮುಕುಲು ಮಿತ್ತ ಚಾವಡಿಗ ಒಂಜಿ ಪೊರ್ತು ಬರಡು ಬಂದು ಕೇನೊಂದೊಲ್ಲೆ ಬಂದುಳೆ ವಿನೂತನವಾದ ನಡಪು ನಂಚಿನ ಈ ಸ್ಪರ್ಧೆಗೆ ವಿನೂತನವಾದ ಒಂಜಾತ ಕಲೆಕುಲೇನು ಒಟ್ಟು ಮಂತ ಸೇರಿಗೆ ಮಂತಿನ ತೀರ್ಪುಗಾರರ ಇತ್ತಂದಾಂಡ ಆ ಕಲೆಕ್ ಬೆಲೆ ತಿಕ್ಕೊಂಡು ಇನ್ನು ಮಲ್ಪು ನಂಚಿನ ಒಂಜಾತ ಪಂತಗು ಎಡ್ಡೆಪ್ಪು ತಿಕ್ಕೊಂಡು ಪನ್ಪನ ನೆಲೆಟ್ ನಮ್ಮೊಟ್ಟುಗು ಈ ಒಂಜಿ ಲೇಸದ ಈ ಒಂಜಿ ಸ್ಪರ್ಧೆದ ಗುರ್ಕಾರ್ಲಾದ ಅಂಚನೆ ಈ ಒಂಜಿ ಎಡ್ಡೆಪ್ಪುದ ಮದಿಪುದ ತೀರ್ಪುನು ಕೊರೆ ನಮ್ಮೊಟ್ಟುಗು ಬೈದರು ಸನ್ಮಾನ್ಯ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು, MA MD ಸರ್ಕಾರಿ ಪ್ರೌಢಶಾಲೆ ಮಂಚಿ ಕೊಳ್ಳಾಡು, ನೇತ ಕನ್ನಡ ಶಿಕ್ಷಕರಾದುಲ್ಲೆರು, ಕುಡ್ಲ ವಿಶ್ವವಿದ್ಯಾನಿಲಯಡ್ ತುಳುಟ್ಟು MA ಪದವಿ ಮಲ್ತಿನಾರು, ತುಳು ಕನ್ನಡ ಸಾಹಿತಿ ಅಂಕಣಕಾರ್ತಿಯಾದ ಪತ್ರಿಕೆಲೆಗ್ ಬರವು ಬರಪೇರು, ಗಜಲ್, ಜೋಕುಲೆ ಪದ, ಭಾವಗೀತೆ, ಭಕ್ತಿಗೀತೆ ರಚನೆ ಅತ್ತಾಂದೆ ಕುಣಿತ ಭಜನೆದ ರಾಜ್ಯ ಮಟ್ಟದ ಪಂತದ ಗುರ್ಕಾರ್ಗದ ಬೆಂತಿನಾರು. ಆಕಾಶವಾಣಿ ಕುಡ್ಲಡ್ ತುಳು ಭಾಷಣಗಳು ಮೆರ್ನ ಪ್ರಸಾರ ಆತಂಡು ನೂದೆಡ್ದು ಮಿತ್ ತುಳು ಕನ್ನಡ ಕವಿಗೋಷ್ಠಿಡ್ ಪಾಲು ಪಡೆತಿನಾರು. ತುಳು ಕನ್ನಡದ ಲೇಸಡ್ ನಿರೂಪಣೆ ಮಲ್ಪುನ ಮೆರ್ನ ಕರಿ ಹಲಗೆಯ ಬಿಳಿ ಅಕ್ಷರಗಳು ಪನ್ಪಿನ ಬರವುದ ಬುಕ್ಕು ಅಂಚನೆ ಬ್ರಂಗದ ಬೆನ್ನೇರಿ ಪನ್ಪಿನ ಕವಿತೆದ ಬುಕ್ಕುಲ್ಲ ಬೊಲ್ಪುಗು ಬತ್ತದುಂಡು. ಬರವುದ ಕ್ಷೇತ್ರಡು ಸಾವಿತ್ರಿಬಾಯಿ ಪುಲೆ ಪ್ರಶಸ್ತಿ ಅತ್ತಾಂದೆ ಬೇತೆ ಬೇತೆ ಸಂಘಟನೆಡ್ದು ಉತ್ತಮ ನಿರೂಪಕಿ, ಉತ್ತಮ ತೀರ್ಪುಗಾರದಿ ಪನ್ಪುನ ಪುಗಾರ್ತೆ ಪಡೆ ನಂಚಿನ ಸನ್ಮಾನ್ಯ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಓಲಗಾವಡು ಪಂದು ಕೇನೊಂದುಲ್ಲೆ ಬಂದುಳೆ ಅಂಚೆನೆ ನಮ್ಮೊಟ್ಟಿಗೆ ಉಪ್ಪುನಾರು ನನೊಂಜಿ ಮಲ್ಲ ಬಿನ್ನೆರಾದ ಈ ಒಂಜಿ ಪಂತ ಲೇಸಗ್ ತೀರ್ಪುಗಾರಿಕೆಯನ್ನು ಕೊರೆ ಉಲ್ಲೆರು ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಸಸೀತ್ಲು, ಆರೋಗ್ಯ ಇಲಾಖೆದ ಯೋಜನಾ ವ್ಯವಸ್ಥಾಪಕರಾಯಿನಂಚಿನ ಸನ್ಮಾನ್ಯ ಶ್ರೀ ನರೇಶರು, ಪ್ರವೃತ್ತಿಡ್ ಲೇಖಕರು, ನಾಟಕಕಾರರು, ನಿರ್ದೇಶಕರು, ಸಿನಿಮಾ ನಟರು, ನೃತ್ಯ ಪಟುವಾದ ಅರೆನ ಗುರುತಿಸಾದ ಮೂಲ ಜನಪದ ಕುಣಿತದ ಅಧ್ಯಯನ ತರಬೇತಿ ಬೊಕ್ಕ ಪ್ರದರ್ಶನದ ವಿಶೇಷ ಆಸಕ್ತಿ ಹೊಂದಿನಾರ ದಯಮಂತದ ಆರ್ಲ ಮಿತ್ತ ಚಾವಡಿಗೆ ಬರಡು ಪಂದು ಜೋರಾಯಿದ್ನ ಕೈತಾಟಿದ ಹೊರಟು ಅರೆನು ಮೋಕೆದ ಗಟ್ಟಿ ಸಮಾಜ ಬಾಂಧವ್ಯರ ಮಾತ ಎದುಕೊಂಡು ಪಂದದ ಆರ ನೇಪಾಳ, ಅಸ್ಸಾಂ, ಒರಿಸ್ಸಾ, ದೆಹಲಿ ಅಂಚನೆ ಬೇತೆ ಬೇತೆ ದೇಶದ 17 ಹೆಚ್ಚ ರಾಜ್ಯಡು ಬೊಕ್ಕ ರಾಜ್ಯದ ಮಾತಾ ಜಿಲ್ಲೆಡ್ ಕಾರ್ಯಕ್ರಮ ಕೊರ್ತಿನಾರು. ಅಂಚನೆ ಚಂದನ ದೂರವಾಹಿನಿಡ್ 5 ಸರ್ತಿ ತುಳು ಕಾರ್ಯಕ್ರಮ ಕೊರ್ತಿನಂಚಿನ ಪೆರ್ಮೆ ಮೆರ್ನ ಒರಿಸ್ಸಾದ ಭುವನೇಶ್ವರ ನಡತಿನ ಅಂತಾರಾಜ್ಯ ಸಾಂಸ್ಕೃತಿಕ ವಿನಿಮಯ ಕಾರ್ಯಕ್ರಮಡು ಕರ್ನಾಟಕನ ಪ್ರತಿನಿಧಿಸಾದ ಭಾಗವಹಿಸಿನ ಮೇರೆ ಯುವಜನ ಸೇವಾ ಬೊಕ್ಕ ಕ್ರೀಡಾ ಇಲಾಖೆ ಮೈಸೂರು ಆಯೋಜನೆ ಮಲ್ತಿನ ಒಂಜಿ ತಿಂಗೊಳ್ದ ಭಜನಾ ಕಮ್ಮಟೋಡು ಪಾಲು ಪಡೆದು ನಮ್ಮ ಜಿಲ್ಲೆಗೆ ಪ್ರಶಸ್ತಿನ ಕೊರ್ತಿನಾರು. ನೂದೇರ್ದಿಲ್ಲ ಹೆಚ್ಚ ಶಾಲಾ ಜೋಕ್ಲೆಗ್ ಸಾಂಸ್ಕೃತಿಕ ಜಾನಪದ ನೃತ್ಯ ತರಬೇತಿ, ಜೋಕುಲ್ನ ಮಾನಸಿಕ ಬಲವರ್ಧನೆಗೆ ಸಾಂಸ್ಕೃತಿಕ ಚಟುವಟಿಕೆದ ಮೂಲಕ ಬೇತೆ ಬೇತೆ ರೀತಿದ ಪುಗಾರ್ತೆಯನ್ನು ಪಡೆತಿನಾರು. ತುಳು ಜಾನಪದ ಶೈಲಿದ ಹಾಡ್ ಪದ್ಯೊಲೆದ ಸಿಡಿ ನಿರ್ಮಾಣ, ಜ್ಯೋತಿರ್ನಾದ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮುಂಚಾಯಿನ ಭಜನಾ ಸಿಡಿಗ ಗೀತಾ ಸಾಹಿತ್ಯ ಬರೆಯಿನ ಮೆರ್ನ ಪದ್ರಾಡು ತುಳು ನಾಟಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ್ಲಾದಿತದ
ರಾಜ್ಯ ರಾಷ್ಟ್ರ ಮಟ್ಟದ ತೀರ್ಪುಗಾರರಾದ ಸೇವೆ ಕೊರ್ನಾರ್ ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಶಶೀತ್ಲು ಮೇರ್ನ ಸಾಮಾಜಿಕ ಸಾಂಸ್ಕೃತಿಕ ಸೇವೆಯನ್ನು ಗುರುತಿಸಾದ ಭಾರತೀಯ ಯುವಜನ ಸೇವಾ ಸಂಘ ಮೇರೆಗೆ ಬಸವಶ್ರೀ ರಾಜ್ಯ ಯುವ ಪ್ರಶಸ್ತಿ ಯುವವಾಣಿ ಸಂಸ್ಥೆದ 2019 ಪ್ರಭಾಕರ ನೀರ್ಮಾರ್ಗ ಯುವವಾಹಿನಿ ಯುವ ಪ್ರಶಸ್ತಿ ಯುಗಪುರುಷ ಸಂಸ್ಥೆದ ಯುಗಪುರುಷ ರಾಜ್ಯೋತ್ಸವ ಪ್ರಶಸ್ತಿ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತದ ಯುವ ಪ್ರಶಸ್ತಿ ಅಂಚೆನೆ ಬೋಡಾಯ್ನಾಥ್ ಮಾನಾದಿಗೆನ ಮಂತಿನ ಮೇರೆಗೆ 2019 ನ್ಯಾಷನಲ್ ಯೂತ್ ಫೆಡರೇಷನ್ ಆಫ್ ಇಂಡಿಯಾ ಮೇರೆ ಮೊಕ್ಕಲು ರಾಷ್ಟ್ರೀಯ ಯುವ ಪ್ರಶಸ್ತಿನ ಕೊರ್ನಂಚಿನ ರೆಡ್ ಮಾನಾದಿಗೆ ಪಡೆತಿನ ಬೊಳ್ಳಿ ಬೊಲ್ಪುಲು ನಮ್ಮ ಒಟ್ಟುಗೂ ಇನಿತ್ತ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲದ ತೀರ್ಪುಗಾರರಾದ ಬೈದರು ಅಮೃತ ಮಹೋತ್ಸವದ ಗುರ್ಕಾರ್ಲೈನ ಸನ್ಮಾನ್ಯ ಡಾಕ್ಟರ್ ರೋಹನ್ ಚಂದ್ರ ಗಟ್ಟಿ ಮೇರೆಗೆ ಶಾಲ್ ಪಾಡದು ಈ ಒಂಜಿ ಕಚ್ಚೋಗು ಮೋಕೆಡು ಎದುಕೊನೋಡು ಪಂಡದು ನಿಕಲ್ನ ಕೈ ತಾಟಿದ ಜೋರು ಹೊರಟು ಅಕ್ಲೆಗೆ ಎಡ್ಡೆಪ್ಪದ ಒಂಜಿ ಮಾನಾದಿಗದ ಮದಿಪು ಕೊರಡು ಪಂದು ಕೇನೊಂದುಲ್ಲ ಬಂದುಳೆ ಅಂಚೆನೆ ಎನ್ನೊಟ್ಟಿಗೆ ಉಪ್ಪುನಾರು ಎನ್ನ ಆತ್ಮೀಯರು ಸಹೋದರಿ ಸಮಾನ ಆಯ್ನಂಚಿನ ಸನ್ಮಾನ್ಯ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಮೆರೆಗಲ ಎಂಕ್ಲನ ಮಹಿಳಾ ವಿಭಾಗದ ಗುರ್ಕಾರ್ಲೈನ್ ಅಂಚಿನ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಮೇರೆ ಶಾಲ್ ಪಾಡ್ದು ಈ ಒಂಜಿ ಕಜ್ಜಗು ಮೂಕಿಡಿ ಎದುಕೊಂಡು ಪಂದು ಕೇನೊಂದುಲ್ಲ ಸೊಲ್ಮೆಲು ದುಂಬತ್ತ ನಿಕಲ್ ಮಾತ ಕಾತೊಂದು ಪುನಂಚಿನ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ಈ ಒಂಜಿ ಪೊರ್ಲ ಪಂಟದ ಜಾನಪದ ಸ್ಪರ್ಧೆ ನಿಕಲ ಎದುರು ನಡಪೆರಂಡು ಟೀಮ್ ಲೆಗ್ ಆಲ್ರೆಡಿ ಟೋಕನ್ ಕೊರ್ತಾ ಆ ಟೋಕನ್ ಕೊರ್ನಂಚಿನ ಮಾತ ತಂಡದಕ್ಕೆಲ್ಲ ರೆಡಿ ಆವಡು ನಂಬರ್ ಲೆಪ್ಪುಂಡು ಆ ನಂಬರ್ದ ಪ್ರಕಾರ ನಿಕ್ಲೆಗ್ ಒಂಜಾತ್ ನಿದರ್ಶನಲ್ನ ಕೊರ್ತಾ ಒಂಜಿ ತಂಡೋಡು 15 ಜನ 15 ಮಿನಿಮಮ್ ಮ್ಯಾಕ್ಸಿಮಮ್ ಏತ ತಂಡಲ ಭಾಗವಹಿಸಲಿ ಐತ ಒಟ್ಟುಗು ಕೇವಲ ಪೊಣ್ಣು ಬಾಲೆಡ್ದು ಪತ್ತಿನ ಪೊಣ್ಣು ಜೋಕ್ಲೆಗೆ ವಯಸ್ಸುದ ಇತಿಮಿತಿ ಇಜ್ಜಿ ತೀರ್ಪುಗಾರರ ತೀರ್ಮಾನ ಅಂತಿಮ ಆದುಪ್ಪುಂಡು ತುಳುನಾಡ ಪೊರ್ಲು ಐಸಿರದ ತಿರ್ಲಗ್ ತುಳುನಾಡದ ಸಾಂಸ್ಕೃತಿಕ ಆಚಾರ ವಿಚಾರ ವೈಭವದ ಪೊರ್ಲ ಕಂಠದ ಮದಿಪುನು ನಿಕಲು ಕೊರಡು ಪಂಡದು ಇತ್ತೆ ತೀರ್ಪುಗಾರರು ಓಲಗಾತೆರು ಸಮಾಜದ ಅಂಚೆನೆ ಮಾತ ಕಲಾಭಿಮಾನಿಲೆಗ್ಲ ನೊನರ ತೆರೆತಗ್ಗಾದ್ ಬೆರಿ ಬಗ್ಗಾದ್ ಸೊಲ್ಮೆ ಸಂದೇತ ಮಲ್ತೊಂದು ನಿಖಲ್ನ ಎದುರುಡು ಸಂಖ್ಯೆ ಒಂಜಿ ನನೋರ ಸ್ಪರ್ಧಾ ತಂಡಗು ಒಂಜಿ ಸೂಚನೆ ನಿಕ್ಲೆಗ್ ಐನು ನಿಮಿಷ 7 ನಿಮಿಷ ಸ್ಟೇಜ್ ಸೆಟ್ಟಿಂಗ್ ನಿಕ್ಲೆಗ್ ಮಿತ್ತ ಚಾವಡಿಡು ದಾದಾಂಡಲ ನಿಕಲ್ನ ಪ್ರಾಪ್ ಸೆಟ್ಟಿಂಗ್ ಇತ್ತಂಡ ಕೊರ್ಪ ಅಂಚೆನೆ ಸಮಯ ಆರಂಭ 15+5 15 ನಿಮಿಷ ಕಂಟಿನ್ಯೂವೇಷನ್ 5 minutes ಮೋರ್ ನಿಕ್ಲೆಗ್ ಅಡ್ವಾನ್ಸ್ ಇರುವ ನಿಮಿಷದ ಬೊಕ್ಕ ಅನೌನ್ಸ್ಮೆಂಟ್ ಇಜಿಂದ ಎಂಕ್ಲೊಂಜಿ ಕ್ಲೂ ಕೊರ್ಪ ಐದು ಬೊಕ್ಕದ ಮಾರ್ಕ್ಸ್ ಜಡ್ಜಸ್ ಪ್ಲೀಸ್ ನೋಟ್ ಆ ಮಾರ್ಕ್ಸ್ ಆಡ್ ಆಪುಜಿ ಜಡ್ಜಸ್ ಆಲ್ರೆಡಿ ಒಂಜಿ ಫಾರ್ಮೆಟ್ ಮಂತ್ ಕನೆದೆ ಅಂತಾರಾಜ್ಯ ಮಟ್ಟದ ಸ್ಪರ್ಧೆ ನಡೆದಾದ್ರ ಕ್ರಮ ಸಂಖ್ಯೆಡ್ ನಿಕ್ಲೆಗೆ ಎಂಚ ಮಾರ್ಕ್ಸ್ ಪುಂಡು ಪಂಡ ನಿಕಲ ವೈವಿಧ್ಯತೆ ಬೊಕ್ಕ ನಿಕಲ್ ವಾ ವಿಷಯನು ಆಯ್ಕೆ ಮಂತರ ನಿಕಲ್ ಪಾಡ್ನ ದುತ್ತೈತ ಬೊಕ್ಕ ರಂಗ ಪರಿಕರ ವೇಷಭೂಷಣ ಮತ್ತು ರಂಗ ಪರಿಕರ ಪ್ರಸ್ತುತಿ ಮತ್ತು ರಂಗದ ಬಳಕೆ ನಿಕಲ್ ವಾ ರೀತಿಡಿ ಈ ಮಿತ್ತ ಚಾವಡಿನ ಉಪಯೋಗ ಮಲ್ಪರ ತಂಡದ ಹೊಂದಾಣಿಕೆ ಮತ್ತು ಕ್ರಿಯಾಶೀಲತೆ ಅರ್ಥ ಮಂತೊಂದರಿಂದ ಎನ್ನುವೆ ಒಟ್ಟು 100 ಅಂಕದ ಈ ಸ್ಪರ್ಧೆ ಆದುಪ್ಪುಂಡು ಈ ಸ್ಪರ್ಧೆಯನ್ನು ಮಂತ್ಕೊರ್ನ ಅನುಮಂತಿನ ಸಮಾಜದ ಮಾತಿರಗಿಲ್ಲ ನನವರ ಸೊಲ್ಮೆ ಸಂದಾಯ್ತ ಮಲ್ತದು ಇತ್ತೆ ನಿಖಲ್ನೆದುರು ತಂಡ ಸಂಖ್ಯೆ 1
ತಂಡದಕ್ಕಲ ಗಮನ ಹರಿಸಾಲೆ ನಿಕಲ CD ಪೆನ್ ಡ್ರೈವ್ ಮೊಬೈಲ್ ದಾದೆತ್ತಂದಾಂಡ ದೈಮಂತದ ಮೂಲ ಆಪರೇಟರ್ಸ್ ಉಳ್ಳರು ಅಂಡ್ ಮುಲ್ಪ ಒಂಜಿ ಕೊಡ್ತಾರ ಆಲ್ರೆಡಿ ಆಯ್ತಾ ಇರಂಡಲ್ಲ ಆ ತಂಡದ ಲೀಡರ್ಸ್ ಫಸ್ಟ್ ನಂಬರ್ದ ತಂಡದ ಕ್ಲಿಯರ್ ಎತ್ತಿನ ದೈಮಂತ ಮೈಕ್ ಆಪರೇಟರ್ ನಡೆ ಬರಡು ನಿಕ್ಲೆಗ್ ಮೈಕದ ವ್ಯವಸ್ಥೆ ಬೋಡುಂದಾಂಡ ದುಂಬತ್ತ ಮೂಲು ತೆರಿಪಾವಡು ಆ ಸಮಯದೊಟ್ಟಿಗೂ ನಿಕ್ಲನ ಆಡ್ ಆಪುಂಡು ಸಮಯದ ನಿಬಂಧನೆದ ಒಟ್ಟಿಗೂ ಶ್ರೀ ಸೋಮನಾಥನ ಆಶೀರ್ವಾದಡು ಸ್ಥಳ ಸಾನ್ನಿಧ್ಯದ ಮಾತ ದೈವ ದೇವರನ ಆಶೀರ್ವಾದದ ಹೊರಟು ಗೊಬ್ಬು ಪಂತ ಲೇಸದ ಸುರುತ್ತ ತಂಡ ನಿಖಲ್ನ ಎದುರುಡು ಮಿತ್ತ ಚಾವಡಿಡು ಓಲಗ ಒಂದುಲ್ಲೆರು ದೈಮಂತದ ನನವರ ನಿಕ್ಲಿಗೆ ಸೂಚನೆ ನಿಖಲ್ನ ಪೆನ್ ಡ್ರೈವ್ ಕ್ಯಾಸೆಟ್ CDs ದಾದೆತ್ತಂಡಲ್ಲ ಒಂಜಿ ಏರಾಂಡಲ ನಿಖಲ್ನ ತಂಡೊಡ್ದು ಬತ್ತದ ಮೂಲು ಮೈಕ್ ಆಪರೇಟರ್ ನಲ್ಪ ಅಕ್ಲೆಗೆ ಸ್ಪಂದನೆ ಕೊರಡು ಅಲ್ಪನೆ ಉಪ್ಪೋಡು ಹಾಪುಂಡು ಜಡ್ಜಸ್ ಮಾತ ಆ್ಯಡ್ ಹಾಪುಂಡು ನನ್ನ 2 ನಿಮಿಷದ ಅವಕಾಶ ಸ್ಟೇಜ್ ಸೆಟ್ಟಿಂಗ್ ತಂಡ ಸಂಖ್ಯೆ ಒಂಜೆತ್ತ ತಂಡದ ಏರಾಂಡಲ್ಲ ಲೀಡರ್ಸ್ ಅತನ ಸಂಯೋಜಕರಿತ್ತಂದಾಂಡ ಇಂಕ್ಲೆಗೆ ಸ್ಟಾರ್ಟಿಂಗ್ ಬೆಲ್ ಕೊರ್ಪ ಬೆಲ್ ಕೊರಿ ಕೂಡ್ಲೆ ವಿಸಿಲ್ ಕೊರ್ಪ ಒಂಜಿ ವಿಸಿಲ್ ಸ್ಟಾರ್ಟ್ ಆಗಿ ಕೂಡ್ಲೆ ಆ ತಂಡದ ದೈಮಂತದ ಸ್ಟೇಜ್ ಸೆಟ್ಟಿಂಗ್ ಆದಿತ್ತಂದಾಂಡ ಕೊರಡು ನನ್ನ 2 ನಿಮಿಷ ವೇದಿಕೆ ಸೆಟ್ಟಿಂಗ್ 2 ನಿಮಿಷ ತಂಡ ಸಂಖ್ಯೆ ಒಂಜಿ ನೇತ ಎರಡ ನಿರ್ವಹಣೆಕಾರರಿತ್ತಂದಾಂಡ ಎಂಕ್ಲಗ್ ಪಂಡರಿಂದಾಂಡ ಎಂಕ್ಲು ಸ್ಪರ್ಧೆನ ಶುರು ಮಲ್ಪ ದೈಮಂತದ ಮೂಲ ಮೈಕ್ ಆಪರೇಟರ್ ನಾವು ಮೊಬೈಲ್ ಕೊಡ್ತಾರೆ ಲಾಕ್ ಬುರ್ದುಂಡು ತಂಡ ಸಂಖ್ಯೆ 1 ಆಯ್ತಾ ಎರಡನೆಲ್ಲ ಒಂಜಿ ನಿರ್ವಹಣೆ ಮನ್ಪುನಕ್ಲು ಬರಡು ಇಡೆ ಸಂಖ್ಯೆ 1 ನಿಮ್ಮ ಸಮಯ ಆರಂಭ ಆಗ್ತಾ ಇದೆ ಸಮಯ ಆರಂಭ ಆಗ್ಲಿಕ್ಕೆ 2 ನಿಮಿಷ ಇನ್ನಿರುವುದು ತಂಡದ ಏರಾಂಡಲ ನಿರ್ವಾಹಕಿಯರ ಎದುರು ಬರೋಡು ಇಂಕ್ಲೆಗೆ ಮುಲ್ಪ ಮಿತ್ತ ಚಾವಡಿಗ ತಂಡದ ನಿರ್ವಹಣೆಯರು ರಡ್ನೆ ತಂಡದಕ್ಕಲ ರೆಡಿ ಆದುಪ್ಪುಲೆ ನಿಕ್ಲ ಪ್ರಾಪ್ಸ್ ಇತ್ತನ ಪಿರೌಟ್ ಕನೆರೆಲ್ಲ ಸಾಧಿ ಉಂಡು ಇಜನ ಇಮೇಡ್ದು ರಡ್ಡು ಕಡೆ ಹಿಡ್ದಲ್ಲ ಸಾಧಿ ಉಂಡು ನಮಕ್ ತೀರ್ಪುಗಾರರಾದ ನಮ್ಮೊಟ್ಟುಗುಲ್ಲೆರು ರಾಷ್ಟ್ರ ರಾಜ್ಯ ಮಟ್ಟದ ತೀರ್ಪುಗಾರರ ಐನಂಚಿನ ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಶಶಿ ಇತ್ಲು ಅಂಚೆನೆ ರಾಜ್ಯ ಮಟ್ಟದ ತೀರ್ಪುಗಾರರಾದ ಬೆತೆ ಬೇತೆ ಸಾಂಸ್ಕೃತಿಕ ಕ್ಷೇತ್ರದ ಬೆನ್ನಿನ ಇಂಕ್ಲನ ಮೋಕ್ಯದ ಅಕ್ಕ ವಿಜಯಲಕ್ಷ್ಮಿ ಅಕ್ಕ ಕಟೀಲು ನಿಕ್ಲನ ಸಮಯ ಆರಂಭ ಆವೊಂದುಂಡು ಸಮಯದ ಆರಂಭದ ಒಟ್ಟಿಗೂ ಒಂಜಿ ನಿಮಿಷ ವಿಸಿಲ್ ಕೊರ್ಪ ಎಂಕಲ್ ವಿಸಿಲ್ ಕೊರಿಬೇಕ ಸ್ಟಾರ್ಟ್ ಮನ್ಮನಿ ಸಮಯ ಗಣನೆಗೆ ದಿಯೊಂದುಲ್ಲೆರೆ ಎಂಕ್ಲೆನ ಸುನೀತಕ್ಕ 2:23 ತೀರ್ಪುಗಾರರ ಗಮನಕ್ಕೆ 2:23 2:25 ಅಂತ ತಗೊಳ್ಳಿ 1 ನಿಮಿಷವನ್ನ ಯಾವಾಗ್ಲೂ ಬೆಸ ಸಂಖ್ಯೆ ಇರ್ಲಿ ಅಂತ ಬಹುಶಃ ನನಾತದಾಲ ತಯಾರಿತ್ತಂದಾಂಡ ನಿಕ್ಲೆಗ್ ಒಂಜಿ ನಿಮಿಷ ಎಂಕ್ಲೆನ ಹಿರಿಯ ಕುಲ್ಪಂಡಿರು ಸುರುತ್ತ ತಂಡ ಒಂಜಿ ಚೂರಕ್ಲೆಗ್ ಲಿಬ್ಬರಲ್ಲ ದುಪ್ಪುಲ್ಲೆ ಎಂದು ಮಧ್ಯಾಹ್ನ 2 ಗಟ್ಟಿ ಉಣ್ಣಿನ ಗಮ್ಮತ್ತದ ಅಮೃತ ಮಹೋತ್ಸವದ ಈ ಒಂಜಿ ಪೊರ್ಲ ಪರ್ವಗು ಬತ್ತಿಂಚಿನ ಮಾತ ಬಿನ್ನೆರೆಲ್ಲ ನನವರ ಮೋಕೆಡಿ ಎದುಕೊಂದೊಂದು ಕಲಾಭಿಮಾನಿಲೆ ನೇರ ಪ್ರಸಾರ ಟಿವಿ ಚಾನಲ್ ಆವೊಂದುಂಡು ಇಲ್ಲಡಕ್ಕುಲೊಂದು ಜತ್ತೊಂದು ತುಯಿನಕ್ಲಿ ಮಾತ ಗಟ್ಟಿ ಸಮಾಜಗ ಬಲೆ ಗಟ್ಟಿಲೆನ ಅಮೃತ ಮಹೋತ್ಸವದ ಈ ಪೊರ್ಲ ಕಂಠದ ಲೇಸಿನ ಕುತೂಲೆ ಐಕ್ ನಿಕ್ಲೆನ ಮಾತೇರ್ನಲ ಬೆರಿಸಗಾಯ ಆಶೀರ್ವಾದ ಉಪ್ಪಡು ಪನೊಂದು ಬಂದುಳೆ ಸಮಯದ ಆರಂಭ ವಿಸಿಲ್ ಕೊರಿ ಕೂಡ್ಲೆ ನಿಕಲು ಮಿತ್ತ ಚಾವಡಿಡು ಕೊರಡು 15 ನಿಮಿಷ ಒಂಜಿ ವಿಸಿಲ್ ಹಾಪುಂಡು 20 ನಿಮಿಷ ಒಂಜಿ ಲಾಂಗ್ ವಿಸಿಲ್ ಹಾಪುಂಡು ತೀರ್ಪುಗಾರರ ಗಮನಕ್ಕೆ ಮತ್ತೊಮ್ಮೆ ಇತ್ತೆ
ಸುರುತ್ತ ಪಂಥದ ಸುರುತ್ತ ಈ ಒಂಜಿ ಸ್ಪರ್ಧೆದ ಅಕ್ಕನಕಲು ಬಾರಿ ಪುರ್ಲಕಂಠದ ದುತ್ತೈತೋಡು ನಮ್ಮ ಎದುರುಲ್ಲೆರು ಕೌಸಲ್ಯಾ ಸುಪ್ರಜಾ ರಾಮ ಪೂರ್ವ ಸಂಧ್ಯಾ ಪ್ರವರ್ತತೆ ಉತ್ತಿಷ್ಠ ನರಶಾರ್ದೂಲ ಕರ್ತವ್ಯಂ ದೈವಮಾಂಧಿಕಂ ಕೌಸಲ್ಯಾ ಸುಪ್ರಜಾ ರಾಮ ಪೂರ್ವ ಸಂಧ್ಯಾ ಪ್ರವರ್ತತೆ ಉತ್ತಿಷ್ಠ ನರಶಾರ್ದೂಲ ಕರ್ತವ್ಯಂ ದೈವಮಾಂಧಿಕಂ ಉತ್ತಿಷ್ಠೋತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ ಗರುಡಧ್ವಜ ಉತ್ತಿಷ್ಠ ಕಮಲಾಕಾಂತ ತ್ರೈಲೋಕ್ಯಂ ಮಂಗಳಂ ಕುರು ಉತ್ತಿಷ್ಠೋತ್ತಿಷ್ಠ ಗೋವಿಂದ ಉತ್ತಿಷ್ಠ ಗರುಡಧ್ವಜ ಉತ್ತಿಷ್ಠ ಕಮಲಾಕಾಂತ ತ್ರೈಲೋಕ್ಯಂ ಮಂಗಳಂ ಕುರು ಮಾತಃ ಸಮಸ್ತ ಜಗತಾಂ ಮಧುಕೈಟಭಾರೆ ವಕ್ಷೋ ವಿಹಾರಿಣಿ ಮನೋಹರ ದಿವ್ಯ ಮೂರ್ತೆ ಶ್ರೀ ಸ್ವಾಮಿ ನಿಶ್ರಿತ ಜನಪ್ರಿಯ ದಾನಶೀಲೆ ಶ್ರೀ ವೆಂಕಟೇಶ ದಯಿತೆ ತವ ಸುಪ್ರಭಾತಂ. ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ನೇಗಿಲ ಹಿಡಿದ ಹೊಲದಳು ಹಾಡುತ್ತ ಉಳುವ ಯೋಗಿಯ ನೋಡಲ್ಲಿ ಫಲವನ್ನು ಬಯಸದ ಸೇವೆಯ ಪೂಜೆಯು ಕರ್ಮವೀಯ ಪರ ಸಾಧನವು ಕಷ್ಟದೊಡನ್ನವ ದುಡಿವನೆ ತ್ಯಾಗಿ ಸೃಷ್ಟಿ ನಿಯಮದೊಳಗವನೇ ಹೋಗಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ ಉಳುವ ಯೋಗಿಯ ನೋಡಲ್ಲಿ ಕುದೆತ ಪುಡೆಟ್ ಕುಣಿತ ಬರಿಟ್ ಕುದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಕುದೆತ ಪುಡೆಟ್ ಕುಣಿತ ಬರಿಟ್ ತುಳುವ ಜನಕುಲು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು ಪಚ್ಚ ಪಚ್ಚ ಕಂಡೊಲಿಡ್ ಕಚ್ಚ ಕಟ್ಟದಿರು
ಒಂಜಿಮೆಟ್ಟು ಕಲ್ಲು ಜೀವದ ಮಲ್ಲಕಾರದ ಓಂಟೆ ನಾಲಿದ ಬೋಂಟೆ ಬುದ್ಧಿದ ಉರಿಯೇ ನಣೊಂಜಿಮೆಟ್ಟು ಕಾದಿ ಕಟ್ಟೋಡು ಗಟ್ಟಿ ಪೆಟ್ಟಿಡು ಗೆಲ್ತು ಬರ್ಪಿನ ಕರಿಯೇ ಗುರುವಪ್ಪಣ್ಣನ ಅರ್ತಿ ಪಿರ್ತಿದ ಉರಿಯೇ ಒಂಜಿಮೇಟು ಶೀನ ಮೇಸ್ತ್ರಿನ ಮಾನವರಿಪುನ ಕಳಿಯೇ ನನೊಂಜಿಮೇಟು பதி துய்யரு சை பண்டெரு பால் கட்டியரு காளி பாடியரு பதி துய்யரு சை பண்டெரு பால் கட்டியரு காளி பாடியரு அக்குல கோரியே எட்டೆ பண்டெரு பாக்கி கோரில கோர பண்டெரு அக்குல கோரியே எட்டೆ பண்டெரு பாக்கி கோரில கோர பண்டெரு யவனெரு பரபெரு பாஜி கட்டியரு 10 ஐவேரு சுத்த சேரியரு யவனெரு பரபெரு பாஜி கட்டியரு 10 ஐவேரு சுத்த சேரியரு ಬಿರೊರ ವೈದ್ಯರು ಕುಡರ ಬುಡಿಯರು ಅಲ್ಲೆ ಒತ್ತಿಯರು ಮುಲ್ಲೆ ಈಸ್ಯರು ಬಿರೊರ ವೈದ್ಯರು ಕುಡರ ಬುಡಿಯರು ಗೊಬ್ಬುದೊಲೈಡು ಬಡವು ಮದತೆರು ಉತ್ತ ಉಂತೊಂದು ಲೈತುಲಾಗೊಂದು ಮಿತ್ತುರ ಒಂದು ತತ್ತು ಪಾರೊಂದು ಬೆಂಕೆ ಬುಡೊಂದು ಅಂಕೆ ತತ್ತೊಂದು ಒಂಜೆನೊಂಜೆನು ಅಡಿಕು ಪಾಡೊಂದು ಚೂಂಚಿ ಕಾರಡು ಕುಟುದು ಪರಂಕೊಂದು ಗರ್ವ ಜಿಂಜಿದು ಗಟ್ಟಿ ಕೆಲತೊಂದು ಚೂಂಚಿ ಕಾರಡು ಕುಟುದು ಪರಂಕೊದು ಗರ್ವ ಜಿಂಜಿದು ಗಟ್ಟಿ ಕೆಲತೊಂದು ತಡಿನು ಬೊಟ್ಟೊಂದು ಪತ್ತು ನೋಟುದು ಎಟ್ಟೆ ಕಾದಿಯ ಅಡ್ಡ ಬೂರಿಯ ತಡಿನು ಬೊಟ್ಟೊಂದು ಪತ್ತು ನೋಟುದು ಎಟ್ಟೆ ಕಾದಿಯ ಅಡ್ಡ ಬೂರಿಯ ಪೆಟ್ಟುದ ಕಲೊಟೆ ಉರಿಯೆ ಬೂರಿಯೆ ಒಂತೆ ಅಮೀಟೆ ಕರಿಯೆ ಹೊರಗಿಯೆ ಪೆಟ್ಟುದ ಕಲೊಟೆ ಉರಿಯೆ ಬೂರಿಯೆ ಒಂತೆ ಅಮೀಟೆ ಕರಿಯೆ ಹೊರಗಿಯೆ ಇವೆ ಗೆಂದಿಯೇ ಗೆಂದುದು ಸೋತೆ ಆಯೆ ಸೋತೆ ಸೋತುದು ಸೈತೆ ಇವೆ ಗೆಂದಿಯೇ ಗೆಂದುದು ಸೋತೆ ಆಯೆ ಸೋತೆ ಸೋತುದು ಸೈತೆ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಆಕಾಶದಂಚಿನ ಸಿರಿಲೋಕದುಡಿಯೇನು ಲೋಕೇಶ ಜಿ ಹರಿ ಕೊರಳಾಗೆ ಲೋಕೇಶ ಜಿ ಹರಿ ಕೊರಳಾಗೆ ಹರಿಸಿದ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ಲೋಕೈಕ ಸೊಬಗಿನ ಮಂದಾರ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ ತಾನಿ ತಂದಾನ ತಂದನಾನ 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 ಆಕಾಶವಾಣಿ ಮಂಗಳೂರು ವಾರ್ತೆಲು ವಾರ್ತೆ ಓದುನಾರ ಮೇಘನಾ ರಾವ್. ಬಂಗಾಳ ಕೊಲ್ಲಿಡು ವಾಯುಭಾರ ಕುಸಿತ ಆಯಿನ ಕಾರಣ ತಿಡಿಲ ಸಮೇತ ಜೋರು ಬರ್ಸ ಬರೊಂದುಂಡು. ಚಂಡಮಾರುತ ಬರ್ಪುನ ಲಕ್ಷಣ ತೋಜುಂಡು ಪಂದು ಹವಾಮಾನ ಇಲಾಖೆ ವರದಿ ಮಂತದೆರು. ರೈತರು ಮುನ್ನೆಚ್ಚರಿಕೆ ಕ್ರಮ ದೊತೊನಿಯರ ತೆರಿಪದೆರು. ರೈತರ್ನ ಬೆಳೆ ಹಾನಿಯಾದ ಪುದ್ದರು ಮನ್ಪುನ ಪದ್ಧತಿಲ ಬಾಕಿ ಆತನ ಪಂದು ರೈತರು ಅನಿಸಿಕೆ ಪನೊಂದು ಉಳ್ಳೆರು. ರೈತರ್ನ ಅನಿಸಿಕೆಗೆ ಏನನಾಗ ಅಗಲೆಗ್ ಗಟ್ಟಿ ಸಮಾಜದ ಮಹಿಳಾ ವಿಭಾಗದ ಪುದ್ದರದ ಹೇಳಿಕೆ ಬೈದಂಡಿಗೆ ಅಂಚಾದ ಅವಲೆ ಅಗ್ಲೆನ ಪುದ್ದರ್ದ ಲೇಸ ಮನ್ಪುವರಿಗೆ ಪಂದ್ ರೈತರ ಅನಿಸಿಕೆ ಕೊಡ್ತೇರು. ಇಡೆಗ್ ಮಂಗಳೂರು ವಾರ್ತೆಲು ಮುಕ್ತಾಯ ಆಂಡ್ ಸೊಲ್ಲು.
ಬೇನೆಲ ಮದತಂಡು ಬೇಜಾರು ಕಳೆದುಂಡು ಸಂಸಾರ ಒಂಜಾಂಡು ಬೇನೆಲ ಮದತಂಡು ಬೇಜಾರು ಕಳೆದುಂಡು ಸಂಸಾರ ಒಂಜಾಂಡು தெளிப்புலே நலிப்புலே ஒஞ்சாலே பண்டுது தேவரே அணுகாண்டு வேனெலா மதத்தண்டு ಬೇಜಾರು ಕಳೆದುಂಡು ಸಂಸಾರ ಒಂಜಾಂಡು தெளிப்புலே நலிப்புலே ஒஞ்சாலே பண்டுது தேவரே அணுகாண்டு தேவரே ಅಣುಹಾಂಡು ಬಂದುಳೆ ಪೊಣ್ಣು ಸಂಸಾರದ ಕಣ್ಣು ಪನ್ಪಿಲಕನೆ ಮಾತ ಅಕ್ಕನಕ್ಲವಲು ಒಂಜಿ ನಿಮಿಷ ಉಂತೋಡು ಬಾರಿ ಪುರ್ಲಕಂಠದ ಸಂಖ್ಯೆ ಒಂಜಿ ಸ್ಪರ್ಧಾಕೂಟದ ತುಳುನಾಡ ಪುರ್ಲು ಐಸಿರದ ತಿರ್ಲದ ಒಂಜಿ ಪಂತ ಲೇಸಿನ ಕೊರ್ನು ನನರ ಜೋರಾದ ಕೈತಾಟಿದ ಒರಟು ಅಕ್ಲೆಗೆ ಸೊಲ್ಮೆ ಸಂದೆ ತಮಲ್ತೊನ್ಗ ಮಹಿಳಾ ವಿಭಾಗದ ಗುರ್ಕಾರ್ಲು ಅಂಚನೆ ಸಮಾಜದ ಹಿರಿಯರಾಯನಂಚಿನ ಶ್ರೀಮತಿ ಸುವಾಸಿನಿ ಗಟ್ಟಿ ಮುಕ್ಲು ನೆಂಪುದ ಕಾಣಿಕೆನ ಕೊರ್ದು ಈ ಒಂಜಿ ಕೂಟಗು ಎಡ್ಡೆಪ್ಪನ ಬೈಕ್ವೇರು ಮಾತೆರ್ಲ ಕೈತಾಟಿದ ಒರಟು ನನೋರ ಈ ಅಕ್ಕನಕ್ಲೆಗೆ ಕೈತಾಟಿದ ಆಲಾಕೇನುಜಿ ಒಂಜ ಮೊಬೈಲ್ ಪತ್ತೊಂದು ಒಚ್ಚೊಂದುಲ್ಲಾರ ಇದನ್ನ ಗಡ್ಡು ಗಟ್ಟಿ ಒನಸ್ ಮಂದಂದು ಜತ್ತೊಂದುಲ್ಲಾರಂದು ಎಂಕಲೆ ಎನ್ನುವ ಅಣ್ಣಲ ನಿಕಲ ಖುಷಿ ಮೋನೆದ ತೆಲಿಕೆ ಸದಾ ಇಂಚೆನೆ ಉಪ್ಪಡು ಪನ್ಪಿನೆತ ಒಟ್ಟುಗು ಮಾತ ಕೂಟದ ಸಂಖ್ಯೆ ಒಂಜೆತ್ತ ಕೂಟದ ಅಕ್ಕನಕ್ಕಲು ಎದುರುಗು ಬರಡು ಮಿತ್ತ ಚಾವಡಿದ ಎದುರುಗು ಬರಡು ಗುರ್ಕಾರ್ಲುಲ ಎದುರುಗು ಬತ್ತದು ಭಾಗವಹಿಸಿನ ತಂಡದ ಮಾತ ಅಕ್ಕನಕ್ಕಲು ಎದುರುಗು ನನಲ ಮಹಿಳಾ ವಿಭಾಗದ ಗುರ್ಕಾರ್ಲ ನಂಚಿನ ಸನ್ಮಾನ್ಯ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಅಂಚನೆ ಎಂಕ್ಲನ ಸಮಾಜದ ಮಲ್ಲಕ್ಕೆ ಐನಂಚಿನ ಶ್ರೀಮತಿ ಸುವಾಸಿನಿ ಗಟ್ಟಿ ಸಮಾಜ ಬಾಂಧವ್ಯರ್ನ ಅಮೃತ ಮಹೋತ್ಸವದ ಈ ಪೊರ್ಲದ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಕೂಟಗು ಮಾನಾದಿಗೆ ಮತ್ತೊಂದಲ್ಲರ ಜೋರ ಐನ ಕೈತಾಟಿ ಸಂಖ್ಯೆ ರೆಡಿಯಾದ ಪಡು ಕೂಟದ ಪಂತಲೇಸದ ರಡ್ನೆ ತಂಡ ಆಯ್ನಾತ್ ಬೇಗ ಮಿತ್ತು ಚಾವಡಿ ನಿಕ್ಲೆಗೆ ಬುಡ್ದು ಕೊರ್ತಾ ನಿಕಲ್ನ ಪೆನ್ ಡ್ರೈವ್ ಅತ್ತಂಡ ಸಿಡಿ ದಾದಾಂಡ ಮೊಬೈಲ್ ಇತ್ತಂಡ ಮೈಕ್ ಆಪರೇಟರ್ ನಗಡೆ ಬರಡು ಸಮಯ ಇತಿಮಿತಿ ಒಳಗಡೆ ಜಡ್ಜಸ್ ಪ್ಲೀಸ್ ನೋಟ್ ದೊತ್ತೊನ್ನ ಸಮಯ 2:37 ಬಂದುಳೆ ಕೂಟ ಪಂಥದ ರಡ್ನೆ ತಂಡ ಮಿತ್ತ ಚಾವಡಿಡು ಅಟ್ಟಣೆ ಒಂದುಂಡು ಐದು ಬೊಕ್ಕ ಮೂಚಿನೆ ತಂಡದ ರೆಡಿ ಆದುಪ್ಪಡು ನಿಕ್ಲೆಗ್ ಬೋಡಾಯಿನಂಚಿನ ವ್ಯವಸ್ಥೆಗೆ ದಾದ ಇತ್ತಂದಾಂಡ ಮೈಕ್ ಮಾತ ಬೋರ್ಡ್ ಇತ್ತಂದಾಂಡ ದಯಮಂತದ ಮೂಲ ಮೈಕ್ ಆಪರೇಟರ್ ನವಲು ಪನಡು ಐದು ಬೊಕ್ಕ ತಂಡ ಸಂಖ್ಯೆ ಮೂಜಿ 5 ನಿಮಿಷ ನಿಕ್ಲೆಗ್ ರಂಗ ಸಜ್ಜಿಕೆ ವೇದಿಕೆದ ಅಟ್ಟಣೆಗೆ ಎಂಕಲ್ ಬಿಡ್ದು ಕೊರ್ಪ ಬಂದುಳೆ ಮಧ್ಯಾಹ್ನದ ಮಹಿಳಾ ವಿಭಾಗದ ಈ ಧರ್ಮ ಚಾವಡಿದ ಧರ್ಮದ ಲೇಸಗ ಎಂಕ್ಲೆಗನ ಸಮಾಜಡು ಒಂಜಾತು ಬೆಣ್ಣಿ ಬೆಂದು ಸಾಧನೆ ಮಲ್ತದ ಪುಗಾರ್ಥ ಪಡೆಯಿನ ಅಕ್ಕನಕ್ಕಲು ಮೂಲು ಕೂಡಾಟಿಕೆಡು ಕೂಟದ ಈ ಒಂಜಿ ಎದುರು ಚಾವಡಿಡುಲ್ಲೇರು ಅಕ್ಲೆಲ್ನ ನನವರ ಮೋಕೆಡು ಎದುಕೊನೊಂದು ಬೈದಿಂಚಿನ ಮಾತ ಕಲಾಭಿಮಾನಿಲೇನು ಸಮಾಜ ಬಾಂಧವ್ಯರೇನು ಸಮಾಜದ ಬೆತೆ ಬೇತೆ ವೃತ್ತ ಸಂಘ ಸಂಸ್ಥೆಲೇನು ಐತ ಒಟ್ಟುಗು ಕೂಡ್ದಿಂಚಿನ ಮಾತ ಬಾಂಧವ್ಯರೇನು ಮೋಕೆಡು ಎದುಕೊನ್ನ ಮಹಿಳಾ ವಿಭಾಗ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ರಡ್ನೆ ಕೂಟದ ರಡ್ನೆ ನಂಬರ್ದ ಕೂಟದಕ್ಕಲು ಅಟ್ಟಣೆ ಮಲ್ತೊಂದುಲ್ಲೇರು ಆಯ್ನಾತ್ ಬೇಗ ಒಂಜಿ ವೇದಿಕೆದ ಅಟ್ಟಣೆದ ಒಟ್ಟುಗು ನಿಖಲ್ನ ಎದುರು ಗೊಬ್ಬು ಪಂತ ಲೇಸದ ಕೂಟದ ರಡ್ನೆ ತಂಡ ಮಿತ್ತ ಚಾವಡಿಡ್ ರಂಗ ಪರಜಿದ ಒಂಜಿ ವ್ಯವಸ್ಥೆಡುಂಡು ಮೂಜಿನೆ ತಂಡದಕ್ಕಲ ಹಿಡಿದು ಬೊಕ್ಕ ರೆಡಿ ಆದುಪ್ಪಡು ಮೂಜಿನೆ ತಂಡದಕ್ಕಲ ನಿಕ್ಲೆಗ್ ಬೋಡಾಯಿನ ವ್ಯವಸ್ಥೆ ಗ್ರೀನ್ ರೂಮ್ ನಿಕ್ಲೆಗ್ ರಂಗಾಲಂಕಾರ ದಾದಾಂಡ ಇತ್ತಂದಾಂಡ ಇತ್ತೆ ಹೂವಾಂಡ ತಂಡೋಲು ಬತ್ತಿತ್ತಂದಾಂಡ ಮಿತ್ತು ಪೋವಲಿ ಬಂಜಿದ ಬಡವಗು ಬಾರಿ ಕಮ್ಮನದ ತಮ್ಮನದ ಗಟ್ಟಿ ಸಮಾಜ ಸೇವಾ ಸಂಘದ ಪೊರ್ಲಕಂಠದ ಒನಸು ಕಾತೊಂದುಂಡು ಏರಾಂಡ ಒನಸು ಮಲ್ಪೆರ ಬಾಕಿ ತಿಂದಾಂಡ ದಯಮಂತದ ಒನಸು ಮಲ್ತದ ಬರಡು ಐದು ಬೊಕ್ಕ ಈ ಒಂಜಿ ರಂಗ ಚಾವಡಿಡ ನಡಪು ನಂಚಿನ ಈ ಲೇಸದ ಪೊರ್ಲನು ತೂವೊಂದು ಬಯ್ಯ ಆಜು ಗಂಟೆ ಹಿಡಿದು ಬೊಕ್ಕ ಗಟ್ಟೀಸ್ ಕ್ಲಾಸಿಕ್ 2022 ಪನ್ಪಿನ ವಿನೂತನವಾಯಿನ ಜಿಲ್ಲಾ ಮಟ್ಟದ ದೇಹದ್ರಾಢ್ಯ ಸ್ಪರ್ಧೆಲ್ಲ ನಡಪೆರಂಡು
ಬಂದುಳೆ ನಿಕ್ಲನ ಪರಿಕರನ ಕನೆಯರೆ ಜನ ಬೋಡಿತ್ತಂದಾಂಡ ಎಂಕ್ಲ ಸಮಾಜದ ಮೆಗ್ಗೆಲ್ಲು ಪಲೆಯಲ್ಲು ಮಾತ ಉಲ್ಲೆರು ಸಾಕಾರ ಬೋಡಿತ್ತಂದಾಂಡ ಒಂಜಿ ಸೂಚನೆ ಕೊರ್ನಾಂಡು ಅಲ್ಪ ಶರ್ಮಿಳಕ್ಕ ದಯಮಂತದ ನೇನು ಗಮನಿಸಾವಡು ಎಂಕ್ಲನ ಕಿನ್ಯಕ್ಕನಕ್ಲೆಗೆ ಬಂಗಾಪುಣಿಂದಾಂಡ ನಿಕ್ಲನೊಟ್ಟುಗೆ ಎಂಕ್ಲ ಸಮಾಜದ ಗಟ್ಟಿ ಮುಟ್ಟದ ಗಟ್ಟಿ ಜವನೇರು ಯುವಜನ ವಿಭಾಗದ್ದು ನಿಕ್ಲನ ಸೇವೆಗೆ ಸದಾ ಸಿದ್ಧರಾದುಪ್ಪೇರು ಗಟ್ಟಿ ಕೂಟದ ಮಾತೃ ಸಂಘ ಅಂಚೆನೆ ಅಮೃತೋತ್ಸವ ಸಮಿತಿದ ಈ ಪೊರ್ಲ ಕಂಠದ ಧರ್ಮ ಚಾವಡಿದ ರಂಗ ಚಾವಡಿಡು ಇತ್ತೆ ಕೂಟ ಪಂತ ಲೇಸದ ರಡ್ಡನೆ ತಂಡ ಬಂದುಳ್ಳ ಸಮಯನ ಗಮನಿಸಾಲೆ ನಿಕ್ಲನ ಸೆಟ್ಟಿಂಗ್ ಆಯ್ ಕೂಡ್ಲೆ ಎಂಕ್ಲೆ ಒಂಜಿ ಸೂಚನೆ ಕೊರಡು ದಯಮಂತದ ತಂಡದ ನಿರ್ವಾಹಕರಂಡಿತ್ತಂದಾಂಡ ಸೂಚನೆಯನ್ನು ಕೊರಡು ಪಂದಕ್ಕೇನೊಂದುಲ್ಲ ಬಂದುಳೆ ಈ ಒಂಜಿ ಕೂಟದ ಗೊಬ್ಬು ಪಂಥ ನಡತಿ ಬೊಕ್ಕ ಈ ಧರ್ಮ ಚಾವಡಿದ ಧರ್ಮ ಗದ್ದಿಗೆದ ಲೇಸಿಡು ಗೆಂದಿನಕ್ಲೆಗ್ ಇನಾಮು ಪಟ್ಟುನ ಕಾರ್ಯಕ್ರಮ ಈತನೇಟ ಸಮಾಜಗು ಬೆನ್ನಿ ಬೆಂತಿನ ಅಕ್ಕನಕ್ಲೆಗ್ ನಿಕಟ ಪೂರ್ವ ಗುರ್ಕಾರ್ಲ ಇನಂಚಿನ ಮಹಿಳಾ ವಿಭಾಗದ ಮಾತ ಗುರ್ಕಾರ್ಲೆಗ್ ಮಾನಾದಿಗದ ಲೇಸು ನಡಪೆರಂಡು ಈ ಕಾರ್ಯಕ್ರಮದ ಗುರ್ಕಾರ್ಮೆನ್ ವಹಿಸೋನರೆಲ್ಲರು ಶ್ರೀಮತಿ ಡಾಕ್ಟರ್ ಭಾರತಿ ಗಟ್ಟಿ ಪಿಲಾರ್ ಉದಿಪನದ ವಿಶೇಷವಾಯಿನ ಕಾರ್ಯಂತರಾದ ನಮ್ಮೊಟ್ಟುಗುಲ್ಲೆರು ಸಮಾಜದ ಹಿರಿಯರಾಯಿನಂಚಿನ ಶ್ರೀಮತಿ ಮೀನಾ ರವೀಂದ್ರ ಗಟ್ಟಿ ಬೆಂಗಳೂರು ಮಲ್ಲ ಬಿನ್ನೆರಾದ ಶೋಭಕ್ಕ ಕರನ್ಲಾಜೆ ಬರಡಿತ್ತಂಡು ಅನಿವಾರ್ಯ ತುರ್ತು ಕಾರಣದಾದ್ರ ತನ್ನ ಶುಭ ಸಂದೇಶನು ಸಮಾಜಗೂ ಕೊರ್ದು ದುಂಬತ್ತ ಸಮಾಜದ ಮಾತ ಆಗ ಹೋಗುಡ್ಲ ಸಂಪೂರ್ಣ ಸಾಕಾರ ಕೊರ್ಪೆ ಪನ್ಪುನ ಎಡ್ಡೆಪ್ಪುದ ಮದಿಪುನು ಕೋಡೆನೆ ಎಂಕ್ಲೆಗ್ ತೆರಿಪಾದೆರು ಅಂಚೆನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗುಪ್ಪಿನಾರು ಶ್ರೀಮತಿ ಜ್ಯೋತಿಕಾ ಜೈನ್, ಶ್ರೀಮತಿ ಅರುಣಾಕ್ಷಿ ಎಂ ಗಟ್ಟಿ, ಡಾಕ್ಟರ್ ಮಮತಾ ಕೇಶವ, ಶ್ರೀಮತಿ ಶಾಲಿನಿ ಪುರುಷೋತ್ತಮ ಗಟ್ಟಿ, ಶ್ರೀಮತಿ ಶಕುಂತಲ ಅಂಚೆನೆ ನನಾತ್ ಗಣ್ಯ ಬಿನ್ನೇರ್ನ ಒಟ್ಟು ಸೇರಿಗೆಡು ಕೂಟದ ಪಂಥದ ರಡ್ನೆ ತಂಡದ ಪೊರ್ತು ಸಮಯ ವಿಸಿಲ್ ಕೊರ್ಪ ಆಯ್ದು ಬೊಕ್ಕನೆ ಸಮಯದ ಕೌಂಟಿಂಗ್ ಉಂಡು ದಯಮಂತದ ಅಜ್ಜಿ ಅಜ್ಜಿ ಎಂಕ್ಲ ಸಾಲೆಡು ತುಳುನಾಡದ ವೈಭವದ ಒಂಜಿ ಪ್ರಬಂಧ ಬರೆಯರೆ ಪಂತೇರು ಅಜ್ಜಿ ಪಪ್ಪ ಮಡಕೇಂಡ ಈಡಕ್ಕೇನರೆ ಪಂತೇರು ಅಜ್ಜಿ ಅಜ್ಜಿ ಪನ್ಲಜ್ಜಿ ಓ ಅಂದ ಮಗ ತುಳುನಾಡು ವೈಭವ ಬಾರಿ ಎಡ್ಡೈಸಯ ಹಾ ನಮ್ಮ ತುಳುನಾಡು ಪರಶುರಾಮ ದೇವೇರ್ನ ಕುಡಲ್ಡು ಉಂಡಾಯ್ನ ನಾಡು ಹಾ ಪರಶುರಾಮನ ಸೃಷ್ಟಿಡು ಕಡಲುದ ಪೆನ ಮುಷ್ಟಿಡು ಪರಶುರಾಮನ ಸೃಷ್ಟಿಡು ಕಡಲುದ ಪೆನ ಮುಷ್ಟಿಡು ದೈವ ದೇವರೇ ಮಲ್ಲೆ ಪಂಪುನ ಬೆರ್ಮೆದ ಊರು ತುಳುವ ಜನಕಿಲೆ ನಿಲಿಕೆ ನಿಂಚಿನ ಒಲ್ಲುದ ಬೀಡು ತುಳುನಾಡು ಓ ನಮ್ಮ ತುಳುನಾಡು ಓ ನಮ್ಮ ತುಳುನಾಡು ಅಜ್ಜಿ ಅಲ್ಲ ಹೌದಾದ ಜಕುಲೈತೆ ದಾದ ನಮ್ಮ ಅಂತೊಂದುಲ್ಲೇರು ತುಳುನಾಡದ ಪೊನ್ನುನು ಮಗ ದುಂಬು ಮಾತ ಬೊಲ್ಪುಗು ಮೇದು ಪೊಲ್ಲುಡು ದೇವೆರೆಗೆ ಕೈ ಮುಗಿಯುವರು ಐಟೆ ಬೊಕ್ಕಲ ಉಂಡು ದಾದ ಮಗ ಗೊತ್ತುಂಡ ಈ ತಡ್ಡಗು ಮಾತ ಪೂದಿದು ಐಟೆ ಜಾಲ್ದು ತೊಲಚ್ಚಿಗು ಸುತ್ತು ಬತ್ತದು ನೀರು ಮೈತದು ಆನಿ ಮಾತ್ರ ಮಗ ದೇವೇರ್ನ ಭಯ ಭಗತಿ ಜಾಸ್ತಿ ಜನಕ್ಕುಲು ಇನ್ನಿ ದಾದಂದು ಪನ್ಪುನು ಮಗ ಐಕ್ಕು ಪೋಡಾದ್ಯಾಂ ಪನ್ಪುನಿಕ್ ಆನಿದೇನೆ ಈ ಓರಿತ್ತು ಪತ್ತೋಡು ಮಗ ನಿಕಲ್ ನಂಚಿನ ಜೋಕುಲು ಐನ್ ಓರಿತ್ತು ಜೆಡ್ಡ ಬೊಕ್ಕ ಏರ್ ಮಗ ಓರಿಪುನು ಪನ್ ಅಜ್ಜಿ ಬೊಕ್ಕ ಜಾತ್ರೆ ಪನ್ಪೆರತ್ತ ಅಜ್ಜಿ ಐಟ್ ದಾದ ಗೌಜಿಂದ ಅಜ್ಜಿ ಮಗ
ಆನಿ ಈ ಕೀಲ್ ಕುದುರೆ ಐಟೊಂಜಿ ಎನ್ಕಿತ್ತ ಮಾತ ನೆನಪು ಬರ್ಪುಜಿ ಮಗ ಕೀಲು ಕುದುರೆ ಕಂಗೋಲು ನಾನೊಂಜಿ ಕುಡೊಂಜಿ ಪಾಕಗೆ ಸೊಲಿತ್ತ ಅಂಚ ಈ ತೆಂಬರೆ ಡೋಲು ದುಲ ಒಂಜಿ ನಂಕ್ ಪೊರ್ಲತ್ತ ಮಗ ನಲ್ಪುಲಗ ಆ ನಲ್ಪುಲಗ ನಲ್ಪುಲಗ ನಲ್ಕೆ ತುಲಗ ನಕ್ಕುರನ ನಲ್ಕೆದ ಪೊರ್ಲು ತುಲಗ ನಕ್ಕುರನ ನಲ್ಕೆದ ಪೊರ್ಲು ತುಲಗ ನಲ್ಪುಲಗ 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 ನಲ್ಕೆ ತುಲಗ ನಕ್ಕುರನ ನಲ್ಕೆದ ಪೊರ್ಲು ತುಲಗ ನಕ್ಕುರನ ನಲ್ಕೆದ ಪೊರ್ಲು ತುಲಗ ನಲ್ಪು ಅಜ್ಜಿ ಅಜ್ಜಿ ಅಲ್ಲೇ ಅಲ್ಲೇ ಒಂಜಿ ಏಸ ಬತ್ತಿನ ಜೌದಾದ ಅಜ್ಜಿ ಅಲ್ಲಿ ತೂಲೆಗೆ ದಾದ ಗೊತ್ತುಂಡ ಮಗ ದುಂಬು ಬಾರಿ ಬಡ ಪೊತ್ತು ದೇವೇರು ದೈವ ಪಂಡ ಬಾರಿ ನಮ್ಮೊಲ್ಗೆ ಅಂಚ ಈ ಆಟಿ ತಿಂಗೊಳ್ದು ಮಗ ಬಂಜಿಗೆ ಇಜ್ಜಿ ಅಪಗ ಈ ಆಟಿ ಕಲೆಂಜೆ ಎಂದು ಬರ್ಪಿ ಬತ್ತುಂಡು ಪಡ್ಡಾಯ ಕಂತು ಬೂರ್ದುಂಡು ಆಟಿ ತಿಂಗೋಲು ಬತ್ತುಂಡು ಪಡ್ಡಾಯ ಕಂತು ಬೂರ್ದುಂಡು ಬುಡಂದೆ ಬರ್ಸ ಬರ್ಪುಂಡೆ ಬುಡಂದೆ ಬರ್ಸ ಬರ್ಪುಂಡೆ ಮಲ್ಲ ಬೊಲ್ಲ ಬೈದುಂಡೆ ಮಲ್ಲ ಬೊಲ್ಲ ಬೈದುಂಡೆ ಆಟಿ ತಿಂಗೋಲು ಬತ್ತುಂಡು ಪಡ್ಡಾಯ ಕಂತು ಬೂರ್ದುಂಡು ಬೊಲ್ಲ ಬತ್ತಂಡು ಆಟಿಡು ಅಟ್ಟ ಮುರಿಯು ಪಂಪೆರೆ ಮದ್ಮೆ ಮುಂಜಿ ಉಂತಿ ಕಾಲೋಡು ದೇವಸ್ಥಾನಗೂ ಬಾಕಿಲೆ ನಮಗ ಒಂಜಿ ಲೋಟೆ ಪೇರು ಪರ್ಮಗ ಹೆಂಗ್ ಬರ್ಸಜ್ಜಿ ನಮಗ ಪೇರು ಪರೋಡು ಮಗ ಜೂವೋ ಗೆಡ್ಡೆ ನಿಕ್ ಒಂಜಿ ಲೋಟೆ ಪೇರು ದಾನೆ ಎಚ್ಚಾಪುಂಡ ಒಂಜಿ ಚಾಲ ಪರ್ತು ಜಾಗ ದಾದ ಮಗಂದ ಹೆಂಗ್ ಬರ್ಸಜ್ಜಿ ಹೆಂಗ್ ಬರ್ಸ ಮಣ್ಣು ಬರ್ಸಿ ನಮಗ ಕಂಜಿ ಕೈ ಕಂಜಿನ ದೇವೇರಿಂದು ಪೂಜೆ ಮಲ್ತನಕುಲ್ ನಮ ಈ ನಂದಿನಿ ಉಂಡತ್ತ ನಂದಿನಿ ಪೆತ್ತ ಆಂಡ ನಮ್ಮ ಏನು ದೇವೇರು ಗೋವು ಬಂದು ನಮ್ಮ ಪೂಜೆ ಮಲ್ಪ ಮಗ ಅಂಚಾದಿ ಪುನಗ ದಾ ಒಂಜಿ ಆನಿದ ಒಂಜಿ ಕತೆಕೇನು ಅನ ಜಾಬಾಲಿ ಮುನಿನ ಸಾಪುಡು ನಂದಿನಿ ಜಾಬಾಲಿ ಬರೆಯೇ ನಿನ್ನ ತೆಟ್ಟು ಜನಮಂದಿಲು ದಿಂಜಿದ್ರ ಪೊಟ್ಟು ಭೂಮಿಗೆ ಬತ್ತದ ಪಾಪದ ಪೆಟ್ಟು ತಿಂದ್ರೆ ಯಾನು ಭೂಮಿಗೆ ಬರೆಯೇ ನಂದಿನಿ ಪೊಟ್ಟು ಭೂಮಿ ಪಂದು ಓಲಾ ಇಜ್ಜಿ ತೆಟ್ಟು ಸಂಗತಿಲು ದಾಂತಿನ ನಿಲವೋಲುಂಡು ಪನುವನ ತೆಟ್ಟು ಸಂಗತಿಲು ದಾಂತಿನ ನಿಲೆ ಇಜ್ಜಿಡಲ ಅತಿಯಾದ ಕಲಂಕ ದಿಂಜಿದ್ರ ಅಲಂಕುನ ನಿಲೆ ಅವು ಭೂಲೋಕ ನಂದಿನಿ ಭೂಲೋಕನು ಸಸಾರ ಮಲ್ತು ಪಾತೆರಡ ಅವ್ವೇತೋ ಕಾರ್ಣಿಕ ಪುರುಷರು ಪುಟ್ಟುದು ಬಲತಿನ ಲೋಕ ಆ ನರಲೋಕ ಮಾಯಕದ ಶಕ್ತಿಲು ನಿಲ ಉಂತಿನ ಲೋಕ ಅವು ಆ ಪುಣ್ಯ ಭೂಲೋಕ ಅಂಚಿತ್ತಿ ಲೋಕಗೂ ನಿನ್ನ ಆ ಕೋರೆದಿಟ್ಟಿನ ದೀವಡ ಎನ್ನ ದಿಟ್ಟಿ ಕೋರತ್ಯ ನಿನ್ನ ಭೂಮಿಡು ಲೋಕದಪ್ಪೆ ಪಂಡು ಸುಗಿಪೊಡಾಯ್ನ ಪೆತ್ತದ ಮಿತ್ತು ನಿನ್ನ ಜನಮಂದಲು ದೀತಿನ ದಿಟ್ಟಿ ಉದು ತೂಲ ಅವು ಕೋರೆ ದಿಟ್ಟಿ ಒಂಜಿ ಪೊಂಡಾಯ್ನಾಲು ಅಪ್ಪೆ ಪಲಿ ತಂಗಡಿ ಮಗಲು ಓಲಾಪಲು ಅಂಚಿತ್ತಿ ಪೊಣ್ಣನ ಮಿತ್ತು ನಿನ್ನ ಭೂಮಿ ದೀತಿನ ದಿಟ್ಟಿ ಅವು ಕೋರೆ ದಿಟ್ಟಿ ಕಪಾಟ ದಿಂಜಿದು ಕಟುಕೆರು ತರದೆರ್ತು ಮಣ್ಣಗ ಯಾನ ಪಜ್ಜನ ಊರೇ ಅಜ್ಜ ಅಜ್ಜೊಡ್ಲ ಕಲ್ಲು ದಗೆ ಕೂಟಗು ಸೇರ್ದು ಲೋಕನು ನಂಜಿದ ನೋಟೊಡ್ದು ಪುನ ಜನ್ಮ ಕೆಟ್ಟಿದು ಪೋತುನ ಆ ಕರ್ಮ ಭೂಮಿಗೆ ಶಾನು ಜಪ್ಪಾಯೆ ಕಡೆ ಕಣ್ಣಿಡು ಅಮರ್ದು ತುಂಬಿ ಭೂಮಿಗೆ ಕಷ್ಟ ಕೊರ್ಪುನ ಆ ನೀತಿ ದಾಂತನ ಮಣ್ಣಗ ಎನ್ನ ಕಾಯನು ದೇವಯೇ ನಿನ್ನ ಆ ಭೂಮಿಗೆ
ಜಗಬುದ್ಧಿಡು ಜಗತ್ತಿಡೆ ಮಲ್ಲ ಪುದರು ಪಡೆಯಿ ಭೂಲೋಕನೆ ಎಲ್ಯ ಮಲ್ತು ಪಾತಿರಿಯನ ಸತ್ಯದ ಭೂಮಿದ ಸತ್ವನು ತೆರಿಯಂದೆ ತಪ್ಪು ನುಡಿ ಪಾರಾಯಿನ ನಿಕ್ಕು ಕೊರಂದುಲ್ಲ ಶಾಪ ಓ ಭೂಮಿಡು ಈ ತಾಡ್ಯರ ಪಿದಡ್ಯನ ಅವ್ವೇ ಭೂಮಿಡು ಸುದನೀರಾದು ಪರಪು ಸುದನೀರಾದು ಪರಪು ಸುದನೀರಾದು ಪರಪು ನಮ್ಮ ಬೆನ್ನಿ ಸಾಗೋಲಿನ ನಮ್ಮ ಒಂದು ಬತ್ತನ ಕುಲತ್ತ ಮಗ ಅಂಚ ಎರು ಕೈಕಂಜಿ ಮಾತ ನಮ್ಮ ಕಿತೆಟ್ಟು ತಪ್ಪಂದು ಅಂಚ ಭಾರಿ ಪೊರ್ಲುಡು ಸಾಂಕಿನ ಎರ್ಲೇನು ಕಂಬುಲಾಡು ಪಂಡ ಮಲ್ಲ ಕಂಡ ಮಗವು ಆ ಕಂಬುಲಾಡು ಇಡ್ಪು ನೊಂಜಿ ಕ್ರಮ ಕೋಟಿ ಕರೆಕ್ಟ್ ತಯಾರಾവുന്നുള്ളೇರೆ ಮಣಿಗುತ್ತು ಎಸ್ ವಿ ಬಾಬುರಾಜೇಂದ್ರ ಸಿಂಗ್ ಇರ್ನೇರ್ಲು ಚೆನ್ನೈ ಕರೆಕ್ಟ್ ತಯಾರಾവുന്നുಳ್ಳೇರೆ ತೋಡಾರು ಅರುಣ್ ರೈಟ್ ಇರ್ನೇರ್ಲು ಅಣ್ಣ ಒಂದು ಜಲ್ದಿ ಬಲ್ಕೊಡು ಸುಮಾರು ಜನ ಅಂಚೆ ತೂತು ನಾಲಿ ಹಾಕಲ್ನ ಈಮೇಗೆ ತಿರ್ಗಾಡು ಸುಮಾರು ಕಷ್ಟ ಉಂಟು ಆ ಪರಿಸ್ಥಿತಿ ಉಳ್ಳೇರೆ ಎರ್ಲಿನ ಗಂಟಲು ಪೊರ್ಲು ಉಂಟವಳು ಆತ ಬರ್ತಾನಾಗ ಎರ್ಲು ನಾಲ್ಲ ಲಕ್ಕೊಂದು ಬರ್ಪಿನ ಪೊರ್ಲು ತುಲಿ ಅಲೇ ಬಿಡ್ತೇರಿಯೇ ಎರುಬಂಟೆ ಬನ್ನಗ ಸರಿಕೂಟ ಊರ್ನಗ ಉರ್ರೊತ್ತು ಬತ್ತಂಡು ಬಿಟ್ಟುದ ಕಪ್ಪುಲ ಅಜ್ಜಿ ನಮ್ಮ ಆಟದ ಒಂದು ಏತ್ ಸಮಯ ಅಂಡತೆ ಅಜ್ಜಿ ನೀ ಬಯ್ಯಾಗ ಪೋಯೆ ಉಲ್ಕಾಯ್ತಲ್ಲ ಉಂಡಿಗೆ ಅಜ್ಜಿ ಪೋಯ ಅಜ್ಜಿ ಜಾತ್ರೆಗೆ ತಜ್ಜಿ ಬೇತೆ ಬೇತೆ ಏಸೊಲ್ಪುರ ತೂವರೆ ದಿಕ್ಕುನ್ಗೆ ಕಟೀಲಿಡು ಮಾತ್ರತ್ತು ಮಗ ಇಡೀ ನಮ್ಮ ತುಳುನಾಡು ಮಾರ್ನೆ ಮಿದಾನಿ ಪಿಲೇಸ ಉಪ್ಪುಂಡು ಮಾರ್ನೆ ಮಿದ ಒರ್ಮನೆ ದಿನ ರಕ್ಕಸನು ಒದೆ ಮಲ್ತನ ದೇವಿ ಆಯುಧನು ಪತ್ತೊಂದು ವಿಜಯದಶಮಿದ ಮೆರವಣಿಗೆ ನಡಪುನು ಮಗ ಅಡಿಗೆ ಪಿಲಿಯೇಸಲ ಮುಗಿಯುಡು ಅಜ್ಜಿ ಅವು ಪಟಾಕಿ ಬುಟ್ನು ಉಂಡತ್ತೆ ಅಜ್ಜಿ ಆ ಬೆದ್ರ ಪುಂಡೇಲು ತೇರಂಟಪುರ ಅವು ಏ ಪಜ್ಜಿ ಬುಕ್ಕ ಮಾಲ ಪಟಾಕಿ ಎಂಚಿನ ಬೆನ್ನಿದ ಬೇಲೆ ಮಲ್ಪೋನ ಆ ಅತ್ಯಾರ್ಲೆನ್ ಪೂರ ಒಂಜಿ ಕಡೆಟ್ ದೀದು ಐಕ್ ಸೇಡಿ ತಲ್ತದು ಐಕ್ ಸಿಂಗಾರ್ತದು ನುಗ ನಾಯರು ಪೂರ ಅದೀದ ಏನು ಸಿಂಗಾರ್ತದು ರಾತ್ರಿ ಐಕ್ ಪುರ್ಲೂಡು ಪೂಜೆ ಮನ್ಪರೆಂಡು ಅಂಚ ಕೈ ಕಂಜಿಲೆಲ್ಲ ಪೂಜೆ ಗೋ ಪೂಜೆ ಪಂದುಣ್ಣು ಮಗ ಗೋ ಪೂಜೆ ಮಾತ ಮಲ್ಪರೆಂಡು ಮಾತ ಬೆನ್ನಿದ ಇಸೆಯಗೂ ಸಂಬಂಧ ಪಟ್ಟಿಲೆಕ್ಕ ಮಗ ಬೊಕ್ಕ ರಾತ್ರೆ ಬಲ್ಲಿಂದ್ರನು ಲೆಪ್ಪು ನಂಜಿಕಿ ಅಮ್ಮೊಂಡು ಮಗ ಬಂಗಾರದ ಸಿರಿಗಿಂಡೆಡು ಪಿಂಗಾರ್ದ ಪೂರ್ಪೊಡೋ ತೊಲಚಿದೆರಟು ತಾರೆ ಮೈತ್ತು ಕೊರ್ಪೆ ಬಲ್ಲಿಂದ್ರ ಕೂಬೊಲ್ಲ ಕೂಪಂದ ಕೂಪಡ್ನಗ ಮಾತ ಜೋಕುಲ್ ಬಾಲೆಲ್ ಪೂರ ನಗ ಬೊರ್ಗಲ್ಲು ಪೂಪನಗ ಉಪ್ಪು ಕರ್ಪೂರನಗ ಜಾಲು ಪಾದ ನಗ ಬೆಮ್ಮೆಲಗು ಪಾಪು ಬಣ್ಣಗ ಲೆಟ್ಟು ಬೊಲ್ಲೆ ಗುರ್ಕನಗ ಗುರ್ಗುಂಜಿ ಕಲೆಬಾಜಿನಗ ಮಂಜಲಕ್ಕಿ ಮೈದರ್ಪುನಗ ಕೊಟ್ರಂಜೆ ಕೊಡಿಜಾರ್ನಗ ಈ ರಾಜ್ಯಗೂ ಪಿರಬಲ ಬಲಿ ಎದ್ರ ಅಜ್ಜಿ ಅಜ್ಜಿ ಅಲ್ಲಿ ಹೌದಾದಜ್ಜಿ ಅಲ್ಲಿ ದೂನೆಗೆ ಬೊಟ್ಟೊಂದು ಬರೊಂದುಲ್ಲೇರು ಅವು ಕರ್ಗೋಲು ಮಗ ಆ ಎಂಕಲೆತ ತೋಡು ಬಾಕ ವರ್ಷಾತನು ಮಗ ತೂ ಒಂದೆ ತೂಕ ತೂಕ ನೆಟೇನು ಕುಲೊಂದು ನಮ್ಮ ತೂಕ ಒಂದ
ಅಜ್ಜಿ ಎನ್ನ ಊಕುಡು ಆನಿ ಸ್ವತಂತ್ರಗು ಪೊರ್ಮಿನ ಸುಮಾಜಂತ ಬುದರುಂಡಜ್ಜಿ ಗಾಂಧಿ ನೆಹರು ನಾನಲ್ಲ ಸುಮಾರು ಉಂಡಜ್ಜಿ ಎಂಕ್ಲೆ ಇರ್ಲೆಕನೆ ನೆಮ್ಮ ಪರ್ಪಜ್ಜಿ ಅಜ್ಜಿ ಅಂಚಿನಕು ನಮ್ಮ ತುಳುನಾಡಿಜ್ಜರಜ್ಜಿ ಉಲ್ಲೇರ್ ಮಗ ಮಾತ ಮರ್ಕೆಲ್ಡು ಪುದಾರ್ ಮಲ್ತನಕುಲು ನಮ್ಮ ತುಳುನಾಡು ಉಲ್ಲೇರು ಸ್ವತಂತ್ರ ಹೋರಾಟಲ ಅಂದು ನನಲಾತು ವೀರ ಪುರುಷರು ಪುಣ್ಯ ಪುರುಷರು ಉಲ್ಲೇರು ಮಗ ನಮ್ಕು ನೀಕು ಗೊತ್ತುಂಡ ಈ ಪುದಾರಿಕೆಯಿಂದನ ಮಾಧವ ತಿಂಗಳಾಯರು ಬುಕ್ಕ ಕೋಟಿ ಚೆನ್ನೈರು ಉಲ್ಲೇರು ಮಗ ಅಂಚೆನೆ ಅಗೋಲಿ ಮಂಜನೆ ಅಬ್ಬಕ್ಕ ಏತು ಜನ ಬೋಡು ಮಗ ದಾನೆ ನಮ್ಮ ತುಳುನಾಡು ಆತ ಸಸಾರಂದು ಎನ್ನೊಚ್ಚಿ ಅವಾ ಪ್ರತಿಯೊಂದು ಸಂಸ್ಕೃತಿ ಕಲೆ ನಿಲೆಟ್ಟು ಮುಲ್ಪದ ಆಚಾರೋಡು ವೈಜ್ಞಾನಿಕ ಕಾರಣಗಳು ಉಲ್ಲ ಮಗ ತಾಂತ್ರಿಕ ಜೀವನದ ಕಟ್ಟುಗು ತಿಕ್ಕದು ಪೂರ್ದು ನಮ್ಮ ಮನ್ನದ ಸಂಸ್ಕೃತಿ ಆಚಾರ ಈಚಾರ ಮರತೊಂದುಲ್ಲ ಒಕ್ಕ ಇಂಚೆನೆ ಆಂಡ ನಮ್ಮ ಪೂರ್ವಜರು ಮಲ್ದನ ಪರಂಪರೆ ಮಣ್ಣಾದು ಪೋಪುನ್ ಮಗ ಒಂದೇನು ಒರಿಪುನ ಜವಾಬ್ದಾರಿ ನಿನ್ನಂಚಿನ ಜೋಕುಲೆ ನಮಗ ಅಂದಜ್ಜಿ ತುಳುನಾಡು ಈತ್ ಕಾರ್ಮಿಕ ಉಂಡು ಪಂದು ಎಂಕಿ ತೆತೆರಿಂಡು ನನ್ನ ದುಂಬುಗು ಮಾತಾಚರಣೆಡು ಯಾನ್ ತಪ್ಪಂದ ಪಾಲ್ಪಡೆ ಪಜ್ಜಿ ಈ ಮಣ್ಣದ ಸಂಸ್ಕೃತಿಗಾದು ಅವೇನು ಒರಿಪರಿಗಾದು ಕೆಲಸ ಮಲ್ಪ ಬಂದುಲೆ ನಿಕುಲ್ಲ ಈ ಸಂಸ್ಕೃತಿ ಆಚಾರ ವಿಚಾರ ಒರ್ಪರೆ ಪೊರ್ಬರತೆ ಜನ್ಮ ಒಂಜಿ ಕೊರ್ಲೆಮ್ಮ ತುಳುವ ಮನ್ನಡೆ ಹೂವಾದು ದುಂಬಿಯಾದು ಮೂಲೆ ಪುಟ್ಟುವೆ ಕಣ್ಣೀರು ಒಚ್ಚುನ ಸಾರ ಮನಸ್ಸು ಮೂಲುಂಡು ಸಾರ ಶಕ್ತಿ ನಿಲೆವಂತಿನ ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಜೋರೈನ ಕೈತಾಟಿಯುದ ಹೊರಟು ಕೂಟ ಪಂಥದ ರಡ್ನೆ ಕೂಟೋಗು ನನವರ ಜೋರೈನ ಕೈತಾಟಿದ ಚಪ್ಪಾಳೆನ ಕೊರ್ಕ ಬಂದುಲೆ ಇತ್ತೆ ಮಾತಾಕನಕಲ್ಲ ಅವಲೇಪಡು ಅಮೃತ ಮಹೋತ್ಸವ ಸಮಿತಿದ ಸದಸ್ಯರಾಯನಂಚಿನ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಮಹಿಳಾ ವಿಭಾಗದ ಗುರ್ಕಾರ್ಲಾಯಿನ ಶ್ರೀಮತಿ ಹಿತಾಕ್ಷಿ ಗಟ್ಟಿ ಅಂಚನೆ ಅಮೃತ ಮಹೋತ್ಸವ ಸಮಿತಿದ ಸದಸ್ಯರಾಯಿನ ಶ್ರೀಮತಿ ನಮಿತಾ ಗಟ್ಟಿ ಈ ಒಂಜಿ ಕೂಟಗು ಗಟ್ಟಿ ಸಮಾಜದ ಮಹಿಳಾ ವಿಭಾಗದ ಕೂಟದ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಮಾನಾದಿಗೆ ಮಲ್ತೊಂದುಲೆರು ಜೋರಾಯಿನ ಕೈತಾಟಿದವರು ಸೋಲ್ಮೆಲು ಬಂದುಲೆ ನಿಕ್ಲೆನ ಪುರ್ಲ ಕಂಟದ ಈ ಒಂಜಿ ಕೂಟದ ಲೇಸಗು ದುಂಬತ್ತ ಸಂಖ್ಯೆ ಮೂಜಿ ಬಂದುಳೆ ಸಂಖ್ಯೆ ಮೂಜೆ ತಕ್ಲೆಗ್ 5 ನಿಮಿಷ ಸಮಯದ ಅವಕಾಶನು ತೂವೊಂದು ಪುಲೆ ತೀರ್ಪುಗಾರರಾದ ನಮ್ಮೊಟ್ಟಿಗೂ ಕೂಡಾಟಿಕೆಡು ತೀರ್ಪನ್ನು ಕೊರಂದುಲೆರು ರಾಜ್ಯ ರಾಷ್ಟ್ರ ಮಟ್ಟದ ತೀರ್ಪುಗಾರರಾಯಿನಂಚಿನ ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಶಶಿತ್ಲು ಅಂಚನೆ ಪುಗಾರ್ತದ ಪುದರ್ನ ಪಡೆನಂಚಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಮುಕುಲ್ನ ಕೂಡಾಟಿಕೆಡು ಈ ಒಂಜಿ ಪಂತ ಲೇಸದ ತೀರ್ಪುನು ಬಾರಿ ಪೊರ್ಲ ಕಂಟಡು ತದೇಕ ದೃಷ್ಟಿಡು ತೂವೊಂದು ತುಳುನಾಡದ ಪೊರ್ಲು ಐಸಿರದ ತಿರ್ಲನು ಬಾರಿ ನಮ್ಮ ಮನಸ್ಸಿಗೆ ಇಂಪಾಪಿಲಕನೆ ಕೊರಂದಿತ್ತಿನ ಹೊರಟು ಬಂದುಳೆ ಈ ಒಂಜಿ ಕೂಟದ ಪಂತ ಲೇಸು ಮುಗಿಬೊಕ್ಕ ಮಿತ್ತ ಚಾವಡಿಡು ಈ ಒಂಜಿ ಅಕ್ಕನಕ್ಲೆನ ಧರ್ಮಗದ್ದುಗೆದ ಧರ್ಮಸಭೆತ್ತ ಇನಾಮು ಪಟ್ಟುನ ಲೇಸಲ ನಡಪೆರೆತದು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗುಲ್ಲೆರು ಶ್ರೀಮತಿ ಶಕುಂತಲಾ
ಶ್ರೀಮತಿ ಡಾಕ್ಟರ್ ಶ್ರುತಿ ರಾಜೇಶ್ ಗಟ್ಟಿ, ಶ್ರೀಮತಿ ಮಾಧವಿ ತಿಲಕ್ ಗಟ್ಟಿ, ಶ್ರೀಮತಿ ಪ್ರತಿಮಾ ಪ್ರದೀಪ್ ಗಟ್ಟಿ, ಶ್ರೀಮತಿ ಭಾರತಿ ಚಂದ್ರಶೇಖರ್ ಕೊಟ್ಟಾರಿ, ಶ್ರೀಮತಿ ವಿನುತಾ ಪ್ರವೀಣ್ ಗಟ್ಟಿ ವಗ್ಗ, ಶ್ರೀಮತಿ ಲತಾ ಗೋಪಾಲ್ BS, ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿ, ಶ್ರೀಮತಿ ಸೌಮ್ಯ ಕಿಶನ್ ಗಟ್ಟಿ ಕೊಟ್ಟಾರ, ಶ್ರೀಮತಿ ಸೌಮ್ಯ ರವೀಂದ್ರ ಉಳಿದೊಟ್ಟು, ಕುಮಾರಿ ಕ್ಷಮಾ ಜೆ ಗಟ್ಟಿ, ಕುಮಾರಿ ವರ್ಷಾ ಕೀರ್ತನ ಗಟ್ಟಿ, ಶ್ರೀಮತಿ ವೀಕ್ಷಿತಾ ಸುಶಾಂತ್ ಗಟ್ಟಿ ಗೋವಾ, ಕುಮಾರಿ ಐಶ್ವರ್ಯ ಪ್ರಭಾಕರ್ ಗಟ್ಟಿ ಮುಕ್ಕಲ ಮಾತ ಭಿನ್ನಾದಿಗೆದ ಬಿನ್ನೆರ್ನ ಲೇಸಡು ಧರ್ಮ ಚಾವರ್ಗೆದ ಗದ್ದುಗೆಡು ಈ ಒಂಜಿ ಧರ್ಮಸಭೆ ನಡಪೆರೆತದು. ಅಮೃತ ಮಹೋತ್ಸವದ ಗೌರವಾರ್ಪಣೆಯನ್ನು ನಿಕಟಪೂರ್ವ ಮಹಿಳಾ ವಿಭಾಗದ ಅಧ್ಯಕ್ಷರನಕ್ಲೆಗ್ ಗುರ್ಖಾರ್ನಕ್ಲೆಗ್ ಕೊರೆಯರುಂಡು. ನಮ್ಮೊಟ್ಟಿಗೂ ಸಮಾಜದ ಹಿರಿಯ ಕಲಾಯಿನಂಚಿನ ಶ್ರೀಮತಿ ಸುಭದ್ರ ಸೋಮಪ್ಪ ಗಟ್ಟಿ ಪಾಂಡೇಶ್ವರ, ಶ್ರೀಮತಿ ಮೋಹಿನಿ KK ಗಟ್ಟಿ ವಿಜಯನಗರ, ಶ್ರೀಮತಿ ಮೋಹಿನಿ ಶಿವಾನಂದ ಗಟ್ಟಿ ಅಶೋಕ್ ನಗರ, ಶ್ರೀಮತಿ ಹೇಮಾ ವಾಸು ಗಟ್ಟಿ ತೊಕ್ಕೊಟ್ಟು, ಶ್ರೀಮತಿ ಯಶವಂತಿ TN ಗಟ್ಟಿ ತೊಕ್ಕೊಟ್ಟು, ಶ್ರೀಮತಿ ಹಿತಾಕ್ಷಿ ಹರೀಶ್ ಗಟ್ಟಿ ಜಪ್ಪು, ಶ್ರೀಮತಿ ಭಾರತಿ ಹರೀಶ್ ಗಟ್ಟಿ ತೊಕ್ಕೊಟ್ಟು, ಶ್ರೀಮತಿ ಪುಷ್ಪಲತಾ ಗಟ್ಟಿ UK ಕಾಪಿಕಾಡ್ ಮುಕ್ಲೆಗ್ ಮಾತ ಬಿನ್ನೆರ್ನ ಈ ಒಂಜಿ ಮಿತ್ತ ಚಾವಡಿಡು ಮಾನಾದಿಗೆದ ತಮ್ಮನದ ಲೇಸಲ ನಡಪೆರೆತದು. ಇತ್ತೆ ಕೂಟ ಪಂಥದ ಮೂಜಿನೇ ತಂಡ ನಿಖಲ್ನೆದುರುಡು. ಬಂಗಾರದ ಕಂಗುನೆಲೆಕ್ಕಂತಿನ ಈ ತುಳುನಾಡ ಜನಕ್ಲೆಗ್ ಪರತಿರಿ ಪರಪೊಕ್ಕುದ ಪೆರ್ಮೆಡ್ದು ಆಚರಣೆ ಆರಾಧನೆದ ಐಸಿರೊಡ್ದು ಅಂಕುದ ಕಳುತ್ತ ತಂಕು ಬಿರ್ದಾವಳಿಡ್ದು ಕಂಡುದಾಂತಿ ನಿಯತ್ತಿಗೆ ತುಳುವೆರೆಂಕುಲು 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 ಪಂಡಿದು ಲೆತ್ತು ಕೊಂಡಾಡಿದು ಮೆರೆಯೊನ್ನ ಬಗೆಟ್ ಮಾಮಲ್ಲ ಸಮದಾರಿಕೆ ಮಾಮಲ್ಲ ಗೆಲ್ಮೆನ ಅಳಿದಾಂತಿ ತಲ್ಮನ ಅರ್ಸಂದ ತೆಲಿಕೆ ಮೈ ಇರ್ಮೊಣದ ನಲಿಕೆ ಬೇಲೆ ಕಜ್ಜುದ ಬೆಗರೆ ದೈವ ಪಾರಿದ ದುನಿಪು ಏಸಗೊಬ್ಬುದ ಅಜನೆ ಇಂಚಿತ್ತಿ ಸೊತ್ತು ಸುವಸ್ತುಲೆನು ದಿಂಜಾದಿ ಪುಲ್ಸುಡು ಮೆನ್ಕೊಂದುಂಡು ಆಜಂದಿ ಮಾಜಂದಿ ಕುಂದಂದಿ ಪಂದಂದಿ ಎರ್ಕಂದಿ ಸೊರ್ಕಂದಿ ಮುರ್ಕಂದಿ ಉರ್ಕಂದಿ ಬಚ್ಚಂದಿ ಬಾಡಂದಿ ಏನಿಗ್ಲ ಸೋಪಂದಿ ಕದೆಲಂದಿ ದಿಂಜು ತುಮಿಲದ ತುಳುವಪ್ಪೆ ಮಟ್ಟೆಲು ಬಲಿ ತುಳುವ ಬಂದುಲೆ ಕೂಡು ಕೊಂಡಾಟದ ಈ ತುಳುವಪ್ಪೆ ಮಟ್ಟೆಲಿಡಿ ಗೇನು ಮಾನುಡು ತಾಟಿ ತಾಯಿ ಗೊಬ್ಬುನ ಮೋವಂದ ಕುರ್ಲೆಲಾಕ ಪರಶುರಾಮನ ಕೊಡರಿಗೆ ಪುಟ್ಟಿನ ತುಳುನಾಡು ಕಡಲು ಪಾರುದು ಉಡಲು ಬುಲೈನ ತುಳುವೆರೆ ಬೂಡು ಸತ್ಯ ಧರ್ಮೋಡು ಮೆರೆದು ತೆಲಿಪೊಡು ಈ ನಾಡು ನಿತ್ಯ ನಿಯತಿಡು ಕೂಡುಂಡ ರಾಮ ರಾಜ್ಯದ ಬೂಡು ಪರಶುರಾಮನ ಕೊಡರಿಗೆ ಪುಟ್ಟಿನ ತುಳುನಾಡು
ಮದಿದು ಚಂದ್ರಿ ಬಾಕ್ಯಾರ ಕಂಡುಡು ಗಂಧ ಸಾಲಿ ಪಲ್ಲಬಿದೆ ಗುಮೆಸುಂಗು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡೆನನ ಗುಮೆಸುಂದು ಕಮ್ಮೆನ ಪಸಿರಿಂದು ಊರೂರ್ ಮೇಡೆನನ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ ಒಂಜನ್ನ ಮಡದ ಎರುಕುಳು ಅಂಚನೆ ಮಾಳ ಆಣ ನೀಲಾಶೇಖರ್ ಶೆಟ್ಟನ ರಡ್ಡನ್ನ ಮಡದ ಎರುಕುಳು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಅವು ಪುಣ್ಕೆ ಕೈಪುಲಣ್ಣ ಅಣ್ಣ ನಾವೇರ್ ಕಟ್ಟಲಣ್ಣ ನಾವೇರ್ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಉಂತರವಲ್ಲಲ್ಪ ಒಂಚೂರು ಬಿಡಬಲ್ಲಣ್ಣ ಬಿಡಬಲ್ಲೆ ಗಂತಿಗವಲ್ಲಣ್ಣ ಅಲ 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 ಕುಡಿಯಾರೋ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಸುಕ್ಕಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುಕ್ಕಿ ಕೊಯ್ಯರ ಕೋಯಿ ಸೇರೊನ್ಲೆ ಪರಬೈಲು ಕಂಡೋದ ಕೈ ಕೊಯ್ಯರ ಕೋಯಿ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನೊಡು ಮೂಡಿಯೇ ಸೂರ್ಯಲ ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನೊಡು ಮೂಡಿಯೇ ಸೂರ್ಯಲ ಕಸಬುಗು ಬೊಲ್ಪಾಯೇ ಬಾಳ್ಬೆಡು ತೆಲ್ಪಾಯೇ ಕಸಬುಗು ಬೊಲ್ಪಾಯೇ ಬಾಳ್ಬೆಡು ತೆಲ್ಪಾಯೇ ಜೀವ ಕೊರ್ಪೆ ಕರ್ಣೆಯೇನಾ
அட மகானுக்கு உடாலுத சொல் மெலு மூடாயுத பானொடு மூடியே சூரியலா ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಪುಟ್ಟಿನಂಕುಲು ತುಳುವಪ್ಪೆ ಚಚ್ಚಲುಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಸರ್ವಧರ್ಮ ಸೇರಂದು ಬದುಕು ಕಟ್ಟುವ ನಮ್ಮ ಧರ್ಮನೇ ಫಲ ಮೋಕೆ ಮಲ್ಪುವ 10 ಭಾಷೆ ಕಲ್ತಿದೆ 10 ಊರು ಸೇರ್ನಲ ಅಪ್ಪೆ ಭಾಷೆ ಅಪ್ಪೆ ಮಣ್ಣು ನಂಕವು ಜೀವ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಸೊಲ್ಮೆಲು ಬಂದುಲೆ ತೆಲಿಕೆದ ಉರುಟು ನಲಿಕೆದ ದೇಕಿಡು ಪುರ್ಲ ಕಂಟದ ಕೂಟದ ಸ್ಪರ್ಧೆ ಕೊರ್ನಂಚಿನ ತಂಡ ಸಂಖ್ಯೆ ಮೂಜೆಕ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಬಂದುಳೆ ಮಹಿಳಾ ವಿಭಾಗದ ಕಾರ್ಯಂತಿರಾಯಿನ ಶ್ರೀಮತಿ ಶಾಂತಾ ಗಟ್ಟಿ ಅಂಚನೆ ನಿಕಟಪೂರ್ವ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಹೇಮಾ ವಾಸು ಗಟ್ಟಿ ಈ ಒಂಜಿ ಕೂಟಗ ನೆಂಪುದ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅಕ್ಲೆಗೆ ಮೋಕೆಡು ಮಾನಾದಿಗೆ ಮಲ್ಪೊಡು ಪಂದು ಕೇನೊಂದುಲ್ಲ ಮಾತಾ ಬಂದುಲ್ಲ ಜೋರಾಯಿನ ಕೈ ತಾಟಿದ ಹೊರಟು ಈ ಕೂಟಗು ಎಡ್ಡೆಪ್ಪನು ಬಯಕಗ ನನಾತ ಜೋರಾದ ತಾಟಿ ಬೊಟ್ಟುಲೆ ಕೇನು ನಾತಕ್ಕೆ ಬಿ ಜಿಂಜಡ್ ತಾಟಿ ಬೊಟ್ಟುಲೆ ಗಟ್ಟಿ ಸಮಾಜದ ಕೂಟದ ಈ ಸ್ಪರ್ಧಾ ಕುಲಕು ಬಂದುಳೆ ದುಂಬತ್ತ ನಿಖಲ್ನ ಎದುರುಡು ಸಂಖ್ಯೆ ನಂಬರ್ 4 ಬರೆಯುಂಡು 4ನೇ ತಂಡದಕ್ಲ ಐನಾತ್ ವೇದಿಕೆನ ಅಟ್ಟಣೆ ಮಲ್ಪೊಡು ಬಂದುಳೆ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಮಹಿಳಾ ವಿಭಾಗದ ನೇತೃತ್ವಡು ನಡಪುನ ಅಂತಾರಾಜ್ಯ ಮಟ್ಟದ ಸಾಂಸ್ಕೃತಿಕ ಸಂಗಮ ತುಳುನಾಡ ಪುರ್ಲು ಐಸಿರದ ತಿರ್ಲು ಪನ್ಪಿನ ಈ ಪುರ್ಲಕಾಂತದ ಚಾವಡಿ ಗುಂಡ್ಯ ವೇದಾವತಿ ಗುರುವಪ್ಪ ಗಟ್ಟಿ ಪನ್ಪನಕ್ಲನ ಹಿರಿಯಕ್ಲನ ಆಶೀರ್ವಾದದ ಹೊರಟು ಬಾರಿ ಪುರ್ಲಕಂಠದ ರಂಗ ಪರದದ ರಂಗ ಸಜ್ಜಿಕೆಡು ಮೂಡ್ದು ಬೈದಂಡು
ತುಳುನಾಡದ ಇತಿಹಾಸನು ನನಾತ ನೆನಪು ಮಲ್ಪನ ದುಂಬುದ ಈ ಒಂಜಿ ನಾಲ್ನೇ ತಂಡದ ಅಕ್ಲ ಐನಾತ್ ಬೇಗ ವೇದಿಕೆನೆ ಸಜ್ಜು ಮಲ್ಪಡು ವಿಸಿಲ್ ಕೊರಿ ಬೊಕ್ಕ ನಿಕ್ಲೆನ ಕೂಟದ ಒಂಜಿ ಸ್ಪರ್ಧೆನ ಶುರು ಮಲ್ಪಡು ಬಂದುಳೆ ನನ್ನ ಒಂತೆ ಪೊರ್ತುಡು ಬಾರಿ ವಿನೂತನವಾದ ಗಟ್ಟಿ ಸಮಾಜದ ಗಟ್ಟಿ ಪೊಂಜೋಲೆನ ಗಟ್ಟಿ ಮನಸ್ಸದ ಪೊರ್ಲದ ದುತ್ತೈತೊಡು ಬಾರಿ ವಿನೂತನವಾದ ಈ ಸಬೆತ್ತ ಧರ್ಮ ಚಾವಡಿದ ಲೇಸಗ ಬತ್ತಿಂಚಿ ಮಲ್ಲ ಬಿನ್ನೆರೆನು ಮೋಕೆಡಿ ಎದುಕೊನೊಂದು ಗೆಂದಿಂಚಿನ ಮಾತ ಅಕ್ಕನಕ್ಲೆಗಲ ಇನಾಮುದ ತಮ್ಮನ ಬಲ್ಮಾನ ಮಲ್ಪೆರೊಲ್ಲರು ಸುರುತ್ತ ಇನಾಮು 20,000 ರೂಪಾಯಿ ನಗದು ಕ್ಯಾಶ್ ಪ್ರೈಸ್ ರಡ್ಡನೆ ಇನಾಮು 15,000 ರೂಪಾಯಿದ ಕ್ಯಾಶ್ ಪ್ರೈಸ್ ಇನಾಮದ ನಗದು ರೂಪ ಅಂಚೆನೆ ಅಕ್ಲೆಗ್ ಬಾರಿ ಪೊರ್ಲ ಕಂಟದ ರತ್ನ ವೈಢೂರ್ಯಡು ಮುರ್ಕಿಂಚಿನ ಒಂಜಿ ನೆಂಪುದ ಸ್ಮರಣಿಕೆ ಮೂಜನೆ ಇನಾಮು 10,000 ಕ್ಯಾಶ್ ಪ್ರೈಸ್ ನಗದು ಇನಾಮು ಅಂಚೆನೆ ಅಕ್ಲೆಗ್ ನೆಂಪುದ ಒಂಜಿ ಮಾನಾದಿಗೆದ ಸ್ಮರಣಿಕೆ ಐತ ಒಟ್ಟುಗು ಬತ್ತಿಂಚಿನ ಮಿತ್ತ ಚಾವಡಿದ ಬಿನ್ನೆರೆಡ್ದು ಒಂಜಾತು ಎಡ್ಡೆಪ್ಪುದ ಮದಿಪು ಸಮಾಜಗು ಬೆನ್ನಿ ಬೆನ್ನಂಚಿನ ಮಾತಾ ಅಕ್ಕನಕ್ಲೆಗಲ ಮಾನಾದಿಗೆ ತಮ್ಮನದ ಲೇಸದ ಹೊರಟು ಬಂದುಳೆ ಮಹಿಳಾ ವಿಭಾಗದ ಈ ಒಂಜಿ ಸ್ಪರ್ಧಾ ಕೂಟ ಮುಗಿಕೂಡ್ಲೆ ಈ ಒಂಜಿ ಧರ್ಮ ಚಾವಡಿಡು ಅಕ್ಕನಕ್ಕಲ್ನ ಸೇರಿಗೆಡು ಮಹಿಳಾ ಪ್ರಮಿಳಾ ಸಾಮ್ರಾಜ್ಯ ಪನ್ಪಿಲಕ್ಕನೆ ಒಂಜಿ ಧರ್ಮ ಚಾವಡಿದ ಲೇಸ್ ನಡಪೆರಂಡು ಐದು ಬೊಕ್ಕ ಆಜಿ ಗಂಟೆಡ್ಗ್ ಗಟ್ಟೀಸ್ ಕ್ಲಾಸಿಕ್ 2022 ದೇಹದ್ರಾಢ್ಯ ಸ್ಪರ್ಧೆ ಜಿಲ್ಲಾ ಮಟ್ಟದ ಈ ಒಂಜಿ ವಿನೂತನವಾಯಿನಂಚಿನ ಸ್ಪರ್ಧೆಲ ನಡಪೆರ ಇತದ ಬತ್ತಿಂಚಿನ ಮಾತ ಕಲಾಭಿಮಾನಿಲು ಕ್ರೀಡಾಭಿಮಾನಿಲು ಸಮಾಜದ ಮಾತ ವೃತ್ತ ಬಾಂಧವ್ಯರು ಸಂಘ ಸಂಸ್ಥದಕ್ಲೇನ ಮೋಕೆಡಿ ಎದುಕೊನೊಂದು ಬಂದುಳೆ ಗುಂಡ್ಯ ವೇದಾವತಿ ಗುರುವಪ್ಪ ಗಟ್ಟಿ ಈ ಒಂಜಿ ವೇದಿಕೆದ ಪೊರ್ಲ ಕಂಟದ ಚಾವಡಿಡು ಮಾತಾ ತಂಡದಕ್ಲು ಓಲಗಾತೆರು ತೆಲಿಕೆ ನಲಿಕೆದ ಹೊರಟು ಬತ್ತಿಂಚಿನ ಬಿನ್ನೆರೆನು ಸಮಾಜ ಬಾಂಧವ್ಯರು ಅಮೃತ ಮಹೋತ್ಸವ ಸಮಿತಿದ ಗುರ್ಕಾರ್ಲೈನ ಡಾಕ್ಟರ್ ರೋಹನ್ ಚಂದ್ರ ಗಟ್ಟಿಯಲ್ಲು ಅಂಚೆನೆ ಕೂಟದ ಮಾತ ಪದುಕೇರು ಮಾತೃ ಸಂಘದ ಗುರ್ಕಾರ್ಲಾಯ್ನಂಚಿನ ಸನ್ಮಾನ್ಯ ಶ್ರೀ ದಯಾನಂದ್ ಗಟ್ಟಿ ಪಿಲಿಕೂರು ಅಂಚೆನೆ ಮಾತ ಪದುಕೇರು ಯುವಜನ ವಿಭಾಗದ ಗುರ್ಕಾರ್ಲೈನ ಪ್ರಶಾಂತ್ ಗಟ್ಟಿ ಅಂಚೆನೆ ಆ ಕೂಟದ ಪದುಕೇರು ಮಹಿಳಾ ವಿಭಾಗದ ಗುರ್ಕಾರ್ಲೈನ ಶ್ರೀಲತಾ ಗಟ್ಟಿ ಅಂಚೆನೆ ಮಾತ ಪದುಕೇರು ಸೇರೊಂದು ನಿಕ್ಲೆನು ಮೋಕೆಡು ಎದುಕೊನೊಂದು ಇತ್ತೆ ತಂಡ ಸಂಖ್ಯೆ 4 ನಿಖಲ್ನ ಎದುರುಡು ಸಾರ ಗುಂಡಾಗ ರೊಡಿಲಿಡು ಮನೆ ಮಂಚಾವು ತುಂಕೆನೆದ ಉಜ್ಜಾಲಿಡು ಬೊಗ ಮೂರ್ತಿ ಕರ್ಸಲಿಡು ಉಂಡಾಯಿ ಸತ್ಯಲೇನು ಬಯ ಭಕ್ತಿಡು ನಂಬೊಂದು ಬತ್ತುಂಡ ನರಮಾನಿ ನರ ನರಮುಡು ಉಂಡಾಯಿ ಪುಗಿಲು ಬೇನೆದ ಅರಬಾಯಿಗು ಅರೆ ಮಾಯದ ಅಜಿಲೆ ಕಾಪು ರಕ್ಷಣೆ ಮಲ್ಪುಂಡು ಈ ಮಣ್ಣನು ದೇವರೆಂದು ನಂಬೊಂದು ಭಕ್ತಿನ ಕುಲು ತುಳುವೇರು ನೇಮ ಕೋಲ ಜಾತ್ರೆ ಮೂಜಿ ಮುಕ್ಕಾಲ್ಗಳಿಗೆ ಗಗ್ಗರ ಸೇವೆಡು ಕಟ್ಟಿ ನೇಮಡು ಒಂಜಾದು ಭಕ್ತಿಡು ಒಪ್ಪಾಯಿನ ಸೇವೆಗು ಒಂಜಿ ಇರ ಗಂಧಡು ಕೆಂಡದ ಬರ್ಸಗುಲ ಕೊಡೆ ಯಾದು ಉಂತುದು ಈ ಮಣ್ಣ ಮಹಿಮೆನು ಬಾ ನೆತ್ತರಗು ಪಾರ ಒಂದುಂಡು ನಮ್ಮ ಪೆರ್ಮೆದ ದೈವದ ಚಾಕಿರಿ वराहरूपं दैववरीष्टं वरस्मितवदनं वज्रदन्तधर रक्षाकवचम्
ಸಿರಿಟು ನಾಗನಡಿತ ಸರ್ಪ ಚೆಡಿತ ಪಂಚೋಡಿ ಮನ್ನದ ಅಚನದ ಕಮ್ಮೆನದ ನಾಡುವವು ಪಂಡಂದಾಂಡ ಅವು ನಮನ ಪೊರ್ಲುದ ತುಳುನಾಡಿಗೆ ಇಂಚಿತ್ತಿನ ಈ ಮನ್ನಿಡು ಮುಂಡ ಒರಿತದು ಗಂಧ ಪಾಡಾದು ಪೇರು ನೀರುದಲೆ ಕಮರೆಪಾದು ಪೊಯ್ಯದ ಪುದೆನು ಮಾಯಡು ತುಮೊಂದು ಪೂತ ಪುದೆನು ಸಂಸಾರಗ ಕೊರೊಂದು ನಂಬಿನಕ್ಲೆಗು ಇಂಬು ಕೊರೊಂದು ಕೆಂಡದ ಬರ್ಸೊಗು ಕರ್ಪದ ಕೊಡೆಯಾದು ಕಂಚಿದ ಕೋಟೆಗು ಕರ್ಪದ ಬೇಲಿಯಾದು ರಾಣಿಕಾಲೊಡು ತನ್ನ ಉಂಗುಷ್ಟ ಊರುದು ನಂಬಿನಕ್ಲೆಗು ನಂದನದ ಬಿದ್ದು ಲೆಕ್ಕ ಕಾಪದಿದು ಕಾದೊಂದು ಬೈದಿನ ಸಜ್ಜುಲೆನು ನೆನವರಿಕೆ ಮಲ್ತೊಂದು ಸಜ್ಜೆಡು ಬತ್ತಂಡ ತಿಗಲಿಡು ಜಾಗೆ ಕೊರುವ ಅನ್ಯಾಯ ಅಧರ್ಮಡು ಬತ್ತಂಡ ಸೂರ್ಯದ ಮನೆಟು ಸಾದಿ ತೋಜಿಪಾವ ಸತ್ಯನ ಗೆಂದಾದು ಕೊರ್ಪ ಪನ್ಪಿನ ಇಡ ಉಳ್ಳ ಬಂಟೆರು ಕಾಣಿಕದ ಜೋಡು ನಂದ ದೀಪ ಅಮರು ಬೊಳ್ಳಿಲು ಕೋಟಿ ಚೆನ್ನಯ್ಯರು ಪುಟ್ಟಿನಂಚಿನ ಬೀಡು ಅವು ನಮನ ಪೊರ್ಲದ ತುಳುನಾಡಿಗೆ ಇಡೀ ಜಗತ್ತೆ ಪಿಲಿನ ತೂತು ಪೋಡಿಯೊಂದು ಪುನಗ ತಾಸೆದ ಪೆಟ್ಟುಗು ಮೈ ನಿಲಿಕೆ ರಂಗು ಒರೆಂಕಾದು ಪಿಲಿ ವೇಷ ಪಾರ್ದು ನಲಿಪುನ ನಲಿಕೆಡು ಮಲ್ತಿ ಕಸರತ್ತಡು ತೂಪಿ ಕನ್ನಲೆಗು ಇರಮೆನ ದಿಂಜಾವುನ ಪಿಲಿ ನಲಿಕೆ ಪನ್ಪಿನೆಯನ್ನು ಸೃಷ್ಟಿ ಮಂತಿನ ಮಾಮಲ್ಲ ಪೆರ್ಮೆ ನಮ್ಮ ಕರಾವಳಿ ಕರ್ನಾಟಕ. ತುಳುನಾಡ ಗತ್ತು ಮಾನಾದಿಗೆದ ಪೆರ್ಮೆದ ಕಲೆ ಯಕ್ಷಗಾನ ಪಾಶ್ಚಾತ್ಯ ಸಾಂಸ್ಕೃತಿಕ ನಡುಟುಲ ತನ್ನ ವೇಷಭೂಷಣಡು ಚೆಂಡೆ ಭಾಗವತಿಗೆದ ಗತ್ತು ಗಮ್ಮತ್ತಂದು ಇಡೀ ಲೋಕೊರ್ಮೆ ಪುಗಾರ್ತೆನು ಪಡೆದು ಮಾನದ ಬೊಳ್ಳಿದಲೆ ಮಿನ್ಕೊಂದು ಪಿನ ಕಲಾ ಚಾತುರ್ಪದ ಬಿರ್ಸಾದಿಗೆಡು ಅಭಿಮಾನಿಲಿಗು ಮನ ಉಲ್ಲಾಸನು ಕೊಟ್ಟು ಪುರಾಣದ ಸತ್ಯಾಂಶದ ತಿರ್ಲೆನು ಎಸಲು ಎಸಲು ಬುಡ್ಪಾವುನ ತುಳುತ ನೆಲೆತ ಬುಲೆ ಅವು ಯಕ್ಷಗಾನ ಕಲೆ ಒಂದು ಕರಾವಳಿ ಮರ್ಗಿಲದ ಆನಕಲೆ.
ತುಳುಮಣ್ಣು ಸತ್ಯದ ನೆಲ ದೈವ ದೇವರ ಕಾರ್ಣಿಕದ ಬಲ ತುಳುನಾಡೋರ್ಮೆ ಪೆರ್ಮೆಡ್ ಲಕದು ಉಂತಿನ ಪೆರ್ಮೆದ ಗೊಬ್ಬು ಪಂಡ ಅವೇ ನಮ್ಮ ಕಂಬುಳ ಎರುಪಂಪಿನ ಒಂಜಿ ಬಾಯಿ ಬರನಿನ ಪ್ರಾಣಿನ ತನ್ನ ಸ್ವಂತ ಬಾಲ್ಯದ ಲೆಕ್ಕನೆ ಸಾಂಕದು ಐಕ ವಿಶೇಷ ಮಾನಾದಿಗೆನು ಕೊರ್ನಂಚಿನ ಪೆರ್ಮೆದ ನಾಡು ನಮ್ಮ ತುಳುನಾಡು ಕೆಸರದ ಕಂಡುಡು ಉಸುಲು ತೆರ್ತದು ಪೊರ್ತು ಮೀರಂದೆ ಪಾರುನ ಗಿಡ ದೆರ್ಲೆ ಗರ್ಸಗ ಮರ್ಲು ಆವಂದಿನ ಮನಸ್ಸು ಓ ಲುಂಡುಂದು ಪಲ್ಲೆ ಕೊಂಬದ ಅಜನಿಗೆ ಕೆಬಿ ಕೊಂಡೆ ಮಲ್ತೊಂದು ಕಾರ ಬರ್ಜೆನು ದೂರದ ದೂರ ಮಗುತೊಂದು ನಾಗರ ಬೆದ್ದದ ನಾರ ಬೆಟ್ಟಗಲ ನಾಲಿ ಬಗ್ಗ ಒಂದೆ ಕೊದಿ ದೆರ್ತಿ ಬೆಗರಗಲ ಮೈ ಅದರ ಒಂದೆ ಪುದಾರ ಪುಗಾರ್ತೇನು ತನ್ನ ಉಲ್ಲಾಯನ ನಾಲೈದ ಕೊಡಿಟ್ಟು ಕೇನುಡು ಪನ್ಪಿ ಅಂಗಲಾಪುಡು ಪಂತದ ಕಲ್ಲಟ್ಟು ತಂಕೊಡು ಕಾದುನ ಗಿಡ ತೆರ್ಲಿ ಬಿರ್ಸಾದಿಗೆನು ತೂಪುನವೇ ಕಂಬಳ ಒಂದು ನಮ್ಮ ತುಳುನಾಡದ ಕಂಬಳ ಕಂಬುಲ ನನ್ನ ದುಂಬುಲ ಬೆರುಬಂಟೆ ಬನ್ನಗ ಸರಿಕೂಟ ಊರ್ನಗ ಸುರ್ರೊಂದು ಬಸ್ಕಂಡು ಬಿರ್ತದ ಕಂಬುಲ పుత్తుగొర పోవడు కిడ్కరును తూవడు ఒక్కి పళ్ళు పత్తడు మూకు పళ్ళు ఒయ్పొడు ಮಂಜೊಟ್ಟಿಡು ಉಂಟುದೇ ಸೊತ್ತುದ ಚೆನ್ನೆಗೆ ತಕುಡು ಮುಕುಡು ತಕೊಂದುಲ್ಲೆ ಅಜಿಲೆರೆನ ಮುನ್ನೆಗೆ ಭೂಮಿ ಅಲ್ಪ ಅದುರುಂಡು ಕೊಟ್ಟಿ ಬಾರ್ನ ತುನಿಪುಗು ಮೈವರ್ಮೆ ಕೊಕ್ಕೆರುಂಡು ಪಾಂಡುನ ಸೊರ್ಕುಗು ಕರನಿಲಿಕೆ ನಿಕ್ಕಿದೆರಿ ಕಂಬುಲದ ಬಿರ್ಸೆರು ನಾಟೆ ಗಂಗೆ ಮುಖೇಸನ ಯಕಂದೆಲ್ಡು ಉಲ್ಲೆರು ತಬಕ್ ತಬ ಐಸ ಕನಿಯಿನಿ ಎರಡೋ ಬಂದಗ ನರಿಗೂಟ ಊರ್ನಗ ಉರ್ಲೊಂದು ಬಕ್ಕಡು ಬಿರ್ತಿದ ಕಂಬುಲ ಕುತ್ತುಗೊರ ಪೋವಡು ಕಿಡ್ತೆರುನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮೂಕು ಪಲ್ಲು ಒಯ್ಪೊಡು ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ದೈವ ದೇವಿರೆ ಸುಗಿಪು ஒரு ಕಾರ್ಣಿಕದ ಒಡಿಪು ದೈವ ದೇವಿರೆ ಸುಗಿಪು ஒரு ಕಾರ್ಣಿಕದ ಒಡಿಪು ವಾಪೊರ್ಲು ಏ ವಾಪೊರ್ಲು ಏ ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ಓಬೆಲೆ ಓಬೆಲೆ ಬೆಲೆ ಓಬೆಲೆ ಸಾಲೆಲೆ ಸಾಲೆಲೆ ಓಬೆಲೆ ಬೆಲೆ ಸಾಲೆಲೆ ಸಾಲೆಲೆ ಓಬೆಲೆ ಬೆಲೆ ಓಬೆಲೆ ಸಾಲೆಲೆ ಸಾಲೆಲೆ ಓಬೆಲೆ ಬೆಲೆ ಕಡಲ ಕೆರೆ ಬರಿತು ಕುಡಲ ಕೊಡಿಯಡಿಟ್ಟು ತುಳುವಪ್ಪೆ ಮದಿಮಾಲೆಯೇ ನಮ್ಮ ತುಳುವಪ್ಪೆ ಮದಿಮಾಲೆಯೇ ಐಸಿರದ ಪಚ್ಚ ಸೀರೆ ಅಲೆದಿಂಜಿನ ಬೂಡು ತುಳುವಪ್ಪೆ ಐತೋಡು ನಮ್ಮ ತುಳುವಪ್ಪೆ ಐತೋಡು ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ವಾಪೊರ್ಲು ಏ ವಾಪೊರ್ಲು ಏ
ತಿರ್ಲಿ ನಮ್ಮೂರು ನಮ್ಮ ಕಾದಿಯೇ ನಮ್ಮೂರು ನಮ್ಮ ಕಾದಿಯೇ ಚಂಡಿ ಕೋದಬ್ಬು ಕೋಟಿ ಚೆನ್ನಯರು ಕಾಂತಬಾರೆ ಬುಧಬಾರೆ ಕಾಂತಬಾರೆ ಬುಧಬಾರೆ ಕುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ಆ ಪೊರ್ಲು ಏ ಶಾಪನು ಕೊರಿನ ದೇವರೇ ಏನ ಕಾಣಿಕೆ ದೀದು ಸುಗಿಪುವೆ ನಂಬುದಿರನಲ ವೀಣೆ ಪತ್ತು ದಿನನಾಗ ಬೆಂಬರೆ ರಾಣಿ ಸರಸ್ವತಿ ಕಾತು ಎನನಲ ಏನ ಕೊರು ಕವಿತೆನಲ ಪನಿಯರೆ ಕರುಣೆಡಿ ಎಂಕು ತುಳುಪಾದನ ಮಲ್ಲ ತುಳುವಪ್ಪೆ ಸಿರಿಪಾದುವೆ ನಮ್ಮ ತುಳುವಪ್ಪೆ ಸಿರಿಪಾದುವೆ ಅಟಕೂಟದ ಬೈಲು ಅಂಕೋಹಾಯನ ಜಾಲು ತುಳುವಪ್ಪೆ ಮಟ್ಟೇಳಿ ನಮ್ಮ ತುಳುವಪ್ಪೆ ಮಟ್ಟೇಳಿಯೇ ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ಆ ಪೊರ್ಲು ಏ ನೇಜಿದ ಕಂಡ ತುಳುವಪ್ಪೆ ತೆಲಿಕೆನೆಯೇ ತುಳುವಪ್ಪೆ ತೆಲಿಕೆನೆಯೇ ಬೆಳ್ತಂಡಿದ ಗೊಗ್ಗು ಚೆನ್ನ ಮಣೆತ ಪೊಲಬು ತುಳುವಪ್ಪೆ ಅಂಗೈಡಿಯೇ ನಮ್ಮ ತುಳುವಪ್ಪೆ ಅಂಗೈಡಿಯೇ ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ಆ ಪೊರ್ಲು ಏ ಪೊರ್ಲಕಂಠದ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲದ 4ನೇ ಕೂಟ ಪಂಥದ ಸ್ಪರ್ಧೆನ ಕೊರ್ನ ಮಾತ ಎನ್ನ ಕಿನ್ಯ ಮಲ್ಲ ಹಿರಿಯ ಅಕ್ಕನಕ್ಲೆಗ್ ಸೋಲೋಯ್ತದ ಸೊಲ್ಮೆ ಸಂದ ಅದು ಮಾತ ಕೂಟದಕ್ಕಲ್ಲ ಮಿತ್ತ ಚಾವಡಿಡೆ ಒಂತೊಡು ಮಹಿಳಾ ವಿಭಾಗದ ಕೋಶಾಧಿಕಾರಿಲಂಚಿನ ಪನ್ನವುದ ಗುರ್ಕಾರ್ಲೈನಂಚಿನ ಶ್ರೀಮತಿ ಸಾವಿತ್ರಿ ಗಟ್ಟಿ ಅಂಚನೆ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಸುಮಿತ್ರಾ ಗಟ್ಟಿ ಮುಕ್ಲು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅಕ್ಲೇನು ಮಾನಾದಿಗೆ ಮಲ್ಪಡು ಕೊಲ್ಲಿಂಚಿನ ಮಾತ ಕಲಾಭಿಮಾನಿಲು ಸಮಾಜ ಬಾಂಧವ್ಯರು ಕೈತಾಟಿದ ಒರಟು ಪೊರ್ಲಕಂಠದ ಈ ಕೂಟಗು ಚಪ್ಪಾಳೆನ ತಟ್ಟದ ಅಕ್ಲೆಗ ನನಾತ್ ಎಡ್ಡಾತ್ ಪುಗಾರ್ತದ ಪುಗರ್ತಿ ಕಡ್ ಪನ್ಪಿನ ಎಡ್ಡೆಪ್ಪನು ಬಯಕಗ ಬಂದುಲೆ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಅಮೃತ ಮಹೋತ್ಸವದ ಪೊರ್ಲ ಪರ್ವ 24-25ನೇ ತಾರೀಕು ಕಾಂಡೆ ಪರಮ ಪೂಜ್ಯ ಸ್ವಾಮೀಜಿಲೆನ ಆಶೀರ್ವಾದಡು ಅಂಚನೆ ಅಸ್ರಣ್ಯರ್ನ ಸುಗಿತಲದ ಪಾತೆರಡು ಯೊಂಜಿ ಧರ್ಮ ಚಾವಡಿಡು ಧರ್ಮ ಸಭೆ ನಡೆತಿದ್ದು ನನ್ನ ದುಂಬತ್ತ ಈ ಒಂಜಿ ಪೊರ್ಲ ಚಾವಡಿಡು ಗುಂಡ್ಯ ವೇದಾವತಿ ಗುರುವಪ್ಪ ಗಟ್ಟಿ ಪನ್ಪುನ ಈ ಒಂಜಿ ಮಿತ್ತ ಚಾವಡಿಡು ಅಕ್ಕನಕ್ಲೆನ ಪೊರ್ಲಕಂಠದ ಧರ್ಮ ಸಭೆ ನಡಪೆರಂಡು ಈ ಸಭೆಕ್ ಸಭೆತ್ತ ಉದಿಪ್ಪನದ ಲೇಸದ ಒಟ್ಟುಗು ಈ ಸಭೆತ್ತ ಗುರ್ಕಾರ್ಮೇನು ವಹಿಸಿರೊಲ್ಲರು ಶ್ರೀಮತಿ ಡಾಕ್ಟರ್ ಭಾರತಿ ಗಟ್ಟಿ ಪಿಲಾರ್ ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗು ಪಾಲು ಪಡೆಯರೊಲ್ಲರು ಶ್ರೀಮತಿ ಜ್ಯೋತಿಕಾ ಜೈನ್, ಶ್ರೀಮತಿ ಅರುಣಾಕ್ಷಿ ಎಂ ಗಟ್ಟಿ, ಡಾಕ್ಟರ್ ಮಮತಾ ಕೇಶವ, ಶ್ರೀಮತಿ ಶಾಲಿನಿ ಪುರುಷೋತ್ತಮ ಗಟ್ಟಿ, ಶ್ರೀಮತಿ ಶಕುಂತಲಾ,
ಡಾಕ್ಟರ್ ಶ್ರುತಿ ರಾಜೇಶ್ ಗಟ್ಟಿ, ಮಾಧವಿ ತಿಲಕ್ ಗಟ್ಟಿ ದಯಮಂತದ ನನ್ನ ದುಂಬುದ ಐನೇ ಪಂತದ ಲೇಸದಕಲು ಮಿತ್ತ ಚಾವಡಿನ ಅಟ್ಟಣೆ ಮಲ್ಪೊಡ್ ಪಂದ್ ಕೇನೊಂದುಲ್ಲ ಇತ್ತೆ ಕೂಟದ ಈ ಒಂಜಿ ಸ್ಪರ್ಧೆದ ತಂಡ ಐನ್ ನಮ್ಮೊಟ್ಟಿಗೂ ಈ ಒಂಜಿ ಕೂಟ ಪಂತದ ಲೇಸಡ್ ಈ ಪಂತದ ತೀರ್ಪುಗಾರರು ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ರಾಜ್ಯ ಮಟ್ಟದ ಬೇತೆ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿದ ಒಟ್ಟಿಗೂ ಕನ್ನಡ ತುಳು ಸಾಹಿತ್ಯಲು ಒಂಜಾತು ಗೊಬ್ಬು ಪಂತಗೂ ಬಾರಿ ಬಿರ್ಸದ ತೀರ್ಪುಗೊತ್ತಿನ ಬಿನ್ನೆದಿ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ರಾಜ್ಯ ರಾಷ್ಟ್ರ ಮಟ್ಟದ ಒಂಜಿ ತೀರ್ಪುಗಾರರಾದ ಸಿನಿಮಾ ಚಿತ್ರ ನಟರಾದ ರಾಜ್ಯ ಬೊಕ್ಕ ವಿದೇಶೊಡ್ಲ ಒಂಜಾತು ಪುಗಾರ್ಸದ ಪುಗಾರನ ಪಡೆ ನಂಚಿನ ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಸಸೀತ್ಲು ಮುಕುಲ್ನ ಈ ಒಂಜಿ ತೀರ್ಪುದ ಹೊರಟು ಇತ್ತೆ ಕೂಟ ಸಂಖ್ಯೆ ಐನೇ ತಕ್ಕಲು ದಯಮಂತದ ಮಿತ್ತ ಚಾವಡಿಡ್ ಉಪ್ಪಡು ಕೂಟದ ಪಂತದ ಲೇಸದ ಒಂಜಾತ್ ನಿದರ್ಶನಲೇನ ನಮ್ಮ ಕೊರ್ತ ಬತ್ತಿಂಚಿನ ಕೂಟೋಡು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗೊಲ್ಲೆರು ಪ್ರತಿಮಾ ಪ್ರದೀಪ್ ಗಟ್ಟಿ, ಭಾರತಿ ಚಂದ್ರಶೇಖರ ಕೊಟ್ಟಾರಿ, ಶ್ರೀಮತಿ ವಿನುತಾ ಪ್ರವೀಣ್ ಗಟ್ಟಿ ಒಗ್ಗ, ಲತಾ ಗೋಪಾಲ್ ಬಿಎಸ್, ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿ, ಸೌಮ್ಯ ಕಿಶನ್ ಗಟ್ಟಿ ಕೊಟ್ಟಾರ, ಶ್ರೀಮತಿ ಸೌಮ್ಯ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಕುಮಾರಿ ಕ್ಷಮಾ ಜೆ ಗಟ್ಟಿ, ಕುಮಾರಿ ವರ್ಷಾ ಕೀರ್ತನ ಗಟ್ಟಿ, ಶ್ರೀಮತಿ ವೀಕ್ಷಿತಾ ಸುಶಾಂತ್ ಗಟ್ಟಿ ಗೋವಾ, ಕುಮಾರಿ ಐಶ್ವರ್ಯ ಪ್ರಭಾಕರ ಗಟ್ಟಿ ಮೊಕಲ ಮಾತ ಕೂಡಾಟಿಕೆಡ್ ದುಂಬತ್ತ ಧರ್ಮ ಚಾವಡಿದ ಈ ಧರ್ಮ ಸಭೆಟ್ ಅಕ್ಕನಕ್ಲೆನ ಸಭೆತ್ತ ಹೊರಟು ತೀರ್ಪುಗಾರರನ ಗಮನಗೂ ಇತ್ತೆ ಪಂತಲೇಸದ ಐನೇ ತಂಡ ನಿಖಲ್ನೆದುರುಗು ಬಾನುಡು ಸೂರ್ಯನ ರಂಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಬೆಲ್ಲನೆ ಬಿಜುನ ಗಾಳಿದ ರಾಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಸುದೆದ್ದ ಬರಿಟ್ ಗಾಳ ಪಾಠಗ ಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಪಚ್ಚೆ ಪಚ್ಚೆದ ತುತ್ತೈ ತುಡು ಏತೈ ಸಿರ ತುಜು ಬಲ ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆ ದೀವತ್ತು ಬರುವಲ ಮೂಲೈಲೆತ್ತಿದ ಮಟ್ಟಲ ದಿಂಜಗ ನಮ್ಮ ತುಳುವ ಬೇಗ ಬರ್ತಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಒಬ್ಬೆ ಬರ್ತಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಬರಿಟ್ ಬಲೆ ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಹೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕೋರಿದ ಕಟ್ಟೋಡು ಕೋರಿಲಾಗಿನ ಗಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಕಮಲದ ಕರೆಟು ಏರು ಗುಡ್ಡ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಆಟದ ಮೈದಾನೋಡು ಚಂಡಿ ಶಬ್ದಾಲಕ್ಕೆ ನಂದುಂಡು ಯಕ್ಷಗಾನದ ತೂವರೆನೆ ಜನ ಜಾತ್ರೆನೆ ಸೇರೊಂದುಂಡು ಅಚ್ಚಿ ಪಂಪಿನ ಕಥೆಗೆ ನೊಂದು ಸಂತಾನಿ ಪಂತರಿ ತಿಂತಿನ ನೆನ್ಪು ಬರ್ತಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಒಬ್ಬೆ ಬರ್ತಿನ ಪೊರ್ಲುನ ತೂಲೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ಈ ತುಂಜಿ ಪೊರ್ಲು ನಮನ ಭಾಷೆ ಡೆನ್ನ ಡೆನ್ನ ನಾಡೆನ್ನ ನಡೆನ್ನ ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಹೊನ್ನನ್ನ ಮಡದ ಎರ್ಕುಳು ಅಂಚನೆ ಮಾಳ ಆನಂದ ನಿಲಾಶೆ ಕರ್ಸೆಟ್ನ ರಟ್ಟನ್ನ ಮಡದ ಎರ್ಕುಳು ಮಂಜಟ್ಟಿಗೆ ಜತ್ತನ್ನುಲ್ಲ ಅವು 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 ಕುಣಿಕೆ ಕೈಬಿಡಣ್ಣ ಅಣ್ಣ ನಾವೇ ಕಟ್ಲೆ ಅಣ್ಣ ಮಂಜಟ್ಟಿಗೆ ಏರ್ಲ ಉಂದರವಲ್ಲ ಮಂಜೂರು ಬಿಡವಲ್ಲ ಬಿಡವಲ್ಲ
ಕಲೆ ಯಕ್ಷಗಾನ रूपं देववरीतं वराहरूपं देववरीतं परस्मितवदनं वज्रदन्तधर रक्षाकवचम् शिवसम्भूत भुवि संजात ನಂಬಿದವಗಿಂಬು ಕೊಡುವವ ನೀತ ಸಾವಿರ ದೈವದ ಮನ ಸಂಪ್ರೀತ ಬೇಡುತ್ತೇವು ಆರಾಧಿಸುದ పెతాసద పెట్టరు ఊరుద పిలిపులు నలిపున పొర్లుతు యానా ఆసేద కన్నడు ఊరుద పొన్నులు తెలి
ನಲಿಪುನ ಮರ್ಲು ತುಯನ ದಾಸದ ಪೆಟ್ಟಿಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ ಆಸೆದ ಕನ್ನಡ ಊರುದ ಪೊಣ್ಣಲು ತಿಳಿಪುನ ಮರ್ಲು ತುಯನ ಅರೆ ಹೋಗಯನ ದಿವಾನ ಬಲ ನಲಿಪುನ ಯಾವ ಜವಾನ ನನ್ನ ಬಾರಿ ಜಾಲಿಯ ಸುಲ್ಮೆಲು ಕೂಟ ಸಂಖ್ಯೆ ಐನಕ್ಕೆ ದಯಮಂದು ದೌಲೆ ಉಂತೋಡು ಜೋರೈನ ಕೈ ತಾಟಿದ ಅವರು ಬಯ್ಯ ಅನಗ ಒಂತೆ ಕಣ್ಣು ತುಂಬಿಕೊಂಡು ಕಣ್ಣದೊಟ್ಟಿಗೊಂತೆ ಚಾತ ನೆನಪಾಪುಂಡು ಬೆಚ್ಚ ಬೆಚ್ಚ ಚಾತೊಟ್ಟಿಗೂ ಬೆಚ್ಚ ಬೆಚ್ಚ ತಿನೆರೆ ಉಲಾಯ್ಡು ರೆಡಿ ಆವೊಂದುಂಡು ಬಂದುಳೆ ಈ ಕೂಟಗು ನೆಂಪುದ ಕಾಣಿಕೆದ ಒಟ್ಟಿಗೆ ಮಾನದಿಗೆ ಮಲ್ಪೆರೊಲ್ಲೆರು ಮಹಿಳಾ ವಿಭಾಗದ ಜೊತೆ ಕಾರ್ಯದರ್ಶಿ ಲೈನಂಚಿನ ಶ್ರೀಮತಿ ಲಲಿತಾ ರಾಜೇಶ್ ಗಟ್ಟಿ ಮುಂಡೋಳಿ ಅಂಚನೆ ಸಲಹೆಗಾರರ ಐನಂಚಿನ ಶ್ರೀಮತಿ ಜಯಶ್ರೀ ಗಟ್ಟಿ ಮೊಕ್ಕಲು ಈ ಕೂಟದಕ್ಲೆಗೆ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಮಾನಾದಿಗೆ ಮಲ್ಪಡೊಂದು ಕೇನೊಂದಿಲ್ಲ ಜೋರದ ಕೈ ತಾಟಿದವರು ಅವು ನಿಕ್ಲೆನ ಕೈಟ್ ಬಂದೊಳೆ ರಡ್ಡ್ ದಿನಟ್ಟು ಗಟ್ಟಿ ಸಮಾಜದ ಪೊರ್ಲ ಅಮೃತೋತ್ಸವದ ಈ ಒಂಜಿ ಪೊರ್ಲ ಪರ್ಭ ನಮ್ಮ ಈ ಗಟ್ಟಿ ಸಮಾಜ ಭವನ ಅಂಬಿಕರಡು ನಡಪೆರಂಡು ನೇತ ನೇರ ಪ್ರಸಾರ ಟಿವಿಡ್ ಕುಲೊಂದು ಇಲ್ಲಡ್ ಜೆತ್ತೊಂದು ಚಾಪರಂದು ಪಾತೆರಂದು ಒಂಜಾತ್ ನಿಕಲ್ ನಕಲ್ ಮಿತ್ತ ಚಾವಡಿಡ ತೆಲಿಪುನಗ ಐಕ ಒಂಜಾತ್ ತೂವೊಂದು ಪೊರ್ಲ ಪೊಲಿಕೆನ ಕೊರಂದುಲರು ನೇರವಾದ ನಮ್ಮ ಟಿವಿ ಚಾನಲ್ಡ್ ಅಂಚನೆ ಬಾರಿ ಗರ್ದದ ಸ್ವರ ಮಾಧುರ್ಯನ ಕೊಡ್ತೇರು ಎಂಕ್ಲೆನ ವಿನೋದರು ತಿಗಲೆ ಬೊಟ್ಟು ನಂಚಿನ ಆ ಬೊಟ್ಟ ಟಿಕೆಟ್ ಕೂಟ ಪಂಥದ ಲೇಸದ ಒಟ್ಟುಗು ತಿರ್ತಿತ್ತಿನಕ್ಲೆಲ್ಲ ನಲಿಪುಲ್ಲಕ ಮಲ್ತಿಂಚಿನ ಮಕ್ಳಿಗೆ ಮಾತ ಸೋಲೈತದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ ಬಂದುಲೆ ಇತ್ತೆ ಗೊಬ್ಬು ಪಂಥದ ಕೂಟದ ಆಜನೆ ನಂಬರ್ 5 ಬೊಕ್ಕ 7ನೇ ನಂಬರ್ ದಕ್ಲ ರೆಡಿ ಆಪೋಡು 5 ಬೊಕ್ಕ ಈ ಒಂಜಿ ಕೂಟ ಪಂಥದ ಅತ್ತಣ್ಣ ಪಂಥ ಲೇಸು ಮುಗಿಯುಂಡು ಬೊಕ್ಕ ಈ ಧರ್ಮ ಚಾವಡಿಡ್ ಅಕ್ಕನಕ್ಲೆನ ವಿಶೇಷವಾಯಿನ ವಿನೂತನವಾಯಿನ ಶೈಲಿದ ಸಬೆತ ಲೇಸು ನಡಪೆರಂಡು ಐಟ್ ತಮ್ಮನ ಬಲ್ಮಾನ ಮಾನಾದಿಗೆ ಈ ಒಂಜಿ ಪಂತೋಡು ಇನಾಮು ಪಡಿನ ಮಾತ ಎನ್ನ ಅಕ್ಕನಕ್ಲೆಗ್ ಮೆಗ್ದಿನಕ್ಲೆಗ್ ನಗದು ಇನಾಮನ್ನು ಕೊರ್ದಲ್ಲ ಅಕ್ಲೆಗ್ ಮಾನಾದಿಗೆ ಮಲ್ಪೆರೊಲ್ಲೆರು ಬಂದುಳೆ ಇತ್ತೆ ಕೂಟ ಸಂಖ್ಯೆ ಗುಂಪು ತಂಡ ಸಂಖ್ಯೆ 6 ತಂಡ ಸಂಖ್ಯೆ ಆಜಿ ನಿಕ್ಕಲ್ನ ಎದುರುಡು ನಿಕ್ಲೆಗಾದು कौसल्या सुप्रजा रामपूर्वा सन्ध्या प्रवर्तते उत्तिष्ठ नरशार्दूल कर्तव्यं दैवमान्धिकम् कौसल्या सुप्रजा रामपूर्वा सन्ध्या प्रवर्तते उत्तिष्ठ नरशार्दूल कर्तव्यं दैवमान्धिकम् उत्तिष्ठोत्तिष्ठ गोविन्द उत्तिष्ठ गरुडध्वज उत्तिष्ठ कमलाकान्ता त्रैलोक्यं मङ्गलं कुरु उत्तिष्ठोत्तिष्ठ गोविन्द उत्तिष्ठ गरुडध्वज उत्तिष्ठ कमलाकान्ता त्रैलोक्यं मङ्गलं कुरु मातः समस्त जगतां मधुकैटभारे वक्षो विहारिणि मनोहर दिव्यमूर्ते श्रीस्वामिनि श्रुत जनप्रियदानशीले श्रीवेङ्कटेश दयिते तव सुप्रभातम् मातः समस्त जगतां मधुकैटभारे वक्षो विहारिणि मनोहर दिव्यमूर्ते श्रीस्वामिनि श्रुत जनप्रियदानशीले श्रीवेङ्कटेश दयिते तव सुप्रभातम् तव सुप्रभातमरविन्दलोचने भवतु प्रसन्नमुखचन्द्रमण्डले विधिशङ्करेन्द्रवनिताभिरर्चिते वृषशैलनाथदयिते दयानिधे अत्र्यादिसप्तऋषयः समुपास्य सन्ध्याम् आकाशसिन्धुकमलानि मनोहराणि आदाय पादयुगमर्चयितुम् प्रपन्नाः
शेषाद्रिशेखर विभो तव सुप्रभातम् पञ्चाननाब्ज भव षण्मुख वासवाद्याः त्रैविक्रमादिचरितं विबुधास्तुवन्ति भाषापतिः पठति वासरशुद्धिमारात् शेषाद्रिशेखर विभो तव सुप्रभातम्
ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲ ಕಂಡೋದ ಕೈ ಕೊಯ್ಯರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಬೆಕ್ಕಾದ ಬಾಬಣ್ಣೆ ಎರುಕಟ್ಟದು ಕೊರಿಯೇರು ಹಳೆಯಂಗಡಿ ಜವನೇರು ಕಂಡ ಇಡಿ ಅಡತೇರು ತಾಣೇರದ பூவண்ணೆ புனி கட்டது கொரியேறு மாணித மாயிலண்ணೆ புனி மெத்தது கொரியேறு பார்த்தூர்ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯ ಪಣ್ಣೆ ಮುಳುಗದ ತೊಂದಿತ್ತೇರು ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲ ಕಂಡೋದ ಕೈ ಕೊಯ್ಯರ ಪೋಯಿ ಸೀತಾಡಿದ ಸೀತಕ್ಕ ಸೂಡಾದ ಸೆಸಮಕ್ಕ ಸಂಪಾದ್ಯದ ಸರಸಕ್ಕ ಸಂಪ್ಯೋತ ಸುಶೀಲಕ್ಕ ಮುಲ್ಕಿದ ಮಾಲಕ್ಕ ಕಿನಿಗೊಳಿದ ಕಮಲಕ್ಕ ಕಪ್ಪಡಿದ ಕಾಳ್ಯಕ್ಕ ಕಾರ್ಲಾದ ಕೂಸಕ್ಕ ಹೆಣ್ಮಣ್ಣದ ಬಾಲಕ್ಕ ಬಸೂರ್ದ ಭವನಕ್ಕ ನಿಟ್ಲೆದ ನೀಲಕ್ಕ ಪಟ್ಲೆದ ಪಾಚಕ್ಕ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಡೆರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲ ಕಂಡೋದ ಕೈ ಕೊಯ್ಯರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಂಡೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಹುಣ್ಣಮೆ ದಾನಿ ಪಗೆಲು ರಾತ್ರೆ ಮುಂಡಾಲ ಪೊಕ್ಕ ಗೊಡ್ಡ ಜನಾಂಗ ಈ ನಲಿಕೆನು ಮಲ್ಪುವೆರು ಊರುಗು ಪತ್ತಿನ ಕಷ್ಟ ನಷ್ಟ ಉಳೆಸಿಲೆಕ್ ಬೈದಿನ ರೋಗ ಬಾಧೆಲು ದೂರ ಆವಡಂದು ಈ ಕಂಗೀಲು
ಸೊಲ್ಮೆಲು ಕೂಟ ಪಂಥದ ಆಜಿನೇ ತಂಡೋಗು ಜೋರಾಯ್ದ ಕೈತಾಟಿದ ಹೊರಟು ಒಕ್ಲೆಗೆ ಸೋಲಿತದ ಸೊಲ್ಮೆ ಸಂದೆ ತಮಲ್ಪಗ ಕೂಟದಕ್ಲಿ ಮಾತ ಮಿತ್ತ ಚಾವಡಿಡು ಉಂತೋಡು ನಿಕ್ಲೆಗೆ ನೆಂಪುದ ಮಾನಾದಿಗೆದ ಕಾಣಿಕೆಯನ್ನು ಕೊರೆಯೊಲ್ಲೆರು ಮಹಿಳಾ ವಿಭಾಗದ ಸದಸ್ಯರಲಾಯಿನಂಚಿನ ಶ್ರೀಮತಿ ಶರ್ಮಿಳಾ ಗಟ್ಟಿ, ಶ್ರೀಮತಿ ಸಂಗೀತ ಗಟ್ಟಿ ಅಂಚೆನೆ ಶ್ರೀಮತಿ ಆಶಾ ಗಟ್ಟಿ ಮಕ್ಕಳು ಮಿತ್ತ ಚಾವಡಿಗೆ ಬತ್ತದ ಕೂಟ ಪಂಥದ ಪೊರ್ಲ ಪೊಂಜೋಲೆಗೆ ಪೊರ್ಲ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಮಾನಾದಿಗೆ ಮಲ್ಪಡ್ ಬಂದಕ್ಕೆ ಏನೊಂದಿಲ್ಲ ಜೋರಾಯಿನ ಕೈತಾಟಿದ ಒರು ಬಂದುಳೆ ಅಕ್ಕನಕ್ಕಲು ಮನಸ್ಸು ಮಲ್ತಂದಾಂಡ ದಾದ ಮಲ್ಪೆರಲ ಸಾಧ್ಯ ಪನ್ಪುನೇಕ್ ಇನಿ ಗಟ್ಟಿ ಸಮಾಜದ ಮಹಿಳಾ ವಿಭಾಗದ ನೇತೃತ್ವದ ನಡಪು ನಂಚಿನ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ವಿನೂತನವಾಯಿನ ಅಂತಾರಾಜ್ಯ ಮಟ್ಟದ ಈ ಕೂಟ ಪಂಥದ ಪೊರ್ಲು ನಮಕ್ ತೋಜಾವೊಂದುಂಡು ಜೋರಾದ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದಾಯ್ತ ಮಲ್ಪಗ ಮಾತ ಈ ಒಂಜಿ ಸ್ಪರ್ಧಾ ಕೂಟೋಡು ಭಾಗವಹಿಸಿನ ತಂಡಲೆಗ್ ನನೋರ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಅಖೇರಿದ ಒಂಜಿ ತಂಡ 7ನೇ ತಂಡ ದೈಮಂತದ ಮಿತ್ತ ಚಾವಡಿಗೆ ಬತ್ತದ ನಿಕ್ಲು ಅಟ್ಟನೆ ಮಲ್ಪಡು ಬಂದುಳೆ ಈ ಲೇಸದ ಈ ಒಂಜಿ ಕೂಟದ ಸ್ಪರ್ಧಾ ಕಾರ್ಯಕ್ರಮ ನಡತಿ ಕೂಡ್ಲೆ ಮಿತ್ತ ಚಾವಡಿಡು ಧರ್ಮಸಭೆಕ್ ಅಟ್ಟಣೆ ಹಾಕೊಂಡು ಐತ ಒಟ್ಟುಗು ಅಕ್ಕನಕಲು ಗಟ್ಟಿ ಸಮಾಜದ ಅಕ್ಕನಕಲು ದೈಮಂತದ ವಿನೂತನವಾದ ಕೋಡೆ ಪಂದಿತ್ತ ಒಂಜಿ ದೀಪದ ಒಂಜಿ ಅಟ್ಟಣೆ ಮಲ್ಪೆರೆ ದೈಮಂತದ ನಮ್ಮ ಸಭಾಂಗಣದಲ್ಪ ಪೋದು ಐನಾತ್ ಬೇಗ ಒಟ್ಟು ಸೇರಡು ಯಾನ್ ಎಕಡೆ ಪಲ್ಲಕನೆ ಬಂಜಿಗ ಗಟ್ಟಿದ ತಮ್ಮನದ ಬಲ್ಮನದ ವನಸಾಂಡ್ ಐತ ಒಟ್ಟುಗು ಮನಸ್ಸಿಗೆ ಅವೇತೋ ಒತ್ತಡದ ಬದುಕಡ್ದು ಇನಿ ತುಳುನಾಡು ಎಂಚಿನ ಮಾತ ಉಂಡು ಅತನ ಎಂಚಿನ ಮಾತ ಆಚಾರ ವಿಚಾರ ಇತ್ಯದ ಯುವ ಜನತೆಗೆ ಇನಿ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ನೇತೃತ್ವಡು ನಡತಿನ ತೂದು ನನ್ನ ದುಂಬಗಾಂಡಲ್ಲ ಈ ಒಂದು ಸಂಸ್ಕೃತಿ ಸಂಸ್ಕಾರನ ನಮ್ಮ ಮಾತ ಉರಿಪಾಗ ಬಂದುಳೆ ಅಂಚೆನೆ ದುಂಬತ್ತ ಈ ತುಳುನಾಡದ ಮಣ್ಣದ ಋಣನು ನಮ್ಮ ಬುಳೆಪ್ಪಾಗ ತುಳು ಭಾಷೆ ಕಲ್ಪಾಗ ತುಳುಟ್ಟೆ ನಮ್ಮ ವ್ಯವಹಾರ ಮಲ್ಪಗ ಪನೊಂದು ಒಂಜಾತು ಎಡ್ಡೆಪ್ಪದ ಒಟ್ಟುಗು ಬಂದುಳೆ ಅಮೃತ ಮಹೋತ್ಸವದ ಗುರ್ಕಾರ್ಲಾಯ್ನ ಸನ್ಮಾನ್ಯ ಡಾಕ್ಟರ್ ರೋಹನ್ ಚಂದ್ರ ಗಟ್ಟಿ ಅಂಚೆನೆ ಮಾತೃ ಸಂಘದ ಗುರ್ಕಾರ್ಲಾಯ್ನ ಸನ್ಮಾನ್ಯ ಶ್ರೀ ದಯಾನಂದ ಪಿಲಿಕೂರು ಬೊಕ್ಕ ಮಾತ ಸಂಘದ ಪದುಕೇರನ ಒಟ್ಟುಗು ಗಟ್ಟಿ ಸಮಾಜದ ರಡ್ಡು ರೆಂಬೆ ಕೊಂಬೆಲಾದು ಪುನಂಚಿನ ಯುವಜನ ವಿಭಾಗ ಐತ ಗುರ್ಕಾರ್ಲಾಯ್ನಂಚಿನ ಪ್ರಶಾಂತ್ ಗಟ್ಟಿ ಮಹಿಳಾ ವಿಭಾಗದ ಗುರ್ಕಾರ್ಲಾಯ್ನಂಚಿನ ಶ್ರೀಮತಿ ಲಲಿತಾ ಗಟ್ಟಿ ನೇಕು ಮಾತ ಬೆರಿಸಗಾಯಾದ ಸದಾ ನಮ್ಮ ಒಟ್ಟಿಗೆ ಕಾಪುನಂಚಿನ ಶ್ರೀ ಸೋಮನಾಥ ಸೇವಾ ಸಮಿತಿದ ಗುರ್ಕಾರ್ಲಾಯ್ನಂಚಿನ ಯಾದವ ಗಟ್ಟಿ ಅಂಚಿನ ಮಾತಾಯ್ತ ಪದುಕೇರ್ನ ಒಟ್ಟು ಸೇರಿಗೆಡು ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಸಮಾಜದ ಬುಳೆಚ್ಚಿಲಿಗಾದ ರಾತ್ರಿ ಪಗಲು ಎಣ್ಣೆ ಪಾಡ್ದು ಕಣ್ಣಿಡು ಕಾತೊಂದು ಪುನಂಚಿನ ಗರಿಷ್ಠ ಮಟ್ಟದ ಕನಿಷ್ಠ ಜನ ಕುಳಿತಂದಾಂಡಲ ಸ್ವಾಭಿಮಾನದ ಸ್ವಾವಲಂಬಿ ಜೀವನ ಮಲ್ಪನ ಗಟ್ಟಿ ಬಾಂಧವರಿಗೆ ನನಾಥ ದೇವರು ಆ ಸೋಮನಾಥನ ಆಶೀರ್ವಾದದ ಒಟ್ಟುಗು ಇತ್ತೆ ನಿಖಲ್ನ ಎದುರುಡು ಕೂಟ ಸಂಖ್ಯೆ 7 ದೈಮಂತದ ಮಿತ್ತ ಚಾವಡಿಗೆ ಬರಡು ನಿಕ್ಲೆಗೆ ಅಟ್ಟಣೆಗೆ 5 ನಿಮಿಷ 5 ಬೊಕ್ಕ ಬೆಚ್ಚ ಬೆಚ್ಚ ಚಾತ ಒಟ್ಟುಗು ಬೆಚ್ಚ ಬೆಚ್ಚ ತಿನ್ನರೆಲ್ಲ ರೆಡಿ ಆವೊಂದುಂಡು ವಾ ಬಂದುಳುಲ್ಲ ಪೋವಂದೆ ಈ ಒಂಜಿ ಸಬೆತ್ತ ಲೇಸದೊಟ್ಟುಗಿ ಪೊರ್ಲ ಕಂಟದ ಈ ಒಂಜಿ ಗೊಬ್ಬು ಪಂಥ ಲೇಸಡ್ ಪಾಲು ಪಡೆಯಿನ ಅಕ್ಕನಕಲು ಏರು ಇನಾಮು ಪಡೆಪೇರು ಅವೇನು ತೂವೊಂದು ಒಂಜಾತ್ ಮಲ್ಲಕ್ಕನಕ್ಲೆನ ಮಾನಾದಿಗೆದ ಎಡ್ಡೆ ಪಾತೆರದ ಮದಿಪುನು ಕೇನೊಂದು ಎಂಗ್ಲ ಸಮಾಜಗು ನಿಕಲ್ನ ಶುಭ ಹಾರೈಕೆ ಮಲ್ಪಡ ಪಂದಕ್ಕೇನೊಂದುಲ್ಲ 5 ಬೊಕ್ಕ ಈ ಒಂದು ಅಮೃತ ಮಹೋತ್ಸವದ ಪರವಾದ ಗಟ್ಟೀಸ್ ಫಿಟ್ಲೈನ್ ಜಿಮ್ ಮಕ್ಕಳನ್ನ ಜಂಟಿ ಆಶ್ರಯಡು ದಕ್ಷಿಣ ಕನ್ನಡ ಅಸೋಸಿಯೇಷನ್ ಆಫ್ ಬಾಡಿ ಬಿಲ್ಡರ್ಸ್ ಕುಡ್ಲ ಮೊಕಲ್ನ ಮಾನ್ಯತದ ಒಟ್ಟಿಗೆ ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಜಿಲ್ಲಾ ಮಟ್ಟದ ದೇಹದ್ರಾಢ್ಯ ಸ್ಪರ್ಧೆ ಈ ಒಂಜಿ ಮಿತ್ತ ಚಾವಡಿಡು ವಿನೂತನವಾದ ನಡಪೆರೆತದ ನೇತ ಮಲ್ಲ ಬಿನ್ನೆರಾದ ಬತ್ತಿಂಚಿನ ಶ್ರೀ ಅಶೋಕ್ ರೈ ಸಂಸ್ಥಾಪಕರು ರೈ ಎಸ್ಟೇಟ್ ಶಿಕ್ಷಣ ಬೊಕ್ಕ ಚಾರಿಟೇಬಲ್ ಟ್ರಸ್ಟ್ ಜನಸೇವಾ ಕೇಂದ್ರ ಪುತ್ತೂರು ಮೇರೆ ಇತ್ತೇನೆ ನಮ್ಮೊಟ್ಟಿಗೂ ಈ ಸಭೆಟ್ಟು ಸೇರೊಂದೇರು ಮೆರೆಗೆ ಗಟ್ಟಿ ಸಮಾಜ ಬಾಂಧವ್ಯರ ಅಂಚಿನೆ ಕೂಡಿಂಚಿನ ಮಾತ ಕಲಾಭಿಮಾನಿನೆಲ್ಲ ಹೊರಟು ಅರೆಗೆ ಜೋರಾಯಿನ ಕೈತಾಟಿದ ಹೊರಟು ಮೋಕೆಟ್ ಅರೆನ ಈ ಒಂಜಿ ಕೂಟಗೂ ಎದುಕೊನುವ ಬಂದುಳೆ ಕೂಟ ಸಂಖ್ಯೆ 7 ಕಡೇತ ಕರೆ ದೈಮಂತದ ಐನಾತ್ ಬೇಗ ಮಿತ್ತ ಚಾವಡಿಡು ಬತ್ತದ ಈ ಒಂಜಿ ನಿಕ್ಲೆನ ಕೂಟದ ಪಂತ ಲೇಸನ ಕೊರಡು ಪಂದು ಕೇನೊಂದುಲ್ಲೆ ಬಂದುಲೆ
ಈ ಒಂಜಿ ಮಿತ್ತ ಚಾವಡಿಡ್ ನನ್ನ ಒಂತೆ ಪೊರ್ತುಗು ಮಹಿಳಾ ಸಾಮ್ರಾಜ್ಯದ ಮಹಿಳಾ ಧರ್ಮ ಸಭೆ ನಡಪೆರೆತದು ಅಕ್ಕನಕಲ್ ಮಾತ ಕಾತೊಂದುಲ್ಲೆರು ಐದು ಬೊಕ್ಕ ವಿನೂತನವಾದ ಬತ್ತಿಂಚಿ ಬಿನ್ನೆರೆನ ಮಿತ್ತ ಚಾವಡಿಗೆ ಅರ್ತಿ ಪಿರ್ತೆಡ್ ಬೊಲ್ಪು ದೊಟ್ಟುಗು ಲೊತ್ತೊಂದು ಪೋಪುನ ಕಜ್ಜ ನಮ್ಮ ಒಟ್ಟುಗು ಇನಿತ್ತ ಈ ಒಂಜಿ ಸ್ಪರ್ಧೆದ ಗುರ್ಕಾರ್ಲಾದ ಕೈ ಸೇರ್ಸಾವಂದೇರು ರಾಷ್ಟ್ರ ಬೊಕ್ಕ ರಾಜ್ಯ ಮಟ್ಟದ ತೀರ್ಪುಗಾರರಾದ ಸದಾ ಸಾಂಸ್ಕೃತಿಕ ಬೊಕ್ಕ ಧಾರ್ಮಿಕ ಕ್ಷೇತ್ರಡು ಒಂಜಾತ್ ಪೊಲಬು ಪಡೆಯನಂಚಿನ ಸನ್ಮಾನ್ಯ ಶ್ರೀ ನರೇಶ್ ಅಣ್ಣೆ ನಮ್ಮ ಒಟ್ಟುಗುಲ್ಲೆರು ಅರೇನ ಈ ಒಂಜಿ ಸಭೆತ್ತ ಲೇಸದ ಪರವಾದ ನನ್ನವರ ಕೈತಾಟಿದ ಹೊರಟು ಅರೆಗು ಮೋಕೆದ ಎಡ್ಡೆಪ್ಪುನು ಬೈಕಗ ಬಂದುಳೆ ಸನ್ಮಾನ್ಯ ನರೇಶ್ ಅಣ್ಣೆ ಆರೋಗ್ಯ ಇಲಾಖೆದ ಒಂದು ಯೋಜನಾ ವ್ಯವಸ್ಥಾಪಕರಾದ ಅಂಚೆನೆ ಪ್ರವೃತ್ತಿಯ ಲೇಖಕರಾದ ನಾಟಕಕಾರರಾದ ನಿರ್ದೇಶಕರಾದ ಒಂದು ಸಿನಿಮಾ ನಟ ಆದೊಲ್ಲೆರು ನೃತ್ಯ ಪಟುವಾದ ತನ್ನನ್ನು ತಾನು ಗುರುತಿಸಾಯಿನಾರು ಮೂಲ ಜಾನಪದ ಕುಣಿತದ ಅಧ್ಯಯನ ತರಬೇತಿ ಬೊಕ್ಕ ಪ್ರದರ್ಶನಡು ವಿಶೇಷ ಆಸಕ್ತಿ ಉಪ್ಪುನ ಮೇರು ನೇಪಾಳ ಅಸ್ಸಾಂ ಒರಿಸ್ಸಾ ಡೆಲ್ಲಿ ಇಂಚ ಬೇತೆ ಬೇತೆ ದೇಶಡು 17 ಹೆಚ್ಚ ಒಂಜಿ ಗುರ್ಕಾರ್ಮೆದ ಕಾರ್ಯಕ್ರಮನ ಕೊರ್ನಾರು ಅಂಚೆನೆ ರಾಜ್ಯದ ಮಾತಾ ಜಿಲ್ಲೆಡ್ಲ ಕಾರ್ಯಕ್ರಮ ಕೊರ್ನಾರು ಚಂದನ ದೂರದರ್ಶನಡು 5 ಸಲ ತುಳು ಕಾರ್ಯಕ್ರಮ ಕೊರ್ನಂಚಿನ ಪೆರ್ಮೆದ ಪುಗಾರ್ಥ ಪಡೆಯಿನಾರು ನರೇಶ್ ಅಣ್ಣೆ ಒರಿಸ್ಸಾದ ಭುವನೇಶ್ವರದ ನಡತಿನ ಅಂತಾರಾಜ್ಯ ಮಟ್ಟದ ಸಾಂಸ್ಕೃತಿಕ ವಿನಿಮಯ ಕಾರ್ಯಕ್ರಮದ ಕರ್ನಾಟಕವನ್ನು ಪ್ರತಿನಿಧಿಸಾದ ಯುವಜನ ಸೇವಾ ಬೊಕ್ಕ ಕ್ರೀಡಾ ಇಲಾಖೆ ಮೈಸೂರು ಆಯೋಜನೆ ಮಂತಿನ ಒಂಜಿ ತಿಂಗೊಳ್ದ ಭಜನಾ ಕಾರ್ಯಕ್ರಮದ ಅವೇತೋ ಜನಕುಲೆಗ್ ಆರು ಪ್ರಶಸ್ತಿನ ದೆಪ್ಪಾದ ಕೊರ್ನಾರು 150 ಹೆಚ್ಚ ಶಾಲಾ ಕಾಲೇಜಿಗೂ ಆರು ನಿರ್ಮಾಪಕರಾದ ಅಕ್ಲೆಗ್ ಸಂಘಟನಾತ್ಮಕವಾದ ಕಾರ್ಯಕ್ರಮನ ಕೊರ್ನಂಚಿನ ಎಂಕ್ಲೆನ ನರೇಶ್ ಅಣ್ಣೆ ಎಂಕ್ಲೊಟ್ಟುಗುಲ್ಲೆರು ಇತ್ತೆ ಕೂಟ ಪಂಥದ ಅಕೇರಿದ ತಂಡ 5ನೇ ತಂಡ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರಡು ಐದು ಬೊಕ್ಕ ಈ ಮಿತ್ತ ಚಾವಡಿಡ್ ವಿಶೇಷವಾದ ಧರ್ಮ ಸಭೆ ನಡಪೆರಂಡು ನನೊಂಜಿ ಪೆರ್ಮೆದ ತೀರ್ಪುಗಾರರಾದ ಎಂಕ್ಲೊಟ್ಟಿಗೆ ಪುನರ್ ಸನ್ಮಾನ್ಯ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು MA MED ಸರ್ಕಾರಿ ಪ್ರೌಢಶಾಲೆ ಮಂಚಿ ಕೊಳ್ಳಾಡು ಶಿಕ್ಷಕಿಯಾದ ಅವಲ ಕನ್ನಡ ಶಿಕ್ಷಕಿಯಾದ ತನ್ನ ಸೇವೆಯನ್ನು ಕೊರಂದುಲ್ಲೆರು ಕುಡ್ಲ ವಿಶ್ವವಿದ್ಯಾನಿಲಯಡ್ ತುಳುಟು MA ಪದವಿ ಮಲ್ದಿನಾರು ತುಳು ಕನ್ನಡ ಸಾಹಿತಿ ಅಂಕಣಕಾರ್ತಿಯಾದ ಪತ್ರಿಕೆಲೆಗೆ ಬರವು ಬೆರೆತಿನಾರು ಗಜಲ್ ಜೋಕುಲೆ ಪದ ಭಾವಗೀತೆ ಭಕ್ತಿಗೀತೆ ರಚನೆ ಅತ್ತಂದೆ ಕುಣಿತ ಭಜನದ ರಾಜ್ಯ ಮಟ್ಟದ ಪಂಥದ ತೀರ್ಪುಗಾರರಾದ ಬೆಂತಿನಾರು ಆಕಾಶವಾಣಿ ಕುಡ್ಲಡ್ ತುಳು ಭಾಷಣೋಡು ಪ್ರಸಾರ ಮಲ್ತಿನಾರು 150 ಮಿತ್ ತುಳು ಕನ್ನಡ ಕವಿಗೋಷ್ಠಿಡ್ ಪಾಲು ಪಡೆತಿನಾರು ತುಳು ಕನ್ನಡಡು ಲೇಸದ ನಿರೂಪಣೆ ಮಲ್ಪುನ ಮೆರೆನ ಕರಿ ಹಲಗೆಯ ಬಿಳಿ ಅಕ್ಷರಗಳು ಪನ್ಪಿನ ಬರವುಡು ಬೂಕು ಅಂಚೆನೆ ಮೃಂಗದ ಬೆನ್ನೇರಿ ಪನ್ಪಿನ ಕಬಿತೆದ ಬೂಕುಲ ಬೊಲ್ಪುಗು ಬೈದಂಡು ಬರವುದ ಕ್ಷೇತ್ರೋಡು ಸಾವಿತ್ರಿಬಾಯಿ ಬಾಪುಲೆ ಪ್ರಶಸ್ತಿ ಅತ್ತಂದೆ ಬೇತೆ ಬೇತೆ ಸಂಘಟನೆ ಉತ್ತಮ ಶಿಕ್ಷಕಿ ಮಾನಾದಿಗೆ ಪಡೆತಿನ ಮೇರು ನಮ್ಮೊಟ್ಟುಗುಲ್ಲರು ಇತ್ತೆ ಕೂಟಪಂತ ಲೇಸದ 7ನೇ ತಂಡ ಅಕೇರಿದ ಲೆಪ್ಪು ನಿಕ್ಲೆಗೆ ದೈಮಂತದ 7ನೇ ತಂಡದಕ್ಲ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬತ್ತದ ನಿಕ್ಲೆನ ಇರುವಿಕೆಯನ್ನು ಗುರುತಿಸಾವಡು ಐದು ಬೊಕ್ಕ ನಿಕ್ಲೆಗೆ ಟೈಮ್ ಕೊರ್ಪನಮ್ಮ ದೈಮಂತದ 7ನೇ ತಂಡದಕ್ಲ ಐನಾತ್ ಬೇಗ ಅಕೇರಿದ ತಂಡ ಹಿಡಿದು ಬೊಕ್ಕ ಬಂದುಳೆ ಚಾತ ಅಟ್ಟಣೆ ಆವೊಂದುಂಡು ಚಾತ ಅಟ್ಟಣೆದ ಪೊರ್ತುಡು ಮೂಲು ಮಿತ್ತ ಚಾವಡಿ ವೇದಿಕೆದಲ್ಲ ಅಟ್ಟಣೆ ಆವೊಂದು ಇತ್ತೆ ಕೂಟ ಪಂಥದ ಈ ಒಂಜಿ ಲೇಸದ 7ನೇ ತಂಡ ದೈಮಂತದ ಈ ಒಂಜಿ ಮಿತ್ತ ಚಾವಡಿ ಬರಡು ಬಂದುಳೆ ಎಲ್ಲ ಕಾಂಡೆ ಶ್ರೀ ವರ್ಮ ಮಾಗಣದ ಒಟ್ಟು ಸೇರಿಗೆಡು ಶ್ರೀ ಸೋಮನಾಥ ಸೇವಾ ಸಮಿತಿ ಹಿಡ್ದು ಕುಣಿತ ಭಜನೆ ನಡಪೆರಂಡು ಐದು ಬೊಕ್ಕ ಶ್ರೀ ಸತ್ಯನಾರಾಯಣ ಪೂಜೆ ಮಧ್ಯಾಹ್ನ ಯುವಜನ ವಿಭಾಗದ ಮುತಾಲಿಕೆಡು ಪ್ರಶಂಸಾ ತಂಡ ಕಾಪು ಮುಕ್ಲೆಡ್ದು ಬಲೆ ತೆಲಿಪುಲೆ ಪನ್ಪುನ ತುಳು ಹಾಸ್ಯ ಗೊಂಚಿಲ್ಲ ನಡಪೆರೆತದ ಸ್ವಜಾತಿ ಬಾಂಧವ್ಯರಿಗೆ ಒಂಜಾತಿ ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ನಡಪೆರಂಡು ಐದು ಬೊಕ್ಕ ಸಭಾ ಕಾರ್ಯಕ್ರಮ ಮಾನಾದಿಗೆದ ಲೇಸ್ ಮಾತ ನಡಪೆರೆತದ ಅಮೃತ ಮಹೋತ್ಸವದ 2 ದಿನದ ಪೊರ್ಲ ಪರಗು ನಿಕ್ಲೆನ್ ಮಾತ ಮೋಕೆಡ್ ಎದುಕೊನೊಂದು ಕೂಟ ಸಂಖ್ಯೆ 7 ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರಡು ಪಂದ್ ಶರ್ಮಿಳಕ್ಕ ದಯಮಂತದ ಐನಾತ್ ಬೇಗ ಅಕ್ಲ ಇವನ್ ಬರಡು ಗುರ್ಕಾರ್ಲು ಅಂಚೆನೆ ತೀರ್ಪುಗಾರರ ಕಾತೊಂದುಲ್ಲೆರು ಬತ್ತಿಂಚಿನ ಬಿನ್ನೆರನ ಕಾಪ ಒಂದೆ
ಅಕೇರಿದ ತಂಡ ದೈಮಂತದ ಯೊಂಜಿ ಮಿತ್ತ ಚಾವಡಿಗೆ ಬರ್ದು ಅಕ್ಲೆನ ಪಂತ ಲೇಸಿನ ಕೊರಡು ಪಂದ್ ಕೇನೊಂದುಲ್ಲ ಬಂದುಳೆ. ಐನಾತ್ ಗಟ್ಟಿ ಅಕ್ಕ ನಕಲ್ ಮಾತ ಸಭಾ ಕಾರ್ಯಕ್ರಮದ ತಯಾರಿದ ಒಟ್ಟುಗು ವಿನೂತನವಾದ ದೀಪ 11 ಬತ್ತಿನ ಅಕ್ಕ ನಕಲು ಮಿತ್ತ ಚಾವಡಿದ ಸಭಾಂಗಣಗು ಪೋಡು ಬತ್ತಿಂಚಿನ ಬಿನ್ನೆರೆಗ್ ಚಾತ ಅಟ್ಟಣೆಲ್ಲ ನಡಪಾದ ಕೊರಡು ಇತ್ತೆ ನಿಖಲ್ನ ಎದುರುಡು 7ನೇ ತಂಡದ ಗುರ್ಕಾರ್ಲು ದಯಮಂತದ ವೇದಿಕೆದ ಮಿತ್ತ ಬತ್ತದ ಅಕ್ಲೆನ ಆ ಒಂಜಿ ಪಂತ ಲೇಸದ ಅಕೇರಿದ ಒಂಜಿ ನೀನ್ ತೋಜಾವಡ್ ಪಂದ ಕೇನೊಂದುಲ್ಲ. ಮಯಗಾನ ವಿಚಕ್ಷಣ ಗುಣಶೀಲ ದಯಾಳವಾದ ಮಾಲಯ ಸಾಮಜವರ ಗಮನ ಸಾಧು ಹೃತ್ ಸಾರಸ ಜಪಾಲ ಕಾಲ ತೀತ ವಿಖ್ಯಾತ ಸಾಮಜವರ ಗಮನ शिरो मातृज सत स्वर वेद शिरो मातृज सत स्वर वेद शिरो मातृज सत स्वर नादाचल दीप स्वीकृत वेद शिरो मातृज सत स्वर नादाचल दीप ಸ್ವೀಕೃತ ಯಾದವ ಕುಲಮುರಣಿ ಯಾದವ ಕುಲಮುರಣಿ ವಾದನ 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 ವಿನೋದ ಮೋದನ ಕರ ತ್ಯಾಗರಾಜವಾದನೀಯ ಸಾಮಜವರ ಗಮನ ಸಾಧು ಹೃತ್ಸಾರ ಸಾಜಬಾಲ ಕಾಲ ತೀತ ವಿಖ್ಯಾತ ಸಾಮಜವರ ಗಮನ
ತ್ರದೀಂ ತದದರದೀಂ ತದನದಿರನಾ ದಿರನಾ ಧಿರನಾ ಧೃತ ತೊಂ ತ್ರದೀಂ ತದದರದೀಂ ತದನದಿರನಾ ಧಿರನಾ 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 ಧಿರನಾ ಧೃತ ತೊಂ ತ್ರದೀಂ ತದದರದೀಂ ತದನದಿರನಾ. ಬಂಧುಲೆ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಅಮೃತ ಮಹೋತ್ಸವದ ಪೊರ್ಲ ಪರ್ಬ ಕಾಂಡೆ ಪರಮ ಪೂಜ್ಯ ವಿದ್ಯಾಪ್ರಸನ್ನ ಸ್ವಾಮೀಜಿ ಸುಬ್ರಹ್ಮಣ್ಯ ಮಠ ಮೆರ್ನ ದಿವ್ಯ ಹಸ್ತದ ಉದಿಪನದ ಒಟ್ಟುಗು ಕಮಲಾಜಿ ಅಸ್ರಣ್ಯರು ಶ್ರೀ ಕ್ಷೇತ್ರ ಕಟೀಲು ಮೆರ್ನ ಆಶೀರ್ವಚನೋಡು ಗಣ್ಯ ಬಿನ್ನೆರ್ನ ಒಟ್ಟು ಸೇರಿಗೆದ ಒಟ್ಟುಗು ಬಾರಿ ಪೊರ್ಲ ಕಂಟೆಡು ಉದಿಪನಾಂಡು 5 ಬೊಕ್ಕ ನಡಪಿಂಚಿನ ಮಹಿಳಾ ವಿಭಾಗದ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪನ್ಪಿನ ಅಂತಾರಾಜ್ಯ ಮಟ್ಟದ ಸಾಂಸ್ಕೃತಿಕ ಸಂಗಮ ಕಾರ್ಯಕ್ರಮದ ಅಖೇರಿದ ತಂಡದಕಲು ಒಂತೆ ದೂರಡ್ದು ಬತ್ತಿನೆಡ್ದಾದ್ರ 5 ನಿಮಿಷದ ಅನುವನು ಸಂಘಟಕೆರಡ ಕೇನೊಂದೇರು ದಯಮಂತದ ಅಕ್ಲೆನ ಸಮಯ ಆವೊಂದು ಬತ್ತಂಡು ಆಯ್ನಾತ್ ಬೇಗ ಬತ್ತದ ಅಕ್ಲೆನ ಇರುವಿಕೆನು ತೋಜಾಡ್ ಪಂದು ಕೇನೊಂದು ಬಂದುಳೆ ಈ ಲೇಸು ನಡೆತಿ ಬೊಕ್ಕ ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಪನ್ಪಿನ ಗಟ್ಟೀಸ್ ಫಿಟ್ ಲೈನ್ ಜಿಮ್ ಮೊಕ್ಲ ಜಂಟಿ ಆಶ್ರಯಡು ನಡಪುನ ದಕ್ಷಿಣ ಕನ್ನಡ ಅಸೋಸಿಯೇಷನ್ ಆಫ್ ಬಾಡಿ ಬಿಲ್ಡರ್ಸ್ ಕುಡ್ಲ ಮೊಕ್ಲನ ಮಾನ್ಯತದ ಒಟ್ಟಿಗೂ ಜಿಲ್ಲಾ ಮಟ್ಟದ ದೇಹದ್ರಾಢ್ಯ ಸ್ಪರ್ಧೆ ನಡಪೆರಂಡು ಅಂಚನೆ ಎಲ್ಲೆ ಕಾಂಡೆ ವರ್ಮ ಮಾಗಣದ ಒಟ್ಟು ಸೇರಿಗೆಡೆ ವಿಶೇಷವಾದ ಶ್ರೀ ಸೋಮನಾಥ ಸೇವಾ ಸಮಿತಿದ ಮುತಾಲಿಕಡ್ ಕುಣಿತ ಭಜನೆ 5 ಬೊಕ್ಕ ಸಮಾಜೋಡ್ದು ಸತ್ಯನಾರಾಯಣ ಪೂಜೆ ಸಭಾ ಕಾರ್ಯಕ್ರಮ ಸ್ವಜಾತಿ ಬಾಂಧವರಿಗೆ ವಿದ್ಯಾರ್ಥಿ ವೇತನ ಪ್ರತಿಭಾ ಪುರಸ್ಕಾರ ಯುವಜನ ವಿಭಾಗದ್ದು ಪೊರ್ಲ ಕಂಠದ ಪ್ರಶಂಸಾ ಕಾಪು ತಂಡದ ಬಲೆ ತೆಲಿಪುಲೆ ಪನ್ಪಿನ ವಿನೂತನವಾಯಿನ ಹಾಸ್ಯ ಗೊಂಚಲು ನಡಪೆರೆತದು ತೀರ್ಪುಗಾರರಾದ ನಮ್ಮೊಟ್ಟುಗುಲ್ಲರು ನರೇಶ್ ಸಸೀತ್ಲು ಅಂಚನೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ನಮ್ಮೊಟ್ಟುಗುಲ್ಲರು 7ನೇ ತಂಡದಕ್ಕಲು ಮಿತ್ತ ಚಾವಡಿದಂಚಿ ಬರಂದುಲ್ಲರು ನಿಕ್ಲೆನ ಸಮಯ ನನ್ನ ಸ್ಟಾರ್ಟ್ ಆವೊಂದುಂಡು ಬಂದುಳೆ ಐನಾತ್ ಬೇಗ 7 ನಂಬರ್ ದಕ್ಕಲು ಮಿತ್ತ ಚಾವಡಿ ಬತ್ತದು ತನ್ನ ಅಕೇರಿದ ಒಂಜಿ ಕೂಟದ ಪಂತಲೇಸನ ಕೊರಡು ಪಂಡದು ಕೇನೊಂದುಲ್ಲ. மகராஜன் பணிந்திடும் மயில் வாகனா தாமதமே தயை புரிய தருணமிதில் மகராஜன் பணிந்திடும் மயில் வாகனா தம் தருகிடதி ததகிடதி தகிடதி தகதி ததாம் தனனதாம் தரிசத தனனதாம் ததிமித ஜனு தனும் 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 நதுருதி தனும் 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 நதுருதி நதுருதி தனும் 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 நதுருதி நதுருதி நதுருதாம் தரிகிடதி ததகிடதி தகிடதி தகதி ததாம் தனனதாம் தரிசத தனனதாம்
ತದಿಮಿದ ಜನು ತದಿಮಿದ ಜನು ತನುಂ ತನುಂ ತನು ನದದಿ ತನುಂ ತನುಂ ತನು ನದದಿ ನದದಿ ತನುಂ ತನುಂ ತನು ನದದಿ ತೊಂದರದ ನದದ ತೊಂದರದ ನದದ ತೊಂದರದ ದೀದ ದದರ ದೀದ ದನದಿರ ನಾದಿರ ನಾದಿರ ನಾದದ ತೊಂದರದ ದೀದ ದದರ ದೀದ ನದಿರ ನತನದಿರ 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 ನಾ ಬಂದುಲೆ ಕೂಟ ಪಂಥದ ಅಕ್ಕೇರಿದ ಪಂಥಲೆಸದಕ್ಲ ರೆಡಿ ಆದುಲ್ಲೇರು ದಯಮಂತದ ವೇದಿಕೆಗೆ ಬರಡು ನಿಕ್ಲನ ಸಮಯ ಇತ್ತೆ ಶುರುವ ಒಂದುಂಡು ದಯಮಂತದ ನಿರ್ವಾಹಕರ ಗಮನಗ ತೀರ್ಪುಗಾರನ ಗಮನಗೂ ಕೂಟ ಪಂಥದ ಅಕ್ಕೇರಿದ ಪಂಥಲೆಸದ ಪೊಂಜೋಲ ಪೊರ್ಲ ಕಂಠದ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪಂಪಿನ ವಿನೂತನ ವಾಯಿನಂಚಿನ ಈ ಸ್ಪರ್ಧಾ ಕಾರ್ಯಕ್ರಮದ ಅಕ್ಕೇರಿದ ತಂಡ ತೀರ್ಪುಗಾರನ ಗಮನಗೂ ತೀರ್ಪುಗಾರರ ಅದನ್ನ ಮೊಟ್ಟುಗೊಳ್ಳರು ನರೇಶ್ ಕುಮಾರ್ ಸಚಿತ್ಲು ಅಂಚನೆ ವಿಜಯಲಕ್ಷ್ಮಿ ಕಟೀಲು ಮುಕ್ಳಿನ ನನೋರ ಸಮಾಜ ಬಾಂಧವ್ಯರನ ಪರವಾದ ಮೂಕೆಡು ಎದುಕೊನೊಂದು ಇತ್ತೆ ನಿಕ್ಲನ ದುಂಬತ್ತ ಕೂಟ ಸಂಖ್ಯೆ 7 ನಿಖಲ್ನ ಸಮಯ ಇತ್ತೆ ಒಂತೆ ಪರ್ತಡೆ ಸ್ಟೇಜ್ ಸೆಟ್ಟಿಂಗ್ ಇತ್ತನ್ನ ಐನಾತ್ ಬೇಗ ಮಲ್ಪಡು ಸಮಯ ಬಲ್ತೊಂದುಂಡು ಬಂದುಳೆ ಐದು ಬೊಕ್ಕ ಗಟ್ಟಿ ಅಕ್ಕನಕಲು ಮಾತ ರೆಡಿ ಆದು ಪಡು ಸಭಾ ಕಾರ್ಯಕ್ರಮ ಒಂಜಿ 10 ನಿಮಿಷಡು ಬತ್ತಿಂಚಿನ ಬಿನ್ನೆರೆಗೆ ಬಯ್ಯದ ಪೊರ್ತುಗು ಮಂಡೆ ಬೆಚ್ಚ ಪೋಪುನಂಚಿನ ಬೆಚ್ಚಚ ಐತ ಒಟ್ಟುಗು ಬಾರಿ ಬಟ್ರೆನ ಬೆಚ್ಚ ಬೆಚ್ಚ ತಿಂಡ್ರೆ ಅವೊಂದುಂಡು ಅಲ್ಪ ದಾದಾಂದು ಪನೊಂದಿಜ್ಜರು 10 ನಿಮಿಷ ಬ್ರೇಕ್ ನಿಕ್ಲೆಗೆ ಅಚೂರು ಅಂಚಿ ಇಂಚಿ ಪೋಪುನ 1-2 ದಾಲ ಇತ್ತಂದಾಂಡ ಒಂತೆ ಬ್ರೇಕ್ ಕೊರಿ ಬೊಕ್ಕ ಸಭಾ ಕಾರ್ಯಕ್ರಮ ಈ ಸಭಾ ಕಾರ್ಯಕ್ರಮಗಳ ನಿಕಲ್ ಮಾತಿರ್ಲ ಮೋಕೆಡು ಎಂಕಲ್ ಒಟ್ಟಿಗೆ ಎತ್ತದ ಈ ಸಭೆನ ಪೊರ್ಲು ಮನ್ಪೊಡು ಪಂದ ಕೇನೊಂದು ಇತ್ತೆ ಕೂಟ ಪಂಥದ 7ನೇ ತಂಡ ನಿಕಲ್ನ ಎದುರುಡು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದ ಆದಿಡಿ ಸುಗಿಪುವ ಗಣನಾಯಕನೆ ಆನೆ ಮೋನೆದ ಬೆನಕನೆ ವಿಘ್ನನ ಕಳಪಿನ ವಿಘ್ನೇಶ್ವರನ ಪಾದಗು ಬೋರೊಂದು ಕಟಿಲ ನೆಲೆಟ್ಟು ನೆಲೆಯಾಯಿನ ಅಪ್ಪೆ ಉಳ್ಳಾಲ್ದಿನ ಪಾದಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಅಂತಾರಾಜ್ಯ ಮಟ್ಟದ ತುಳುನಾಡ ಸಾಂಸ್ಕೃತಿಕ ಸಂಗಮ ತುಳುನಾಡ ಪೊರ್ಲು ಐಸಿರದ ತೀರ್ಲೆ ಮೂಲು ಸೇರ್ದಿನ ಮಾತಾ ತುಳುನಾಡದ ಬಂದುಲೆನ ಅರ್ಥ ಪಿರ್ತಿಡ್ತಾರೆ ತಗ್ಗಾದೆ ಎಡ್ಕೊಂಡೊಂದುಲ್ಲ ಎಂಕ್ಲೆನ ತಂಡ ಶ್ರೀ ಅರಸು ಡ್ಯಾನ್ಸ್ ಅಕಾಡೆಮಿ ಮಾಡ ಮಂಜೇಶ್ವರ ಬಂದುಲೆ ತುಳುನಾಡದ ಪೊರ್ಲುನು ಪನೊಂದು ಪೋಂಡ ಬಹುಶಃ ಐಕೆ ಕಡೆನೇ ಇಪ್ಪಂದು ಗೋಶಂಕರಪುರದ ಮಲ್ಲಿಗೆದ ಕಮ್ಮೆನ ಒಂಜಿ ಕಡೆ ಅಂಡ ಉಲಿಪುನ ಭೂತಾಯಿ ಮಾಂಜಿ ಅಂಚಲ್ದ ರುಚಿಪೇತೆ ಓಲ್ಲ ತಿಕ್ಕಂದು നമ്മി തുളുനാടിന് പരശുരാമ സൃഷ്ടിത നാടെന്ന് പുകർവിരു തുളുനാടದ ಜನಕುಲು ವರ್ಷೊಡು ಮೂಜಿ ಬುಲ್ಲೆ
ಬಿತ್ತದೆ ಕಷ್ಟಪಟ್ಟನ ಮಿತ್ತು ಬರಲಿ ಪಂಪಿನ ಸಂಪ್ರದಾಯನು ನಂಬಿನಕ್ಲು. ಈ ತುಳುನಾಡಿನ ಯಕ್ಷಗಾನ, ಭೂತಕೋಲ, ಕಂಬಳ, ಪಿಲಿಗೊಪ್ಪು, ಕೆಡ್ಡಸ ಇಂಚಿನ ಮಾತ ವಿಚಾರಲು ಇರ್ತದೆ. ಈ ನಾಡಿಗೆ ಕೋಟಿ ಚೆನ್ನೈ, ಕಾಂತಬಾರೆ, ಬುಧಬಾರೆ, ಅಗೋಲಿ ಮಂಜನೆ, ಮದಿರೆ ಪಂಪಿನ ಕಾರ್ಣಿಕ ಪುರುಷರು ಪುಟಿದು ಈ ನೆಲನೆ ಪಾವನ ಮಲ್ತೆರೆ. ಅಕ್ಲೆನ ಪುರ ನೆನಪು ಮನ್ಪುನ ಕಾಲ ಮುಟ್ಟಬತ್ತನೆ. ಕೌಸಲ್ಯಾ ಸುಪ್ರಜಾ ರಾಮ ಪೂರ್ವಾ ಸಂಧ್ಯಾ ಪ್ರವರ್ತತೆ ಉತ್ತಿಷ್ಟ ನರಸಾರ್ಧೂಲ ಕರ್ತವ್ಯಂ ದೈವಮಾಹ್ನಿಕಂ ಉತ್ತಿಷ್ಟೋತ್ತಿಷ್ಟ ಗೋವಿಂದ ಉತ್ತಿಷ್ಟ ಗರುಡಧ್ವಜ ಉತ್ತಿಷ್ಟ ಕಮಲಾಕಾಂತ ತ್ರೈಲೋಕ್ಯಂ ಮಂಗಳಂ ಕುರು. ಪರಶುರಾಮನ ಪುಡರಿದ ಮುಟ್ಟಿನ ತುಳುನಾಡು ಕಡಲು ಪಾರುದು ಹುಡಲು ಬುಲಿಯಿನ ತುಳುವೆರೆಗೋಡು ಸತ್ಯ ಧರ್ಮಡು ಮೆರೆದು ತೆಲಿಪೊಡು ಈ ನಾಡು ನಿತ್ಯ ನಿಯತಡು ಗೂಡುಂಡ ರಾಮರಾಜ್ಯದ ಗೂಡು. ಪರಶುರಾಮನ ಪುಡರಿದ ಮುಟ್ಟಿನ ತುಳುನಾಡು. ಬಂಗಾರದ ಕಂಗಣ ಈ ತುಳುನಾಡು ತೂಯರೆ ಸಾವಿರ ಕಣ್ಣಳೆ ಬೋಡು பொருளுதத்த ಮೇರಿ ಭಾಗ್ಯದ ಬೂಡು ಬೀರರೆ ಬಿದ್ದದ ತಂಕೊದ ನಾಡು. ಬಂಗಾರದ ಕಂಗಣ ಈ ತುಳುನಾಡು ತೂಯರೆ ಸಾವಿರ ಕಣ್ಣಳೆ ಬೋಡು பொருளுதತ್ತ ಮೇರಿ ಭಾಗ್ಯದ ಬೂಡು ಬೀರರೆ ಬಿದ್ದದ ತಂಕೊದ ನಾಡು. ಈ ನಮ್ಮ ತುಳುನಾಡು பெருமேத கரைநாடு. ಈ ನಮ್ಮ ತುಳುನಾಡು பெருமேத கரைநாடு.
ಬಯಲಾಟ ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ. ತುಳುನಾಡ ಪೆರ್ಮೆದ ಆಣುಕಲೆ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಕೂರ್ದಿನ ಸಾರ ಕಾಲಲ ಅಳಿಯಂದಿನ ದೇವದೀಜಿನ ಯಕ್ಷಗಾನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ಕಲಟು ಮೇಲಾಯಿನ ಕಲಟು ಮೇಲಾಯಿನ ಬಿಲೆ ಕಟ್ಟೆರೆ ಆವಂದಿನ ಬಿಲೆ ಕಟ್ಟೆರೆ ಆವಂದಿನ ತಾಳಮೇಳಲು ಕೂರ್ದಿನ ಸಾರ ಕಾಲಲ ಅಳಿಯಂದಿನ ದೇವದೀಜಿನ ಯಕ್ಷಗಾನ ಮೂಡಾಯಿ ಬಾನೋಡು ಸೂರ್ಯನ ರಂಗ ಡೆನ್ನ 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 ಬೆತ್ತಕ್ಕೈ ಕಂಜಿ ಪಕ್ಕಿದ ಸ್ವರ ಡೆನ್ನ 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 ಮೆಲ್ಲನೆ ಬೀಜುನ ಗಾಳಿದ ರಾಗ ಡೆನ್ನ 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 ಸುದೆತ್ತ ಬರಿಟ್ ಗಾಳ ಪಾಠಗ ಡೆನ್ನ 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 ಪಚ್ಚೆ ಪಚ್ಚೆದ ತುತ್ತೈ ತೊಡು ಏ ತೈಸಿರ ತೂಜುವಲ ಪಚ್ಚೆ ಪಚ್ಚೆದ ಮೆತ್ತಡೆನೆ ಪಚ್ಚೆದಿ ಒಂದು ಬರುವಲ ಮುಲೈಲೆತ್ತಿದ ಮಟ್ಟೆಲೆ ದಿಂಜಗ ನಮ್ಮ ತುಳುವ ಬೇಗ ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ನಮ್ಮ ತುಳುವಪ್ಪೆ ಬರ್ಪಿನ ಪೊರ್ಲುನ ತೂಲೆ ಡೆನ್ನ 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 ಈ ತಂಜಿ ಪೊರ್ಲು ಎ ನಮನ ಭಾಷೆ ಡೆನ್ನ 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 ಡನನ ಡನ್ನ ಡನನ ಡನ್ನನ ಡನ್ನನ ಡನನ ಡನ್ನನ ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬ್ಬತ್ತುಂಡಿಯೇ ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬ್ಬತ್ತುಂಡಿಯೇ ಮರತ ಗೆಲ್ಲಡುತ್ತೆ ತೆಗಲಡುತ್ತೇರದ ಸಿಂಗಾರಯೇ ಮರತ ಗೆಲ್ಲಡುತ್ತೆ ತೆಗಲಡುತ್ತೇರದ ಸಿಂಗಾರಯೇ ತೀರ್ಥ ಸಿಂಗಾರಯೇ ಭೂಮಿಗೂ ಕೆಟ್ಟ ಸಬ್ಬತ್ತುಂಡಿಯೇ ತೀರ್ಥ ಸಿಂಗಾರಯೇ ಭೂಮಿಗೂ ಕೆಟ್ಟ ಸಬ್ಬತ್ತುಂಡಿಯೇ ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬ್ಬತ್ತುಂಡಿಯೇ ಕೆಟ್ಟ ಸಬ್ಬತ್ತುಂಡಿಯೇ ಭೂಮಿಗೂ ಕೆಟ್ಟ ಸಬ್ಬತ್ತುಂಡಿಯೇ ವಂಚನೆ ಪಟ್ಟೆನಿ ಮಾರ್ನೆನಿ ಜಯಗೆ ವಂಚನೆ ಪಟ್ಟೆನಿ
ಮುಗುಲು ಬೀರೆರೆ ಬಾರೆರೆ ಮುಗುಲು ಬೀರೆರೆ ಮುಗುಲು ಬಾರೆರೆ ಮುಗುಲು ಬೀರೆರೆ ಬಾರೆರೆ ಮುಗುಲು ಬೀರೆರೆ ನಾಡು ತಗತ್ತು ಮೇರೆ ಬಾಯ ಕಾತ ಬಾರೆ ಬುಕ್ಕ ಬಾರೆ ಬೀರೆರೆ ನಾಡು ತಗತ್ತು ಮೇರೆ ಬಾಯ ಕಾತ ಬಾರೆ ಬುಕ್ಕ ಬಾರೆ ಬೀರೆರೆ ಕಲಿಯುಗಡೆ ದೇವರನ್ನು ಒಲಿಸಾವುನ ಶಕ್ತಿ ಭಜನೆಗೆ ಮಾತ್ರ ಇಪ್ಪುನಿಗೆ ಜೆತ್ತೊಂದು ಧ್ಯಾನ ಮಲ್ತಂಡ ದೇವರೇ ಕುಲ್ಲುದು ಕೇನ್ವೇರಿಗೆ ಕುಲ್ಲುದು ಭಜನೆ ಮಲ್ತಂಡ ಉಂತದು ಕೇನ್ವೇರಿಗೆ ನಲಿತ ಭಜನೆ ಮಲ್ತಂಡ ಒಲಿದು ಬರ್ಪೆರಿಗೆ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಕಣ್ಣು ಬುಡುದು ನೀರುದುಲೈ ಉಪ್ಪು ನೀರುಗಾ ಅನ್ನ ಬಂದ ಕೇಳೆ ಮಾತೆ ದೇವರತ್ತ ಕಣ್ಣು ಬುಡುದು ನೀರುದುಲೈ ಉಪ್ಪು ನೀರುಗಾ ಅನ್ನ ಬಂದ ಕೇಳೆ ಮಾತೆ ದೇವರತ್ತ ಪರ್ವತನು ಬೆಟ್ಟದೀದ ದೆತ್ತಿನೇರುಗಾ ಪರ್ವತನು ಬೆಟ್ಟದೀದ ದೆತ್ತಿನೇರುಗಾ ಸರ್ವಲೋಕದೊಡೆಯ ಕೂರ್ಮ ದೇವರತ್ತೆಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ರಕ್ಕಸನ್ನು ಕೆಡ್ದು ಭೂಮಿ ತೆತ್ತಿನೇರುಗ ರಕ್ಕಸಾರಿ ಭೂವರ ದೇವರತ್ತೆಗ ರಕ್ಕಸನ್ನು ಕೆಡ್ದು ಭೂಮಿ ತೆತ್ತಿನೇರುಗ ರಕ್ಕಸಾರಿ ಭೂವರ ದೇವರತ್ತೆಗ ಕರುಳ ಮಾಲ ಕಂಟೆಲಿಡು ಧರ್ತಿನೇರುಗ ಕರುಳ ಮಾಲ ಕಂಟೆಲಿಡು ಧರ್ತಿನೇರುಗ ಮರುಳದಾನ ಶೂರನರ ಸಿಂಹರತ್ತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಕುದುರ ಮಿತ್ತು ಏರ್ದು ತಿರುಗಿ ನಾರು ಏರುಗ ಭದ್ರಗಲ್ಗಿ ಹಯವದನ ದೇವರಂತೆಗ ಲೇ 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 ಗಾ ಕುದುರ ಮೆತ್ತು ಏಳು ತಿರುಗಿ ನಾರು ಏರುಗ ಭದ್ರ ಕಲ್ಕಿ ಹಯವದನ ದೇವರತ್ತೆಗ 10 ರೂಪ ಭೂಮಿ ಮಿತ್ತಿ ದೆತ್ತಿನೇರುಗ 10 ರೂಪ ಭೂಮಿ ಮಿತ್ತಿ ದೆತ್ತಿನೇರುಗ ಮಲ್ಲ ಶಕ್ತಿ ಪಡಿ ರಾಮ ದೇವರತ್ತೆಗ ಲೇ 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 ಗಾ ಲೇ ಲೇ ಲೇ
ಕಲ್ಲು ಪೂಪನಗ ಹುಟ್ಟು ಕರ್ಪೂರನಗ ಜಾಲು ಪಾದನಗ ಹುಟ್ಟು ಮತ್ತೊಳನಗ ತುಂಡದಡಿಟ್ಟು ಆಟನಗ ನಿಕ್ಕಿದಡಿಟ್ಟು ಕೂಟನಗ ಬೆನ್ನೆಲುಗಳು ಬಾಬು ಬಣ್ಣಗ ರೆಟ್ಟು ಬೊನ್ನೆ ಮುರುಕನಗ ಗುರುಗುಂಜಿ ಕಲೆಬಾಜಿನಗ ಮಂಜಲಕ್ಕಿ ಮೈದರ್ಪನಗ ಕೊಟ್ಟಂಜೆ ಪರಿಗಾರನಗ ಈ ರಾಜ್ಯದ ಬಿರಬಲ ಬಲಿಯಲ್ಲ ಕೈಲಿ ಕಟ್ಟದುಂಡು ಸಿಂಗದನ ಕಟ್ಟದುಂಡು ಹೊಸ ದೊಂಪ ಪಾಡ್ದುಂಡು ಕೊಡಿ ಮರ ಏರ್ದುಂಡು ನೆನಪುದೊಟ್ಟಿಗೂ ಕೇಂಡಿನಾತ್ಲ ಕೇನಂದಂಚಿನ ಐತಿಹಾಸಿಕ ಉರ್ಪುಗೊರ್ಪಿನ ಪೊರ್ಲಕಂಟದ ತುಳುನಾಡಿದ ದೈತಿ ದಾಟಿದ ಪಾರ್ದನ ನಿಕುಲುಮದ ತರ ನೆನಪೊಡನ್ನ ನೆನಪೊಡಕ್ಕ ಈ ತುಳುನಾಡಿಡು ಪುಟ್ಟುದು ಬಲತಿನ ತುಳುವೇರ ನಿಖಿಲು ಅವೆನು ಮದ ತರ ಪೊರ್ತು ನಂದಲದ ಎದುರುದು ಮೋನೆಗು ಉರಿಯೋರುಗುಲ ಪಾಡುದ ಆ ಗಳಿಗೆಡೆ ದೈವದ ಹುಟ್ಟು ಬಳಕೆ ನೀತಿ ರೀತಿದ ಕಥೆನೆ ತಕ್ಕ ತಾಂತೆ ಕಂಠ ಸಿರಿದೆ ಪಿದರ್ದಿನ ಆ ತಂದಿರರಾಗ ಇನಿಕಾನಗ ನಿಕುಲುಮದ ತರ ಉರತ ಕಂಡೊಡು ಬೊರಿ ಕಟ್ಟಿದ ಕಲಬೊಲ್ಲನ ಮಾಜಾನಗ ಉರಬಡುಟು ಮೆಲ್ಲನೆ ತಟಿದು ಬೊಟುದು ದೇರ್ನಗ ಕಂಠ ಒರ್ಮಲಾದಿ ಇಮ್ಮಲಾನಗ ಕಲಂಕ ನೀರು ತಲಂಕ ಮಲಂಕ ಆವೊಂದಿಪ್ಪುನಗ ಬೆನ್ನಿದಾಯನ ಬಾಯಿಡು ಬೈದಿನ ಉರಲು ಸರ್ದಿರಾಗ ಇನಿಕಾನಗ ನಿಕುಲು ಮರತರ ಅಂತರ್ಜಲ ಅರಿಯಂದಿನ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆಲ್ಲ ತುಳು ನಿನ್ನ ನಾಡು ತುಳು ಪೊರ್ಲಪಾಡಿ ಈ ಒಂದು ದಿನ ಅಡಿ ಅವು ಎಡೆದಾಂತಿನ ಗರೋಡಿ ಇಂಗ್ಲಿಷ್ ಹಿಂದಿ ಉರ್ದು ತಮಿಳು ತೆಲುಗು ಓ ಭಾಷೆ ಇನಿ ಕಲ್ತಿದು ಓಲಾ ಪೋಪಿನ ಓ ಜೀವ ಓಲು ಪೋಂಡಲ ಉರಿಪೆರೆ ಮದಪಡ ನಿನ್ನ ಅಪ್ಪೆ ಜಕ್ಕಿಲ್ದ ಲೆಕ್ಕ ಅವ ತುಳು ಕಲ್ಪು ಬಾಲೆ ತುಳು ಒರಿಪು ಬಾಲೆ ಬಂದುಲೆ ಜೋರಾದ ಪರ್ಲೆ ಜೈ ತುಳುನಾಡು ಸೊಲ್ಮೆಲು ಬಂದುಲೆ ಬಾರಿ ಪುರ್ಲ ಕಂಟದ 7ನೇ ಕೂಟದ ಅಕ್ಕನಕಲ್ ಮಾತ ಮಿತ್ತ ಚಾವಡಿಡುಪೇರು ಮಹಿಳಾ ವಿಭಾಗದ ಶ್ರೀಮತಿ ಯಶವಂತಿ ಗಟ್ಟಿ ನಿಕಟಪೂರ್ವ ಗುರ್ಕಾರ್ಲು ಅಂಚನೆ ಶ್ರೀಮತಿ ವೇದಾ ಪವಿತ್ರ ಗಟ್ಟಿ ಮಕ್ಕಳು ಮಿತ್ತ ಚಾವಡಿಗೆ ಬತ್ತದ ಈ ಕೂಟದಕ್ಕಲು ನೆಂಪುದ ಮಾನಾದಿಗೆದ ಒಂಜಿ ಕಾಣಿಕೆಯನ್ನು ಕೊರಡು ಪಂದು ಕೇನೊಂದುಲ್ಲ ಜೋರ್ದ ಕೈ ತಾಟಿದ ಹೊರಟು ಅಕ್ಲೇನ್ ಮಾತ ಮೋಕೆಡು ಎದುಕೊನ್ಗ ಈ ಕೂಟದ ಗುರ್ಕಾರ್ತಿ ಬಕ್ಕ ಅಂಚನೆ ಕೂಟದ ಮಾತ ಅಕ್ಕನಕ್ಲ ದೈಮಂತದ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬರಡು ಕೂಟದ ಒಂಜಿ ಮಾನಾದಿಗೆದ ನೆಂಪುದ ಕಾಣಿಕೆನು ಯಶವಂತಕ್ಕ ಅಂಚನೆ ವೇದಕ್ಕಡ ದೊತ್ತನೋಡು ಪಂದು ಕೇನೊಂದುಲ್ಲ ಕೂಡ್ದಿನ ಮಾತ ಕಲಾಭಿಮಾನಿಲು ಜೋರಾಯಿನ ಕೈತಾಟಿದ ಹೊರಟು ಈ ಒಂಜಿ ಕೂಟಗ ಎಡ್ಡೆಪ್ಪ ಬೈಕಗ ದೈಮಂತದ ಸಭಾ ಕಾರ್ಯಕ್ರಮಗ ಅಟ್ಟಣೆ ಮಲ್ಪಡು ಪಂದ್ ಯೋಜನಾ ವಿಭಾಗದ ಕ್ಲಡ ಕೇನೊಂದು ಬಂದುಳೆ ನಮ್ಮ ಈ ಒಂಜಿ ಅಮೃತ ಮಹೋತ್ಸವದ ಪೊರ್ಲ ಪೊರ್ತುಗು ಗಟ್ಟೀಸ್ ಫಿಟ್ ಲೈನ್ ಜಿಮ್ ಮುಕ್ಲೆನ ಜಂಟಿ ಆಶ್ರಯಡು ನಡಪನ ದಕ್ಷಿಣ ಕನ್ನಡ ಅಸೋಸಿಯೇಷನ್ ಆಫ್ ಬಾಡಿ ಬಿಲ್ಡರ್ಸ್ ಕುಡ್ಲ ಮುಕ್ಲೆನ ಮಾನ್ಯತೆದ ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಈ ಒಂಜಿ ಕಾರ್ಯಕ್ರಮಗು ಮಲ್ಲ ಬಿನ್ನೆರಾದ ಬಾರಿ ಪೊರ್ತುಗು ಬತ್ತದು ಪೊರ್ತುಡ್ದು ದುಂಬೆ ಬತ್ತದು ಎಂಕಲ್ ನೊಟ್ಟುಗು ಎಡ್ಡೆಪ್ಪುದ ಮಾನಾದಿಗೆ ದೊಟ್ಟು ಗಟ್ಟಿ ಸಮಾಜಗು ಎಡ್ಡೆಪ್ಪನು ಬೈಕೆರೆ ಬೈದರು ಸನ್ಮಾನ್ಯ ಶ್ರೀ ಅಶೋಕ್ ರೈಕುಲು ಸಂಸ್ಥಾಪಕರು ರೈ ಎಸ್ಟೇಟ್ ಶಿಕ್ಷಣ ಬೊಕ್ಕ ಚಾರಿಟೇಬಲ್ ಟ್ರಸ್ಟ್ ಜನಸೇವಾ ಕೇಂದ್ರ ಪುತ್ತೂರು ಮೆರನು ಮೋಕೆದ ಮಾನಾದಿಗಡು ಮಿತ್ತ ಚಾವಡಿಗೆ ಗಟ್ಟೀಸ್ ಜಿಮ್ ನೇತಕ್ಲು ಕೂಡಾಟಿಕೆದ ಜವನೆರಲು ತೊಂದು ಪೋಡು ಅಂಚನೆ ಅಮೃತ ಮಹೋತ್ಸವದ ಗೌರವಾಧ್ಯಕ್ಷರು ಗುರ್ಕಾರ್ಲಾಯ್ನಂಚಿನ ಸನ್ಮಾನ್ಯ ಶ್ರೀ ರೋಹನ್ ಗಟ್ಟಿ ಉಪಾಧ್ಯಕ್ಷರಾಯಿನ ಸನ್ಮಾನ್ಯ ಶ್ರೀ ಉಮೇಶ್ ಗಟ್ಟಿ ಮೆಸ್ಕಾಂ ಮೆಕಲು ಅರೆಗೆ ಶಾಲು ಪಾಡ್ದು ಸಮಾಜದ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅರೆಗೆ ಮಾನಾದಿಗೆ ಮಲ್ಪಡ್ ಬಂದು ಕೇನೊಂದುಲ್ಲ ಸೇರ್ದಿಂಚಿನ ಮಾತ ಬಂದುಳು ಕೈತಾಟಿದ ಹೊರಟು ಅಶೋಕ್ ರೈ ಕುಲೆಗೆ ಮೋಕೆದ ಎಡ್ಡೆಪ್ಪನು ಬೈಕೊಡು ಬಂದು ಕೇನೊಂದುಲ್ಲ ಬಂದುಳೆ ಕಾರ್ಯನಿಮಿತ್ತ ಆರು ನಮ್ಮ ಈ ಕೂಡಾಟಿಕೆದ ಕೂಟೊಡ್ದು ದುಂಬತ್ತ ಪೋಂದುಲ್ಲೆರು ಅರೆಗ್ ಎಂಕ್ಲೆನ ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಅಮೃತ ಮಹೋತ್ಸವ ಸಮಿತಿ ಬೊಕ ಮಾತ ಕೂಟದಕ್ಲೆಡ್ದು ಎಡ್ಡೆಪ್ಪದ ಮಾನಾದಿಗದ ಒಟ್ಟುಗು ಸಮಾಜ ಮಾತ ಬಾಂಧವ್ಯರ್ಲ ಅರೆಗೆ ಎಡ್ಡೆಪ್ಪನ ಬೈಕೊಂದು ದುಂಬತ್ತ ಮಹಿಳಾ ವಿಭಾಗದ ಸಭಾ ಕಾರ್ಯಕ್ರಮಕ್ಕೆ
ಚಾವಡಿನ ಅಟ್ಟಣೆ ಮಲ್ಪಡು ಅಕ್ಕನಕ್ಕಲು ಮಾತ ಮಿತ್ತ ಚಾವಡಿಗೆ ಪೋಡು ಯುವಜನ ವಿಭಾಗದ ಅಣ್ಣನಕ್ಕಲು ದೈಮಂತದ ಯೋನಿ ಚಾವಡಿದ ಅಟ್ಟಣೆದ ಒಟ್ಟುಗು ಚಾತ ವ್ಯವಸ್ಥೆ ಆತಂಡು ಬಾರಿ ಶೋಕುದ ಸೇಮೆ ಸಜ್ಜಿಗೆ ಐತ ಒಟ್ಟಿಗೆ ಒಂಚೆ ಕಮ್ಮೆನದ ಚುಕ್ಕುದ ಸೀರೆ ಎನ್ನ ಕಣ್ಣಿಗೆ ಬೂರ್ಂಡು ಬಾಯಿಗೆ ಬೂರ್ದಿಜಿ ಆ ಜಿ ಜಿ ಜಿಲೇಬಿಲ ಬಾರಿ ಬಾಯಿ ಚೀಪೆ ಅಮೃತ ಮಹೋತ್ಸವಗು ಬಾಯಿ ಚೀಪೆ ಮನಸ್ಸು ಚೀಪೆ ಕಣ್ಣು ಚೀಪೆ ಅವಡು ಕಣ್ಣು ಚೀಪೆ ಅಪ್ಪಜಿ ಕಣ್ಣು ಸಂಪ ಅವಡು ನೆನ್ ಮಾತ ಅಟ್ಟಣೆ ಮಂತದೇರು ನಮ್ಮ ಸಮಾಜದ ಮಾತ ಬಾಂಧವ್ಯರು ನಿಕಲ ಮಾತ ಆಶೀರ್ವಾದ ಒಪ್ಪಡು ಬಂದುಳೆ ನನ್ನ ಒಂತೆ ಪೊರ್ತುಡೆ ನಿಕಲ್ ಮಾತ ಕಾತೊಂದುಪ್ಪು ನಂಚಿನ ಸಭಾ ಕಾರ್ಯಕ್ರಮ ನಡಪುಂಡು ಈ ಒಂಜಿ ಪೊರ್ಲ ಕಂಠದ ಕೂಟ ಪಂಥದ ಲೇಸಗ ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಇತ್ನೇಟ ಇತ್ತಿನಾರು ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಸಶೀತ್ಲು ಅಂಚೆನೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಮುಕುಲ್ ಮಾತಾ ಈ ಒಂಜಿ ಕೂಡಾಟಿಕದ ಪಂಥ ಲೇಸಗ ನಮಕ್ ಎಡ್ಡೆ ತೀರ್ಪನ್ನು ಕೊಡ್ತಾರೆ ಅಕ್ಲೆಗೆ ಜೋರಾದ ಕೈತಾಟಿದ ಹೊರಟು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನನ್ನ ಒಂತೆ ಪರ್ತುಡೆ ಚಾಪರ ನಿನಕ್ಲೆ ಚಾಪರಡುಗೆ ಐನತ್ ಬೇಗ ಬೆಚ್ಚ ಬೆಚ್ಚ ಚಾತೊಟ್ಟುಗೆ ಕಣ್ಣು ಸಂಪು ಮಲ್ಪನ ಈ ವೇದಿಕೆಡು ಒಂಜಿ ಸಭಾ ಕಾರ್ಯಕ್ರಮ ಪೊರ್ಲ ಕಂಠದ ಧರ್ಮ ಚಾವಡಿಡು ಅಕ್ಕಲ್ಲೆನ ಕೂಡಾಟಿಕೆಡು ಒಂಜಿ ಸಭಾ ಕಾರ್ಯಕ್ರಮ ನಡಪುಡು ಈ ಸಭಾ ಕಾರ್ಯಕ್ರಮಡ್ ಸಮಾಜಗು ಬೆನ್ನಿ ಬೆಂತಿನ ಅಕ್ಕನಕ್ಲೆಗ್ ಮಾನಾದಿಗೆ ಅಂಚೆನೆ ಈತನೇಟ ಪಂತ ಲೇಸಡ್ ಇನಾಮು ಪಂದಿನ ಕೂಟೋಲೆಗ್ ಸುರುತ್ತ ಇನಾಮು 20,000 ಅಂಚೆನೆ ಬಾರಿ ಪೊರ್ಲದ ನೆಂಪದ ಸ್ಮರಣಿಕೆ ರಡ್ನೆ ಇನಾಮು ದಕ್ಲೆಗ್ 15,000 ಅಂಚೆನೆ ಬಾರಿ ಪೊರ್ಲದ ನೆಂಪದ ಕಾಣಿಕೆ ಮೂಜಿನ ಇನಾಮು ದಕ್ಲೆಗ್ 10,000 ಅಂಚೆನೆ ನೆಂಪದ ಒಂಜಿ ಕಾಣಿಕೆಯನ್ನು ಕೊರಡು ಪಂದ್ ಕೇನೊಂದು ಬಂದುಳೆ ಈ ಒಂಜಿ ಪೊರ್ಲ ಚಾವಡಿದ ಎದುರುಡುಪ್ಪನ ಬಾರಿ ಮಲ್ಲ ಪುದರ್ನ ನಿಕ್ಲು ತೋಂದುಲರು ಗುಂಡ್ಯ ವೇದಾವತಿ ಗುರುವಪ್ಪ ಗಟ್ಟಿ ವೇದಿಕೆ ಸಮಾಜದ ಹಿರಿಯಕ್ಲೆನ ಪುದರ್ಡ್ ಈ ಒಂಜಿ ಬಾರಿ ಪೊರ್ಲ ಕಂಠದ ವೇದಿಕೆ ನಿರ್ಮಾಣ ಆತಂಡು ಈ ವೇದಿಕೆದ ಅಟ್ಟಣೆಗ್ ಮಾತ ಸಮಾಜ ಬಾಂಧವರನ್ನ ಒಟ್ಟು ಸೇರಿಗೆಡು ಒಂಜಿ ಮಿತ್ತ ಚಾವಡಿದ ಅಟ್ಟಣಿಗೆ ಆವೊಂದುಂಡು ಸನ್ಮಾನ್ಯ ಶ್ರೀ ಗುಂಡ್ಯ ವೇದಾವತಿ ಗುರುವಪ್ಪ ಗಟ್ಟಿ ಮುಕ್ಲೆನ ನೆಂಪುದ ಹೊರಟು ಈ ಒಂಜಿ ಪೊರ್ಲ ಚಾವಡಿ ಆಯ್ನಾತ್ ಬೇಗ ಈ ಒಂಜಿ ಮಿತ್ತ ಚಾವಡಿದ ಅಟ್ಟಣೆನೆ ಮಹಿಳಾ ವಿಭಾಗದಕ್ಲೆ ಯುವಜನ ವಿಭಾಗದಕ್ಲೆ ಅಟ್ಟಣೆ ಮಂತೊಂದು ಬತ್ತಿಂಚಿನ ಬಿನ್ನೆರೆನ ಮೋಕೆಡ್ ಎದುಕೊನೋಡು ಪನೊಂದು ಈ ಒಂಜಿ ವಿಶೇಷವಾದ ಈ ಕಾರ್ಯಕ್ರಮಗ್ ನಮ್ಮ ಕ್ಷೇತ್ರದ ಧರ್ಮ ಗುರುಕುಲು ಬೈದರು ಅರೆನ ಇರುವಿಕೆಯನ್ನ ಗಮನಿಸ ಒಂದು ಗುರುಗಳಿಗೆ ಸಾಷ್ಟಾಂಗ ವಂದನೆಗಳನ್ನ ಮಾಡ್ತಾ ಇದ್ದು ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದಿಂದ ನಿಮಗೆ ಆತ್ಮೀಯವಾದಂತಹ ಕೈ ಚಪ್ಪಾಳೆಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೇವೆ. ಎಲ್ಲ ಬಂಧುಗಳು ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಗುರುವಂದನೆಯನ್ನ ಮಾಡಬೇಕಾಗಿ ಕೇಳಿಕೊಳ್ಳುತ್ತಾ ಮಾತಾ ಸಮಾಜದ ಕ್ಲೆಲ್ಲ ಒಟ್ಟು ಸಮಂತೊಂದು ಒಟ್ಟು ಸೇರಿಗೆಡು ಕೊನುಪುನಂಚಿನ ಸಮಾಜನೆ ಅವು ಗರಿಷ್ಠ ಮಟ್ಟದ ಕನಿಷ್ಠ ಸಂಖ್ಯೆ ಇಚ್ಚಿಂಡಲ ಒಂಜಾತ್ ದೇಶ ವಿದೋಷೆಡು ಪುಗರ್ತೆಯನ್ನು ಪಡೆಯುವಂಚಿನ ಗಟ್ಟಿ ಸಮಾಜ ಗಟ್ಟಿ ಕುಳತಕ್ಕಲು ಪನಿರೆ ಪೆರ್ಮೆ ಅಪ್ಪನು ಬಂದುಳೆ ಮಿತ್ತ ಚಾವಡಿದ ಅಟ್ಟಣೆದೊಟ್ಟುಗು ಇತ್ನೆಟ್ಟ ಪಂತ ಲೇಸದ ಒಂಜಿ ಲೇಸಿನ ಕೊರ್ನಂಚಿನ ಸ್ಪರ್ಧೆ ಕೊರ್ನಂಚಿನ ಮಾತ ಅಕ್ಕನಕ್ಲಡ ವಿನಂತಿ ತೀರ್ಥ ಚಾತ ಅಟ್ಟಣೆ ಆತನ ದಯಮಂತದ ಏರ್ಲ ಪೋವಚ್ಚಿ ಎಲ್ಲಿಯ ಸಭಾ ಕಾರ್ಯಕ್ರಮ ನಿಕ್ಲೆಗ ಏರೆಗುಂಟು ಯಾರಿಗುಂಟು ಯಾರಿಗಿಲ್ಲ ಇನಾಮ ಏರ್ನ ಪಾಲ್ಗೆ ಬೈದನೆಂದು ಗೊತ್ತಿಜ್ಜಿ ಜಡ್ಜಸ್ ನಕ್ಲ ಇನ್ನು ಸ್ಕುಟಿನ್ ಮಂತೊಂದುಲ್ಲೆರ್ ಒಂತೆ ಪರ್ತುಡೆ ಇನಾಮದ ಎಂಕಲ್ ಲೆಪ್ಪೊಲೆಲ್ಲ ಪನ್ಪ ಎಂಕಲ್ ವಾ ಟೀಮ್ ದಕ್ಲೆಗ್ ಇನಾಮು ಪೋಪುಂಡು ಅಂಚಿನ ಈ ಸಂದರ್ಭಡು ಪೊರ್ಲ ಚಾವಡಿ ಅಟ್ಟಣೆ ಆವೊಂದುಂಡು ವಿಶೇಷವಾದ ಗಮನಿಸ ಒಂದು ಪರ್ ಮಾತಾ ಕಡೆಟಿ ತಿಲಕನೆ ಸಮಾಜದ ಆಣು ಪೊಣ್ಣು ಪನ್ಪಿನ ಭೇದದಂತೆ ಮಾತೆರ್ಲ ಒಟ್ಟು ಸೇರೊಂದು ಇವನಿ ಮಿತ್ತ ಚಾವಡಿದ ಅಟ್ಟಣೆ ಮಂತೊಂದುಲ್ಲೆರ್ ಬಂದುಳೆ ಬತ್ತಿಂಚಿನ ಬಿನ್ನೆರು ಹೆಚ್ಚ ಪೊರ್ತು ಕಾಪ ಒಂದೆ ಬತ್ತಿಂಚಿನ ಮಾತ ಬಿನ್ನೆರೆಗೆ ಸೋಲೈತದ ಸೊಲ್ಮೆ ಸಂದಂತ ಬತ್ತಿಂಚಿನ ಬಿನ್ನೆರೆನ ಮಿತ್ತ ಚಾವಡಿದ ಒಟ್ಟುಗು ಅಕ್ಲೆನ ಅತಿಥಿ ಸತ್ಕಾರಗಳು ತಂದು ಪೋಡು ಪಂದು ಕೇನೊಂದುಲ್ಲ
ಹಲೋ ಹಲೋ ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಇದರ ಅಮೃತ ಮಹೋತ್ಸವದ ಸಲುವಾಗಿ ಅಮೃತ ಮಹೋತ್ಸವ ಸಮಿತಿ ಮತ್ತು ಗಟ್ಟೀಸ್ ಫಿಟ್ ಲೈನ್ ಜಿಮ್ ಇದರ ಜಂಟಿ ಆಶ್ರಯದಲ್ಲಿ ದಕ್ಷಿಣ ಕನ್ನಡ ಅಸೋಸಿಯೇಷನ್ ಆಫ್ ಬಾಡಿ ಬಿಲ್ಡರ್ಸ್ ಮಂಗಳೂರು ಇದರ ಮಾನ್ಯತೆಯೊಂದಿಗೆ ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಒಂದು ಕಾರ್ಯಕ್ರಮದ ಅತಿಥಿಗಳಾಗಿ ಆಗಮಿಸಿರುವಂತಹ ರೆವರೆಂಡ್ ಫಾದರ್ ಸಿಪ್ರಿಯನ್ ಪಿಂಟೋ ಧರ್ಮಗುರುಗಳು ಸೈಂಟ್ ಸೆಬಾಸ್ಟಿಯನ್ ಚರ್ಚ್ ಪೆನ್ಮನ್ನೂರು ಧರ್ಮಗುರುಗಳಿಗೆ ಆತ್ಮೀಯ ಸ್ವಾಗತಗಳನ್ನ ಈ ಕಾರ್ಯಕ್ರಮಕ್ಕೆ ನಾವು ಬಯಸ್ತಾ ಇದ್ದೇವೆ. ರೆವರೆಂಡ್ ಫಾದರ್ ಸಿಪ್ರಿಯನ್ ಪಿಂಟೋ ಧರ್ಮಗುರುಗಳು ಸೈಂಟ್ ಸೆಬಾಸ್ಟಿಯನ್ ಚರ್ಚ್ ಪೆರ್ಮನೂರು ಶ್ರೀಯುತರು ದಯಮಾಡಿ ವೇದಿಕೆಗೆ ಆಗಮಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಅತಿಥಿಗಳನ್ನ ವೇದಿಕೆಗೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಶ್ರೀಯುತ ರತ್ನಾಕರ ಗಟ್ಟಿ ಮೇರಿಹಿಲ್ ಇವರು ಸಂಘಟನಾ ಕಾರ್ಯದರ್ಶಿಗಳು ಅಮೃತ ಮಹೋತ್ಸವ ಸಮಿತಿ. ಇವರು ಡಾಕ್ಟರ್ ರೋಹನ್ ಗಟ್ಟಿ ಶ್ರೀಯುತರು ರೆವರೆಂಡ್ ಫಾದರ್ ಸಿಪ್ರಿಯನ್ ಪಿಂಟೋ ಅವರನ್ನ ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಆತ್ಮೀಯವಾಗಿ ಸ್ವಾಗತಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ನಮ್ಮ ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ಗೌರವಾನ್ವಿತ ರೆವರೆಂಡ್ ಫಾದರ್ ಸಿಪ್ರಿಯನ್ ಪಿಂಟೋ ಧರ್ಮಗುರುಗಳು ಸೈಂಟ್ ಸೆಬಾಸ್ಟಿಯನ್ ಚರ್ಚ್ ಪೆರ್ಮನೂರು ಆತ್ಮೀಯ ಸ್ವಾಗತಗಳನ್ನ ಬಯಸ್ತಾ ಇದ್ದೇವೆ. ಈಗ ವೇದಿಕೆಯಲ್ಲಿ ರೆವರೆಂಡ್ ಫಾದರ್ ಸಿಪ್ರಿಯನ್ ಪಿಂಟೋ ಅವರಿಗೆ ಆತ್ಮೀಯ ಸ್ವಾಗತಗಳು. ಜೋರಾದ ಚಪ್ಪಾಳೆ ಮೂಲಕ ನಮ್ಮ ಅತಿಥಿಗಳನ್ನ ಪ್ರೀತಿಯಿಂದ ಗೌರವಿಸಬೇಕಾಗಿ ನಾವು ಕೇಳಿಕೊಳ್ತಾ ಇದ್ದೇವೆ. ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಈ ಕಾರ್ಯಕ್ರಮದ ಅತಿಥಿಗಳು ಪ್ರೀತಿಯ ಕರೆಗೆ ಹೋಗೊಟ್ಟು ಕಾರ್ಯಕ್ರಮಕ್ಕೆ ಆಗಮಿಸಿದ್ದಾರೆ. ಅನ್ಯ ಕಾರ್ಯಕ್ರಮಗಳ ನಿಮಿತ್ತ ಫಾದರ್ ಈ ಕಾರ್ಯಕ್ರಮದಿಂದ ತೆರಳುತ್ತಾ ಇದ್ದಾರೆ. ಕಾರ್ಯಕ್ರಮಕ್ಕೆ ಆಗಮಿಸಿರುವಂತಹ ರೆವರೆಂಡ್ ಫಾದರ್ ಸಿಪ್ರಿಯನ್ ಪಿಂಟೋ ಆತ್ಮೀಯ ಧನ್ಯವಾದಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. Nada. Habla, corre. Hello, mic check.
ಹಲೋ ಬಂಧುಲೆ KA19MH8662 ಕಾರ್ ದಯಮಂತದ ಅಲ್ಪ ತೆಪ್ಪೋಡು KA19MH8662 8662 ನಂಬರ್ದ ಕಾರ್ ದಯಮಂತದ ಏರಂಡಲ ಆಯ್ತಾ ಮಾಲಕರು ಎತ್ತಂದಂಡ ಚಾಲಕರು ಎತ್ತಂದಂಡ ದಯಮಂತದ ಒಂಚೂರು ಕಾರ್ ಅಲ್ಪ ತೆಪ್ಪೋಡು ಅವಳು ಕೊಡೊಂಜಿ ಕಾರ್ ತೆಪ್ಪರಾಪುಜಿಗೆ ದಯಮಂತದ KA19MH8662 ಮುಖ್ಯದ ಬಂಧುಲೆ ಮೂಡಾಯಿಡ ಮೂಡಿಂಚಿನ ಸೂರ್ಯೆ ಪಡ್ಡಾಯಿಡ ಕಂತುನ ಪೊರ್ಲ ಸಮಯ ಕಡಲ ಕರೆತ ತಂಪು ಗಾಳಿಗೆ ಮೈ ಇರ್ಮೆ ನಾಪುನಂಚಿನ ಈ ಪೊರ್ಲ ಕಂಠದ ಬಯ್ಯಡು ಮೂಡಾಯಿ ಬಾರ್ಕೂಡ್ದು ಪಡ್ಡಾಯಿ ನೀಲಗಿರಿತ ಮುಟ್ಟ ನಮ್ಮ ತುಳುವೆರು ನಮ್ಮ ತುಳುವ ಜನಕುಲು ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಮುತಾಲಿಕೆಡು ಉಪ್ಪಿಂಚಿನ ಮಾತ ಗಟ್ಟಿ ಬಾಂಧವ್ಯರನ ನೇತೃತ್ವಡು ಇನಿ ಅಮೃತ ಮಹೋತ್ಸವದ ಪೊರ್ಲ ಪರ್ಬ ನಿಖಲ್ನ ದುಂಬತ್ತದಿಯೊಂದು ಕಾಂಡೆ ಪರಮ ಪೂಜ್ಯ ಸ್ವಾಮೀಜಿಲನ ಆಶೀರ್ವಾದದ ಹೊರಟು ನಡೆತಿನಂಚಿನ ಈ ಪೊರ್ಲ ಉದಿಪನದ ಲೇಸ್ ಮಧ್ಯಾಹ್ನದ ಮಹಿಳಾ ವಿಭಾಗದ ಒಂಜಾತ ಅಂತಾರಾಜ್ಯ ಮಟ್ಟದ ತುಳುನಾಡ ತಿರ್ಲು ಐಸಿರದ ಪೊರ್ಲು ಪಂಪಿನ ಹೊರಟು ನಡತಂಡು ಇತ್ತೆ ಧರ್ಮ ಚಾವಡಿಡು ಅಕ್ಕನಕ್ಕಲೆ ಸೇರ್ನಂಚಿನ ಧರ್ಮ ಚಾವಡಿದ ಸಭೆಕ್ ತುಳುನಾಡು ಅವೇತೋ ಜಾತಿ ಕಟ್ಟು ನೀಟಲುಪ್ಪು ಅಂಡ ಗಟ್ಟಿ ಸಮಾಜ ಇನಿ ಮುಟ್ಟಲ ಸಮಾಜದ ನಾಯಿಗೇರು ಮೇಲ್ಡರನ ಮುತಾಲಿಕೆಡು ಕುಲಸ್ವಾಮಿ ಸೋಮನಾಥನ ಗಂಧ ಪುರ್ಸಾದನು ಒಂಜಿ ಎಡ್ಡೆ ಕಾರ್ಯಾನಗ ತನ್ನ ಇಲ್ಲಡು ಕೊನಪುನವು ದಾರೆದ ಆ ಸುತ್ತುಗುಲ ಆ ಒಂಜಿ ನಂದಾದೀಪನು ಬೆಳಗಾದು ಇಲ್ಲನು ಬೆಳಗಾವು ನಂಚಿನ ಆ ಪೊಣ್ಣನು ಆಣನ ಇಲ್ಲಡು ಎದುಕೊನ್ನಂಚಿನ ಪೊರ್ಲ ಒಂಜಿ ಪೊರ್ತುಡು ಇತ್ತೆ ಬತ್ತಿಂಚಿನ ಬಿನ್ನೆರೆನು ಬಾರಿ ಮೋಕೆಡು ಅರ್ತಿ ಪಿರ್ತಿಡು ಎದುಕೊನೊಂದುಲ್ಲೆರು ಮಹಿಳಾ ವಿಭಾಗದ ಮಾತಾ ಸದಸ್ಯರ್ಲ ಪೊರ್ಲ ಕಂಠದ ದುತ್ತೈತೊಡು ಅಕ್ಲೆನ ಒಂಜಿ ದೀಪದ ಹೊರಟು ಬತ್ತಿಂಚಿನ ಬಿನ್ನೆರೆನು ಅಕ್ಲೆ ಮೋಕೆಡು ಎದುಕೊನೊಂದುಲ್ಲೆರು ಮಾತೆರ್ಲ ಜೋರಾಯಿನ ಕೈತಾಟಿದ ಹೊರಟು ಬತ್ತಿಂಚಿನ ಬಿನ್ನೆರೆನು ಮೋಕೆಡು ಎದುಕೊನರು ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಮತಿ ಲತಾ ಗಟ್ಟಿ ಕಾರ್ಯಂತೆರಾಯಿನಂಚಿನ ಶಾಂತಾ ಗಟ್ಟಿ ಸಮಾಜದ ಮಾತ ಬಿನ್ನೆರ್ನ ಹೊರಟ್ಲ ಬಂದುಳೆ ತೂಲೆ ಗಟ್ಟಿ ಸಮಾಜದ ಪೊರ್ಲ ಕಂಠದ ಈ ಪೊರ್ಲ ಪರ್ಬ ಮಹಿಳಾ ವಿಭಾಗದ ನೇತೃತ್ವಡು ನಡಪು ನಂಚಿನ ಈ ಒಂಜಿ ಪೊರ್ಲ ಪರ್ವಗು ನಿಕ್ಲಿನ್ ಮಾತ ಮೋಕೆಡು ಎದುಕೊನ್ವ ಬಂದುಳೆ ತುಳುನಾಡದ ಒಂಜಿ ಪದ ನೆನಪಾಪುಂಡು ಡೆನ್ನಾನ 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 ಡೆನ್ನಾನಿ ತುಳುನಾಡ ಸೀಮೇಡು ಗಟ್ಟಿಲ್ಲ ಚಾವಡಿಡು ಪೊರ್ಲುದ ಪೊಲಿಕೆ ತೂಲೇ
ಮಾಮಲ್ಲ ಚಾವಡಿಡು ಅಕ್ಕನಕ್ಲೆನ ಸಂಭ್ರಮಡು ದೀಪಾದ ಬೊಲ್ಪು ತೂಲೆ ಡೆನ್ನಾನ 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 ಡೆನ್ನಾನಿ ಬಂದುಳೆ ಅಧ್ಯಕ್ಷರನ್ನ ಮುತಾಲಿಕೆಡು ಬತ್ತಿಂಚಿ ಬಿನ್ನೆರನ ಮಿತ್ತ ಚಾವಡಿಡು ಎದುಕೊನ್ನ ಪೊರ್ತುಡು ನಮಕ್ ಈತ ನೆಟ್ಟ ಈ ಒಂಜಿ ಪೊರ್ಲ ಪಂಥದ ಲೇಸಗ ಮದಿಪುರನ್ ಕೊರ್ದು ಎಡ್ಡ ತೀರ್ಪುಗಾರಿಕೆಯನ್ನು ಕೊರ್ನಂಚಿನ ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಶಶಿತ್ಲು ಅಂಚನೆ ವಿಜಯಲಕ್ಷ್ಮಿ ಅಕ್ಕ ದೈಮಂತದ ಮಿತ್ತ ಚಾವಡಿಗೆ ಬರಡು ಪಂದ ಕೇನೊಂದು ಅಕ್ಲೆನ ರಡ್ಡ್ ಕೆಬಿ ಪಾತೆರ ಅಕ್ಲ ಕೊರ್ನಂಚಿನ ತೀರ್ಪು ಅಕ್ಲ ಕೈಟೆ ಗಟ್ಟಿ ಆದುಂಡು ಗಟ್ಟಿ ಸಮಾಜದ ಗಟ್ಟಿ ಆಯ್ನಂಚಿನ ತೀರ್ಪನ್ನು ಕೊರ್ನಂಚಿನ ಎಂಕ್ಲೆನ ಮೋಕೆದ ಅಣ್ಣೆ ನರೇಶ್ ಅಣ್ಣೆ ಅಂಚನೆ ವಿಜಯಲಕ್ಷ್ಮಿ ಅಕ್ಕಲ್ನ ಮೋಕೆಡು ಈ ಮಿತ್ತ ಚಾವಡಿಗಳು ಹೊರಕ್ ಎದುಕೊನೊಂದುಲ್ಲ ಅಕ್ಲೆನ ರಡ್ಡ್ ಎಡ್ಡೆಪ್ಪದ ಮದಿಪುಡ್ದು ಬೊಕ್ಕ ಎಂಕ್ಲೆನ ಈ ಒಂಜಿ ಸಭಾ ಕಾರ್ಯಕ್ರಮ ಶುರುವಾಪುನು ಮಿತ್ತ ಚಾವಡಿಗೆ ಮಹಿಳಾ ವಿಭಾಗದ ಗುರ್ಕಾರ್ಲಾಯ್ನಂಚಿನ ಶ್ರೀಮತಿ ಲತಾ ಗಟ್ಟಿ ಅಂಚನೆ ಕಾರೆಂತೆರಾಯ್ನಂಚಿನ ಶ್ರೀಮತಿ ಶಾಂತಾ ಗಟ್ಟಿ ಬತ್ತಿಂಚಿ ಬಿನ್ನೆರೆನು ಮೋಕೆಡು ಎದುಕೊನೊಂದುಲ್ಲೆರು ಬತ್ತಿಂಚಿ ಬಿನ್ನೆರು ಮಿತ್ತ ಚಾವಡಿಡಿತ್ತಿನಂಚಿನ ಪೊರ್ಲ ಕಂಠದ ಆಸನನ ಸ್ವೀಕಾರ ಮಲ್ಪಡು ಜೋರಾಯಿನ ಕೈತಾಟಿದ ಹೊರಟು ಈ ಪೊರ್ಲ ಪೊಲಿಕೆದ ಪೊರ್ಲ ಚಾವಡಿಗ ಪೊರ್ಲ ಕಂಠದ ಪೊರ್ಲು ಅಕ್ಕನಕ್ಲೆಗ ಕೈತಾಟಿದ ಹೊರಟು ನಿಕ್ಲೆನ ಎಡ್ಡೆಪ್ಪನ ಬಯಕುಲೆ ಬಂದುಲೆ ನಿಕ್ಲೆನ್ ಮಾತ ಮೋಕೆಡು ಎದುಕೊನೊಂದು ದೈಮಂತದ ತೀರ್ಪು ಕೊರ್ನಂಚಿನ ನರೇಶ್ ಕುಮಾರ್ ಅಂಚೆನೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಮೇಕಲು ದೈಮಂತದ ವೇದಿಕೆ ಬರಡು ಪಂದ್ ಕೇನೊಂದುಲ್ಲ ಅಂಚೆನೆ ಮಾತಾ ಅಕ್ಕ ನಕುಲ್ಲ ದೈಮಂತದ ವೇದಿಕೆ ಎಡಿತಿನಂಚಿನ ಆಸನಡು ಆಸಿನರಾವಡು ದೈಮಂತದ ನರೇಶ್ ಕುಮಾರ್ ಬಕ್ಕ ವಿಜಯಲಕ್ಷ್ಮಿ ಅಕ್ಕ ಈ ಒಂಜಿ ಮಿತ್ತ ಚಾವಡಿಗೆ ಬರಡು ಪಂದ್ ಕೇನೊಂದುಲ್ಲ ಈತ ನೆಟ್ಟ ಅಕ್ಲನ ತುರ್ತು ಒಂಜಿ ಕಾರ್ಯನಿಮಿತ್ತ ಇತ್ತಂದಾಂಡ ಬಾರಿ ದೂರಡ್ದುಲ ರಡ್ಡು ಜನ ಎಂಕ್ಲ ಮಿತ್ತ ಪ್ರೀತಿ ದೀದು ಬೈದೇರು ನಿಕ್ಲೆನ ಅನಿಸಿಕೆ ಬೊಕ್ಕ ಈ ಕೂಟದ ಅಭಿಪ್ರಾಯನ ಪನೊಂದು ಇಂಕ ಬಾರಿ ಮಲ್ಲ ಒಂಜಿ ಕವರ್ಲ ಕೊರೊಂದುಲ್ಲೆರು ಒಂದು ಕಾಸತ್ ಒಂದು ಇನಿ ನಡತಿನ ಪಂಥ ಲೇಸದ ತೀರ್ಪು ಪನೊಂದು ಇತ್ತೆ ನರೇಶಣ್ಣೆ ರಡ್ಡ್ ಈ ಕೂಟ ಲೇಸದ ಪಂಥದ ಬಗ್ಗೆ ರಡ್ಡ್ ಪಾತೆಯೋಡು ಬಂದು ಕೇನೊಂದುಲ್ಲ ಮುಖ್ಯದ ಇಷ್ಟೇ ಮಾತೆರೆಗ್ಲ ಬಯ್ಯದ ಎಡ್ಡಪ್ಪನು ಕೊರೊಂದು ಫಸ್ಟ್ ಆಫ್ ಆಲ್ ಸುರುಕಾದು ಸಮಾಜದ ಬಂಧುಲೆನ ನಡುಟಿ ತಿನಚ್ಚಿನ ಒಂಜಿ ಪ್ರತಿಭೆನು ಬುಲ್ಪುಗು ಕನಿಯರೆ ಒಂಜಿ ವೇದಿಕೆಯನ್ನು ಅವಕಾಶ ಮಲ್ತು ಕೊರನಚ್ಚಿನ ವೇದಿಕೆಯನ್ನು ಸೃಷ್ಟಿ ಮಲ್ತದು ಈತ ಜನತ ನಡುಟಕ್ಕನ ಪ್ರತಿಭೆಯನ್ನು ಪಿದೈಕಂಡ್ರೆ ಅವಕಾಶ ಮಲ್ತು ಕೊರನಚ್ಚಿನ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘದ ಮಾತ ಪದುಕೇರ್ನ ಕಿಲೆಗ್ಲಾನು ಬುಡುವುಡಲಿಡು ಸುಲ್ಬೆಲೇನು ಸಂದಾಯ ಮಲ್ತೊಂದುಲ್ಲೆ ಅಭಿನಂದಿಸ ಒಂದುಲ್ಲೆ ಸಮಾಜೋಡು ಏಪಾಂಡಲ ವರಾಂಡಲ ಇಂಚಿನ ಕಾರ್ಯಕ್ರಮ ಆಂಡದಾಂಡ ನಮ್ಮ ಸಮಾಜದ ನಡುಟಿ ತಿನಂಚಿನ ಬಂಧುಲು ಮಿತ್ತಗೆ ಬರೆಯಾಗ ಅವಕಾಶ ಆಪುಂಡಿಗೆ ಕಾರ್ಯಕ್ರಮ ಬಗ್ಗೆ ಎಡ್ಡೆ ತಪ್ಪು ಒಪ್ಪುಲು ಪುರ ಸಹಜ ಇಪ್ಪುನವೆ ಒಂಜಿ ರಡ್ಡ್ ಅಭಿಪ್ರಾಯಲು ಆತೆ ದೈಮಲ್ತದ ಏರ್ಲವೇನು ಬೇಜಾರು ಎಂದರೆ ಬಲ್ಲಿ ಎಂಕ್ಲೆಗ್ ಪೋಡಿ ಗ್ಯಾಪಿನ ಪಾತೆರ ದಯಪಂಡ ಪಾತಿರುವ ಎಂಕುಲು ದಾಯಗ್ ಪನ್ಪು ಪಂಡ ಎಡ್ಡೆ ತಂಡ ಎಡ್ಡೆ ಪ್ರತಿಭಾನ್ವಿತೇರು ನನೊಂಜಿ ವೇದಿಕೆಗೆ ಪೋನಾಗ ಸುಧಾರಿಯರನ್ನಾಂಡ ನನಾತ್ ಇನಾಮುನ್ ಕಂಡ್ರೆಗೆ ಸಾಧ್ಯತೆ ಆಪುಂಡು ತುಳುನಾಡ್ದೊಂಜಿ ಪೆರ್ಮೆದ ಕಲಾ ತಂಡ ಅದು ಬುಳೆವರಿಯ ಸಾಧ್ಯತೆ ಆಪುಂಡು ಪನ್ಪುನಂಚಿನ ಕೆಬಿ ಪಾತೆರ ಕೊರೋನಾಂಡ ಬರೋರ ಬೇಜಾರಾಪು ದಯಪಂಡ ಎಂಕನ ತಂಡೋನು ಪಂಡೇರು ಎಂಕ್ಲೆಗೆ ಪಂಡೇರು ಪನ್ಪುನಂಚಿನ ಆರೋಪಲು ಬಪ್ಪುಂಡು ಬಕ್ಕ ಒಂಜಾತ್ ನೆರಡೆಲು ಬರಪುಂಡು ನೆರಡೆ ಕೇಂದ ಕೆಬಿ ದಡ್ಡ ಕಟ್ಟದು ಬೋತುಂಡು ಓಲ್ಪುಂಡಲ ನಿರ್ಪುನಿ ಸಹಜ ಆಂಡಲ ಸಮಾಜ ಬಾಂಧವ್ಯರ ಅವೇನ ದೆತ್ತೊನ್ವೇರ ಪನ್ಪುನಂಚಿನ ಲೇಟ್ ಮಾತ ತಂಡದಕ್ಕಲ ಎಡ್ಡೆ ಮಲ್ಪಾರು ಮಾತ ತಂಡದಕ್ಕಲ ಎಡ್ಡೆ ಮಲ್ಪಾರು ಒಂಜಿ ರಡುಮೂಜಿ ಎಲ್ಲೆಲ್ಲ ತಪ್ಪುಲೇನು ಮಲ್ಪಾರು ಜಸ್ಟ್ಯಾನು ಮಾತ ತಂಡದ ಲೆಂಕಂಡ ಉಪ್ಪುಂಡು ಮಾತ ತಂಡದ ವಾ ವ್ಯಕ್ತಿ ಏತನೇ ಸಾಲದ ಪದ್ಯೋಗು ಏತನೇ ಚರಣಗೂ ತಪ್ಪು ಮಲ್ದೆ ಕೇಂಡಡ ಲೆಂಕಲ್ ಪನ್ಪ ವಾ ವ್ಯಕ್ತಿ ತಪ್ಪು ಮಲ್ದೆ ಕೇಂಡದ ಪನ್ಪ ದಯಪಂಡ ಪ್ರತಿ ಒಂಜೇನು ಎಂಕಲು ಬರೆದೇತುನ ದಯಪಂಡ ತೀರ್ಪುಗಾರರು ಹಿಡ್ದು ಎರೆಗ್ಲ ಅನ್ಯಾಯವರೇ ಬಲಿ ಪನ್ಪ ಒಂಜಿ ಕಾರಣ ಮಾತ್ರ ಬಹುಶಃ ಒಂಜಿ ಸಾಮಾನ್ಯವಾಯಿನ ತಪ್ಪುಲೇನು ಪನ್ಪ ತಪ್ಪತ್ತು ತಿದ್ದೊನ್ಲೆ ಪನ್ಪನಂಚಿನ ನಿಲೆಟ್ಟು ಮಾತ್ರ ಬಂದುಲೆ ಎಡ್ಡೆ ಕಾರ್ಯಕ್ರಮ ಮಲ್ಪನ ಒಂಚೂರು ಬದಲಾವಣೆಲ ಆಂಡ ಎಡ್ಡೆ ಪನ್ಪನವು ಬದುಲೆ ಮಸ್ತ್ ದಾಲೈಜಿ ಖಂಡಿತವಾದ್ಲ ಒಂಜಿ ರೆಡ್ಡೆ ಅನಿಸಿಕೆ ಒಟ್ಟುಗು ಅಭಿಪ್ರಾಯವನ್ನು ಪನೊಂದುಲೆ ಒಂಜಿನೇದಾದ ಪಾತ್ರ ಮಲ್ಪನಾಗ ಪಾತ್ರಧಾರಿ ಎನ್ನ ಪಾತ್ರದಾದ ಅಂತ ತೆರೆಯೋನ್ಲೆ ಐತೆ ಉದಾಹರಣೆಗೆ ಒಂಜಿ ಕೋರ್ದ ಕಟ್ಟ ಮಲ್ತೇರು ಅಂಜೋನ ಪಾತ್ರ ಪೊಂಜೋನ ಕರಿಯಮಣಿ ಪಿದೈ ತೋಜೊಂದಿಂಡು ಕೈಟ ಕಾಜಿ ಉಂಡು ನಿಕುಲು ಮಲ್ಪನಂಚಿನ ಪಾತ್ರ ಅಂಜೋನ ಕೋರಿದ ಕಟ್ಟ ಪತ್ತೊಂದರ ಕರಿಯಮಣಿ ಎದುರುಡು ಬುರುಂಡು ಯಾನ್ ಪನ್ಪುನಿ ಪಾತ್ರಗೂ ತಕ್ಕ
ಪಾತ್ರಧಾರಿನ ವೇಷಲೆ ಇಪ್ಪುಡ ಪಾತ್ರಗೂ ಪೂರಕ ಆದು ಬರೋಡು ವರಹ ರೂಪ ಮಲ್ತಾರೆ ಕನ್ನಡ ಪದ್ಯ ತುಳುತ ಕೊಡ್ತಾರೆ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ಪಣದು ಕನ್ನಡದ ಪದ್ಯವನ್ನು ಪಾಡುವಾರು ಐಡ್ದಲೆ ಹೆಚ್ಚಾದ ಎನ್ನ ಒಂಜಿ ರಿಕ್ವೆಸ್ಟ್ ವರಹ ರೂಪಂ ಹಾಡು ನಮ್ಮ ದೈವ ಪಂಜುರ್ಲೇನು ಪೊರ್ಲ ಗಂಟಿಡು ಪೊಲಬು ಮಲ್ತದ್ದು ಕೊಡ್ತೇರು ಆ ಕಾಂತಾರ ಸಿನಿಮಾಡು ಆ ಸಂದರ್ಭನ ಅವಲೋಕನ ಮಲ್ಪುಲೆ ಆ ಸಂದರ್ಭನ ಒಯ್ಕ ಬಳಕೆ ಮಲ್ದಿರ ಅವಲೋಕನ ಮಲ್ಪುಲೆ ದೈವ ಪಂಜುರ್ಲೆಗಳ ಭರತನಾಟ್ಯಗಳ ಸಂಬಂಧ ಇಚ್ಚಿ ದೈವ ಪಂಜುರ್ಲಿನ ಪದ್ಯನೇ ಬೇತೆ ಮುನಿಕರು ಭರತನಾಟ್ಯದ ಮುದ್ರೆಯನ್ನು ಪತ್ತೊಂದು ಅಭಿನಯ ಮಲ್ತಾರೆ ನಾಡ ಆಭಾಸ ಆಪುಂಡು ಒಂಜಿನೇದ ನನ್ನೊಂದು ಜನ ಗಮನಿಸೇನು ಕಂಗಿಲು ನೃತ್ಯ ಮಲ್ತಾರೆ ಕಂಗಿಲು ನೃತ್ಯಗೆ ಐತನ ಏನಂಚಿನ ಸಂಪ್ರದಾಯಲುಂಡು ಸಂಪ್ರದಾಯದ ಚೌಕಟ್ಟುಲುಲ್ಲ ಕಡಗಣ ಪನ್ಪನ ಹಿರಿಯ ಜ ನಲಿಕೆಯನ್ನು ದುಂಬುಕೊಂಡೋಡು ಮೇಯ್ದಿಲಿಕ್ಕೆ ಸಿರಿ ಪಾಡೋಡು ಪಣದು ಆಂಡ ಲಂಗದವಾಣಿ ಪಾಡ್ದು ಕಂಗಿಲು ನಲಿಕೆಯನ್ನು ಮಲ್ತಾರೆ ದಯಮಲ್ತದ್ದು ಮಲ್ಪೊಡ್ಸಿ ಬೇಜಾರು ಮಲ್ಪೊಡ್ಸಿ ಆಯ್ತಾ ಚೌಕಟ್ಟು ಅಂಚ ಉಂಡು ಪನ್ಪನ ಅಂಚಿನ ನಿಲೆಟ್ಟು ಯಾನ್ ಪಂಡನಾತೆ ಮಲ್ಲ ಅಭಾಸ ಪಂಡದತ್ತು ತುಳುನಾಡದ ಡಾನ್ಸ್ ಮಲ್ಪಾರು ಮರಾಠಿದ ಕಚ್ಚೆ ಪಾಡುವಾರು ಮರಾಠಿದ ಕಚ್ಚೆ ಇಪ್ಪುಂಡು ಕಂಡೋಗ ಜಪ್ಪುನಾಗ ಏರ್ಲ ಕೆಬಿಕ ಬೆಂಡೊಲೆ ಕೈಕ್ ಕೆಕ್ಕಿಲ್ಗ ನೆಕ್ಲೆಸ್ ಸೊಂಟಗು ಸೊಂಟ ಪಟ್ಟೆ ಕಟ್ಟುಜೇರು ನಿಕುಲು ಪೂರ ಡಾನ್ಸ್ ಇಡ್ಲ ಕಟ್ಟದಾರು ಪೊರ್ಲು ತೋಜುನು ಬೇತೆ ಪ್ರಾತ್ಯಕ್ಷತೆ ಕೊರ್ಪುನವು ಬೇತೆ ಒಂಜಿ ದೃಶ್ಯೋಡು ಕಾಂತಾಬಾರೆ ಬುಧಬಾರೆ ಬತ್ತೇರು ನೆಕ್ಸ್ಟ್ ಅವೇ ಪಾತ್ರಧಾರಿ ದೀಪಾವಳಿಗೆ ಬತ್ತ ಕೂಪಾಡುವೆ ಎಂಕುಲು ಸುರುಟಾಯನ ಕಾಂತಾಬಾರೆ ಬುಧಬಾರೆನ ಒಂಜಿ ಪಾತ್ರೋಡು ತೂದುಪ್ಪೆ ಅನಾರೇನು ಆ ವೇಷೋಡು ಉಪ್ಪೇರು ಅಟ್ಲೀಸ್ಟ್ ಒಂಜಿ ಶಾಲ್ ಪಾಡ್ಲೆ ಇಜಿನ ನಿಕುಲು ನೆಕ್ಸ್ಟ್ ದ ಪಾತ್ರಕ್ಕೆ ಬಂದಾಗ ಕಾಂತಾಬಾರೆ ಬುಧಬಾರೆ ಅದೇ ತೋಜುವಾರು ಜಸ್ಟ್ ಇಂಚಿನ ಎಲ್ಲಿಯ ಮಿಸ್ಟೇಕ್ಸ್ನ ದಯಮಲ್ತದ ಸರಿ ಮಲ್ಪಲೆ ತಂಡ ಬೊಕ್ಕ ನಿಕುಲು ಪ್ರಬುದ್ಧರಾದ ಖಂಡಿತವಾದ್ಲ ಮೂಡುದು ಬರ್ಪಾರ ಪನ್ಪನೆ ನನ್ನ ಅಭಿಪ್ರಾಯ ದಯಮಲ್ತದ ಬೇಜಾರು ಮಲ್ಪೊಡ್ಚಿ ಅಲ್ಲ ನಿಕುಲು ಎಂಕಲಿಗೆ ನೆರ್ರೆ ಬಲ್ಲಿಂದ ಮಾತ್ರ ಪಂಡಿನಾತೆ ಥ್ಯಾಂಕ್ ಯು ಸೊಲ್ಮೆಲು ಇರ್ನ ಎಡ್ಡೆಪ್ಪದ ಪನಿಪಾತಿರಗು ದುಂಬತ್ತ ವಿಜಯಕರಡು ಸುಭಾಷನ್ ಕೊರಡು ಪಂದಕೇನೊಂದುಲ್ಲ ಸುರುಕಾದ ಈ ಒಂಜಿ ಪೊರ್ಲ ಕಂಠದ ಪಂಥುನು ಆಯೋಜನೆ ಮಲ್ದಿನಂಚಿನ ಈ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘಗೂ ಮಾತೆರ್ಲ ಸೇರಿದೊಂಜಿ ಜೋರಾದೊಂಜಿ ತಾಟಿಗೊರಡು ಈ ಲೆಕ್ಕೊಡ ಅಂಡಲ ಕೆಲವು ಎಲ್ಲಿಲ್ಲೆ ಪುರು ಜೋಕುಲು ಎಂಕು ಕೆಲವು ಎಲ್ಲಿಲ್ಲೆ ಜೋಕ್ಲೆ ಅಂತುಯ್ಯ ಬಾರಿ ಪೊರ್ಲುಡ ಆ ಜೋಕ್ಲೆನ್ಲ ಒಂಜಿ ಅಕಲ್ನ ಒಂಜಿ ಒಟ್ಟುಗು ಸೇರ್ಸಾ ಒಂದು ಈ ತುಳು ಭಾಷೆಡು ಎಂಚಿನ ಮಾತ ವಿಚಾರಲುಂಡು ಅವೇನು ಪೊರ್ಲುಡು ತೆರಿಪಾದು ಕೊರಿಯಾರು ನರೇಶರ್ ಪನ್ಲೆಕನೆ ಯಾನು ಕೂಡ ಅವೇನೆ ಪನ್ರೆ ಪೋಂದಿಜ್ಜಿ ಎಂಕಲ್ನ ಬೇಲೆದಾದ ಪಂಡ ಏರು ದಾದ ತಪ್ಪು ಮಲ್ಪುವೆರು ಎಂಕಲ್ನ ಬೇಲೆ ಅವೇ ತೀರ್ಪುಗಾರರು ಕುಲೊಂದು ತೂಪಿನಿ ಏರು ಈ ಟೀಮ್ ಹಿಡ್ದು ಈ ಟೀಮು ದಾದ ತಪ್ಪು ಮಲ್ದಣಂದು ಅಂಚೆನೆ ಅಕಲ್ನ ಪಾತ್ರ ಎಂಚಿನ ಅವಳು ಕೊರ್ಪಿನಂಚಿನ ಅಕಲು ಸನ್ನಿವೇಶ ಎಂಚಿನ ಕೆಲವರು ಮಾತ ವಿಚಾರವನ್ನೆಲ್ಲ ಕನ್ನಡ ಪನ್ಪಿನ ದಿಟ್ಟಿಡು ಕನೈದೇರು ಅಂಡ ಒಂಜಕ್ಕೆ ಪಾತ್ರದ ವೇಷಭೂಷಣಡು ಅವು ಸರಿ ತೋಜೊಂದು ಬತ್ತಜ್ಜಿ ಅಂಡ ಕೆಲವರು ಭಾರಿ ಪೊರ್ಲುಡು ತಯಾರಿ ಮಲ್ದೇರು ಬಕ್ಕ ಕೆಲವರು ಎಡ್ಡೆ ವೇಷಭೂಷಣ ಮಲ್ದೇರು ಆ ಪಾತ್ರ ನಿರ್ವಹಣೆ ನನಗೆ ಓಲಾ ಒಂಜಿ ಕೋಡಿಡ್ಬೋದು ದಯಪಂಡ ನಿಕುಲು ಎಂಚ ರಂಗ ಬಳಕೆ ಮಲ್ಪುವರು ಐಕ್ಲ ನಿಕಲೆಗ್ ಮಾರ್ಕ್ ಬೋರುಂಡು ಒಂಜಿ ಓಲಾ ಒಂಜಿ ಕೋಡಿಡು ಕೊನೋದು ಒಂಜಿ ಪಡಿಯೇರಿ ಕೊರ್ಪಿನ ಓಲಾ ಒಂಜಿ ಮೂಲೆಡು ಕೊರೊಂದುಲೇರು ಮೂಲೆ ಈತು ಜಾಗ ಉಂಡು ಅಂಚ ಕೆಲವು ನಿಕುಲ ಪಾತ್ರಗೂ ತಕ್ಕ ಆ ಸ್ಟೇಜಿನ ಎಂಚ ನಿಕುಲು ಗಲಸನ್ವರು ಒಂದು ಮಾತ್ರ ನಮ್ಮ ನೆಟ ತೂವೊಂದುಲ್ಲ ಅಂಚ ಪನ್ಪುಣ ಮಸ್ತ್ ವಿಷಯ ಉಂಡು ಅಂಡ ಮಾತೆರ್ನಲ ಪ್ರಯತ್ನಗು ಎಂಗುಲು ಶಬಾಷ್ ಪನೋಡೆ ಈ ತುಳುನಾಡದ ಜವನೇರು ಅತ್ತಂಡ ತುಳುನಾಡದ ಜನಕುಲ ಇಟ್ಲ ಮಸ್ತ್ ಪ್ರಾಯದಕ್ಲೆ ಅಂತೂ ಎಂಕ್ ಭಾರಿ ಖುಷಿಯಾಣು ಮಸ್ತ್ ಪ್ರಾಯದಕ್ಕುಲ್ಲ ಆ ಸ್ಟೇಜಿಗೆ ಬೈದೇರು ಒಂಜಿ ಮಡಲ್ಪುರ ಭಾರಿ ಪೊರ್ಲುಡು ಮೊಡಿ ಒಂಜಿ ತೆರರಿಗೆ ಅರು ಕಟ್ರೆ ಪುರ್ಸೋತ ಇಜ್ಜಿ ತೋಜೋಡು ಅಂಜನೆ ಒಂಜಿ ಅರ್ಧ ಮೈಪು ಸೋಡಿಲ ಇವರು ಮಲ್ದೇರು ಆವಡ ಅಂಡ ತುಳುನಾಡ್ದ ಆ ಪೊರ್ಲು ಪೊಲಿಕೆ ನಿಕುಲು ಮುಲ್ಪ ತೋಜಾಯರು ಇಂಚಿನ ಅವಕಾಶ ಮಲ್ತು ಕೊರ್ನ್ಯ ಮಾತೆರೆಗಲ ಯಾನು ಸೊಲ್ಮೆ ಸಂದಾವುದಿಲ್ಲ ಈ ಪೊರ್ಲು ಪೊಲಿಕೆನು ತೂಪಿನಂಚಿನ ಭಾಗ್ಯ ಕೊರ್ನ್ಯ ಮಾತೆರೆಗಲ ಕುಡೋರ ಬೊಕ್ಕರ ಪತ್ತು ಬೀರೆಲ್ನ ಒಪ್ಪ ಮಲ್ತದ ಯಾನು ಸೊಲ್ಮೆ ಸಂದಾವುದಿಲ್ಲ ಸೊಲ್ಮೆಲು ಬಚ್ಚಿಂಚಿನ ತೀರ್ಪುಗಾರರಿಗೆ ಮಹಿಳಾ ವಿಭಾಗದ ಗುರ್ಖಾರ್ಲಾಯ್ನಂಚಿನ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಮೇರು ನೆಂಪುದ ಕಾಣಿಗೆಯನ್ನು ಕೊರೆದು ಅಕ್ಲೇನು ಗೌರವಿಸೋಡ್ ಪಂದ ಕೇನೊಂದುಲ್ಲ ಸನ್ಮಾನ್ಯ ಶ್ರೀ ನರೇಶ್ ಕುಮಾರ್ ಶಶಿತ್ಲು ಮೆರೆಗ್ ಅಧ್ಯಕ್ಷರು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಗೌರವಿಸೊಂದುಲ್ಲರು ಅಂಚನೆ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲು ಮೆರೆಗಲ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಮಹಿಳಾ ವಿಭಾಗದ ಗುರ್ಕಾರ್ಲು ಅರೆನು ಗೌರವಿಸೋಡು ಪಂದ್ ಕೇನೊಂದು ನಿಕ್ಲೆನ ಅತ್ಯಮೂಲ್ಯ ಸಮಯನ ಕೊರೆದು ಪೊರ್ಲಕಂಠದ ಮದಿಪು ಕೊರ್ನ ನಿಕ್ಲೆಗ್ ನನವರ ಸಮಾಜದ ಪರವಾದ ಸೋಲೈತು ಸೊಲ್ಮೆ ಸಂದೇತ ಮಲ್ತೊಂದು ದುಂಬತ್ತ ಈ ಧರ್ಮ ಚಾವಡಿದ ಧರ್ಮಸಭೆಯನ್ನು ನಡಪಾದ ಕೊರೆಲ್ಲರು ಶ್ರೀಮತಿ ಸುನೀತಾ ಗಟ್ಟಿ.
ಶ್ರೀ ಸೋಮನಾಥ ದೇವರಾಯನ ನಮ್ಮ ಕುಲದೇವರಿಗೂ ಒಂದಿಸ ಒಂದು ಲದವರ ಯಾನೆಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಉಂದೇತ ಅಮೃತ ಮಹೋತ್ಸವದ ಅಂಗವಾದ ನಡೆತಂಚಿನ ನಮ್ಮ ಮಹಿಳಾ ಕೂಟದಕಲ್ನ ಒಂಜಿ ಒಟ್ಟು ಸೇರಿಗೆಡು ಅಂತಾರಾಜ್ಯ ಮಟ್ಟದ ತುಳುನಾಡ ಸಾಂಸ್ಕೃತಿಕ ಸಂಗಮ ತುಳುನಾಡ ಪೊರ್ಲು ಐಸಿರದ ತೀರ್ಲು ಈ ಒಂಜಿ ವಿನೂತನ ಪಂಥದ ಅಕೇರಿದ ಲೇಸು ಮಿತ್ತ ಚಾವಡಿಡು ಇತ್ತೆ ನಡಪೆರ ಉಂಡು ಒವೇ ಒಂಜಿ ಕಜ್ಜೋಗು ಸುರುಕಾದ ನಮ್ಮ ಗಣಪತಿನ ಸುಗಿತೊಂದು ನಮ್ಮ ಕಜ್ಜನು ನಡಪಾರ ಉಂಡು ಸುರುಕಾದ ಈ ಒಂಜಿ ಮಿತ್ತ ಚಾವಡಿಡು ಬತ್ತದು ನಮ್ಮ ಮಹಿಳಾ ಕೂಟದ ಸದಸ್ಯರು ಗಣಪತಿನ ನಾಮಸ್ಮರಣೆ ಮಲ್ಪೊಡು ಪಂದು ಕೇನೊಂದುಲ್ಲ. ಮಾತೆರ್ಲ ಈ ಒಂಜಿ ನಾಮಸ್ಮರಣೆ ಮಲ್ಪನಾಗ ಲಕ್ಕದುಂತದು ನಮ್ಮ ಕುಲದೇವಿಯರ್ನ ಒಂಜಿ ಕಜ್ಜೋಗು ಈ ಒಂಜಿ ಕಜ್ಜೋಗು ಮಾತೆರ್ಲ ಲಕ್ಕದುಂತದು ಗೌರವ ಸೂಚಿಸೋದಕ್ಕೆ ಏನೊಂದಿಲ್ಲ. ಮೂಷಿಕ ವಾಹನ ಮೋದಕ ಹಸ್ತ ಚಾಮರ ಕರ್ಣ ವಿಳಂಬಿತ ಸೂತ್ರ ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಸೊಲುಮೆಲು ನಮ್ಮ ಅಕ್ಕೆನಕ್ಲೆಗ್ ದುಂಬತ್ತ ನಮ್ಮ ಮಿತ್ತ ಚಾವಡಿ ತಿನ್ನಕ್ಲೇನು ಎದುಕನೆರ ಉಲ್ಲೇರು ಎಂಕ್ಲೇನ ಗುರಿಕಾರ್ದಿ ಆಯ್ನಂಚಿನ ಶ್ರೀಲತಾ ಗಟ್ಟಿ ಮೇರು. ನಮ್ಮ ಕುಲದೇವರ ನಂಚಿನ ಶ್ರೀ ಸೋಮನಾಥ ದೇವರ ಪಾದಗ ಅಡ್ಡ ಬೋರೊಂದು ನಮ್ಮ ಬತ್ತಿಂಚಿನ ಮಾತಾ ಬಂಧುಲೆಗ್ ಶುಭ ಸಂಜೆನ ಕೇನೊಂದು ಎನ್ನ ಸ್ವಾಗತ ಭಾಷಣನು ಮಂತೊಂದುಲ್ಲೆ. ನಮ್ಮ ಇನ್ನಿತ ಈ ಸಭಾಧ್ಯಕ್ಷರನ್ನು ಸಭಾಧ್ಯಕ್ಷರಾದ ಶ್ರೀಮತಿ ಡಾಕ್ಟರ್ ಭಾರತಿ ಗಟ್ಟಿ ಪಿಲ್ಲರ್ ಮೇರೆನು ಯಾನು ಮೋಕೆಡು ಎದುಕೊಂದಿಲ್ಲ. ಮೇರೆಗ್ ಸುವಾಸಿನಿ ಗಟ್ಟಿ ಮೇರೆ ಪೂ ಕೊರ್ದು ಪೂ ಬಕ ಸಾಲು ಕೊರ್ದು ಸನ್ಮಾನ ಮನ್ಪೊಡು ಬಂದು ಕೇನೊಂದುಲ್ಲೆ. ಹೇಮಾವಾಸು ಮೇರೆ ನಮ್ಮ ಇನ್ನಿತ ಗುರ್ಕಾರ್ದಿಯಾನಂಚಿನ ಭಾರತಿ ಗಟ್ಟಿ ಪಿಲ್ಲರ್ ಮೇರೆನು ಸಾಲು ಕೊರ್ದು ಸನ್ಮಾನ ಮನ್ಪೊಡೊಂದು ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಉದಿಪನದ ಲೇಸನ್ನು ಶ್ರೀಮತಿ ಮೀನಾ ರವೀಂದ್ರ ಗಟ್ಟಿ ಬ್ಯಾಂಗ್ಳೂರು ಮೇರೆಗ್ ಯಾನು ಈ ನಮ್ಮ ಸಮಾಜದ ಪರವಾದ ಮೋಕೆಡು ಎದುಕೊಂದುಲ್ಲೆ. ಮೇರೆಗ್ ಸುಮಿತ್ರಾ ಮೇರೆ ಶಾಲು ಬಕ ಸ್ಮರಣಿಕೆ ಕೊರ್ದು ಗೌರವಿಸೋಡ್ ಬಂದು ಕೇನೊಂದುಲ್ಲೆ.
ಅಂಚನೆ ನಮ್ಮ ಈ ವೇದಿಕೆಡಿ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ಅರುಣಾಕ್ಷಿ ಎಂ ಗಟ್ಟಿ ಮೆರೆಲ್ನ ಯಾನ್ ಮೋಕೆಡ್ ಎದುಕೊಂದುಲ್ಲೆ. ಮೇರೆಗ್ ಲಲಿತಾ ರಾಜೇಶ್ ಗಟ್ಟಿ ಮೇರು ಮೋಕೆಡ್ ಎದುಕೊಂಡು ಪಂದು ಕೇನೊಂದುಲ್ಲ. ಅಂಚನೆ ನಮ್ಮ ನನೊಂಜಿ ಬಿನ್ನೆರಾಯನಂಚಿನ ಡಾಕ್ಟರ್ ಮಮತಾ ಕೇಶವ್ ಮೆರೆಲ್ನ ಯಾನು ಮೋಕೆಡ್ ಎದುಕೊಂದುಲ್ಲೆ. ಮೇರೆಗ್ ನಳಿನಿ ಹರೇಕಳ ಮೇರು ಶಾಲು ಪೊದೆತ್ತದು ಸ್ವಾಗತ ಮಲ್ಪಡ್ ಬಂದು ಕೇನೊಂದಿಲ್ಲ. ಅಂಚನೆ ನನೊಂಜಿ ಬಿನ್ನೆರಾಯನಂಚಿನ ಈ ವೇದಿಕೆಡು ಉಲ್ಲೇರು ಶ್ರೀಮತಿ ಶಾಲಿನಿ ಪುರುಷೋತ್ತಮ ಗಟ್ಟಿ ಮೊರೆಲ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ. ಮೇರೆಗ್ ಮೋಹಿನಿ ಶಿವಾನಂದ ಗಟ್ಟಿ ಮೇರು ಶಾಲು ಬಕ ಸ್ಮರಣಿಕೆ ಕೊರ್ದು ಎದ್ಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ಈ ವೇದಿಕೆ ನಮ್ಮ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ಡಾಕ್ಟರ್ ಶ್ರುತಿ ರಾಜೇಶ್ ಗಟ್ಟಿ ಮೆರೆಲ್ನ ಯಾನು ಮೋಕೆಡ್ ಎದುಕೊಂದುಲ್ಲೆ. ಮೇರೆಗ್ ಜಯಶ್ರೀ ನಡರ್ ಮೇರು ಪೂ ಕೊರ್ದು ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ನನೊಂಜಿ ಬಿನ್ನೆರಾಯನಂಚಿನ ಈ ವೇದಿಕೆಡು ಉಲ್ಲೇರು ಶ್ರೀಮತಿ ಮಾಧವಿ ತಿಲಕ್ ಗಟ್ಟಿ ಮೆರೆಲ್ನ ಯಾನು ಮೋಕೆಡ್ ಎದುಕೊಂದುಲ್ಲೆ. ಮೇರೆಗ್ ಮೋಹಿನಿ ಶ್ರೀನಿವಾಸ್ ಗಟ್ಟಿ ಮೇರು ಶಾಲು ಬಕ ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ಈ ವೇದಿಕೆಡು ನಮ್ಮನ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ಪ್ರತಿಭಾ ಪ್ರದೀಪ್ ಗಟ್ಟಿ ಮೆರೆಲ್ನ ಯಾನು ಮೋಕೆಡ್ ಎದುಕೊಂದುಲ್ಲೆ. ಮೇರೆಗ್ ಶಶಿಕಲಾ ಗಟ್ಟಿ ಮೇರು ಶಾಲು ಬಕ ಸ್ಮರಣಿಕೆ ಕೊರ್ದು ಮೋಕೆಡ್ ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ನನೊಂಜಿ ಬಿನ್ನೆರಾಯನಂಚಿನ ಈ ವೇದಿಕೆಡು ಉಲ್ಲೇರು ಶ್ರೀಮತಿ ಭಾರತಿ ಚಂದ್ರಶೇಖರ ಕೊಟ್ಟಾರಿ ಮೆರೆಲ್ನ ಯಾನು ಮೋಕೆಡ್ ಎದುಕೊಂದುಲ್ಲೆ. ಮೇರೆಗ್ ಶೋಭಾ ಸಾಯಿ ಪ್ರಕಾಶ್ ಕೋಟೆಕಾರ್ ಮೇರು ಸ್ಮರಣಿಕೆ ಬಕ ಶಾಲು ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ.
ಅಂಚನೆ ಈ ವೇದಿಕೆ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ವಿನುತ ಪ್ರವೀಣ್ ಗಟ್ಟಿ ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಕವಿತಾ ಸತ್ಯಮೋಹನ್ ಬೇರು ಬಚ್ಚಿರೆ ಪೂಲು ಬೊಕ ಶಾಲು ಸ್ಮರಣಿಕೆ ಕೊರ್ದು ಮೋಕೆಡು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ಈ ವೇದಿಕೆಡು ನನೊಂಜಿ ಬಿನ್ನರಾಯನಂಚಿನ ಶ್ರೀಮತಿ ಲತಾ ಗೋಪಾಲ್ BS ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಭಾರತಿ ಹರೀಶ್ ಗಟ್ಟಿ ಮೇರು ಶಾಲು ಬಕ ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ನಮನ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ಭಾರತಿ ರಾಘವ ಗಟ್ಟಿ ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಜಯಂತಿ ಪಿಲಾರ್ ಮೇರು ಬಚ್ಚಿರೆ ಪೂಲು ಕೊರ್ದು ಅಂಚೆನೆ ಶಾಲು ಬಕ ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಸೊಲ್ಮೇಲು ಭಾರತಿ ಹರೀಶ್ ಗಟ್ಟಿ ಮೇರೆಗೆ ಅಂಚನೆ ನಮ್ಮನ ವೇದಿಕೆ ಇತ್ತನಂಚಿನ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ಸೌಮ್ಯ ಕಿಶನ್ ಗಟ್ಟಿ ಕೊಟ್ಟಾರ ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಆಶಾ ಲೇಡಿ ಹಿಲ್ ಮೇರು ಬಚ್ಚಿರೆ ಪೂಲು ಬಕ ಶಾಲು ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ಈ ವೇದಿಕೆ ಇತ್ತನಂಚಿನ ನನೊಂಜಿ ಬಿನ್ನೆರಾಯನಂಚಿನ ಶಮಾಜೆ ಗಟ್ಟಿ ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಗುಲಾಬಿ ವಿಜಯ್ ಮೇರು ಬಚ್ಚಿರೆ ಪೂಲು ಬಕ ಶಾಲು ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ಈ ವೇದಿಕೆದ ಮೇತಿತ್ತನಂಚಿನ ನನೊಂಜಿ ಎಂಕ್ಲ ಬಿನ್ನೆರಾಯನಂಚಿನ ಕುಮಾರಿ ವರ್ಷಾ ಕೀರ್ತನ ಗಟ್ಟಿ ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಶಾಂತ ಮೇರು ಬಚ್ಚಿರೆ ಪೂಲು ಬಕ ಸ್ಮರಣಿಕೆ ಶಾಲು ಪೊದೆತದು ಎದುಕೊಂಡು ಪಂದು ಕೇನೊಂದುಲ್ಲೆ. ಅಂಚನೆ ಈ ವೇದಿಕೆ ಇತ್ತಿನಂಚಿನ ನನೊಂಜಿ ಬಿನ್ನೆರಾಯನಂಚಿನ ಶ್ರೀಮತಿ ವೀಕ್ಷಿತಾ ಸುಶಾಂತ್ ಗಟ್ಟಿ ಗೋವಾ ಮೆರಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ. ಮೇರೆಗೆ ಶ್ರೀಮತಿ ವೇದ ಪವಿತ್ರ ಕುಮಾರ್ ಗಟ್ಟಿ ಮೇರು
ಬಚಿರೆ ಪೂಲು ಬಕ ಶಾಲು ಸ್ಮರಣಿಕೆ ಕೊರ್ದು ಎದುಕೊಂಡು ಪಂದು ಕೇನೊಂದುಲೆ ಅಂಚನೆ ನನೊಂಜಿ ಬಿನ್ನೆರನಂಚಿನ ಈ ವೇದಿಕೆಡು ಉಳ್ಳೇರು ಕುಮಾರಿ ಐಶ್ವರ್ಯ ಪ್ರಭಾಕರ್ ಗಟ್ಟಿ ಮೆರೆಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗ್ ಶರ್ಮಿಳಾ ಮೇರು ಬಚಿರೆ ಪೂಲು ಬಕ ಶಾಲು ಸ್ಮರಣಿಕೆ ಕೊರ್ದು ಎದುಕೊನೋಡು ಪಂದು ಕೇನೊಂದುಲೆ ಅಂಚನೆ ಈ ವೇದಿಕೆಡು ನಮ್ಮ ಅಮೃತ ಮಹೋತ್ಸವ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ಮಮತಾ ಗಟ್ಟಿ ಮೆರೆಲ್ನ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗ್ ಶ್ರೀಲತಾ ಕೊಲ್ಯ ಮೇರು ಬಚಿರೆ ಪೂಲು ಬಕ ಸ್ಮರಣಿಕೆ ಶಾಲು ಕೊರ್ದು ಎದುಕೊನೋಡು ಪಂದು ಕೇನೊಂದುಲೆ ನನೊಂಜಿ ಅಮೃತ ಮಹೋತ್ಸವದ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿನ ನಮ್ಮ ಧನಲಕ್ಷ್ಮಿ ಗಟ್ಟಿ ಮೆರೆಗಲ ಯಾನು ಮೋಕೆಡು ಎದುಕೊನೊಂದುಲ್ಲೆ ಮೇರೆಗ್ ಶ್ರೀಮತಿ ಜಯಲಕ್ಷ್ಮಿ ಮೇರು ಬಚಿರೆ ಪೂಲು ಅಂಚೆನೆ ಶಾಲು ಸ್ಮರಣಿಕೆ ಕೊರ್ದು ಎದುಕೊನೋಡು ಪಂದು ಕೇನೊಂದುಲ್ಲೆ ಅಂಚನೆ ಈ ಅಮೃತ ಮಹೋತ್ಸವ ಸಮಿತಿದ ಗೌರವ ಅಧ್ಯಕ್ಷರಂಚಿನ ರೋಹನ್ ಗಟ್ಟಿ ಮೆರನ ಉಪಸ್ಥಿತಿಗಳ ಎಂಕಲು ಮೋಕೆಡು ಎದುಕೊಂಡು ಗೌರವಿಸೊಂದುಲ್ಲ ಮೂಲು ನಮ್ಮ ಗುರುಸ್ಥಾನಡಿತನಂಚಿನ ನಾಯಕರ ಮೇಲೇರು ಮೆರೆಗಲ ಎಂಕಲು ಗೌರವಿಸೊಂದುಲ್ಲ ನಮ್ಮ ಮಾತೃ ಸಂಘದ ಅಧ್ಯಕ್ಷರಾಯನಂಚಿನ ದಯಾನಂದ ಪಿಲಿಕೂರು ಮೆರೆಗಲ್ನ ಎಂಕಲು ಗೌರವಿಸೊಂದು ಐದು ಬೊಕ್ಕ ನಮ್ಮ ಯುವಜನದ ಅಧ್ಯಕ್ಷರಾಯನಂಚಿನ ಪ್ರಶಾಂತ್ ಗಟ್ಟಿ ಮೆರೆಲ್ನ ಗೌರವಿಸೊಂದು ಬತ್ತಿಂಚಿನ ನಮ್ಮ ಮಾತಾ ಸಮಾಜ ಬಂಧುಲೆ ಮಾತಾ ನಮ್ಮ ಸಭಿಕೆ ಮಾತೆರೆಲ್ನ ಯಾನು ಗೌರವಿಸೊಂದು ಈ ಲೇಸುಗು ಎದುಕೊನೊಂದು ಎನ್ನ ಈ ಸ್ವಾಗತ ಭಾಷಣಗು ಚುಕ್ಕೆ ದಿವೊಂದುಲ್ಲೆ ಅಂಚೆನೆ ಇನಿತ ಈ ಒಂಜಿ ಮಹಾಮಲ್ಲ ನಮ್ಮ ಈ ಕಜ್ಜದ ಗುರ್ಕಾರ್ಮೆದ ಒಂಜಿ ಮಲ್ಲ ಪಾಲು ನಮ್ಮ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಶ್ರೀಲತಾ ಮೇರೆಗ್ ಮೋಕೆಡು ಪೂ ಬಚಿರೆ ಪೂಲು ಅಂಚೆನೆ ಶಾಲು ಸ್ಮರಣಿಕೆ ಕೊರ್ದು ಎದುಕೊನೋಡು ಪಂದು ಚಂದ್ರಾವತಿ ಬೆಳ್ಮ ಮೇರೆಗ್ ಕೇನೊಂದುಲ್ಲ ಅಂಜನೆ ತೀರ್ಥವೇದಿಕೆಡು ಇತ್ತಿನಂಚಿನ ನಮ್ಮ ಅಕ್ಕೆನಕಲಾಯಿನಂಚಿನ ಚಂದ್ರಕಲಾ ಕದ್ರಿ ದೇವಸ್ಥಾನ ಮಾಜಿ ಟ್ರಸ್ಟ್ ಮೇರೆ ಮಕ್ಕಳೆಲ್ಲ ನಮ್ಮ ಸಮಾಜದ ಪರವಾದ ಗೌರವ ಕೊರೊಂದುಲ್ಲ ಅಂಚೆನೆ ಮೆರನೊಟ್ಟಿಗೆ ಇತ್ತಿನಂಚಿನ ಪಿರಂಜಿ ಅಕ್ಕಾಯಿನಂಚಿನ ಮಲ್ಲಿಕಾ ಮೆರೆಗ್ಲ ಎಂಕಲ ಸಮಾಜದ ಒಂಜಿ
ಗೌರವವನ್ನು ಕೊರೊಂದುಲ್ಲ ಅಂಚೆನೆ ನಮ್ಮ ಹಿರಿಯ ಕ್ಲೈನಂಚಿನ ನಾಯಕರು ಬಕ್ಕ ಮೇಲ್ಡೆರು ಮೆರೆಗ್ಲ ಎಂಕಲ ಒಂಜಿ ಎಂಕ್ಲ ಆಶೀರ್ವಾದವನ್ನು ಕೇನೊಂದು ಅಂಚನೆ ಮಕ್ಕಳಿಗೆಲ್ಲ ಗೌರವಿಸೊಂದಿಲ್ಲ. ಅವೇ ರೀತಿ ನಮ್ಮ ಸೇವಾ ಸಮಿತಿದ ಸೋಮನಾಥ ಸೇವಾ ಸಮಿತಿದ ಗುರ್ಕಾರ್ಲಾಯ್ನಂಚಿನ ಯಾದವ ಗಟ್ಟಿ ಮೇರೆಲ್ಲ ಎಂಕಲು ಗೌರವಿಸೊಂದಿಲ್ಲ ಅಂಚನೆ ನಮ್ಮ ಈ ಒಂಜಿ ಗಟ್ಟಿ ಸಮಾಜಗೂ ದುಮ್ಮೂರ್ದಿಂಚ ಬೆಂದಿನಂಚಿನ ಮಾತಾ ಮಾಜಿ ಗುರ್ಕಾರ್ಲೆಲ್ಲ ಈ ಸಂದರ್ಭಡು ನಮ್ಮ ಗೌರವ ಕೊರೊಂದುಲ್ಲ. ಓವೇ ನಮ್ಮ ಕಾರ್ಯಕ್ರಮ ಮಲ್ಪುನಾಗ ನಮ್ಮ ಬತ್ತೆಂಚಿನ ಸಾದಿನ ಮದಪೆರಬಲ್ಲಿ ಈ ಒಂಜಿ ನಮ್ಮ ಬತ್ತೆಂಚಿನ ಸಾದಿದ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತ್ಯರು ಉಳ್ಳೇರು ನಮ್ಮ ಗೌರವ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಧನಲಕ್ಷ್ಮಿ ಮೇರು ಮುಖ್ಯದ ಬಂದುಲೆ ಪುರ್ತು ಕಡೆಸೊಂದುಂಡು ಮಿತ್ತ ಚಾವಡಿಡು ಪುರ್ಲ ಕಂಟದ ಪುರ್ಲ ಮದಿಪುದ ಅಕ್ಕನಕ್ಕಲು ಓಲೈಕ್ಯಾತಿರು ಬಂದುಳೆ ಕಾಂಡದ ಉದಿಪನದ ಲೇಸಡು ಪ್ರಾಸ್ತಾವಿ ಕಾಂಡು ಸಬೆತ್ತ ಮದಿಪುಗು ಬತ್ತಿಂಚಿನ ಬಿನ್ನೆರೆಗು ಒಂಜಿ ತಿರ್ಲು ಬೋಡು ಪನ್ಪಿನ ನೆಲೆಟ್ಟು ಪ್ರಾಸ್ತಾವಿಕದ ರಡ್ಡು ಪಾತ್ಯರ ಬಂದುಳೆ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘಗ ಅಮೃತ ಮಹೋತ್ಸವದ ಪೊರ್ಲ ಪನಿ ಪರ್ಬ 1947 ಭಾರತಗ ಸ್ವಾತಂತ್ರ್ಯ ಎಂಚ ತಿಕ್ಕಂಡ ನಮ್ಮ ಸಮಾಜದ ಹಿರಿಯಕಲು ಒಟ್ಟು ಸೇರಿದು ಗಟ್ಟಿ ಸಮಾಜ ಪನ್ಪಿನ ಈ ಕಟ್ವನಾಗ ಅಟ್ಟಣೆ ಮಂತಿನಂಚಿನ ಐಕೊಂಜಿ ಅಡಿಪಾಯ ಪಾಡಿನಂಚಿನ ಪುರ್ತು ಬಂದುಳೆ ಈ ಗಟ್ಟಿ ಸಮಾಜ ಇತಿಹಾಸದಲ್ಲ ಒಂಜಾತು ಪೊಲಬು ಪಡೆಯನಂಚಿನ ಸಮಾಜ. ಇನಿ ಉಳ್ಳಾಲದ ವೀರರಾಣಿ ಅಬ್ಬಕ್ಕನ ಬಗ್ಗೆ ಪಾತಿರುವ ಭಾರತದ ಪ್ರಪ್ರಪನ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಏರು ಪಣ್ಣಂದಾಂಡ ಅವು ರಾಣಿ ಅಬ್ಬಕ್ಕನ ಕಾಲಡುಲ 17ನೇ ಶತಮಾನಡು ತಿಮ್ಮಣ್ಣ ನಾಯಕರ ಪನ್ಪನ ಒಂಜಿ ದಂಡ ನಾಯಕರಿತ್ತೇರು ಅವೇ ಒಂಜಿ ಪೊಲಬು ಆ ದಂಡ ನಾಯಕೆ ಬಾರಿ ಗಟ್ಟಿಯ ಮುಟ್ಟಾದಿತ್ತೆ ಪನ್ಪನೇಕ್ ಇನಿ ಗಟ್ಟಿ ಸಮಾಜದ ನಾಯಿಗೆರು ಮೇಲ್ಡೆರು ಪನ್ಪಿನ ಆ ಪೊಲಬುಲ ನಮ್ಮ ಸಮಾಜ ಒರಿಪಾದ ಬೈದನು ಪನ್ಪನ ಎಡ್ಡೆಪ್ಪುದ ಮದಿಪು 4 ಮೇಟ್ಲ ಕೇನೊಂದುಲ್ಲ ಈತ ಮಾತ್ರತ್ ಬಂದುಳೆ ನಮ್ಮ ಎದುರುಡು ಒಂಜಾತು ಪೊರ್ತುಡು ಇತ್ತೆ ಉದಿಪನದ ಲೇಸುಂಡು ಮಾತಾ ಸಮಾಜಡು ಬ್ರಾಹ್ಮಣೇತರ ಮತ್ತು ಬ್ರಾಹ್ಮಣ ಒಂಜಿ ಸಮಾಜದ ಹೋಮದ ಮೂಲಕ ದಾರಿ ನಡತಂದಾಂಡ ಕುಲಸ್ವಾಮಿ ಸೋಮನಾಥನ ಸಿರಿಮುಡಿ ಗಂಧ ಪ್ರಸಾದನ ಬೊಳ್ಳಿದ ತಟ್ಟೆಡದೀದು ಸಮಾಜದ ಹಿರಿಯ ಕುಲಾಯಿನಂಚಿನ ನಾಯಿಗೆರು ಮೇಲ್ಡೆರು ದಾರಿ ಮೈತದ ಕೊರ್ಪಿನಂಚಿನ ಕಟ್ಟುನಿಟ್ಟಲೆ ಏಪ ಆ ಒಂಜಿ ಸಿರಿಮುಡಿ ಗಂಧ ಪ್ರಸಾದ ಸೋಮನಾಥನ ಪೋಂಡ ಐಡ್ದು ಬೊಕ್ಕ ಆ ಇಲ್ಲಡು ಒವೇ ಒಂಜಿ ತರನಾಯಿನಂಚಿನ ನಾನ್ ವೆಜ್ ಮಾಂಸದ ಅಡುಗೆ ಮಲ್ಪಂದೆ ಆ ದಾರದ ಕೊಂಬುಡು ದಾರೆ ಮೈತಿ ಬೊಕ್ಕ ಒಂಜಿ ದಾರೆ ಮಲ್ಪನ ಸಂಪ್ರದಾಯ ಅವು ಇನಿಕ್ಕಲ ಉಂಡೊಂದು ಪಣ್ಣಂದಾಂಡ ಅವು ಇಡೀ ಸಮಾಜಡು ಗಟ್ಟಿ ಸಮಾಜ ಪನ್ಪನ ಪೆರ್ಮೆನ ನಿಕ್ಲೆಗೆ ತೆರಿಪಾಯರ ಇಷ್ಟಪಡುವೆ ಇಂಚನೆ ಮೂಲನು ನಾಡೊಂದು ಪೊಡುಂದಾಂಡ ನಮ್ಮ ಮೂಲ ಗುಜರಾತದ ಒಂಜಿ ಅರಸು ದುವೆ ಸೋಮನಾಥನ ನಮಕ್ ಮಾತೆರೆಗಳ ಗೊತ್ತುಂಡಿತ್ತೆ ಎಂಡೋಮೆಂಟ್ ಸರ್ಕಾರದ ಅಧೀನೊಡಿತ್ತನ್ನಾಂಡಲ ಗುಜರಾತದ ಅರಸು ಇಂಚಿಪ್ಪ ಆ ಒಂಜಿ ಕ್ಷೇತ್ರಗೂ ಬನ್ನಗ ಆಯನ ಸಭಿ ನೆನಪುಗಾದ ಸೋಮನಾಥ ಕ್ಷೇತ್ರನು ಕಟ್ಟಿಯೇ ಆ ಸೋಮನಾಥ ಕ್ಷೇತ್ರಡು ನಮ್ಮ ಒಂಜಿ ಸಮಾಜದ ಒಂಜಿ ಅಣ್ಣೆರೆನ ಅಕ್ಕೆರೆನ ಕುಲ್ಲಾಯಿನಂಚಿನ ಮೂಲ ಅಂಚನೆ ಜೈನ ಪರಂಪರೆ ಒಂಜಾತು ಕಡೆಟ್ಟು ಎಂಕಲ್ ಮಾತ ಈ ಒಂಜಿ ಬೆತೆ ಬೇತೆ ಸಾಮಾಜಿಕ ಕ್ಷೇತ್ರ ಉಪ್ಪುನಗ ನೆತ್ತ ಪೊರಂಬಾಟಗಾದ ಹೋರಾಟ ಮಲ್ಪುವ ಅಂಡಗಟ್ಟಿ ಸಮಾಜ ನಡತು ಬತ್ತಿನ ಸಾದಿಗೆ ನಮ್ಮ ಹಿರಿಯಕ್ಕಳು ಬೆಣ್ಣಿ ಬೆಗರು ಕಣ್ಣಿಗೆ ಎಣ್ಣೆ ಪಾಡ್ದು ರಾತ್ರ ಪಗಲು ಕಟ್ಟಿಂಚಿನ ಸಮಾಜ ಹೂ ಪಣ್ಣಂದಾಂಡ ಅವು ಗಟ್ಟಿ ಸಮಾಜಗ ಪೊಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಪೊಲದವರು ಪಂಡ ಹೊಲದವರು ಗಟ್ಟಿ ಸಮಾಜದ ಎಂಕ್ಲೆನ ಹಿರಿಯಕ್ಕಲು ಸುಮಾರು 70% ಹೆಚ್ಚ ನಮ್ಮ ಕಂಡೊಡು ಬೇಲೆ ಮಂತದು ಬೆರಿ ಬಗ್ಗಾದು ಬೆಗರು ಸೀಂಟದು ಅಕ್ಲೆನ ಇಲ್ಲದ ಬೋಡಾಯಿನ ಸಮಾಜಗೂ ಬೋಡಾಯಿನ ಸೇವೆ ಕೊರ್ನಕಲು ಇಂಚಿನ ಗಟ್ಟಿ ಸಮಾಜ ಸುಮಾರು 75 ವರ್ಷದ ಇಂಚ ಬೆತೆ ಬೇತೆ ಸಾಮಾಜಿಕ ವಾಯಿನಂಚಿನ ವಿದ್ಯಾರ್ಥಿಗಳಿಗೆ ಕೊರ್ಪನ ಬೆತೆ ಬೇತೆ ರೀತಿನ ಪ್ರತಿಭಾ ಪುರಸ್ಕಾರಪ್ಪು ವಿದ್ಯಾರ್ಥಿ ವೇತನ ಆದುಪ್ಪು ಇಂಚಿಪ್ಪ ಅಮೃತ ಮಹೋತ್ಸವದ ಈ ಸಮಿತಿದ ನೆಲೆಟ್ಟು ಮಾತಾ ಸಮಾಜದ ವರ್ಮ ಮಾಗಣೆಡ್ಲ ಆರೋಗ್ಯದ ದೃಷ್ಟಿಡು ಬೆತೆ ಬೇತೆ ಶಿಬಿರಲು ಮಲ್ತಿನ ಮಹಿಳಾ ವಿಭಾಗದ್ದು ನಮ್ಮ ಜವನಾಟಿಗೆದ ಜವಾಂದಿ ಪೊಣ್ಣು ಜೋಕ್ಲೆಗೆ ಅಕ್ಲೆನ ಪ್ರಾಯದ ಒಂಜಾತು ಎಡ್ಡೆಪ್ಪುದ ಪೊಲಬುದೊಟ್ಟುಗು ಬೆಲ್ಲ ಸಂಸ್ಥೆದೊಟ್ಟುಗು ಸೇರಿದು ಅಕ್ಲೆಗುಪ್ಪನ ಮಾನಸಿಕ ಖಿನ್ನತೆದೊಟ್ಟಿಗೆ ದೈಹಿಕದ ಒಂಜಾತು ಪೊಲಬು ಕೊರ್ನಂಚಿನ ಕಜ್ಜುನು ನಮ್ಮ ಸಮಾಜ ಮಲ್ತದನು ಇಂಚ ಬೆತೆ ಬೇತೆ ಹೊರಟು ನಮ್ಮ ಸಮಾಜ ಖಾಲಿ ಸಮಾಜ ಮುಖ್ಯಾದ ಉಪ್ಪುನೇತ್ ಬಂದುಳೆ ಸಮಾಜಗಾದತ್ತು ಎಲ್ಲೇ ಸಮಾಜ ಕಾಂಡ ಅಸ್ರಣ್ಣೆಗೆ ಪಂಡಿಲಕನೆ ಒಂಜೊಂಜಿ ಸಮಾಜಗ ಒಂಜೊಂಜಿ ಜಾತಿಗೆ ಆರೊಂಜಿ ಉಪಕತೆ ಪಂಡಿರು ನಮಕ್ ಬಾರಿ ಪೊರ್ಲದ ಒಂಜಿ ಪುಗಾರ್ತೇನೆ ಕೊರಿಯರು
ಗಟ್ಟಿಲು ಪಂಡ ಅಕಲು ಗರಿಷ್ಠವಾದಿತ್ತಿನ ಅಕಲು ಅಕ್ಲೆಗುಪ್ಪನ ಆ ಗಟ್ಟಿತನ ಇನಿ ಮಾತಾ ಕ್ಷೇತ್ರೋಡಿ ನೀವು ಅವು ಕ್ಷೇತ್ರೋಡ್ಲ ತುಲೆ ಧಾರ್ಮಿಕ ರಾಜಕೀಯ ಕ್ರೀಡೆ ಶೈಕ್ಷಣಿಕ ಅದುಪ್ಪು ಅತನ ಎತ್ತೋ ಡಾಕ್ಟರ್ ನಕ್ಲೆಂಕ್ಲ ಒಟ್ಟಿಗೆ ಒಲ್ಲೆರು ಇಂಜಿನಿಯರ್ಸ್ ನಕ್ಲೊಟ್ಟು ಒಲ್ಲೆರು ಇನ್ನು ಮಾತ ಬುಳೆ ಉಡುಂದಾಂಡ ನಮ್ಮ ಹಿರಿಯಕ್ಲೆನ ಬೆನ್ನಿ ಬೆಗರ್ ಬುರ್ದುಂಡು ನಮ್ಮ ಸಮಾಜದ ಬುಳೆಚಿಲ್ಗಾದ ರಾತ್ರಿ ಪಗೆಲು ನಮ್ಮ ಹಿರಿಯಕ್ಕಲು ಬೆನ್ನಿ ನೆಡ್ದಾದ್ರ ಇನ್ನು ಗಟ್ಟಿ ಸಮಾಜ ಗಟ್ಟಿಯಾದ ನಡತೊಂದುಂಡು ಪನ್ಪನೇಕ ರಡ್ಡು ಪಾತೆರೆ ಇಜ್ಜಿ ಪ್ರಾಸ್ತಾವಿಕದ ಹೊರಟು ನನಾತ್ ಗಟ್ಟಿ ಸಮಾಜಗೋಸ್ಕರ ಸಮಾಜ ಬಾಂಧವರಿಗೋಸ್ಕರ ಒಟ್ಟು ಸೇರಿದ ಬೆತೆ ಬೇತೆ ಒಂಜಿ ಕೆಲಸ ಸಾಮಾಜಿಕವಾಯಿನ ಕೆಲಸ ಕಾರ್ಯಗಳನ್ನು ಮಂತೊಂದು ನನಾತ್ ಗಟ್ಟಿಲು ಗಟ್ಟಿ ಆವಡು ಗಟ್ಟಿಲೆಂಕುಲು ತುಳುವ ನಾಡದ ಗಟ್ಟಿಲು ಪನೊಂದು ಮಾತೆರೆಗ್ಲ ಎಡ್ಡಾವಡು ಸರ್ವೇ ಜನ ಸುಖಿನೋ ಭವಂತು. ಪೊರ್ಲುದ ಪ್ರಾಸ್ತಾವಿಕ ನುಡಿ ಪಂಡಿಂಚಿನ ಎಂಗ್ಲ ಧನಲಕ್ಷ್ಮಿ ಮೇರೆಗ್ ಉಡಲೊರಮೆ ಸೊಲ್ಲು ಮೇಲನು ಸಂದ ಒಂದುಲ್ಲ ಅಂಚೆನೆ ಇನಿತ ಈ ಒಂಜಿ ಉದಿಪನ ಬಾರಿ ಒಂಜಿ ಪೊರ್ಲುಡು ಮಲ್ಪೊಡು ಪಂದು ನಮ್ಮ ಮಾತ ಈ ಒಂಜಿ ಮಿತ್ತ ಚಾವಡಿದ ಸೇರೊಂದುಲ್ಲ ಈ ಉದಿಪನ ವಾ ರೀತಿಡು ಮನ್ಪೊಡು ಪಂಡ ಅಮೃತ ಪನ್ಪುನವು ನಮಕ್ ಪೇರು ಪನ್ಪುನವು ಅಮೃತಕ್ಕೂ ಸಮಾನ ಅಂಚನೆ ಒಂಜಿ ಅಮೃತ ಕಲಶನ ನಮ್ಮ ಮಿತ್ತ ವೇದಿಕೆಡು ದೀತ ಐಕ್ ಅಮೃತ ಸಿಂಚನ ಮಲ್ತದ ಉದಿಪನ ಮಲ್ಪಡು ಪಂದು ಇನಿತ ಉದಿಪನದ ಲೇಸದ ಎಂಗ್ಲೆನ ಉದಿಪನ ಮಲ್ಪೆರೆ ಬೈದಿನಂಚಿನ ಮೀನಾ ರವೀಂದ್ರ ಗಟ್ಟಿ ಬೆಂಗಳೂರು ಮೆರಡ ಕೇನೊಂದುಲ್ಲ ಅಂಚೆನೆ ವೇದಿಕೆಡಿತಿನ ಮಾತಾ ಅಕ್ಕೆನಕಲ್ಲ ಈ ಒಂಜಿ ಉದಿಪನ ಲೇಸಡು ಪಾಲು ಪಡವಡು ಪಂದು ಕೇನೊಂದುಲ್ಲ. ನಮ್ಮ ಸಮಾಜದ ಈ ಒಂಜಿ ಅಮೃತ ಸಿಂಚನ ಮಂತದ ಮಾತಿರನಲ ಒಂಜಿ ಮನಸ್ಸು ಪೇರದ ಲೆಕ್ಕ ನಿಸ್ವಾರ್ಥಡು ಉಪ್ಪಡು ಪಂದು ಕೇನೊಂದು ಇನಿತ ಈ ಉದಿಪನ ಮಲ್ತಿಂಚಿನ ಅಂಚೆನೆ ದುಂಬತ್ತ ವೇದಿಕೆಡಿತ್ತಿಂಚಿನ ನಮ್ಮ ಅರುಣಾಕ್ಷಿ ಎಂ ಗಟ್ಟಿ ಮಾಲಕರು ಫ್ಲವರ್ಸ್ ಇಂಡಸ್ಟ್ರಿಯಲ್ ಡೆವಲಪ್ಮೆಂಟ್ ರೋಡ್ ಕಾಸರಗೋಡ್ ಕೇರಳ మీరు నరడ్డప్పు మదిపు కొరుడు పందు కేనొందులే. ಮಾತೆರೆಗ್ಲ ಧನ್ಯವಾದಗಳು. ನಾನು ಕಾಸರಗೋಡು ಬರಂದುಲ್ಲೆ. ಕಾಸರಗೋಡು ಪಂಡ ಕೇರಳದ ಒಂಜಿ ಭಾಗ ಅಂಡ ಅಲ್ಪ ಕಾಸರಗೋಡು ತುಳುನಾಡನೇ ಪಣ್ಣಂದುಳ್ಳೇರು ಮಾತೆಲ್ಲ ತುಳುನಾಡದೇ ಅಡೆಗೆ ಎಡ್ಡೆಪ್ಪುದಾರ ಈ ಗಟ್ಟಿ ಸಮಾಜೋಡು ಇಂಚಿನೊಂಜಿ ಪ್ರೋಗ್ರಾಮ್ಗೆ ಎನ್ನನು ಲೆತ್ತದ ಇಂಚಿನೊಂಜಿ ಗೌರವ ಕೊರ್ನೈಕೆ ಅನ್ನ ಮಾತೆಗ್ಲ ಧನ್ಯವಾದಗಳು ಪಣ್ಣಂದುಲ್ಲೆ. ಏನು ಆತು ಮಲ್ಲ ಒಂಜಿ ಎಂಟರ್ಪ್ರನ್ಯೂರ್ ಆತುಜಿ ನಾನು ಆವಡೊಂದೊಂಜಿ ಮಲ್ಲ ಡ್ರೀಮ್ ಆನೆನ್ ನಾವು ಏನು 2020 ಕೋವಿಡ್ ಕಾಲಡು ಸ್ಟಾರ್ಟ್ ಮಾಡ್ತೀನಂಚಿನೊಂಜಿ ಕಂಪನಿ ಅಲ್ಪ ಕಾಸರಗೋಡು ಮಸ್ತ್ ಲೇಡೀಸ್ ಬೇಕ್ಲೆಗ್ ಗೌರ್ಮೆಂಟ್ದ ಸ್ಕೀಮ್ ಪ್ರಕಾರ ಮಸ್ತ್ ಸಬ್ಸಿಡಿ ಅಂಚ ತಿಕ್ಕನೆಗೋಸ್ಕರ ಸ್ಟಾರ್ಟ್ ಮಾಡ್ತ ಒಂಜಿ ಕಂಪನಿ ಇತ್ತ ಸಕ್ಸಸ್ಗೆ ಎತ್ತದುಂಡು. ಆ ವಿಜಯ ಒಂದು ಎಂಕಲ ಇಪ್ಪ ಕಾಸರಗೋಡನ್ನೇ ಅನಂತಪುರ ಇಂಡಸ್ಟ್ರಿಯಲ್ ಏರಿಯಾ ಪಂಡ ಏರ್ಲ ಗೊತ್ತಿಜ್ಜನ ಒಂಜಿ ಊರು ಅಲ್ಪ ಒಂಜಿ ಕಂಪನಿ ಮಂತದ ಪ್ರಸಿದ್ಧ ಇನ್ನೊಂದು ಕಂಪನಿ ವಿ ಫ್ಲವರ್ಸ್ ಪಂಡ ಎಂಕಲೊಂಜಿ ಕಾಲೇಜ್ ಗ್ರೂಪ್ನು ಯಾನು ಬ್ರ್ಯಾಂಡ್ ಮಂತದ ಪಿದಾಯ್ ಕೊಂತನೆ ಎನ್ನ ಮೇನ್ ಪ್ರೊಡಕ್ಷನ್ ಪಿಲ್ಲೋಸ್ ಆ್ಯಂಡ್ ಮ್ಯಾಟ್ರಸಸ್
ಮ್ಯಾಟ್ರಸಸ್ ಅನ್ ಐಟಿತೆ ಅನ್ನ 1 crore ಟರ್ನ್ ಓವರ್ ಕ್ರೋಸ್ ಆದ ಎಂಕ ಕಾಸರಗೋಡು ಜಿಲ್ಲೆದ ಬೆಸ್ಟ್ ವುಮನ್ ಎಂಟರ್ಪ್ರಿನಿಯರ್ ಜಿಲ್ಲಾ ಅವಾರ್ಡ್ ತಿಕ್ಕದುಂಡು ಸ್ಟೇಟ್ಗಳ ಪಾರ್ದೆ ಸ್ಟೇಟ್ದ ಒಂದು 3 years ಆವಡು ನಮಗೆ ತಿಕ್ಕೊಡಾಂಡ ಅವು ಐಕೆ ತಿಕ್ಕೊಂಡು ನಾನೊಂಜಿ ನನ್ನ ಸ್ತ್ರೀಲ ತಕ್ಕ ಪಂಡೆಯನ್ನು ಆತ ಮಲ್ಲ ಪೊಸಿಷನ್ಗೆ ಎತ್ತೀಜಿ ಅಂಡ್ಲ ಬರೋಡು ಬಂದು ಸ್ವಾಗತ ಮಾಡ್ತೇವೆ ಅರೇ ಮಲ್ಲ ಧನ್ಯವಾದಗಳು. ಹೆಚ್ಚಿನ ಪಾತ್ರ ಗೊತ್ತು ಜಂಕ್ ದುಂಬೆ ಸ್ಟೇಜ್ ಫಿಯರ್ ಉಂಡು ಅಮೃತ ಗಡಪಂದು ದುಂಬತ್ತ ಶ್ರೀಮತಿ ಡಾಕ್ಟರ್ ಶ್ರುತಿ ರಾಜೇಶ್ ಗಟ್ಟಿ ಮೇರು ಈ ಇನಿತ ಈ ಕಜ್ಜದ ರಡ್ಡಪ್ಪು ಪಾತೆರಡು ಪಂದು ಕೇನೊಂದುಲ್ಲ. ವೇದಿಕೆಯ ಮೇಲಿರುವ ಗಣ್ಯರೇ, ಆತ್ಮೀಯ ಸಮಾಜ ಬಾಂಧವರೇ, ಲದವರ ಯಾನೆ ಗಟ್ಟಿಯವರ ಸಮಾಜ ಸೇವಾ ಸಂಘ ಇದರ ಅಮೃತ ಮಹೋತ್ಸವದ ಅಂಗವಾಗಿ ಮಹಿಳಾ ವಿಭಾಗದ ಆಶ್ರಯದಲ್ಲಿ ಅಂತಾರಾಜ್ಯ ಮಟ್ಟದ ತುಳುನಾಡು ಸಾಂಸ್ಕೃತಿಕ ಸಂಗಮ ತುಳುನಾಡ ಪೊರ್ಲು ಆಯ್ಸಿರದ ತಿರ್ಲು ವಿನೂತನ ಕಾರ್ಯಕ್ರಮದ ಈ ಸುಸಂದರ್ಭದಲ್ಲಿ ತಮ್ಮೆಲ್ಲರಿಗೂ ಹೃತ್ಪೂರ್ವಕ ನಮನಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ಆತ್ಮೀಯರೇ, ಬರೆದಿಟ್ಟಂತೆ ಜೀವನ ನಡೆಸಲು ಯಾರಿಂದಲೂ ಸಾಧ್ಯವಿಲ್ಲ. ಆದರೆ ಬರೆದಿಡುವಂತಹ ಜೀವನ ಮಾಡಲು ಎಲ್ಲರಿಗೂ ಸಾಧ್ಯ. ಅದು ನಮ್ಮ ವಿದ್ಯಾರ್ಥಿ ದಿಸೆಯಿಂದಲೇ ಸಾಗಬೇಕು. ಬದುಕಿನಲ್ಲಿ ಹೆಜ್ಜೆ ಗುರುತನ್ನು ಉಳಿಸಿ ಹೋಗುವುದು ನಡಿಗೆಯಿಂದಲ್ಲ, ನಮ್ಮ ನಡತೆಯಿಂದ. ಆದ್ದರಿಂದ ಸಂಸ್ಕಾರ ಎನ್ನುವಂಥದ್ದನ್ನು ನಾವು ಬಾಲ್ಯದಿಂದಲೇ ಮೈಗೂಡಿಸಿಕೊಂಡಿರಬೇಕು. ಸಂಪೂರ್ಣ ಜಗತ್ತನ್ನು ಗೆಲ್ಲಬಹುದು ಸಂಸ್ಕಾರ ಹೊಂದಿದ್ದರೆ, ಗೆದ್ದ ಜಗತ್ತನ್ನು ಕಳೆದುಕೊಳ್ಳಬಹುದು ಅಹಂಕಾರ ಹೊಂದಿದ್ದರೆ. ದುಡ್ಡು ಬೇಕಾದರೆ ದುಡ್ಡಿನ ಹಿಂದೆ ಓಡಬಹುದು, ಆದರೆ ಪರಿಶ್ರಮವೆಂಬ ಓಟವನ್ನು ಎಂದೂ ನಿಲ್ಲಿಸಬಾರದು. ಈಗ ನಿಮ್ಮ ಮುಂದೆ ಇರುವ ಸವಾಲು ಏನೆಂದರೆ SLCಯೋ PUCಯೋ ಆಗಿದ್ದರೆ ಅದಕ್ಕೆ ಶ್ರಮವಹಿಸಿ ಶ್ರದ್ಧೆಯಿಂದ ಅಭ್ಯಾಸ ಮಾಡಿ ಚೆನ್ನಾಗಿ ಕಲಿಯಬೇಕು. ಆಗ ಅದರ ಪ್ರತಿಫಲ ನಿಮಗೆ ಸಿಕ್ಕೇ ಸಿಗುತ್ತದೆ. Doing your duty perfectly is the first thing in success. Okay? So, ಹಾಗಾಗಿ ಪ್ರತಿಯೊಬ್ಬರು ನಮಗೆ ನಾವೇ ಹೇಳಿಕೊಳ್ಳಬೇಕು, ನಾನೇ ಸ್ಪೆಷಲ್. ಅದನ್ನು ಬಿಟ್ಟು ನಾನು ಆರ್ಡಿನರಿ, ಅವನಷ್ಟು ಟ್ಯಾಲೆಂಟ್ ಇಲ್ಲ ಅಂತ ನೆನೆದುಕೊಳ್ಳಬಾರದು. ಪ್ರತಿಯೊಬ್ಬರಿಗೂ ಅವರದೇ ಆದ ಒಂದು ಶಕ್ತಿ ಇರುತ್ತದೆ. ಪೋಷಕರು ಸಹ ಅದೇ ನಿಟ್ಟಿನಲ್ಲಿ ತಮ್ಮ ಮಕ್ಕಳು ಡಾಕ್ಟರ್ ಆಗಬೇಕು ಅಥವಾ ಇಂಜಿನಿಯರ್ ಆಗಬೇಕು ಎಂಬ ಒತ್ತಡವನ್ನು ಯಾವ ಮಕ್ಕಳ ಮೇಲೂ ಹೇರಬಾರದು ಎಂದು ಹೇಳುತ್ತಾ, ತಂದೆ ತಾಯಿಯ ಋಣವನ್ನು ಸದಾ ನೆನಪಿನಲ್ಲಿಟ್ಟುಕೊಂಡು ಅವರಿಗೆ ಸದಾ ಚಿರಋಣಿಯಾಗಿರಬೇಕು, ಒಬ್ಬ ಸತ್ಪ್ರಜೆಯಾಗಿ ಬಾಳಿ ಎಂದು ಹೇಳುತ್ತಾ, ಈ ಒಂದು ಮಹೋನ್ನತ ವೇದಿಕೆಯನ್ನು ನನಗೆ ಒದಗಿಸಿಕೊಟ್ಟು ಒಂದೆರಡು ಮಾತುಗಳನ್ನಾಡಲು ಅವಕಾಶ ಕೊಟ್ಟಂತ ತಮಗೆಲ್ಲರಿಗೂ ನನ್ನ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಅರ್ಪಿಸುತ್ತಾ ನನ್ನ ಮಾತನ್ನು ಮುಕ್ತಾಯಗೊಳಿಸುತ್ತೇನೆ. ಜೈ ಹಿಂದ್. ರಡ್ಡು ಎಡ್ಡೆಪ್ಪುದ ಪಾತೆರ ಪಂಡಿನಂಚಿನ ನಮ್ಮ ಶ್ರುತಿ ರಾಜೇಶ್ ಗಟ್ಟಿ ಮೇರೆಗೆ ಸೊಲ್ಮೇಲು ಅಂಚೆನೆ ದುಂಬತ್ತ ನಮ್ಮ ಈ ಅಮೃತ ಮಹೋತ್ಸವದ ಒಂಜಿ ಗೌರವಾರ್ಪಣೆ ಮಲ್ಪೆರವುಲ್ಲ ಎಂಗ್ಲೆನ ಮಹಿಳಾ ಕೂಟದ ಮಾಜಿ ಗುರ್ಕರ್ಲೆ ಲಾಂಚ್ ಆದಿಂಚಿನ ಸುರಕಾದ ಶ್ರೀಮತಿ ಸುಭದ್ರ ಸೋಮಪ್ಪ ಗಟ್ಟಿ ಮೇರು ಎಂಗ್ಲೊಟ್ಟಿಗೆ ಇಜ್ಜಿಂಡಲ ಮೇರೇನು ಎಂಕ್ಲ ಈ ಒಂಜಿ ಅಮೃತ ಮಹೋತ್ಸವದ ಒಂಜಿ ಗೌರವಾರ್ಪಣೆಗೆ ಸ್ಮರಣೆ ಮಲ್ತೊಂದುಲ್ಲ. ಅವೇ ರೀತಿ ಶ್ರೀಮತಿ ಮೋಹಿನಿ ಕೆ ಗಟ್ಟಿ ವಿಜಯನಗರ, ಶ್ರೀಮತಿ ಮೋಹಿನಿ ಶಿವಾನಂದ ಗಟ್ಟಿ ಅಶೋಕನಗರ, ಶ್ರೀಮತಿ ಹೇಮಾ ವಾಸು ಗಟ್ಟಿ ತೊಕ್ಕೋಟು, ಶ್ರೀಮತಿ ಯಶವಂತಿ TN ಗಟ್ಟಿ ತೊಕ್ಕೋಟು, ಶ್ರೀಮತಿ ಹಿತಾಕ್ಷಿ ಹರೀಶ್ ಗಟ್ಟಿ ಜೆಪ್ಪು, ಶ್ರೀಮತಿ ಭಾರತಿ ಹರೀಶ್ ಗಟ್ಟಿ ತೊಕ್ಕೋಟು, ಶ್ರೀಮತಿ ಪುಷ್ಪಲತಾ ಗಟ್ಟಿ UK ಕಾಪಿಕಾಡ್. ಮಕ್ಕಳು ಮಾತ ನಮ್ಮ ಮಿತ ಚಾವಡಿ ಬತ್ತದ ಈ ಒಂಜಿ ಗೌರವಾರ್ಪಣೆನು ಪಡೆಯೋಡು ಪಂದು ಕೇನೊಂದುಲ್ಲ. ಮಕ್ಕಳಿಗೆ ಗೌರವಾರ್ಪಣೆ ಮಲ್ಪೊಡು ಪಂದು ಮಿತ್ತ ಚಾವಡಿ ರೀತಿನ ಮಾತಾ ಎಂಗ್ಲೆನ ಅಕ್ಕೆನ ಕಳ್ಳ ಕೇನೊಂದುಲ್ಲ. ಪುದರ್ ಪಂಡಿನಂಚಿನ ನಮ್ಮ ಮಾಜಿ ಗುರ್ಕಾರ್ ದಿನಕಲು ಪೂರ ಮಿತ್ತ ಚಾವಡಿಗೆ ಬರಡೊಂದು ಕೇನೊಂದಿಲ್ಲ. ಶ್ರೀಮತಿ ಮೋಹಿನಿ ಕೆ ಗಟ್ಟಿ,
ಶ್ರೀಮತಿ ಮೋಹಿನಿ ಶಿವಾನಂದ ಗಟ್ಟಿ, ಶ್ರೀಮತಿ ಹೇಮಾ ವಾಸು ಗಟ್ಟಿ, ಅಂಚನೆ ಶ್ರೀಮತಿ ಯಶವಂತಿ ಎನ್ ಗಟ್ಟಿ, ಶ್ರೀಮತಿ ಹಿತಾಕ್ಷಿ ಹರೀಶ್ ಗಟ್ಟಿ, ಶ್ರೀಮತಿ ಭಾರತಿ ಹರೀಶ್ ಗಟ್ಟಿ, ಅಂಚನೆ ಶ್ರೀಮತಿ ಪುಷ್ಪಲತಾ ಗಟ್ಟಿ ಯುಕೆ. ಸುರುಕಾದ ಮಕ್ಕಳಿಗೆ ಸ್ಮರಣಿಕೆ ಬೊಕ ಶಾಲು ಕೊರ್ದು ಮಕ್ಕಳನ್ನ ಸೇವೆನ ನಮ್ಮ ಗೌರವಾರ್ಪಣೆ ಮಲ್ಪನ ಮೂಲಕ ಸ್ಮರಣಿಕೆ ಕೊರ್ದು ಮಾತಾ ವೇದಿಕೆ ಹಿಡಿತಿನ ನಮ್ಮ ಅಕ್ಕೆನಕಲು ಸನ್ಮಾನ ಮಲ್ಪೊಡ್ ಬಂದು ಕೇನೊಂದಿಲ್ಲ. ಅಂಜನಿ ಶ್ರೀಮತಿ ಸುಭದ್ರ ಸೋಮಪಗಟ್ಟಿ ಮೇರ್ನ ಪರವಾದ ಅರ್ನ ಮರ್ಮಲಾಯನಂಚಿನ ಕವಿತಾ ಸತ್ಯಮೋಹನ್ ಮೇರ್ ಬತ್ತದ ಸ್ಮರಣಿಕೆನ ಪಡೆಯೋಡು ಬಂದು ಕೇನೊಂದಿಲ್ಲ. ಅಂಜನೆ ಸತ್ಯಮೋಹನ್ ಮೇರ್ಲ ಒಟ್ಟಿಗೆ ಬತ್ತದ ಈ ಒಂಜಿ ಗೌರವಾರ್ಪಣೆಯನ್ನು ಪಡೆಯೋಡು ಬಂದು ಕೇನೊಂದಿಲ್ಲ. ಗೌರವಾರ್ಪಣೆ ಪಡೆಂಚಿನ ಎಂಗ್ಲ ಮಾಜಿ ಗುರ್ಕಾರ್ ದಿನಕ್ಲೆಗ್ ಪೂರ ಸೊಲ್ಮೇಲನು ಸಂದೈತ ಮಂತೊಂದುಲ್ಲ. ಅಂಚೆನೆ ಸನ್ಮಾನ ಮಲ್ತಿನಕ್ಲೆಗ್ಲ ಸೊಲ್ಮೇಲೆನು ಸಂದೈತ ಮಲ್ತೊಂದು ದುಂಬತ್ತ ಶ್ರೀಮತಿ ಸುಭದ್ರ ಸೋಮಪ್ಪ ಗಟ್ಟಿ ಪಾಂಡೇಶ್ವರ ಮೆರ್ನ ಪರವಾದ ಮೆರ್ನ ಮಗೆ ನಂಚಿನ ಸತ್ಯಮೋಹನ್ ಬೊಕ್ಕ ಅರ್ನ ಮರ್ಮಲಾಯನಂಚಿನ ಕವಿತಾ ಮೇರು ಈ ಒಂಜಿ ಗೌರವಾರ್ಪಣೆಯನ್ನು ಪಡೆಯೋಡು ಬಂದು ಕೇನೊಂದಿಲ್ಲ. ಸೊಲ್ಮೇಲು ಸತ್ಯಮೋಹನ್ ಮೇರೆಗೆ ಅಂಚೆನೆ ಸನ್ಮಾನ ಮಂತಿನ ಮೀನಾ ರವೀಂದ್ರ ಗಟ್ಟಿ ಮೇರೆಗ್ಲ ಸೊಲ್ಮೇಲೇನು ಸಂದೈತ ಮಂತೊಂದಿಲ್ಲ. ದುಂಬತ್ತ ನಮ್ಮ ಮಿತ ಚಾವಡಿತಿನ ನಮ್ಮ ಉಪಾಧ್ಯಕ್ಷರ ಅಮೃತ ಮಹೋತ್ಸವದ ಉಪಾಧ್ಯಕ್ಷರಾಯನಂಚಿನ ಮಮತಾ ಗಟ್ಟಿ ಜಿಲ್ಲಾ ಪಂಚಾಯತಿಯ ಮಾಜಿ ಸದಸ್ಯರು ಮೆರ್ನ ರೆಡ್ ಎಡ್ಡೆಪ್ಪು ಪಾತಿರ. ಮಾತೆರೆಗಳ ಒಂದಿಸ ಒಂದು ಶುಭ ಸಂಜೆದ ಪೊರ್ಲುದ ಈ ಸಂದರ್ಭಡ್ ಪೇರು ಪಾರ್ದು ಉದ್ಘಾಟನೆ ಮಂತಿರು ಎಂಕಲ ಮೀನಾಗಟ್ಟಿಯರು ವೇದಿಕೆ ಡಿಪ್ಪುನ ಮಾತ ನಮ್ಮನ ಪ್ರೀತಿದ ಅತಿಥಿ ಗಣ್ಯರಿಗೆ ಯಾನು ಶುಭ ಹಾರೈಸ ಒಂದು ಅಮೃತ ಮಹೋತ್ಸವದ ಶುಭ ಸಂದರ್ಭಡ್ ಮಾಜಿ ನೆಟ್ಟೆ ಬೆನ್ನು ಬೆಂತಿನ ಅಧ್ಯಕ್ಷರ್ನಕ್ಲೆಗೆ ಸನ್ಮಾನಿತರ್ನ ಬಗ್ಗೆ ಪನಡು ಅಕ್ಲನ ಬಗ್ಗೆ ಪನಡುನ್ ಪನ್ಪನ ಒಂಜಿ ಪಾತಿರದ ಮಿತ್ತು
ಅಮೃತ ಮಹೋತ್ಸವದ ಈ ಶುಭ ಸಂದರ್ಭಡ್ ಬೈದಿನಂಚಿನ ಪೂರ ಗಣ್ಯರೆಗಳ ಒಂದಿಸ ಒಂದು ನಾರಿ ಶಕ್ತಿ ಮಲ್ಲ ಶಕ್ತಿ ಎತ್ತಿರ ನಾರ್ಯಸ್ತು ರಮಂತ್ರೆ ತತ್ರ ದೇವತಃ ಓಲು ಪೊಂಚನಕ್ಲೇನು ಪೂಜೆ ಮನ್ಪೇರ ಅವಳು ದೇವರು ನೆಲೆಸುವಿರಿ ಎಂದು ಪನ್ಪೇರು ಸತ್ಯ ವಾ ಇಲ್ಲಡು ಪೊಂಜೋಗು ಗೌರವ ತಿಕ್ಕುಂಡ ಆ ಇಲ್ಲ ಏಪಲ ಬೆಳಗುಂಡು ಅವು ಸತ್ಯ ಇನಿ ಪೊಂಜೋ ಇಜ್ಜಂದೆ ಸಮಾಜಡ್ ಒಂಜಿ ಹುಳ್ಳು ಕಡ್ಡಿಲ ಒಂಜಿ ಪಂದರ ಸಾಧ್ಯಜ್ಜಿ ಒಂಜಿ ಇಲ್ಲಡು ಪೊಂಜೋ ಪಣ್ಣಂಡ ಅಲ್ನ ಶಕ್ತಿ ಮಲ್ಲ ಶಕ್ತಿ ಆಲ್ ಇಜ್ಜಂದೇನಗ ಆ ಇಲ್ಲದ ಬೆಲೆ ಗೊತ್ತಾಪುಂಡು ಒಂಜಿ ಪೊಂಜು ಇಲ್ಲಡು ಇಜ್ಜಂದೇನಗ ಆ ನೆನೆಪು ಅಲ್ನ ಶಕ್ತಿ ಆ ಇಲ್ಲದಕ್ಲೆಗೆ ನೆನೆಪಾಪುಂಡು ಇನಿ ಒವ್ವೇ ಒಂಜಿ ಸಮಾಜಿಕವಾದಿಪ್ಪು ಆರ್ಥಿಕವಾದಿಪ್ಪು ಪ್ರತಿ ಒಂಜಿ ರಂಗೊಡ್ಲ ಇನಿ ಪೊಂಜನಕ್ಲ ಶಕ್ತಿ ಮಲ್ಲ ಶಕ್ತಿ ಆದುಂಡು ಇನಿ ನಮ್ಮನ ವೇದಿಕೆ ಎಡುತ್ತೂಲೆ ನಮ್ಮ ಸಮಾಜದ ಪೊಂಜನ ಶಕ್ತಿಯಾದಲ ಉಲ್ಲೇರೆ ಅಂಚನೆ ಬೇತೆ ನಮ್ಮ ಲೇದಿನಂಚಿನ ಅತಿಥಿನಕಲ್ಲ ಉಲ್ಲೇರೆ ಮಾತು ಒಟ್ಟುಗಾದು ನಮ್ಮ ಪೊಂಜನಕ್ಲ ನಾರಿ ಶಕ್ತಿ ಆದು ಇನಿ ಈ ವೇದಿಕೆ ಡಿಪ್ಪುನಕ್ಲೇನೇ ತೂಲೆ ಪೂರ ಒಂಜೊಂಜಿ ರಂಗೊಡು ಅಕ್ಲನಕ್ಲ ಇಲ್ಲದ ಕೆಲಸ ಮಂತೊಂದು ಒಂಜಿ ಶಕ್ತಿ ಆದು ಎದ್ದೆ ಪುಡರು ಬಡೆದು ಇನಿ ಆಂಜನಕ್ಲೆಗೆ ಸರಿ ಸಾಟಿ ಆದು ಉತ್ತು ನಂಚಿನ ಶಕ್ತಿ ಕೊರ್ನಂಚಿನ ಮಾತ ಅತಿಥಿ ಗಣ್ಯರೆಗ್ಲ ಯಾನು ಒಂದಿಸ ಒಂದು ನಿಕ್ಲೆಗೆ ಶಕ್ತಿ ಕೊರ್ನಂಚಿನ ನಿಕ್ಲೆಗೆ ಕಲ್ಪಾಯಿನಂಚಿನ ಅಪ್ಪೆಂ ಮಗಲ ಈ ಉದ್ದೇ ವೇದಿಕೆ ಹಿಡ್ದು ಯಾನು ಶುಭ ಹಾರೈಸ ಒಂದು ಇನಿ ಪೊಂಜೋಕುಲುನ್ ಪಂಡ ಏಪಲ ತಾತ್ಸಾರ ಮನೋಭಾವ ಬರ್ಚಿ ಪೊಂಜೋಕ್ಲೇನು ದೂರದಿ ವಚಿ ಅಕ್ಲೆಗಲ ಶಿಕ್ಷಣ ಕೊರ್ಲೆ ಅಕ್ಲೆಲ್ಲ ದುಂಬು ಕನಲೆ ಒವ್ವೇ ಕ್ಷೇತ್ರಗಳ ಪೊಂಜೋಕ್ಲೇನು ಕಡಪಯರೆ ಪಿರಪಾಡೋಚಿ ಇನಿ ಪೊಂಜೋನ್ ಪಂಡ ಅಲ್ಲಿ ಮಾತ ರಂಗೊಡ್ಲ ಇನಿ ದುಂಬುದಿ ಒಂದು ಪೋಂದುಲ್ಲ ಅಂಚ ಅದು ಇನಿ ಮಾತ ಬೈದಿನಂಚಿನ ನೆಕ್ ಸಹಕಾರ ಕೊರ್ನಂಚಿನ ಇನಿ ಅಮೃತ ಮಹೋತ್ಸವದ ಅಧ್ಯಕ್ಷರು ರೋಹನ್ ಗಟ್ಟಿಯರು ಇನಿ ಮಹಿಳಾ ಕಾರ್ಯಕ್ರಮ ಮನ್ಪೆರೆ ಒಂಜಿ ಮಲ್ಲ ಮನಸ್ಸು ಸಹಕಾರ ಕೊರಿಯರು ಅರೆಗಲ ಮಾತ ಪೊಂಜನಕ್ಲ ಪರವಾದ ಯಾನ ಮಲ್ಲ ಸೊನ್ಮೆಲೆನು ಸಂದಿಸ ಒಂದು ಇನಿ ಆಜ್ ಜನ ನೆನಪು ಮಂತೇರು ಅಧ್ಯಕ್ಷರ ನಕ್ಲೆಗೆ ಈ ವೇದಿಕೆಡು ನಮ್ಮ ಮಕ್ಕಳ ಪರವಾದ ಇನಿ ಸನ್ಮಾನ ಮಂತ ಇನಿ ಪೊಂಜನಕ್ಲ ಮಂತಿನ ಬೇಲೆಲ್ಲ ನೆನಪುದಿ ಓಡಾಪುಣು ಅಮೃತ ಮಹೋತ್ಸವದ ಈ ಗೌರವಾರ್ಪಣೆದ ಶುಭ ಸಂದರ್ಭಡ್ ಶ್ರೀಮತಿ ಸುಭದ್ರಾ ಸೋಮಪ್ಪ ಗಟ್ಟಿ ಇನ್ನು ಯಾರು ನಮ್ಮೊಟ್ಟಿಗೆ ಇಜ್ಜೆರು ಆಂಡಲ ಆರ ಮಹಿಳಾ ಸಂಘಗೂ ಮಸ್ತ್ ಕೆಲಸ ಮಂತಿನಾರು ಇನ್ನು ಗಟ್ಟಿ ಸಮಾಜದ ಮಹಿಳಾ ಜೋಕ್ಲೆಗೆ ಎತ್ತೋ ಎಡ್ಡೆ ಬೇಲೆ ಮಂತದ ಕೊರ್ನಂಚಿನ ಅರೆ ಹಿರಿಯ ಚೇತನ ನಿನ್ನ ನೆನಪು ಮಂತೊಂದು ಅಮೃತ ಮಹೋತ್ಸವದ ಪರವಾದ ಆರಿನಿ ನಮ್ಮೊಟ್ಟಿಗೆ ಇಜ್ಜಿಂಡಲ ಅರ್ನ ನೆನಪು ಸದಾ ಉಂಡು ಒಂದು ಪನೊಂದು ಇನಿ ಸೆಕೆಂಡ್ ಆದ ಶ್ರೀಮತಿ ಮೋಹಿನಿ ಕೆ ಗಟ್ಟಿ ವಿಜಯನಗರ ಆರ್ಲ ಎಡ್ಡೆ ಮಹಿಳಾ ಶಕ್ತಿಯಾದ ಕೆಲಸ ಮಂತೊಂದಿಲ್ಲೇರು ಕೇನಚ್ಚ ಶ್ರೀಮತಿ ಮೋಹಿನಿ ಶಿವಾನಂದ ಗಟ್ಟಿ ಅಶೋಕ್ ನಗರ ಆರ್ಲ ಎಡ್ಡೆ ಬೇಲೆ ಮಂತದ ಇನಿ ನಮ್ಮ ಗಟ್ಟಿ ಸಮಾಜದ ಈ ಸಂಘನ ದುಂಬುಕನರೆ ಕಾರಣೀಭೂತರಾಯರು ಅರೆಗಲ ನಮ್ಮ ಅಮೃತ ಮಹೋತ್ಸವದ ಪರವಾದ ಶುಭ ಹಾರೈಸ ಒಂದುಲ್ಲೆ ಶ್ರೀಮತಿ ಹೇಮಾ ವಾಸುಗಟ್ಟಿ ತೊಕ್ಕೊಟ್ಟು ಆರ್ಲ ಮಹಿಳಾ ಅಧ್ಯಕ್ಷೆಯಾದ ಎಡ್ಡೆ ಬೇಲೆ ಮಂತದ ಇನಿ ಪೊಂಜನಕ್ಲ ಶಕ್ತಿಡಿನಿ ಕೆಲಸ ಮಂತಿನಾರು ಅರೆಗಲ ನಮ್ಮ ಅಮೃತ ಮಹೋತ್ಸವದ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದುಲ್ಲೆ ಶ್ರೀಮತಿ ಯಶವಂತಿ TN ಗಟ್ಟಿ ತೊಕ್ಕೊಟ್ಟು ಆರ್ಲ ಈ ಒಂಜಿ ಗಟ್ಟಿ ಸಮಾಜಡು ಎಡ್ಡೆ ಬೇಲೆ ಮಂತದ ಇನಿ ಒಂಜಿ ಸ್ಥಾನಮಾನಗು ಬರೆಯರೊಂಜಿ ನಮ್ಮ ಸಂಘ ಎಡ್ಡೆ ಬೆಳೆಯರೆ ಕಾರಣೀಭೂತರಾಯರು ಅರೆಗಲ ಈ ಒಂಜಿ ಸಂದರ್ಭಡು ಅಭಿನಂದನೆ ಸಲ್ಲಿಸ ಒಂದು ಶ್ರೀಮತಿ ಹಿತಾಕ್ಷಿ ಹರೀಶ್ ಗಟ್ಟಿ ಆರ್ ಅಮೃತ ಮಹೋತ್ಸವಡ್ಲ ಎಡ್ಡೆ ಬೇಲ ಮಂತಿರು ದುಂಬುಲ ಅಧ್ಯಕ್ಷರಾದ್ಲ ಎಡ್ಡೆ ಕೆಲಸ ಮಂತಿನಾರು ಅರೆಗಲ ಈ ವೇದಿಕೆದ ಮುಖಾಂತರ ಅಭಿನಂದನೆ ಸಲ್ಲಿಸ ಒಂದು ಶ್ರೀಮತಿ ಭಾರತಿ ಹರೀಶ್ ಗಟ್ಟಿ ತೊಕ್ಕೋಟು ಆರ್ಲ ಗಟ್ಟಿ ಸಮಾಜಡ್ ಎಡ್ಡೆ ಬೇಲೆ ಮಂತದ ಇನ್ನು ಈ ಒಂಜಿ ನೆಟ್ಟು ನಮ್ಮ ಅಮೃತ ಮಹೋತ್ಸವಡ್ಲ ಎಡ್ಡೆ ಬೇಲೆ ಮಂತೊಂದುಲ್ಲೇರು ಅರೆಗಲ ಒಂಜಿ ವೇದಿಕೆದ ಮುಖಾಂತರ ಅಭಿನಂದನೆ ಸಲ್ಲಿಸ ಒಂದು ಶ್ರೀಮತಿ ಪುಷ್ಪಲತಾ ಗಟ್ಟಿ UK ಕಾಪಿಕಾಡ್ ಅರೆಗಲ ಇನಿ ಈ ಒಂಜಿ ಅಧ್ಯಕ್ಷರಾದ ಎಡ್ಡೆ ಕೆಲಸ ಮಂತದ ಇನಿ ಮಹಿಳಾ ಸಂಘಲ್ನ ಕಟ್ಟಿನಂಚಿನ ಅರೆಗಲ ಅಮೃತ ಮಹೋತ್ಸವದ ಸಮಿತಿದ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಇತ್ತೆದ ಮಹಿಳಾ ಅಧ್ಯಕ್ಷೆ ಶ್ರೀಮತಿ ಶ್ರೀಲತಾ ಶೇಖರ್ ಗಟ್ಟಿ ಪನೋಡೆ ಆಪುಂಡು ಬಾರ್ಯಾತ್ ಈ ಅಮೃತ ಮಹೋತ್ಸವಡು ಇಂಚಿನ ಕಾರ್ಯಕ್ರಮ ಆಡು ನಾಡ ಶ್ರೀಲತಾ ಗಟ್ಟಿನ ಪಾತ್ರನ ಬಾರ್ಯಾತ್ ಉಂಡು ಎನ್ನ ಸಹೋದರಿಯಾದ ಯಾನ ಮಾತಿರ್ನ ಪರವಾದ ಒಂಜಿ ಕ್ಲಾಪ್ ಕೊರಡು ಶ್ರೀಲತಾ ಗಟ್ಟಿಗೆ ಎಡ್ಡೆ ಕೆಲಸ ಮಂತೇರೆ ನಮ್ಮ ಏಪಲ ಎಡ್ಡೆ ಕೆಲಸ ಮಂತಿನಕ್ಲಿಗೆ ಗೌರವ ಕೊರಡು ನನಗೆ ಮಾತಿರೆಗಲ ಮಾದರಿಯಾದ ಇನ್ನು ಶ್ರೀಲತಾ ಗಟ್ಟಿ ಮಂತಿನ ಬೇಲೆ ದುಂಬತ್ತಾದ ಬರ್ಪುನಕ್ಲೆಲ್ಲ ಸಹಕಾರದಿ ಒಂದು ಪಕ್ಕನ ಪೂರ ಸಮಿತಿ ಇನ್ನು ಮಹಿಳಾ ಶಕ್ತಿದ ಈ ಒಂದು ಗಟ್ಟಿ ಸಮಾಜದ ಸಮಿತಿದಕ್ಲೆಗೆ ಅರೊಟ್ಟಿಗೆ ಎತ್ತಿನ ಪಿರಾವುದ
ಪ್ರತಿ ಒರಿಯಾಗಲ ಯಾನು ಅಭಿನಂದನೆ ಸಲ್ಲಿಸ ಒಂದು ನಮ್ಮ ಈ 2 ದಿನದ ಅಮೃತ ಮಹೋತ್ಸವದ ಕಾರ್ಯಕ್ರಮಕ್ಕೆ ಒಂಜೇ ರೀತಿದ ಏಕತೆ ಯೂನಿಫಾರ್ಮಿಟಿ ಆವಡು ಪಂಡಿರು ಪೂರೆಲ್ಲ ಒಂಜೇ ಲೆಕ್ಕದ ಒಂಜಿ ಡ್ರೆಸ್ಡ್ ಬೇತೆ ತೋಜರೆ ಬಲ್ಲಿನ ಪನ್ಪುನ ನೆಲೆಟ್ ಎಡ್ಡೆ ಪ್ರೀತಿ ವಿಶ್ವಾಸಡ್ ಒಂಜಿ ಕುಟುಂಬದ ಲೆಕ್ಕ ಅಮೃತ ಮಹೋತ್ಸವನ ಕೊನೆರು ನಾರಿ ಶಕ್ತಿ ಮಲ್ಲ ಶಕ್ತಿನ ಪಂಡೆ ಇನಿ ಬಯ್ಯದ ಪೊರ್ತು ಪೂರೇಗ್ಲ ಶುಭವಾಡು ನಮ್ಮ ಜೋಕ್ಲೇಗ್ಲ ದೇವರ ಎಡ್ಡೆ ಮನ್ಪಡು ಪೂರೆರ್ಲ ಶೈಕ್ಷಣಿಕವಾದ ನಮ್ಮ ಜೋಕ್ಲಿನ ದುಂಬು ಕನಕ ನಮ್ಮ ಜೋಕ್ಲೆ ಕೊರ್ಪುನ ಮಲ್ಲ ಆಸ್ತಿ ಪಂಡ ಶಿಕ್ಷಣ ಅವೇ ಕೊರ್ದು ಇನಿ ನಮ್ಮ ಗಟ್ಟಿ ಸಮಾಜ ಎಲ್ಲೇ ಸಮಾಜ ಆಂಡಲ ನನದ ನಮ್ಮ ಜೋಕುಲು ದುಂಬು ಬರಡಾಯಿನಿ ಶಿಕ್ಷಣ ಕ್ಷೇತ್ರದ ಅವರ ಅಂಚಾದ ಆ ಶಿಕ್ಷಣಡು ಮಲ್ಲ ಆಸ್ತಿ ಆದ ನಮ್ಮ ಜೋಕ್ಲೇನ ಮನ್ಪುಗ ದೇವರು ಮಾತಿರೆಗಲ ಎಡ್ಡೆಪ್ಪು ಕೊರಡು ಅಮೃತ ಮಹೋತ್ಸವದ ಶುಭ ಹಾರೈಸಿಗೆ ನಿಕ್ಲೆಗೆ ಪೂರ ವಂದನೆ ಮಂತೊಂದು ಎಂಗರಡ್ಡು ಪಾತೆರೆ ಅವಕಾಶ ಮಂತು ಕೊರ್ನ ನಿಕ್ಲೆಗೆ ವಂದಿಸದೆ ಎನ್ನರಡ್ಡು ಪಾತೆರೆನ ಮುಕ್ತಾಯ ಮನ್ಪೆ. ಜೈ ಭಾರತ್, ಜೈ ಹಿಂದ್. ಸನ್ಮಾನ ಮಲ್ತದು ಪೊರ್ಲುದ ರಡ್ಡು ಮದಿಪು ಕೊರ್ನಂಚಿನ ನಮ್ಮ ಮಮತಾ ಗಟ್ಟಿ ಮೇರೆಗೆ ಉಡಲೊರ್ಮೆ ಸೊಲ್ಮೆಲೆನು ಸಂದ ಒಂದು ದುಂಬತ್ತ ಶ್ರೀಮತಿ ಭಾರತಿ ಚಂದ್ರಶೇಖರ್ ಕೊಟ್ಟಾರಿ ಮೇರು ಅಧ್ಯಕ್ಷರು ಶ್ರೀ ಗೌರಿ ಗಣೇಶ ಮಹಿಳಾ ಮಂಡಲ ತೊಕ್ಕೋಟು ಮೇರ್ನ ರಡ್ಡು ಎಡ್ಡೆಪ್ಪು ಪಾತೇರ. ಶ್ರೀ ಮಹಾಗಣಪತಿನ ಪದಾರವಿಂದ ಗಡ್ಡ ಬೂರೊಂದು ಬತ್ತಿನಂಚಿನ ಮಾತ ಆತ್ಮೀಯರೆಲ್ಲ ಸಭಿಕರೆಲ್ಲ ಆಂಡ ಬೊಕ್ಕ ಬೇದಿಗಡುಪುನಂಚಿನ ಮಾತ ಗಣ್ಯರೆಗ್ಲ ವಂದನೆ ಮಲ್ತೊಂದು ಇನಿ ಗಟ್ಟಿ ಸಮಾಜ ಸೇವಾ ಸಂಘ ಒಂದು ಅಮೃತ ಮಹೋತ್ಸವವನ್ನು ಮಲ್ತೊಂದುಂಡು ಪನ್ಪುರನೆ ಬಾರಿ ಖುಷಿಯ ಒಂದುಂಡು ನಮ್ಮಡೆ 75 ವರ್ಷ ಬಂಡ ಬಾರಿ ಮಲ್ಲನೆವು ಅಕುಲು ಬಾರಿ ಶೋಕುಡು ಅವೇನು ಮಲ್ತದೇರು ಪನ್ಪುನೆಕ್ ಇನಿ ಪಂಡ್ರೆನೆ ಖುಷಿಯ ಒಂದುಂಡು ಅಂಚನೆ ಅಕುಲು ಮಹಿಳಾ ವಿಭಾಗದ ಅಕುಲು ಇನಿ ತುಳುನಾಡ ಸಂಸ್ಕೃತಿ ಪನ್ಪುನ ಒಂಜಿ ಕಾರ್ಯಕ್ರಮನ ಸಂಯೋಜನೆ ಮಲ್ತದೆ ಮಾತಾ ಧರ್ಮದ ಮಾತಾ ಕ್ಷೇತ್ರದ ಪೊಂಜೋಲೆಗ್ ಆ ವೇದಿಕೆ ಅಕ್ಲೆ ಕೊರಿಯರು ಅಕ್ಲನ ಒಂಜಿ ಪ್ರತಿಭೆಯನ್ನು ತೋರ್ಸ್ಪವನಂಚಿನ ಅಕ್ಲೆಗೆ ಸಂದರ್ಭನ ಕೊರಿಯರು ಅವು ಬಾರಿ ಭಾರಿ ಖುಷಿ ಅಂಡ ಐಟ್ ತುಳುನಾಡ ಸಂಸ್ಕೃತಿ ವಾನಮ್ನೆಡು ತುಳುನಾಡ ಸಂಸ್ಕೃತಿ ಪ್ರತಿ ಒಂಜಿ ಎಂಚಿನ ಉಂಡು ಪನ್ಪುನೇನು ಇನಿ ಮಾತಿರ್ಲ ನಮ್ಮ ತುಯ್ಯ ಅವು ತೂದು ಭಾರಿ ಖುಷಿ ಅಂಡು ಅಂಚನೆ ನಮ್ಮ ಗಟ್ಟಿ ಸಮಾಜದ ಪೊಂಜೋಲು ನೆಟ್ಟು ಮಾತ್ರತ್ತು ಮಾತಾ ಕ್ಷೇತ್ರಡ್ಲ ಎಡ್ಡೆ ರೀತಿಡು ಅಕುಲು ಪಾಲ್ಪಡೆಯೊಂದುಲ್ಲೇರು ರಾಜಕೀಯ ಕ್ಷೇತ್ರಡಂತೂ ನಮ್ಮ ಧನಲಕ್ಷ್ಮಿ ಗಟ್ಟಿ ಅಂತೂ ನಿಕ್ಲೆ ಮಾತ ಗೊತ್ತುಂಡು ಅರೆಗೊಂಜಿ ಬಿರುದು ಕೊರಲಿ ದಾದ ಬಂಡ ಮಾತಿನ ಮಲ್ಲಿ ತೆಲಿಕೆದ ಬುಳ್ಳಿ ಬಂಡದು ಅರ್ನೇದುರು ಏರೆಗ್ಲ ಪಾತ್ರೆ ನಮಕಂತೂ ಸಾಧ್ಯ ಇಜ್ಜಿ ಮಮತಾ ಗಟ್ಟಿ ಆರ್ಲ ಹುಲಿಯರು ಕ್ಷೇತ್ರಡು ಅಂಚನೆ ಎಂಕ್ಲು ಯಾನ್ ಇನಿ ಬತ್ತದ ಉಂತೆರೆ ಕಾರಣ ಗೌರಿ ಗಣೇಶ ಮಹಿಳಾ ಮಂಡಳಿ ಆ ಗೌರಿ ಗಣೇಶ ಮಹಿಳಾ ಮಂಡಳಿ ಕೂಡ ಸಾಧಾರಣ ಒಂಜಿ 7-8 ಜನ ಗಟ್ಟಿ ನಕುಲೇ ಉಳ್ಳೇರು ಅಂಚವು ಗಟ್ಟಿಯಾದೇ ಉಂಡು ಅಕಲು 7-8 ಜನ ಗಟ್ಟಿ ನಕಲು ಉಳ್ಳೇರು ಐಟ್ ಕೂಡ ಎಂಕ್ಲಿನ ಉಳ್ಳಾಳ ಪಂಚಾಯತ್ ಕ್ಷೇತ್ರಡ್ ನಮಿತಾ ಗಟ್ಟಿ ಮನ್ಪುನಾರ ಕೌನ್ಸಿಲರ್ ಆದುಲ್ಲೇರು ಮಕ್ಕಳು ಮಾತ್ರ ಮಸ್ತ್ ಕಾರ್ಯಕ್ಷೇತ್ರ ಮಸ್ತ್ ಎಡ್ಡೆ ಕೆಲಸ ಮಾಡ್ತಿದ್ದಾರೆ ದಯಪಂಡ ಇತ್ತೆ ಧನಲಕ್ಷ್ಮಿ ಗಟ್ಟಿ ಬಂಡಿ ಲೆಕ್ಕ 75 ವರ್ಷ ಬಂಡ ನಮ್ಮ ಸ್ವಾತಂತ್ರ್ಯ 1947 ಸ್ವಾತಂತ್ರ್ಯ ತಿಕ್ಕಿನೆಡ್ದಿಂಚಿ ಒಂದು ಉಂಡೊಂದು ಬಂಡ ಒಂದು ಏತ್ ಗಟ್ಟಿಯಾದ ಉಂಡು ಬಂಡದ ನಮ್ಮನೆ ಎನ್ನೋಡು ನೆಕ್ ಪಂಡ್ರೆ ನಮ್ಮ ಕಡೆ ಪಂಡ್ರೆ ದಾಲ ಇಜ್ಜಿನೆಟ್ಟು ಬೊಕ್ಕೊಂಜಿ ಅಂದಾದ ಮನ್ಪುನಿ ಬಂಡ ಇತ್ತೆ ತುಳುನಾಡ ಸಂಸ್ಕೃತಿ ಮಾತಾ ಜೋಕುಲು ಮರತ್ತೊಂದು ಬತ್ತಿನ ಅಂಚಿನ ಸಂದರ್ಭಡು ಮಕ್ಕಳು ಇಂಚಿನ ಒಂಜಿ ವೇದಿಕೆಡು ಅವೇನೇ ಪ್ರೋತ್ಸಾಹ ಕೊರ್ದು ಐಕೊಂಜಿ ಬಹುಮಾನ ಕೊರ್ದು ಮಾತ್ರ ಎಲ್ಲ ಐಕೊಂಜಿ ಪ್ರೋತ್ಸಾಹ ಕೊರ್ನನೆ ಇಂಕ ಮಸ್ತ್ ಖುಷಿ ಅಂಡವು ಬೊಕ್ಕ ಇವರು ಬಂಡಿ ಲೆಕ್ಕನೆ ಇತ್ತೆ ಪೋಲದ ಆನೆ ಬಂಡ ಹೊಲ ಗದ್ದೆ ಇತ್ತಿನ ಆ ರೈತರು ಏರ್ಲ ಇತ್ತೆ ರೈತರನ್ನ ಕೆಲಸ ಮಲ್ಪಿದ್ರು ಎನ್ನ ಜೋಕ್ಲು ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಅಂಚನೆ ಮಾತ ಕಲ್ಪವನ್ ಅತ್ತಂದೆ ರೈತರು ಬೋಡು ಬಂದು ಏರ್ಲ ಇತ್ತೆ ಎನ್ನಿಜೇರು ಐಕ್ಲ ಮಾತ ಈ ಗಟ್ಟಿ ನಕಲು ನನ್ನಲ್ಲ ಅಕ್ಲೆಗೆ ಅಕ್ಲೆಲ್ಲ ಅಂತ ಈ ಒಂದೆಟ್ಟು ರೈತರನ್ನು ಗುರುತಿಸಾದ ನಮ್ಮ ಈ ವೇದಿಕೆ ಅಕ್ಲೆಲ್ಲ ಒಂಚೂರು ಸನ್ಮಾನ ಮಾಡ್ತಾನೆ ಅಕ್ಲೆಗಳ ಒಂಜಿ ಮಸ್ತ್ ಖುಷಿ ಆಪುಡು ಅಂಚ ಅವತ್ತಂದೆ ಇತ್ತು ನಮ್ಮ ಪನ್ಪುನಿ ನಮ್ಮ ಸಂಘ ಸಂಸ್ಥೆಡ್ದ ಇತ್ತು ಯಾನ ಮೂಲ ಬತ್ತದ ಉಂತೆರ ಕಾರಣ ಗೌರಿ ಗಣೇಶ ಮಹಿಳಾ ಮಂಡಳಿ ಆ ಸಂಘೋಡಿ ಅನ್ನು ಸೇರಿದ ಅವಳು ಅಧ್ಯಕ್ಷ ಟಿತ್ತಿನೆಟ್ ಹತ್ರ ಏನನ್ನು ಗುರುತಿಸಾದು ಇನಿ ಇನಿ ಒಂಜಿ ಈ ವೇದಿಕೆಡು ಅವಕಾಶ ತಿಕ್ಕಣ ಅಂಚನೆ ಯಾ ಪನ್ಪುನಿ ಮಾತಾ ಪೊಂಜೋಲಿ ಇಲ್ಲಡಿ ಇತ್ತಿನಕುಲು ಇಲ್ಲಡೆ ಕೊಡ್ಚಿ ನಿಕ್ಲಡ ಮಸ್ತ್ ಪ್ರತಿಯೊಂದು ಪೊಂಜೋರೆಲ್ಲ ಪ್ರತಿಭೆ ಪನ್ಪುನ ಉಪ್ಪುಂಡು ಆ ಪ್ರತಿಭೆಯನ್ನು ತೋರಿಸ್ಬೇಡ ನಮ್ಗೆ ಅವಕಾಶ ತಿಕ್ಕು ಇಂಚಿನ ಸಂಘ ಸಂಸ್ಥೆಗೆ ಸೇರೋಣ ಮಾತ್ರ ಇಂಚಿನ ಸಂಘ ಸಂಸ್ಥೆ ಮಾತ್ರ ಸೇರ್ಲೆ ಅಂಚಿನ ನನ್ನ ಬರ್ಪುನಂಚಿನ ಯುವ ಪ್ರತಿಭೆಗಳೇ ಅನ್ ಪನ್ಪುನಿ ಸಂಘ ಸಂಸ್ಥೆಗೆ ಸೇರ್ಲೆ ಸಾಂಸ್ಕೃತಿಕ ಧಾರ್ಮಿಕ ಚಟುವಟಿಕೆ ಪೂರ ಒಂಜಾಲೆ ಶಾಲೆ ಕಲ್ತಂಡ ಯಾವುಜಿ ಸಮಾಜದ ದಾದ ಮತ ನಡಪುಣೊಂದು ಗೊತ್ತಾವಡ್ದು ನಾಡ ನಮ್ಮ ಸಂಘ ಸಂಸ್ಥೆ ಸೇರಿದು ಪ್ರತಿ ತಿಂಗಳು ಮಲ್ಪುನಂಚಿನ ಸಭೆ ಐಟ್ ನಮ್ಮ ಚರ್ಚೆ ಮಲ್ಪುವ ನಮ್ಮ ಇಲ್ಲಡೆ ನಮ್ಮ ಮನಸ್ಸಡಿತ್ತಿನಂಚಿನ ಬೇನೆಲ್ಲ ನಮ್ಮ ಕೊರಿಯಗೊರಿಗೆ ಪಂಡದು ಅವೇನು ಪೂರ ನಮ್ಮ ಚರ್ಚೆ ಮಾಡ್ತದೆ ಇದಕ್ಕೆ ದಾದ ಎಂಜಿ ಪ್ರಾಬ್ಲಮ್ ಇತ್ತನ ಇದಕ್ಕೆ ದಾದ ಈ ಸಮಸ್ಯೆ ಪರಿಹಾರ ದಾದ ಮಾಡೋದು ನಮ್ಗೆ ತೆರೆಯೋನಲ್ಲಿ ಕಾಲಿ ಇಲ್ಲಡ್ಕಲು ಒಂದು ದರವಾಯಿತು ಒಂದು ಜೋಕ್ಲಿನ ಶಾಲೆ ಗಡಪುರ್ನಿ ಇದು ಮಾತತ್ತು ಪೊಂಜೋಲಿನ ಬೇಲೆ ಪೊಂಜೋಲಿಗೆ ಮಸ್ತ್ ನಮ್ನದ ಟ್ಯಾಲೆಂಟ್ ಉಂಡು
ಅವನು ಏರ್ಲ ತೋಸ್ಪಾರೆ ನಮಗೆ ಅವಕಾಶ ತಿಕ್ಕುನಿ ಇಂಚಿನ ಸಭೆ ಸಮಾರಂಭ ಇಂಚಿನ ಸಂಘ ಸಂಸ್ಥೆ ಮಾತ್ರ ಬೊಕ್ಕೊಂಜಿ ದಾದ ಪಂಡ ನಮ್ಮ ಪೊಂಜೋಲ್ ದಾದ ಉಂಟು ಯಾನೊಂಜಿ ಆರೋಗ್ಯ ಸಂಸ್ಥೆ ಇತ್ತಿನಡ ಹತ್ರ ಯಾನ್ ಪನ್ಪುನಿ ಪೊಂಜೋಲ್ ದಾದ ಮಲ್ಪಿರ್ ಪಂಡ ಜೋಕ್ಲೆಗೆ ದಾದ ಬೋಡು ಕಂಡನಿಗೆ ದಾದ ಬೋಡು ಆತೇ ತೂಪುನತ್ತಂದೆ ಜೋಕ್ಲೆ ಅಕ್ಲಿನ ಆರೋಗ್ಯದ ಬಗ್ಗೆ ಏರ್ಲ ಯೋಚನೆ ಮಲ್ಪುಜೇರು ಇತ್ತು ಪ್ರತಿ ಒಂಜಿ ಪೊಂಜೋಲು 30-40 ವರ್ಷ ಇರೋದು ಬೊಕ್ಕ ಪ್ರತಿ ಒಂಜಿ ಪೊಂಜೋಲಿಗೆ ದಾದಾಂಡ್ಲ ಒಂಜಿ ಪ್ರಾಬ್ಲಮ್ ಉಂಡು ನಿಕ್ಕುಲು ಅವೆಲ್ಲ ನಿಕ್ಕುಲೆ ಇಜ್ಜಿನ ಅಕ್ಲೆಗೆ ಏರುಲ್ಲೇರು ಜೋಕ್ಲೆಗೆ ಆವಿಡ ಕಂಡನಿಗೆ ಆವಿಡ ಅಕ್ಲೆಗೆ ಏರುಲ್ಲೇರು ನಿಕ್ಲೆಗೆ ಆರೋಗ್ಯ ಸರಿ ಇಜ್ಜಿಂಡ ನಿಕ್ಕುಲು ಆರೋಗ್ಯನ ಸುರುಕುತುಲೆ ನಿಕ್ಲೆ ಅಕ್ಲೆ ಮಲ್ತು ಬಾಡು ನಾಳೆ ನಿಕ್ಕುಲು ಸರಿ ಬೋಡತೆ ಅಂಚಾದ ಯಾನ್ ಪನ್ಪುನಿ ನಿಕ್ಕುಲು ಅಕ್ಲೆಗೆ ನಿಕ್ಲಿನ ಆರೋಗ್ಯನ ಫಸ್ಟ್ ತೂಲೆ ನಿಕ್ಲಿಗೆ ಬೋಡಾಯಿನಂಚಿನ ಮರ್ದು ಪೂರ ಸರಿ ಮಲ್ತೋಲೆ ನಿಕ್ಲಿಗೆ ಬೋಡಾಯಿನಂಚಿನ ಆಹಾರ ಮಲ್ಪಲೆ ಅಂಚೆ ನಿಕ್ಲಿಗೆ ಬೋಡಾಯಿನಂಚಿನ ಮನೋರಂಜನಾ ಕಾರ್ಯಕ್ರಮ ಭಾಗಿಯಾಲೆ ಮನೋರಂಜನಾ ಕಾರ್ಯಕ್ರಮದ ಭಾಗಿಯಣ್ಣ ಮಾತ್ರ ನಮಕ್ ನಿಜವಾದ್ಲ ಈ BP ಶುಗರ್ ಪೂರ ಬರ್ಪುನಂಚಿನ ಪ್ರಾಬ್ಲಮ್ ಉಪ್ಪುಜಿ ಏಪಲ ತೆಲ್ತೊಂದಿತ್ತಿನ BP ಶುಗರ್ ಖಂಡಿತ ಬರ್ಪುಜಿ ನಿಕ್ಲು ಧಾರಾವಾಹಿ ಮತ್ತು ತೂ ದೈಟಿತ್ತಿನ ಧಾರೆ ಬೆಚ್ಚನ ಪೂರ ಮಲ್ತೊಂದು ನಿಕ್ಲು BP ಶುಗರ್ ಬರ್ಪುಲೆಗ ಮಲ್ಪಂದೆ ತೆಲಿಪುನಂಚಿನ ಅಂಚಿನ ಒಂಜಿ ಪ್ರೋಗ್ರಾಮ್ ಪೂರ ಮಲ್ತೊಂದು ಅವೆಂತುದು ಐಟ್ ಭಾಗವಹಿಸಲೇ ಬಂದೆ ಯಾನ್ ಪಂಡ್ರೆ ಇಚ್ಛಿಸುವೆ ಬೊಕ್ಕೊಂಜಿ ಅನ್ನ ಆರೋಗ್ಯ ಸಂಸ್ಥೆದ ವಿಷಯ ಒಂಜಿ ಪಂಡ್ರೆ ಬಡದು ಯಾನು ವೇದಿಕೆ ಒಂಜಿ ಅನುಮತಿಗೆ ಏನೊಂದಿಲ್ಲ ದಾದ ಪಂಡ ಇತ್ತೆ ಕೊರೋನಾ ನಿಕ್ಕಲು ತೂತರತೆ ಕೊರೋನಾ ಬತ್ತದು ಮಸ್ತ್ ಪ್ರಾಬ್ಲಮ್ ಆತಂಡು ಇತ್ತೆ ಪಿರ 4ನೇ ಅಲೆ ಬರ್ಪುನಂಚಿನ ಸಂದರ್ಭ ಬಾರಿ ಕೈತಲು ಉಂಡು ಪಂಡದು ಒಂದೊಂದುಲ್ಲೇರು ಇಂಚ ನನ್ನ ಮಾಸ್ಕ್ ಕಡ್ಡಾಯವಾದ ಬರ್ಪುಂಡು ಮಾಸ್ಕ್ನ ಒಂಜಿ ಕಡ್ಡಾಯವಾದ ಧರಿಸ್ಲೆ ಬೊಕ್ಕ ಮಾತೆರಡ್ಲಿ ಅಂಕೆ ಏನು ದಾದ ಪಂಡ 3ನೇ ಡೋಸು ಕೊರೋನಾದ ಇಂಜೆಕ್ಷನ್ ದೆತ್ತೊಂದು ನಕ್ಲು ದಯವಿಟ್ಟು ಮಲ್ತದು ಮಾತೆರ್ಲ ದೆತ್ತೊನ್ಲೇನು ಪಂಡ್ರೆ ಯಾನು ಇಚ್ಛೆ ಪಡೆಪೆ ಬೊಕ್ಕೊಂಜಿನ ಪಂಡ ಇತ್ತೆ ಪೊಸತ್ತೊಂದು ಜೋಕ್ಲೆಗೆ ಒಂಜಿ ಮೆದುಳು ಜ್ವರ ಅಂತ ಸ್ಟಾರ್ಟ್ ಆತಿನೈತಾ JE ಇಂಜೆಕ್ಷನ್ ಒಂಜಿ ಬೈದುಂಡು ಆವು 1 ವರ್ಷ 15 ವರ್ಷದ ಜೋಕ್ಲೆ ಮುಟ್ಟ ಕೊರಿಯರುಂಡು ಅವು ಈ ಮಾತಾ ಶಾಲೆಡ್ ಕೊಡ್ತೇರು ಒಂಜಿ ವೇಳೆ ಕೊರಂದೆ ಇತ್ತಿನ ಜೋಕ್ಲು ಬಾಕಿ ಇತ್ತಿನಡ ದಯವಿಟ್ಟು ಮಲ್ತದು ಅವೇನು ಕೊರ್ಲೆ ದಯಪಂಡ ಮೆದುಳು ಜ್ವರ ಮನ್ಪುನ ಬಾರಿ ಮಲ್ಲ ಒಂಜಿ ಸೀಕ್ ಉಂದೆಟ್ಟು ಬದುಕುನಿ ಬಾರಿ ಕಷ್ಟ ಒಂಜಿ ವೇಳೆ ಬದುಕದು ಇತ್ತಿರಡಲ ಅಂಗವಿಕಲ ಆಪೋಡು ಜನ ಕಣ್ಣು ದೃಷ್ಟಿ ಪೋಪುಂಡು ಅತ್ತಂಡ ಬುದ್ಧಿಮಾಂದ್ಯ ಜೋಕುಲು ಆಪೇರಕುಲು ಐಕೆ ಬಡದ ಅವಕಾಶ ಕೊರಡ್ಚಿ ನಮ್ಮ ಜೋಕುಲು ನನ್ನ ಮಸ್ತ್ ಅಕ್ಲಿಗೆ ಜೀವನ ಮಲ್ಪರುಂಡು ಅಂಚಾದ ಆ ಜೋಕ್ಲಿಗೆ ಮಾತಿರ್ಲಿ ಇಂಜೆಕ್ಷನ್ ಕೊಡ್ಲಿ ಐತ ಮಿತ್ತು ಐತ ಬಗ್ಗೆ ಏರ್ಲ ಅಪಪ್ರಚಾರ ಮಲ್ತಿತ್ತು ನಾವೇನು ಕೇನೊಡ್ಚಿ ಬೂಸ್ಟರ್ ಡೋಸ್ ಲಂಚನೆ ಪ್ರತಿ ಊರ್ಲ ದೆತ್ತೊನ್ಲೆ ಬೊಕ್ಕ ಅಂದ ಕಡೆದಾದಿ ಅಂದಾದ ಮನ್ಪುಂಡ ಎಲ್ಲೆಲ್ಲ ಸಭಾ ಸಮಾರಂಭ ಉಂಡಿಗೆ ಅವಲ ಎಡ್ಡ ರೀತಿ ದಾವಾಡು ಈ ಗಟ್ಟಿನಕ್ಲು ನನ್ನೆಲ್ಲ ಗಟ್ಟಿಯಾದ ಉಂತುದು ಗಟ್ಟಿ ಸಮಾಜೋಡು ನನ್ನೆಲ್ಲ 75 ವರ್ಷ ಆಯ್ತು 100,000 ವರ್ಷ ಮುಟ್ಟ ಮಕ್ಳಿನ ಒಂದು ಸಂಘ ಸಂಸ್ಥೆ ನನ್ನೆಲ್ಲ ಹೆಚ್ಚ ಪುದರ್ಕನ್ನವಾಡು ಆ ಸೋಮನಾಥಿಲ ಮಹಾಗಣಪತಿಲ ಅಕ್ಲಿಗೆ ಮಸ್ತ್ ಶಕ್ತಿ ಕೊರಡು ಬಣ್ಣದು ಯಾನು ಪ್ರಾರ್ಥನೆ ಮಾಡ್ತದೆ ಎನ್ನ ರೆಡ್ಡು ಬಾತಿರ ನಮಗೆ ಅವಕಾಶ ಧನ್ಯವಾದ ಸಮಾಜ ಸೇವಕಿ ಆಯ್ನಂಚಿನ ಇರ್ನ ರಡ್ಡು ಪೊರ್ಲುದ ಪಾತೆರಗು ಎಂಗ್ಲ ಸಮಾಜದ ಪರವಾದ ಮೋಕ್ಯದ ಸೊಲ್ಮೆಲು ಅಂಚೆನೆ ದುಂಬತ್ತ ಶ್ರೀಮತಿ ಶಾಲಿನಿ ಪುರುಷೋತ್ತಮ ಗಟ್ಟಿ HOD ಶಾರದಾ PU ಕಾಲೇಜ್ ಮೆರ್ನ ರಡ್ಡು ಪೊರ್ಲುದ ಮದಿಪು ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯ ದೇವೋಭವ ಅತಿಥಿ ದೇವೋಭವ ರಾಷ್ಟ್ರ ದೇವೋಭವ ಹೊಲದವರ ಯಾನೆ ಗಟ್ಟಿ ಸಮಾಜದವರ ಸೇವಾ ಸಂಘ ಬೊಕ್ಕ ಮಾತೃ ಮಂಡಳಿದ ಪರವಾದ ಇತೆ ಅಮೃತ ಮಹೋತ್ಸವವನ್ನು ಆಚರಿಸುವಂಥ ಸುಸಂದರ್ಭಡು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ತುಳುನಾಡದ ಪೊರ್ಲು ಐಸಿರದ ತಿರ್ಲು ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಭಾಗವಹಿಸಿನಂಚಿನ ಮಾತಾ ಸ್ಪರ್ಧಾರ್ಥಿಗಳಿಗೆ ಯಾನ ಸುರುಕಾದು ಉಡಲದಿಂಜಿನ ಸೊಲುಮೆನೆ ಸಂದಾವೊಂದುಲ್ಲೆ ವೇದಿಕೆದ ಮಿತ್ತ ಆಸೀನರಾಯನಂಚಿನ ಸಭಾಧ್ಯಕ್ಷರೇ ಡಾಕ್ಟರ್ ಭಾರತಿ ಪಿಲಾರ್ ಉದ್ಘಾಟಕರಾದ ಆಗಮಿಸಿನಂಚಿನ ಶ್ರೀಮತಿ ಮೀನಾಕ್ಷಿ ರವೀಂದ್ರ ಗಟ್ಟಿ ಬೆಂಗಳೂರು ಬೊಕ್ಕ ಅಂಚನೆ ನಮ್ಮ ಈ ವೇದಿಕೆದ ಮಿತ್ ಆಸೀನರಾಯನಂಚಿನ ಮಾತಾ ಕ್ಷೇತ್ರಡ್ ತನ್ನದೇ ಆಯ್ನಂಚಿನ ಒಂಜಿ ರೂಪೂನು ಸೃಷ್ಟಿಸಿನಂಚಿನ ಮಾತಾ ಮುಖ್ಯ ಅತಿಥಿಲೆಗೆ ಸುರುಕಾದ ಸೊಲಮೆ ಸಂದಾವೊಂದುಲ್ಲೆ ನಮ್ಮ ಈ ತುಳುನಾಡು ಪಂಡ ದಾದ ಅವು ಏತು ಉದ್ದಗಲ ಉಂಡು ಪಂಡ ನಮ್ಮ ಮೂಜಿ ಜಿಲ್ಲೆನೈಕೆ ಸೇರ್ಸಾವೊಂದುಲ್ಲ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ತುಳು ಪ್ರಭಾವಿತವಾದ ಪಾತೆರುನಂಚಿನ ಭಾಷೆ ಈ ತುಳು ಭಾಷೆ ಪ್ರಭಾವಿತವಾದ ಪಾತೆರುನಂಚಿನ ನಾಡೆ ನಮ್ಮ ಹೆಮ್ಮೆದ ತುಳುನಾಡಂದು ಪನೆರೆ ಎಂಕ್ ಖುಷಿಯಾವೊಂದುಂಡು ಅಂಚಿನ ಒಂಜಿ ತುಳುನಾಡು ಯಾನಲ ಒಂಜಿ ಪುಟ್ಟದೆ ಪನ್ಪುನವು ಐಡ್ದಲ ಒಂಜಿ ಹೆಮ್ಮೆದ ವಿಷಯ ಈ ತುಳುನಾಡು ನಮ್ಮ ದಾದ ಇಜ್ಜಿನ ಪಂಡ ಅವೇನು ಪನೆರ ಸಾಧ್ಯ ದಾಯ ಪಂಡ ಮಾತಲ ಉಂಡು ನೆಟ್ಟು ಇಂದು ತುಳುನಾಡು ಒಂಜಿ ಸುಮಾರು ಕಲೆ ಕುಲೆನ ಒಂಜಿ ಬೀಡು
ಯಕ್ಷಗಾನ ಆದುಪ್ಪು, ನಾಟಕ ಆದುಪ್ಪು, ನೃತ್ಯ ಆದುಪ್ಪು, ಸಂಗೀತ ಆದುಪ್ಪು, ಅಂಚನೆ ನಮ್ಮ ಪಿಲಿವೇಷ ಆದುಪ್ಪು, ಅಥವಾ ನಮ್ಮ ನಾಡಗೊಬ್ಬ ಆದಿಪ್ಪು, ಅಥವಾ ನಮ್ಮ ಪರ್ಬ ಆದಿಪ್ಪು, ನಮ್ಮ ಆಚಾರ ವಿಚಾರ ಆದಿಪ್ಪು ಒಂದು ಮಾತ ಒಟ್ಟು ಸೇರಿನಾಗ ನಮ್ಮ ಏನು ಒಟ್ಟಾದ ಪನ್ಪ ಅವು ತುಳುನಾಡ ಸಂಸ್ಕೃತಿ. ಸೊ ಅಂಚಾದು ನಮ್ಮ ಈ ತುಳುನಾಡದ ಸಂಸ್ಕೃತಿದ ಹಿರಿಮೆ ಅವು ಬಹಳ ಶ್ರೀಮಂತವಾಯಿನವು. ಅಂಚಿನ ಹಿರಿಮೆನು ಇತ್ತದ ಆದಾತನ ಪಂಡ ಒಂಜಿ ನಮ್ಮ ಬದಲಾಯಿನ ಕಾಲಘಟ್ಟಗೆ ಪೋವೊಂದುಲ್ಲ. ಸಮಾಜಡು ಬದಲಾಯಿನ ಒಂಜಿ ವಿಷಗಾಳಿ ಬೀಜೊಂದುಂಡು ವಾರೀತಿಡು ಪಂಡ ಅವು ನಮಗೆ ತೆರೆಯಂದಿನ ನಮ್ಮ ಆಯ್ನ ಆಹ್ವಾನ ಮಂತೊಂದುಲ್ಲ. ನಿಕ್ಲಿಗೆ ಗೊತ್ತುಪ್ಪು ಈತೆ ಪಾಶ್ಚಾತ್ಯ ಸಂಸ್ಕೃತಿದ ಒಂಜಿ ರೀತಿದ ಆಯ್ತ ಬಗ್ಗೆ ಒಂಜಿ ಒಲವು, ಅಂಚನೆ ಮೋಜಿನ ಜೀವನದ ಬಗ್ಗೆ ಒಂಜಿ ರೀತಿದ ಲಾಲಸೆ, ಅಂಚನೆ ಈತ ಈ ಮೊಬೈಲ್ ಮೇನಿಯಾ ಈ ಒಂಜಿ ವಿಷ ವರ್ತುಲಗ ತಿಕ್ಕದು ನಮ್ಮ ಯುವ ಜನತೆ ಆಕ್ಲಿಗೆ ತೆರಿಯಂದೇನೆ ಒಂಜಿ ಅವನತಿದಂಚಿನ ಪೋಪುನಂಚಿನವು ಎನ್ನ ಕಣ್ಣಗೆ ತೋಜೊಂದುಂಡು. ದಯಪಂಡ ಅವು ನಮಕ್ ಗೊತ್ತಾಪುಜಿ ಗೊತ್ತಾವಂದೇನೆ ನಮ್ಮನ ಅವು ಒಯ್ತೊಂದುಂಡು. ದಯಪಂಡ ನಮ್ಮ ನೆಕ್ ದಾದ ಕಾರಣ ಪಂಡ ನಮ್ಮ ಸಂಸ್ಕೃತಿ ನಮ್ಮ ಮದತು ಪೋಪುನವು ಐಡ್ದಾವರ ನಮ್ಮ ಸಂಸ್ಕೃತಿ ನನೋರ ಐನ ನೆನಪು ಮನ್ಪಡಾಪುಡು. ನಮ್ಮ ಸಂಸ್ಕೃತಿ ಏತ್ ಶ್ರೀಮಂತವಾದುಂಡು. ಐನ ನಮ್ಮ ತೆರಿನಾಕ್ಲು ಐನ ಎಂಚ ದುಂಬುದ ಜನಕ್ಲಿಗೆ ತೆರಿಪಾವಡು, ಐನ ಎಂಚ ನಮ್ಮ ಒರಿಪಾವಡು ಆ ಒಂಜಿ ಆಶಯನ ದೀವೊಂದು ನಮ್ಮ ಈತ ಈ ಮಹಿಳಾ ಮಂಡಳಿ ಈ ತುಳುನಾಡದ ಪೊರ್ಲು ಐಸಿರದ ತಿರ್ಲು ಪನ್ಪುನ ಒಂಜಿ ಆಶಯ ದೀವೊಂದು ನಮ್ಮ ಮದತು ಪೋಯಿನ ಸಂಸ್ಕೃತಿನ ಪಿರೋರ ನೆನಪು ಪುಟ್ಟಾದು ಅವೇನು ಭದ್ರ ಬುನಾದಿ ಐಕರ ಪಿರೋರ ಪಾಡ್ದು ನನಾತ್ ಗಟ್ಟಿ ಮನ್ಪೆರವಂತನ ಕಾರ್ಯಕ್ರಮಗ್ ಐಕ್ ಸಹಾಯ ಮಲ್ತಿನಂಚಿನ ನಮ್ಮ ಸಮಾಜ ಸೇವಾ ಸಂಘ ಅಂಚನೆ ಈ ಗಟ್ಟಿ ಸಮಾಜ ಸೇವಾ ಸಂಘದ ಮಾತಾ ಪದಾಧಿಕಾರಿಗಳ ಬೊಕ್ಕ ಈ ಮಹಿಳಾ ಮಂಡಳಿದ ಸರ್ವ ಸದಸ್ಯರಿಗಳ ಯಾನ್ ಆಭಾರಿ ಆದಂದೆ. ನಮ್ಮ ಇತ್ತದ ಸಂದರ್ಭೋಚಿತವಾದ ಪಾತ್ರಡಾಪಣು ಸುಮಾರು ಪಾತ್ರದ ನಮ್ಮ ಆಯ್ತ ಸಂದರ್ಭದ ಇಂಪಾರ್ಟೆನ್ಸ್ನ ಕಳಕೊಳ್ಳಿರಬಲ್ಲಿ ಅವಾದು ಆ ಉದ್ದೇಶದ ಇದು ಯಾನೊಂಜಿ ರಡ್ಡು ಪಾತ್ರ ಒಂಜಿ ಇಂಗ್ಲೀಷ್ ಒಂಜಿ ಪಾತ್ರೆ ಉಂಡು. ನೋಯಿಂಗ್ ಈಸ್ ನಾಟ್ ಇನಫ್, ವಿ ಮಸ್ಟ್ ಅಪ್ಲೈ. ವಿಶಿಂಗ್ ಈಸ್ ನಾಟ್ ಇನಫ್, ವಿ ಮಸ್ಟ್ ಡೂ. ನೆತ್ತ ಅರ್ಥದಾದ ಪಂಡ ನಾಲೆಜ್ ನಮಕ್ ಬೇತೆ ಬೇತೆ ಮೂಲಡ್ದು ತಿಕ್ಕೊಂದುಂಡು, ಅವೇನು ನಮ್ಮ ಬೇತೆ ಬೇತೆ ರೀತಿಡ್ದು ಗಳಿಸವಂದಿಲ್ಲ. ಆ ನಾಲೆಜ್ ತಿಕ್ಕಡ ಯಾವಂದು ಅಯ್ಯನ ಪಿರೊಂಜಿ ಜನಕ್ಕೆ ತೆರಿಪಾವಡು ಅಯ್ಯನ ಪಸರಿಸಾವಡು ಬೊಕ್ಕ ಅವು ಮಾತ್ರ ಅತ್ತು ಕೇವಲ ಪಿರೋರಿಯಾಗ ಪಂಪಿನ ಮಾತ್ರ ನಮ್ಮ ಒಂಜಿ ಜವಾಬ್ದಾರಿ ಅತ್ತು ನಮ್ಮ ಜೀವನಡ ಅಯ್ಯನ ಅನುಸರಿಸಾವಡು. ಅಂಚಿನೆ ಯಾನು ದಾದಾನ್ಲ ಆವೋಡೊಂದು ಪಂಡದು ಯಾನೇ ಬಯಸೊಂದು ಪೆರಬಲ್ಲಿ ಅಥವಾ ಎಂಕ್ ದಾದಾನ್ಲ ಆವೋಡೊಂದು ಪಿರೋರಿಯ ಮನ್ಪೋಡೊಂದು ಬಯಸೊಂದು ಪೆರಬಲ್ಲಿ ಯಾನು ಸುರುಕಾದೈಕ್ ಪ್ರಯತ್ನ ಮನ್ಪೋಡು ಎನ್ನ ಸಾಧನೆದ ಚಿಂತನೆದಾದೊಂಡು ಐಕೆ ಎನ್ನ ಪ್ರಯತ್ನ ಬೋಡು ಪ್ರತಿ ಒರಿಯಲ್ಲ ಎನ್ನ ಪ್ರಯತ್ನ ಅಂತ ಪಂಡ ಆಲೋಚನೆ ಮಂತನ ನಮ್ಮ ಈ ತುಳುನಾಡದ ಸಂಸ್ಕೃತಿನ ಒರಿಪಾಯರ ಹಾಕೊಂಡು ಈ ತುಳು ಭಾಷೆದ ಒಂಜಿ ಪೊರ್ಲುನು ಪಿರಾತ್ ಪೊರ್ಲು ಕನಾಯರ ಹಾಕೊಂಡು ನಮ್ಮ ಸಂಸ್ಕೃತಿನ ಪಿರಾತ್ ಜನಕ್ಕೆ ತೊಜ್ಪಾಯರ ಹಾಕೊಂಡು ಐಕೋಸ್ಕರ ನಮ್ಮ ಎಂಚೊಪ್ಪಡು ಪಂಡ ನಮ್ಮ ತೆರಿನೇನು ಪಿರೋರಿಯಾಗೆ ತೆರಿಪಾಗ ಅಂಚನೆ ನಮ್ಮನ್ನ ಜೀವನಡ್ಲ ಅಳವಡಿಸಾಗ ನಮ್ಮನ ಜೀವನ ಪಿರೋರಿಯಾಗೆ ಮಾದರಿಯಾಪ್ಲಕ ನಮ್ಮ ಬದುಕದ ತೋಜಾಗ ನು ಎನ್ನ ಪಾತೆರ ಪಿರೊಂಜಿ ಪಾತೆರ ಉಂಡು ನಮ್ಮ ಏತೀತನ ಲೈಕ್ ಒಂದು ಲಿಮಿಟ್ ಅಂತ ಇವನ್ ಇರಬಲ್ಲಿ. There are 3 E's in English that we have to implement in our life. ಮೂಜಿ ಈ ಅಕ್ಷರ ಇಂಗ್ಲೀಷ್ ಭಾಷೆದ ಮೂಜಿ ಈ ಅಕ್ಷರ ಎಕ್ಸ್ಪಾಂಡ್, ಎಕ್ಸ್ಪ್ಲೋರ್ ಆ್ಯಂಡ್ ಎಕ್ಸ್ಚೇಂಜ್. ಎಕ್ಸ್ಪಾಂಡ್ ಯುವರ್ ಹೊರೈಸನ್ ಪಂಡ ನಮನ ಒಂಜಿ ಲಿಮಿಟ್ ಐನು ಮಸ್ತ್ ವಿಸ್ತಾರ ಮನ್ಪುಗ ನಮಕ್ ಚೌಕಟ್ಟು ಪಾಡೋನೆ ಬಡ್ಚಿ ನಮ್ಮ ಮಾತವಿದಟ್ಲ ನಮ್ಮ ಸಾಧನೆ ಮನ್ಪುಗ ತೆರಿಕ ವಿಷಯನ ತೆರಿಪಾಗ. ಸೊ ಆಯ್ತಾ ಅರ್ಥನೇ ನಮ್ಮ ಒಂಜಿ ಎಕ್ಸ್ಪಾಂಡ್ ಆದುಪ್ಪುಡು ನಮ್ಮ ವಿಸ್ತಾರ ಆದುಪ್ಪುಡು ದಿಗಂತ ನಮಕ್ ಉದಾಹರಣೆ ಆದುಪ್ಪುಡು ಪಂಡ ದಿಗಂತಗ ಅಂತ್ಯ ಇಜ್ಜಿ ನಮ್ಮ ತೂಪು ನಾವು ಅವು ಅಂತ್ಯ ನಮ ಎನ್ನುವ ಅಂಡ ಆಕಾಶಗ ಅಂತ್ಯ ಇಜ್ಜಿ ಅವು ಬಹಳ ವಿಸ್ತಾರವಾಯಿನವು ಅಂಚಿನ ಆಕಾಶ ಪಂಪಿನೇನು ಒಂಜಿ ನಮ್ಮ ಒಂಜಿ ಗುರಿಯಾದ ಜೀವನಡು ನಮ್ಮ ಗುರಿ ಆಕಾಶದಂಚಿನ ಪಂಡ ನಮ್ಮನ್ನ ಮಸ್ತ್ ವಿಸ್ತಾರ ಅಂದುಪ್ಪುಡು ಒಂಜಿ ಗುರಿ ಮುಟ್ಟಂಡ ಆ ಗುರಿ ನಮ್ಮ ಅಂತಿಮ ಗುರಿಯತ್ತು ನನೊಂಜಿ ಗುರಿಗೆ ನಮ್ಮ ಪೋವಡು ಅಂಚನೆ ನಮ್ಮ ಎಕ್ಸ್ಪ್ಲೋರ್ ಅವರ್ ಪೊಟೆನ್ಶಿಯಾಲಿಟಿ ಪಂಡ ನಮ್ಮ ಉಳೈ ಮಸ್ತ್ ಒಂದು ಮಸ್ತ್ ಒಂಜಿ ಶಕ್ತಿ ಉಂಡು ಪ್ರತಿಭೆ ಉಂಡು ಆ ಒಂಜಿ ಶಕ್ತಿ ಪಿದೈವರಡು ಅಂಚಿನ ಶಕ್ತಿ ಪಿದೈವರಿಯರೇ ಓಡಾದ ಇಂಚಿನ ವೇದಿಕೆಲು ಸುಮಾರು ಉಂಡು ಆ ವೇದಿಕೆಗೆ ಅವಕಾಶ ತಿಕ್ಕನಾಗ ಐನ ನಮ್ಮ ಉಪಯೋಗ ಮನ್ಕೊಡು ಅಂಚ ನಮ್ಮನ ಅಂತರ್ಶಕ್ತಿನ ಒಂಜಿ ಪಿದೈ ಕನಾಯರ ನಮ್ಮ ಪ್ರಯತ್ನ ಮನ್ಕೊಡು ಅಂಚಿನ ಎಕ್ಸ್ಚೇಂಜ್
ಒಂದು ಮಸ್ತ್ ಬೋಡಾಪಿನಂಚಿನ ವಿಷಯ ವಿನಿಮಯ ಪನ್ಪುನವು ನಮ್ಮಡ ದಾದ ಉಂಡು ನಮ್ಮಡ ದಾದ ನಾಲೆಜ್ ಉಂಡು ಅಯ್ಯನ ನಮ್ಮ ಎಕ್ಸ್ಚೇಂಜ್ ಮನ್ಪುಗ ಪಿರೋರಿನ ನಾಲೆಜ್ ನಮ್ಮ ಸ್ವೀಕಾರ ಮನ್ಪುಗ ಅವು ಯಾಪಲ ಎಕ್ಸ್ಚೇಂಜಿಂಗ್ ದ ಐಡಿಯಾಸ್ ಎಕ್ಸ್ಚೇಂಜಿಂಗ್ ಯುವರ್ ಸೆಲ್ಫ್ ಇಂಟು ಯುವರ್ ಸೆಲ್ಫ್ ದ ಓಲ್ಡ್ ಇಂಟು ನ್ಯೂ ನಿಮ್ಮಡ ನಿಕ್ಲಡದಾದ ಓಲ್ಡ್ ಉಂಡು ಪಂಡ ಹಳೆಯ ಪುರಾತನ ವಂಚಿನ ದಾದ ಒಂಜಿ ನಾಲೆಜ್ ಉಂಡು ಅಯ್ಯನು ನಮ್ಮ ದುಂಬುದ ಜನಕ್ಲಿಗೆ ಕನವಡು ಪನ್ಪುನವು ಐತಾರ್ಥ ಯಾನ ಮಸ್ತ್ ಪಾತೆರುಜಿ ಒಂಜೇ ಒಂಜಿ ಕಾವ್ಯದ ಆಶಯನ ಪನೊಂದುಲ್ಲೆ ನಮ್ಮನ ಮಹಾಕವಿ ಡಿ ವಿ ಜಿ ಪಂಡ್ತಿನ ಒಂಜಿ ಜೀವನದ ತಿರ್ಲದ ಕಾವ್ಯದ ಆಶಯ ಹಳೆ ಬೇರು ಹೊಸ ಚಿಗುರು ಕೂಡಿದರೆ ಮರಸೊಬಗು ವೇದಾಂತದೊಡನೆ ವಿಜ್ಞಾನ ಮೇಳವೆಸೆ ಜಸವು ಜನ ಜೀವನಕ್ಕೆ ಮಂಕುತಿಮ್ಮ ನೆತ್ತ ಅರ್ಥದಾದ ಪಂಡ ಹಳೆ ಬೇರು ಬೋಡೆ ಬೋಡು ಪಂಡ ನಮ್ಮ ಹಿರಿಯರ್ನ ಮಾರ್ಗದರ್ಶನ ನಮಕ್ ಬೋಡಾಪುಣು ಅಕ್ಲು ತೆರಿನೇನು ನಮ್ಮನ್ನ ಕಿರಿಯ ಜನಾಂಗಗೆ ನಮ್ಮ ತೆರಿಪವನವು ನಮ್ಮನ ಆದ್ಯ ಕರ್ತವ್ಯ ಅಂಚನೆ ವೇದಾಂತ ಪನ್ಪುನವು ಪಿರಾಕದವು ಆ ವೇದಾಂತದೊಡನೆ ಇತ್ತೆತ್ತಿನ ವಿಜ್ಞಾನ ಅವು ಖಂಡಿತವಾದ ಸರಿ ಸಮಾನವಾದ ಪೋಡಾಪುಣು ವೇದಾಂತದೊಡನೆ ವಿಜ್ಞಾನ ಮೇಳವೆಸಿ ಜಸವು ಜನ ಜೀವನಕ್ಕೆ ಮಂಕುತಿಮ್ಮ ಪಂಡ ಯಶಸ್ಸು ಜೀವನ ನಡತಿ ಕೊಡಾಂಡ ನಮ್ಮ ಕೇವಲ ಬದಲಾವಣೆಯನ್ನು ಮಾತ್ರ ಸ್ವೀಕಾರ ಮನ್ಪುನೆ ಹತ್ತು ನಮ್ಮ ಪಿರಾಕದ ಆಚಾರ ವಿಚಾರ ನಮ್ಮನ ಭಾಷೆ ಸಂಸ್ಕೃತಿ ಮಣ್ಣು ನೇನು ಪೂರ ಒಂಜಿ ಗೌರವಿಸದು ಐನ ದುಂಬುದ ಜನಕುಲೆಗೆ ತೊಜ್ಪಾವಡು ಪನ್ಪಿನ ಒಂಜಿ ಆಶಯ ಇಂಚಿನ ಪಾತಿರನೇನಕ್ಕೆ ಪನಿಯರೆ ಎನ್ನ ಒಂಜಿ ಕ್ಷೇತ್ರನು ಪಂಡ ಎನ್ನ ವಿದ್ಯಾಕ್ಷೇತ್ರ ಯಾನು ಸೇವೆ ಮನ್ಪುನ ಒಂಜಿ ಶೈಕ್ಷಣಿಕ ಕ್ಷೇತ್ರ ಆ ಕ್ಷೇತ್ರದ ಮಿತ್ತಿತ್ತಿನ ಪ್ರೀತಿ ಅಂಚನೆ ಮನಸಡಿತ್ತಿನ ಭಾವನೆನು ಶಬ್ದದ ರೂಪಲೆಡು ವ್ಯಕ್ತಿ ಮನ್ಪುನಂಚಿನ ಸಾಮರ್ಥ್ಯ ಒಂದೊಂದು ಗುರುತಿಸಾರಂಚಿನ ವಿಶ್ವಾಸ ಈ ಎನ್ನ ಲೆತ್ತಿನಂಚಿನ ಪದಾಧಿಕಾರಿಗಳಿಗೆ ಆ ಪ್ರೀತಿ ವಿಶ್ವಾಸದಿದು ಎನ್ನ ಲೆತ್ತಿನಂಚಿನ ಮಾತ ಸರ್ವ ಸದಸ್ಯರಿಗಳ ಯಾನು ಸೊಲಮೆ ಸಂದಾವೊಂದು ಎನ್ನ ಈ ರಡ್ಡ ಪಾತೆರನು ಮುಗಿತೊಂದು ಎನ್ನ ಪಾತೆರೆಗೆ ಪೂರ್ಣ ಚುಕ್ಕೆದ ಎಲ್ಲೇ ಒಂಜಿ ಬಿಂದುನು ದೀವೊಂದುಲ್ಲೆ ಜೈ ತುಳುನಾಡು ಹೆಚ್ಚೋಡಿಯಾದ ಬಾರಿ ಅನುಭವದ ಪಾತೇರನಂಚಿನ ಶ್ರೀಮತಿ ಶಾಲಿನಿ ಪುರುಷೋತ್ತಮ ಘಟ್ನೆ ಮೇರೆಗೆ ಪ್ರೀತಿದ ಸೊಲ್ಮೇಲನ ಸಂದ ಐತ ಮಲ್ತೊಂದು ದುಂಬೈತ ಡಾಕ್ಟರ್ ಮಮತಾ ಕೇಶವ ಮೇರೆ ಬಾರಿ ಒಂಜಿ ಮಲ್ಹಾಮಲ್ಲ ಸಾಮಾಜಿಕ ಕಾರ್ಯಕರ್ತೆ ಕೊರೋನಾ ಸಮಯಡ್ ಬಾರಿ ಒಂಜಿ ಪುಗರ್ತ ಆಯ್ನಂಚಿನ ಬೇಲೆ ಮಂತಿನಾರು ಮೇರೆ ರಡ್ಡೆಪ್ಪು ಪಾತೇರ್ದು ಪಂದಕ್ಕೇನೊಂದಿಲ್ಲ ಲದವರ ಯಾನೆ ಗಟ್ಟಿ ಸಮಾಜ ಸೇವಾ ಸಂಘ ಅಮೃತ ಮಹೋತ್ಸವದ ಈ ಶುಭ ಸಮಾರಂಭಡ್ ವೇದಿಕೆಡ್ ಇತ್ತಿನಂಚಿನ ಗಣ್ಯರಿಗ್ ಬೊಕ್ಕ ವೇದಿಕೆದ ದುಮ್ಮುಡಿತ್ತಿನ ಎನ್ನ ಮೋಕೆದ ಬಂಧುಲೆಗ್ ಎನ್ನ ಸೊಲ್ಮೆಲು ಅಂಚೆನೆ ಈ ಕಾರ್ಯಕ್ರಮಡ್ ನಮ್ಮ ತುಳುನಾಡದ ಸಂಸ್ಕೃತಿದ ಅಮ್ಮು ಬಿಮ್ಮುನು ತುಳುನಾಡದ ಸೊಗಡನು ನಮ್ಮ ಮೋಕೆದ ಜೋಕುಲು ಬೊಕ್ಕ ನಮ್ಮ ಮೋಕೆದ ಅಕ್ಕನಕುಲು ಭಾರಿ ಪುರ್ಲುಡು ನೃತ್ಯ ರೂಪಕಡ್ ನಮಕ್ ಮಲ್ತು ತೊಜಪಾಯೇರು ಅಕ್ಲೇನು ಏತು ಪುಗರ್ಂಡಲ ಯಾವಂದ್ ಅಂಚೆನೆ ಈ ಕಾರ್ಯಕ್ರಮನು ನನಾತ್ ದುಂಬುಗುಲ ಪೊರ್ಲುಡು ಗತ್ತು ಗಮ್ಮತ್ತಡು ಮಲ್ಪುನಂಚಿನ ಶಕ್ತಿ ನನಾತ್ ದೇವೇರು ಮಕ್ಕಳಿಗೂ ಕೊರಡು ಪಂದು ಯಾನ ಆ ದೇವೇರಡ ನಟ್ಟುವೆ ಅಂಚೆನೆ ಎನ್ನಂಚಿನ ಸಾಮಾನ್ಯ ವ್ಯಕ್ತಿಗೆ ಈ ವೇದಿಕೆಡು ಒಂಜಿ ಅವಕಾಶ ಮಲ್ತದು ಕೊರ್ನಂಚಿನ ಇಡೀ ಗಟ್ಟಿ ಸಮಾಜ ಸೇವಾ ತಂಡಗ್ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಕೊರೊಂದು ಯಾನು ಈ ಎಲ್ಲಿಯ ಪಾತೇರನು ಇಡೀಗೆ ಮುಗಿಪುವೆ ದಾದ ಪಂಡ ಇಂಕೊಂಚೂರು ಆರೋಗ್ಯ ಸಮಸ್ಯೆ ಉಂಟು ಪಾತೇರ ಒಂದಿಜ್ಜಿ ನಿಕಲ್ಟ ಸಾರಿಕೆ ಏನೊಂದುಲ್ಲೆ ಸೊಲ್ಮೇಲು ರಡ್ಡ್ ಪೊರ್ಲದ ಮದಿಪು ಕೊರ್ನಂಚಿನ ಮಮತಾ ಕೇಶವ ಮೇರೆಗೆ ಸೊಲ್ಮೇಲು ಅಂಚೆನೆ ದುಂಬತ್ತ ಶ್ರೀಮತಿ ಪ್ರತಿಮಾ ಮೇರು ಮೇರ್ನ ಸಮಯದ ಅಭಾವ ಎತ್ತಿನರಿದವರ ರಡ್ಡ್ ಪಾತೇರ ಪಂದಕ್ಕೆ ಏನೊಂದಿಲ್ಲ ವೇದಿಕೆಡಿತಿನ ಗಣ್ಯರೆಗ್ ಅಂಚನೆ ಬೈದಿನ ಮಾತ ಸಮಾಜದ ಬಂಧುನಕಲೆಗ್ ಎನ್ನ ನಮಸ್ಕಾರ ಬಹುಶಃ ಈ ಒಂಜಿ ಜನಸಾಗರಂತೂನಗ ದಾದಾಪುಂಡು ಪಂಡ ನಮ್ಮ ಮಾತೈನಿ ಬೈದ ಐತ ಪಿರವು ಮಸ್ತ್ ದಿನರ್ದಿಂಚ ಮಸ್ತ್ ಶ್ರಮ ಪಡೆದಿನ ಒಂಜಿ ಟೀಮ್ ಉಂಡು ನಮ್ಮ ಎದುರು ಆಲ್ ಲೇಡೀಸ್ ಇನ್ ಪರ್ಪಲ್ ಸಾರಿ ಯಾನಿಕಡ ಮಾತಿರ್ಲ ಒಂಜಿ ಜೋರಾದ ಚಪ್ಪಾಳೆ ಕೊರೋಡು ಅಂತ ಏನೊಂದಿಲ್ಲ ದಾಯನ್ ಪಂಡ ಏತೋ ಸಲ
ನಮ್ಮ ನಮ್ಮ ಒಂಜಿ ಸ್ಟೂಡೆಂಟ್ ಲೈಫ್ ದಾದಾಪುಂಡು ನಮಕ್ ಬೋಡಾಯಿನ ನಮಕ್ ಮನ್ಪುನ ಒಂಜಿ ಅವಕಾಶ ಉಪ್ಪುಂಡು ಆಂಡ ನಮ್ಮ ಒಂಜಿ ಮದ್ಮೆ ಆದ ಗೃಹಿಣಿ ಆಯ್ಬೊಕ್ಕ ನಮ್ಮ ಜವಾಬ್ದಾರಿ ನಮ್ಮ ತರತಮಿತ್ತು ಬನ್ನಗ ಏತೋ ಸಲ ನಮ್ಮ ಪ್ಯಾಷನ್ ಪಂಡ ಆಸಕ್ತಿನ ಮುಂದುವರಿಸೋ ಅವಕಾಶ ಉಪ್ಪುಜಿ ಆಂಡಲ ಮೂಲು ಕುಲ್ದಿನ ಮಾತ ನಮ್ಮ ಎಕ್ಸಲೆಂಟ್ ಮಹಿಳಾ ಮಂಡಳ ಗಟ್ಟಿ ಸಮಾಜದ ಟೀಮ್ ಮೆಂಬರ್ಸ್ ಹಿಂಗಿತ್ತೆಲ್ಲ ನೆನಪುಂಡು ಮೂಜಿನ ದುಂಬು ಶೀಲತಕ್ಕ ಬೊಕ್ಕ ಶಾಂತಲಕ್ಕ ಅವಳ ರಾತ್ರಿ ಸ್ಕೂಟರ್ಡ್ ಬತ್ತದು ಇಲ್ಲಗ್ಬೋದು ಇನ್ವಿಟೇಷನ್ ಕೊರ್ನಾಗ ಆ ಒಂಜಿ ಇಲ್ಲದ ಕುಲ್ ಕೊರ್ಪುನ ಸಪೋರ್ಟ್ಗಳ ನಿಜವಾದ್ಲ ನಮ್ಮೊಂಜಿ ಜೋರಾದ ಚಪ್ಪಾಳೆ ತಟ್ಟೋಡೆ ಇಂದು ಪಂದಾಗ ಹೆಂಗೆ ಕೊಂಚ ಪೆಪ್ಸಿಕೋ ಕಂಪನಿದ ಇಂದ್ರನು ಈ ಪಂತೇರೆ ಪ್ಯಾಷನ್ ಈಸ್ ಇಂಗ್ರೀಡಿಯಂಟ್ ವಿಚ್ ಡ್ರೈವ್ಸ್ ಎಕ್ಸಲೆನ್ಸ್ ಆ್ಯಂಡ್ ಹಾರ್ಡ್ ವರ್ಕ್ ಅಂದ್ರೆ ಅವು ನಿಜವಾದ್ಲ ನಮ್ಮ ಮಾತ ಮಹಿಳೆಯರೆಲ್ಲ ಉಂಡು ಬೊಕ ನಮ್ಮ ಮಾತ ವೇದಿಕೆದ ಗಣ್ಯರು ಮಾತ ಒರಿಯರಿ ಒಂದೊಂದು ಕ್ಷೇತ್ರ ಮಿಂಚಿದಿನಕುಲೆ ದಾಲ ಪನಡೊಂದಿಜ್ಜಿ ಸೊ ಹಿಯರ್ ವಿ ಬಂಚ್ ಆಫ್ ಲೇಡೀಸ್ ರೆಪ್ರೆಸೆಂಟ್ ಎವ್ರಿಥಿಂಗ್ ಬೊಕಲ್ಲ ನನ್ನೊಂದು ದಾದ ಪನ್ಪುನಿನ್ ಪಂಡ ನಮ್ಮ ಪೊಲದವರು ಬೊಕ ಗಟ್ಟಿ ಸಮಾಜ ದುಂಬುಡ್ದು ಇಂಚಲ್ಲ ನಮ್ಮ ಮೃದು ಸ್ವಭಾವಗೂ ಒಂಚೂರು ಫೇಮಸ್ ಆತಿನಕುಲು ನಮ್ಮ ವಾ ಸದ್ದುಗದ್ದಲ ಲಡಾಯಿ ಬಡಾಯಿಗೂ ಐಕ್ಲ ಇಜ್ಜಂದಿನಕುಲು ಶತಮಾನಡು ಇತಿಹಾಸಡು ಏತೋಯ್ತ ಸ್ಟೋರಿ ನಮ್ಮ ಧನಲಕ್ಷ್ಮಿ ಅಕ್ಕಲ ಪಂಡೇರು ಆಂಡಲ ನಮ್ಮ ದುಂಬುಗು ನಮ್ಮ ದಾದ ಮನ್ಪೊಂಡೊಂದು ಪಂಡ ಈ ಸಮಾರಂಭಡ್ ಮಸ್ತ್ ಯುತ್ ಉಪ್ಪುನೇರ್ದಾದ ಆ್ಯಂಡ್ ಯಾನೊಂಚೂರು ಏಪಲ ಯುತ್ತುನೊಟ್ಟಿಗೆ ಪೊಡೊಂದು ಉಪ್ಪುನೇರ್ದಾದ್ರ ಒಂಜಿ ಮೆಸೇಜ್ ಪನ್ಪೆ ದಾದಾನ್ ಪಂಡ ನಮ್ಮ ಮುಂದಿನ ಭವಿಷ್ಯ ಯುತ್ತನ ಕೈಟ್ ನಮ್ಮ ಯುವ ಪೀಳಿಗೆದ ಕೈಟ್ ದಾದಾನ್ ಪಂಡ ಕೆಲವು ಕ್ವಾಲಿಟೀಸ್ ನಮ್ಮ ಏಪಲ ನೇಮ್ ಫೇಮ್ ಕಾಂಪಿಟೇಷನ್ ಮನಿ ಐತ ಪಿರವು ಪೋಪ ಆಂಡಲ ಒಂಜಿ ಎಲ್ಲಿಯ ಸಮಯ ನಮ್ಮ ಸುತ್ತಮುತ್ತಲಿನ ಪರಿಸರ ಅಥವಾ ನಮ್ಮ ಸಮಾಜಕ್ಕೆ ನಮ್ಮ ಏತ್ ಹೆಲ್ಪ್ ಆವಲಿ ಐದ ಬಗ್ಗೆ ಒಂಜಿ ಚೂರು ಗಮನ ಹರಿಸಗ ಅಂಚೆನೆ ಈ ಒಂಜಿ ನಮ್ಮ ಲೈಫ್ದ ರೇಸ್ಡ್ ನಮ್ಮ ಪೇರೆಂಟ್ಸ್ ಒಂಜಿ ಥ್ರೂ ಔಟ್ ದ ಲೈಫ್ ಏಪಲ ದೀಕ ನಮ್ಮ ಲೈಫ್ಡ್ ಒಂಜಿ ಹಂತ ಬರು ಏಪ ನಮ್ಮ ಕೆಲವು ಆಸೆ ಅಥವಾ ನಿರೀಕ್ಷೆಲೆಗೂ ಹೊರವರ ನಮಕ್ ಅಪ್ಪಮ್ಮ ಅಡ್ಡ ಆಪೇರಿಂದ ಪನ್ಪುನ ಭಾವನೆ ಬತ್ತುಂಡಲ ಮಲ್ಲೆಜ್ಜಿ ಕೆಲವೊಂದ್ಸಲ ಯಾನ್ ನಮ್ಮ ಯಂಗ್ಸ್ಟರ್ಡ ದಾದ ಪನ್ಪುನಿನ್ ಪಂಡ ನಮ್ಮ ಅಕಲೇನು ಏಪಲ ಮಿತ್ತದೀಕ ನಮ್ಮ ಎಲ್ಲೆಲ್ಲಿ ಆಸೆಯನ್ನು ಮಾತಾಬುಡ್ಕ ನೋ ಪ್ರಾಬ್ಲಮ್ ಬೊಕೊಂಜಿ ದಾದ ಪಂಡ ಲಾಸ್ಟ್ ಸಮಯದ ಅಭಾವ ಉಂಡು ಆಡಲ್ಲ ಒಂಚೂರು ಪ್ರಿಪೇರ್ ಮಂದನೇಕ ಚೂರು ಪಾತಿರ್ಗಂದ್ ದಾದನ್ ಪಂಡ ನಮ್ಮ 4 ಕ್ವಾಲಿಟೀಸ್ ಒಂಜಿ ಯೂತ್ ಪ್ಲೀಸ್ ನೆನಪುದಿಲೆ ಇಂದು ಯಾನೊಂಜಿ 10 ವರ್ಷದಿಂದ ಯೂತ್ ಯಂಗ್ಸ್ಟರ್ನೊಟ್ಟಿಗೆ ಉಪನೇರ್ದಾದ ಒಂಜಿ ಪನ್ಪೆ ನಾಳೆ ಏಮ್ ಹೈ ಮಸ್ತ್ ಮಲ್ಲ ಏಮ್ದಿಲ್ಲ ದಾಲ ಪ್ರಾಬ್ಲಮ್ ಇಜ್ಜ ವಿದೌಟ್ ಲಿಮಿಟೇಷನ್ಸ್ ನಮ್ಮ ಅಬ್ದುಲ್ ಕಲಾಮೆ ಪಂತೇರು ದಾದಾನ್ ಪಂಡ ನಮ್ಮ ವಿದೌಟ್ ಲಿಮಿಟೇಷನ್ ಏಮ್ ದೀಜಿಂಡ ಅಂಡ ಈ ರೈಟ್ ಬ್ರದರ್ಸ್ ಏರೋಪ್ಲೇನ್ ಮಂತದ್ವೈರು we don't have these mobile phones, so many inventions ita nama tupuna and discoveries all the effort of unlimited imagination avendika ora imagination di bokka aita ಬಗ್ಗೆ ನಮ್ಮ unconditional work manpuga let us be a continuous learner family life da as well as nama professional life da bokka hard work finally no one can stop us getting our success as well as a happy life. Thank you. First gyana ಮಾತರಿಗೆಲ್ಲ ಕೊಂಚ ಅವಕಾಶ ಕೊಡ್ತೀನಿ ಎಂಕ್ಲ ಸಾಧನೆ ಏತಮಲ್ಲ ಅಂದ್ ಎಂಕ್ಲೆಗೆ ಗೊತ್ತಿಜ್ಜಿ ಆಂಡಲ ಎಂಕ್ಲೇನೊಂಜಿ ಐಡೆಂಟಿಫೈ ಮಂತದ್ದು ಈ ಒಂಜಿ ವೇದಿಕೆ ಕಲ್ಪಿಸಾದೇರು ಐಕೆ ಎಂಕುಲ್ ಮಸ್ತ್ ಚಿರರಣಿ ಆ್ಯಂಡ್ ಮಾತ ಎಂಕಲ್ ಈ ಮಹಿಳಾ ಸಮಾಜಕ್ಕೆ ನನೋರ ಯಾನ್ ಪನ್ಪೆ ಹ್ಯಾಟ್ಸ್ ಆಫ್ ಟು ಯು. ಈ ಒಂಜಿ ಕಜ್ಜಗು ಎಡ್ಡೆಪ್ಪ ಬಯಸಿನಂಚಿನ ಪ್ರತಿಮಾ ಗಟ್ಟಿ ಮೇರೆಗೆ ಸೊಲ್ಮೆಲೆನು ಸಂದೈತ ಮಲ್ತೊಂದು ದುಂಬತ್ತ ಗುಂಡ್ಯ ವೇದಾವತಿ ಗುರುವಪ್ಪ ಗಟ್ಟಿ ವೇದಿಕೆಡು ನಡತೆಂಚಿನ ನಮ್ಮ ಇನಿತ ತುಳುನಾಡ ಪೊರ್ಲು ಐಸಿರದ ತಿರ್ಲು ವಿನೂತನ ಸ್ಪರ್ಧೆದ ಒಂಜಿ ಮುಗಿತಲ ದ ಒಂಜಿ ಸ್ಪರ್ಧೆಗೆ ಏರು ಪ್ರಥಮ ದ್ವಿತೀಯ ತೃತೀಯ ಈ ಪಂತೊಡು ಗೆಂದದೇರು ಪನ್ಪನೇನು ಪನೀರುಲ್ಲೇರು ನಮ್ಮ ಧನಲಕ್ಷ್ಮಿ ಗಟ್ಟಿ ಗೌರವ ಉಪಾಧ್ಯಕ್ಷರಾಯನಂಚಿನ ಅಮೃತ ಮಹೋತ್ಸವದ ಉಪಾಧ್ಯಕ್ಷರಂಚಿನ ಧನಲಕ್ಷ್ಮಿ ಮೇರು ಮುಖ್ಯದ ಬಂದುಲೆ ತುಳುನಾಡ ಪುರ್ಲು ಐಸಿರದ ತಿರ್ಲು ಈ ಒಂಜಿ ಪಂತಲೇಸದ ರಿಸಲ್ಟ್ಗೆ ಮಾತಿರ್ಲ ಕಾತಂದುಲೆ ಅಕ್ಕನಕುಲ್ ಮಾತ ಪಲ್ಲಕನೆ ವೆಲ್ ಬಿಗ್ಯಾನ್ ಇಸ್ ಆಫ್ಟನ್ ಪಲ್ಲಕನೆ ಅಮೃತ ಮಹೋತ್ಸವದ ಈ ಪೊರ್ಲ ಪರ್ವದ ಬಯ್ಯದ ಈ ಒಂಜಿ ಮತ್ತೆ ಚಾವಡಿಡುಪ್ಪನ ಮಾತ ಅಕ್ಕನಕಲದ ಒಟ್ಟು ಸೇರಿಗೆಡು ಇನಾಮು ಪಡೆತಿನಂಚಿನ ತೀರ್ಪುಗಾರರ ಕೊರನಂಚಿನ ಅಂಕಪಟ್ಟಿ ಎಂಕ್ಲೆನ ಕೈಟುಂಡು ಮಾತೆರೆಗಳ ಸರಿಯಾಯಿನ ತೀರ್ಪುದೊಟ್ಟುಗು ದಾಯೆ ಓಲು ಎಂಚಾತನ ಪನ್ಪಿನೆತ್ತ ಶೀರ್ಷಿಕೆಯಲ್ಲ ಎಂಕಲೊಟ್ಟಿಗೆ ಕೊರಂದು ಮೂಜಿನೆತ್ತ ಇನಾಮನು ಪಡೆಯಿನಕಲು ಕ್ರಮ ಸಂಖ್ಯೆ 4 ನೃತ್ಯ ಶಿವಂ ಡ್ಯಾನ್ಸ್ ಸ್ಟುಡಿಯೋ ಓಮಂಜೂರು ದಯಮಂತದ ಇಡೀ ತಂಡ ವೇದಿಕೆಗೆ ಬರಡು ಮಿತ್ತ ಚಾವಡಿಡಿತ್ತಿನ ಮಾತ ಅಕ್ಕನಕ್ಲೆಡ್ಲ ಇನಾಮನು ಅಂಚೆನೆ ನೆಂಪುದ ಕಾಣಿಕೆನು ದೊತ್ತನೋಡು ಪಂದಕ್ಕೇನೊಂದುಲ್ಲ 10,000 ಕ್ಯಾಶ್ ಪ್ರೈಸ್ ಅಂಚೆನೆ ಒಂಜಿ ನೆಂಪುದ ಮಲ್ಲ ಕಾಣಿಕೆ ದಯಮಂತದ ಇನ್ನು ವೇದಿಕೆಗೆ ಕಂತದ ಕೊರಡು
ವೇದಿಕೆ ತಿನಂಚಿನ ಮಾತ ಗಣ್ಯ ಬಿನ್ನೆರು ಈ ಒಂಜಿ ಇನಾಮನ್ನು ಕೊರ್ದು ಅಕ್ಲೆಗೆ ಗೌರವ ಮನ್ಪಡ್ ಬಂದು ಕೇನೊಂದುಲ್ಲ. ಇನಾಮನ್ನು ದೈಮಂತದ ಕಂತು ಕೊರಡು ಬಂದು ಕೇನೊಂದುಲ್ಲ. ಮೂಜಿನ ಪ್ರೈಸ್ ಪೋತುಂಡು ನೃತ್ಯ ಶಿವಂ ಡ್ಯಾನ್ಸ್ ಸ್ಟುಡಿಯೋ ವಾಮಂಜೂರು. ಈ ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಉದಿಪ್ಪನ ಮಂತಿನಂಚಿನ ಹಿರಿಯಕ್ಕ ಯೋನಿ ಸ್ಮರಣಿಕೆಯನ್ನು ಕುರಿತು ಗೌರವಿಸೋಡು. ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಮೇರ್ ಅಕ್ಲೆಗೆ ಕ್ಯಾಶ್ ಪ್ರೈಸ್ ದಯಮಂತ ಜೋಕ್ಲು ಕುಲ್ಲೋಡು ಮಲ್ಲಕ್ಲು ಉಂತೋಲಿ ದಯಮಂತದ ಪಿರೌಡಿತ್ತಿನ ವೇದಿಕೆಡುಪುನ ಮಲ್ಲಕ್ಕನಕ್ಲು ತೋಜುಜು ರಂಚ ಎಲ್ಲಿಯಕ್ಕನಕ್ಲು ಕುಲ್ಲೋಡು ದುಮ್ಮ ಬರಡು ದಯಮಂತದ ಎಲ್ಲಿಯಕ್ಕನಕ್ಲು ಕುಲ್ಲೋಡು. ಮೂಚಿನ ಇನಾಮದ ಚೆಕ್ನ ಹಸ್ತಾಂತರ ಮಂತೊಂದುಲೆರು ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯಿನಂಚಿನ ಶ್ರೀಮತಿ ಶ್ರೀಲತಾ ಗಟ್ಟಿ ಜೋರ ಇಲ್ಲ ತಾಟಿದವರು ಎಂಕ್ಲೆನ ಜೋಕ್ಲೆಗಾದು. ಸುಲ್ಮಿಲು ಬಂದುಲೆ ನಿಖಲ್ ಮಾತಾ ಕಾತೊಂದುಲ್ಲಾಗ ಏತೋ ಜನಕ್ಕೆ ಈ ಪ್ರೈಸಸ್ ಬಿ ಪ್ರೌಡ್ ಯು ದ ಥರ್ಡ್ ವಿನರ್ ಆಲ್ ದ ಬೆಸ್ಟ್ ಫಾರ್ ಯುವರ್ ಫ್ಯೂಚರ್ ಆಲ್ಸೋ. ರಡ್ನೇ ಇನಾಮನು ಏರಿಗೆಂದು ಪೇರಿನ ಬಾರಿ ಮಾತಾ ಕಾಂಪಿಟೇಟರ್ಸ್ ಕಾತೊಂದುಲ್ಲೇರು ರಡ್ನೇ ಇನಾಮು ಪಡೆಯನಂಚಿನ ಕೂಟ ಅವು ಮೂಜಿ ನಂಬರ್ದ ಥರ್ಡ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಯೂತ್ ಸೆಂಟರ್ ಪಡೀಲ್ ಬೊಕ್ಕ ಯೂತ್ ಸೆಂಟರ್ ಮಹಿಳಾ ಮಂಡಳಿ ಜೋರ ಐನ ಕೈತಾಟಿದ ಬೊಟ್ಟಡು ರಡ್ನೇ ಇನಾಮ್ ಪಡೆಯಿನ ಕೂಟದಕ್ಲಿನ ಮಿತ್ತ ಚಾವಡಿಗಳೆತ್ತನ್ಗ ಈ ಕಾರ್ಯಕ್ರಮದ ಗುರ್ಕಾರ್ಮೆ ವಯಸ್ಸಿನ ಸನ್ಮಾನ್ಯ ಡಾಕ್ಟರ್ ಭಾರತಿ ಗಟ್ಟಿ ಪಿಲಾರ್ ಇವನಿ ನೆಂಪುದ ಸ್ಮರಣಿಕೆಯನ್ನು ಕೊರಡು. ಅಂಚನೆ ಮಹಿಳಾ ವಿಭಾಗದ ಗುರ್ಕಾರ್ಲು ಕಾರ್ಯಂತೇರು ಇವನಿ ಕ್ಯಾಶ್ ಪ್ರೈಸ್ನ ಚೆಕ್ನ ಕೊರದು ಮಾನಾದಿಗೆ ಮಲ್ಪಡ್ ಬಂದಕ್ಕೆ ಏನೊಂದಿಲ್ಲ ಆಯ್ನಾತ್ ಬೇಗ ಇತ ಸುರುತ್ತ ತಂಡ ಒಂದು ನಿಕ್ಲೆ ಪನ್ನೋಡು ಕಾಲದ ಇತಿಮಿತಿ ತೊಟ್ಟಿಗೆ ಒಂತೆ ಲೇಟ್ ಆಂಡಲ್ಲ ಎಂಗ್ಲ ಕಾರ್ಯಕ್ರಮ ಮುಗಿತಲದ ಹಂತಗು ಬರದುಂಡು ಬಂದುಳೆ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಯೂತ್ ಸೆಂಟರ್ ಪಡೀಲ್ ಬೊಕ್ಕ ಯೂತ್ ಸೆಂಟರ್ ಮಹಿಳಾ ಮಂಡಳಿ ದಕ್ಲೆಗೆ ರಡ್ಡನೆ ಇನಾಮಿಗೆ ಎಂದಿದ್ದಾರೆ ಜೋರ ಐನ ಕೈ ತಾಟಿದವರು. ಸೋಲ್ಮೆಲು ಇನಾಮು ಪಡೆಯಿನಂಚಿನ ಮಾತ ತಂಡಗು ಹೌ ಇಸ್ ದ ಜೋಶ್ ಹಾಯ್ ಸೋಲ್ಮೆಲು ಬಂದುಲೆ ಬಾರಿ ಪೊರ್ಲ ಕಂಟದ ಒಂಜಿ ಕೂಟದ ಪಂತಲೇಸದ ಅಕ್ಕೇರಿದಾತದ ಆಯ್ ಅಕ್ಕೇರಿದ ಪಣ್ಣಂದ ಸುರುತ್ತ ಇನಾಮ್ ಪಡೆಯನಕ್ಲು ಪ್ಯಾಕಿಂಗ್ ಅದು ರೆಡಿ ಅದು ಪೇರು ಪೋಪುನ ಬುಡ್ಚಿ ಬಂದು ಸುರುತ್ತ ಇನಾಮನು ಲಾಸ್ಟ್ಗೆ ಘೋಷಣೆ ಮನ್ಪ ಎನಿಗೆಸ್ Yes, your guessing is true. Team number 2. Arya Yane Maratha Samaja registered Yuva Vedike Mahila Gataka. Arya Yane Maratha Samaja registered Dayamantada Mitta Chavadiga Baradu. Yuva Vedike Bokka Mahila Gataka Dakala. Surutta Inamada Iruva Sara cash prize. Anchane Nempuda Kanike. Check clip na Padendulere. Jora ina Tatidavaru. ನಾನಾತ ಜೋರು ಆಯ್ದಲ್ಲ ಜೋರು ಆಯ್ನಾತ ಬೇಗ ಬರಡು ವೇದಿಕೆಗೆ. ಇಡೀ ಟೀಮ್ ಆರ್ಯ ಯಾನೆ ಮರಾಠ ಸಮಾಜ ರಿಜಿಸ್ಟರ್ಡ್ ಯುವ ವೇದಿಕೆ ಮಹಿಳಾ ಘಟಕ ಈ ತಂಡಲು ಸುರುತ್ತ ಇನಾಮನ್ನು ಪಡೆತಾರೆ. ಆಯ್ನಾತ ಬೇಗ ಮಿತ್ತ ಚಾಡಿ ಬರಡು. ಇಟ್ಸ್ ಸ್ಪಿರಿಟ್ ನಾರಿ ಶಕ್ತಿ ಸರ್ವಶಕ್ತಿ ಪನ್ಪನೆಯನ್ನು ಪ್ರೂವ್ ಅಂತ ತೋಜ ಐನಂಚಿನ ಎಂಗ್ಲನ ಮಾತ ಅಕ್ಕನಕ್ಲೆಗೆ ಸೊಲ್ಮೆ ಸಂದಾಯ ತಮಲ್ತೊಂದು ನಿಕ್ಕಲ ದೊಂಬತ್ತ ಪೊರ್ಲ ಕಂಟದ ಎಂಕ್ಲನ ಕಿನ್ಯಕ್ಕೆ ನಕಲು ಮಲ್ಲಕ್ಕನಕ್ಲೆಗೆ ಈ ಒಂಜಿ ಇನಾಮನು ಮಿತ್ತ ಚಾವಡಿಡುಪ್ಪು ನಂಚಿನ ಉದಿಪ್ಪನದ ಲೇಸ್ ಮಂತಿನಂಚಿನ ಹಿರಿಯಕ್ಕ ಐನಂಚಿನ ಮೀನಕ್ಕ ಈ ಒಂಜಿ ನೆಂಪದ ಕಾಣಿಕೆಯನ್ನು ಕೊರಡು ಐತೊಟ್ಟುಗು ಎವ್ರಿ ಸಕ್ಸಸ್ಫುಲ್ ಮ್ಯಾನ್ ದೇರ್ ಇಸ್ ಬಿಹೈಂಡ್ ಎ ವುಮನ್ ಪಂಪೇರು
But here, every successful woman, there is behind a 3 men. So, hats of you, congratulations, my dear sweethearts. So, itte surutta inamana kordu manadiga malpegolere engalla samajada akkanaklu ಅಂಚನೆ ಕ್ಯಾಶ್ ಪ್ರೈಸ್ 20,000 and the check clip from ಎಂಗ್ಲ ಮಹಿಳಾ ಘಟಕದ ಅಧ್ಯಕ್ಷರ ಅಂಚನೆ ಕಾರಂತರಾಯನಂಚಿನ ಶ್ರೀಮತಿ ಶಾಂತ ಅಂಚನೆ ಗೌರವ ಎಂಗ್ಲನ ಉಪಾಧ್ಯಕ್ಷರಾಯನಂಚಿನ ಶ್ರೀಮತಿ ಮಮತಾ ಗಟ್ಟಿ ಮೊಕ್ಕು ಮಾತು ಸೇರಿಗಡೆ ಸುರುತ್ತ ಇನಾಮನ ಕೊಡು ಬಂದು ಕೇನೊಂದಿಲ್ಲ. ಬಂದುಲೆ ತೀರ್ಥದ ಚಾವಡಿಡು ಜೈ ಬಂದುಲೆ ಈಸ್ಟ್ ಆರ್ ವೆಸ್ಟ್ ಲೇಡೀಸ್ ಆರ್ ಆಲ್ವೇಸ್ ಬೆಸ್ಟ್ ಪನ್ಪಿನೇನು ಪ್ರೂವ್ ಮಂತ್ಕೋರ್ನ ಮಾತ ತಂಡದ ಕೂಟದ ಕೆಳಗೆ ಸೊಲ್ಮೆ ಸಂದೇತ ಮಂತೊಂದು ಬಂದುಳೆ ಈ ಇನಾಮದ ರಡ್ನೇ ಇನಾಮನ್ನು ಕೊಡ್ತಿನಾರು ನಮ್ಮ ಸಮಾಜ ಸೇವೆದ ಒಂದು ಅತ್ಯಂತ ಕ್ರಿಯಾಶೀಲ ಕಾರ್ಯಕರ್ತರು ವಿದೇಶೋಡ್ಲ ನಮ್ಮ ಸಮಾಜನ ಒಂಜಾತು ಪುಗಾರ್ತದ ಪೊಲಬು ಕೊರ್ಪನಂಚಿನ ಸನ್ಮಾನ್ಯ ಶ್ರೀ ರಾಜೇಶ್ ಗಟ್ಟಿ ದುಬಾಯ್ ಅವ್ರನ್ನ ಅಮ್ಮ ಶ್ರೀಮತಿ ಪುಷ್ಪಾವತಿ ಗಟ್ಟಿ ಈ ಒಂದು ಮಿತ್ತ ಚಾವಡಿಗೆ ಬತ್ತದ ಮಹಿಳಾ ವಿಭಾಗದ ಅಧ್ಯಕ್ಷರಡ ಒಂದು ನೆಂಪದ ಕಾಣಿಕೆಯನ್ನು ಕೊರಡು ರಡ್ನೇತ ಇನಾಮು 15,000 ಎಂಕ್ಲೆಗೆ ಅಕ್ಲು ದೇಣಿಗೆ ಅದು ಕೊರ್ದು ಈ ಒಂದು ಪೊರ್ಲಕಂಠದ ಕಾರ್ಯಕ್ರಮಕ್ಕೆ ನನಾತ ಪೊರ್ಲ ಕೊಡ್ತಾರೆ ಅಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ಪೆ ದಯಮಂತದ ಪುಷ್ಪಾವತಿ ಗಟ್ಟಿ ಪುಷ್ಪಾವತಿ ರತ್ನಾಕರ ಪುಷ್ಪ ರತ್ನಾಕರ ಗಟ್ಟಿ ಕುತ್ತಾರೆ ಮೇರೆ ಮಿತ್ತ ಚಾವಡಿಗೆ ಬರಡು ಪಂದಕ್ಕೇನೊಂದು ಅಂಚೆನೆ ಮೂಜಿನೆತ ಇನಾಮನ್ನು ಕೊರ್ನಾರು ಸನ್ಮಾನ್ಯ ಶ್ರೀ ಹರೀಶ್ ಗಟ್ಟಿ ಮೇರ್ಲ ಇತ್ತನಾಡ ದಯಮಂತದ ಮಿತ್ತ ಚಾವಡಿಗೆ ಬತ್ತದ ಅಧ್ಯಕ್ಷರಡ ನೆಂಪುದ ಒಂದು ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ ಪಂದಕ್ಕೇನೊಂದಿಲ್ಲ ಬಂದುಳೆ ಕಾರ್ಯಕ್ರಮ ಮುಗಿತಲದ ಚುಕ್ಕಿದಿ ಒಂದಿಲ್ಲ ಗುರ್ಕಾರ್ಲೆನ ಮದಿಪ್ಪದ ಒಟ್ಟುಗು ಎಂಕ್ಲನ ಈ ಕಾರ್ಯಕ್ರಮದ ಪುಷ್ಪಕ್ಕನಲ್ಪ ವಿನ್ನರ್ಸ್ ಬುಡ್ಪುನೆ ಜರ ಅಮ್ಮನ ಬುಡ್ಲೆ ಪುಷ್ಪ ರತ್ನಾಕರ ಗಟ್ಟಿ ದಯಮಂತದ ಮಿತ್ತ ಚಾವಡಿಗೆ ಬರಡು ಅರೆಗೆ ಮಹಿಳಾ ವಿಭಾಗದ ಗುರ್ಕಾರ್ ಲೈನಂಚಿನ ಶ್ರೀವಿತ್ಲತಾ ಗಟ್ಟಿ ಮೇರು ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಗೌರವ ಮಲ್ಪಡ ಬಂದು ಕೇನೊಂದಿಲ್ಲ ಬಂದಲೆ ಜೋರಾಯನ ಕೈ ತಾಟಿದ ಹೊರಡು ವಿದೇಶ ಹೊಡಿತೊಂದಿಲ್ಲ ನಮ್ಮ ತುಳುವೆರ್ನ ಸಂಸ್ಕೃತಿ ಗಟ್ಟಿ ಸಮಾಜದ ಬಳಿಚಿಲ್ಗಾದ ಬೆಣ್ಣಿ ಬೆನ್ಪನ ರಾಜೇಶ್ ಗಟ್ಟಿಗೆ ಜೋರಾಯನ ಕೈ ತಾಟಿದವರು ಸೊಲ್ಮೆಲು ಅಂಚನೆ ಉದ್ಯಮ ಮತ್ತೊಂದು ವಿಶೇಷವಾದ ಎಂಕ್ಲೈನ ಅಕ್ಕನ ಕಳ್ಳ ಕೇನಂದನೆ ಕೇಳದೆ ಕೊಡುವಂಥವ್ರು ಬಂದ್ಪಲಕ್ಕನೆ ಹರೀಶ್ ಅಣ್ಣೆ ಎಂಕ್ಲೆಗೆ ಮೂಜಿನ ಇನಾಮದ ಸ್ಪಾನ್ಸರ್ ಆದುಲ್ಲರು ಶ್ರೀ ಹರೀಶ್ ಕಟ್ಟಿ ಮೇರೆಗೆ ಜೋರಾದ ಕೈ ತಾಟಿ ಬಿಟ್ಟದು ಸೊಲ್ಮೆ ಸಂದೇತ ಮಲ್ಪಗ ಮೇರೆಗಿಲ್ಲ ನಮ್ಮ ಸನ್ಮಾನ್ಯ ಅಧ್ಯಕ್ಷರು ನೆಂಪುದ ಕಾಣಿಕೆಯನ್ನು ಕೊರೆದು ಅವರನ್ನು ಗೌರವಿಸ ಒಂದೊಲ್ಲೆರು ಸೊಲ್ಮೆಲು ಬಂದಲೆ ಮಾತಾ ವಿನ್ನರ್ಸ್ಲ ಒಂತ ಪರ್ತು ಅಂತಲೇ ಗುರ್ಕಾರ್ಲೆನ ಧನ್ಯವಾದ ಗುರ್ಕಾರ್ಲೆನ ಮದಿಪು ಕೇಂದ್ರ ಈ ಕಾರ್ಯಕ್ರಮದ ಮುಗಿತಲದ ಚುಕ್ಕೆದೆ ಒಂದಿಲ್ಲ ನಿತಿನ್ ಗಟ್ಟಿ ದುಬಾಯ್ ಮೇರ್ಲ ಒಂಜಿ ಕೂಟದ ಪಂತಲೇಸಿಗೆ ಸ್ಪಾನ್ಸರ್ ಮಂತಿನಾರು ಇಲ್ಲದ ಕ್ಲಿಯರ್ ಇತ್ತನಾಡ ದೈಮಂತದ ಮಿತ್ತ ಚಾವಡಿಗೆ ಬರಡು ಪಂದಕ್ಕೇನೊಂದಿಲ್ಲ ನಿತಿನ್ ಗಟ್ಟಿ ದುಬಾಯ್ ಮೇರ್ನ ಇಲ್ಲದ ಕ್ಲಿಯರ್ ಇತ್ತನಾಡ ಐನಾತ್ ಬೇಗ ಬರಡು ಪನ್ನೊಂದು ಮಾತಾ ಕೂಟದ ಕ್ಲೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ದುಂಬತ್ತ ಸುನೀತಾ ಗಟ್ಟಿ ಸೊಲ್ಮೇಲು ಧನಲಕ್ಷ್ಮಿ ಮೆರೆಗು ದುಂಬತ್ತ ಮಿತ್ತ ಚಾವಡಿ ತಿನ ಇನಿತ ಈ ಒಂಜಿ ಕಜ್ಜದ ಗುರ್ಕಾರ್ಮೇನು ವಯಸ್ಸಿನಂಚಿನ ನಮ್ಮ ಮೋಗೆದ ಶ್ರೀಮತಿ ಡಾಕ್ಟರ್ ಭಾರತಿ ಗಟ್ಟಿ ಪಿಲ್ಲರ್ ಮೇರ್ನ ರೆಡ್ ಎಡ್ಡೆಪು ಪಾತೆರಡು ಪಂಡು ಕೇನೊಂದಿಲ್ಲ ಕುಲದೇವರಾಯನ ಶ್ರೀ ಸೋಮನಾಥ ದೇವರನ್ನು ಪ್ರಾರ್ಥಿಸೊಂದು ಅಂಚನೆ ಕೈತಳ್ಳಿ ಎತ್ತಿನಂಚಿಂತ ಶ್ರೀ ಕೊರಗಜ್ಜನ್ನು ನೆನೆತೊಂದು ಗಟ್ಟಿ ಸಮಾಜ ಪೊಲದವರ ಯಾನೆ ಗಟ್ಟಿ ಸಮಾಜ ಸೇವಾ ಸಂಘ ಮುಕುಲ್ನ ಮುಂದಾಲ್ ಒತ್ತೊಡು ಅಮೃತ ಮಹೋತ್ಸವದ ಸಂದರ್ಭಡು ಗಟ್ಟಿ ಸಮಾಜದ ಮಹಿಳಾ ವಿಭಾಗದ ಈ ಒಂಜಿ ಪೊರ್ಲಗಂಟು ಪ್ರೋಗ್ರಾಮ್ ಆಯ್ನಂಚಿಂತ ತುಳುನಾಡ ಪೊರ್ಲು ಐಸರದ ತಿರ್ಲು ಇಂದೆತ ವೇದಿಕೆದ ಮಿತ್ತುಪ್ಪುನಂಚಿಂತ ಮಾತಾ ಮಹಿಳಾ
ಬೇತೆ ಬೇತೆ ಕ್ಷೇತ್ರಡ್ ಕೆಲಸ ಮಲ್ಪನಂಚಿನ ಮಾತ ಮಹಿಳಾ ಸಾಧಕಿಯರೇ ಅಂಚೆನೆ ವೇದಿಕೆದ ಎದುರು ಆಸೀನರಾಯನಂಚಿಂತ ನನ್ನ ಎನ್ನ ಬಂಧುಗಳೇ ನಿಕ್ಲೆ ಪೂರ ಎನ್ನ ಉಡಲ್ಜಿಂಜಿನ ಸೊಲ್ಮೇಲು ತುಳುನಾಡ ಸಿರಿ ತುಳುನಾಡ ಪೊರ್ಲು ಐಸರದ ತಿರ್ಲು ಈ ಕಾರ್ಯಕ್ರಮಡು ನಾನಾ ಪ್ರಕಾರದ ನಮ್ಮ ತುಳುನಾಡದ ಹಿರಿಮದ ಬಗ್ಗೆ ನಮಕ್ ತೊಜಿಪಾದು ಕೊರಿಯರು ತುಳುನಾಡದ ಬಗ್ಗೆ ಧನಲಕ್ಷ್ಮಿ ಗಟ್ಟಿ ಮೇಡಮ್ ಬಾರಿ ಪೊರ್ಲಾದು ಪಂಡೇರು ಸುರುತ ನೆಟ್ ಸ್ಪೀಚಿಡು ತುಳುನಾಡದ ಬಗ್ಗೆ ಪನ್ನಡ ಒಂದಂಡ ಭರತ ಖಂಡದ ತೊಟ್ಟಿಲಿಡು ಭಾರತಪ್ಪೆನ ಮಟ್ಟೆಲಿಡು ಗಟ್ಟಿ ಬೈಲು ಮನೆತನಡು ಪಚ್ಚೆ ಪಜಿರು ಸಿರಿ ನಡುಟು ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಪಂಚೋಡಿ ಮಣ್ಣುದ ನೀಲ ಕಡಲದ ತುದೆ ಬರಿಟು ಮೆರೆಯಿಂದುಳ್ಳಲು ನಮ್ಮ ತುಳುವಪ್ಪೆ ಅಂದು ಪನೊಲಿ ನಮ್ಮ ತುಳುನಾಡದ ಜನಕುಲು ಕಾಡ ಮುರ್ಗ ಉಂತಿ ಮರ ಕಾಡ ಮಣ್ಣು ಪುಂಚದ ಉಚ್ಚು ನೀರ ಕಡಲು ಪರಪಿನ ಪಕ್ಕಿ ಉಂದೆಟ್ಟು ಪೂರ ದೇವೇರನು ತೂಯಿನಾಕುಲು ಇಂಚಿಂತೊಂಜಿ ವೈಭವದ ತುಳುನಾಡದ ಸಿರಿನು ಈ ಅಮೃತ ಮಹೋತ್ಸವದೊಟ್ಟಿಗೆ ಸಂಗಮ ಮನ್ಪುನಂಚಿಂತ ಒಂಜಿ ಆಶಯನು ಹೊಂದಿನಂಚಿಂತ ನಮ್ಮ ಗಟ್ಟಿ ಸಮಾಜದ ಈ ಮಹಿಳಾ ವಿಭಾಗಗಳನ್ನ ಆಶಯ ಒಂಜಿ ನಿಜಕ್ಕಲ ಶ್ಲಾಘನೀಯ. ಈ ವೇದಿಕೆಡು ಬೇತೆ ಬೇತೆ ಕ್ಷೇತ್ರಡ್ ಕೆಲಸ ಮನ್ಪುನಂಚಿಂತ ಅಕ್ಲು ಉಳ್ಳೇರು ಅಕ್ಲೇನು ಪೂರ ಒಟ್ಟಿಗೆ ತೂಪುನಂಚಿಂತ ಒಂಜಿ ವೇದಿಕೆ ಪೊರ್ಲಗಂಟು ವೇದಿಕೆ ಎಂದು ಒವ್ವೇ ಕ್ಷೇತ್ರ ಅವಡು ಐಟು ಮಾತೆರೆಗ್ಲ ಶೈನಾಯರ ಅಪ್ಪುಜಿ ಕೆಲವು ಮಾತ್ರ ಐಟು ಒಂಜಿ ಐಕನ್ ಅದು ದುಮ್ಮು ಪೋಪೇರು ಅವು ದಾಯಗಂದು ಪಂಡದು ನಮ್ಮ ಯೋಚನೆ ಮನ್ಪುನಾಗ ನಮ್ಮ ಮಾನ್ಯ ಸಾಹಿತ್ಯ ನಂಚಿಂತ ಡಿ.ವಿ. ಗುಂಡಪ್ಪನವರು ಬರೆತನಂಚಿಂತ ಒಂಜಿ ಲೈನ್ಸ್ ಹೆಂಗೆ ನೆನಪು ಬರ್ಕೊಂಡು ಘನತತ್ವಕ್ಕೆ ದಿನರಾತ್ರಿ ಮನಸ್ಸು ಹೋತು ಘನತತ್ವ ಒಂದಕ್ಕೆ ದಿನರಾತ್ರಿ ಮನಸ್ಸು ಹೋತು ನೆನೆಯದು ಇನ್ನೊಂದನ್ನು ಎಲ್ಲವನ್ನೂ ನೀಡುತ್ತದರ ಅನುಸಂಧಿಯಲ್ಲಿ ಜೀವಭಾರವನ್ನು ಮರೆಯುವುದು ಮಂಕುತಿಮ್ಮ ಅಂದು ಪಂಡ ನಮ್ಮ ಜೀವನದ ಶ್ರೇಷ್ಠವಾಯಿನ ಗುರಿದಿದ್ದು ದಿನರಾತ್ರಿ ಐತ ಬಗ್ಗೆನೇ ಚಿಂತನೆ ಮಾಡ್ತದ್ದು ಐಕೆ ನಮ್ಮ ಸಕಲ ಶಕ್ತಿನ ಕೊರ್ನ ಮಾತ್ರ ಸಾಧನೆ ಮನ್ಪೆರ ಸಾಧ್ಯ ಆಪುನೊಂದು ಪನ್ಪೆರು ಬಂದುಲೆ ನಮ್ಮ ಭಾರತ ದೇಶಡು ಪ್ರತಿ ವರ್ಷ ಯೂನಿವರ್ಸಿಟಿದು ಸಾಧಾರಣ ಒಂಜಿ ಬೈ ಆ್ಯಂಡ್ ಲಾರ್ಜ್ ಒಂಜಿ ಸ್ಟಾಟಿಸ್ಟಿಕ್ಸ್ದ ಪ್ರಕಾರ ಬೈ ಆ್ಯಂಡ್ ಲಾರ್ಜ್ 8 ಲಕ್ಷ ಗ್ರಾಜ್ಯುಯೇಟ್ಸ್ ಬಿದೆ ಬರ್ಪೇರು ಅವು BA ಆದುಪ್ಪು BSc ಆದುಪ್ಪು BCom ಆದುಪ್ಪು ಇಂಜಿನಿಯರಿಂಗ್ ಆದುಪ್ಪು MA MSc MCom ಆದುಪ್ಪು ಗ್ರಾಜ್ಯುಯೇಟ್ ಬೊಕ ಅಂಡರ್ ಗ್ರಾಜ್ಯುಯೇಟ್ ಪೂರ ತೂಂಡ 8 ಲಕ್ಷ ಜನ ಪಿದೆ ಬರ್ಪೇರು ಐಟ್ ಎಂಪ್ಲಾಯಿ ಆಪುನಕಲು ಬೊಕ ಕರೆಕ್ಟ್ ಆದ ಒಂಜಿ ಸೆಲ್ಫ್ ಎಂಪ್ಲಾಯ್ಡ್ ಆಪುನಕಲು ಒಂಜಿ 10 ಲಕ್ಷ ಜನ ಮಾತ್ರ ಒಂಜಿ ಅವರೇಜ್ ಫಿಗರ್ ಒರಿನ 7 ಲಕ್ಷ ಜನಕುಲು ಓಡೆ ಪೋಪೇರು ಒರಿನ 7 ಲಕ್ಷ ಜನಕುಲು ಒಂಜ ಆಕುಲು ಅಂಡರ್ ಎಂಪ್ಲಾಯ್ ಆದುಪ್ಪೇರು ಅತ್ತುಂಡ ಅನ್ಎಂಪ್ಲಾಯ್ ಆದುಪ್ಪೇರು ಅಂಡರ್ ಎಂಪ್ಲಾಯ್ ಪಂಡ ಅಕುಲು ಕಲ್ತಿನಂಚಿಂತ ವಿದ್ಯೆಗೆ ಬೋಡನಂಚಿಂತ ಜಾಬ್ ತಿಕ್ಕುದು ಪುಜಿ ಅಕುಲು ಕನ್ಫ್ಯೂಸ್ಡ್ ಉಪ್ಪೇರು ಅಕ್ಲೆ ದಾದ ಮನ್ಪೊಡು ಗೊತ್ತು ಪುಜಿ ಈ ಲಾರ್ಜ್ ನಂಬರ್ ಆಫ್ ಅನ್ಎಂಪ್ಲಾಯ್ಡ್ ಯೂತ್ ಪ್ರತಿ ವರ್ಷ ಪಿದೆ ಬರ್ಕೊಂಡ ಯೂನಿವರ್ಸಿಟಿದು ಇಂದುವೇ ನಮ್ಮ ದೇಶಕ್ಕೆ ಒಂಜಿ ಗ್ರೇಟೆಸ್ಟ್ ಥ್ರೆಟ್ ಪಾಕಿಸ್ತಾನ ಚೈನಾ ಇಂದು ನಮ್ಮ ದೇಶಕ್ಕೆ ಮಲ್ಲ ಥ್ರೆಟ್ ಅತ್ತು ಪಾಕಿಸ್ತಾನ ಚೈನಾ ಎಕ್ಸ್ಟರ್ನಲ್ ಥ್ರೆಟ್ ಅವು ಒಂಜಿ ಸಲ ಶೋ ಅಪ್ ಆಂಡಲ್ಲ ಬೊಕ್ಕಡೆಗೆ ತನ್ನಗಾಪುಂಡು ಆಂಡಂದು ಇಂಟರ್ನಲ್ ಥ್ರೆಟ್ ಅವು ಭಾರಿ ಮಲ್ಲ ಒಂಜಿ ಕ್ರೂಷಿಯಲ್ ಸೊ ಇಂದು ದಾಯಗಿಂಚ ಆಪುಂಡು ಪಂಡ ಈತ್ ಮಲ್ಲ ಒಂಜಿ ಮಲ್ಲ ಲಾರ್ಜ್ ಗ್ರೂಪ್ ಆಫ್ ಯುವ ಜನತೆ ಹೂ ಆರ್ ಅನ್ಎಂಪ್ಲಾಯ್ಡ್ ಐಟ್ ಹೆಚ್ಚಿನ ಐಟ್ ಎತ್ತೋ ಜನ ಕೆಲವೇರು ಸಮಾಜ ಬಾಹಿರ ಕೆಲಸಡು ಒಂಜಿ ಭಾಗಿಯಾಪುನಂಚಿಂತ ಒಂಜಿ ಸಂಭಾವನೀಯತೆ ಜಾಸ್ತಿ ಆದುಪ್ಪುಂಡು ಅಂಚೆನೆ ಬೊಕ್ಕ ಕೆಲವೇರು ಈ ಕೆಸಿನೋಸ್ಡು 2020 ಬೆಟ್ಟಿಂಗ್ಡು ಡ್ರಗ್ಸ್ಡು ಬೊಕ್ಕ ಒಂಜಿ ಮೊಬೈಲ್ ಅಡಿಕ್ಷನ್ ಟೆಕ್ನಾಲಜಿ ಅಡಿಕ್ಷನ್ ಒಂಜಿ ನ್ಯೂ ರೀತಿದ ಅಡಿಕ್ಷನ್ ಮೊಬೈಲ್ ಅಡಿಕ್ಟ್ ಆಪುನಿ ಟೆಕ್ನಾಲಜಿ ಅಡಿಕ್ಟ್ ಆಪುನಿ ಇಂದೆಟ್ಟು ಮಾತ ಆಕುಲು ಇನ್ವಾಲ್ವ್ ಆದುಪ್ಪೇರು ಐಕೆ నేను ಮಲ್ಲ ಥ್ರೆಟ್ పండిని ಸೊ ದಾಯಗಿಂಚ ಇನ್ವಾಲ್ವ್ ಆಪೇರು పండంಡ ಈ ಲಾರ್ಜ್ ನಂಬರ್ ಆಫ್ ಯೂತ್ನೇ ಒಂಜಿ ಟಾರ್ಗೆಟ್ ಮಂತದು ಮಲ್ಲ ಮಲ್ಲ ಕಂಪೆನಿದಕ್ಲು ಪ್ರಾಫಿಟ್ ಮನ್ಪೆರೆ ಟ್ರೈ ಮಂತಂದುಲ್ಲೇರು ಅವು ಎಂಚ ಪಂಡ ನಿಕ್ಲೊಂಜಿ ಫೇಸ್ಬುಕ್ ಅತನ ಯೂಟ್ಯೂಬ್ ಒಯ್ಕಾಂಡ್ಲ ಒಂಜಿ ವಿಡಿಯೋ ವಾಚ್ ಮಂತಾರ ಅಂಚಿಂತ ನಿಕ್ಲ ಐನ್ ಕ್ಲೋಸ್ ಮಂತದ ಪಿರ ಓಪನ್ ಮನ್ಪಂತ ತೊರ್ತುಗು ಅಂಚಿಂತ ಒಂಜಿ 10-15 ವೀಡಿಯೋಸ್ ನಿಕ್ಲೆಗಾದು ಲೈನ್ ಗಟ್ಟದುಪ್ಪುಂಡು ಪಂಡ ಪ್ರತಿ ಕಂಪೆನಿದಕ್ಲು ಸೋಷಿಯಲ್ ಮೀಡಿಯಾದಕ್ಲು ನಿಕ್ಲ ಪ್ರತಿಯೊಂಜಿ ಕ್ಲಿಕ್ ನಿಕ್ಲು ಪ್ರತಿಯೊಂಜಿ ದಾದ ಮನ್ಪೋರು ವೈನು ಓದೋರು ಐನು ಪೂರ ಒಂಜಿ ಕ್ಲೋಸ್ ಆದು ತೂಂದು ಪೇರು ದಟ್ ದೇರ್ ಇಸ್ ಅ ಟ್ರ್ಯಾಕಿಂಗ್ ಸಿಸ್ಟಮ್ ವಿಚ್ ಟ್ರ್ಯಾಕ್ಸ್ ಯುವರ್ ಆಕ್ಟಿವಿಟಿ ಇನ್ ದ ಸೋಷಿಯಲ್ ಮೀಡಿಯಾ
ಅಂಚಾದು ದಾದಾಪುಂಡು ಪಂಡ ನಿಕುಲು ವರ ಒಂಜಿ ಸ್ಟ್ಯಾಟಿಸ್ಟಿಕ್ ಪ್ರಕಾರ ವರ ನಮ್ಮ ಒಂಜಿ ಫೇಸ್ಬುಕ್ ಅಥವಾ ಯೂಟ್ಯೂಬ್ ಓಪನ್ ಮಂತಂಡ ಬೈ ಆ್ಯಂಡ್ ಲಾರ್ಜ್ 25 to 40 minutes ನಮ್ಮ ಐಟೇ ಅವು ಉಪ್ಪು ಲೆಕ್ಕ ನಾವು ಮನ್ಪುಂಡು ನಮ್ಮ ಜೋಕ್ಲೆಗ್ ದಾದ ಬೋರ್ಡು ಅಕ್ಲ ಇಂಟ್ರೆಸ್ಟ್ ಆದಂದು ನಮಗೂ ಗೊತ್ತು ಪಂದೆ ಉಪ್ಪು ಆಂಡ ಈ ಸೋಷಿಯಲ್ ಮೀಡಿಯಾ ಈ ಟ್ವಿಟ್ಟರ್ ಫೇಸ್ಬುಕ್ ಇಂದು ಮಾತ ಅಕ್ಲೆಗೆ ಎಡ್ಡೆ ಗೊತ್ತುಂಡು ಸೊ ಇತ್ತದ ನೆಟ್ ತೂ ಅಂಡ ನಿಕುಲು ಈ ನಿಮ್ಯಾನ್ಸ್ಡ್ ಪೂರ ಒಂಜಿ ಹೊಸ ಒಂಜಿ ಡಿಪಾರ್ಟ್ಮೆಂಟೇ ಸ್ಟಾರ್ಟ್ ಆಗ್ತುಂಡು ಮೊಬೈಲ್ ಡಿ ಅಡಿಕ್ಷನ್ ಸೆಂಟರ್ ಅಂದು ಅವು ನಮ್ಮ ಈ ಒಂಜಿ ಜ್ವಲಂತ ಸಮಸ್ಯೆ ಅಂಚ ಪಂಡ ಜೋಕ್ಲೆಗ್ ಮೊಬೈಲ್ ಕೊರ್ಪುನೇ ಬೋರ್ಚ ಅಂದು ಪ್ರಶ್ನೆ ಮೊಬೈಲ್ ಇತ್ತದ ಕಾಲಡು ಅನಿವಾರ್ಯ ಮೊಬೈಲ್ದ ಬಗ್ಗೆ ಇತ್ತ ಪಂಡೆರು ಆಲ್ರೆಡಿ ಮೊಬೈಲ್ ಅನಿವಾರ್ಯ ಅಕ್ಲ ಫ್ಯೂಚರ್ ಉಪ್ಪುನೇ ಮೊಬೈಲ್ದು ಒಂಜಿ ಬಾಲೆ LKGಗೆ ಜಾಯಿನ್ ಆಂಡ ಆಯ್ತಾ ಅಡ್ಮಿಷನ್ ಆಯ್ತಾ ಫೀಸ್ ಆಯ್ತಾ ಮಾರ್ಕ್ಸ್ ಆಯ್ತಾ ನೋಟ್ಸ್ ಪೂರ ಬರ್ಪುನೆ ಮೊಬೈಲ್ದು ಗ್ರಾಜುಯೇಟ್ ಆಯ್ಬೊಕ್ಕಲ್ಲ ಕಾಂಪಿಟೇಟಿವ್ ಎಕ್ಸಾಮು ಬೊಕ ಬೇತೆ ಎಕ್ಸಾಮ್ ಮಾತೆಕ್ಲ ನಮಕ್ ಮೊಬೈಲ್ ಅವಶ್ಯಕತೆ ಆಂಡ ಈ ಪ್ರಾಬ್ಲಮ್ ನೆಂಚ ಸಾಲ್ವ್ ಮನ್ಪುನಿ ಮೊಬೈಲ್ ನಮ್ಮ ಏತು ಯೂಸ್ ಮನ್ಪೊಡು ಎಂಚ ಯೂಸ್ ಮನ್ಪೊಡು ಪನ್ಪುನಂಚಿಂತ ಒಂಜಿ ಸೆಲ್ಫ್ ಅವೇರ್ನೆಸ್ ನಮ್ಮ ಯೂತ್ ಅಕ್ಲೆಗ್ ನಮ್ಮ ಐನ್ ಕ್ರಿಯೇಟ್ ಮನ್ಪೊಡು ಅಕ್ಲೆಗ್ ನಮ್ಮ ಉಲಾಯ್ಡುಪ್ಪುನ ಇತ್ತ ಆಲ್ರೆಡಿ ಪನ್ಲೆಕ್ಕ ನಮ್ಮ ಉಲಾಯ್ಡು ಒಂಜಿ ಅಗಾಧ ಶಕ್ತಿ ಉಂಡು ಆ ಶಕ್ತಿನ ಅಕ್ಲೆ ಗೊತ್ತಿಜ್ಜಿ ಎಂಚನ ಅಕ್ಲು ವ್ಯಯ ಮನ್ಪೊಡು ವಾ ಡೈರೆಕ್ಷನ್ ಡೈನ್ ಕೊನದು ಪೋಡು ಒಂದು ಪಂಡದು ಅಂದೇ ಕೊಂಚಿ ಪೂರಕವಾಯಿನ ಒಂಜಿ ಎಲ್ಲಿಯ ಇನ್ಸಿಡೆಂಟ್ ಪಂಡದು ಯಾನೆನ್ನ ಪಾತೆರ ಮುಗಿಪೆ ಸುನೀತಾ ಕೃಷ್ಣನ್ ಈ ಪುದರ್ ನಿಕುಲು ಕೇಂದುಪ್ಪಾರು ಸುನೀತಾ ಕೃಷ್ಣನ್ ಆಲು 14 ವರ್ಷ ಪ್ರಾಯಡುಪ್ಪುನಗ ಶೀಸ್ ಅ ರೇಪ್ ವಿಕ್ಟಿಮ್ ಇಡೀ ಸಮಾಜನೇ ಸುನೀತಾ ಕೃಷ್ಣ ಅಲ್ಲ ಫ್ಯಾಮಿಲಿನ ದೂರ ದೀಪುಂಡು ದಯಪಂಡ ಅಲ್ಲಿ ಅಕ್ಕಲ ಫ್ಯಾಮಿಲಿ ದೊಟ್ಟಿಗೆ ಪಾತೆಂಡ ನಮ್ಮ ಜೋಕ್ಲೆಗ್ಲ ಒಂಜಿ ಕೆಟ್ಟ ಪುದರ್ ಬರ್ಪುಂಡು ಪಂಡದು ಆಲು ಸುಮಾರು ಸಮಯ ಡಿಪ್ರೆಷನ್ ಡುಪ್ಪೋಲು ಬೊಕ್ಕ ಆಲು ಆಲೋಚನೆ ಮನ್ಪೋಲಿ ಅಂಡ್ ದಾದ ಮನ್ಪೋಲಿ ಎಂದು ಒಂದೇ ಸಮಯ ಆಯ್ ಬೊಕ್ಕ ಆಲು ಡಿಸೈಡ್ ಮನ್ಪೋಲು ಯಾನ್ ಎಜುಕೇಷನ್ ಕಂಟಿನ್ಯೂ ಮನ್ಪೆ ಪಂಡದು ಅಂಚಾಲು ಎಜುಕೇಷನ್ ಕಂಟಿನ್ಯೂ ಮನ್ಪೆ ಪಂಡದು ಕಾಲೇಜಿಗೆ ಪೋನಾಗ 14 ವರ್ಷದ ಪೊನ್ನು ಕಾಲೇಜಿಗೆ ಪೋನಾಗ ಕಾಲೇಜ್ಗಳಿಗೆ ಅಡ್ಮಿಷನ್ ತಿಕ್ಕುಜಿ ಐದು ಬೊಕ್ಕಾಲು ಏನು ಜಾಬು ಪೋಪೆ ಅಂತ ಪಂದು ಒಂಜಿ ಯೋಚನೆ ಮನ್ಪೋಲು ಜಾಬ್ಲ ಅಲ್ಲೇ ಗೋಲ ತಿಕ್ಕುಜಿ ಇದೇ ಪಂಡ ಅಲ್ಲ ಸ್ಟೋರಿ ಅಲ್ಲಿ ರೇಪ್ ವಿಕ್ಟಿಮ್ ಪನ್ಪಂಜಿ ಸ್ಟೋರಿ ಮಾತೆರಲ್ಲ ಗೊತ್ತುಪ್ಪುಂಡು ಅಲ್ಲ ಆಲೇ ಪನ್ಪು ಲೆಕ್ಕನೆ ಅಲ್ಲ ಎದುರುಡು ಮೂಜಿ ಸಾದಿಪ್ಪುಂಡು ಮೂಜಿ ಆಪ್ಷನ್ಸ್ ಉಪ್ಪುಂಡು ಅಲ್ಲಿ ಪನ್ಪಲು ಎಂಕ್ ಮೂಜಿ ಆಪ್ಷನ್ಸ್ ಉಪ್ಪುಂಡು ಫಸ್ಟ್ದ ಆಪ್ಷನ್ ಸೈಪುನ ಅಂಡ ಸೈಯರ ಎಂಕ್ ಇಷ್ಟೆಜ್ಜಿ ಸೆಕೆಂಡ್ದ ಆಪ್ಷನ್ ಜೀವಂತವಾದುಪ್ಪುನ ಅಂಡ ಜೀವಂತವಾದುಪ್ಪೆರೆ ಎಂಕ್ ಇಷ್ಟೆಜ್ಜಿ ದಯಪಂಡ ನಾಯಿ ಪುಚ್ಚೆಲ್ಲ ಜೀವಂತವಾದುಪ್ಪುಂಡು ಐಟ್ ದಾಲ ಗ್ರೇಟ್ ವಿಷಯ ಎಜ್ಜಿ ಥರ್ಡ್ ಆಪ್ಷನ್ ದಾದ ಪಂಡ ಜೀವನ ಮನ್ಪುನಂಚಿಂತ ಜೀವನ ಎಂಚ ಮನ್ಪುನಿ ಪಂಡಲ್ಲಿ ಯೋಚನೆ ಮನ್ಪೋಲು ಆಲು ಅಲ್ಲ ಅಲ್ಲಾತಿಗೆ ಆಲು ಒಂಜಿ ಅವೇರ್ನೆಸ್ ಅಲ್ಲಾತಿಗೆ ಆಲು ಒಂಜಿ ಟಾಕ್ ಮನ್ಪೋಲು ಆಲ್ ನೆನಪೋಲು ಆಸರದಂತಿನ ಪೊಣ್ಣು ಆಲ್ ನೆನಪೋಲು ಒಂಜಿ ವರ್ಸ್ಟ್ ಕಂಡೀಷನ್ ಆಲುಲ್ಲಲು ಈ ಒಂಜಿ ವರ್ಸ್ಟ್ ಕಂಡೀಷನ್ಡ್ ಆಲೊಂಜಿ ಬೆಸ್ಟ್ ನಿರ್ಧಾರ ದೆಪ್ಪೋಲು ವರ್ಸ್ಟ್ ಕಂಡೀಷನ್ಡ್ ಒಂಜಿ ಬೆಸ್ಟ್ ನಿರ್ಧಾರ ದೆಪ್ಪರೆ ಅವು ಪೊಂಜೋಕ್ಲೆಗೆ ಮಾತ್ರ ಸಾಧ್ಯ ಅಂತ ಪನ್ಪೇರು ದಯಪಂಡ ಅಕ್ಕಳು ಫಿಸಿಕಲಿ ವೀಕ್ ಇತ್ತನಲ್ಲ ಮೆಂಟಲಿ ಮಸ್ತ್ ಸ್ಟ್ರಾಂಗ್ ಉಪ್ಪೇರು ಆ ವರ್ಸ್ಟ್ ಸಿಚುವೇಶನ್ಡ್ ಆಲೊಂಜಿ ಬೆಸ್ಟ್ ಡಿಸಿಷನ್ ದೊತ್ತನೋಳು ದಾದ ಪಂಡ ಯಾನು ಒರ್ತಿಯತ್ತು ಪೊಣ್ಣು ಮಗಳು ಈ ಸಮಾಜಡ್ ಇಂಚಿಂತ ಒಂಜಿ ದೌರ್ಜನ್ಯಗೆ ಒಳಗಾಯಿನಾಲು ಯಾನು ಸಮಾಜ ರೂಪುನಂಚಿದ ಬೇತೆ ಪೊಣ್ಣು ಜೋಕ್ಲೆಗೆ ಆಸರೆ ಆದುಪ್ಪೆ ಅಂದ ಪಂಡದು ಆಲೊಂಜಿ ಡಿಸಿಷನ್ ದೊತ್ತೋಳರು ಸೊ ಐಕೆ ಪನ್ಪೇರು ವರ್ಸ್ಟ್ ಡಿಸಿಷನ್ ಬೆಸ್ಟ್ ಡಿಸಿಷನ್ ದೊತ್ತನಂಚಿದ ಪೊಣ್ಣು ಜೋಕ್ಲೆ ಮಾತ್ರ ಸಾಧ್ಯ ಅಂದೆ ಅನ್ಪಂಡ ಐಕೆ ನಮ್ಮ ಹಿರಿಯಕ್ಕಳು ಪಂತೇರು ಸ್ತ್ರೀ ಪಂಡ ಒಂಜಿ ಶಕ್ತಿ ಇಂದು ಪಂಡದು ಅಂಚಾಲು ಒಂಜಿ ಪ್ರಜ್ವಲ ಪನ್ಪುನ ಒಂಜಿ ಸಂಸ್ಥೆನು ಆಲೊಂಜಿ ಆರಂಭ ಮನ್ಪೋಲು ಆ ಪ್ರಜ್ವಲ ಸಂಸ್ಥೆ ಅವು ಎಲ್ಲಿಯ ಮಟ್ಟಗೆ ಬುಳೆದಿನ ಸಂಸ್ಥೆ ಅವು ಈ ಸಮಾಜದ ದೌರ್ಜನ್ಯಗೊಳಗಾಯಿನಂಚಿಂತ ಪ್ರಾಸ್ಟಿಟ್ಯೂಷನ್ ಒಳಗಾಯಿನಂಚಿಂತ ಪೊಣ್ಣು ಜೋಕ್ಲೆಗ್ ಒಂಜಿ ಆಧಾರವಾದ ಬುಳೆಪುಂಡು ಸುಮಾರು ಒಂಜಿ 16,000 ಪೊಣ್ಣು ಜೋಕ್ಲೆಗ್ ಆಲೊಂಜಿ ಆಸರೆ ಅದು ಕೊರ್ಪಲು ಅಲ್ಲ ಒಂಜಿ ಈ ಸಾಧನೆನ ಗಮನಿಸೋದು ಭಾರತ ಸರ್ಕಾರ ಅಲೆಗ್ ಪದ್ಮಶ್ರೀ ಕೊರ್ಪುಂಡು ಸೊ ಒಂದು ಎಂಚಾಂಡು ಪಂಡ ಒಂಜಿ ಆತ್ಮಶಕ್ತಿ ಸೊ ನಮ್ಮ ಉಲಾಯ್ಡುಪ್ಪನ ಶಕ್ತಿ ನಮ್ಮ ಅಂಡರ್ಸ್ಟ್ಯಾಂಡ್ ಮನ್ಪಡು ಅರ್ಥ ಮಂತ ನೋಡು ಐಕ್ DV ಗುಂಡಪ್ಪನವರು ಪನ್ಪೇರು ಪುಸ್ತಕದಲ್ಲಿರುವ ಅರಿವು ಅವು ತರತಮಿತ್ತ ಒಂಜಿ ಮಣಿ ಇತ್ತು ಲೆಕ್ಕ ಯಾಪಲ ಬುಡ್ದು ಪೋವು ಆಂಡ ಚಿತ್ತದೊಳು ಬೆಳೆದರಿವು ಆ ಒಂಜಿ ದೈತ ಮಿತ್ತು ಬುಳೈನಂಚಿದ ಪೂತ ಲೆಕ್ಕನೆ ಸೊ ನಮ್ಮ ದಾದ ನಮ್ಮ ಯುವಜನತೆಗೆ ನಮ್ಮ ಕಾಲೇಜು ಕಮ್ಯುನಿಕೇಷನ್ ಸ್ಕಿಲ್ಸ್ ಟೀಚ್ ಮನ್ಪುವ ಮೋರಲ್ ಸೈನ್ಸ್ ಟೀಚ್ ಮನ್ಪುವ ಎಥಿಕ್ಸ್ ಟೀಚ್ ಮನ್ಪುವ ಆಂಡ್ ಅಕ್ಲೆಗ್ ಸೆಲ್ಫ್ ಅವೇರ್ನೆಸ್ ನಮ್ಮ ಕ್ರಿಯೇಟ್ ಮನ್ಪೇರ ಹೆಲ್ಪ್ ಮನ್ಪುಜ ಸೊ ಬಂದುಲೆ
ಲೈಫ್ ಈಸ್ ಬ್ಯೂಟಿಫುಲ್ ಆ್ಯಂಡ್ ಇಟ್ ಈಸ್ ಸಿಂಪಲ್. ಐನ್ ಬ್ಯೂಟಿಫುಲ್ ಮನ್ಪುನ ಒಂಜಿ ಶಕ್ತಿ ನಮ್ಮ ಕೈಟೆ ಉಂಡು. ಆಲ್ರೆಡಿ ಸಮಯ ಒಂದುಂಡು ಅಂಚದು ಯಾನೆನ್ನ ರಡ್ಡು ಪಾತ್ರ ಮುಗಿಪೆ. ಧನ್ಯವಾದ ಪನಂದು ಎನ್ನ ಥ್ಯಾಂಕ್ ಯು ವೆರಿ ಮಚ್. ರಡ್ಡು ಪೊರ್ಲುದ ಪಾತೇರ ಪಣ್ಣಂಚಿನ ಇನಿತ ಗೊರ್ಕರ್ಯ ಎನಿಂಚಿನ ಭಾರತಿ ಗಟ್ಟಿ ಬೆರೆಗ್ ಪ್ರೀತಿದ ಸೊಲ್ಮೆಲೆನ ಸಂದೈತ ಮಲ್ತೊಂದು ದುಂಬತ್ತ ವೇದಿಕೆಡ್ ಎತ್ತಿನ ಪೂರ ಬೆನ್ನೆರೆಗ್ ಸೊಲ್ಮೆಲೆನ ಸಂದಾಯರುಲೆರ್ ಎಂಗ್ಲ ಕಾರ್ಯಂತೆರ ಎನಂಚಿನ ಶಾಂತಬೇರು ದಯಮಲ್ತ್ ಮಾಂತೆಲ್ಲ ಕ್ಷಮಿಸಲಿ ಲೇಟ್ ಆಂಡ್ ಇನಿತ ಸಭೆಗೆ ಬತ್ತಿನಂಚಿನ ಮಾಂತಾ ಗಣ್ಯರೇಗ್ಲ ಒಂಜೇ ಪಾತೆರಡಿ ಆನ್ ಸೊಲ್ಮೇಲು ಸಂದಾಯ್ತೊಂದುಲ್ಲೆ ಸೊಲ್ಮೇಲು ಸಮಯಾವಕಾಶ ಕಡಿಮೆ ಇತ್ತಿನೇರ್ದವರ ಒಟ್ಟಿಗೆ ಸೊಲ್ಮೇಲನ್ನು ಸಂದಾಯನಂಚಿನ ನಮ್ಮ ಶಾಂತ ಮೇರೆಗ್ಲ ಸೊಲ್ಮೇಲನ್ನು ಸಂದವುದು ಮಾತೆರ್ಲ ದುಂಬೈತ ಕಜ್ಜಗು ವೇದಿಕೆಯನ್ನು ಬುಡ್ದುಕೊರಡು ಬಂದು ಕೇನೊಂದಿಲ್ಲ ಸೊಲ್ಮೇಲ್ ಇನಿತ ಈ ಒಂಜಿ ಕಜ್ಜಗು ಧನ ಸಹಾಯ ಮಂತಿನಂಚಿನ ನಿತಿನ್ ಮೆರ್ನಾ ಮೇರೆ ಸ್ಮರಣಿಕೆಯನ್ನು ದೆತ್ತನೋಡು ಬಂದು ಕೇನೊಂದಿಲ್ಲ ಸೊಲ್ಮೆಲು ಸಮಾಜದ ಮಾತ ಹಿರಿಯಕ್ಲೆಗೆ ನನ್ನ ದುಂಬತ್ತ ಗಟ್ಟೀಸ್ ಕ್ಲಾಸಿಕ್ 2022 ಪನ್ಪನ ವಿನೂತನವಾಯಿನ ಜಿಲ್ಲಾ ಮಟ್ಟದ ದೇಹದ್ರಾಡಿ ಸ್ಪರ್ಧೆ ನಿಖಲ್ನೆದುರು ಯೋನಿ ಮಿತ್ತ ಚಾವಡಿನ ಮಾತ ಅಟ್ಟಣೆ ಮಲ್ತ ಕೊರಡು ಪಂದ ಯೋಜನಾ ವಿಭಾಗದ ಎನ ಮಾತ ಮೆಗ್ಗೆನಕ್ಲಡ ಕೇನೊಂದು ಇತ್ನೆಟ್ಟ ಎಂಕ್ಲನ ಯೋಂಜಿ ಕಾರ್ಯನು ಪೊರ್ಲಕಂಟು ಮಂತ್ ಕೊರ್ನ ಮಾತ ಸಭಿಕೆರೆಗೆ ಸಮಾಜದ ನಾಯಿಗೇರು ಮೇಲ್ಡೆರೆಗೆ ಅಮೃತ ಮಹೋತ್ಸವ ಸಮಿತಿದ ಗುರ್ಕಾರ್ಲಾಯ್ನಂಚಿನ ಗೌರವಾಧ್ಯಕ್ಷರಾಯ್ನಂಚಿನ ಸನ್ಮಾನ್ಯ ಶ್ರೀ ರೋಹನ್ ಚಂದ್ರ ಗಟ್ಟಿಯಲ್ಲು ಮಾತೃ ಸಂಘದ ಗುರ್ಕಾರ್ಲಾಯ್ನಂಚಿನ ಸನ್ಮಾನ್ಯ ಶ್ರೀ ದಯಾನಂದ ಪಿಲಿಕುರ್ಬಕ್ಕ ಮಾತಾ ಪದುಕೇರೆಗೆ ಕೂಟದಕ್ಲೆಗೆ ಸೋಲೋ ಇತ್ತದು ತೆರೆ ತಗ್ಗಾದು ಬೇರಿ ಬಗ್ಗಾದು ಸೊಲ್ಮೆ ಸಂದೇತ ಮಲ್ತೊಂದುಲ್ಲ ಸರ್ವೇ ಜನ ಸುಖಿನೋ ಭವಂತು. ಸೊ ಬಂದಂಥ ಎಲ್ಲರೂ ಕೂಡ ಊಟದ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಊಟ ಮಾಡ್ಕೊಂಡು ಹೋಗಬೇಕು ಅಂತ ಈ ಮೂಲಕ ನಾವು ವಿನಂತಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಪೊಲದವರಿಯ ಅನೆಗಟ್ಟಿಯವರ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ ಅಂಬಿಕಾ ರೋಡ್ ತೊಕ್ಕೋಟಿದರ ಅಮೃತ ಮಹೋತ್ಸವದ ಸಲುವಾಗಿ ಅಮೃತ ಮಹೋತ್ಸವ ಸಮಿತಿ ಮತ್ತು ಗಟ್ಟೀಸ್ ಫಿಟ್ ಲೈನ್ ಜಿಮ್ ಇದರ ಜಂಟಿ ಆಶ್ರಯದಲ್ಲಿ ದಕ್ಷಿಣ ಕನ್ನಡ ಅಸೋಸಿಯೇಷನ್ ಆಫ್ ಬಾಡಿ ಬಿಲ್ಡರ್ಸ್ ಮಂಗಳೂರು ಇವರ ಮಾನ್ಯತೆಯೊಂದಿಗೆ ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಜಿಲ್ಲಾ ಮಟ್ಟದ ದೇಹದಾಢ್ಯ ಸ್ಪರ್ಧೆ ಇದೀಗ ಸ್ವಲ್ಪ ಹೊತ್ತಿನಲ್ಲೇ ವೇದಿಕೆಯಲ್ಲಿ ಪ್ರಾರಂಭಗೊಳ್ಳಲಿದೆ. ವಿಶೇಷವಾಗಿ ಇದೊಂದು ವೇದಿಕೆಯಲ್ಲಿ ಗಟ್ಟಿ ಸಮಾಜದಲ್ಲಿ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ಸಾಧನೆಯನ್ನ ಮಾಡಿದಂತಹ 50 ಪ್ರತಿಭೆಗಳನ್ನು ಈ ವೇದಿಕೆಯಲ್ಲಿ ನಾವು ಇವತ್ತು ಸನ್ಮಾನಿಸಲಿದ್ದೇವೆ. ಸನ್ಮಾನಿಸಲಿರುವಂತಹ ಸನ್ಮಾನವನ್ನು ಸ್ವೀಕಾರ ಮಾಡಲಿರುವಂತಹ ಎಲ್ಲರೂ ಕೂಡ ತಯಾರಿಯಾಗಿರಬೇಕು. ಇದೀಗ ಸ್ವಲ್ಪ ಹೊತ್ತಿನಲ್ಲೇ ಮಿಸ್ಟರ್ ಗಟ್ಟೀಸ್ ಕ್ಲಾಸಿಕ್ 2022 ಜಿಲ್ಲಾ ಮಟ್ಟದ ದೇಹದಾಢ್ಯ ಸ್ಪರ್ಧೆ ಇದೀಗ ಸ್ವಲ್ಪ ಹೊತ್ತಿನಲ್ಲೇ ಪ್ರಾರಂಭಗೊಳ್ಳಲಿದೆ.
ಹಾಲಿಡೇ ಪ್ಲಾನಿಂಗ್ ಯಾವುದೇ ಬಾಲಿವುಡ್ ಮೂವಿ ತರ ಕಾಣಲ್ವಾ? ಇಲ್ಲ ಅಣ್ಣ, ಅಣ್ಣ ತಮ್ಮನ್ ಮಧ್ಯೆ ಜಗಳ ನೋಡಿ. ಬ್ರೇಕ್ಫಾಸ್ಟ್ ಇನ್ಕ್ಲೂಡ್ ಆಗಿದ್ರೆ ಸಾಕು. ಒಬ್ಬ ಸಹಾಯಕ ಅಮ್ಮ, ಬಜೆಟ್ ಒಳಗೆ ಬರುತ್ತಲ್ವಾ? ಒಬ್ಬ ಕಂಜೂಸ್ ಸೇಟ್ ಮತ್ತು ನನ್ನನ್ನು ಕಾಪಾಡಲು ಹೀರೋನ ಸಿಟಿ ಸಮೇತ ಎಂಟ್ರಿ. 16 ಕೋಟಿ ಆಪ್ ಡೌನ್ಲೋಡ್ಸ್, 29 ಲಕ್ಷ ಹೋಟೆಲ್ಸ್ ಮತ್ತು ಹೋಮ್ ಸ್ಟೇಸ್, ರೋಚಕ ಬೆಲೆ. ಈ ಪಿಕ್ಚರ್ ಖಂಡಿತ ಹಿಟ್ ಆಗೋಣ, ಟ್ರೈ ಮಾಡಿ.
can live without food and water for a day, but without hope we cannot. Then I challenged myself to run a half marathon. I ran. The day I ran my half marathon and finished that cross line, I could see a different person in me. If a person like me can win a race with one leg, you can. You can to make impossible things possible.
ಅರ್ಥ ಮಾಡಿಸೋಣ, ಪ್ರೀತಿಯಿಂದ ಅರ್ಥ ಮಾಡಿಸೋಣ, ಮೆಲ್ಲ ಮೆಲ್ಲನೆ. ನಮ್ಮವರಂತೆ ಮಾತಲ್ಲಿ. ಇವರಂತೂ ನಮ್ಮವರೇ. ಮಾತು ಒಂದೇ ಅಂದ್ಮೇಲೆ ಮನಸ್ಸು ಒಂದೇ ಆಗಿರ್ಬೇಕಲ್ವಾ? ವಿಮಲ್, ಮಾತು ಮಾತಲ್ಲಿ ಕೇಸರಿ.
Drop it. Say what? Say what? Coming at ya.
ಫ್ರಿಡ್ಜ್ನಲ್ಲಿದ್ದರೆ ಸಿಹಿ, ಮನೆಗೆ ಮನೆಯೇ ಸಿಹಿ.
you.